ಅಣ್ಣ ಬಲಿ ರಡ್ಡ ಬದಕಲ ಬಿಡ್ರಿ ಬಲಿ ಜಾಗ್ರತೆ ಮುಂದಲ್ಲೇ ರಡ್ಡ ಬದಕಲ ನೂಜುಪಾಡಿ ಅಂಬರನ ದಕ್ಕಲು ಕೋಟಿ ಕರಟು ಚೆನ್ನೈ ಕರಟು ಮೂಡಬಿದ್ರ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ದಕ್ಕಲು ಸುದರ್ಶನ್ ರೇ ಇಂಚು ಬಲಿಗೆ ಸುಧಣ್ಣ ಜರ ರಡ್ಡ ಬಾಲ್ದಾಕಲ ಬುಡ್ರಾಣಿ ರಡ್ಡ ಬಾಲ್ದಾಕಲ ಬುಡ್ರಾಣಿ ಜಾಗ್ರತೆ ಮಂತ್ ನೋಡು ಮೇಲಾಣೆ ಬಲಿ ತುಗ ಮೇಲಾಣೆ ಬಲಿ ಗಂತಡು ಉಂತಲೆ ರಡ್ಡ ಬಾಲ್ದಾಕಲ అడే ఉంటాడు పన్న ఉంటాడు దుమ్ముది అయిపోపారు ఓ ముక్కలు ఉంటుంది జరా చెన్నై గారి తక్కలు ಅಣ್ಣ ರಡ್ಡ ಪಾತಕಲ ಸಾಕಾರ ಕೊಡು ರಡ್ಡ ಪಾತಕಲ ಬುಡ್ಡನೆ ಬರಡು ಸಾಕಾರ ಕೊರ್ಲೆ ರಡ್ಡ ಪಾತಕಲ ಸಾಕಾರ ಕೊರ್ಲೆ ಬಲೆ ಬಲೆ ನೂಜುಪಾಡಿ ಅಂಬರನೆ ದಕ್ಕಲ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಬಿ ಅವು ಜಾಹೀರಾತು ಕಟ್ಟದ ನಿಗ್ಲ ಇನ್ ಮಗಪ ರಡ್ಡು ಜೋಕುಲು ಇನ್ ಫತೋ ನೂಲೆ ನಿಪ್ಪಲ್ ಪಾಯಿಂಟ್ ದೈನ್ ಬುಡ್ಪ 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 ಲಕ್ಷಣ ಅಂದ ಅವು ಬುಡ್ಪನ ಲಕ್ಷಣ ಗೊತ್ತಮ್ಮ ನಿಗ್ಲಿ ಕರೆ ರಿಪೇರ್ ಮಲ್ ಪರ್ ಬುಡ್ಜಾರ್ ಬೇಕಾ ನಿಗ್ಲಿ ಏಪ ಬುಡ್ಪು ನಿಗ್ಲಿ ನಾನು ಅದಕ್ಕೆ ರಿಪೇರ್ ಮಾಡ್ತೀನಿ ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮುಡಬಿದ್ರ ಹೊಸಪೇಟೆ ಏರಿಮರ ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ರಾಧೆ
ಅಂದ ಅಂಡ patoni budorci obe patoni patoni rata ಪುರ್ಮ ಕಟ್ಬಾರ ಯಾ ನೆಕಡ್ ಬಂದೆ ಕಟ್ಲೆ ಅದು ಯಾನು ಒಂದು ಬನ್ನಿ ಬಂದ್ವಲ್ದಾರ ಕೂತು ಒಂದು ನಿಮಿಷ ಪೋಯರಾಗ್ಲಿ ಹಾಂ ಬರ್ತಾರೆ ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ ಕೋಟಿ ಕರೆಕ್ಟ್ ಮುಡಬಿದ್ರ ಹೊಸಪೇಟೆ ಏನು ಮಾಡಬರ್ಕೆ ಚಂದ್ರಹಾಸ ಸಾಧು ಸಲೀಲರನ್ನ ರಡ ನಂಬರ್ದಲ್ಲಿ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ 13.85 14.36 ಚೆನ್ನೈ ಕರೆತ ಹಲೋ ಅಡ್ಡಬಲದಾಗ ಬರ್ತಾರಾ ಆಗ್ಲಿ ಮುಡ್ಪಲೆ 5 ಬಗ್ಗೆ ಕರೆ ರಿಪೇರಿ ಮಾಡ್ತಾರ ನಾವೇ ಸಾಲ್ ದಾಖಲು ಇರುತ್ತೆ ಬಲೆ ಅಣ್ಣ ನಿಕ್ಲ ಬಲೆ ವಿಷ್ಣುಮೂರ್ತಿ ದೇವತ ಬಿಲಿಯೂರು ಮೇಗಿನ ಮನೆ ಆಯ್ತಪ್ಪ ಗಣಪ ಬಂಡಾರ ಒಂಜ ನಂಬರ್ ದಿರ್ಲಿಗೆ ಇಲ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ ನಂಬರ್ ದಿರಲ್ಲ ಆಯ್ತಾ ಬೆರಿಕ್ ತಯಾರೋಡ್ ನಿಕ್ಲು ಅಡ್ಡ ಬಲೆದ ಬೆರಿಕ್ ಬಿಲಿಯೂರು ಮೇಗಿನ ಮನೆಲ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಾಖಲು ತಯಾರವ್ ನೆತ್ತ ಬೆರಿಕ್ ಅಣ್ಣ ನಿಖಲುಲ್ಲಾರ ಬೆಜ್ಜದ ಗುತ್ತು ನೆಟ್ಟಲ್ಲ ಬೆಜ್ಜದ ಗುತ್ತು ಸಾಗು ಬೊಕ್ಕ ನೆಟ್ಟೆ ನಿಕ್ಲ ಬಲೆ ನೆಟ್ಟ ನಿಕ್ಲ ಬಲೆ ನೆತ್ತ ಬೆರಿಕ್ ಅಣ್ಣ ಬೆಲುವದಾಕ್ಲತ್ತಿ ಹಿಂಗೆ ನಿಕ್ಲು ಬಿರಂತುಲೆ ಅಕ್ಲ ಬರಡು ಬೆಜ್ಜದ ಗುತ್ತುಲ ನಿಟ್ಟಲ್ಲ ಬರಡು ಓಯ್ ನನಗೆ ಫಿರಂತಲೆ ಮೋರ್ಲಾ ಭವಿಷ್ ಗಿರ್ ಶಾಳ್ವೇರ್ ನಟ ಬಲೆದ ಹೊತ್ತೆ ಇರಲು ಮೋರ್ಲಾ ಭವಿಷ್ ಗಿರೀಶ್ ಆಳ್ವೇರ್ಲ ಮೋರ್ಲಾ ಅಂಡೆ ಹಲೋ ಅಡ್ಡ ಬಲೆ ತಗ್ಲಾಂಡ
ಅಡ್ಡ ಬಲದ ಕಣಾಲು ಹಾಂ ಕರೆ ಪೇರು ಬಲ್ತೋಡ್ವಾ ಹಾಂ ಕರಿ ಒಂದು ಎಷ್ಟು ಇದ್ದ ನಿಕ್ಲಿಗೆ ನಿಕ್ಲಿ ಬಲೆ ನಿಟ್ಟ ತಕ್ಲಿ ಬಲೆ ನಿಕ್ಲಿ ಬೇರೆ ಅಂತಲ್ಲ ನಂಚೂರು ಆ ಗಿಡ ಒಂದು ಪೋಯಿನ ಹತ್ರಗೆ ಅಣ್ಣ ಬಲೆ ಆಟ ತಕಲಿ ಬಲೆ ಅಕ್ಲಿ ಪಾಡು ಬಲೆ ಹಲೋ ಓ ಸರ್ ಓ ಒಂಜಿ ಪಾಲ್ ತಕಲಿ ಬೋಲರ್ ತಕಲಿ ಅಂದು ಕರೆಕ್ಟ್ ಬತ್ತಾತಂದು ಕರೆಕ್ಟ್ ಬತ್ತಾನೆ ಯಾನೆ ಕಡೆ ಕೇಂಜ ನೀರಡ ಅవి ಮುಲ್ಪೈ ಇತ್ತ ಬತ್ತನ ಕಡೆ ಅಂಚನೆ ಒಂದು ಆಡು ಕರೆ ರಿಪೇರಿ ಪುರ ಆಡು ಹಾಂ ತೋಜುನತೆ ನನ್ನ ಹಾಂ ಬುಕ್ಕ ಬಿಡ್ಪಲ್ಲಿ ಅಕಲ ಕರೆಕ್ಟ್ ಇದ್ದಾನೆ ಅಂಡ ಇತ್ತೆ ಉಳ್ಳರು ಮೂಲು ಕರೆ ರಿಪೇರಿ ಕರೆ ರಿಪೇರಿ ಆವದ್ದು ಬೊಕ್ಕ ಬಿಡ್ಪಲ್ಲಿ ಅಣ್ಣ ಬಿಲಿಯೂರ್ ದಾಖಲೆ ಅಡಿಯಾಲಿ ನಿಖಿಲ್ ಮತ್ತೆ ಬೇರೆ ಬಿಲಿಯೂರ್ ದಾಖಲೆ ಅಡಿಯಾಲಿ ಬಲಿ ಅಕಲು ಉಳ್ಳರತ್ತ ಹಾಂ ಹಲೋ ನಾವಿಡದಲ್ಲಿ ಎಲ್ಲಿ ವಿಭಾಗದ ಎನ್ನಿತ ಕೊಟ್ಟಡ 82 ಜತೆಗಳು ಭಾಗವಹಿಸಿದರು ನಾವಿಡದಲ್ಲಿ ವಿಭಾಗದ 14 ಜತೆಗಳು ಕೂಟೋಡು ಬರಿದರೆ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾರನ ರಡನಮರದಲ್ಲಿಗಳ ಪಳ್ಳಿಪ್ಪಾಡಿ ಗರಡಿ ಹೊಸ ಮನೆ ಅನುವರ ಸಾಹೇಬರಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರ್ಯ ಪೂಜಾರಿಗಳ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಮಂಜನ ನಮರದಲ್ಲಿಗಳ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಳ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ರೆಗಳ ಬೆಳ್ಳಾರ ಕುಂಟುಬಿನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂದು ನಂಬರ್ದಲ್ಲಿಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ 1 ನಂಬರ್ದಲ್ಲಿಗಳ ಕಕ್ಕಬದ ಪರಂಗಾಳು ಬಾಬು ವೆಂಕಪ್ಪ ಗೌಡರಿಗಳ ಪನವಲ್ಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಮರೋಡಿ ಹೊಸ ಮನೆ ಪ್ರಕಾಶ್ ಡಿಸೋಜರಿಗಳ ಪುತ್ತೂರು ಸರ್ವೆ ಬೋಟ್ಯಾಡಿ ಕಿಶೋರ್ ಭಂಡಾರಿಗಳ ಕಾರಂಜಕ್ಕ ಒಳಕಟ್ಟೆ ಸತೀಶ್ ಶೆಟ್ಟರಿಗಳ ನಿಟ್ಟೆಪರಪಾಡಿ ವಿಹಾನ್ ಕೋಟ್ಯಾಂಡ್ರಿಗಳ ಮರೋಡಿ ಕೆಳಗಿನ ಮನೆ ಬೀರ್ಲಿಗೆ ಚೆನ್ನೈಕರೆ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ತಗ್ಲಿ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ತಗ್ಲಿಗೆ ಚೆನ್ನೈಕರೆ ಪುಣಚಬೈಲು ಗುತ್ತದ ಏರ್ಲಿಗೆ ಕೋಟಿಕರೆ ವೇಣೂರು 3 ಕೋಟಿ ತಗ್ಲಿಗೆ ಕೋಟಿಕರೆ ಸೂರ್ಯಕಾಂತ ಮಂಗಲ ತಗ್ಲಿಗೆ ಚೆನ್ನೈಕರೆ ಬೆಳ್ಳಾರಿ ಕುಂಟುಮನ ಗುತ್ತದ ಏರ್ಲಿಗೆ ಚೆನ್ನೈಕರೆ ಅಳಿಯೂರು ಮಿತ್ತೊಟ್ಟದ ಬಿಯರ್ಲಿಗೆ ಕೋಟಿಕರೆ ಪುಣಚಬೈಲು ಗುತ್ತದ ಬಿಯರ್ಲಿಗೆ ಚೆನ್ನೈಕರೆ ಮರಡು ಕೆಳಗಿನ ಮನತೆ ಏರ್ಲಿಗೆ ಕೋಟಿಕರೆ ಕಕ್ಕಬದ ಪೆರಂಗಾಳ ತಗಲಿಗೆ ಚೆನ್ನೈಕರೆ ಪನೋಲಿ ಮೇಲೆ ಬೊಳ್ಳಾಯಿ ತಗಲಿಗೆ ಕೋಟಿಕರೆ ಮರಡಿ ಬಸವನ ತಗಲಿಗೆ ಕೋಟಿಕರೆ ಪುತ್ತೂರು ಸರ್ವ ತಗಲಿಗೆ ಚೆನ್ನೈಕರೆ ಕಾರಂಜಕ್ಕ ಅವಳಕಟ್ಟ ತಗಲಿಗೆ ಚೆನ್ನೈಕರೆ ನಿಟ್ಟೆ ಪರಪಾಡ ತಗಲಿಗೆ ಕೋಟಿಕರೆ ಮೊಗಳಿಗೆ ಏತು ಪುರ್ತುಕು ಸಾಲೊಂದು ಪಂಡ ಇತ್ತೆ ನಾವರ್ದ ಮಲ ಸಾಲದ ಬೇರಿಕೆ ಮೊಗಳು ತಯಾರವರು ಬಲ್ಲದಿಲ್ಲ ಸಾಲದ ಬೇರಿಕೆ ನಾವರ್ದ ಮಲ ವಿಭಾಗದ ಸಾಲು ನಾವರ್ದ ಮಲ ವಿಭಾಗದ ಸಾಲದ ಬೇರಿಕೆ ನಾವರ್ದಿಲ್ಲ ಸಾಲದಾಗಲಿ ತಯಾರವರು ಆಯ್ತ ಬೇರಿಕೆ ಬಲ್ಲದ ಮಲ ವಿಭಾಗದ 2 ಸಾಲು ಬಲ್ಲದ ಮಲ ವಿಭಾಗದ 2 ಸಾಲದ ಬೇರಿಕೆ ಅಡ್ಡಬಲದ ವಿಭಾಗದ 4 ಸಾಲು ಆ ಅಡ್ಡಬಲ ವಿಭಾಗದ ಸಾಲದ ಬೇರಿಕೆ ಕೂಡ ಬಲ್ಲದ ಮಲ ವಿಭಾಗದ 2 ಸಾಲು ನೆನಪದಿಲ್ಲಿ ಓ ಗೊತ್ತಾನತ್ತೆ ಎಂಚ ಫಲ್ನೆಗರ ಬಲ್ಲದ ವಿಭಾಗದ ಸಾಲದ ಬೇರಿಕೆ ನಾಯಕ ಮಲ್ಲ ಸಾಲ್ ಹಾ ನಾಯಕ ಮಲ್ಲ ಸಾಲದ ಬೇರಿಕೆ ನಾಯಕ ವಿಭಾಗದ ಸಾಲ್ ಹಾ ನಾಯಕ ವಿಭಾಗದ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ 2 ಸಾಲ್ ಹಾ ಬಲ್ಲದ ಮಲ್ಲ 2 ಸಾಲದ ಬೇರಿಕೆ ಅಡ್ಡಬಲದ 4 ಸಾಲ್ ಹಾ ಅಡ್ಡಬಲದ ಸಾಲದ ಬೇರಿಕೆ ಬಲ್ಲದ 2 ಮಲ್ಲ ಸಾಲ್ ಸರಿ ಅತ್ತ ಹಾ ಓ ಹಿರಿ ನೆನಪು ದಿನಕ್ಕೆ ಶರಣು ಓ ನೆನಪು ದಿನಕ್ಕೆ ಹಾ ಶರಣು ಮತ್ತೆ ನೆನಪು ದಿ
ದಯನ್ ಬಂದ ಈತ ಸಾಲ ಒಂದು ಅಡ್ಜಸ್ಟ್ಮೆಂಟ್ ದಯಂದಕ್ಕೆ ಅಗಲ ಕೆಲವು ಸಮಸ್ಯೆಗಳು ಮಾತಲ್ಲ ಅಂದೆ ಐಕ್ಯ ಸಲುವಾದ ಆ ಬಲದೋಲ ವಿಭಾಗದ ಮಧ್ಯಡು ನಾಲ್ ಅಡ್ಡಬಲದ ಸಾಲ ಮಲ್ತಾನೆ ಅಂದೆ ಆಂಡಲ ಕರೆಕ್ಟ್ ಬರ್ಬುಜಿರುತ್ತೆ ದಯ ಅದೇ ದಯ ದಾಯಲ್ಲಿ ಏರಿದೆ ಹಾ ಬಿಡ್ಬಲಿ ಬಿಡ್ಬಲಿ ಈತ ಮಾತು ಬದಲಾವಣೆ ಮಾಡ್ತದೆ ಕಮಲ ಬೇಗೆ ಮುಗ್ಗೆಡು ಪನ್ಪುಣಂಚಿನ ಒಂದು ಇರಾದೆ ನಿಧಿ ಒಂದು ವಾಬಾ ಸಾಲಿನ ವಾಬಾ ಪುರ್ತು ಮಲ್ತನ್ ನಂಡ ಕಮಲ ಮುಗಿಪೋಲಿ ಪನ್ಪುಣ ಬಗ್ಗೆ ಆಲೋಚನೆ ಮಾಡ್ತದೆ ನಮ್ಮ ಲೆಪ್ಪುವ ಆಂಡಲ ತಯಾರಾದ ಬರ್ಬುಜೀರು ಬಿಡ್ಲಿ ಬಿಡ್ಲಿ ಓ ಬಲಿ ಹಾ ದದಿ ಸಂದರ್ಭ ಬಿಡುಳ್ಳಿ ಅಡ್ಡ ಬಲ ನಿಕ್ಲಿ ಬರ್ನಾಕ ಇನ್ನು 11 ಆಯ್ತನ ಹತ್ತ ಹಲೋ ಹಲೋ ಓ ಬನ್ನೆ ಓ ಏಪ ಅಂದ ಹಾ ಒತ್ತಿರ್ಲಿಕ್ಕೆ ಒಂದು ಅವಕಾಶ ಕೊಡ್ಬಿಡತ್ತೆ ಅಂದೆ ನಿಮ್ಮ ಮಾತು ಒತ್ತಿರ್ಲಿಕ್ಕೆ ಅವಕಾಶ ಕೊಡ್ನಾಗ ಈತ ಪುರ್ತು ಪೂರ ಮಲ್ತೊಂದಿತ್ತಿದ್ದೀರಿ ಅಪಗ ಬೊಕ್ಕೊಂಜಿ ವಿಶೇಷ ಇತ್ತಂದ ಗೊತ್ತುಂಡೆ ಹಾ 14 ವಿಭಾಗದ ಸಾಲ ನಿರ್ಣಯ ನಡೆದ ಬೊಕ್ಕ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲ ನಿರ್ಣಯ ನಡೆದ ಬೊಕ್ಕ ಒತ್ತ ಕೊರೊಂದಿತ್ತೇರು ಅಂದೆ ಆ ಒತ್ತೇರ್ಲೇನೆ ಕಣ್ಣು ಮುಚ್ಚಿದ್ದು ಬುಲಾರ ದುಂಬು ಬಿಡೊಂತೇರು ಅತೆ ಪಟ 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 ಬಿಡೊಂತೇರು ಅಚ್ಚ ಪಾರ್ದೆ ಬರ್ಪುಣ ಫತ ಬರ್ಪುಣೆ 5 ಬೊಕ್ಕ ದಾದ ಮಲ್ತೋರು ಬಂಡ ಒತ್ತೆದ ಅವಕಾಶ ಕೊರೊಂದು ನನ್ನ ದುಂಬು ಪಿರ ಮಲ್ತೊಂದು ದಾನಕ ದಾನ ಮಲ್ತದ್ದು ಏತೋ ಪೊರ್ತು ಮಲ್ತೇರು ಅತೆ ಐಕಿ ಆ ಅವಕಾಶನೇ ಬುಡ್ದು ಬಿಡಿಯ ಅಂದೆ ಐನ್ ಕಡಿತ ಮಲ್ತನು ಅಕಲೆ ಕಲೆ ಒಳ್ಳೆ ಅಂದು ಒತ್ತೆ ಕೊರ್ಪುನ ಅಂತ ಉದ್ದೇಶದಾದ ಅಂದ್ಕೆಂಡ ಇರ್ಲವರ ವಾರ್ಮಪ್ಪ ಉಡು ಪನ್ಪುನಂಚನ ಉದ್ದೇಶ ಹಾ ಆ ಇರ್ಲಿಗೆ ಒಂದು ಅಭ್ಯಾಸ ಅವರ ಬೋಡದು ಅಂದೆ ಮೈಪುರ ಸಡಿಲ ಅವರ ಬೋಡದು ಒತ್ತೆ ಅವಕಾಶ ಕೊರ್ಪುನು ಒಂದು ಐನು ದುರುಪಯೋಗ ಮಲ್ತನು ಇರಂದಂಡ ತುಷಾಲ್ ಕೆ ಪೂಜಾರಿ ಅಡ್ಡ ಬಲದ ರೆಡ್ ನಂಬರ್ ಹೋಗ್ತಾ ಇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡ ಬಲದ 2 ನಂಬರ್ದ ಒತ್ತೆ ಇರ್ಲು ಚೆನ್ನೈ ಕರೆಕ್ಟ್ ಬೋಲಾರ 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 ಬಿ ಬಲೆ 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 ಏರ್ ಬರ್ಪಾರು ಬಿಲೂರು ಮೇಘ ಅಂತಾಗ್ಲಿ ನಿಟ್ಟದಾಗ್ಲವ್ರು ಬರ ಏರಣ್ಣಲ್ಲ ಬಲೆ ಅತ್ತಿ ಆರು ಗಿಡವನ್ನ ಅರ್ಜೀರು ಅಣ್ಣ ಬಲೆ ಬೆಜ್ಜದ ಗೊತ್ತು ಬೆಜ್ಜದ ಗೊತ್ತಾಗ್ಲ ಬಲೆ ಬಲೆ ಹಲೋ ಓ ನಾನೇ ಸಾಲವೇ ಹಾವು ಬೆಜ್ಜದ ಗೊತ್ತು ಸಾಗು ಯಾಸಿಕ ಬಾಲಕೃಷ್ಣ ಶೆಟ್ಟನೆರಲು ಚೆನ್ನೈ ಕರೆಕ್ಟ್ ನೆಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರನೆರಲು ಕೋಟಿ ಕರೆಕ್ಟ್ ಕೋಟಿಕೆರೆ ನೆಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರನೆರಲಿಗೆ ಚೆನ್ನೈ ಕರೆ ಬೆಜ್ಜದ ಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟನೆರಲಿಗೆ ಬೆಜ್ಜದ ಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟನೆರಲು ಚೆನ್ನೈ ಕರೆಕ್ಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನೆರಲು ಕೋಟಿ ಕರೆಕ್ಟ್ ನೆತ್ತ ಬಿಡಿದ ಸಾಲಿಗೆ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂಜನ್ ನಂಬರ್ದಲ್ಲ ಬೆಳವಾಯಿ ಪರೋಡಿ ಬುತ್ತಿಗೆ ಗೊತ್ತು ತಾನಾಜಿ ಬಿಶೆಟ್ಟನ ರಡನ್ ನಂಬರ್ದಲ್ಲ ತಯಾರವನ್ನ ಬಲದಿಲ್ಲಿ ಭಾಗದ ಸಾಲ ಬೇರಿಕೆ ನಾವರದ ಮಳೆ ವಿಭಾಗದ ಸಾಲಾಗಲಿ ತಯಾರಾಡು ಹೊಸಮಾರು ಸುರೇಶ್ ಶ್ರೀ ಬಿ ಕೋಲ್ನಾಡು ಪಿಲ್ಲರ್ಕ ನೋಜಿಪ್ಪಾಡಿ ಮೊಗರು ಗುತ್ತು ಬಿ ಹೊಸಮಾರು ಸುರೇಶ್ ಶ್ರೀ ಎ ಮಾಣಿಸಾಗು ಹೊಸಮನೆ ಎ ಪುತ್ತೂರು ಸರೋವರ ಬೆಳ್ಳಿಪ್ಪಾಡಿ ಕೈಪ ಎ
ಅಡೇಗೆ ಪಿರ ಬಲೆ ರಡ್ಡು ಪಲ್ದಕ್ಲ ಜಾಗ್ರತೆ ಬರೋಡು ಬುಡ್ರಾಣಿ ಬರೋಡು ರಡ್ಡು ಪಲ್ದಕ್ಲ ಹಲೋ ಓ ಓ ನಾವಿರ್ದಲ್ಲಿ ಬಾಗಡೆ ಸಾಲ ಮಾತ ಬದಲಾವಣೆ ಉಂಡು ಐನು ತಗೋ ನೋಡವೆ ಅಂದಂದು ಐನು ಇದೇ ಕೊಡ್ತಾರೆ ಐಟಿ ಕೊಡು ತುಲೆ ಲಿಸ್ಟ್ ಬರ್ತೇನೆ ರೀ ಐಟು ಉಂಡತೆ ಉಂಡು ಉಂಡು ಅವು ಅಂಚೆಲಿ ಉಂಡತಿ ಸಸರೆ ಓಬೋ ಬದಲಾವಣೆ ಜಂಚೆಲಿ ಉಂಡು ಅಂದ ಅಂದು ಬದಲಾವಣೆ ಮಲ್ತಿರತ್ತು ಒಂಜಿನ ಸಾ ಮಂತೆ ಏಳನೇ ಸಾಲ ಐದನೇ ಸಾಲ ಹಾ ಐದನೇ ಸಾಲ ಆರನೇ ಸಾಲ ಹಾ ಏಳನೇ ಸಾಲ ಎಂಟನೇ ಸಾಲ ಹಾ ಎಂಟನೇ ಸಾಲ ಏಳನೇ ಸಾಲ ಇಂದು ಐಟು ಏಳನೇ ಸಾಲ ಉಂಡತ್ತೆ ಸಾರಿ ಆಜಿನ ಸಾಲ ಅಂದು ಆಜಿನ ಸಾಲನೆ ಅವು ಏಡ್ಮನೆ ಸಾಲ ಮಲ್ದಿರ ಸರಿ ಇಪ್ಪಾಡು ಏನ್ಮನೆ ಸಾಲ ಅಡೆ ಉಂತಲೆ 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 ರಡ್ಡು ಬದಕ್ಲೆ ಬೆಲೆ ಸಾಕಾರ ಕೊರ್ಲೆ ಪೊರ್ತಾನು ಬೆಜ್ಜದ ಗುತ್ತು ಸಾಗು ಯಸಿಕಾ ಬಾಲಕೃಷ್ಣ ಶೆಟ್ಟಿ ಎರಲು ಚೆನ್ನೈ ಕರೆಕ್ಟ್ ನಿಟ್ಟೆಪೆರಪಾಡಿ ಸುರೇಶ್ ಕೋಟಿ ಆಂಡ್ರನೆರ್ಲು ಕೋಟಿ ಕರೆಕ್ಟ್ ಬಲೆ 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 ರಡ್ಡು ಬದಕಲ ಸಾಕಾರ ಗುರು ರಡ್ಡು ಬದಕಲ ಬರೋಡು ಬುಡ್ಡನೆ ಬರೋಡು ಜಾಗ್ರತೆ ಮಂತ್ಕೊಂಡು ಹಲೋ ಓ ಐಟ ಐದನೇ ಸಾಲ ಬರತ್ತು ನೋಡತ್ತೆ ಏಳನೇ ಸಾಲ ಉಂಡತ್ತೆ ಹಾ ಆಗ್ಲಿನ ಸುರೂತ ಸಾಲಗಳೆತ್ತು ನೋಡು ಅಂದ ಮರೋಡಿ ಕಾರಿಂಜ ಕಾವಲು ಕಟ್ಟದಕ್ಕೆಲ್ಲ ನಿಟ್ಟ ಬರ್ಕೊಂಡು ಅವತ್ತು ಅವು ಆಬಜಿ ಓ ಅವು ಆಬಜಿ ಆಪುಜಿ ಆಪುಜಿ ಅವು ಬಡ್ಚ ಅವ ಎಂಚ ಸಾಲು ಅಂಚನೆಲೆ ಎಂಚೊಂದು ಅಂಚನೆ ಬರ ಅಂಚನೆ ಮೂಲ ಬತ್ತದ ಅಕ್ಕಲೆಗೆ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಒಂದೊಂದು ಗೊತ್ತಾಳೆ ಗೊತ್ತಾನು ಹಾಂ ಕರೆಕ್ಟ್ ಅವಳ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಅಕ್ಕಲೆ ಒರಿತ ಗಿಡವನ ಬರೋಡು ಗಿಡವನ್ನು ಪೋಯಿನ ಹತ್ರಿ ಅಡಿಗೆ ಉಂತಲ್ಲ ಅಡೆ ಉಂತಲೆ ಅಣ್ಣಿಕ ಬೆಲೆ ಕೋಟಿ ಕರ್ತಕಲ್ ಬೆಲೆ ಮೇಲನ ಬೆಲೆ ಅಡೆ ಉಂತಲೆ ಅಣ್ಣ ನಾಯಿರ್ದ ಮಲೆ ವಿಭಾಗದ ಸಾಲ ದಾಖಲೆ ಬರಡು ಬೋಡ್ತಾರೆ ಬೆಜ್ಜದ ಗುತ್ತು ಸಾಗು ಸಿಕ್ಕ ಬಾಲಕೃಷ್ಣ ಶೆಟ್ಟನರ್ಲು ಚೆನ್ನೈ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನರ್ಲು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 13.38 14.45 ಚೆನ್ನೈ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಘನ ಮನೆ ಐತಪ್ಪ ಗಣಪ ಭಂಡಾರ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಘನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ದಲ್ಲಿ ಮತ್ತು ಬಿರೇಕೆ ನಾಯಿರ್ದ ಮಲೆ ವಿಭಾಗದ ಸಾಲು ಒಂಜಿ ಪಾದಾಕಲಿದ್ದಾರೆ ಬರೋಡ್ ನಿಕ್ಲು ಮಾರ್ನಾಡು ರಾಜೇಶ್ವರ್ ಬರೋಡು ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಕೋಲಾಪಿಲೇರ್ಕ ಪುರುಷೋತ್ತಮ ಕೃಷ್ಣಗೌಡ ನಿರ್ಲೆಗಳ ನೂಜಿಪ್ಪಾಡಿ ಅಂಬರ್ನೆಲ ಪ್ರಣಮ್ ಕುಮಾರ್ ನಿರ್ಲೆಗಳ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಮಾನಿಸಾಗೋಸ ಮನೆ ಉಮೇಶ್
ಮಹಾಬಾಲ್ ಸೆಟ್ನ 1 ನಂಬರ್ ತರಲಿಕ್ಕಿಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ ಇರ್ಲಿಕ್ಕಿಲ್ಲ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡ 1 ನಂಬರ್ ತರಲಿಕ್ಕಿಲ್ಲ ಒಸುಮಾರು ಸೂರ್ಯಸಿ ತಕ್ಕಲ್ಲ ಕೊಲ್ನಾಡು ಪಿಲೆ ತಕ್ಕಲ್ಲ ಬರೋಡೆ ಕರೆ ಖಾಲಿ ಆಪಣೆ ಚಿನ್ನ ಅಣ್ಣ ಕರೆ ಒಂಜಿ ಕಾಲಿದ್ದು ಕೊಡ್ಚಿ ಕರೆ ಒಂಜಿ ಕಾಲಿದ್ದು ಕೊಡ್ಚಿ ನಿಗ್ಲಿ ಬತ್ತದಂತೂ ಖಂಡಿತ ತಡ ಮಲ್ಪಾರು ಕರೆ ಕಾಲಿದ್ದು ತಡ ಮಲ್ಪೊಡ್ಚಿ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದ ಬಿ ಇರ್ಲಿಗೆ ಚೆನ್ನೈಕರ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೂರು ಮೇಗಿನ ಮನೆ ಏರ್ಲಿಗೆ ನೆತ್ತ ಬೇಕೆ ನಾಯರ್ದ ಮಲ್ಲ ಇಪ್ಪಕದ ಸಾಲ ದಕ್ಕಲು ಬರಡು ಉಸ್ಮಾನ್ ಸೂರ್ಯ ಶ್ರೀ ಬಿ ಕೋಲ್ನಾಡು ಪಿಲ್ಲೆ ಅಡ್ಕ ನೂಜಿಪಾಡಿ ಎಂಬನೆಯ ಮೊಗರು ಗುತ್ತು ಬಿ ಉಸ್ಮಾನ್ ಸೂರ್ಯ ಶ್ರೀಯೇ ಮಾನಿ ಸಾಗುವ ಸಮನೆಯೇ ಪುತ್ತೂರು ಸರೋವರ ಬೆಲ್ಲಿಪಾಡಿ ಕೈಪ ಏ ಬಲೆ ಬರೋಡೆ ಏರು ಬತ್ತೆ ರಕ್ಲೆ ಮುಡಿಪವಣ್ಣಿ ನೀವು ತೀರ್ಮಾನ ಕೋಡೆ ಆತಂಡು ಹಾಂ ಸಮಿತಿದ ತೀರ್ಮಾನ ಆತನು ಸುಧಾರಣೆ ಫಂಡದ ಆತನು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ ತೇರ್ಲು ಚೆನ್ನೈ ಕರೆಕ್ಟ್ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ 2 ನಂಬರ್ ತೇರ್ಲು ಕೋಟಿ ಕರೆಕ್ಟ್ ರಡ್ಡಪಾಲ್ ದಕ್ಕಲ್ಲ ಜಾಗ್ರತೆ ಮಂತು ರಡ್ಡಪಾಲ್ ದಕ್ಕಲ್ಲ ಬುಡ್ರನೆ ಬರಡು ಬಲಿ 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 ಅಣ್ಣ ನಾಯರ್ದ ಮಲ್ಲಾಕಲ ನಾಯರ್ದ ಮಲ್ಲ ಇವಾಗ ಸಾಲ್ ದಾಖಲ ಒಂಜಿ ಪಾಲ್ ದಾಖಲ ಗೇಡ್ದಲ್ಲಿ ಪೈಜಾರ ನಿಕಲ ಬರ್ಪರೆ ಬರೋಡೆ ಬಲೆ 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 ಸುರುತ್ತ ಸಾಲ್ ದಾಖಲ ಉಸ್ಮಾನ್ ಸೂರ್ಯ ಶ್ರೀ ಬಿ ಕೋಲ್ನಾಡು ಪಿಲ್ಲೆ ಅಡ್ಕ ನೂಜಿಪಾಡಿ ಅಂಬರನಿಲಯ ಮೊಗರ ಗುತ್ತು ಬಿ ಬಲೆ ಇರ್ ಕಾಂಡೆ ವಾಕಿಂಗ್ ಓದಿತ್ತಾರೆ ಏರಿ ಮತ್ತೆ ಕಡೆ ಲೆಪ್ಪದರತಿ ಅಂದ ಅವ್ರು ವಾಕಿಂಗ್ ಹೋಯ್ನಾರು ಬರ್ತಾರೆ ಪೇಪರ್ ಬಿಡ್ತಾರೆ ಪೇಪರ್ ಬುಡ್ದೇರು ಹಾಂ ಪೇಪರ್ ಬಿಡ್ತಾರಲ್ಲ ಪೇಪರ್ ಓದೊಂದು ಐದು ಅಂಚೆನೆ ಮಾಡೋದು ಬುಡ್ದೇರು ಅಂದ್ ಮಂಡ ಐಟಮ್ ಹಾಕ್ನೇ ರಾತ್ರಿ ಬುಡ್ದೇರು ಮಂಡ ಅಪಾರ್ಥ ಮುಂಡು ಗೊತ್ತುಂಡಿ ಸುದ್ದಿ ಸೇರತ್ತೆ ಅಂದ ಆರಂದಂಡಲ್ಲ ಏರಲ್ಲ ಅವರು ತೆಲ್ಪ ಕೈ ಭಾಷೆ ಬಣ್ಣದಿಲ್ಲ ಎಂಕ್ಲೆ ಅರ್ಥ ಆಗುದು ಅಂದ ಇದಕ್ಕೆ ದೈತನ ಬಣ್ಣದು ಕೈ ಭಾಷೆಡ ಅಂದ ಕೈ ಭಾಷೆಗೆ ಅರ್ಥ ಜತ ಅರ್ಥ ಬಾಯಿ ಭಾಷೆ ಬಣ್ಣ ಹಾಂ ಹಾಂ ಒಂತ ಅರ್ಥ ಮಲ್ತೋಲ್ ನೀ ಆಪುಜಿಯ ವಾನಮ್ಮನ ಕೈ ಬಿಡದೆ ಬಂದ್ರ ಅಣ್ಣ ಮೆಲ್ಲ ಮೆಲ್ಲ ಒಂಜಿ ಪಾಲ್ ದಕ್ಕಲು ಬತ್ತಾರೆ ಏರು ಕೋಲ್ನಾಡು ಪಿಲ್ಲರ್ಕ ತಕ್ಕಲು ಬತ್ತೇರು ಉಸ್ಮಾನ್ ಸೂರ್ಯಸಿ ತಕ್ಕಲು ಬರಡು ಕೈ ಭಾಷೆ ಅಂಚೆ ಮಲ್ತೋಲ್ ವಾಕಿಂಗ್ ಪೈನೆ ಜಾಸ್ತಿ ಅಂಡ ಆದಿಪ್ಪು ನೇ ಬಲೆ ಬಲೆ ಹಲೋ ಒಂದು ಮಿನಿಟ್ ದದೆ ಬುಡ್ರನೆ ಬರೋದಿಲ್ಲ ಬುಟ್ರ ಬರಡ ಐಕದ ಅವರು ಹಾಂ ಪಲ್ಲೆ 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 ಒಂದು ನೆತ್ತ ಬೆರಿಕೆ ನಾವರ್ದ ಮಲ್ಲ ಸಾಲತ್ತೆ ಒಂಜಿ ಪಾಲ್ ದಕ್ಕಲು ಬತ್ತೇರು ಏರ್ ಬತ್ತೇರಿ ಕೋಲ್ನಾಡು ಪಿಲ್ಲರ್ ತಕ್ಕಲು ಬತ್ತೇರು ಆಗಿನ ಒಂಜಿ ಬಾಲ್ ಆಗಲಿ ಅಗಲ್ ಬುಧಾರೆ ಮನೋಡು ಉಸ್ಮಾನ್ ಸೂರ್ಯಸಿ ತಕ್ಕಲು ಬರೋದಿಲ್ಲ ಆಗ್ಲಿ ಬರೋದಿಲ್ಲೇರ ಬತ್ತೇರು ಬತ್ತೇರು ಬತ್ತೇರ ಹಾಂ ಆಯ್ತಾ ಬರೀತ ಸಾಲು ಆಯ್ತಾ ಬೆರಿಕ್ ನೂಜಿಪಾಡಿ ದಕ್ಕಲ್ಲ ಮಗರ ಗೊತ್ತು ದಕ್ಕಲ್ಲ ನಾವರ್ದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ನಾವರ್ದ ಎಲ್ಲಿ ಬಿಡ್ತಾರೆ
ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ಮಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬೆಳವಾಯಿ ಪೇರೋಡಿ ಪೆಟ್ಟಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಮಂಜಿನ ನಂಬರ್ದಲ್ಲೂ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂದನೇ ನಂಬರ್ದ 13.65 16.27 ಕೋಟಿ ಕರೆತ್ತ. ಹಲೋ ಓ ಬಲ್ಲದ ಇಲ್ಲಿ ಭಾಗದ 20 ಜೊತೆಗಳು ಕೂಟೋಡು ಭಾಗವಹಿಸದಿದ್ದರೆ 4 ಜೊತೆಗಳು ಕೂಟೋಡು ಬರಿದಿರು. ಸೆಮಿಫೈನಲ್ ದ ಕರೆದಪ್ಪರ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಎ ಬೊಕ್ಕ ಬಿ ಇರ್ಲಿನ ಪರವಾದ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ಮೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರು 4 ಜೊತೆಯಲ್ಲಿ ಯಜಮಾನರಾಗಿ ಬರೋಣ. ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಬಿ ನೂಜಿಪಾಡಿ ಅಂಬರ ನಿಲಯ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಎ ನಿಟ್ಟಪರಪಾಡಿ ಬರ್ತಾರೆ. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡನೆರಲು ಕೋಟಿ ಕರೆಕ್ಟ್. ಕೋಲ್ನಾಡು ಪಿಲ್ಲಡ್ಕಗೆ ಚೆನ್ನೈ ಕರೆ ಉಸ್ಮಾರು ಸೂರ್ಯಶ್ರೀ ಬಿ ಚೆನ್ನೈ ಕರೆ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕೋಟಿ ಕರೆ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ನರ್ಲಿ ನೆತ್ತ ಬೆರೀಕ್ ಸಾಲದಾಗಿ ಬತ್ತೀರ ನೂಜಿಪಾಡಿ ಅಂಬರನೆಲ್ಲ ಮೊಗರು ಗುತ್ತುದಕ್ಕೆಲ್ಲ ಬರೋಡು ಬತ್ತೀಜೀರಿ ಅಣ್ಣ ಬಲೆ ಸಾಲದಿರ್ಲಿಲ್ಲ ಪುಡಕ ತಯಾರಾದ ನಿಗ್ಲೆ ಬರೋಡು ಉವೇ ಕಾರಣಕ್ಕೂ ತಡ ಮಲ್ಪರಬಲ್ಲಿ ಅದೇ ಒಂದೊಂದು ಬಾಲ್ದಾಗ ತಡ ಮಲ್ತಿರ್ನಲ್ಲ ಇಡೀ ಕಂಬಳ ತಡ ಇಲ್ಲಕ್ಕನೆ ಸತ್ಯರ ಓ ಕಲ್ಲಡ ಕಮಲ ವಾಸ್ತವ ಪ್ರಭುಕು ಹಾ ಎಕಾರ್ದಿಂಚಿ ಕಂಬಳನ್ನು ವೀಕ್ಷಣೆ ಮಂತಂದಲ್ಲಿ ಹಾ ಒಂಜಿ ಪೊರ್ತುಡು ಹಲವು ಏಳು ಗಿಡದ ಹಲವು ಬಹುಮಾನವನ್ನು ಪಡೆಯಿನ ನಮ್ಮಡಪ್ಪ ಈ ಪೊರ್ತುಡು ವೀಕ್ಷಣೆ ಮಂತಂದ್ರೆ ಅವನೇ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಪರವಾದ ಸೇರಿದಿನ ಸಮತ ಕಂಬಳಾಭಿನ ಪರವಾದ ಇರ್ಲನ ಯಜಮಾನ ಪರವಾದ ಆತ್ಮವಾದ ಸ್ವಾಗತ ಮಂತಂದಿಲ್ಲ. ಹಲೋ ಕಂಬಳದ ಮೆತ್ತಿ ಪುನಂಚಿನ ಅಭಿಮಾನ ಕಂಬಳದ ಅನೇಕ ವರ್ಷದ ಬಗ್ಗೆ ಎರ್ಲಿನ ಗಿಡ ತನಗಲ್ಲ ಇನ್ನು ಕಂಬಳ ಕುಟ್ಟೋಡು ಭಾಗವಹಿಸ ಒಂದಿಲ್ಲ ಕಂಬಳನ ವೀಕ್ಷಣೆ ಮಲ್ಪೇರಿ ಐಟ್ಲ ಇಲ್ಲಡ್ಕೊಳ್ಳೋ ಅಂತ ಉಪೇರಿ ಪ್ರಶಾಂತನೇ ಕೂಡ ಬರ್ತೀರಿ ಕೂಡ ಬತ್ತಿತ್ತಿರಿ ಕೂಡ ನಿರ್ಮಲವಾದ ಕೂಡ ಬತ್ತಿರಿ ನೂಜಿಪಾಡಿ ಅಂಬಾರನೆಲ್ಲ ಮೊಗಲ ಗುತ್ತುದಕ್ಕೆಲ್ಲ ಬರಡು ಅದೇ ಕಬಡ್ಡಿ ಸುಮಾರು ಸುರಸಿಗೆ ಮಾನಸಾಗೋಸ ಮನೆಗೆ ಪುತ್ತೂರು ಸರೋವರ ಬಿಲ್ಲಿಪ್ಪಾಡಿ ಕೈಪಯ್ಯೆ ಬರೋಡಿ ಹಲೋ ಪ್ರಶಾಂತನೇ ಬರ್ತಾರೆ ಪ್ರಶಾಂತನೇ ಬಂದ ಕಂಬಳ ಕಂಬಳದ ಓರ್ವ ಕಬಡ್ಡಿದ ಒಂದು ದೈತ್ಯ ಆಟಗಾರಿ ನಮ್ಮ ಪನ್ಪ ವಜ್ರಕಾಯ ದೇಹದ ಬಲಿಷ್ಠ ಆಟಗಾರರು ಪನ್ಪ ಕಬಡ್ಡಿ ಅಂಚ ಮಲ್ಲ ಜೀವದವರಿ ಕಬಡ್ಡಿದವರಿ ಎಡ್ಡೆ ಆಟಗಾರೇ ಪ್ರಶಾಂತ್ ರೈ ಕೈಕಾರ ಇನಿ ಪ್ರೋ ಕಬಡ್ಡಿ ಪಂದ್ಯಾಕೂಟೋಡು ಭಾಗವಹಿಸ ಒಂದು ಈ ಪುತ್ತೂರು ತಪ್ಪುದಾರನೆ ಅಂತಾರಾಷ್ಟ್ರೀಯದ ಮಟ್ಟಗೂ ಬುಳೆಪಾಡಿಂಚಿನ ಒಂದು ಅದ್ಭುತ ಪ್ರತಿಭೆ ಪ್ರಶಾಂತ್ ರೈಕಲು. ಹಲೋ ಈ ಪ್ರೋ ಕಬಡ್ಡಿ ಶುರುವಾಯಿ ನಡೆದ ಬುಕ್ಕ ಗ್ರಾಮೀಣ ಭಾಗಗಳು ಇನಿ ಕಬಡ್ಡಿದ ಕಿಚ್ಚು ಹೆಚ್ಚಾತಂಗ ಅವಂದು ಅಣ್ಣ ನೂಜಪ್ಪಾಡಿ ಮೊಗರು ಗೊತ್ತು ಬರ್ಪಾರೆ ನೂಜಪ್ಪಾಡಿ ದಕ್ಕಲ ಮೊಗರು ಗೊತ್ತಾಕಲ ಬರಡು. ಹಲೋ ನಾವರ್ದ ಮಲ್ಲ ಸಾಲದ ಬೆರಿಕೆ ನಾವರ್ದ ಎಲ್ಲಿ ವಿಭಾಗದ ಸಾಲು ಐತ ಬೆರಿಕೆ ಬಲದ ಮಲ್ಲ ವಿಭಾಗದ 2 ಸಾಲು ಐತ ಬೆರಿಕೆ ಅಡ್ಡಬಲದ ವಿಭಾಗದ 3 ಸಾಲು ಐತ ಬೆರಿಕೆ ಬಲದ ಮಲ್ಲ ವಿಭಾಗದ ಕೂಡ 2 ಸಾಲು ಬರಡು. ನೂಜಿಪಾಡಿದಾಗೆ ಬರಡು ಸೆಮಿಫೈನಲ್ ದ ಕರ್ರೆ ಮಲ್ಪರ ನೂಜಿಪಾಡಿದಾಗೆ ಬರಡು ನಕ್ರದ ಅರಿಸೇರ್ ಬಲಿ ಆರು ದೂರ ಬೈರಿ
ಓ ದೂರ ಬೈರ್ರಿ ದೂರ ಹೋಗ್ತಿರ್ತೀರಿ ಈತ ಎರ್ಲು ಕರೆಕ್ ಬರ್ನ ಗೊತ್ತಾಬ್ ಜಾರಿಗೆ ಪುದರ್ ಪಣ್ಣಗ ಹಾಕಿ ಬರೋದು ಪುದಾರ್ ಪನ್ನೋಡ್ ನಿಜ ಎರುತ್ತ ಪುದಾರ್ ಎರ್ಲು ಕರೆಕ್ ಬರ್ನಾಗ ಹಾಕಿ ಬತ್ತ ತಯಾರಾದಿಪ್ಪಳು ಇರುತ್ತ ಪುದರ್ ಪಣ್ಣಗ ಹಾಕಿ ತಯಾರಿ ಕೊಡು ಅಂಚ ಅಂಚ ಬತ್ತೇರಿ ಬತ್ತಾರ ಹಾ ಬರ್ಬೇರಪ್ಪ ಬರಂದೆ ಬಲಿ అన్నా నూజిపాడు దక్కల బరడు మొగరు గుత్తు దక్కలు లేరు నూజిపాడి అంబారని దక్కల బరడు ಹಲೋ ಬಲ್ಲುದಲ್ಲಿ ಭಾಗದ ಸೆಮಿಫೈನಲ್ ಸಾಲು ಇಂಚ ಪಂಪಕೇರ್ಲೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ರಡ ನಂಬರ್ದಲ್ಲಿಗಳ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂದಿನ ನಂಬರ್ದಲ್ಲಿಗಳ ನಿತ್ಯಪರ ಪಾಡಿ ಸುರೇಶ್ ಕೋಟಿ ಅಂಡ್ರಗಳ ಕೋಟಿಕರ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ಬೀಗಿರ್ಲಿಗೆ ಚೆನ್ನೈಕರ ನೂಜಿಪಾಡಿ ಅಂಬರ ನಿಲಯದಗಳಿಗೆ ಕೋಟಿಕರ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನತ ಏರ್ಲಿಗೆ ಚೆನ್ನೈಕರ ನಿಟ್ಟ ಪರಪಾಡಿದಗಳಿಗೆ ಬಲಿ ಅಣ್ಣ ನೂಜುಪಾಡಿ ದಕ್ಕಲ ಬರಡು ನೂಜುಪಾಡಿ ಅಂಬರ ನಿಲಯ ಮೊಗರು ಗುತ್ತು ದಾಖಲು ಕರೆಕ್ಟ್ ಉಳ್ಳೇರು ನಿಕಲ್ಲ ಬಲೆ ಆಯ್ತಾ ಬೇರೆಕ್ಕೆ ಒಸ್ಮಾರು ಸೂರ್ಯಸಿ ತಕ್ಕಲ್ಲ ಮಾನಿ ಸಾಗು ಹೊಸ ಮನೆ ತಕ್ಕಲ್ಲ ಬರಡು ಪುತ್ತೂರು ಸರೋವರ ತಕ್ಕಲ್ಲ ಬೆಲ್ಲಿಪಾಡಿ ಕೈಪೆ ತಕ್ಕಲ್ಲ ತಯಾರಾದಿ ಪಡು ಬುಡಮನಂತಕ್ಕೆ ಬರ್ತಾರೆ ಉಡುಪಣ ಅಂತ ಬರ್ತಾರೆ ಒಂಜರು ಉಂತರಕ್ಕೆ ಉತ್ತರಕ್ಕೆ ಜನ ಉಂತಾವಡು ಉಂತರಕ್ಕೆ ಬಂದು ಅವೇ ಬಲ್ಲೆಕನ
ಬಲಿ. అడే ఉంతలే అడే ఉంతలే అడే ఉంటాడు పుట్టిరాని. ಹಲೋ, ಓ ಓ ದಾಂಡೆ ಕತೆ ಕತೆ ಒಂಜೀರು ಒಂಥರ ಕೇಂಜಿ ಉಂತವನ ಪ್ರಯತ್ನ ಪಡು ನಿತ್ಯ ಬಿಟ್ಟನೆ ಪಡು ರೆಡ್ ಪದಕಲ್ಲ ಬಲಿ ಕೊಂಚ ಸಂದರ್ಭ ಬಲಿ ಬಲಿ ಉಸ್ಮಾರ್ ಸೂರ್ಯಸಿ ತಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪಿಲಿಯರ್ ಕದಕಲು ಕೋಟಿ ಕರೆಕ್ಟ್ ಇಂತ ಬಿರಿಕೆ ನೂಜಿಪಾಡಿ ಅಂಬಾರಿ ನಿಲಯ ದಕ್ಕಲಾಗಲ್ಲ ಮೊಗರು ಗುತ್ತು ದಕ್ಕಲ್ಲ ಅಣ್ಣ ನೂಜಿಪಾಡಿ ದಕ್ಕಲ ಬೇಡು ನೂಜಿಪಾಡಿ ಮೊಗರು ಗುತ್ತು ದಕ್ಕಲು ಕರೆಕ್ಟ್ ಒಳ್ಳೆರು ನೂಜಿಪಾಡಿ ದಕ್ಕಲ ಬಲೆ ಅಡೆ ಉಂಟಲ್ಲ. ಆಯಗ್ ಲೆತ್ತೊಂಡ್ರಾ ಪೂಜಾ ಅಡೇಗೆ ಲೆತ್ತೊಂಡ್ರಾ ಪೂಜಾ ಬಲಿ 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 ರೆಡ್ ಪಾದಕಲ ಸಹಕಾರ ಕೊಡಲಿ ರೆಡ್ ಪಾದಕಲ ಸಹಕಾರ ಕೊಡು ಬುಟ್ಟನೆ ಪಡು ಬಲಿ ಪೊರ್ತಾನು హలో ಓ ಓ ಓ జనపర సురాండు ಅನ್ನಂದು నిలికాండు మిగిలిదాన్ని ఇప్పుడు పిజారు ಓ ಅಗ್ಲಿತ್ತೆ ಬೇಜಾಡು ಬಿದಾಡಿದ್ದು ಕೆಲವು ಜನ ಬಿದಾಡಿಯರು ಒಂದು ಆಯ್ಜಿ ಮಗ್ಲ ಬುಡ್ಬುಲ್ನ ಇಜ್ಜಿ ಅಂಚಿರ ದಾಲ ಇಜ್ಜಿ ಕಮ್ಮ ದಾದ ದಾದ ಉಂಡು అంటే గంతడే ఉంతలే దుంపొర్చి గంతడే ఉంతలే తే ఇరు ఉంతరకి ఎంజంది
ನೂಜಿ ಪಾಡಿ ತಕ್ಕಲ ಬರೋಡು ಒಸುಮಾರು ಸುರೇಶಿ ತಕ್ಕಲ ಮುಳ್ಳು ಇರಕ್ಲ ಬರೋಡು ಹಲೋ ಓ ಇತ್ತೆ ಏರು ಉಳ್ಳೇರು ಕರೆಕ್ಟ್ ಒಸುಮಾರು ಸುರೇಶಿ ತಕ್ಕಲ ಕೋಲ್ನಾಡು ಪಿಲ್ಲೆ ಇರ್ಕದಕ್ಕಲ್ಲ ನನ್ನ ಏರು ಬರೋಡಿದ್ದೆ ಇತ ನೆತ್ತ ಬೇರೆಕ್ ಮೊಗರ ಗೊತ್ತಾಕಲ್ಲೇರು ನೂಜಿ ಪಾಡಿ ಅಂಬರನ್ನ ತಕ್ಕಲ ಬರೋಡು ಐತ ಬೇರೆಕ್ ಪಿರಾ ಒಸುಮಾರು ಸುರೇಶಿ ಏ ಮಾನಿ ಸಾಗುವ ಸಮನೆಯೇ ಐತ ಬೇರೆಕ್ ಪುತ್ತೂರು ಸರೋವರ ಪಾಡಿ ಕೈಪಯೇ ಮಾತ ಬರೋಡಿದೆ ಉಲೈ ಬಲಿ ಬಲಿ ಬಿಡ್ರಾಣಿ ಬಲಿ ಹಲೋ ಓ ಸುದರ್ಶನ್ ನೇಕರ್ ಬಣ್ಣಂದುಲ್ಲೆ దానికి ಇರ್ಲೇಲಿ ಬತ್ತಿನ ಇರ್ಲೇಲಿ ಬಿರ ಸಾಲದ ಇರ್ಲಿ ಬತ್ತಿ ಜನ ಕಾಪಾರಜ್ಜಿ ಕಾಪೇರಿ ಕೋಡನೆ ಕಾಂಡ ಇರ್ಲು ಜಪ್ಪನ ಬಂತ ಅವು ಆರು ಪಣ್ಪಣ ಪಂಡ್ರ ಬಂಡೇರು ಅಂಚಾದಿ ಪುನಃ ಕಾಪಾರಜ್ಜಿ ಇರ್ಲು ಬರೋರಿ ಸ್ಪರ್ಧೆ ಇರ್ಲು ರೆಡ್ ಪಾದ ದಾಖಲ ಕರೆಕ್ಟ್ ಇಪ್ಪಡು ಒಂಜು ಪಾದ ದಾಖಲ ಕರೆಕ್ಟ್ ಇತ್ತು ಒಂಜು ಪಾದ ಕರೆಕ್ಟ್ ಇಜ್ಜಿಂದ ಕರೆಕ್ಟ್ ಇತ್ತು ಇರ್ಲಿ ರೆಡ್ ನಿಮಿಷ ಕಾಪಾಬ ಬೊಕ್ಕ ಬುಡ್ಪಣ್ಣೆ ಕೋಡಿರ್ದು ಒಕ್ಕ ಪ್ರಾರಂಭ ಆತನು ಆರು ಪಾತ್ರ ಲೆಕ್ಕ ಇಜ್ಜಿ ದಯಪಣ್ಣ ಸ್ವರ ಇಜ್ಜಿ ಎಂಕಲ್ನ ತುಂಬೆ ಇಜ್ಜಿ ಐದು ಬೊಕ್ಕ ಆರ್ನಲ್ಲಿ ಇಜ್ಜಿ ಮೂರು ಸಂಕಪ್ಪಣ್ಣಗಳ ಸ್ವರಾಜ್ಜಿ ಮೇಲೂ ಭಾಗವತಿಗೆ ಮಲ್ದಿ ಬರ್ತೀನಿ ಕಥೆಂದೆ ಗೊತ್ತು ಸುಧಣ್ಣ ಗಂಡ ಅವ್ಳು ಜನಗಳಿಗೆ ಒಂಜಿ ಪಂಡು ಬಣ್ಣ ಸ್ವರ ಬೋದಿಪ್ಪು ಈ ಸಂಕಪ್ಪ 15 ದಿನ ಕೊರಪಾತಿರ್ನು ಈ ಸ್ವರ ಬೋಯ್ನೆ ಚಂದ್ ಅದೇ ಮೂಲ್ ಪಂಡು ಬುದ್ಧಿ ತಪ್ತಾವ್ ಬಚ್ಚಂಕಾಯಿ ಬಿನಿ ತಿಂತಾರ ಒಂದೇ ರೆಡ್ ಪಾದಕಲ್ಲ ಬುಡ್ಡನೆ ಬರೋಡು ಜಾಗ್ರತೆ ಮಾಡಿ ಆಯ್ತಾ ಒಂದು ಬುಡ್ರ ಇಜ್ಜ ಹಲೋ ಓ ಕೋಡೆ ಇರ್ಲು ಜಪ್ಪನಾಗ ಮಾತ ಇಂಚಿನ ಮಾತ ಈ ಕಂಬಳದ ವ್ಯವಸ್ಥೆದ ಬಗ್ಗೆ ಬಂಟ ಹಾ ವಾವ್ ವಿಭಾಗದ ಇರ್ಲಿಲ್ಲ ಒಂದ್ ಜೊತೆ ಇರ್ಲು ಕರೆಕ್ಟ್ ಬತ್ತನ ಒಂದ್ ಜೊತೆ ಬತ್ತು ಜೇರ್ನು ಬಂಡ ಸೀನಿಯರ್ ವಿಭಾಗದಾಗಲೇ 5 ನಿಮಿಷ ಕಾಪೆರೆ ಅಂದು ಜೂನಿಯರ್ ದಾಗಲೇ 3 ಮಿನಿಟ್ ಕಾಪೆರೆ ಕಾಪಾರ ಐದು ಒಂದು ಬತ್ತು ಜೇರಡ ಕರೆಕ್ಟ್ ಏರು ಇರಕ ಬಿಡ್ಬಾವ್ಡು ಅವಂದು ಐತ ವಿಷಯ ರಾಜೀಜಿ ಅವಂದು ಹಾ ನೇ ರಡ್ಡು ಕಂಬಳ ಬೇಗ ಮುಗಿಪೇರಿಗೋಸ್ಕರ ಒಂದು ಹೊಸ ಪ್ರಯೋಗ ಮಲ್ದ ಅಂದಂದು ಅಣ್ಣ ಇರ್ಲಿನ ಕಲ್ಲ ಬೇಡಿಕೆ ಇತ್ತಂದ ಬಂಡ ಜತ್ತಿ ಏರುನೇ ಚಾನ್ಸ್ ಕೊಂಡು ಬುಡ್ಪೈತೆ ಪಾತಿ ಬಾರಿ ತೊಂದರೆ ಬಣ್ಣ ಬುಡ್ಪನೆ ಓ ಇತ್ತೆ ಯಾಕಡೆ ಪಾತಿರ ಕುಳ್ದ ಪಕ್ಕ ಬಿಡಿಯಾರ ಬೇರೆ ಪಾತೆರ ಬಲ್ಲಿ ಬುಡ್ರಲ್ಲ ಹೋಗಿಜೇರಿ ಬೊಕ್ಕ ಮೊಕ್ಕಲ್ನ ಶೀಲ ಮತ್ತು ನಂಗೆ ಗೊತ್ತು ಎಂಜಿನಂದು ಅಂಚಾದು ಹಾ ನಮ್ಮ ಉದ್ದೇಶದ ಅದಕ್ಕೆಂಡ ಕಂಬಳ ಒಂದು 24 ಗಂಟೆ ಮುಗ್ಗಿ ಒಂದು ಪಂಪನ ಪ್ರಯತ್ನ ಅಂದು ಬೇತದಲ್ಲ ಏರಲ ವೈಯಕ್ತಿಕವಾದ ಏರಲ ನಂಗದಲ್ಲ ಬಗೆಜ್ಜಿ ಪಾಕೇಜಪ್ಪ ಮುಗಿಪೆರೆ ಎಂಚೆಂಚಿನ ಸಾದಿಲ್ ಮಾತು ಉಂಡ ಇನ್ನಾಡ್ನು ಆತಿ ಎಡ್ಡೆ ಸಾದಿಗೆ ಬಂತು ಅತ್ತ ಆಗ ಸಾದಿಗೆ ನಮ್ಮ ಎಲ್ಲ ಬಂತಣ ಬಲೆ ಹೊಸ್ಮಾರು ಸುರೇಶ್ ಬಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳ್ನಾಡು ಪಿಳಿಯರ್ಕ ಹೊಸ್ಮಾರು ಸುರೇಶ್ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಹಲೋ ಓ ಎಕಡೆ ಬಂಡಾರು ದಾದಿ ಪುಟ್ರಾನಗ ದಾನೆಗೆ ಅಡೇಗೆ ಉಂತಲ್ಲ ಗಟ್ಟಿ ಉಂಟು ಕಾಲೇಜಿ ಏರು ಒಂಚೂರು ಉಂತಾರೆ ಕೇನ್ ಜಾತಿ ಉಂತರಕ್ಕೆ ಏನು ಉಂತಾವ್ರು ಜೈನು ಉಂತಾರೆ ಪ್ರಯತ್ನ ಉಳ್ಳೇರು ಮಾತಾಯ್ತಾನೆ ಖುಷಿಯಾ ಓ ಇರುತ್ತಾನೆ ಖುಷಿಯಾ ತನ ಖುಷಿ ಆಗ್ತದೆ ಬೊಕ ದೂರ ಇರು ಒಟ್ಟು ಕುಂತೀರ ಏಣಿ ನೋಡಿ ನಮ್ಮ ಚಿಹ್ನೆ ನೋಡಿ ಹಾ ಬಲೆ ಬಲೆ ಲಾಟ ಬದಕ ಬಲೆ ಮೋಣಪ್ಪಣ್ಣೆ ಒಂಜಿ ಕಾಲೋಡು ಬಾರಿ ಪುತ್ತೂರು ಎರಡು ಉಡುಪಾಯಿನಾರು ಹಾ ಕಂಬಳ ಮುಗಿದು
ಈತದ ನಿದ್ರೆ ಗಜ್ಜೆ ಇರ್ತಲ್ಲ ಇತ್ತದು 2 ದಿನದ ಬೊಕ್ಕ ಮೂಲು ಈ ಟೆಂಟ್ ಮಾತ ಗಿಚ್ಚನಾಗ ಆತರಿಟ್ಟು ನಮ್ಮ ಅಲ್ಲಿಪಾದ ಅಪ್ಪಣ್ಣ ಎಂಜಿನ ಮಲ್ಪೇರು ಅವೇ ಕ್ರಮಟ್ಟು ಒಂಜಿ ಏರ್ಲೈನ್ ಬಿಡ್ಪ ಇನ್ನೊಂಜಿ ಸಾಮಾಜಿಕ ಜಾಲತಾಣ ಭಾರಿ ಮಲ್ಲ ಸುದ್ದಿ ಆದಿತ್ತು ನಾವು ಈ ಮೋನಪ್ಪಣ್ಣನ ಅವತಾರ ಆ ಉಮೇದಿಗೆ ಮೆಚ್ಚಿನೇನು ಮನುಷ್ಯಗೆ ಬಚ್ಚಲಿ ಜೀನ್ ಪಂಡ ಏಪ ಖುಷಿ ತಿಪ್ಪೋನ ಅಪ್ಪಗ ಬಚ್ಚಲು ಅಂತ ಕಮ್ಮಿ ಆಪುಂಡು ಏಪ ಸೋಕೊಡಿಪ್ಪೋನ ಈ ಕೊಂಬುದ ಜೈನ್ ಅಂತುಲೆ ಪಾಪ ಹೊರ ಏಪ ಬುಡ್ಜೀರು ಮೂಲು ದೊಂಬುಡು ಉಂತೇರ್ಲ ಪುಜಿ ಕೊಂಬು ಉರಿಪಂದೆ ಉಪಾಯ ಇಲ್ಲ ಅಜ್ಜಿ ಈ ಉಭಯ ಸಂಕಟ ಅಂತ ಪಂಡ್ಪುಂಡು ನೇನು ಒಂಜಿ ಮೇಟ್ ದೊಂಬು ಒಂಜಿ ಮೇಟು ಕೊಂಬು ಬೋಡು ದಂಬು ಅಂದ್ ಅಕ್ಕಲಿಗೆ ಇಂಬು ಬರೋಡು ಮಾತಲ ಸಹಿಸು ನೋಡು ಅಂಚ ಇದು ಬುಡ್ಪುಜೇರು ನಲ್ಲ ಇಂದು ಕತೆ ಇಟ್ಟರೆ ಉಂಡ ಅತ್ತ ಬಿಡ್ಪೇರ ಎಲ್ಲ ಜೋಕುಲಿ ಪಡು ಬಾ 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 ಅನ್ನ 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 ಅಂದ ಬಲಿ ಮೆಲಾನೆ ಬಲಿ ಗಂತಲೆ ಉಂಟಲ್ಲವಾ ಹೊಸ್ಮಾರು ದಕ್ಕಲು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳ್ನಾಡು ಬೀಳಿ ಹಿಡ್ಕದಕ್ಕಲು ಬರ್ತಾರೆ ಹುಡ್ತಾರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳ್ನಾಡು ಬೀಳಿ ಹಿಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನೇರ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೊಲ್ಲಾಡು ಪೀಳಿಯಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನೇರ್ಲು 1380 1300 1383 ಅಣ್ಣ ಬಲಿ ನೂಜಿಪ್ಪಾಡಿ ಅಂಬಾನ ದಾಖಲೆ ಬತ್ತೀಚಾರು ನೂಜಿಪ್ಪಾಡಿ ದಾಖಲೆ ಬರಡು ಬತ್ತಾರ ಬಲೆ ಬಲಿ ಬಲಿ ಬಲೆ ಬಲೆ బుడిపా ఉన్నాయి అదే ఎతో తెరలు ఇచ్చాందంట నాయర పగారి అందంట 5 నిమిష కాపును ఒక బుడిపా ఉన్నాయి భలే దాక్షిణ్యజ్జి ಹಲೋ ಏರುಳ್ಳಿ ಕರೆಕ್ಟ್ ಬತ್ತೀರಿ ನೂಜಿಪ್ಪಾಡಿ ಅಂಬಾನ ದಾಖಲೆ ಕೋಟೆ ಕರೆಕ್ಟ್ ಮೊಗರು ಗುತ್ತು ದಾಖಲೆ ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೇರ್ಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲುಲ್ಲ ನೇತ ಬಿರಿಕ್ ಹೊಸ್ಮಾರು ಸೂರ್ಯಶ್ರೀದ 1ನೇ ನಂಬರ್ ದೇರ್ಲುಲ್ಲ ಮಾಣಿ ಸಾಗು ಹೊಸ ಮನೆ 1ನೇ ನಂಬರ್ ದೇರ್ಲು ತಯಾರೌಡು అయితే బిరేక్ పుత్తూరు సరోవర దక్కల బెల్లిపాడి కైప దక్కల బరడు అయితే బిరేక్ నాయర్ ఎల్లేర్లు తయారవుడు కల్లేరు దిలిపేరు దాదా ముస్లిం భాషలు బండ కళ్ళు ఏరిన బండ కళ్ళు దక్కింది కళ్ళు ఏరి దిలిపు పండించిన కళ్ళు దక్క దిలిపు ಊರು ತಪ್ಪದಾರೆ ಕಲ್ಲೇರಿ ಅಂದ ಐಕ್ಯ ಪಂಡ್ಯಾನ್ ಬತ್ತು ಜಿನ್ನ ಕಲ್ಲೇರಿ ನೂಜುಪಾಡಿ ಅಂಬಾರಲ್ಲ ಪ್ರಣಾಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮುಗರ್ ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ನೂಜುಪಾಡಿ ಅಂಬಾರಲ್ಲದರಿಗೆ ಚೆನ್ನೈ ಕರೆ ಮುಗರ್ ಗೊತ್ತು ದಾಖಲೆ ಉಸ್ಮಾರು ಸೂರಸಿ ತಕ್ಕಲ್ಲ ಮಾಣಿ ಸಾಗು ಹೊಸಮನೆ ತಕ್ಕಲ ಬರಡು ಪುತ್ತೂರು ಸರೋವರ ಬೆಲ್ಲುಪಾಡಿ ಕೈಪಯ್ಯೆ ಬರ್ಪಾರೆ ಆಯ್ತಾ ಬೇರೆ ನಾಯರ್ ಎಲ್ಲಿ ಹೋಗ್ಬೇಕದ ಸಾಲು
12 ಓ ಕಲ್ಲೇರಿ ದಿಲೀಪೇರೆ ಹೊರ ಬರ್ಪಾರೆ ಹಲೋ ಓ ಆತ್ಮಾತ ಒತ್ತಾಯ ಲೆಪ್ಪರೆ ಉಂಡ ಅದು ಲೆಪ್ಪರಿಗೆ ನಮಗೆ ಸ್ಪರ್ಧೆ ಮುಗ್ಪಡುತ್ತಾ ಅಂದು ಸ್ಪರ್ಧೆ ಮುಗಿಪಾರೆ ಯಾರು ಬತ್ತಿನ ಮುಗಿಪಾರೆ ಅಪ್ಪಜ ಯಾಕಡೆ ಹೊರಲು ಎತ್ತಿನತ್ತ ಲೆತ್ತ ಬೊಕ ಲೆಪ್ಪೇರ್ನ ಇಜ್ಜಿ ಲೆಪ್ಪರ ಖಂಡಿತ ಜಾನಕ್ಕೆ ದಾಕ್ಷಿಣ ಅಂದು ಏ ಸರ್ತಿ ದಾಕ್ಷಿಣ್ಯ ಇರ್ಲು ಕರೆಕ್ ಬಂದಾಗ ಈಗ ಏರು ಮತ್ತು ಬರೋಡ ಅಕ್ಲು ಬರೋಡಿ ಅಂಡ ಅನಿವಾರ್ಯ ಪರಿಸ್ಥಿತಿ ಅವ್ರ ಲೆಪ್ಪುಗ ಎಂಚಿನ ಮೂಜಿವಾರ ಮಲ್ಪನ ಕೋರ್ಟ್ ಲೆತ್ತೇಕ ಅಕ್ಕಲ ಇರ್ಲು ಬಣ್ಣಗ ಅಕ್ಕಲ ಬರೋಡು ದಿಲೀಪ್ ಗಲ್ಲೇರಿ ಮೂಜಿ ಸರ್ತಿ ಲೆತ್ತ ಕೈದು ಮಾಡ್ಬೋದು ಅಡೆ ಮುಗಿಲಿ ಹಾ ಬಲೆ ಗಂತ ಬಲೆ ನ್ಯಾರ ಪಕರ್ಲೆ ಬಲೆ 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 ಅಣ್ಣ ಬಲೆ ನತ್ತ ಬೇರೆ ಒಸ್ಮಾರ್ ಸೂರಸಿ ತಕ್ಕಲ ಮಾಣಿಸಾಗ ಓಸಮ ತಕ್ಕಲ ಬಲೆ ಮಾಣಿಸಾಗ ಓಸಮ ತಕ್ಕಲ ಉಳ್ಳೇರು ಒಸ್ಮಾರ್ ಸೂರಸಿ ತಕ್ಕಲ ಬತ್ತೇರು ಬಲೆ ಪುತ್ತೂರು ಸರೋವರ ಬೆಳ್ಳಿಪಾಡಿ ಕೈಪಾಯೇ ನಿಕಲ ಬಲೆ ಹಲೋ ದಾನೆ ಬರ್ಪಿನಕ್ಲು ಮತ್ತೆ ಬರ್ತೀರಾ ಮತ್ತೊಂದು ಬರ್ಪನಕಲ್ ಬತ್ತ ಆತ್ರ ಒಂದು ಬಾಲ್ದಾಕಲ್ ನಾಯರ್ ಪಗಾರ ದಾತನ ಬೊಕೊಂಜಿ ಬಾಲ್ದಕ್ಲು ದಾನೆ ಮಲ್ತೊಳ್ಳಿರು ಬುಕ್ಕೊಂಜಿ ಬಾಲ್ದಾಕಲ್ನ ಸಂದರ್ಭ ಬಡುಳ್ಳೇರು ನಾಯರ್ ಪಗಾರ ರಾಣಿ ಮತ್ತೆ ಬೆರಿತ ಸಾಲ್ದಾಕಲ್ ತಯಾರುಳ್ಳೇರು ನೂಜಿಪಾಡಿ ಅಂಬ ಸಾಲ್ದಾಕಲ್ ಬರೋದು ಆಯ್ತಾ ಬೆರಿತ ನಾಯರ್ ಬೆಲ್ಲ ಸಾಲ್ದಾಕಲ್ ತಯಾರಾದ ಪಿದಾಡುದು ಒಲ್ತುಡ್ದು ಟೆಂಟ್ ಹಿಡಿದು ಹಾ ಹಾ ಕೆಮರಾದಾರ್ ಒಂಚೂರು ಬರಿಕ್ ಬಲಿ ಕೆಮರಾದಾರ್ ಫೋಟೋಗ್ರಾಫರ್ ಸ್ವಲ್ಪ ಬದಿಗೆ ಹೋಗಿ ಕೋಟಿಕೆರೆಯಲ್ಲಿ ಬದಿಯಲ್ಲಿ ನೀವು ಬಿಡ್ಲಿಕ್ಕೆ ಎಷ್ಟು ಹೊತ್ತುಂಟು ಬಿಡ್ತೀರಾ ಈಗ ಬಿಡ್ಪುಣ್ಣೆ ಹಾ ಓ ಯಾಪ ಹೊರ ಗಂತು ಬತ್ತ ಉಂಟು ಬೇರೆ ಗಂತು ಬತ್ತ ಉಂಟು ಕೊಡ್ಲಿ ಯಾಪ ನಕಲ ಸಂದರ್ಭ ಮುಗಿದತೆ ನಾಯರ್ ಕೊಟ್ಟು ಹೊರ ಗಂತು ಬತ್ತ ಉಂಟಾರ ಐದು ಬಕ್ಕ ಸರಿ ತಿನ್ನ ಬಿಡ್ಪುಣ್ಣೆ నువ్వు కథ కేనేరు సోకాపుండు ನಮ್ಮ ಪನ್ಪಣ ಪಣತ್ತೆ ಉಂತ ಬೇರೆ ಐಚಾನಲ ಉಂತ ನಂಜಿ ಕಂಬಳಂತ ಬೇಗ ಮುಗ್ಯಾತ ಬಳಿ ಬೆಳ್ಳಿಪಾಡಿ ದಕ್ಲೆ ಬತ್ತೇರಿ ಪುತ್ತೂರು ಸರೋವರ ದಕ್ಲೆ ಬರಡು ಮಾತ ಬತ್ತದ ಉಂತುಲೆ ದಾಲ ದೊಂಬುಜ್ಜಿವ್ಲಾಯ್ ಹಲೋ ಓ ಕರೆ ರಿಪೇರಿ ಮಲ್ಪನ ಜವಾಬ್ದಾರಿದ ಜವಣಿರ್ ಮಾತ ಒಂಜಿ ಗಳಿಗೆ ಬಂಜಿಟ್ಟು ಬರೋಡಣ್ಣ ಕರೆ ರಿಪೇರಿದ ವ್ಯವಸ್ಥೆದ ಜವಾಬ್ದಾರಿದ ಬಂಬಿಲ್ಲದಕ್ಕಳು ಅವರ ಬಲ್ಲೆಗೆ ಒಂಜಿ ಕೈಟ್ ಬಂದಾಗ ಒಂಜಿ ಗೋಣಿಲ್ಲ ಪತ್ತಂಬಲ್ಲಿ ಗೋಣಿ ಉಂಡುಗೆ ಮೋಳು ನಿಕುಲ್ ಬಲ್ಲಿ ಪ್ರಣಮ್ ಕುಮಾರ್ ನೆರಳು ಕೋಟಿ ಕೆರೆಟ್ ಮೊಗರು ಗೊತ್ತು ರಿಷಿ ರಿಯಾನ್ ಚಟ್ನ ರೆಡ್ಡ ನಂಬರ್ದಲ್ಲೂ ಚೆನ್ನಾಗಿ ಕೆರೆಟ್ ಮೊರಣಿ ಕುಡ್ಲದ ಕಂಬಳಾಡು ಈ ಜನಕುಲ್ ಮಾತ ನೀರು ಪರ್ರೆ ಬಾಟ್ಲಿ ನೀರು ಉಪಯೋಗ ಮಲ್ಪೇರು ನೀರು ಪರ್ದಾಯ್ ಬೊಕ್ಕ ಬಾಟ್ಲಿನ
ಓಲ್ಪ ಅಂದಿಜ್ಜಿ ದಕ್ಕದ ಪೋಪಿನಂಚ ಇದು ಕರೆ ರಿಪೇರಿ ಇದಾರ ಹಾಂ ಬಲೆ ಬಲೆ ಬಲೆನಾ ಬಲೆ ನಿಕ್ಲ ಬಲೆ ಚೆನ್ನಾಗಿ ಕರ್ತಗಳು ಬಲೆ ಹೊರಗಂತ ಉಂತಲಿ ಸಂದರ್ಭನ ಆರಾವಲ್ಲಿ ಟಿ ವಿ ತಗೊಂತಿರ್ತೇವೆ ನೀವು ಅಂಚ ಕಾಂಡೆ ಪೋಂಡ ಯಾರು ಒಂದು ಬತ್ತಿನ ಯಾರು ಪಿರಬಲೆ ರಡ್ಡ ಪಾದಕ್ಲ ಪುಟ್ಟಣ ಬಲೆ ರಡ್ಡ ಪಾದಕ್ಲ ಜಾಗ್ರತ ಮತ್ತೊನ್ನೆ ರಡ್ಡ ಪಾದಕ್ಲ ಪುಟ್ಟಣ ಬಲೆ ಬಲೆ ಉಂತಲೆ ರಡ್ಡ ಪಾದಕ್ಲ ಸಹಕಾರ ಕೊರಲೆ ಅಡೆಗೆ ಉಂತಲೆ ಅಣ್ಣ ದೂರ ಇರಿ ಇಂಚು ದೂರ ಓ ಅಲ್ಪ ಪಿರ ಉಂಟು ಲೈಟ್ ಅಲ್ಪ ವಯರ್ ಮಾತ್ರ ಉಂಟು ಐಕ್ ನನ್ನಲ್ಲೊಂದು ಪಿರ ಪೌಡೀರು ಈತ ಜಾಗ ಉಂಡು ಅಲ್ಪ ಒಂದೊಂದು ಒರಿಕ್ಕೋಡು ಕಂಬಳ ತೀರಾಬಿಜರಿ ಭಾರಿ ಶೋಕದ ಸ್ವರ ಪಿರಾಳಿ ಏರ್ ಬಣ್ಣವು ಏರಿಯೇ ಹಲೋ ಯಾಕಡೆ ಒಂಜಾರ ಬರಂಗೆ ಏಕಡೆ ಊದಿಯಾರ ಐತೆ ವಿಡಿಯೋಗ್ರಾಫರ್ ಇರಲಿಲ್ಲ ಫೋಟೋಗ್ರಾಫರ್ ಅಂದ ಯಾರು ಪಿರಭೋಜನ ಬಿಡ್ತೀರ ಮಗಳು ಎರ್ಲು ಸಪೇಟ್ ಮಾತ್ರ ನೂಕೊಂದು ಪಾರುವ ನೀವು ವಿಡಿಯೋಗ್ರಾಫರ್ ತೂತಿ ಎರ್ಲು ಅಂತವನ ಆರು ಬರಿಕ್ ಮಾಡು ಅವು ಬೇತೆ ವಿಷಯ ಅಣ್ಣ ನೀವು ಬಿಡ್ಪನ ಪರಿಸ್ಥಿತಿ ಉಳ್ಳಾರ ವಿಡಿಯೋಗ್ರಾಫರ್ ಹೊಡೆಯಿರು ಅದೇ ಒಂಚೂರು ಬರೀ ಕುಂತಿರ ಬಣ್ಣ ಉಂತುವಿರು ಖಾಲಿ ಅವು ಒಂದು ಕತೆ ಪಾತಿರ ಒಂದು ವಿಷಯ ಆಯ್ತು ವಿಡಿಯೋಗ್ರಾಫರ್ ಯಾರಣ್ಣ ಅದು ಸ್ವಲ್ಪ ಬದಿಗೆ ಹೋಗಿ ಮೂಜಿಪ್ಪಾಡಿ ಅಂಬರ ನಿಲಯದಕ್ಕಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಮೊಗರು ಗೊತ್ತದಕ್ಕಲು ಹಲೋ ಅರ್ಧ ಗಂಟೆ ಏನು ಕಮ್ಮಿ ಆಯ್ತು ಅಡಿಗೆ ಉಂತಲೆ ಚೂರು ಜಾಗ್ರತೆ ಉಂತಲ್ಲಿ ದಾದ ಒಂದು ಪೊರ್ತೆ ತಾಂಡು
ಅಡೆ ಉಂಟಲ್ಲಿ ಇನ್ನು ಐತಾರದ ನಿಮ್ಮ ಆತಿರೆಗಳ ರಜೆ ಉಂಡು ಅಂಚೆ ಪುಲ್ಯ ಕಂಡಿಲಾಕೊಂದು ಕಂಬಳಗೇ ಬೋಡು ಪಂಡದು ನಿಗಾಂಟು ಮಲ್ತು ಬತ್ತನಗಳು ಸುಮಾರು ಜನ ಉಳ್ಳೇರು ಓ ವರ್ಷ ಗೋರ ತಿಕ್ಕುಣತೆ ಎಂಜಿನ ವರ್ಷ ಗೋರ ತಿಕ್ಕುಣತೆ ಓ ಕಂಬಳ ಮುಲ್ಪ ಪುತ್ತೂರು ಕಂಬಳನ ಏನು ಐತಾರ ವರ್ಷ ಹೊರತಿ ಕೂಡ ಒಂದು ಮಣ್ಲೆ ಕಾಣ ನನ್ನ ಮಕ್ಕಳಿಗೆ ಜಾತ್ರೆ ಬಂಡ ಪುತ್ತೂರ್ದ ಇತ್ತೇ ಕೋಡೆ ವೇದಿಕೆ ಸುಮಾರು ಜನ ಪಂಡೇರು ಚಿಕ್ಕಬಳ್ಳಾಪುರ ಭಾರಿ ಮಲ್ಲೊಂಜಿ ಸಂಗತಿ ಭಾರಿ ಮಲ್ಲೊಂಜಿ ಕಾರ್ಯಕ್ರಮ ಅಂಡು ಸುಮಾರು ಜನ ಸಿನಿಮಾ ನಕಲು ಮತ್ತೆ ಪೂದಿತ್ತರಾಡಿ ಅಲ್ತ ಸಭೆ ತೋದೇ ಮಕ್ಕಳಿಗೆ ಚೋದ್ಯ ಆದಿತ್ತಂಡು ಕೋಡೆ ಪುತ್ತೂರದ ಸಭೆ ತೋದು ಐತ 10 ಪಟ್ಟು ಜನ ಮೂಲುಳ್ಳೇರು ಪಂಡ್ಪುಣ ಒಂಜಿ ಅಭಿಪ್ರಾಯ ಬತ್ತಂಡು ನಾನೊಂಜಿ ಪುತ್ತೂರದ ಜನಕ್ಕಳಿಗೆ ದಾಯಿ ಒಂಜಿ ಸಲಾಂ ಪನೋಡು ಪಂಡ ಬಹುಮಾನ ವಿತರಣೆದ ಪೊರ್ತುಡು ಇರ್ಲ ಸುಮಾರು ಕಂಬಳ ಮತ್ತೆ ಇತ್ತಾರೆ ಕೆಲ ಸರ್ತಿ ಬೇಗ ಪೋಪರ ಹೋಗೈತೆ ಅಂದವೆ ಪುತ್ತೂರದ ಬಹುಮಾನ ವಿತರಣೆದ ಸಮಾರಂಭಡ್ಲ ಒಂಜಾತು ಜನ ಕಂಬಳಾಭಿಮಾನಿ ಇತ್ತದ ಕಂಬಳದ ಒಂಜಿ ಬಹುಮಾನ ವಿತರಣೆ ಆಪನವು ವಿಶೇಷತೆ ಪುತ್ತೂರ್ದ ನಾನು ಸುಮಾರು ಕಡೆ ಪಂತೆ ಫೈನಲ್ ರೇಸ್ ಆದ ಪೂರಲಕ್ಕೊಂದು ಇಲ್ಲೆಡೆ ಪೋಪಿನ ಕುಲು ಇಪ್ಪುನು ಅಂಡ್ ಪುತ್ತೂರು ಕನಿಷ್ಠ ಒಂಜಿ 1000 ಜನ ಅಂಡ್ಲ ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ಅದೇ ಇಲ್ಲೆಡೆ ಪೋಪಿನ ಕುಲು ಇಪ್ಪುನು ಅವು ಪುತ್ತೂರದ ವಿಶೇಷತೆ ಉಡ್ಬಾರ ಪಣ್ಣೂರು ಚೇರ್ದಲ್ಲ ಹಲೋ ಒಂದು ಬುಡ್ಪುಣ ಕತೆನಾ ಎರಡಕ್ಕೆ ಹೆಣ್ಣು ಹಾಕಲ್ರ ಇಂದು ಎರಡ ಮಳೆ ದಾದೆ ಪೊಕ್ಕಡ್ಲ ಮಳ್ಳೆಕೊಂಡು ಕೇಳಲಿ ಬುಡ್ರೆ ಉಂಡ ಜಂದ ಕೇಳಲಿ ಇಜ್ಜಿನ ಬಣ್ಣ ನಮ್ಮಲ್ಲ ಒಂಚೂರು ಮಣಿಪಾನ ಕುಲು ನೋಡ್ಲತ್ತ ಓ ಮೂಲ ಮಂಜೊಟ್ಟಿ ಕುಳಿತು ಜವಣ ಇರ್ಪಾರ ಬರಿಕೋಲಿ ಪಿನಪೋಲಿ ಏನು ಪಣ್ಪ ತಲೆ ಪೂಜೆ ಮೂಲು ಅಕ್ಕಲಿಗೆಲ್ಲ ಕೊಕ್ಕರ ಕುಳಿದು ಬಚ್ಚಿದನು ಪಾಪ ಕುಳ್ಳೆ ತೊಂದರೆ ಕೊಡ್ತೇನೆ ನೂಜುಪ್ಪಾಡಿ ಅಂಬರ್ ನಿಲ್ಲಬೇಕು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೊಗರು ಗೊತ್ತು ಬಿ ಚೆನ್ನೈ ಕರೆತ ಮೊದಲು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ 2ನೇ ನಂಬರ್ದಿರಲು 1288 1382 ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಸ್ಯ ಸೆಟ್ರನ 1ನೇ ನಂಬರ್ದಿರಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಮಾಣಿ ಸಾಗೋಸ ಮನೆ ಉಮೇಶ್ ಮಹಾಬಲ್ ಸೆಟ್ರನ 1ನೇ ನಂಬರ್ದಿರಲು ಅಣ್ಣನೆತ್ತ ಬೆರಿತ ಸಾಲ ದಾಖಲೆ ಪುತ್ತೂರು ಸರೋವರದಾಗಲ ಬೆಳ್ಳಿಪಾಡಿ ಕೆಪ್ಪದಾಗಲ್ಲ ಪುತ್ತೂರು ಸರೋವರದಾಗಲ ಬರೋಡಣ್ಣ ತಡ ಮಲ್ಪರ ಬರಲಿ ಬೆಳ್ಳಿಪಾಡಿದಾಗಲ ಉಳ್ಳೇರು ಮೂಲು ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರ್ 1ನೇ ನಂಬರ್ದಿರಲು ಕೋಟಿ ಕ್ಯಾರೆಟ್ ಉಳ್ಳ ಚೆನ್ನೈ ಕ್ಯಾರೆಟ್ ಮಾಣಿ ಸಾಗೋಸ ಮನೆ ನೆತ್ತ ಬೆರಿತ ಸಾಲದಾಗಲ ಬೆಳ್ಳಿಪಾಡಿ ಕೈಪದಾಗಲು ಉಳ್ಳೇರಿ ಪುತ್ತೂರು ಸರೋವರದಾಗಲ ಬರೋಡು ಅಣ್ಣ ತಡ ಮಲ್ಪರ ಬಲ್ಲಿ ಎರ್ಲೆ ಪತ್ತನ್ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ನಾಯರದ ಮಲ್ಲರ್ಲೆನ ಸಾಲದ ಬೆರಿಕೆ ನಾಯರದ ಎಲ್ಲಿಯರ್ಲೆನ ಸಾಲು ನಾಯರದ ಎಲ್ಲಿ ವಿಭಾಗದ ಇರ್ತಾ ಜಮಾನ ಗಮನಿಸಲಿ ನಿಖಲ್ನ ಸಾಲು ಎರ್ಲೆ ಪತ್ತನ್ ಬರೋಡು ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಅನ್ಯ ಪೂಜಾನ 2ನೇ ನಂಬರ್ ತೆರೆಗಿಲ್ಲ ಪಳ್ಳಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರಿಗಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರಿಯ ಪೂಜಾರಿಗಿಲ್ಲ ಪುಣಚ ಬೈಲಗೊತ್ತು ಕಿಯಾರ ರಂಜಿತ್ ರೈಕಲ್ 1ನೇ ನಂಬರ್ ತೆರಲಿಗಿಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರಿಗಿಲ್ಲ ಸುಳ್ಯಕಾಂತ ಮಂಗಲ್ ಅನುದೀಪ್ ಕುಮಾರ್ ರೇಗಿಲ್ಲ ಬೆಳ್ಳಾರೆ ಕುಂಡಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ 1ನೇ ನಂಬರ್ ತೆರಲಿಗಿಲ್ಲ ಅಳಿಯೂರು ಮಿತ್ತೋಡು ಸೀತಾರಾಮ ಆನಂದ ಶೆಟ್ರನ 2ನೇ ನಂಬರ್ ತೆರಲಿಗಿಲ್ಲ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜನ್ನೆಲ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಿಗಳ ಪುಣಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2ನೇ ನಂಬರ್ ತೆರಲಿಗ ಮರೋಡಿ ಕೆಳಗಮನೆ ಕೃತೇಶ್ ಅನ್ಯ ಪೂಜಾರಿನ 1ನೇ ನಂಬರ್ ತೆರಲಿಗಿಲ್ಲ ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್
ಸೆಟ್ರೆಗಳ ನಿಟ್ಟಪುರಪಾಡಿ ವಿಹಾನ್ ಕೋಟೆ ಅಂಟ್ರೆಗಳ ಕಕ್ಕೆಬದ ಬೆಂಗಾಲು ಬಾಬು ವೆಂಕಪ್ಪ ಗೌಡರೆಗಳ ಪಣ್ಣೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರೆಗಳ ನಿಖಲ ತಯಾರಾದಿ ಪಡನ್ನ ಬರೋಡು ನಾಯರ್ದ ಮಲ್ಲವಿ ಬಗೊಡ್ತೆ ಒಂಜಿ ಸಾಲು ಮಾತ್ರ ಬಾಕಿ ಐತ ಬೇರಿಕೆ ನಾಯರ್ದ ಇಲ್ಲಿರ್ಲಿನ ಸಾಲು. ಹಲೋ, ಭಾರಿ ಆತು ಪ್ಲಾಸ್ಟಿಕ್ ನೀರ್ದ ಬಾಟ್ಲಿಲು ಯಾನ್ ಮರಣಿ ಎಕಡವ್ರು ಪಂಡದು ಉಂತ ಏನು ಕುಡ್ಲದ ಕಂಬಳೋಡು ಪಂಡಿತ್ತೆ. ಈ ಪ್ಲಾಸ್ಟಿಕ್ ತೊಟ್ಟಿಡ್ ಮಾತ್ರ ತಿನ್ಪಿನ ಫುಡ್ ಮಾತ್ರ ಪ್ಯಾಕ್ ಮಲ್ಪುವಿರು. ನಾನು ಆ ಐಸ್ ಕ್ರೀಮ್ದ ಕಾರ್ನ್ ಬರ್ಪಣತ್ತ ಅಂಚೆನೆ ಪ್ಲಾಸ್ಟಿಕ್ ತಿನ್ಪುನ ಅಂಚಿತ್ತು ಒಂದು ಕಾರ್ಯಕ್ರಮ ಅವಳಾಯ್ತು. ಎಡ್ಡೆ ಈಜಿನ ಮೂಲ ಪ್ಲಾಸ್ಟಿಕ್ ಪೆಜು ನೀರು ಪರದಾಯ್ಬೇಕು. ಆ ಬಾಟ್ಲಿನ ಓಡಿ ದಕ್ಕೊಡಲ್ಲ ಗೊತ್ತು ಜನಕ್ಕೆ ಒಟ್ಟಾರೆ ದಕ್ಕದ ಪೋಪಿನ ಹಂಚಿ ಪುತ್ತೂರು ಕಂಬಳದ ಒಂಜಿ ವ್ಯವಸ್ಥೆ ಇಡು ರಡ್ಡು ಕರೆತ ಬರಿಟ್ಲ ಆ ಪ್ಲಾಸ್ಟಿಕ್ ಪೆಜ್ಜಿದ್ದು ಕ್ಲೀನ್ ಮಲ್ಪನಂಚಿನ ವ್ಯವಸ್ಥೆ ಮಲ್ತಂದ್ರೆ ಸ್ವಯಂ ಸೇವಕರು ಅಕ್ಲೆಗೆ ಹೊರ ಚಪ್ಪಾಳೆ ಕೊರಡು ಆ ಕ್ಲೀನ್ ಮಲ್ಪ ಇರತ್ತ ಅಕ್ಲೆಗೆ ಹೊರ ಚಪ್ಪಾಳೆ ಕೊರಕ ಹಾ ಒಣಸು ಪಾಡು ನೆಟ್ಟು ಸುಖ ಇಜ್ಜಿ ಪುಣ್ಯ ಇಜ್ಜಿ ಮಡೈರದೆ ಎಪ್ಪು ನೆಟ್ಟು ಪುಣ್ಯ ಎಪ್ಪುನು ಹಾ ಸಂತರ್ಪಣೆ ಏರ್ಲ ಮಲ್ಪೊಲಿ ಆ ಸಂತರ್ಪಣೆ ಮಲ್ತದ ಮಡೈರದೆ ಎಪ್ಪು ಆಯ್ತಾ ಅವು ಪರಿಪೂರ್ಣವಾಯಿನ ಪುಣ್ಯ ತಿಕ್ಕುನ ಐಟ್ ಇನಿ ಏರೇರ ಪರ್ದು ದಕ್ಕದ ನಾ ಪ್ಲಾಸ್ಟಿಕ್ ಬಾಟ್ಲೇನ್ ಮಾತ್ರ ಪೆಜ್ಜಿದ ವ್ಯವಸ್ಥೆ ಮಲ್ತೊಂದುಲ್ಲ ಇರತ್ತ ಅಕುಲ್ ಪುಣ್ಯವಂತೇರು ಬದುಕಿಡು ದಾನೇನ ಎಡ್ಡೆ ಪುಂಡ ಅಕುಲೆ ಅವಡತ್ತಿ ಆ ದಕ್ಕದ ಬೈನಕುಲು ಹಾಲ ಅವಡನ್ ಪಂಪಿನತ್ಯಾನು ಅಂಡ್ ಎಡ್ಡೆ ಪುಂಡ ಮುಕುಲ ಅವಡು ಅಕುಲು ಆಯ್ರ ಅಂತ ಕಷ್ಟ ಉಂಟು. ಸದಾಶಿವ ಶೆಟ್ಟರ್ನ ಒಂಜನ್ ನಂಬರ್ ದೆರ್ಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮಾಣಿ ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ಒಂಜನ್ ನಂಬರ್ ದೆರ್ಲು ಅನ್ನ ನೆತ್ತ ಬೆರಿತ ಸಾಲ ದಕ್ಕಲೆ ಬೆಳ್ಳಿಪಾಡ್ ದಕ್ಕಲು ಉಳ್ಳೇರನ್ನ ಪುತ್ತೂರು ಸರೋವರ ದಕ್ಕಲು ದಾನೆ ಬರ್ಪುಜಾರಿ ಸಾಲ್ಗೆ ಬರ್ತಾರ. ಹಲೋ ಮೂಲ ಎಂಕಲ್ ಎದುರುಡು ಒಂದು ಪ್ರಾಯದಕ್ಕಲು ಮಾತ್ರ ಮಂಡೆ ಕೈ ಬತ್ತದ ಕಂಬಳ ತಗೊಂಡುಳ್ಳೇರು ಅಕುಲೊಂಚೂರು ಆ ವೇದಿಕೆಗೆ ಬಂಡಲು ವೇದಿಕೆ ಪಿರೋಡು ಕುಲ್ಲೊಂದು ಕಂಬಳ ತುಯ್ಯರ ಹಾಪುಂಡು. ಹಲೋ ಓ ಅನ್ನ ಅಲ್ಪ ಪೂರಂತ ಬರಿಯ ಬರ ಬಾಟಲ್ ಮತ್ತು ಪ್ಲಾಸ್ಟಿಕ್ ಪುತ್ತಿನ ಅವು ಬರಿಯ ಬರ್ತಾರ ಎರ್ಲೆ ಬಿಡ್ಲಿ ಯಾಕಲೆ ಪಂತನು ಎರ್ಲೆ ಬುಡ್ಡ ಬರಿಕ್ ಬೋಲೆಂದು ನಿಕುಲು ಬಾಕಿನ ಜಾಗ್ರತೆ ಮಲ್ಪ ಬಿಡ್ಪಾರ ನಿಕುಲು ಎರುತ್ತಕಲೆ ಪನ್ನ ಅಕಲೆ ಪಂತಿವಿ ಎರು ಬುಡ್ಡ ಬರಿಕ್ ಬೋಲೆಂದು ಪಂತ ನಿಕಲೆ ಅವು ಮತ್ತೆ ತೋಜು ಎರು ಬೇಗ ತೋಜತ ಹಾ ಅವು ಮಲ್ಪಲಿ ಅವು ಮುಡ್ದು ಅಕಲು ಬರಿಕ್ ಮಾಡು ಆ ವಿಡಿಯೋ ಬರಿಕ್ ಬೋಲಿ ದಾನೆ ಮೇಲ್ಗೆ ಬರುವರು ಅಕಲು ಐದು ಮಾತ್ರ ತುಯರಾಪ ನಾವು ಎರು ಸಮ ಗಂತು ಉಂತುರ ತುಯರಾಪ ಜಗಳಿಗೆ ಹಾ ಕಾತೆ ನಿಕಲ್ನ ಅನ್ನ ರಟ್ಟು ಪಾಲ್ ದಕ್ಕಲ ಜಾಗ್ರತೆ ಅನ್ಪಡು ಎರ ಉಂತಾವ್ರ ಪನ್ನೆಲ್ಪ ಉಂತಾವಡು ಐಕಪುರ ಸೋತಿಜಿ ಅಕಲು ಬರಿಕ್ ಮಾಡು ಅವು ಪನ್ನಡ ಸಮಯ ಉಂಟು ಆತೆಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಅಕಲೆ ಪಂತುಂಡು ಎರು ಒಂಜೇಳಿ ಬುಂಡ ಎಂಗಲ್ಲ ಉಮೇಶ್ ಕರ್ಕೇರು ಉಸ್ತುವಾರಿ ಉಳ್ಳೇರು ಐತ ಹಾ ಅರೆಗಾತ ಬಾಸೇಜ ಎರು ಬುಂಡ ಬರಿಕ್ ಬೇರೆ ಪಂಪಿಜಾರು ಬೋಕ ಬುಡ್ಪೇರೆ ಉಂತಲೆ ಅದೇ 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 ಜನಕುಲ್ನ ಉಮೇದ್ ತುಲೆ ಒಂಜಿ ಎಲ್ಪತ್ತೆರಡು ವರ್ಷಲ ಆಜಿ ತಿಂಗಳು ಆರು ಆ ಬ್ಯಾರಿಕೇಡ್ದ ಮಿತ್ತು ಬರ್ತದ ಉಂಟು ಒಂಜಿ ಪೊರ್ಲು ತುಲೆ ಕಂಬಳ ತುಯರೆ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ನ ವರ್ಷ ಪಂಡಲಿಕ್ಕೆ ಬಂಡೇನು 72 ವರ್ಷ 6 ತಿಂಗಳು 22 ದಿನ ಅವ್ರನ್ನ ಉಮೇದಿಗೆ ಮೆಚ್ಚೋಡು ಪಾಪ ಈ ನಮ್ಮನೆ ದುಂಬುಳು ಜನ ಕಂಬಳ ತಗೊಂದುಲ್ಲೇರ ಪಂಡ ಎರ್ಲು ಪಾರ್ನ ಪೊರ್ಲು ತುಯರ ಬೈದಿನತ್ತ ಮಕ್ಕಳು ಹೊಡ್ಬೇರ ಆ ಕರೆತ ಬರಿಟ್ಟು ಕಜ ಉದೆತ್ತ ಬರ್ಪಣಗಳು ಆ ತರಗೆ ಎತ್ತದಾಂಡು ನಿಗಲ ಬೊಬ್ಬೆ ಎಕಡೆ ಎತ್ತಿನ ಮುಲು ಅಕುಲು ಬರಿಕ್ ಮಾಡು ನಿಕುಲ್ ಮಲ್ಪನ ಬೇಲಿನ ಸುರುಕ್ ಮಲ್ಪಲೆ ಬೊಕ್ಕ ಅಕಲಿನ ಬರ ಮರಿ ಕುಂತಾಗ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಉಂತವ್ರು ಪನ್ನೆಲ್ಪ ಉಂತವಳು ಎರ್ಲು ಉಂತು ಬಾಡಿ ಸಹಕಾರ ಮಾಡಿ ಲೆತ್ತ ಏತು ಪುರ್ಲದ ವ್ಯವಸ್ಥೆ ತುಲೆ
ಚೆನ್ನೈ ಕರಿತ ಬರಿಟ್ಟು ಇರ್ಲಿನ್ ಕಟ್ರೆ ಚಪ್ಪರ ಪಾಡ್ದು ವ್ಯವಸ್ಥೆ ಮಲ್ದುಂಡು ಒಂದು ಬಾರಿ ಮಲ್ಲ ಕಾರ್ಯಕ್ರಮ ಮೂಲಾಂಡು ಅಕುಲು ಆ ಚಪ್ಪರನ್ನು ದೆತ್ತುಜೇರು ಪಾಪ ಇನ್ನು ಎರು ಕಟ್ನಗಳಿಗೆ ಏತು ಅನುಕೂಲ ಅಂಡು ಪುರ್ಲುದ ನೀರಲ್ಲಿ ಇತ್ತ ದಾನ ಆತಲ್ ಬನ್ನಿ ಬಲೆ ಬಿಟ್ಟು ಬಲೆ ಉಂತವ್ರ ಪನ್ನಾಗ ಉಂತವ್ರು ನಿಖಿಲ ಪಿರಾಮಲ್ ಪ್ಲೇಡಿಗೆ ಪಿರಾಮಲ್ ಪ್ಲೇ ಹಲೋ ಅಂತೂ ಯಾಕಂದ್ರೆ ಈ ಕತೆ ಮಾತ್ರ ಬಿಡ್ಪುಣೆ ಟೀಚರ್ ನೀವು ಹೊಸ್ಮಾರು ಸುರೇಶ್ 1 ಎಂಬರಲ್ಲಿ ಕೋಟಿ ಕರಡಿ ಚೆನ್ನೈ ಕರಡಿ ಮಾಡಿ ಸಾಗು ಹೊಸ ಮನೆಯೇ ಹಲೋ ಹಲೋ ಗುಡ್ಬಾ ಹೊಡಿತೆ ಜಾಗ್ರತೆ ಮಾಡ್ತಾನೆ ತಲೆ ಆಯ್ತಾ ಹಲೋ ಒಯ್ಯಿನ ಲೆಪ್ಪರ ಬಂಪೇರ ಆ ಎರಡು ಮಾತ್ರ ಲೆಪ್ಪೋಡು ಬೊಕ್ಕಂಜ ಎರಡು ಲೆಪ್ಪನ ಆಗ್ತದೆ ಒಂಜ ಎರಡು ನಿಂತಿನ ಎರಡು ಲೆಪ್ಪನ ಆ ಎರಡು ಲೆಪ್ಪನ ಉಂತವಡಲ್ಪ ಒಂಜ ಎರಡು ಲೆಪ್ಪನ ಬೊಕ್ಕಂಜ ಫಲ ಬೊಕ್ಕಂಜ ಎರಡು ಲೆಪ್ಪನ ಇಲ್ಲಿ ಲಿಂಚಿದ ಎರಡು ಲೆಪ್ಪನ ದಾದೆಂದು ಮಕ್ಕಳಿಗೆ ಒಂದು ಖುಷಿ ಆವಡ್ ಬಂದು ಹಲೋ ಮಕ್ಕಳೊಂದು ಖುಷಿ ಆವಡ್ ಬಂದು ಬಾರಿ ಸೋಕದ ಮ್ಯೂಸಿಕ್ ಮಾಡಿದೆ ರಾಮೈಟ್ ಒಂದು ಅಜ್ಜೋಡ್ದು ಅಜ್ಜ ಬರ್ಪಲೇಕ ಒಳ್ಳೆ ತೂಲೆಗೆ ಇರ್ನ ಮೈಟಿ ಉಂಡವು ಈತಿ ವ್ಯವಸ್ಥೆ ಮಲ್ತನಲ್ಲ ಒಂಜಿ ಗಂತಕ್ಕೆ ಬರ್ಪಜಾರತಿ ಮಕ್ಕಳು ಹಾ ಬಲೆ ಬಲೆ ಬಿಟ್ಟು ಬಲೆ ಲೆತ್ತನಿ ಮುಂತಾವನ ಬಿಡ್ತೀನಿ ಲೆತ್ತನಿ ಪಾತನ ಬಲೆ ಲೆತ್ತನಿ ಲೆತ್ತನಿ ಮುಂತಾವ ಪಣ್ಣ ಬಂತಲ್ಲ ಹಾ ಕೋಡೆ ನಾಯರ್ದು ಎಲ್ಲಿ ಇರಲಿ ನೀವು ಸಾಲ ಆತಂಡು ಏತು ಪೊರ್ಲು ಅಕ್ಕಲನ್ನು ಏತು ಪುಗಾರನಲ್ಲ ಯಾರಂದು ದಾಯ ಬಂಡ ಕಂಬಳ ಕೂಟೋಡು ಮಲ್ಲ ಸಾಕಾರ ಕೊರಪಿನಕ್ಕಲು ನಾಯರ್ದ ಎಲ್ಲಿ ಇರನ ನಕ್ಕಲು ಕರೆಕ ಸುರುಕು ಜಪ್ಪನಲ್ಲ ಹಾಕುಲೆ ಫೈನಲ್ ಬತ್ತನ ಇರಲು ಕಡೆಕ ಗಿಡವನ್ನೆಲ್ಲ ಮಿತ್ ಬರ್ಪನಲ್ಲ ಹಾಕುಲೆ ಅಂಡ ಕಂಬಳದ ವ್ಯವಸ್ಥೆಗೆ ಅವು ಎಣಪ ಜೊತೆ ಇಪ್ಪಡು 100 ಜೊತೆ ಇಪ್ಪಡು 122 ಜೊತೆ ಇಪ್ಪಡು ಬಾರಿ ಪುರ್ಲುದ ಸಾಕಾರ ಕೊರ್ಪಿನಕ್ಕಲು ನಾವಿರದ ಎಲ್ಲಿ ಇರನಕ್ಕಲು ಐತ ಅರ್ಥ ಬಾಕಿದಕ್ಕಲು ಸಾಕಾರ ಕೊರ್ಪು ಇರಂದತ್ತು ಒಂತ ಕಮ್ಮಿ ಉಂಡೊಂದು ಸತ್ಯಪ ನೋಡೋದು ಹೊಸ್ಮಾರದಕ್ಕಲು ಕೋಟೆ ಕರಡಿ ಚೆನ್ನೈ ಕರಡಿ ಮಾಡಿ ಸಾಗು ಹೊಸ ಮನೆ ತಗೊಳ್ಳು ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಮಾಡಿ ಸಾಗು ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 1 ನಂಬರ್ 13:30 13:49
ಪುತ್ತೂರು ಸರೋವರ ಹರೀಶ್ ಅಂತ್ಯನೆರಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಣ ಒಂಜ ನಂಬರ್ ದೆರ್ಲು ಕೋಟಿಕೆರೆ ಪುತ್ತೂರು ಸರೋವರ ದಕ್ಲೆ ಚೆನ್ನೈ ಕೆರೆ ಬೆಳ್ಳಿಪ್ಪಾಡಿ ಕೈಪ ದಕ್ಲೆ ಅಣ್ಣ ಈ ಸಾಲದ ಬರಿಗೆ ನಾಯರ್ದ ಎಲ್ಲಿರಲಿನ ಸಾಲು ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಇರ್ತದೆ ಮಂಡಾಕ್ಲು ಒಂದೇ ಒಂದು ಪಾಲ್ದಕ್ಲು ನಿಮಗೆ ಬತ್ತೈಜಾರಣ್ಣ ಬಲೆ ಇರಲಿಲ್ಲ ಬತ್ತಂಬಲೆ ಅಣ್ಣ ನಿಕ್ಲೇನು ಬಾರಿ ಎಡ್ಡೆಂತ ನಕಲು ಬಣ್ಣದ ಒಂದು 2 ನಿಮಿಷ ಎಲ್ಲ ಆತಜಿ ಅತ್ತೆ ಅವು ನಿಜವಾಗ್ಲೂ ನಿಕ್ಲು ಎಡ್ಡೆಂತ ನಕಲಿ ಈತು ಪುಗಾರ್ದು ಪುಗಾರ್ನು ಪಕ್ಕಡೆ ಗತ್ತಿ ಇತ್ತಿನ ಸತ್ಯನ್ ಪಣ್ಣಿ ಆತ ಸಾಕಾರ ಕೊಡ್ತಾರೆ ಮರೋಡಿ ಕೆಳಗಿನ ಮನೆ ತಕುಲ್ಲ ಪಳ್ಳಿಪಾಡಿ ಗರೋಡಿ ತಕುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಪೊಣಚ ಬಯಲುಗುತ್ತು ವೇಣೂರು ಮೂಡುಕೋಡಿ ಸುಳ್ಯಕಾಂತಮಂಗಲ ಬೆಳ್ಳಾರೆ ಕುಂಡಬಳಿಗುತ್ತು ಅಳಿಯೂರು ಬಿತ್ತೊಟ್ಟು ಮರೋಡಿ ಹೊಸಮನೆ ಪುತ್ತೂರು ಸರ್ವೆ ಪೊಣಚ ಬಯಲುಗುತ್ತು ಮರೋಡಿ ಕೆಳಗಿನ ಮನೆ ಎ ಕಾರಿಂಜ ಕಾವಲುಗಟ್ಟೆ ನಿಟ್ಟ ಪರಪಾಡಿ ಕಕ್ಕೆಬದ ಪೆರಂಗಾಲು ಪಣೋಲಿ ಬೈಲು ಏರ್ಲ ತಡಮಲ್ಪೆರ ಬಲ್ಲಿ ಅಣ್ಣ ಇಡೀ ಕಂಬಳದ ಕೂಟದ ವ್ಯವಸ್ಥೆ ಒಂದು ಕಂಬಳದ ವ್ಯವಸ್ಥಾಪಕರಿಗೆ ಸಹಕಾರ ಕೊಡ್ಪಣಕ್ಕಳು ನಿಕಲು ಖಂಡಿತ ಬುಡೋಡ್ಚಿಗೆ ಯಾವ ಹಲೋ ಬುಡ್ರೆ ಪಂಡಿ ಬಕ್ಕ ಬುಡ್ಪಲ್ಲಿ ಹಾಂ ರಡ್ಡು ಕರೆತ ಬರೀ ಇಟ್ಲ ಬಾರಿ ಪೊರ್ಲುದ ಒಂದು ಸ್ವಚ್ಛತೆ ವ್ಯವಸ್ಥೆ ಅಂಡು ಕಂಬಳ ವ್ಯವಸ್ಥೆ ಎಂಚಾನ್ ಪಂಡ ಕಂಬಳ ಸುರು ಮಲ್ಪನ ಹಿಡಿದು ಕಂಬಳ ಮುಗಿನಾಡಿ ಮುಟ್ಟ ಕಂಬಳದ ಪರಿಸರ ಸ್ವಚ್ಛತೆ ದೀಪನಲ್ಲ ಒಂದು ಬಾರಿ ಮಲ್ಲ ಕೆಲಸ ಜನ ಬರ್ಪೇರು ಅಕ್ಲೆ ಗೊತ್ತಿ ಪೂಜಿ ಪಾಪ ನಮ್ಮ ಪಂಡಲ ಅಕ್ಲೆ ಗೊತ್ತಿ ಪೂಜಿ ಉಣೇರು ದುಂಬು ಹಿರೇನು ರಡ್ರಾಡು ಸರ್ತಿ ಒರೆಸದು ಉಣ್ಪಿನಕ್ಲು ಉಳ್ಳೇರು ಉಂಡುದಾಯ ಬೊಕ್ಕ ಒಣಸು ಪಾಡಿನ ಎಡಕ್ಕೆ ಹಿರೇನು ಹೋಲ್ಕೊಳೋದು ಬಾಡೋಡು ಉಣ್ಣುದಾಯ ಪಕ್ಕ ಹಿರೇನು ಅಂಕ ಅಗತ್ಯ ಇಜ್ಜಿ ಅಂಚಂದು ಉಣಿಯರ್ ತುಂಬುದಾದ ಮೋಕೆ ಮಲ್ಪೋನ ಉಂಡುದಾಯ ಬೊಕ್ಕಲ್ಲ ಹಿರೇನು ಕೊಣದು ಓಡೆ ಪಾಡ್ನು ಅಲ್ಪ ಪಾಂಡ ಐಕೊಂದು ಸಾರ್ಥಕತೆ ಉಂಡು ಪ್ಲಾಸ್ಟಿಕ್ ನಿಗುಲು 11 ಬೋಲೇನು ಪಂಪಿನತ್ತು ಐಟ್ ನಮ್ಮಲ್ಲ ಒಂಜಿ ತಪ್ಪು ಉಂಡು ರಡ್ಡು ಕರೆತ ಬರಿಟ್ಲ ಕಸದ ಬುಟ್ಟಿ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ನಮ್ಮ ಮುರಾಣಿ ಕುಡ್ಲದ ಕಂಬಳ ಎನ್ನೇನು ಬಂಟೆ ಮಾತ ಕಂಬಳದ ಕಲೆಗಳ ಒಂದು ಸಂದೇಶದಾದ ಕೆಂಡ ಕರೆತ ಬರಿಟ ಒಂದು 4 ತಿಂಗಳು ಒಂದು ಕಸದ ಬುಟ್ಟಿನ ಐಕೆ ಪಾಡ್ದು ಪೋಲೇನು ಪುನಃ ಪನ್ನೋಡು ಒಂದು ವೇಳೆ ಐಕೆ ಪಾಡ್ದು ಪೋಜರ್ನ ಅಕಲಿಗೆ ನೇರಲಿಲ್ಲ ನಮ್ಮ ಪಾಡೋಡು ನೇರಲಿ ನಿಗುಲು ತಪ್ಪು ಮಲ್ತಾರ ಪನ್ನೋಲಿ ಅತ್ತ ಅಂಚ ಬರ್ಪುನ ವರ್ಷದ ಬೊಕ್ಕ ಪುತ್ತೂರದ ಕಂಬಳಡ್ಲ ವ್ಯವಸ್ಥೆ ಆವಡು ಕರೆತ ಬರಿಟ ಒಂದು 4 ಜಾಗೆಡು ಪಿರೋದ ಮೀಟ್ ಪ್ರೇಕ್ಷಕರ ಕುಲ್ನ ಪಿರೋದ ಮೀಟ್ ಕಸದ ಬುಟ್ಟಿಯಿಂದ ಒಂದು ವ್ಯವಸ್ಥೆ ಮಲ್ಪಡು ಜನಕುಲ್ ದಾದ ತಿಂದ ಪ್ಲಾಸ್ಟಿಕ್ ತಿಂದ್ರೆ ಎಡ್ಡೆ ಅಪ್ಪ ಜತ್ತ ಹಲೋ ವೇಣೂರು ಮುಡ್ಕೋಡ್ದಕ್ಕಲ್ಲ ಸುಳ್ಯ ಕಾಂತಮಂಗಲದಕ್ಕಲ್ಲ ಬೆಳ್ಳಾರೆ ಕುಟುಂಬ ಅಳಿಯೂರು ಮಿತ್ತೋಟದಕ್ಕಲ್ಲ ಬರೋಡು ತಡಮಲ್ ಪರಬಲ್ಲಿ ಈ ಸಾಲದ ಬೇರೆ ನಿಖಿಲ್ನ ಸಾಲೆ ಹಲೋ ಬುಡ್ಪೋಲಿ ನಮ್ಮ ರೆಡಿ ಉಳ್ಳ ಮತ್ತೆ ಎಕಡೆ ಬುಡ್ಪೋಡ್ಚಿ ಮಂಟಿನತಿ ಅಂದ್ ಇತ್ತೆ ಬುಡ್ಪೋಲಿನ ಪಂಡಿನಿ ಹಾ ಜಾಗ್ರತೆ ಮಾಡ್ತೇನೆ ಬಿಡ್ರಾಗೆ ಪಂಪಿಜಾರ
ಅಣ್ಣ ನಾ ಇರ್ತೆ ಎಲ್ಲಿಯ ವಿಭಾಗದಾಗಲು ಒಂಜಿ ಪಾಲ್ದಾಗಲ ಬತ್ತೈಜರತ್ತೆ ನೆತ್ತ ಬೆಳಕಿನ ನಿಕ್ಲ ಸಾಲು ಬರ್ಪಾರಾ ಈತ ಸರ್ತಿಲ್ ಎತ್ತಲು ಒಂತ ಸಹಕಾರ ಕೊಡ್ಲಿ ಈತ ಪುಗಾರ್ ನಿಕ್ಲೇನು ಸರಿ ಮಲ್ತು ನಡಿಗೆ ಸರಿ ಮಲ್ತು ಹಲೋ ಕಂಬಳಡ್ ಮತ್ತು ವಿಶೇಷ ದಾದ ಗೊತ್ತುಂಡ ಕೊಕ್ಕರ ಕುಲೊಂದು ನಿದ್ರೆ ಮಲ್ಪನ ಕುಳ್ಳೇರು ಒಂದು ನಿದ್ರೆ ಮಲ್ಪನ ಕುಳ್ಳೇರು ಚೇರಡು ಕುಲ್ದು ನಿದ್ರೆ ಮಲ್ಪನ ಕುಳ್ಳೇರು ಐಡ್ದಲ ಅಡುವೆ ನಂದಿ ಕೂರ್ದ ಕಂಬಳಾಡು ಕರೆ ರಿಪೇರಿ ಮಲ್ಪನ ರಮೇಶ್ ಅಣ್ಣೇನ 6 ಕುರ್ಸುಡು ಕುಲ್ಲೊಂದು ನಿದ್ರೆ ಮಲ್ತೀನಿ ಸುಮಾರು ಒಂದು 2-3 ಗಂಟೆ ಕುರ್ಸುಡೆ ಕುಲ್ಲೊಂದಿರು ಒಂಜಿ ಚೂರ್ಲ ಅಂಚೆಂಚಿ ಮಾಲಂದೆ ಕುತ್ತ ಕುಲ್ಲೊಂದು ನಿದ್ರೆ ಮಲ್ತಾನ ಒಂಜಿ ಬೊರ್ಲುಂಡು ಅವು ಕೆಲವು ದಕ್ಕಲಿಗೆ ಅಂಚೆ ಜೆತ್ತು ನನ್ನ ನಿದ್ರೆ ಬರ್ತೀನಿ ಸರಿ ನಮಲಿಕ ನರಮಣಿ ಜೆತ್ತಲಿಗೆ ಜೆತ್ತು ನನ್ನ ನಿದ್ರೆ ಬರ್ಪಿ ಕೆಲವು ಜನ ಅಂಚ ನಿದ್ರೆ ಅನ್ಪಂಡ ಮನುಷ್ಯಗೆ ಕನಿಷ್ಠ ಒಂದು 6 ಗಂಟೆ ನಿದ್ರೆ ಅವಡಿಗೆ ಎಲ್ಲೇ ಬಾಲ್ಯಲೆ ಗತ್ತು ಒಂತೆ ಪ್ರಾಯ ಆಯ್ನಕಲಿಗೆ 6 ಗಂಟೆ ನಿದ್ರೆ ಕನಿಷ್ಠ ಬೋಡು ಆ ಮನುಷ್ಯನ ಆರೋಗ್ಯ ಸರಿ ಇಪ್ಪು ಒಂದು ಲೆಕ್ಕ ನಿದ್ರೆ ಕಮ್ಮಿ ಅಂಡ ಡಯಾಬಿಟಿಸ್ ಬರ್ತದೆ ಅಂಡ್ ಡಯಾಬಿಟಿಸ್ ಒಂಜಿ ಬತ್ತನ ಬಂಡ ಅವು ರೋಗಲೆದ ಮಹಾದ್ವಾರ ಐದು ಬೊಕ್ಕ ಆ ದ್ವಾರಡು ಆ ರೋಗಲೆಗಳ ಬರುಲಿ ಅಂಚಾದು ನರಮಣಿ ಎತ್ತು ಜಾಗ್ರತೆ ಮಲ್ತೀರ ಆತ ಎಡ್ಡೆ ಆರೋಗ್ಯ ನಮ್ಮ ಕೈಟುಂಡು ನಮ್ಮ ತಿನ್ಪಿನ ಸೊತ್ತು ಉಂಡು ಅಂಚ ಧರ್ಮವತಿ ಕೊಂಡು ಏತಲ ನಿಂಗುನತ್ತು ಬಂಜಿ ನಮ್ಮನೆ ಎತ್ತ ಅದೊಟ್ಟು ಏತು ಬಡ ಅತಿ ತಿಂದಾಂಡ್ ಓ ಪ್ರತಿ ಒಂದು ಅಂಗಡಿಗಳ ಈ ಕಜಾವು ನಿಕ್ಕಲು ನೆಟ್ಟೆ ಪಾಡ್ಲೆ ಬತ್ತನ ಗ್ರಾಹಕರ ಪಲ್ಲೆ ಕಜಾವು ಪಾಡ್ನ ಪ್ಲಾಸ್ಟಿಕ್ ತೊಟ್ಟಿ ಪಂಡದು ಕೊಡ್ತೇವೆ ರಾಜವಣ್ಣ ಒಟ್ಟಿಗೆ ಅವಳು ಗೇಟ್ ದಲ್ಪಲ ಪಿರ ಒಂಜಿ 10 ತೊಟ್ಟಿ ದೀತಲು ಮುಲ್ಪ ಒಂಜಿ 2 ದಿಕ್ಕದ ವೇದಿಕೆದ ಪಿರ ಉಳ್ಳ 2 ತೊಟ್ಟಿ ದೀತಲು ಆಯ್ನಾತ್ ದಯಪಂಡ ಪ್ರಶಾಂತ್ ಒಂಜಿ ಸ್ವಚ್ಛತೆ ಸಮಿತಿದಾರ ಇತ್ತ ಬಗ್ಗೆ ಸಮರ್ಪಕ ಕೆಲಸ ಮಲ್ದೇರಿ ಇದು ಪನ್ನಲಿಂಗ್ಲಿಗೆ ಅರ್ಥ ಆಗ್ತದೆ ವಿಚಾರವನ್ನು ಏನು ಪನ್ನೆ ವ್ಯವಸ್ಥೆ ಅಂಡ ಈ ಕರೆತ ಬರಿಟ್ಟು ಈ ಪ್ರೇಕ್ಷಕರು ನೀರದ ಬಾಟ್ಲಿ ಒಂದು ಮತ್ತು ದಕ್ಕಿರ ಅಕ್ಲಿಗೆ ಊರು ಜಾಗೆ ಎಂದು ನಿಗಂಟ ಆತು ಜತ್ತ ಅಲ್ಪ ಅಲ್ಪ ಈ ಕರೆತ ಬರಿಟ್ಟು ಪ್ರೇಕ್ಷಕರನ್ನ ವಿರೋಧ ಮೇಟು ಒಂದು 4 ಟಿಕೆಟ್ ನಮ್ಮ ಒಂದು ವ್ಯವಸ್ಥೆ ಮಲ್ಪೋಡು ದಯಬಂಡವಂತೆ ಮಾತಿರ್ಲ ಬೊಡ್ಚನ್ನ ಕುಳತ್ತು ಸ್ವಲ್ಪ ಪಾಲು ಜನ ಎಡ್ಡೆನ್ನ ಕುಳ್ಳಿ ರಕ್ಲಿಗೆ ನೀನು ದಾನೆ ಮಲ್ಪೊಂದು ಪಂಡ್ರೆ ಆಪುಜಿ ಆ ಪರಿಸ್ಥಿತಿ ರಕ್ಲಿ ನೀನು ಒಲನ್ಲ ಕೊಣದು ಪಾಡುಡತ್ತ ಐಕೊಂಜಿ ನಮ್ಮ ವ್ಯವಸ್ಥೆ ಮಲ್ತು ಕೊರಂಡ ಬೊಕ್ಕ ಮಾತಿರ್ಲ ಎಡ್ಡೆಂತ ನಕುಲಂಡ ಭೂಮಿ ಇಂಚ ಮಾತು ಇದು ಅಂದೆ ಬೊಡ್ಚಾಂಡ ಒಂಜಿ 10% ಜನ ಬೊಡ್ಚನ್ನ ನಕಲು ಮತ್ತು ಉಳ್ಳಿರು ಬೋಡಾಪುಂಡು ಇಜ್ಜಿನ ಎಡ್ಡೆಗೆ ಬೆಲೆ ಇಜ್ಜತೆ ಹಾಲಿಂದ ಪಂಪಣ ಇಜ್ಜಂಡ ಭೂಮಿದ ಮಿತ್ತು ಎಡ್ಡೆಂದು ಪಂಪಣ ಕೊಂಚ ಮೌಲ್ಯ ನಿಂತಿದ್ದು ಒಂದು ಗೌರವ ಇಜ್ಜಂಡ ಗೊತ್ತಾವ ಇತ್ತೆ ಬಡತನ ಆದ ಭಂಗ ಇತ್ತಿಂದ ಶ್ರೀಮಂತಿಕೆಗೆ ಬೆಲೆ ಉಂಟು ಮಾತೆಲ್ಲ ಶ್ರೀಮಂತರ ಬಡತನ ಪಂಪಣ ಲೋಕಲ್ ಇಜ್ಜಿನ ಪಂಡ ಆಯ್ತು ನಾಳೆ ಬೆಲೆನೇ ಇದ್ದತೆ ಆ ಬಡತನಗೂ ಮಾತೆಗಳ ಕಿಲಗಟ್ಟಲೆ ಬಂಗಾರ ಚೀರೋಡು ಪದೊಂದು ಹೋಯ್ರ ಬಂಗಾರಗಳ ಮೌಲ್ಯ ಉಪ್ಪ ಏರಿ ಓಡಾವ ಬಂಗಾರ ಬಂಗಾರ ಖಾಲಿ ಪಂಡ ಕೆಲವು ಪುಣ್ಯ ನೋಕಲಿ ಮತ್ತೆ ಬೇಜಾರು ದಯವುಂಡ ಅವ್ರು ತೋಳಿ ಒಂಜಿ ಅಕ್ಕಳು ಸಭೆ ಸಮಾರಂಭ ಇಪ್ಪಡು ಕಂಬಳ ಇಪ್ಪಡು ಅಕ್ಕಳು ಬೊಕ್ಕರ್ತಿನ ಕೆಕ್ಕಿಲ್ಲದಂಡು ಅಲ್ಲ ನಾಲಿಡ್ದಂಡು ತೂಪನ ತಂದೆ ಮಾತಿರ್ಲ ಪುಣ್ಯನಕ್ಕೆ ಅವು ಎಂಕ್ಲಿ ಒಂದು ಕನ್ನಡ ಪಂಡಿತ ರೀತಿಯ ನಿರಂಜನ ರೇಖೆ ಆಂಜನೋಕ್ಲು ತೂನಕ ಒಂಜಿ ನೇರ ದೃಷ್ಟಿ ತೂಪಿರಿಗೆ ಕೆಲವು ಜನ ಮುಗುಡ ಇರ್ಲಿಕ್ಕೆ ಮಲ್ಪರು ತಿಲ್ಪಿದ್ರು ಎದುರು ಮೋನೆ ತೂನ ತಿಲ್ಪು ನೋಕ್ಲು ಮಸ್ತ್ ಜನ
ಪೊಂಜನಕ್ಕಲು ಮತ್ತೆ ಬುಕ್ಕೊಂದು ಪೊಂಜೆ ಉಂಟುನಾಗ ಒಂಜಿ ಕೋಕ ಹಿಡಿದು ಲೆಗದು ಬಲು ಓ ಸೀರೆ ಎಂಕು ಈತ ನಾನು ತಿಕ್ಕಿಜಿ ಬಲೆ ಓಲ್ ತಿಕ್ಕಿದ ಅಂತ ದಾಲ ಇಜ್ಜಿನ ಸಂತೋಷ ಓ ಓ ಇಜ್ಜಿನ ಸಂತೋಷ ಅಣ್ಣ ನಾಯರ್ನ ಎಲ್ಲಿ ಒರಿಲ್ಲ ಕರೆಕ್ಟ್ ಬೈಜರ್ಗೆ ಪಂಡದು 10 ಮಿನಿಟ್ ಆದ ನಿಕ್ಲು ಬಾರಿ ಎಡ್ಡೆ ಅಂತ ನಕಲು ಪಂತೇನು ಎನ್ನೊಂದು ಪಾತೆರದ ಮರ್ಯಾದೆ ಅಲ್ಲ ಒರಿಪಲೇನು ಹೊರ ಪೋಲೆ ಕರೆಕ್ ಬಾರಿ ಪೊನ್ನದು ಸಾಕಾರ ಕೊಡ್ತಾರೆ ಪಂತೆ ಅವು ಅಂದಲ್ಲ ಇಟ್ಟದಲ್ಲ ಯಾನು ಕುಸಾಲಿಗೆ ಪಣ್ಣಿ ಹತ್ತು ನಿಕ್ಲೇನು ಕುಸಾಲು ಕುಸಿ ಮಲ್ಪೆರೆ ಪಣ್ಣಿಲ್ಲ ಹತ್ತು ನನ್ನ ನಿಕ್ಲಿಗೆ ಸಾಲು ನಾಯರ್ದು ಎಲ್ಲಿ ನಕಲು ಸಾಲು ಒಂದು ಜೊತೆ ಇರಲಿ ನಕಲು ಪೋತಿಯವ್ರ ಗೇಡಿ 16 ಜೊತೆ ಇರಲಿನ ಸಾಲು ಉಂಡು ಸಾಲು ನಕಲು ತಯಾರಾವಡು ಅಣ್ಣಬೋದು ಭಾರಿ ಪ್ರಯತ್ನ ಬಿಡ್ದು ಪುತ್ತೂರು ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರು ಒಂದು 2-3 ಸರ್ತಿ ಮೀಟಿಂಗ್ ಮಲ್ತದ್ದು ಕಂಬಳ ನಮ್ಮ 24 ಗಂಟೆ ಮುಗಿಯೋಡು ಪಂಪನಕ್ಕೆ ಭಾರಿ ಆತು ವ್ಯವಸ್ಥೆ ಮತ್ತೆ ಮಲ್ತೊಂದ ನೇಕ ಸಾಕಾರ ನಿಕಲು ಕೊರಡು ಕಂಬಳ ವ್ಯವಸ್ಥೆ ಮಲ್ಪೊಂಡು ಬಂಡ ಇಲ್ಲಿ ಕೆಲಸ ಆತ ಕೊಡೆ ಅಶೋಕ್ ಕುಮಾರ್ ರೈ ಕುಲ್ಲೊಂಜಿ ಉಲ್ಲೇಖ ಮಲ್ತೀರು 2-3 ತಿಂಗಳು ಈ ಕಂಬಳದ ಪಿರವಡು ಇಪ್ಪಡ ಆಪಣ ಕುಲ್ ಪೂರ ಅಂಡ ಕಂಬಳ ಶುರುವಾದ ಮುಗಿನಡಿ ಮುಟ್ಟ ಕಂಬಳಗೆ ಇರಲು ಜತ್ತಿ ಬೊಕ್ಕ ಎರಡನಕಲ ಮಲ್ಲ ಸಾಕಾರ ಬೋಡು ಇಜ್ಜಿಂದ ಅಂಡ ಎಕಡೆ ಒಂಜಿಕಾಯಿ ತರಕಿ ರೀತಿರು ಇತ್ತ 2 ಕೈಲದಿ ಒಂದಿರು ಇಂಜಿನ ಪರಿಸ್ಥಿತಿ ಆಪುಂಡು ಅಗಲಿಗೆ ಪಂಡೆ ಒಂದು ಪ್ರಾಯ ಆತನಲ್ಲ ವೇದಿಕೆ ಕೂಲಿಬೋದು ಅಗಲಿಗೆ ಏನು ಜರಣ್ಣ ಸ್ವಲ್ಪ ಅಲ್ಲಿ ಹೋಗಿ ವೇದಿಕೆ ಮೇಲೆ ಕೂತ್ಕೊಳ್ಳಿ ನಿಮಗೆ ಹೇಳ್ತಾ ಇರೋದು ಏಯ್ ಏನರ್ದು ಬಲ್ಲಿ ನಾನು ಪಣೇನೇ ಪಣೆ ಏನು ಉಂತುಲೆ ಹೆಲ್ಪಣಿ ಹಲೋ ಮೊಗಲಗತ್ತಿದ್ದಾನೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನಲ್ಲಿ ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನಾಗಿ ಕರೆಕ್ಟ್ ಬೆಳ್ಳಿಪಾಡಿಕೆ ಕೇಶವ ಮಾಂಕು ಭಂಡಾರ ಒಂದಿನ ನಂಬರ್ ಇರಲಿಲ್ಲ ನೆನೆ ಬೆಳಿಗ್ಗೆ ನಾವೆಲ್ಲ ಬರ್ತಾರ ರಾಜವನ್ನ ಒಂಜಿ 12 ಸರ್ತಿ ಲೆಪ್ಪುಗ ನಮ್ಮ ಗಂಟೆ ಇಂಚಿನ ಬೋಪುಂಡು ಆಂಡ್ಲ ಬರಡಾಕುಲು ಮರೋಡ್ದಕ್ಕಲು ಬತ್ತಿರೋದು ಬಂಡ ಪಳ್ಳಿಪಾಡ್ದಕ್ಕಲು ಬರೆಯರ ಸುರತ್ ಕಲ್ಲಕ್ಕೂ ಬರೆಯರ ವೇಣೂರು ಮೂಡುಕೋಡಿದಕ್ಕಲು ಬರೆಯರ ಸುಳ್ಳೆ ಕಾಂತಮಂಗಲದಕ್ಕಲು ಬರೆಯರ ಬೆಳ್ಳಾರೆ ಕುಂಟುಮಣಿ ತಗೊಂಡು ಬರೆಯರ ಈತ ಬಂದಾಗ ಅಳಿಯೂರು ಮಿತ್ತೊಡ್ದಾರ ಬರನೆ ಕುಲ್ವೇರ ಸರಿ ಜಾಂಡ ಇರು ಉಲ್ಲಪ್ಪ ಆಂಡ ಒಂಚೂರು ಸುದರ್ಶನ್ ಉಳ್ಳೇರು ಕರೆಕ್ಟೆ ಯಾರನ್ನ ಸ್ವರ ಬೋತುಂಡಿ ಪಾಪ ಕೈ ವಾಡ್ಲ ಭಾಷೆ ಅಂಡ ಅರೆ ದೃಷ್ಟಿ ಅಣ್ಣ 2-3 ಕಂಬಳಕ್ಕೆ ಬತ್ತಿರಾರು ಭಾರಿ ಜನ ಅಭಿಮಾನಿಗಳು ಮತ್ತೆ ಪುಟ್ಟಿರಾರೆ ಈ ಕೆಲಸ ಕಣ್ಣ ದೃಷ್ಟಿಯಿಂದ ಬಂದ್ಬಿಟ್ಟು ಪೊಕ್ಕಡೆತ್ತವು ವೈಕಲ್ ಆಪುನಾರ ಐತ ಅರ್ಥ ಆಯ್ತು ಓಡಕ್ಲ ಮೈಕೊಡ್ ಪಾತೆಲ್ಲ ಬಾತೆ ಬೇರೆ ಕತೆಲ್ಲ ಬಾತೆ ಬೇರೆ ಎರಲೆಲ್ಲ ದುಂಪಿರ ಮತ್ತೆ ದುಂತಾಲ ಬತ್ತ ಬೇರೆ ಹೊರತ ನಾಯರ್ಲ ಬತ್ತ ಬೇರೆ ಸವಿಯ ಸಾಚಿ ಓ ಎಂಜನ ಬುಡ್ಪೇರ ನಾವಂತೆ ಜಾಗೃತ ಮಲ್ಪಿ ಒಂತೆ ಸಹಕಾರ ಕೊಡ್ಲೆ ಪ್ರತಿ ಸತ್ಯಗಳು ಪಣ್ಣೊಂದು ಇಪ್ಪನಂತ ಸಹಕಾರ ಕೊಡ್ಲಿ ನಿಖಿಲ ಆಲೋಚನೆ ಕೊಡಿಯಲ್ಲ ಹಲೋ ಓ ನಾಯರ್ದ ಮಲ್ಲ ಸಾಲದಕ್ಕಲು ಬಾರಿ ತಡ ಮಲ್ದಿರು ಅತೆ ನೇಡು ತುಂಬ ಮೂಜಿ ಸಾಲ ತಡ ಆತನು ಅಂದ ಹಾ ಬಿಡ್ಪಲ್ಲ ಉಂತಲ್ಲ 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 ಅಡಿ ಉಂತಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನಲ್ಲಿ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ ಇರಲಿಲ್ಲ ದಾದ ಕತೆ ಒಂದು ಕತೆ ಆಯ್ತು ಒಂದು ಪನ್ಪಣ ಅತ್ತೆ ಅಂಕಲು ನಿಖಿಲ್ ವ್ಯವಸ್ಥೆ ಮಲ್ಪಲೇನು ಸರಿ ಮಲ್ತೇನೆ
ರಡ್ಡು ಬಲ್ಲ ನಿಖಿಲ್ ಬಿತ್ತೆ ಲೆತ್ತೇನಿ ಒಟ್ಟಿಗೆ ಬರೋಡು ಉಂತಲ್ಲ ಎಡೆ ಉಂತವ್ರ ಪಣ್ಣೆಲ್ ಉಂತವಳು ಹಲೋ ಬಿಟ್ಟು ಬರುತ್ತೆ ಒಂದ ಎರಡಲ್ಲ ಪನ್ನೊಟ್ಟು ಎರಡಲ್ಲ ಪುತ್ತೂರದ ಕಂಬಳ ಕೂಡ ಸುಮಾರು ಜನ ವೇದಿಕೆ ಬೈದಿನ ವಿಶೇಷ ಬಿನ್ನಿರ್ ಮಾತ ಪಂಡೀರ್ ಪೇಟದ ಮದ್ಯುಡಾಪನ ಒಂಜಿ ಕಂಬಳ ಅವು ಪುತ್ತೂರ್ದಂಚಿನ ಊರುಡು ಮಾತ್ರ ಸಾಧ್ಯ ಆತನತ್ತಂದೆ ಬೇತೆ ತಿಕಡು ಮಾತ ಒಂದು ಹಳ್ಳಿಗೆ ಮಾತ ಪೋಡು ಇನಿ ಆಯ್ಕಳದಂಚಿನ ಕಂಬಳಡು ಒಂಜಿ ಬತ್ತನಕ್ಲಿಗೆ ವ್ಯವಸ್ಥೆಗೆ ಒಂದು ಬೋಡ್ತನಂತ ಇಲ್ಲೂ ಮಾತ ಉಲ್ಲ ಅಂಡ ಇನಿ ಬೇತೆ ಬೇತೆ ಕಂಬಳಡು ಇನಿ ಪುತ್ತೂರ್ದ ಕಂಬಳಡು ರಾಮ ಹೋಟೆಲ್ಗೆ ತುಂಬೆ ಡಿಮಾಂಡ್ ಇಪ್ಪುಣು ಎಂಕುಲೊಂದು ಬರ್ಪ ಒಂಜಿ ರೂಮ್ ಬೋರ್ಡ್ ಒಂದು ಭಾರಿ ದೂರದ ಬತ್ತನಕ್ಲು ಮನುಷ್ಯನ ಸಾಮಾಜಿಕವಾಯಿನ ಅತಂಡ ದೈಹಿಕವಾಯಿನ ವ್ಯವಸ್ಥೆಗೆ ಮಾತ್ರ ಒಂದು ರೂಮ್ ಬೋರ್ಡ್ ಹಾಪುಂಡು ಆ ವ್ಯವಸ್ಥೆ ಪುತ್ತೂರುಡು ಆನಿಡ್ದಿನಿ ಮುಟ್ಟಲು ಉಂಡು ಪುತ್ತೂರದ ಕಂಬಳಡು ಪ್ರೇಕ್ಷಕರನ್ನ ಕೊರತೆ ಅಂದು ಇಜ್ಜಿ ರಾತ್ರಿ 3 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಜನವಂತೆ ಕಮ್ಮಿ ಇಪ್ಪುಂಡು ಬುಂಡ ಬೊಕ್ಕ ಏತು ಬರ್ತಲ್ಲ ಜನ ಇಪ್ಪುಂಡು ಓ ಮುಲ್ತೂಲಿ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ ಮಾತ್ರ ಪತ್ತೊಂದು ಆ ದುಂಬುಗು ಅಂತೊಂದುಲ್ಲೇರು ಒಂಚೂರು ನಿರೇಳ್ದು ಒಲ್ಲ ಉಂತಾರೆ ಬಲ್ಯ ನಿಕ್ಲೇಬೋದು ಜಾಗಿದ್ದೇವಲ್ಲ ದಾಯ್ತ ಕತೆ ಎಂದು ಉಪಾಯ ಇದ್ದಿ ಪಾಪ ತೂಪುಣೆ ಒಳ್ಳೊಂದು ಯಾನ್ ತೂತ ಕೊಡೆ ಮಾಣಿಸಾಗುದ ಉಮೇಶ್ ಅನ್ನ ಪಂಡೆ ತೂಲಿ ನಿಕುಲ್ ಪವನ್ ಕೊರಂಡ ಇನ್ ಕಿಸೆಟ್ ಪಡೊಂದು ಪೋಪರು ಇಂದೇನು ಮಾತ ಕೊನ್ನೊಂದು ಇಲ್ಲಲ್ಲಿ ದೀವಡತ್ತ ಏಪಲ ಪಣಲೆ ತಂದು ಪುತ್ತೂರದ ಕಂಬಳದ ಎಂಗ್ಲೈ ತಿಕ್ಕದನ ಬಹುಮಾನ ಅಂದು ಏಪಲ ಮಲ್ಲ ಒಂಜಿ ಶ್ರೀಮಂತಿಗೆ ಇತ್ತಿನಕ್ಲು ಬಂಗಾರದ ಲೆಕ್ಕ ಮೌನವಾದ ಇಪ್ಪುನಕ್ಲು ಲೇರು ಎಲ್ಲೇ ಶ್ರೀಮಂತಿಗೆ ಇತ್ತಿನಕ್ಲು ಈ ಶೀಲದ ಲೆಕ್ಕ ಮಲ್ಲಾದಿಗೆ ಮಲ್ಪನಕ್ಲು ಲೇರು ಅತ್ತ ಅಪ್ಪಗ ಆವಿ ಪುತ್ತೂರು ಸರೋವರ ಹರೀಶ್ ಶಾಂತರಲ್ಲ ಕೋಟೆ ಕರಡಿ ಚೆನ್ನೈ ಕರಡಿ ಬೆಳ್ಳಿಪಾಡಿಕೆ ಕೇಶವ ಮಾಂಕಗೊಂಡಾರ 1 ನಂಬರ್ದಲ್ಲೂ ಕೋಟಿ ಕರೆತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರಲು 1288 1339 ಹಲೋ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದ ಮಲ್ಲ ವಿಭಾಗಗಳು 32 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲಿ ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದೆತ್ತರೆ ಕೋಲಾರ ಪೀರಿಯಡ್ ಪುರುಷೋತ್ತಮ ಕೃಷ್ಣಗೌಡ್ರಿ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ರಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರಿ ಮಾಣಿ ಸಾಗುವ ಸಮನ್ ಉಮೇಶ್ ಮಾಂಬಲ್ ಶೆಟ್ರಿ ಧೈರ್ಯ ಬರೋಣ
ಕುಳ್ಳಾಡ್ ಪಿಳ್ಳಿಯಡ್ಕ ಮಗರು ಗೊತ್ತು ಪುತ್ತೂರು ಸರೋವರ ಮಾಣಿ ಸಾಗು ಹೊಸಮನೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾನ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿಗೆರೆಟ್ಟುಲೇರು ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬ್ ಎನ್ನೆರ್ಲು ನೆತ ಬೆರಿತ ಸಾಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರಿಯ ಪೂಜಾರಿಗಳ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 1 ನಂಬರ್ದಲ್ಲಿಗಳ ಅಣ್ಣ ಬರಡು ಬಲೆ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಳ ಸುಳ್ಯಕಾಂತ ಮಂಗಲ್ ಅನುದೀಪ್ ಕುಮಾರ್ ರೇಗ್ಲ ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಮರೋಡಿ ಹೊಸಮನ ಪ್ರಕಾಶ್ ಡಿಸೋಜರಿಗಳ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಿಗಳ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿಗಳ ಮರೋಡಿ ಕೆಳಗಿನ ಕೃತೇಶ್ ಅನ್ನಿ ಪೂಜಾರಿನ 1 ನಂಬರ್ದಲ್ಲಿಗಳ ಕಾರಿಂಜ ಕವಳ್ಕಟ್ಟೆ ಸತೀಶ್ ಶೆಟ್ಟಿಗಳ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆಂಡ್ರಿಗಳ ಕಕ್ಕೆಪದ ಬೆಂಗಾಲು ಬಾಬು ವೆಂಕಪ್ಪ ಗೌಡರಿಗಳ ಪಣ್ಣೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಬೇರೆ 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 ಅನ್ನ ಸಾಲಕ್ಕೆ ಬರಡು ವಾಪರ್ತು ಏರು ಸಾಲು ಮಾಡೋದು ಗೊತ್ತುಂಡು ಲೆಪ್ಪಲೆ ಕಮಲ್ ಪಡ್ಜಿ ಇರಲೇನು ಪತ್ತದ ಕೇಳಿದಲ್ಲ ಬಲೆ ತಯಾರಾದಿಪ್ಲೆ ನಾಯರ್ದ ಎಲ್ಲಿ ಸಾಲದ ಬೇರಿಕ ಬಲ್ಲುದ ಮಲ್ಲರ್ಲೆನ 2 ಸಾಲಣ್ಣ ನಿಖಿಲ ತಯಾರಾದಿಪ್ಪೋಡು ಐತ ಬೇರಿಕ ಅಡ್ಡ ಫಲ ಇದಕ್ಕಲೆ ನಿಖಿಲ ತಯಾರಾದಿಪ್ಪೋಡು ಬೇರೆ ಬೇರೆ ಸಾಲೆ ಬೊಕ್ಕ ಹಲೋ ಓ ನಾ ಇಲ್ಲಿ ಸುರುತ್ತ ಸಾಲ ಅವೇ ಆವಿ ಮತ್ತೆ ಬರ್ತೀರಾ ಬತ್ತನಕಂತ ಉಳ್ಳಿರುತ್ತೆ ನೈತು ಬೆರಿತ ಸಾಲ ಅಕುಲ್ ಬರ್ತೀರಾ ಉಳ್ಳೇರೆ ಹಾ ಓಕೆ ಎಕಡೆ ಬಂಡಾರ ಅಕುಲ್ ಬರ್ಪು ಜೀರ ಅಂತ ಎಂಜನ್ ಅಕುಲ್ ಏತ್ ಬೆಲೆ ಖರೆತ ಉಲಾಯ್ ಬೆಲೆ ಜಾಗುಂಡು ಬೋಡ್ತಾನ ಜಾಗುಂಡು ಬೇರೆ ಬೇರೆ ಸಾಲದಾಗ ನಾಯರ್ದಲ್ಲಿ ಪೂರ ಸಾಲದಾಗಲ ಖರೆತ ಉಲಾಯ್ ಪೋಡು ಅಜ್ಜ ಏರಿ ಅಣ್ಣ ಅಣ್ಣ ನೀವು ಬರಿಯ ಕೋಟಿ ಕರೆತ ಬರಿಯ ಬರ್ಬೇಕಲ್ಲ ಅಣ್ಣ ಒಂಚೂರು ಬರಿ ಕುಂತಿಲ್ಲ ವಾ ಸಾಲದ ಏರ್ಬಿಡ್ಪು ಅಂತ ಬರಿ ಕುಂತಿಲೆ ಬರಿ ಕುಂತಿಲೆ ಬುಟ್ಟಗೆ ಜಾಗ್ರತೆ ಮಾಡ್ತಾನೆ ವಾಟ್ ಹ್ಯಾಪಂಡ್ ಬಿಡ್ತಾರೆ ಮರೋಡಿ ಕೆಳಗಿನ ಮನೆ ತಗಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪಳ್ಳಿಪಾಡಿ ಕರೋಡಿ ಹೊಸ ಮನೆ ತಗಲು ನಾಯರ್ದಲ್ಲಿ ಇರೋಣ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಚೆನ್ನೈ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ 2 ನಂಬರ್ದಲ್ಲೂ 14-15 15-43 ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರಿಯ ಪೂಜಾರಿನಲ್ಲಿ ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ 1 ನಂಬರ್ದಲ್ಲೂ ಹಲೋ ಓ ಯಾನ್ ಎಕಡೆ ಪಣ್ಣಿಕ್ ಈತು ಪುರುಲ್ದು ಪ್ರತಿಫಲ ಕೊರಿಯರತಿ ಈತು ಬೇಗ ಇರ್ಲೇನು ಬುಡಿಯರತ್ತ ಅಂದೆ 152 ಜೊತೆ ಭಾಗವಹಿಸೋದನ್ನ ಕಾರ್ಕಳ ಮಿಯಾರ್ದ ಕಂಬಳಡ್ಲ
ನಾವಿರದ ಎಲ್ಲಿ ಇರಲಿಲ್ಲ ಭಾರಿ ಮಲ್ಲ ಸಹಕಾರ ಸಹಕಾರ ಐದು ಬೊಕ್ಕ ಸಂಖ್ಯೆಲು ಕಮ್ಮಿ ಒಂದು ಬರುವ ಮತ್ತೆ ಇನ್ನು 82 ಜೊತೆ ಪುತ್ತೂರ್ಲ ಕಮ್ಮಳೋಡು ಭಾಗವಹಿಸೋದ್ರಿಂದ ಪಂಡ ಪಣ್ಣ ಪುರ್ತು ಕರೆ ತೊಲೈ ಬರ್ತದೆ ಮತ್ತೆ ಸಾಲಿಡ್ಲ ಒಂಜಿ ಓದುವರಂಟು ಮಲ್ಪಂದೆ ಕಣ್ಣು ಮುಚ್ಚಿದ ಬುಳಾವಡು ಇರ್ಲಿನ ಬುಡುಪಿನಕ್ಕಲು ನಾವಿರದ ಎಲ್ಲಿ ಇರನಕ್ಕಲು ಖಂಡಿತ ಇಡೀ ಬಾಕಿ ತಗಲಿಂದಲ್ಲ ಇಂದುಮಲ್ ದಿನತ್ತು ನಾಯಿರ್ದ ಇರುಕುಲ ಬಲ್ಲ ಇರುಕುಲ ಒಂಚೂರು ಪರಾಕುಂಡು ಖಂಡಿತ ಹಾ ಬಲ್ಲದೇರು ಅವೊಂದು ಅಜ್ಜೋಡಿ ಗಂತುಡ್ದು ಪಿದರೋಡು ಮತ್ತೆ ಒಂಜಿ ಇರುತ್ತು ಅಜ್ಜ ತತ್ತನ್ಲ ಒಂಜಿ ಐನಾಜಿ ಬಕ್ಕಾರ ಮುಟ್ಟ ಇರ್ಲು ಇಜ್ಜಿ ಸ್ಟಾಪುಜ ನಾಯಿರ್ದ ಇರ್ಲಿ ಗಂಡ ಅವು ಮರ ಇಜ್ಜನ್ ಹಿಡ್ದಾದು ಎಜ್ಜಿಸ್ಟ್ ಅದು ಪಾರ್ರೆ ಹಾಪುಂಡು ಮತ್ತೆ ಬಲ್ಲಗಿಲ್ಲ ನಾಯರಿಗಿಲ್ಲ ಪರಾಕುಂಡು ಉಂಡು ಆಂಡ ಪರಾಕ ಮಸ್ತ್ ಉಂಡು ಅಂಡ ಗಂತುಡು ತಡ ಮಲ್ಪುಣಕ್ಕೆ ದಾಲ ಪರಾಕಿಜ್ಜಿ ಅವು ಖಂಡಿತ ಇದ್ದಾವು ಅತ್ತ ಅಮ್ಮೇಣ್ಣ ಬಲಿ ಉಂತಲೆ ಗಂತಲು ಉಂತಲೆ ಅಣ್ಣ ಸುಳ್ಳೆಕಾಂತ ಮಂಗಳದಾಗಲೂ ವೇಣೂರು ಮುಡ್ಕೊಡಿ ಬಲೆ ಕರೆತ ಉಲೇ ಬೆಲೆ ಅಣ್ಣ ನಾಯರ್ದ ಎಲ್ಯ ಬಲೆ ಬಲೆ ಬೆಲೆ ತಡ ಮಲ್ಪೊಡ್ಚಿ ಬಲೆ ಕರೆತ ಉಲೇ ಬೆಲೆ ನಾಯರ್ದ ಎಲ್ಯ ಮಾತಾಡಲು ಉಲೇ ಬೆಲೆ ಸಾಲದಕ್ಕಲೆ ಹಲೋ ಓ ನಾಯಿರ್ದ ಎಲ್ಲಿ ಇರಲಿಲ್ಲ ಸಾಲದ ಬೇರೆ ಕೇರಿಗೆ ಸಾಲು ಬಲ್ಲದ ಮಲ್ಲ ಹಾ ಬಲ್ಲದ ಮಲ್ಲ ರಡ್ಡು ಸಾಲು ಎರಡು ಸಾಲ ಅಕ್ಲೆ ಒಂದು ಎಪ್ಪಡತ್ತ ಪನ್ಪ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ 4 ಸಾಲ ಮಾತ್ರ ಬಾಕಿ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲಣ್ಣ ನಿಖಿಲ ತಯಾರಾದಿಪ್ಪೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆನ 2 ನಂಬರ್ದಲ್ಲಿಗಿಲ್ಲ ಕೊಳಿಚೂರ್ಕೊಂಡು ಸುಮಾರು ಸೆಟ್ನ 2 ನಂಬರ್ದಲ್ಲಿಗಿಲ್ಲ ಕೊರಂಗ್ರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಮಿಜಾರು ಪ್ರಸಾದಿನ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ 1 ನಂಬರ್ದಲ್ಲಿಗಿಲ್ಲ ಒಂದು 10 ನಿಮಿಷದ ಸಮಯ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ 2 ಸಾಲು ತಯಾರಾದಿಪ್ಪಲನ್ನ ಹಲೋ ಓ ಬಲ್ಲದ ಮಲ್ಲ ಇರನಕ್ಕಲು ಕರೆಕ್ಟ್ ಬಂದಾಗ ತಡ ಮಲ್ಪೆರೆಜ್ಜಿ ಬಲ್ಲಿ ಬೇರೆ ಗಮನಿಸಲಿ ಕೋಡೆ ಕಂಬಳ ಶುರುವಾನಾಗ ಒಂದು ವಿಷಯ ಪಂತ ಕರೆಕೆ ಇರ್ಲು ಬತ್ತಿ ಬೊಕ್ಕ ಕಾಪೆರೆಜ್ಜಿ ಬಲ್ಲಿ ಒಂಜಿ ಜೊತೆ ಇರ್ಲು ಬತ್ತಂಡ ಬಲ್ಲದ ಮಲ್ಲ ಇರ್ಲಿಕ್ಕೆ 5 ನಿಮಿಷ ಕಾಪುವ ಆಯ್ತು ಉಲೈ ಕರೆಕ್ಟ್ ಬತ್ತಿ ಹೊರಟ ಕರೆಕ್ಟ್ ಇತ್ತನ ಇರ್ಲೇನು ಬಿಡ್ಪವ ಖಂಡಿತವು ಧೈರ್ಯದ ಗಮನಿಸಲಿ ಇರ್ಲು ಕರೆಕೆ ಬೊಕ್ಕ ಬತ್ತಿ ಬೊಕ್ಕ ತಡ ಹಾಪುನು ಬೇತೆ ಕರೆಕೆ ಬಂದಂಗನೆ ತಡ ಮಲ್ ತಗೊಂಡು ಬಂದ ಕರೆಕ್ಟ್ ಇತ್ತನ ಏನು ಬಿಡ್ಪವ ಇನ್ನು ಮಾತೆರೆಗಳ ಅನ್ವಯ ಹಾಪುನು ನಾಯರ ಮಲ್ಲ ಸೆಮಿಫೈನಲ್ ಕರೆದಿತ್ತೇರಿ ಎಂಚ ಕೋಲಾರ ಪೀಳಿಯಡಕ್ಕೆ ಪುರುಷೋತ್ತಮ ಗೌಡ್ರನಲ್ಲಿ ಚೆನ್ನೈ ಕರೆ ಕೋಟಿಕರೆ ಬೊಗರಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ಚೆನ್ನೈ ಕರೆ ಕೋಟಿಕರೆ ವಾಣಿಸಾ ಗೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ರಡ್ಡು ಪಾಲ್ದ ಉಂತು ಬಂಡ ಕಮೌಟ್ ಉಂತು ಬಾ ಒಂತೆ ಸರಿ ಮಲ್ತೇನೆ ರಡ್ಡು ಪಾಲ್ ತಕ್ಕಲ್ಲ ತಡ ಮಲ್ಪಣ ಬಿಡ್ತೀನಮ್ಮ ಬಲೆ ಅಣ್ಣ ನಿಖಿಲ್ ಅವಳು ಪಿರಮಲ್ ಬೇಡ ತಗ ಕೋಟಿಗರ ತಗಲಿ ಪಿರಮಲ್ಪಿ ಬುಡ್ರಾಗೆ ಬಲೆ ರಡ್ಡು ಬಲ್ಲ ಬುಡ್ರಾಗೆ ಜಾಗ್ತಾ ಮಲ್ತೇನೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ನೇರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟು ಪುಣಚ ವೈಲು ಗೊತ್ತು ಕಿಯಾರ ವೇಣರ್ ಮೂಡ್ ಕೊಡ್ತಾ ಇಲ್ಲರನಲ್ಪ ಬರ್ಪೇರಿ ಬರಂದುಲ್ಲರಿಗೆ ಮುಲ್ಪ ಪಂಡದು ಬೇರು ಪೋಂದುಲ್ಲ ಆತ ಜವಾಬ್ದಾರಿ ತುಲೆ ಆತ ಒಂದು ಸುದ್ದಿಲ ಪೂಜೆ ಕೆಲ ಸರ್ತಿ ಮನಿ ಪಂದಿ ಎತ್ತ ಜನ ಉಳ್ಳೇರು ಇರ್ಲು ಬತ್ತ ಬರಂದುಲ್ಲ ಗೊತ್ತು ನಮ ಕಾಪುನ ಹಿಡಿದಲ್ಲ ಕಾಪುನ ಸಭೆಗೆ ಪಂಡ್ರೆ ಆಪಣತೆ ಇತ್ತೆ ಕಂಬಳ ಇಂಚ ಪಂಡ ನಮ್ಮ ಮಾತ್ರ ವಿಷಯ ಎತ್ತು ಈತು 1000 ಜನ ಕಂಬಳ ತೂಪನಕ್ಲೆ ಒಂದು ವಿಷಯ ನಮ್ಮ ಪನೋಡತ್ತ ವೀಕ್ಷಕ ವಿವರಣೆ ಎಂದು ಪಂಡ ಖಾಲಿ ಈತೆಟ್ಟೆ ನಡಪುಜಿ ರಡ್ಡಿ ಇರ್ಲು ಕರೆಕ್ಟ್ ಉಲ್ಲ ಬುಡಿಯರು ಅವು ಆತೆತ್ತು ವೀಕ್ಷಕ ವಿವರಣೆ ಪಂಡ ವೀಕ್ಷಕರೇ ಇರಾಕಲು ವಿವರಣೆ ಕೊರ್ಪನಕ್ಲೆ ನಮ್ಮ ಆ ವಿವರಣೆ ಕೊರ್ನಿಕ್ ಈತ ಜನ ಪ್ರೇಕ್ಷಕರ ಕಂಬಳ ಉಳ್ಳೇರು ಈಜಿನ ಕುದಿ ಕಂಬಳದಲ್ಲಿ ಕಾಪುಜಿ ಕಂಬಳ ಜನ ಬತ್ತು ಜರಡ ಕುದಿ ಗಿಡ ಲೆಕ್ಕನೆ ಪುಂಡು ಜನ ಇದ್ದ ಏರೆ ಗಿಡವನು ಹಾ
ಉಂತಾಡೆ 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 ಉಂತಾಡೆ. ಆಪು ಜೆಂಡ ಪಿರಮಲ್ ಪೋಡು ಅಡಿಗೆ ಅವಳು ಕೊಡದು ಉಂತವನ ಅತ್ತೆ ಪಿರಮಲ್ ತೊಯ್ ಯಾವ ಜಾ ಬಲೆ ಲೆತ್ತೋನಿ ಲೆತ್ತೋನಿ ಅಣ್ಣ ಒಟ್ಟು ಬಲೆ ನಿಖಲು ಅಂತ ಪೊರ್ತು ಮಂಗ್ತಾರೆ ಅಂಚ ಅವರ ಬಲ್ಲಿ ಬಲೆ ಲೆತ್ತೋನಿ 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 ಉಂತಾರ ಪನ್ನ ಉಂತಲೆ ಹಲೋ ಬಿಟ್ಪ ರಾಜಣ್ಣ ಅಂದ್ ನಿಕುಲ್ ಬಿಡ್ಪಾರ ಅಂದು ಅಲ್ಪ ಕಜಾವ ಬೆಜ್ಜು ನಕಲು ಮತ್ತೆ ಇರ್ಲು ಬುಡ್ನಾಗ ಒಂಚೂರು ಬರೀಕ್ ಬೋಡಕ್ಲು ಮೂಲು ಬುಡಂದೆ ಮಿ ನಿಕುಲ್ ನೋಡಕ್ಲು ನಿಖಲಿನ ದಾನೆ ಮಲ್ಪದು ನಿಖಲಿಗೆ ದಾನೆ ಮಲ್ಪದು ಬಿತ್ತಿ ಬುಡಿಯರ ಮೂಲು ಬುಡಿಯರ ತುಂಬ ಮೂಲು ಮಂಜಟ್ಟು ಉಂಟು ಕತೆ ಗೊತ್ತುಂಟ ಇದೀಗ ದಾನೆ ಕಜಾವ ಬೆಜ್ಜು ನಕಲು ಬರಿಕೆ ಬೇರೆ ಬಣ್ಲಿ ಉಮೇದು ಅಂದಪ್ಪ ಏತ್ ಪಿರ ಬಲೆ ಒಟ್ಟಿಗೆ ಬಲೆ ಪೊರ್ತಾನ ಸಾಲ ಬಾರಿ ಈತ ನಿಖಿಲ್ ಪುಗಾರ ನೋಡಿ ಸೂಂಬೆ ನೆನಪುಗಾರ ಜೋಗ್ಲಿಲ್ಲ ನಿಖಿಲ್ ಕೊನ್ನ ಸಾಕಾರ ನಮ್ದು ಬಲೆನ ಬಲೆ ಬಲೆ ಉಂತಲೆ ನಿಖಿಲ್ ಉಂತಲೆ ಬಲೆ ಅಡೆ ಅಡೆ ಉಂತಲೆ ಸುರತ್ಕಲ್ ಪಂಚ ಜನದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುಣ್ಯ ಬಯಲು ಗೊತ್ತದಕ್ಕಲು ಕೊಡ್ಬಾರ ಓ ಅಬ್ಬಜಾ ಅಪ್ಪಜ ಹಾ ಹಲೋ ಓ ಇಂಜಪ್ಪರ ಕೆಲವು ವರ್ಷದ ಬೊಕ್ಕ ಹಾ ಇರ್ಲಿಗೆ ಮೀಂದರೆ ಸ್ವಿಮ್ಮಿಂಗ್ ಪೂಲು ಹಾ ಕಿದೆಟ್ ಲೈಟ್ ಮ್ಯೂಸಿಕ್ ಹಾ ಸುಕೋಟು ಇರ್ಲಿ ಇಪ್ಪಡು ಪಂಡು ಇದು ಮಾತ್ರ ವ್ಯವಸ್ಥೆ ಮಲ್ತಾನೆ ಇರ್ತಾರೆ ಯಜಮಾನ್ರನ್ನ ಉಳ್ಳೇರು ಉಲ್ಲೇರು ಉಲ್ಲೇರು ಇನ್ನು ಪುತ್ತೂರದ ಕಂಬಳಡು ಹಾ ಇರ್ಲು ಗಂತಗೆ ಪೊರ್ಲುಡು ಬರಡು ಒಂಜಿ ಆಯಾಸದ ಅಂತ ಲೆಕ್ಕ ಬರಡು ಪಂಡು ಆ ತರ ಮ್ಯೂಸಿಕ್ ಪಾಡ್ಪದ ಅದೇ ಅಂಡ್ಲ ನಿಕುಲ್ ಬರ್ಬುಜಾರೆ ಐಕೆ ಖರ್ಚೇ ತುಂಡು ಕೊಡ್ಪ ಇದಕ್ಕೇನು ಗೊತ್ತಾ ಮ್ಯೂಸಿಕ್ ಕೇಳು ಬಿಡ್ಪ ಅವು ಸಾಲದ ಇರ್ಲಿಗೋಸ್ಕರ ಪಾಡ್ಬೋದಿನ ಕಳ್ಳ ಪಾತೆ ಗೊತ್ತಿಜ್ಜಿ ಮೂರ್ತಿರಿ ಸುರತ್ಕಲ್ ಪಂಚ ಜನದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಪುಣಚ ಬಯಲು ಗೊತ್ತು ಚೆನ್ನೈ ಕರೆತ ಸುರತ್ಕಲ್ ಪಂಚ ಜನ ಯೋಗೇಶ್ ಕರಿಯ ಪೂಜಾರ್ನರು 1303 ಏನು ಪನ್ನೋಡ ನಿಕಲಿದಲ್ಲ ಅಂದಾಜಿ ಆತಿಜ 1303 ಹೊರ ಚಪ್ಪಾಳೆ ಕೊರ್ಲೇನ ದಾಯಗನ್ ಪಂಡ ಇಂಚಿತನ ರೇಸ್ ದುಯರ್ ತಿಕ್ಕುಜಿ ಈತ ಪಂಡ ಅರ್ಥ ಅವಡು ಚಪ್ಪಾಳೆ ಕೊರ್ಲೇನ ಪನ್ನೋಡು ಒಂದಿಜ್ಜಿ ಇಸಿಲ್ ಕೊಡ್ಚಿ ಚಪ್ಪಾಳೆಯರು ಕನ್ನಡ ಕಡ್ದು ಇಜ್ಜಿ ಪೂರ ಚಂಡಿಯಾಣ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನೇರ್ಲು ಕೋಟೆ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ಟು ಸುಳ್ಳೆಕಾಂತ ಮಂಗಳ ಅನುದೀಪ್ ಕುಮಾರ್ ನೇರ್ಲುಲ್ಲ ನನ್ನ ಬೆಳೆಸಲ್ದಾಗಲಿ ಬೆಳ್ಳಾರಿ ಕುಂಟುಪನ ಗೊತ್ತದಾಗಲ ಅಲಿಯೂರು ಮಿತ್ತೊಟ್ಟದಾಗಲ ಯಾರ್ದು ಕೊಡೋಣ ನಾರ್ಪಕರ್ಲಿ
ವೇಳೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ ನೆರಳು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನೆರಳುಲ್ಲ ಒಂಜಿ ಕಾಲುಡು ಸುಳ್ಯಕಾಂತ ಮಂಗಲ ಅನ್ಪಂಡ ನಾಯರದ ಮಲ್ಲ ವಿಭಾಗಗಳು ಭಾರಿಯಾತ್ ಬಹುಮಾನ ಪಡೆಯಿನ ಎರಲಿನ ಪುದರ್ ಕೋಡಿಲ ಅವರ ಸ್ವರ್ಗೀಯ ದಿವಾಕರ್ ರೈಕಲು ತೀರ್ಪುಗಾರರ ದಿಪ್ಪುನಾಗ ಬಾರಿ ದೂರದ ಕಂಬಳಗೆ ತತ್ರ ಬಿತ್ತಿರಿ ಆದ ಮಕ್ಕಳು ಕಂಬಳದ ಮನದಾನಿ ಬೈದಿನಿ ನೀವೆಲ್ಲ ಅಲ್ಲಿ ಇಲ್ಲಿ ಹೋಗಿಲ್ಲ ಕೋಣಗಳು ಬರ್ತವೆ ಮಗುನ ಹಿಡ್ಕೊಂಡು ನೀವು ಎಲ್ಲಿ ಕೊಡ್ತೀರಾ ಕೋಣ ಬಂದರೆ ಸ್ವಲ್ಪ ವೇದಿಕೆ ಹತ್ರ ಹೋಗಿ ಇಲ್ಲ ಅಂತಂದ್ರೆ ಅಲ್ಲಿ ಮಹಿಳೆಯರಿಗೆ ವಿಶೇಷ ಒಂದು ವ್ಯವಸ್ಥೆ ಆಗಿದೆ ಬೆಳ್ಳರ ಕುಂಟು ಗೊತ್ತು ಅಲ್ಲಿಯವರು ಮಿತ್ತೊಡ್ಡದಾಗಲ್ಲ ಬಲೆ ಬಲೆ ಆ ಮಕ್ಕಳನ್ನ ಹಿಡ್ಕೊಂಡು ಅಲ್ಲಿ ನಿಂತ್ರೆ ಹಲೋ ಬಿಡ್ತಾರ ಈಜಿ ಹಾ ಸಂದರ್ಭ ಫೆಬ್ರವರಿ 21 ಹಿಡಿದು 23ನೇ ತಾರೀಕು ಮುಟ್ಟ ಸಪರಿವಾರ ಶ್ರೀ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಕೊರತಿಕಟ್ಟೆ ಮಾಡುತ್ತಾರು ಪೆರ್ನೆ ಗ್ರಾಮ ವಿಶೇಷವಾದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ನೇಮೋತ್ಸವ ನಡಪೆರುಂಡು ವಿಶೇಷವಾದ ಯಶವಂತರೇ ಮುರಾನಿ ಬ್ರಹ್ಮಾವರದಲ್ಲಿ ಪೋಂಜಿ ದೈವಲ್ನ ಕೋಲೈತುಂಡು ಕಾಂತಾರ ಸಿನಿಮಾ ಆಯ್ಬೊಕ್ಕ ದೈವಲ್ನ ಬಗ್ಗೆ ಅಪಾರವಾಯಿನ ಒಂಜಿ ನಂಬಿಕೆ ಯುವ ಪೀಳಿಗೆಗೆ ಮಾತ್ರ ಬೈದುಂಡು ಖಂಡಿತ ಸುಮಾರು ಒಂದು 100 ಜನ ದಾವಣಗೆರೆದ ಅಂಚಿನ ಊರುಡ್ದು ಬ್ರಹ್ಮಾವರೆಗೂ ಕೋಲ ತುಯ್ಯರ ಬೈದೇರು ಇನಿ ಪರವುಡಿತ್ತಿನ ಜೋಕುಲು ಮಾತ ಒಂಜಿ ಕಾಲಡು ಭೂತದ ಕೋಲ ಅನ್ಪಂಡ ನಿಕುಲು ಮಲ್ಪಲೆ ಬರ್ರೆ ಪುರುಸೊತ್ತಿ ಜೀನ್ ಪಂಪನ ಕಾಲಗಟ್ಟೋಡು ಇನಿ ಊರುಡು ದೈವಲ್ನ ಕೋಲ ಆಪುನಂಡ ಇಂಕುಲು ಬರ್ಪ ಅಂದ್ ಪಂಪಿನಾಡೆ ಮುಟ್ಟ ಕಾಂತಾರ ಸಿನಿಮಾ ಒಂಜಿ ಜನಕುಳ್ಳ ಜಾಗೃತಿ ಮೂಡದುಂಡು ಖಂಡಿತ ತುಕ ಪೆರಮಲ್ಪಲೆ ಓ ಪೆರಮಲ್ ರಡ್ಡಬಲ್ದಾಗ ಒಟ್ಟು ಬಲೆ ತುಕ ಓವಣ್ಣ ಕಂಬಳಗೆ ಏನಣ್ಣ ಏನು ಕೊಣತ್ತು ಮನದಲ್ಲಿ ಬರ್ತೀನಿ ಕಂಬಳಗೆ ಕಂಬಳ ಕಣ್ಣಿದ ಬೊಕ್ಕ ಏರು ಪತ್ತೊಂದು ಅವು ಮಕ್ಕಳು ಸುಳ್ಳೆಕಾಂತ ಮಂಗಲದಕ್ಕಳು ಅಂದ ಕಂಬಳ ದುಮ್ಮಳ ಶುರುವಾತು ಅಂದಪ್ಪ ಮಕ್ಕಳು ತತ್ರ ಬಿತ್ತಿರಿ ಅದು ಮನದಲ್ಲಿ ಬರ್ತೀರಿ ದೀವಣ್ಣ ಎದುರು ತಿಗೊಂಡೇರು ದಿವಾಕರ ರೈಕಲು ದಾದ ಪಂಡಿ ಪೇರಿನ ಮುಂದೆ ಆಲೋಚನೆ ಮಲ್ಪುಗ ಆಲೋಚನೆ ಮಾಡ್ಕೊಂಡು ಪಣಿಯರಿದ್ದಿ ಅಂದ ಆ ಜಗ್ಗಂಡೆ ಪಾಪ ಬಾರಿ ಏನಿಲ್ಲ ಸುಳ್ಳೆಕಾಂತ ಮಗಲ್ ಜಗ್ಗಂಡೆ ಇಪ್ಪು ಒಕ್ಕಲು ಪೂರ ಕಂಬಳ ಕ್ಷೇತ್ರಗೂ ಒಂಜಿ ದಾದ ಒಂಜಿ ಗರ್ವದ ಅಂತೆ ಪುರ್ನುಡು ತಿಳ್ತೊಂದೆ ಇತ್ತೊಂದು ಕಂಬಳ ಸುಧಾರಿತ ಪೂಪಣಕು ಅಂದು ದಿವಾಕರ ರೈಕಲೆಗೆ ಒಂದು ಸೇವೆಗಿಂದೆ ಸುಳ್ಯಕಾಂತ ಮಂಗಳದಾರು ಅವು ದಿವಣ್ಣೆ ಪಂಪನ ಕ್ರಮ ಎಂಚತ್ತಿನ ಪಂಡ ಅక్కడ ಒಂದು ಕಾಲೆಲ್ಲ ಒಂದು ಕೆಂಚೆಲ್ಲ ಇರುತ್ತಲತೆ ಕೆಂಚೆ ಬಾರಿ ಬಹುಮಾನ ಮಲ್ದಿನ ಇರ್ಲು ಒಂದ್ ಸರ್ತಿ ಆ ಎರ್ಲಿನ ಮುಂಡು ಒಂದ್ ಕುಂಕುಮ ಇತ್ತು ಅದಕ್ಕೆ ದಿವಾಕರಣೆ ಮಾಡ್ಬನು ನಮ್ಮರ ಎರ್ಲಿನ ತರಕ್ಕೆ ನೀರು ಮೈಪ್ಲಿ ತರೆ ಸಿಟ್ಟು ಆತ ಕುಂಕುಮ ಹೊಡೆದಾರ್ದ ಅಪ್ಪಗ ಹೌದಲ್ಲ ಗರ್ವಡ್ ಪಣ್ತೀನಿ ಅದು ಮೋಕೆಡ್ ಪಣ್ತೀನಿ ಆ ಜಗ್ಗಣ್ಣೆ ತಿಳ್ಕೊಂಡೆ ಬೋತೇರು ಅಪ್ಪಗ ಓ చేతు పంపిన బాలేనా ఆన్ బాలేనా పొన్ను బాలేనా అయితే ఏనండి అయితే పేరెంట్స్ బతుండా అరే నువ్వు ఎల్లి బల్లి ಗೊತ್ತಿಲ್ಲ ಪೊಂಜಿಗಳಿಗೆ ಅರೇನ್ ಕಟ್ ಮಾಡೋಣ ಅವೆ ಬಾಲಿನತ್ತು ಏರ್ನ ಪೊಪ್ಪ ಚಂದ್ರಾಸಿಗೆ ಏನ್ ನೋಟು ಬತ್ತನಿಗೆ ಚಂದ್ರಾಸನ ನೋಟಿಗೆ ಬತ್ತನಿಗೆ ಪೊಪ್ಪ ನೋಟು ಬೈದಿನಿಗೆ ಏಪಲ ಯಾನ ಕರಿನ ಕಂಬಳಾಡ್ ಬಂಟೆ ಯಾನು ಜೋಕಲ್ನ ಅಮ್ಮ ನೊಟ್ಟಿಗೆ ಜೋಕುలను ಕಡಪೋಡು ಜಾಯ ಕೆಬ್ಬಲ್ ತಂದು ಓಲಾ ಇಪ್ಪೆ ಕೊಂಡು ಅಪ್ಪೆ ಕೈ ಪುಡ್ಕು ಜಾಲಿಗೆ ಜೋಕಲ್ನ ಅವು ಗೊತ್ತು ಇರಿಗೆ ಬುಡ್ಪಲ್ಲಿ ಆ ಬಾಲಿ ನಲ್ಪ ಪದ್ಧತಿ ಉಂಡ್ಲಿ ಆ ಚಂದ್ರಸಿ ಬರಡು ಬತ್ತಿ ಬಕ್ಕವರ ಮೈಕಡಿ ಅಂಕ ಅರಂತ ಪಾತಿರುಡು
జోకులు పంపేంటి ఎరు బుడపల్లి అన్న పల్లె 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 బుట్టనే బుట్టనే ఒక ఎక్కడ బుడిపేరు పండారు ఒట్టుపల్లి ఒట్టుపల్లి వేణూరు 3 కోడి దక్కులు కోటి కరెక్ట్ చెన్నై కరెక్ట్ సుಳ್ಯಕಾಂತಮಂಗಲ దక్కులు ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಲೆತ್ತುನಿ ಲೆತ್ತುನಿ ರಾಜು ಅಣ್ಣ ಓ ಬಾಲೆನ್ ಬತ್ತಲೆ ತೊಂಪೋಯಿರು ಏರು ಬಾಲದ ಪೊಪ್ಪ ಚಂದ್ರಹಾಸ್ಯರ್ ಚಂದ್ರಾಸರಿ ಇರು ಯಾರು ಬತ್ತಿ ಕೊಡಲಿಲ್ಲ ನಮ್ಮ ಮೈಕ್ ಕೊಡೋದು ಬಣ್ಣತೇನು ಇತ್ತ ಆಜನ ಬಾಲ್ಯದ ಪಪ್ಪ ನಿಗಂಟ ಅಂಡ ಅಮ್ಮಲ ಒಳ್ಳೆಯರಿಗೆ ಬಚಾವ್ ಆ ರೀತಿನೇ ಕಾದು ಧನ್ಯೋಸ್ಮಿ ದಾಲ ಬಂದ್ರಿ ಆತೆ ದಾಯಿ ಗೊತ್ತುಂಡ ಇರಗೆ ಇನಿ ಅಮ್ಮ ಅಂದು ಪಂಪ ಸೊತ್ತು ಉಂಡತಿ ಅನ್ನ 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 ಅವು ದೇವರ ದುಂಬು ಅಮ್ಮ ಅತೆ ಐದು ಬೊಕ್ಕ ದೇವರು ತವಾನ ಅಮ್ಮೆಯಿಂದ ಪಂಪ ಸೊತ್ತು ಉಂಡತಿ ಇಂಚ ಇನಿ ಸಾಮಾಜಿಕ ಜಾಲತಾಣ ಮತ್ತೆ ಬರ್ಪುಂಡು ಅಪ್ಪ ಹರಕಲು ಚಪ್ಪಲಿ ಹರಕಲು ಅಂಗಿ ಹೇಳಿಲ್ಲ ಕೊಟ್ಟ ತಾಂಕುವ ಪೂರಲಂದು ಈತ ಮಲ್ಲ ಸಬೆಟ್ ಕೈ ಬಿಡ್ದು ಪೋಂಡವ ಅಂಗಿ ಚಪ್ಪಲಿ ಬಿಡಿಯಾರ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪನ ಆಪಿನಕ್ಕನೆ ಬರೋಡ್ಚ ಹಾ ಐಕ ಪಂಪಿನಿ ಎಲ್ಲೇ ಜೋಕುಲೇನು ಅಮ್ಮೆಯಿಂದ ಪಂಪನ ಕೈಟ್ ಕೊಡ್ದು ಜಾತ್ರೆ ಕಡ ಬರೋಡ್ಚಿ ಅದೇ ಜವಾಬ್ದಾರಿ ಇತ್ತನ ಅಪ್ಪೆಲ್ಲ ತುಂಬಲಿ ಅಮ್ಮಿ ಅಮ್ಮಿ ಕೈ ಬಿಡ್ದು ಪೋಪಿನಂಚಿ ಅವು ಗೊತ್ತದಂತೆ ಪೋಪನ್ ಬೋಡುಂದತ್ತು ಅದೇ ಇತ್ತ ಚಂದ್ರ ಸಣ್ಣಿ ಬಿಡ್ತೀರ್ ಬಂಡ ಅವು ತತ್ತರ ಪಿತ್ರಿ ಅದು ಎರಡನ ಪಾತಿರ್ನಾಗ ಬಾಲೆ ಕೈಟಿದ್ದ ನೆನಪಿಜ್ಜಿ ಅವನ್ ಅಂಡ ಅಪ್ಪೇಂದು ಪಂಪನ ಒಂಜಿ ಸಂಗತಿ ಎಂಚ ಪಂಡ ಆಯ್ ಏತು ಮಲ್ಲ ಸಂಗತಿ ಅಂಡಲ ಅಮ್ಮ ಅಂದು ಪಂಪನಲ್ಲ ಕೈ ಬುಡುಪು ಜಲ ಪಂಪನಕ್ಕೆ ಮಾತ ನಿದರ್ಶನಲು ಖಂಡಿತ ಹಾ ಎಂಕಲ್ ಪೂರಿ ஒரு மெக்கானிக் உள்ளே ಮಾತಿರ್ನ ಗಾಡಿನ ಮತ್ತೆ ಸಾಮಾನ್ಯ ಹೊತ್ತು ಅಮ್ಮ ಅಂದು ಬರೆದಿ ಪುಣ್ ಪಿರವಡು ನಂಬರ್ ಪ್ಲೇಟ್ ಒಲ್ಲಣ್ಣ ಆಯನ ನಂಬರ್ ಪ್ಲೇಟ್ ಅಪ್ಪ ಅಂದು ಬರೆದಿ ಉಂಡು ಯಾನ್ ಕೇಂಡೆ ಎಡ್ಡೆ ವಿಷಯ ಪಣ್ಣಗ ನಿಖಲಂದು ರಾಗ ಮಾರೆ ಬುಡುಪು ಜರ್ನಿಗಳು ಅಮ್ಮೆ ಬರೀತಿನ ನಂಬರ್ ಪ್ಲೇಟ್ ಅಪ್ಪ ಅಂದು ಬರೀತಿ ಆಯ್ಡ ಕೇಂಡೆ ಅಪ್ಪ ಅಂದು ಬರೀತಿಂದ ಏನು ಮಾತಿರ್ಲ ಅಮ್ಮ ಅಂದು ಬರೀ ಅಪ್ಪ ಅಮ್ಮೆ ಇರಗಲಜ್ಜ ಅಪ್ಪ ಅಂದು ಬರೀತೀನಿ ವಿಷಯ ಸತ್ಯನೇ ಆಂಡಲ ಅಪ್ಪ ಅಂದು ಪಂಪಣ ಸಂಗತಿಯು ನಂಬಿಕೆ ಅಮ್ಮ ಅಂದು ಪಂಪಣವು ನಿಘಂಟದ ಸಂಗತಿ ಅಮ್ಮ ಪಂಡಿನತ್ತ ಒಲವು ನಿನ್ನ ಅಮ್ಮೆ ಲೆಪ್ಪು ಒಂದು ತೂಪಾಯಿನಿ ಅಮ್ಮನ್ ಆಯ ನಂಬಿಕೆ ಖಂಡಿತ ಇನಿ ಪ್ರಪಂಚೋಡು ಒರಿದಿನ ನಂಬಿಕೆ ದೈವಾರಾಧನೆಪ್ಪು ದೇವತಾರಾಧನೆಪ್ಪು ಪೂರ ಒರಿದಿನ ನಂಬಿಕೆದ ಮಿತ್ತು ನಾವು ಬದುಕೊಂದಿಲ್ಲ ಖಂಡಿತ ಅಪ್ಪಗ ಒರಿಜಿನಲ್ ಬಂಡ ಅಮ್ಮ ಅದೇ ಐದು ಬುಕ್ಕದ ಪೂರ ನಂಬಿಕೆ ಈ ನಂಬಿಕೆನೇ ನಮ್ಮನ್ನು ಬದುಕದಿನಿ ವಾ ಇಲ್ಲಲ್ಲ ದೀಪ ದೀವನ್ನ ಇಲ್ಲಿಜ್ಜಿ ದೇವರನ್ನು ನಂಬುನು ದೇವರನ್ನ ಬೇತಿ ಬೇತಿ ಸ್ವರೂಪ ಓ ಈ ರಾಗ ಏಪಡ್ದು ಬೊಕ್ಕ ಕೇಂಡೆ ಬುಡುಪು ವೇಣೂರು 3 ಕೋಡಿ ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಸುಳ್ಯಕಾಂತಮಂಗಲ ದಕ್ಕಲು ಪಣ್ಪುಜೆನೆ ಪಣ್ಪುಜೆ ಸಮ ಸಮ 13:53 ಸಮ ಸಮ ಓ ಹಲೋ ಹಲೋ ನಿಖಲ ಸುದ್ದಿಲ್ಲ ಜಿಮಾರ ಎಂಚ ಸಮಸಮತೆ ಕೇಂದ್ರ ಅಂದು ಯಾನಲ್ಲ ಕೇಂದ್ರ ಅಂದು ಏಜಪ್ಪ ಕೇಂದ್ರ ಹಾ ಹಾ
ಬೆಳ್ಳಾರೆ ಕುಂಟೆಬೆನ್ನು ಉತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜ ನಂಬರ್ದಿರಲು ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟು ಅಳಿಯೂರು ಬಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನ 2ನೇ ನಂಬರ್ದಿರಲಿಲ್ಲ. ಹಲೋ ಹಲೋ ನಾಯರದಲ್ಲಿ ಸಾಲ್ದ ಬೇರಿಗೆ ಬಲ್ಲದ ಮಲ್ಲ ರಡ್ಡು ಸಾಲ್ದಿರ್ಲು ತಯಾರಾವಣ ಇರ್ಮಾಲ್ ರೋಹಿತ ಗಡ್ರನ 2ನೇ ನಂಬರ್ದಿರಲ್ಲ. ಕೊಳಚೂರು ಕೊಂಡ ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರಲಿಲ್ಲ. ಕೊರಂಗರಪಾಡಿ ಪಳುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ಲ ಬಿಜಾರು ಪ್ರಸಾದ್ ದಿಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ. 4 ಜೊತೆ ಇರಲು 5 ಬುಕ್ಕ ಅಡ್ಡಬಲ 5 3 ಸಾಲ 5 ಬುಕ್ಕ ಬಲ್ಲದರ ಮಲ್ಲ 2 ಸಾಲ ಬಲ್ಲದ ಮಲ್ಲ ಇರೋ ಮಕ್ಕಳು ಬಲ್ಲದ ನಾವಿರದ ಎಲ್ಲಿ ಇರೇನ 4 ಸಾಲ ಬಾಕಿ ಉಂಡು. 4 ಸಾಲ 20 ಮಿನಿಟ್ ರಾಪುಂಡು. 20 ಮಿನಿಟ್ ದೊಲೆ ನಿಕುಲು ತಯಾರಾದ ಕರೆತುಲ ಇಪ್ಪೋಡು. ತುಕ ಪೆರಮಲ್ ಪ್ಲೇ ತುಕ ರೆಡ್ ಬಾಲ್ ತಗೊಳ್ಳೋರ ಪೆರಮಲ್ ಪ್ಲೇ. ಪೆರಮಲ್ ರೆಡ್ ಬಾಲ್ ತಗೊಳ್ಳ ಒಟ್ಟು ಬಲೆ ತುಕ ಬಿಟ್ಟನೆ ಚೆನ್ನೈ ಕೆರಟು ಬೆಳ್ಳಾರಿ ಕುಂಟುಪನ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ. ಕೋಟಿ ಕೆರಟು ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ. ರಿಬರಿಕ್ ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ಲ ಪುತ್ತೂರು ಸರ್ವೆ ಬುಟ್ಟಿಯೋಡಿ ಕಿಶೋರ್ ಬಂಡಾರ್ಲ ತಡೆದು ಪೋಡಣ್ಣ. ಬೆಳ್ಳಾರಿ ಕುಂಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1ನೇ ನಂಬರ್ದಿರಲು. ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ. ನೇತು ಬೆರಿತ ಸಾಲು ಮರೋಡಿ ಹೊಸಮನೆ ಪ್ರಸಾದ್ ಪ್ರಕಾಶ್ ಡಿಸೋಜರೆಗ್ಲ ಪುತ್ತೂರು ಸರ್ವೆ ಬುಟ್ಟಿಯಾಡಿ ಕಿಶೋರ್ ಬಂಡಾರ್ರೆಗ್ಲ. ಪೆರಮಲ್ ಪ್ಲೇ ಪೆರಮಲ್ ರೆಡ್ ಬಾಲ್ ತಗೊಳ್ಳ ಬಿಟ್ಟನೆ ಲೆತ್ತು ನೀ ಬಲೆ ಒಟ್ಟು ಬಲೆ ಬಿಟ್ಟನೆ. ಹಲೋ ಹಲೋ ಕಂಬಳ ಶುರುವಾದು 24 ಗಂಟೆಲ 45 ನಿಮಿಷ ಅಂಡು. ಅದೇ ಇತ್ತೆಲ್ಲ ನಮ್ಮ ಸೆಮಿಫೈನಲ್ಗೆ ಬೈದುಜ ಒಂತೋಡು ಮುರ ದಿನ್ನಪ್ಪಣ್ಣನೊಂದು ಮರಪೆರ ಸಾಧ್ಯನೇ ಜತ್ತ ಆ ಓಲಂಡ್ಲ ಮದ್ಮೇಡಿತ್ತನೆಲ್ಲ ಪಾರು ಬರುವರು ಪಾತಿರ್ರೆ ಸೌಜನ್ಯ ಪಂಡ ನರಮಣಿಯನ್ನು ಪ್ರೀತಿ ಮಲ್ಪುಡ್ಗೆ ನಿರಂಜನ್ ರೈಕ್ಲೆ ಬದುಕನ್ ಪಂಡ ಅವು ಒರಿಪುಜಿ ದುಡ್ಡು ಕ್ಷಣಿಕದ ದೇವರ್ಲ ಏರೇನು ಪ್ರೀತಿ ಮಲ್ಪೇರು ಬಂಡ ಮನುಷ್ಯನ ಏರು ಮಸ್ತು ಪ್ರೀತಿ ಮಲ್ಪೇನ ಆಯನ್ ದೇವರ್ಲ ಪ್ರೀತಿ ಮಲ್ಪೇರಿಗೆ ತೂತಾರ ಅಂದ್ಕೊಂಡ ಆಟಗೇನು ನಿನ್ನ ಅಮ್ಮೇರೇನು ತೂತ ನಂದು. ಹಲೋ ಅವು ಅಂದು ಮತ್ತೆ ನಿಷೇಧದ ಭೀತಿಯಲ್ಲಿ ಕಂಬಳ ಒಂಜಿ ಜನವರಿ 28ನೇ ತಾರೀಕದ ಪೇಪರ್ ಇಂಥ ಪೇಪರ್ ಬೈದಂಡು ಬೆಳ್ಳಾರಿ ಕುಂಟುಪಣಿ ಗುತ್ತದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟದಕ್ಕಲು ಚೆನ್ನೈ ಕರೆತ ಬೆಳ್ಳಾರಿ ಕುಂಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ 13-11-15-57 ಕರ್ನಾಟಕ ಮಲ್ಲ ಬೊಂಬೈ ಒಂದು ಪೇಪರ್ ಉಂಟು ಕರ್ನಾಟಕ ಮಲ್ಲ ಆ ಪೇಪರ್ ಬೈದಿನ ಸುದ್ದಿ ಮತ್ತೆ ನಿಷೇಧದ ಭೀತಿಯಲ್ಲಿ ಕಂಬಳ
ಕೋಡೆ ಸುಮಾರು ಜನ ಉಲ್ಲೇಖ ಮಲ್ತಿರೇನು ವೇದಿಕೆಡು ತೀರ್ಪು ಸುಪ್ರೀಂ ಕೋರ್ಟ್ ಪೆಂಡಿಂಗ್ ಉಂಡು ಅಂಡ ಈ ವರ್ಷದ ಕಂಬಳ ಅನೇಕ ಕಂಬಳ ಮಾತ್ರ ಇರ್ಲೆಗೆ ಕಂಬಳದ ಒಟ್ಟಾರಡು ಹಾಕು ನಿನ್ನ ಮತ್ತೆ ವಿಡಿಯೋ ಕ್ಲಿಪ್ಪಿಂಗ್ ಮಲ್ತದ್ದು ಕಡಪುಡ್ದು ನಂಚಿಂತ ವ್ಯವಸ್ಥೆ ಎಲ್ಲ ಗೊತ್ತುಂಡು ಅಂಚಾದು ಕಂಬಳ ಒರಿಪುನ ಒಂದು ಮಲ್ಲ ಜವಾಬ್ದಾರಿ ನಂಗೆ ಮಾತೆರೆಗ್ಲೇ ಉಂಡು ಪ್ರಾಮುಖ್ಯವಾದ ಎರಲಿನಕ್ಲೆಗೆ ಉಂಡು ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ನೇರ್ಲು ಕೋಟೆ ಕಿರೀಟುಲ್ಲ ಚೆನ್ನೈ ಕಿರೀಟ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಬಂಡಾರ ನೇರ್ಲೋಲ್ಲ ಪುಣಚ ಬೈಲುಗುತ್ತು ಕೆಆರ್ ರಂಜಿತ್ ರೈಕಲ್ನ 2 ನಂಬರ್ ದಿರ್ಲು ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ 1 ನಂಬರ್ ದಿರ್ಲು ತಾಯ್ದು ಪೊಡನ ಅಂಚ ಅದು ಕಂಬಳ ಒರಿಪುನಲ್ಪ ಕಂಬಳ ನಿಷೇಧ ಅನಗ ನಂಗೆ ಏತ ಆತಂಕ ಆತನ ಇನಿ ಕಂಬಳದ ತೀರ್ಪುಲ ಒಂಜಿ ಉಮಿತ ಸೂತ ಲೆಕ್ಕ ಉಂಡು ನಂಗೆ ಕಂಬಳ ಮಲ್ಪರೆ ಮುಕ್ತ ಅವಕಾಶ ಬರ್ಪುನಂಚಿನ ತೀರ್ಪು ಬರಡೊಂದು ನಮ್ಮ ನಂಬುದನ್ನ ದೇವರಡ ಮಾತ ಪ್ರಾರ್ಥನೆ ಮಲ್ತೊನ್ಗ ಅಂಡ ಕಂಬಳದ ನಮ್ಮ ಎಂಚ ನಡತೋಡು ಪಂಡು ನಮ್ಮನೆ ನಿಘಂಟು ಮಲ್ತೊನ್ಗ ಕಂಬಳ ಪರಿಸರ ಎಂಚ ಉಂಡ ಐತ ಮಿತ್ತು ನಮ್ಮ ಕಂಬಳ ಒರಿಯುನ ಕಂಬಳ ಉಂತುನ ತ್ರಾಸಡು ಒಂದೇ ಲೆಕ್ಕ ಉಂಡಿತ್ತೆ ನಮ್ಮ ನಡವಳಿಕೆ ಮಿತ್ತು ನಂಗೆ ತೀರ್ಪು ಬರು ಅಂಚದ ಮಾತ ಎರ್ಲಿನ ಯಜಮಾನ್ರನಕ್ಲು ಎರ್ಲಿನ ಗಿಡವನಕ್ಲು ಬೊಕ್ಕ ಒಂತ ಜನ ಎರ್ಲಿನ ಪತ್ತನಕ್ಲು ಹಾಗೆ ಒಂಜಿ ಕುರು ಒಂದು ಪಂಪನಕ್ಲು ಮುಗಿದ ಬಳ್ದು ಪತ್ತೊಂದು 2 ಗಿಡವನಕ್ಲ್ಡ ಅವು ಅಲ್ಪ ಕೋಡೆ ರಾತ್ರಿ ಅಲ್ಪ 2 ಗಂಟೆ ರಾತ್ರಿಗೆ ಅಲ್ಪ ಟಾಂಕಿದಲ್ಪ 10 ದಿನ ಹಾಕೊಂಡಿತ್ತೀರಿ ನಾನು ಅವ್ಳು ರೂಮ್ ಹುಡ್ಕೊಳ್ಳಂತೂ ಒಂತು ಎರಲೋ ಒಂದು ತೋಜ್ಜೆ ಅಲ್ಪ ಒಂತ ಕತ್ತಲ ಇತ್ತುಂಡು ನೇನು ಮತ್ತೆ ಮಲ್ಪುಡ್ಚಿ ದಯಾಗನ್ ಪಂಡ ಕಂಬಳಾಗ ಒಂದು ನಿರಾತಂಕವಾದ ನಡಪೆರ ನಂಗೆ ಅನುಮತಿ ತಿಕ್ಕಡು ಇವರು ಕೆಲವು ಸರ್ತಿ ಅನ್ಯಾಯ ಮಲ್ತನಾಗ ಬೇಜಾರು ಆಪುಂಡು ಆಪುಜಿನ ಪಂಪು ಮತ್ಯಾನು ಅಂಡ ಕಂಬಳ ಪರಿಸರ ಬುದ್ಧಿ ಕಲ್ಪವನತ್ತು ಕುದಿ ಮಲ್ಪನ ಸಂದರ್ಭ ಇನ್ನು ರಿಪೇರಿ ಮಲ್ಪರೆ ಪ್ರಯತ್ನ ಬರ್ಕ ಕಷ್ಟ ಬಿಡ್ಪಾರು ಎರಲಿನ ಪಿರವುಡು ಭಂಗ ಬರ್ಪಾರು ಆ ಇವರು ಅನ್ಯಾಯ ಮಲ್ಪನಾಗ ಬೇಜಾರು ಆಪುಣದು ಪೂರ ಮಾನಸಿಕವಾಯಿನ ಸಂಗತಿ ಗೊತ್ತುಂಡು ಅಂಡ ಕಂಬಳ ಅಂದ ಪಂಡ ವಿಶೇಷವಾಯಿನ ಒಂಜಿ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ನೆರಲು ಕೋಟೆ ಕರಡು ಚೆನ್ನೈ ಕರಡು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ್ ನೆರಲು ಚೆನ್ನೈ ಕರೆತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ್ ನೆರಲು 13:34 14:43 ಪುಣಚ ಬೈಲುಗುತ್ತು ಕೆಆರ್ ರಂಜಿತ್ ರೈಕಲ್ನ 2 ನಂಬರ್ ದಿರ್ಲು ಚೆನ್ನೈ ಕಿರೀಟುಲ್ಲ ಕೋಟೆ ಕಿರೀಟ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 1 ನಂಬರ್ ದಿರ್ಲುಲ್ಲ ಬ್ರೇಕ್ ಕಾರಂಜ ಕಾವಲ್ ಕಟ್ಟೆ ಸತೀಶ್ ಶೆಟ್ರಲ್ಲ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಟ್ರಲ್ಲ ತಾಯ್ದು ಪೊಡನ ಬ್ರೇಕ್ ಕಕ್ಕಪದೋಪರಂಗಳು ಬಾಬು ಎಂಕಪ್ಪ ಗೌಡ್ರಲ್ಲ ಪನೋಲಿ ಬೈಲು ಬೆಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ ತಾಯ್ದು ಪೋಡು ಅಣ್ಣ ಬಲ್ಲದ ಮಲ್ಲ ಎರಲ ನಿಜಮಾನ್ರಾಗಲಿ ಎರ್ಮಾಲ್ ರೋಹಿತ್ ಹೆಗ್ಡನ 2 ನಂಬರ್ ದಿರ್ಲ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರನ 2 ನಂಬರ್ ದಿರ್ಲ ಕುರಂಕ್ರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಇರಲ್ಲ ಮಿಜಾರು ಪ್ರಸಾದ್ ನೆಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ 1 ನಂಬರ್ ದಿರ್ಲ ಅಣ್ಣ ಬರೋಡು ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನು ಅದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸಾಲುಕಾಸ್. ದಾದ ದೇಕಿ ಉಂಡ
ಅವು ಇನಿ 30 ವರ್ಷೋಡ್ಲ ಆ ದೇಕಿಗೆ ಕಮ್ಮಿ ಆವಂದೆ ನಡತೊಂದುಂಡು ಖಂಡಿತ ಈ ಸ್ಟ್ಯಾಂಡರ್ಡ್ ಪಂಪನ ಒರಿತೊಣ್ಣಲು ಒಂಜಿ ಮಲ್ಲ ಸಂಗತಿಯೇ ಒಂಜಿ ವರ್ಷೋಡು ಎಡ್ಡೆ ಆಂಡ್ ಒಂಜಿ ವರ್ಷೋಡು ಚಲ್ಲ ಆಂಡ್ ಪಂಡ್ರೆಜ್ಜಿ ಅದೇ ಪ್ರತಿ ವರ್ಷಲ ವರ್ಷದ ವರ್ಷ ಕಂಬಳ ಹೊಸತನನ್ನು ಆಧುನಿಕತೆಯನ್ನು ಕಾಣುತ್ತದೆ ಇನ್ನು ಅಟ್ಟಳಿಗೆ ಶುರುವಾದ ಒಂಜಿ 10 ವರ್ಷ ಅಂಡು ಅದೇ ಪೊಂಜನಕ್ಲೆ ಪ್ರತ್ಯೇಕವಾದ ಒಂಜಿ ಪೆಂಡಲ್ದ ವ್ಯವಸ್ಥೆ ಮಾಡ್ತದೆ ಆರಾಮಡಕ್ಲು ಕಂಬಳ ತೋಡು ಪಣಪನಕ್ಕೆ ಅಟ್ಟಳಿಗೆ ವ್ಯವಸ್ಥೆ ಅಂಡು ಇನ್ನು ಬೇತೆ ಬೇತೆ ರೀತಿಯಲ್ಲಿ ಪುತ್ತೂರದ ಕಂಬಳ ಆಧುನಿಕತೆದ ಸ್ಪರ್ಶ ಪಡೆಯೊಂದು ಆ ಒಂಜಿ ದೇಕಿನ ಒರಿತಂದು ಬೈದ ನಂಚಿನ ಕಂಬಳ ಸ್ವರ್ಗೀಯ ಜಯಂತ ರೈಕಲಿನ ಪುತ್ತೂರು ನಮ್ಮ ನೆನಪು ಮಲ್ಪಡು 30 ವರ್ಷಕ್ಕೆ ದುಂಬು ಪುತ್ತೂರದ ಈ ಒಂದು ದೇವರ ಬಾರ ಕಂಡೋಡು ಕಂಬಳ ಪ್ರಾರಂಭ ಮಲ್ಪನಾಗ ಆ ಉದ್ದೇಶದಿ ಒಂದು ಮಲ್ದೇರ ಇನ್ನಿಲ್ಲ ನಮ್ಮ ಜಯಂತ ರೈಕಲ್ನ ಆತ್ಮಗೊಂದು ತೃಪ್ತಿ ಆಗುಂದು ಎನ್ನುಂಡ ಯಾಕಂತ ಪಂಡ ಪರಂಪರೆಯನ್ನು ಹೊರತೊಂದು ಬತ್ತು ನೆಟ್ಟು ಸುಮಾರು ಜನ ಅಧ್ಯಕ್ಷರನ್ನ ಕೊಡಲೇರು ಅವು ಪ್ರವೀಣ್ ನಾಯ್ಕರಿ ಪರಿಹಾರು ಸತೀಶ್ ನಾಯ್ಕರಿ ಪರಿಹಾರು ಇನ್ನು ಚಂದ್ರಾಸಣ್ಣೆ ಸುಮಾರು ವರ್ಷದ ಬುಕ್ಕ ಈ ಕಂಬಳನ್ನು ನಡಪೊಂದು ಬತ್ತಿನಾರು ಅವುಲ ಕೊರತೆ ಆವಂದ ಲೆಕ್ಕ ಕಂಬಳ ತೂಪನ ಪ್ರೇಕ್ಷಕರ ಬತ್ತದು ಪ್ರತಿ ವರಿಯಾಗ ತೀರ್ಪುಗಾರರಿಗಿಪ್ಪು ಅತನ ಇರಲಿನ ಯಜಮಾನರಿಗಿಪ್ಪು ಅಕ್ಲಿಗೆ ದಾಲ ಒಂದು ಕೊರತೆ ಆವಂದ ಲೆಕ್ಕ ಬಾರಿಯಾತ ಪ್ರಯತ್ನ ಬರ್ತದೆ ಈ ಕಂಬಳದ ದೇಕಿನ ಹೊರತೊಂದು ಪೋಪನಲ್ಪ ಚಂದ್ರಶೆಟ್ಟರ್ನೆಲ್ಲ ಮಲ್ಲ ಸೇವೆ ಉಂಡು ನೆಟ್ಟು ಜೊತೆಗೆ ಒಂದು 10 ಜನ ಸ್ವಯಂ ಸೇವಕರೇನು ಪಣಪನಮ್ಮ ಅಕುಲು ಈ ಕಂಬಳದ ಶಾಮಿಯಾನದ ಕಂಬುಲು ಇಂಚ ಸರ್ತ ಉಂಟುದನ ಅಂಚಿತ್ತಿನ ಒಂಜಿ 150 ಸ್ವಯಂ ಸೇವಕರು ಸರ್ತ ಉಂಟುದು ಈ ಕಂಬಳನ್ನು ಯಶಸ್ವಿ ಮಲ್ಪನ ಅಲ್ಪ ಪೊರುಂಬನಕಲು ಪಿರಮಲ್ ರಾಟ್ ಬಾಲ್ದಾಗ ಬಿಟ್ರನಿ ಹಲೋ ಹಲೋ ರಾಜವಣ್ಣ ಓ ಬೇರೆ ಬೇರೆ ಆತುಂಡು ಅಂದು ಅಂಚ ಆಯ್ರೆ ಬಲ್ಲಿತ್ತುಂಡು ಕಂಡು ಮುಟ್ಟಿನ ಕಂಡು ಸರಿ ಸರಿಕ್ ರಾಜವಣ್ಣ ಓ ನಾಯರ್ದ ಇಲ್ಲೇ ಅಭಿನಂದನೆ ಕೊಡು ರಾಜವಣ್ಣ ಖಂಡಿತ ಎಕಡೆ ಪಣೊಂದುಲ್ಲೆ ರಾಜವಣ್ಣ ನಾಯರ್ದ ಇಲ್ಲೇ ಕಲ್ಲಕ್ಕೆ ಮಾತೆಲ್ಲ ಸಾಕರಗೊಂಡ 10 ಗಂಟೆ ಕಂಬಳ ಮುಗಿತು ಖಂಡಿತ ಮಲ್ಲಕ್ಕನ ದೂರ್ನ ಎತ್ತು ಪುಗರ್ ಹೆಜ್ಜೆ ನೆನಬಾರ ಪುಣಕ್ಕೆ ಮಾತೆಲ್ಲ ಸಾಕಾರ ಮಲ್ಕೊಡು ಅಂದ ಹಲೋ ಪಣ್ಕಂದ್ ಬರ ಹಲೋ ಬಲ್ಲದ ಮಲ್ಲ ಒಂಜಿ ಸಾಲ ಅದು ಸುಧಣ್ಣ ಅಡ್ಡಪಲದ ಒಂಜಿ ಸಾಲ ಮಲ್ಪಡು ಗಿಡವನಕ್ಕೂ ಇಟ್ಲ ಉರಿ ಆದಿತ್ಯ ಹಿಡ್ದು ಅಡ್ಡಪಲದ ಒಂಜಿ ಸಾಲ ನಾರಾವಿದಕ್ಕೂ ಇಟ್ಲ ಕುಂಡಡ್ಕದಕ್ಕೂ ಒಂದು ತಯಾರಾವಡು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಎರ್ಮಾಲ್ದಕ್ಕಲ್ಲ ಕೊಳಚೂರು ಸಾಲದ ಬೆರಿಕ್ ಅಡ್ಡಪಲ ಇದಕ್ಕೂ ನಾರಾವಿ ಯುವರಾಜ್ ಜೈನ್ರಲ್ಲ ಇಟ್ಲ ಕುಂಡಡ್ಕ ಮರವಾಳ ಜಯಂತಾಸೆಲ್ಲ ತಯಾರಾವಡಣ್ಣ ದಾದಣ್ಣ ಹಲೋ ಓ ಉಡುಪೇರು ಆವು ಕೂರ್ತೀರಿ ಪುಣಚ ಬೈಲು ಗುತ್ತದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಮರವಡಿ ಕೆಳಗಿನ ಮನೆ ಎ ಚೆನ್ನೈ ಕರೆಕ್ಟ
ಚೆನ್ನೈ ಕರೆತ ಪೋಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2ನೇ ನಂಬರ್ದಿರಲು 13:27 13:39. ಓ ಕಾರಂಜಿ ಕಾವಲ್ಕಟ್ಟೆ ಸತೀಶ್ ಶೆಟ್ಟರ್ ನೇರ್ಲು ಚೆನ್ನೈ ಕಿರಟುಲ ಕೋಟಿ ಕಿರಟಿ ನಿಟ್ಟ ಪರಪಾಡಿ ವಿಹಾನ್ ಕೋಟೆ ಆಂಟ ನೇರ್ಲುಲ ಪಳ್ಳೆ ರೈಕ್ಲೆ ಅಣ್ಣ ನೆತ್ತ ಬೇಸಾಲ್ದಾಗ ಕಕ್ಕೆ ಪದ ಪರಂಗಲ್ದಾಗಲ ಪನವಲಿ ಬೈಲಿದಾಗಲ ಬಲೆ ಬಲೆ ತಲೆ ಬಲೆ ಒಂಜಿ ನಿರಂಜನ್ ರೈಕ್ಲೆ ವಿಧಾನ ಪರಿಷತ್ ಸದಸ್ಯರಾದ ಅವರು ಶುರೂಕು ಮಂಜುನಾಥ ಭಂಡಾರ ದಾನ ಪ್ರಸ್ತಾಪ ಮಲ್ದಿತ್ತಿರಂದ ಅವು ಕಂಬಳ ಕ್ಷೇತ್ರದ ಬಗ್ಗೆ ಮಂಜುನಾಥ ಭಂಡಾರ ಪ್ರಸ್ತಾಪ ಮಲ್ದಿಲ್ಲ ಹೊರ ಚಪ್ಪಾಳೆ ಕೊರೋಡು ಮಂಜುನಾಥ ಭಂಡಾರಿಗೆ ನಮ್ಮ ಕಂಬಳದ ಬಗ್ಗೆ ಒಂದು ಪಾತಿರದು ಏಕೆ ಸರ್ಕಾರದ ಗಮನವನ್ನು ಕಂಬಳದ ಹಂಚಿಕೊಳ್ಳುತ್ತಿನಾರು ಮಂಜುನಾಥ್ ಭಂಡಾರ ಪಾತಿರದೇರು ಪಾತಿರೋಡಾಯಿನ ವಿಷಯ ಇಲ್ಲ ಅಂಡ ಐನೇ ನಮ್ಮ ಪಣಂದಿಪ್ಪುಂದ ಅದನ್ನು ಪಂಡ ಈ ಕಂಬಳದ ಬಗ್ಗೆ ಗೊತ್ತಿಜ್ಜಾನೆ ಮಂಜುನಾಥ್ ಭಂಡಾರಿಗೆ ಕಂಬಳದ ಬಗ್ಗೆ ಈತ ಮಲ್ಲ ಒಲ ಉಂಡು ನಂಗೆ ಗೊತ್ತಿಜ್ಜಾಂಡು ನಮಗೆ ಗೊತ್ತಿಜ್ಜಾಂಡು ವಿಧಾನ ಪರಿಷತ್ ಸದಸ್ಯರಾದ ಸುರೂಕ ಉಲ್ಪೋದು ಪ್ರಸ್ತಾಪ ಮಲ್ತೀನಿ ಕಂಬಳದ ಬಗ್ಗೆನೆ ಅಪ್ಪಗ ಈ ಸುಪ್ತವಾಯಿನ ಮನಸ್ಸುಲು ಎಂಚ ಉಪ್ಪು ಅಂದ ಬಂಡ ಈ ಕಂಬಳದ ಬಗ್ಗೆ ಒಂಜಾತ ಒಲವು ದೀವನ್ನ ಒಂಜಾತ ಜನ ಉಳ್ಳೇರು ನಮ್ಮ ಮಣ್ಣದ ಸಂಸ್ಕೃತಿ ಐನೇ ನಮ್ಮ ಪಣಂದಿಪ್ಪುನ ದಾಯಗನ್ನು ಕೇಂಡ ಇನ್ನು ಕಂಬಳ ತುಯ್ಯರ ಬರ್ಪನಕುಲು ಪಂಡ ಹಾಕಲು ದಾಯಗಳ ದಾಂತನಕುಲು ದಾಯಗಳ ಬೊಡ್ಚನ್ನಕುಲು ಹತ್ತು ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಮೋಕೆ ಇತ್ತದು ಅಕ್ಕ ಕಂಬಳಕ್ಕೆ ಬರ್ಪನಕುಲು ಅತ್ತ ಕೋಡೆ ವೇದಿಕೆ ಹಿಡಿತನ ಬ್ಯಾಂಗ್ಳೂರ್ದಂಚಿನ ಚಿತ್ರದುರ್ಗದಂಚಿನ ಜನಕುಲು ದಾದ ಪಂಡಿರ ಬಂಡ ಈತು ಜನ ಮುಕ್ಳಿಗೆ ಒತ್ತಾಯಿಡ್ ಬರ್ರೆ ಬಣ್ಣಿ ಹತ್ತದೆ ಅಕಲ್ನ ಖುಷಿಟ್ಟು ಅಕಲ್ನ ಖರ್ಚಿ ಮಲ್ತೊಂದು ಕಂಬಳಕ್ಕೆ ಬರ್ಪೇರಂದು ಪಂಡ ಈ ಮಣ್ಣದ ಸಂಸ್ಕೃತಿ ದಾದ ಈ ಮಣ್ಣದ ಆರಾಧನೆ ದಾದ ಈ ಮಣ್ಣದ ಸಂಪ್ರದಾಯ ದಾದ ಅಂತ ತೆರಿಯೊಂದು ಒಂದು ನಮ್ಮ ಯಾನಿ ಏಪಲ ಒಂಜಿ ಪಾತೆರ ಪನ್ನೀರ ಉಂಡು ಕಂಬಳ ಅಂದ್ ಪಂಡ ಒಂಜಿ ಜಾತ್ರೆ ಲೆಕ್ಕ ದೇವಸ್ಥಾನಕ್ಕೂ ಜಾತ್ರೆಗೆ ನಮ್ಮ ಇಂಚ ಬೋಪನ ಅತ್ತ ಅಲ್ಲ ಎತ್ತೊಂದೇ ಆತಿಜ ಎತ್ತೊಂದುಲ್ಲೇರಿ ಮೆಲಾನೆ ಬರೊಂದುಲ್ಲೇರಿ ಎಂಕುಲು ಜಾತ್ರೆನೇ ಉಂಟಾಯ್ತ ಮಾರೆ ನಿಖಲ್ನ ಬೇರೋಡು ಬಿಡೋಣ ರಾಜವಣ್ಣ ಬೊಕ್ಕ ಜಾತ್ರೆ ಶುರು ಮಲ್ಪಣ ಅಂದು ಹಾ ಮುಗಿಲಿಗೆ ಆಜಿಗೆತ್ತೆ ಎನ್ನ ಮಿತ್ತು ಸುಮಾರು ಜನದ ಕಂಪ್ಲೇಂಟ್ ಉಂಟು ಟಿವಿ ತೂಪನಕಲ್ನ ಎಂಚ ಒಂಜಿ ಕತೆ ಪಂಪಿನಿಗೆ ಅರ್ಧೋಡು ಅಂತ ಅವನು ರಡ್ಡಿ ಇರ್ಲಿನ್ ಬಿಡ್ಪಾರು ಬೊಕ್ಕ ನಂಗೆ ಕತೆ ಮರತ್ರ ಹೋಗ್ಬಂಡು ಅದೇ ಅವು ಕಂಟಿನ್ಯೂ ಮಲ್ಪುಜಾರನ್ನು ಸುಮಾರು ಜನ ಆಕ್ಷೇಪ ಉಂಡು ಓ ಅಣ್ಣ ರಟ್ಟು ಪಲ್ದಕ್ಕೆ ಗಂಟೆ ಉಂಟು ಸಾಕರ ಕೊಡು ಅಂದಂದ ಇತ್ತ ಜಾತ್ರೆ ಇಡುಲ್ಲ ಒಂದೊಂದು ಬಿಡೋಣವಾ ಹಾ ರಟ್ಟು ಪಲ್ದಾಗಲ್ಲ ಲೆತ್ತು ನೀ ಒಟ್ಟು ಬಲಿ ಆಪಿನಕ್ಕನೆ ರಟ್ಟು ಪಲ್ದಾಗಲ್ಲ ಸರಿ ಮಲ್ಪಲಿ ಸರಿ ಅಂಚೆ ಪತ್ತು ಒಂದೇ ಪೌಂಡ್ ಹಾಕೊಂಡ ಹಲೋ ಮಲ್ತೋನಿ ಹಲೋ ಓ ಎಕಡೆ ಬಿಡ್ಪೆ ಅಂದ್ರೆ ರಾಗ ಹೋಯ್ತಾರು
ಇತ್ತೆ ಪತ್ತು ಒಂದೇ ಪೋಂಡ ಆಪಣ ಅಂತ ಕೇಳಿದ್ರು ಆಯ್ತು ಮನ ಆಪಲ ಉಂತ ವರ್ಷ ಉಂತೋಡು ಬೊಕ ಅಣ್ಣ ರಡ್ಪಾಲ ಇಲ್ಲದ ಆಪಣಕ್ಕೆ ಬರೋಡು ರಡ್ಪಾಲ ಸಾಕಾರ ಕೊಡೋಣ ಅಂದ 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 ಬಲಿ ಬಲಿ ಮಿಲಾನಿ ಬಲಿ ಚೆನ್ನೈ ಕರಿತ ಬರಿಟು ಉಂತು ಜನಕುಲೆ ಗೊಂಜಿ ಏತು ಪುರ್ಲುದ ತಿಂಗಲ್ದ ಒಲ್ಪತಿ ಅದೇ ದುಂಬುಂದು ಪಂಪುಣ ಬಿಡಿಸಿ ದಯವಂಡ ఆయన తింగుల దోల్పు తిన్న కారం అంతా కమ్మి ఆపుండు దుమ్ము తిన్న కార జాస్తి ఆపుండు మనుషు ఎన్ను నెట్టిప్పును కైపే తిన్నగల చీపేంది ఎన్ను తినోడు ಈ ಆಟಿದ ಅಮಾವಾಸ್ಯೆಗೆ ಮತ್ತೆ ಪಾಲೆ ತೆಗೆತ್ತಿದ ಕಸಾಯ ಬರ್ಪಣತಿ ಸರ್ವರೋಗ ನಿವಾರಣೆಗೆ ಅವು ಮರ್ದಗೆ ಆನಿ ಪೂರ ಆ ಪಾಲೆದ ಮರಟ್ಟು ಔಷಧೀಯ ಗುಣಕ್ಕೂ ಮತ್ತೆ ಬರ್ಪಣ ಪಂಡು ಪುಲ್ಯ ಕಾಂಡಲಕ್ಕದು ಪಾಲೆ ತೆಗೆತ್ತಿದ ಕಸಾಯ ಪರಡು ಇಪ್ಪನು ಆಂಡ ನಮ್ಮ ಕತೆ ಹೆಂಚಿನ ಒಂಜಿ 20 ml ದಾತು ಪಾಲೆ ತೆಗೆತ್ತಿದ ಕಸಾಯ ಬರ್ರೇಪುನು 1/4 ಕಿಲೋ ಬೆಲ್ಲ ಎದುರು ಒಂದು ಐನು ಪರ್ಪುನು ಪಾಲೆ ತೆಗೆತ್ತಿದ ಕಸಾಯ ಕ್ರಮ ಇಂಚ ಗೊತ್ತುಂಡಿರಿಗೆ ಸುರುಕು ಬೆಲ್ಲ ತಿನ್ನೋಡು ಅಪ್ಪಗ ಬಂಜಿ ರೀತಿಯ ಪುರಿಕಲು ಮತ್ತೆ ಬಾಯಿ ಬಿಡ್ಪಗೆ ರಪಕ್ಕ ಅಂದ್ರೆ ಕೈಪದ ಕಸಾಯ ಬರೋಡು ಅಕ್ಕಲ ಸಂತಾನಜಿ ಆ ಪುರಿಕಲ್ನ నువ్వు దాలజీ ಒಂದು 20 ml ಪಾಲೆ ತೆಗೆತ್ತ ಕಸಾಯ ಬರಂಡು 1/4 ಕಿಲೋ ಬೆಲ್ಲ ತಿಂದು ಓಡಿ ರೋಗ ಬರಂದಿಲ್ಲ ಕುಗುಲನು ನಿಗಿಲು ಉಂಟವರ ಅಡೆ ಉಂಟಲ್ಲ ನಿಗಿಲೆತ್ತನೆ ಬುಟ್ಟನೆ ಎರಡು ಪದಗಳ ಉಂತಲೆ ಅಂಚ ಪತ್ತೊಂದು ಪೌಂಡ್ ಆಪಣ ಹಲೋ ಇಡೀ ಆಟಿದ ಅಮಾವಾಸ್ಯೆ ಅಂಡು ಮಾರೆ ಬಾಲ್ಯದ ಕೆತ್ತದ ಕಸಾಯ ಬರ್ದಾಂಡು ಅಂಡು ಇರ್ಲಿ ಬಿಡ್ಪಾವ್ ಜರೆ ಜಾತ್ರೆನೇ ಉಂಟದನ್ನು ಅದೇ ಮುಗಲೇ ಗೊತ್ತಾಗ್ಬಿಟ್ಟೈತಿ ಮುಗಲಿನ ಪುಗರ್ನ ಹೆಚ್ಚಿಗೆ ಅಣ್ಣ ಅದೇ ಕೆಲವು ಸರ್ತಿ ಸುಧರ್ಣ ಕಣ್ಣ ದಿಷ್ಟಿ ಆಯ್ಲೆಕ್ಕ ಎಡ್ಡೆಗೆ ಬಂಡಲ ಕೆಲವು ಸರ್ತಿ ದಿಷ್ಟಿ ಆಪು ನಿಂದುಂಡು ಅದೇ ಹಾ ಅಂಚೆ ನಾಣುತ್ತೆ ಐಕೆ ಈ ಹಿರಿಯಾಕುಲು ಮಾತ್ರ ಮಲ್ದಿರ್ತುಲಿ ಎಲ್ಲಿ ಒಂದು ಕೊಂಡಾಟದ ಜೋಕುಲಿನ ಮಾತ್ರ ತುಂಡ ತರೆ ಹಿಡ್ದು ಕಾರು ಮುಟ್ಟ ಒಂದು ಈಸದು ನೆಟ್ಟಿದೆ ಒಂದುಂಡು ಅದೇ ದಿಷ್ಟಿ ಆವನ್ ಲೆಕ್ಕ ಅವೇ ಘಟ್ಟದ ಮಿತ್ತು ಪೊಂಡ ನಾಯಿ ಕಣ್ಣು ನರಿ ಕಣ್ಣು ಇತ್ತಿನ ಪೂರ ಪೆದಂಬು ನಿರ್ದು ಏನಿದ್ರು ಹೋಗ್ಲಿ ಬಂದು ನೆತ್ತಿದೆ ಪುಣುಂಡು ಓ ಎಂಜಿನ ಸುರ್ತಿಟ್ಟು ಬಿಡ್ಪಣ ಅಣ್ಣ ರಡ್ಡ ಪಾಲ್ದಗಳ ಪ್ರತಿ ಸರ್ತಿಲ ದುಮ್ಮೆ ಪೆರಕೊಂಡು ಆಪಣ ಒಂದು ಬಿಟ್ರೆಜ್ಜ ಬಲಿ ಲೆತ್ತುನಿ ಆಗಲು ಉಂತದೇರು ಮಕ್ಕಳು ತಡೆ ಮಲ್ತೀರಿ ತಡಾಂಡು ನುಕ್ಕು ಸಲತ್ತು ಕಾರಂಜಿ ಕಾವಲು ಕಟ್ಟದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೀಟ್ ಪರಪಾಡಿದಕ್ಕಳು ಎಕಡು ಕುಸಾಲ್ ಬಂಡತಿ ಇತ್ತೆಂದು ಕುಸಾಲತ್ತು ಹಲೋ ಬಡುಟ್ರೆ ಬಟ್ರಂದುಲ್ಲೆ ಬುಡ್ಪಲ್ಲಿ ಸುಮಾರು ಜನದ ಮೊಬೈಲ್ದ ಬ್ಯಾಟ್ರಿ ವೀಕಾಂಡು ಏಪ ಬುಡ್ಪರಂದು ಅಂಚಿ ತೂದು ಮೊಬೈಲ್ ಆನ್ ಮಲ್ತದು ಈ ಸಾಲದ ಇರ್ಲೇನು ಒಂಜಿ ಮೊಬೈಲ್ ದೋಲೈ ಪಾಡೋ ಪಂಡು ಭಾರಿ ಪ್ರಯತ್ನ ಉಳ್ಳೇರು ಒಂಚೂರು ತರಿನಾಗ ಬರ್ಕೊಂಡು ಬ್ಯಾಟ್ರಿಲೋ ಒಂದು ಅಪ್ಪಗನೇ ಇರ್ಪೇರು ಮಕ್ಕಳನ್ನ ತೀಗಲೇ ಮಾರೆ 1 ಗಂಟೆ ಇಡ್ಬೇಕು ನೀನು ಆನ್ ಮಲ್ತದ್ದು ಬುಡ್ನೇ ಇಜ್ಜೇರಂದು ಓ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿನ ದುಮ್ಮೆ ಪೆರಕೊಂಡು ಆಪಣ ಒಂದು ಬಿಟ್ರೆಜ್ಜ ಓ ಅಣ್ಣ ಪ್ರೋ ಕಬಡ್ಡಿ ಲೆಕ್ಕ ಓಲ್ಗೆ ಅವು ಕೋಲ್ಕತ್ತಾ ತಂಡ ಸ್ಪೋರ್ಟ್ಸಾ ಬೋರ್ಡ್ಸ್ ಸಂಬಂಧ ಉಂಟು ಅಶ್ವಲ್ ಬೈಕ್ ಪುತ್ತೂರ್ತಾರೆ ಮಲ್ಲ ಬೇರೆ ಒಂದು ಗಾಯಪಂಡ
ಭಾರಿ ಮಲ್ಲ ಪ್ಲೇಯರ್ ಸ್ಟೇಟ್ ಪ್ಲೇಯರ್ ಅಶ್ವಾಲ್ ರೈಕರ್ ಪುತ್ತೂರು ಬರೋದಿಲ್ಲ ಮೇನ ಕೋಚು ನಾರಾಯಣ ಆಳ್ವೇರು ಆರ್ಲ ಪುತ್ತೂರ್ದ ಪುತ್ವಿ ಶ್ರೀಯುತ ಅಶ್ವಾಲ್ ರೈಕ್ಲೇನ ಅಂಚನೆ ರೂಪೆ ಪ್ರೈಮ್ ಇಂಡಿಯನ್ ವಾಲಿಬಾಲ್ ಟೀಮ್ ಲೀಗ್ದ ಮಾತ ನಮ್ಮ ಇನ್ನಿತ ರಾಯಭಾರಿ ಲೆಕ್ಕ ಕಂಬಳಗ ಕೊಂಚ ವಾಲಿಬಾಲ್ ರಾಯಭಾರಿ ಲೆಕ್ಕ ಬರ್ತದೆ ಲೆಕ್ಕ ಪುತ್ತೂರಿಗೆ ಬರೋದಿಲ್ಲ ಸುಯಾರ ಭಾರಿ ಭಕ್ತಿ ಬಿಟ್ಟಿದೆ ಬರೋದಿಲ್ಲ ಅವರನ್ನ ಪ್ರೀತಿಪೂರ್ವಕವಾಗಿ ಪುತ್ತೂರಿನ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಕಾರಿಂಜ ಕಾವಲು ಕಟ್ಟಿದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನಿಟ್ಟ ಪರಪಾಡಿದಕ್ಕಲು ಚೆನ್ನೈ ಕರೆತ ಕಾರಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ಟನೇರ್ಲು 13-88 14-04 ಕಕ್ಕೆಪದ ಪೆರಂಗಾಲು ಬಾಬು ಎಂಕಪ್ಪಗೌಡ ನೀರು ಚೆನ್ನೈ ಕಿರಟುಲ ಕೋಟೆ ಕಿರಟು ಪನ್ನೂಲು ಬೈಲು ಬುಳ್ಳಾಯಿ ಚೇತನ ಚಂದಪ್ಪ ಪೂಜಾರ್ ನಿರ್ಲೋಲು. ಹಲೋ ನಿರಂಜನ್ ರೈಕ್ಲೆ ಆಳ್ವೀರು ತಯಾರು ಮಲ್ತಿನ ಒಂಜಾತು ಜೋಕುಲು ನಾರಾಯಣ ಆಳ್ವೀರು ಒಂದು ಕೋಚ್ ಆದ ಒಂದು ವಾಲಿಬಾಲ್ ಪ್ಲೇಯರ್ ಆದ ಐದು ಬೊಕ್ಕ ಕೋಚ್ ಆದ ಸುಮಾರು ವಾಲಿಬಾಲ್ದ ಮಾಣಿಕ್ಯಲೇನು ಪ್ರಪಂಚಗೂ ಇಂಟ್ರೊಡ್ಯೂಸ್ ಮಾಡ್ತಿನಾರು ಆಳ್ವೀರು ಮಾಣಿಕ್ಯಲೇನು ಆ ಮುಖಾಂತರ ಬೆಲೆಕಟ್ಟರೆ ಸಾಧ್ಯ ಜನ ಸಂಗತಿಯನ್ನು ಕೊಡ್ತಿನಾರು ನಾರಾಯಣ ಆಳ್ವೀರು. ಇನಿ ಒಂಜಿ ಮನುಷ್ಯ ಒಂಜಾತು ಜೋಕ್ಲೇನು ಒಂಜಿ ಕ್ರೀಡೆಗೆ ಉತ್ತೇಜನ ಕೊರದು ತಯಾರು ಮಲ್ಪಡು ಬಂಡ ಆ ಕೋಚ್ ಒಂದು ನಮ್ಮ ದಾದ ಪಣ್ಪನ ಅಕಲ್ನ ಕಷ್ಟ ಅಕುಲ್ ಮಲ್ಪನ ಖರ್ಚಿ ಒಂದು ದಾಯಗಂದು ಪಂಡ ನೆನಪು ಮಲ್ಪಡು ದಾಯ ಪಂಡ ಇನ್ನು ನಮ್ಮೊಟ್ಟಿಗಿದ್ದೀರ ಆನಂದ್ ಶೆಟ್ರು ಮಾಣಿ ಆನಂದ್ ಶೆಟ್ರು ಆ ಕಾಲೋಡು ಎಂಕಲ್ನ PT ಮಾಸ್ಟರ್ ಇತ್ತೀರ ಹೈಸ್ಕೂಲ್ದ ನರೇಂದ್ರ ಕುಮಾರ್ ಅಂದು ಇನ್ನು ಇತ್ತೆಲ್ಲ ಉಳ್ಳೇರಾರು ಆ ಕಾಲೋಡು ಬಡಪತ್ತ ದಿನಕುಲು 100 ಮೀಟರ್ ರೇಸ್ ಆ ಕಾಲೋಡು ಆನಂದ ಶೆಟ್ಟರಿಗೆ ಆರ್ಥಿಕವಾದ ಒಂಜಿ ಬೆಂಬಲ ಕೊರ್ದು ಅರೇನು ಇನಿ ಒಂಜಿ 100 ಮೀಟರ್ದ ಒಂಜಿ ಸಂಗತಿ ಮಲ್ತನಾರು SBN ಕುಮಾರ್ ನರೇಂದ್ರ ಕುಮಾರ್ ಐತೆ ಪಿರೌಡ ಆರ್ಥಿಕವಾದ ಮಸ್ತು ಸಹಾಯ ಮಲ್ದಿರು ಓಡಾಡ್ಲ ಪಿದಾಯಿ ಸ್ಪೋರ್ಟ್ಸ್ಗೂ ಎತ್ತೊಂದು ಪೋನಾಗ ಡ್ರೆಸ್ ದಿಂಚಿ ಪೊಲ್ಲಾದ ಕೊಡ್ತಿನಾರೆ ಇಂಕಲ್ಲ PT ಮಾಸ್ಟರ್ ಆ ಸಂದರ್ಭ ಅಂಚೆ ಇತ್ತಂಡು ಇನಿ ಆನಂದ್ ಶೆಟ್ರಿಗೆ ಪುದಾರ್ ಬತ್ತಂಡು ಒಟ್ಟಿಗೆ ಅರೇನು ಇತ್ತು ತಯಾರು ಮಲ್ತನ ಮಾಸ್ಟರ್ಗಳು ಒಂಜಿ ಪುದಾರ್ ಬರೋಡ ತಂಚನೆ ನಾರಾಯಣ ಆಳ್ವರಿಗೆ ದಾಯ ಮಂಡ ಆಯ್ತಾ ಪಿರೋಡು ನಾರಾಯಣ ಆಳ್ವೀರು ಉಲ್ಲೇರೊಂದು ಪಣ್ಪಿನ ಒಂಜಿ ಪಾಪ ಆತೇವು ಎರ್ಮಾಲ್ ತಗಳ ಕೊಳಚುರ್ಕೊಂಡು ಬರೋಡು ಅಂದು ಎರ್ಮಾಲ್ ರೋಹಿತ್ ಹೆಗ್ಡೆನ 2 ನಂಬರ್ದಿರಲ್ಲ ಕೊಳಚುರ್ಕೊಂಡು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಿರಲ್ಲ ಅಣ್ಣ ಕರೆತೊಲೆ ಬಲಿ ಅದೇ ಬರೀಕ್ ಸಮ ಏನಾಗಲು ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತ್ ಇರಲ್ಲ ಸೂರ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ಲ ಅಣ್ಣ ಬರೋಡು ಅಡುಬ ಕಾಟಪಲದ ಒಂದು ಸಾಲು ನಾರಾವಿ ಯುವರಾಜ್ ಜನರಲ್ಲ ವಿಟ್ಲ ಗುಂಡಡ್ಕ ಮರುವಾಳ ಜಯಂತ ದಾಸ್ ಇರ್ಲ ತಾರ್ದು ಪಡೋಣ ಅಣ್ಣ ಬಲ್ಲದ ಮಲ್ಲ ಇರ ಯಜಮಾನ್ರಾಗಲು ಅದು ಬರೀಕ್ ನೀಗಲ ಸಾಲು ಕರಕಾಲಿ ಆಪನು ಬರೋಡು ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪಗೌಡ ನೀರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ಟಿ ಪುನಲ್ ಬೆಲೆ ಬುಳ್ಳಾಯಿ ಚೇತನ್ ಚಂದ ಪೂಜಾರ್ ನೀರ್ಲುಲ್ಲ ಹಲೋ ಓ ಜಾತ್ರೆ ಶುರು ಮಲ್ಪೋಡ ಬಿಡ್ಪವರ ಬಿಟ್ರೆ ಬರೋದಿಲ್ಲ ರೀ ಜಾತ್ರೆ ಒಂದೊಂದು ಬಿಡೋಣವಾ ಕಕ್ಕೆಪದ ಪೆರಂಗಾಲ್ದಕ್ಕಲು ಚೆನ್ನೈ ಕರೆಟ್ಟು ಕೋಟಿ ಕರೆಟ್ಟಿ ಪುನಲ್ ಬೆಲ್ದಕ್ಕಲು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ
ಕಕ್ಕೆಪ್ಪದ ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡ್ರನೇರ್ಲು ಚೆನ್ನೈ ಕರೆಡುಲ್ಲ ಕೋಟಿ ಕರೆಟ್ ಪಣೋಲಿಬಲ್ಲಿ ಬಳ್ಳಾಯಿ ಚೇತನ್ ಚಂದ ಪೂಜಾರ್ನೇರ್ಲುಲ್ಲ ಕೋಟಿ ಕರೆತ ಪಣೋಲಿಬಲ್ಲಿ ಬಳ್ಳಾಯಿ ಚೇತನ್ ಚಂದ ಪೂಜಾರ್ನೇರ್ಲು 13-19-15-29. ಹಲೋ ಹಲೋ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಕೊಟ್ಟೋಡು ನಾಯರ್ದ ಇಲ್ಲಿ ಭಾಗಗಳು 82 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ ಓ ಅಂದತ ನಾನು ಕ್ವಾರ್ಟರ್ ಫೈನಲ್ ಚೀಟಿಂಗ್ ಲೆಪ್ಪು ನಡೀತಾ ಇದು ನೆನಪೇ ಜೊತೆ ಥ್ಯಾಂಕ್ ಯು ಆಗಲೇ ನೇಬಲ್ ಎಪ್ಪರು ಬಲ್ಲದ ಮಲ ಒಂದು ಸಾಲದ ಬೆರಿಟಿ ಒಂದೇ ಅವು ಐಟು ಅಡ್ಡಪಲದ ಒಂದು ಸಾಲ್ ಮಲ್ಪಡ ಬಲ್ಲದ ಒಂದು ಸಾಲದ ಬಿರಿಕ್ ಅಡ್ಡಪಲದ ಒಂದು ಸಾಲ್ ಮಲ್ಪಡು ಐದು ಬಕ್ಕ ಸಮ ಸಂಬತ್ತನಕ್ಕೆ ಲೆತ್ತೊಳ್ಳಿ ಅವು ಆ ಜೋಕ್ಲೇನು 11 ನಕ್ಲೇನು ಮಾತ ಒಂಜಿ ಸೇಫ್ಟಿದ ಜಾಗ ಕಡಪಡ್ಲಿ ಅಕ್ಕಳು ಮಂಜೊಟ್ಟಿಡು ಉಂತನ ಜಾಗ ಅತ್ತವು ಇರ್ಲು ಪಾರ್ ಬತ್ತನ ಆ ಜೋಕ್ಲೇನು ಬತ್ತೊಂದು ಒಳ್ಳೆ ಒಬ್ಬರು ನಿಗಳು ಅಣ್ಣ ಎರ್ಮಾಲ್ದಾಗಲು ಎರ್ಮಾಲ್ ಹೋಯ್ತು ಅಡ್ಡ ನಂಬರ್ ಅಣ್ಣ ಬರೋಡು ಕೊಳಚೂರು ಕೊಂಡೋಟದಾಗಲಿ ಕರೆಕ್ಟ್ ಉಳ್ಳೇರಿ ಆ ಪಂಜನಕ್ಕಳು ಜೋಕ್ಲು ಮತ್ತೆ ಮಂಜೊಟ್ಟಿ ಹಿಡಿತನಕ್ಕೆ ಮಾತ್ರ ಪಿದೆ ಕಡಪಡ್ಲಿ ಆಗಲಿ ಪಂಜನಕ್ಕಳು ಪೂರ ಅವಳು ಅಟ್ಟೊಳಿಗೆ ಪೋಡು ಅವಳಂತೆ ಪಿದಾಡ್ ನಕಲು ಉಳ್ಳಿರಿ ಎಕಾಡು ಬಕ್ಕ ಬತ್ತು ಕುಳ್ದಿನ ನಕಲು ಬ್ರೀಕ್ ನಾರಾವಿ ಯುವರಾಜ್ ಎಂಟ್ಲ ವಿಟ್ಲ ಗುಂಡಡ್ಕ ಮರುವಾಲ ಜಯಂತ ಸೇರ್ಲ ಬರೋಡು ಅದೇ ಬರೀಕ್ ಸಮಯ ನಗಲು ಬರೋಡಣ್ಣ ಓ ಬತ್ತನ ಒಂಜಿ ಕತೆ ತುಲೆಗೆ ಹಾ ಗುಡಿಸಿ ಗುಂಡ ಅಂತ ಮಾಡಿದ್ರು ಅಣ್ಣ ಎರು ಪತ್ತನಕ್ಕೂ ಉಂಟಡವೆ ಅಕಲೆಲ್ಲ ಕಡಪಡ ಹುಡ್ಜಿ ಅಂದಂದು ಬಾಕಿ ತಗಲಿ ಮುಂಡು ಗಿಡಪಳಿ ಮುಕ್ಕುಲು ಪಿದ ಕಡಪಡು ನೋಯ್ವಾಟು ಎರು ಪತ್ತನಕ್ಕೂ ಜೇರು ಮಂಜೊಟ್ಟಿಡು ಹಾ ಒಂದು ಪರಿಸ್ಥಿತಿ ಎಂಜಿನ ನಿರಂಜನ ರೇಖೆ ಗೊತ್ತು ರೇಖೆ ಈ ಪಂಡಾರತ ವಾಲಂಟಿಯರ್ ನಕಲು ತಾನೇ ನಿಕ್ಲಿ ಉದಾಸೀನ ಕಾಂಡಿಡ್ ಬುಕ್ ಅಂತ ಪಂಡಾರತ ಒರನೆ ಅವು ಎಂಚಿನ ಪೂರ ಬರ್ಪುಣತ್ ಊರ ಸೂತ ಕಟ್ಟಿವರೆಗೆ ಲೆಕ್ಕ ಮಗಳಿಗೆ ಹಾ ಈ ನಮ್ಮನೆ ಎಂಕುಲ್ಲ ಎಂಕಲಿನ ಉದಾಸೀನ ಅಂತ ಬಂದಿರಿ ತುಕ ಮಂಜೊಟ್ಟಿ ಯಾರಲ್ಲ ಉಂಟಾಡು ಕಟ್ಟಪಲದಾಗಲ ನಾರಾವಿ ಯುವರಾಜ್ ಎಂಟ್ಲ ವಿಟ್ಲ ಗುಂಡಡ್ಕದಾಗಲ್ಲ ಅಣ್ಣ ಬರೋಡು ಅದೇ ಬರೀಕ್ ಸಮಯ ನಗಲು ಬರೋಡು ಅಣ್ಣ ಹಲೋ ಕರೆ ಕಾಲ್ಯ ಎರ್ಮಾಲ್ದಾಗಲು ಬರೋಡು ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನು ಅದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ನಿಖಲ್ನಾಥಿಗೆ ಬತ್ತ ಎಂಗೆಲ್ಲ ಸುದ್ದಿ ಉಂಡ ಪಾತ ಮಲ್ಪನ ಒಂಜಿ ಗುರು ಒಂಜಿ ಕೆಟ್ಟ ಶಿಷ್ಯನು ಪ್ರಪಂಚ ಕುರುಪುನಂಚಿತನ ಗುರುಕುಲಾಪೇರು ಎಂಗುಲು ಏಪಲ ಪಣೀರ ಉಂಡು ಬಾರಿ ಪಾರೋನಿತ್ತಿನ ಒಂಜಿ ಪೆರ್ಮೆದ ಓಟಗಾರಿ ಕಲ್ಲಡ್ಕ ವಾಸುದೇವ ಪ್ರಭು ಕುಲಕೂಟಕ್ಕೆ ಆಗಮಿಸಿದ ನಮ್ಮ ಮಿತ್ತ ಚಾವಡ ಉಪಸ್ಥಿತರಿರುಳ್ಳೇನೆ ಶ್ರೀಯುತ ಏರ್ಮಾಲ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಕೊಳಚೂರು ಕೊಂಡ್ಬಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ ಇರೋಲ್ಲ. ಅದು ಬರೀಕ್ ನಾರಾವಿದಾಗಲ್ಲ ವಿಟ್ಲ ಕುಂಟಾಡ್ಕದಾಗಲ್ಲ ಬರೋಡು ಅದು ಬರೀಕ್ ಸಮಯ ಬರೋಣ. ನಿರಂಜನ್ ರೈಕ್ಲೆ ಹಲೋ
ಹತ್ತು ನಿರಂಜನ ರೈಕಲ್ದ ಪ್ರಾಥಮಿಕ ಶಾಲೆಯನ್ನು ಪಂಡ ಜೋಕುಲಿನ ಪ್ರಪಂಚಗೂ ಒಂಜಿ ಎಡ್ಡೆ ವ್ಯಕ್ತಿಯಾದ ಬದುಕುಲೆಕ ನಿರ್ಮಾಣ ಮಲ್ಪುನ ಚಿತ್ರ ಒಂಜಿ ಫ್ಯಾಕ್ಟ್ರಿ ಅವು ಐಟ್ಲ ಭಾಳ ಪ್ರಾಮುಖ್ಯವಾದ ಯಾನ್ ಪಂಪಿನ ತಿನಿ ಪ್ರಾಣೇಶ್ ಅವ್ರನ್ನ ಹಾಸ್ಯ ಭಾಷಣ ಮಾತ ಪಂಪಿರು ಇಂಗ್ಲಿಷ್ ಮೀಡಿಯಂದ ಒಂಜಿ ಬಾಲ್ಯದಲ್ಲಿ ಎತ್ತಿಕೊಂಡ ನೀನು ಒಡಿಸಿಯವ್ರ ನೇಮ್ ಒಂದು ಕೆಂಡ ಮೈ ನೇಮ್ ಇಸ್ ನಿರಂಜನ್ ರೈ ಮೈ ಫಾದರ್ ನೇಮ್ ಇಸ್ ಅನಂತ್ ರೈ ಐ ಆಮ್ ಇನ್ ಸ್ಟಡಿಂಗ್ ಸುಧಾನ ಸ್ಕೂಲ್ ಒಂದೇ ವಾಕ್ಯಡು ಉತ್ತರ ಕೊರ್ಪೆಗೆ ಅವೇ ಕನ್ನಡ ಮೀಡಿಯಂ ಪೋಪನ ಒಂದು ಹುಡುಗನ ನಿನ್ನ ಪುದರೆ ಅಂತ ಏನ ನಿನ್ನ ಹೆಸರು ಕೆಂಡ ಏನು ಯಾಕೆ ಎಂದು ಪ್ರಶ್ನೆ ಮಲ್ಪೆಗೆ ದಾಯ ಪಂಡ ಸ್ವಚ್ಛಂದವಾದ ಆ ಬಾಲೆ ಶಾರೀರಿಕವಾದ ಮಾನಸಿಕವಾದ ಬುಳೆವು ನಂಚಿತನ ಕೇಂದ್ರ ಇತ್ತಂಡ ಅವು ಸರ್ಕಾರಿ ಶಾಲೆಲು ಮಾಧ್ಯಮನು ದೂಷಣೆ ಮಲ್ತೊಂದಿದ್ದ ಜನಮ ಮಾಧ್ಯಮ ಬೋರ್ಡು ಅಂಡ ಆ ಜೋಕುಲು 4 ಗೋಡೆದ ಉಲೈಡು ಬಜಿ ಪಾಠ ಬಜಿ ಮಾರ್ಕ್ ಬಜಿ ಸಂಗತಿ ದೈಪು ಹೊರತದೆ ಬಾಹ್ಯ ಪ್ರಪಂಚದ ಒಂಜಿ ಜ್ಞಾನ ಪೂಜೆ ಆ ಜೋಕುಲಿಗೆ ಅಂಚಾದು ಕೆಲವು ಜನ ಅಪ್ಪೆಮ್ಮೆ ಇತ್ತೆ ಮತ್ತೆ ಒಂಜಿ 2 ಜೋಕುಲಿಪ್ಪುನು ಅಕುಲು ಮತ್ತೆ ಪಂಡ್ರೆಂಡು ಒಲ ಪಾರೋಡ್ಚಿ ಬೂರ್ವ ಮೆಲ್ಲನೆ ಪೋವು ಮೊರಂಪದ ಚೋಲಿ ಪೋವು ಇನ್ನು ಮಾತ ಪಂಪ ಜೋಕುಲಿನ ಸ್ವಚ್ಛಂದವಾದ ಬಿಡೋಡು ಜೋಕುಲು ಪಾರಾಡು ಬೂರಾಡು ಒಂಚೂರು ತಾಗಾಡು ಅವು ಮತ್ತೆ ಜೋಕುಲಾಟಿಗೆ ಏನು ಪಂಪುನ ಐನು ತುಕ ಐನೇ ಬುದ್ಧಿ ಪಂಪಂಗ್ಲಿ ಪಾರದು ಬೂರ್ಲಿ ಆಪಣವು ಅಂಚ ಜೋಕುಲಿನ ಸ್ವಚ್ಛಂದವಾದ ಬಿಡೋಡು ನಮ್ಮ AC ಪಾಡ್ನರ ಗಾಡಿ ತಿರ್ಗೊಂದಿಪ್ಪನಾಗ ಮಾರ್ಗದ ಬರಿಟಿ ಕೆಲಸ ಮಲ್ಪನ ಆ ಕಾರ್ಮಿಕರನ್ನ ಜೋಕುಲು ಮತ್ತೆ ಧೂಳು ಪೊರೆಲು ಒಂದಿಪ್ಪ ಅಪ್ಪಗ AC ಕಾರ್ಡ್ ಪೋಪುನ ಅಪ್ಪೆಮ್ಮಿ ದಾದ ಪಂಪಿನ ಗೊತ್ತುಂಡ ಹೊಲ ವಾಲಿಬಾಲ್ ಲೀಗ್ದ ಅನೇಕ ಜನ ರಾಷ್ಟ್ರ ಮಟ್ಟದ ಕ್ರೀಡಾಪಟುಗಳು ಮತ್ತು ನಮ್ಮೊಟ್ಟಿಗೆ ಭಾಗವಹಿಸಿದಾರನ್ನ ಇತ್ತ ಬಡ್ಲೆಗನೆ ಅಂತಾರಾಷ್ಟ್ರೀಯ ವಾಲಿಬಾಲ್ ಆಟಗಾರರು ಅಶ್ವಲ್ ರೈಕಲೆ ಮಾಜಿ ಭಾರತ ತಂಡದ ಕಪ್ತಾನಿ ರಾಜಿಸಿದ ವಿನೀತ್ ಕುಮಾರ್ ಅವರು ಇವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಿದ್ದಾರೆ. ಅವರು ಸಾಲನ್ನು ನೀಡಿ ಸಂದರ್ಶಿಸಿಯವರನ್ನ ಸ್ವಾಗತಿಸಿದ್ದಾರೆ. ಜನಸಾಂದ್ರ ಅವರು ಅಂತಾರಾಷ್ಟ್ರೀಯ ಆಟಗಾರರು ಹರಿಹರನ್ ಅವರು ವಾಲಿಬಾಲ್ನ ಅಣ್ಣ ಅಡ್ಡಪ್ಪಲ ಇದ್ದಾಗಲು ನಾರಾವಿದ್ದಾಗಲ ವಿಟ್ಲ ಕುಂಟಾಡ್ಕದಾಗಲ್ಲ ಬರೋಡು ಅದು ಬರೀ ಸಮ ಏನಾಗಲ್ಲ ಬರೋಡು ಅಣ್ಣ ಪಿರಮಲ್ ಪ್ಲೇಯರ್ ಅಡ್ಡಪ್ಪಲ್ದಾಗ ಬಲೆ ಹೊರ ಉಂತಲೆ ಗರಟ ಬಲ್ದಾಗಲ ಹೊರ ಉಂತಲೆ ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ ದಾಸ್ ನಿರ್ಣಯ ಬರೋಡಣ ಅದು ಬರೀ ಸಮ ಏನಾಗಲು ಬರೋಡಣ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಸುಳ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ ತಯಾರದು ಪಡೋಣ ಕೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ಟಿ ನೆರಳು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೆರಳುಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸೂರತ್ ಸಾಲ್ ಹಲೋ ಹಲೋ ದಾನೆ ಕತೆ ಅಂಡು ಹೊರಗಂತ ಬಂತೀರಿ
ನಮ್ಮ ಕತೆ ಒಂದು ಅರ್ಧ ಉಂಟು ನಿರಂಜನ ರೇಖಲು ವಾಲಿಬಾಲ್ದ ಪ್ಲೇಯರ್ಸ್ ಮತ್ತೆ ಬೈದಿರ ಅಕ್ಲಿನ್ ಮತ್ತೆ ಸ್ವಾಗತ ಮಲ್ತೊಂದು ಇತ್ತಿರ ಪಗ ಐಕ್ ತೊಂದರೆ ಯಾರು ಬಲ್ಲಿನ ಉಂಟಂಡು ಅದೇ ಯಾಕಡೆ ಅಂದಾದ ಪಂಡೆ ಬಂಡ ಮಾರ್ಗದ ಬರಿಟ್ಟು ಕೆಲಸ ಮಲ್ಪುನ ಆ ಕಾರ್ಮಿಕರ ಜೋಕುಲು ಮಾತ್ರ ಧೂಳು ಪರಿಲ್ ಹೊಂದಿಪ್ಪುವ AC ಕಾರ್ಡ್ ಪೋಪಿನಕ್ಲು ಪಂಡ್ಪುನಲ್ಲ ಐಕಲಿಗೆ ಶೀತಲ ಮೀರುಜಿ ನಮ್ಮ ಜೋಕುಲಿಗೆ ಒಂದು ಚೂರು ತಂಡಿ ಅಂಡ ಶೀತ ಹಾಪುಂಡು ಬೊಕ್ಕೊಂಜಿ ಹಾಪುಂಡು ಕುಡೊಂಜಿ ಹಾಪುಂಡು ಐಕಲಿಗೆ ದಾಲ ಹಾಪುಜಿನ್ ಪಂಡ್ಪೇರು ಅದೇ ಅವು ಪ್ರಕೃತಿದ ಒಟ್ಟಿಗೆ ಬೇರೆ ಹೊಂದಿಪ್ಪುನ ಜೋಕುಲು ಪ್ರಕೃತಿ ಬಂಡ ಮಣ್ಣು ಮಣ್ಣದ ಚಿಕಿತ್ಸೆಗಿಂದೇ ಒಲ್ಲ ಅಡ್ಮಿಟ್ ಆಪನಕುಲ್ಲೇರು ಇಸ ಎಂಜಿನ ಪುಂಚದ ಮಣ್ಣು ಮೇಲೆಗೆ ತಾಗದು ಜಪಡವನು ಐಟೆ ಈ ಕೆಸಲ್ಡ್ ಪೊರ್ಮುಲೆಗೆ ಕೆಸಲ್ಡ್ ಪೊರ್ಮುನ ರೈತಗೆ ರೋಗ ಬಾಧೆಗಳು ಮಾತ್ರ ಕಮ್ಮಿ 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 ದಾಯಿಗೆ ಕೆಸಲ್ಡ್ ಅಂಚಿತ್ತನ ಔಷಧೀಯ ಗುಣಕುಲು ಉಲ್ಲ ಈ ಕಂಬಳ ಕ್ಷೇತ್ರಕ್ಕೆ ಬತ್ತಿನಕುಲು ಪಿರ ಕಂಬಳದ ಪಿರ ಪೋಪುನ್ ಬಾರಿ ಕಮ್ಮಿ ದಾಯಿಗೆ ಆ ಕೆಸರದ ಮಣ್ಣು ಒಂದು ಔಷಧಿ ಇಲ್ಲ ಉಂಡು ಒಂದು ಆಕರ್ಷಣೆ ಎಲ್ಲ ಉಂಡು ಖಂಡಿತ ಸುಕುಮಾರ್ ಶೆಟ್ರು ಒಂದು ಕತೆ ಬಂದು ಬೆರಿಯಪ್ಪಲ್ಲ ಎಂಚ ಕಂಬಳದ ಕೆಸರು ನೀರು ಒಂಜಿ ಬೊಟ್ಟು ಮೇಯ್ಕಿ ರಟ್ಟುಂಡ ಐದು ಬೊಕ್ಕ ಕಂಬಳದ ಅಂಚಿ ಪಿರ ಪೋಪುನೆಜ್ಜಿಗೆ ಅದೇ ವಾನಮುನೆ ಹಠ ಕಟ್ಟದ ಕುಲನೆಲ್ಲ ಅವರ ಕಂಬಳಕ್ಕೆ ಪೋಯಿಂದೆ ಆಪುಣಿಗೆ ಅಂಚಿತ್ತನ ಒಂಜಿ ಆಕರ್ಷಣೀಯವಾಯಿನ ಒಂಜಿ ಶಕ್ತಿ ಈ ಮಣ್ಣುಗುಂಡು ಈ ಕೆಸರುಗುಂಡು ಅದೇ ಅಂಚ ಕೆಸರು ಪಂಡ ಕೆಸರು ಒರೆಂಕೊಂದು ಅದು ನಮ್ಮ ಮಾತ ಬಂಜಿಗೆ ತಿಂಪಿನ ಸೊತ್ತುಲೇನು ತಯಾರು ಮಲ್ತ ನಂಗೆ ಕೊರ್ಪೆ ಅವು ತರಕಾರಿ ಪೆರಿಯಾರು ಅತನ ತಿಂಪಿನ ಗಂಜಿದ ಅರಿ ಪೆರಿಯಾರು ಒಂದು ಮಾತ ಮಣ್ಣು ಪುಂಚಿದು ರೈತಾಪಿ ವರ್ಗದ ಜನಕುಲು ಬೆಂದದ ಕೆಸರು ಒರೆಂಕೊಂದು ಮಲ್ತಿನಂಚಿ ನಿನ್ನ ಮೈನಿ ಪೇಟೆಡ್ ಕುಲ್ದು ತಿನ್ನೊಂದುಲ್ಲ ಖಂಡಿತ ಕೆಸರ್ದ ಏನು ತೂನಗ ನಂಗೆ ಕಾಪಣ ಬೇ ಕೆಸರು ಮೇರ್ಕೊಂದು ಮಾತ ಉಳ್ಳೇರು ಪಣಿಯರು ಸುಲಭ ಅಂಡ ಆ ಕೆಸರದ ಪಿರೌಡು ಈತ ಮಾತ ಜನಕುಲಿಗೆ ಹೊಸರು ಬರ್ಪುಂಡತ್ತ ಅವು ಕೆಸರದ ಗುಣ ಖಂಡಿತ ಇತ ಒಂದು ಮುಗಲ ಕತೆ ಇಂಜಿನ ಬಿಟ್ರಿ ಬಲೆ ಬಲೆ ಬಿಟ್ರಿ ಒಟ್ಟು ಬಲೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ರು 2ನೇ ನಂಬರ್ ಇರಲಿಲ್ಲ ಅಣ್ಣ ರಡ್ಡು ಬಾಲ್ದಕ್ಕುಲ್ಲ ಮಾತ ಇರ್ಲಿನಕುಲ್ಲ ಪುರ್ರದ ಸಹಕಾರ ಕೊಡ್ತಾರೆ ವಿಶೇಷವಾದ ನಾಯರ್ದ ಎಲ್ಲಿ ಇರನಕುಲು ಮಸ್ತ್ ಸಹಕಾರ ಕೊಡ್ತೀರಿ ಆಯ್ತು ಅರ್ಥ ನಿಕುಲ್ ಮಾದ ಬಾಕಿದಕ್ಕಲು ಕೊಡ್ತು ಜರಂದ ಹತ್ತು ಯಾನ್ ಕಡೆ ಪಂಡೆ ನಾಯರ್ದ ಇರ್ಲಿನ ಒಂಜಿ ಕ್ರಮ ಬೇತೆ ಬಲ್ಲದ ಇರ್ಲಿನ ಒಂಜಿ ಕ್ರಮ ಬೇತೆ ಒಂಜಿ ಚೂರು ಪೊರ್ತು ನಾಯರ್ದಕ್ಲೆ ಹಿಡಿದು ಬಲ್ಲದಕ್ಲೆ ಹೆಚ್ಚ ಪೊರ್ತು ಬೋಡಾವು ಅಂಡ ಏತಲಾ ಪೊರ್ತತ್ತು ಅತ್ತ ಪ್ಲೇ ಅಣ್ಣ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸೇರ್ ನಟಪಲಾದಿ ಇರ್ಲಣ್ಣ ಬರಡು ನಾರಾವಿದಾಗಲೇ ಕರೆಕ್ಟ್ ಉಳ್ಳೇರಿ ಚೆನ್ನೈ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ ಕೋಟೆ ಕೆರೆಟ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ ಬಲೆ ಬಿಟ್ರನೆ ಒಟ್ಟು ಬಲೆ ಲೆತ್ತಿನ ಒಟ್ಟು ಬಲೆ ನಾನು ನಿಗಲುಂತಲೆ ಪ್ರಿಮಲ್ ಪ್ಲೇ ಗಂಟೆಡು ಅಂತಲ್ಲ ಅದಕ್ಕೆ ರೆಡ್ ಬಾಲ್ ತಗಲ್ಲ
ಬಲೆ ಬಲೆ ಲೆತ್ತುನಿ ಒಟ್ಟು ಬಲೆ ಬಿಡ್ರಿ 2 ಬಾಲ್ ತಗಲ ಅಂಚ ಪತ್ತೊಂದೇ ಪೌಂಡ್ ಆಪುಂಡ ಉಂತೊಡು ಬಣ್ಣ ಉಂತದ್ದು ಸಾಕಾರ ಕೊರಡು 2 ಬಾಲ್ ತಗಲ ಸಾಕಾರ ಕೊರಡಣ್ಣ ಪಿರಮಲ್ ಪ್ಲೇ ಹಲೋ ಒಟ್ಟು ಬಲೆ ತುಕ ಹಲೋ ಹಲೋ ಯಾಕಡ್ಲೆ ಪಿರ ತುಂಬಿ ಅವನು ಮತ್ತೆ ಬುಡ್ರೆಜ್ಜ ಬುಟ್ರೆ ಅಣ್ಣ 2 ಬಾಲ್ ತಗೊಳ್ಳ ಒಂದು ಪುರದ ಸಾಕಾರ ಕೊಡು ನಿಗಳು ನಂಕ ಅಪಾದ ಬರ್ರೇವಲ್ಲಿ ಬಲದಕ್ಕಲು ಬಾರಿ ತಡ ಮಲ್ತಿರಂದ್ರೆ ಲೋಕಾಪಾವದ ನಂಕ ಬರ್ರೇವಲ್ಲಿ ಅದೇ ಎರ್ಮಾಲ್ ರೋಹಿತ್ ಹೆಗಡ್ರಲ್ಲಿ ಉಳ್ಳೇರೆ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಲ ಉಳ್ಳೇರವಳು ಉಳ್ಳೇರತ್ತ ಹಾ ಬಲದಕ್ಕಲು ಬಾರಿ ತಡ ಮಲ್ತಿರಂದು ಜನ ಪಂಡ್ರೇವಲ್ಲಿ ಆತೊಂದು ಉಪಕಾರ ಮಲ್ಬೋದು ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ನರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟಿ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಇರಲಿಲ್ಲ ಎರ್ಮಾಳ್ ದಕ್ಲಿಗೆ ಚೆನ್ನೈ ಕರೆ ಕೋಟಿ ಕರೆ ಕೊಳಚೂರು ಕೊಂಡು ದಕ್ಲಿಗೆ ಒಡೆ ಬೋಡ ಅಡಿಗೆ 19 ಬಂದಾಗ ಒಟ್ಟು ಬಲೆ ಲೆತ್ತುನಿ ಬಿಟ್ರೆ ಬಲೆ ಉತ್ತೊಂಡು ಆಪುಂಡ ಬಲೆ ಲೆತ್ತುನಿ ಬಿಡ್ತೀರಾ ಬಿಟ್ರಿಗೆ ಬರೋದಿಲ್ಲ ರೀ ಮುಲ್ಪ ಚೆನ್ನೈ ಕರಿತು ಬರೀಟ ಬ್ಯಾರಿಕೇಡ್ಗೆ ತಾಂಗಬಾರ್ದು ಐಟಿ ಉಂಟು ಒಂತ ಜನ ಎಂಕಲ್ನ ಎದುರು ಮೂಲು ಅವು ಇಂಚಿ ಮಾಲ್ದನು ಒಲ್ಲ ಇಂಚಿ ಮಾಲ್ದ ಬೂರ್ನ ನಿಕಲ್ನ ಎದುರುದ 4 ಕೂಲಿಪೋವು ಯಾನ್ ಜವಾಬ್ದಾರಿ ಅತ್ತೈಕ್ ಹಲೋ ಇತ್ತಲ್ಲ ಆಜಿಗೇತ ಅಣ್ಣ 2 ಬಾಲ್ ತಗಲ ಆಪಿನ ಕನೆ ಬರೋಡು 2 ಬಾಲ್ ತಗಲ ಸಾಕಾರ ಕೊರಡು ತೋ ಗಂತೆಡೆ ಅಂತಳೆ ತುಕ ಅಣ್ಣ ನಿಗಲು ಚೂರು ಪಿರ ಅಂತಲೇ ಅಣ್ಣ ಜೋಕೋಲ್ ಚೂರು ಪಿರ ಅಂತ ಬಲೆ ಲೆತ್ತುನಿ ಬಿಟ್ರಿ 2 ಬಾಲ್ ತಗಲ
ಈ ಐಸ್ ಕ್ಯಾಂಡ್ ದಕ್ಕಲಿಗೆ ಮಣಿ ಆಡ ಏರ್ ಪರ್ಮಿಷನ್ ಕೊಡ್ರಿ ನಿಂದ ಅವಳು ಇಜ್ಜಿ ಆ ಮಳಿ ಕೊಂಚ ಗೌರವ ಉಂಡು ಗೊತ್ತಾಯ್ಜ ಎರ್ಮಾಳ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೋಡು ದಕ್ಕಲು ಬಲ್ಲದ ಮಲ್ಲ ಇರೋದ ಕ್ವಾರ್ಟರ್ ಫೈನಲ್ ದ ಸುರೂತ ಸಾಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ 13:42 13:85 ಕಲ್ಲೇರಿ ದಿಲೀಪ್ ಈ ಕರೆಕ್ಟ್ ಬರೋಣ ಮುನ್ಕೂರು ದಿಲೀಪ್ ಈ ಕರೆಕ್ಟ್ ಬರೋಣ ಮುನ್ಕೂರು ದಿಲೀಪ್ ಈ ಕರೆಕ್ಟ್ ಬರೋಣ ನಾರಾವಿ ಯುವರಾಜ್ ಜನರ ನೆರಳು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ಟು ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನೆರಳುಲ್ಲ ಕೋಟಕೆರೆ ನಾರಾವಿ ಯುವರಾಜ್ ಜನರ ನಾಟಪಲಾದಿರ್ಲಿಗೆ ಚೆನ್ನೈ ಕೆರೆ ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನಾಟಪಲಾದಿರ್ಲಿಕ್ಕೆ ಸೆನ್ಸರ್ ರೀಸೆಟ್ ಮೇಲೆ ಬರೋಣ ಅಣ್ಣ ಸಮ ಏನಾಗ್ಲಿ ಬರೋಣ ಅಣ್ಣ ವೇಣೂರು ಮುಡುಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಸೂರ್ಯಕಾಂತ ಮಂಗಳ ಅನಂದೀಪ್ ಕುಮಾರ್ಲ ಅಣ್ಣ ಬರಡು ಬರೀಕ್ ಕೊರಂಕ್ರ ಪಡಿಪಡುಮನೆ ಕರ್ಣ ಪ್ರಭಾಕರ್ ಹೇಗಿರಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಶಸ್ತಿ ಒಂಜಿನ ಬರ್ದಿರಲ್ಲ ಅಣ್ಣ ಬರೋಡಣ ವರಂತಲೆದು ಕರೆಕ್ಟ್ ಬಾಲ್ದಾಗಲ ವರಂತಲೆ ಗಂತಡುಂತಲೆದುಕ ಅಡಬಲದಕ್ಲತಿ ಅಂದು ಕೋಟಿ ಕೆರೆಟ್ ನಾರಾವಿ ಯುವರಾಜ್ ಜನರ ನಾಟಪಲಾದಿರ್ಲಿಲ್ಲ ಚೆನ್ನೈ ಕೆರೆಟ್ ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನಾಟಪಲಾದಿರ್ಲಿಲ್ಲ ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನಿರ್ಲಿಗೆ ಚೆನ್ನೈ ಕೆರೆ ಕೋಟಿ ಕೆರೆ ನಾರಾವಿ ಯುವರಾಜ್ ಜೈನರ ನಿರ್ಲಿಗೆ ಇದು ಬೇರೆ ಸಮಾಜ ಸಂಪತ್ತನಗಳು ಬರ್ತೀರಾ ಈಜಿ ಬರಡು ಅಣ್ಣ ಸಮಾಜ ಸಂಪತ್ತನಗಳು ಓಡುತ್ತೆ ಆ ತಾರೀಕು ವೇಣೂರು 3 ಕೋಟಿ ದಕ್ಕಲ್ಲ ಸೂರ್ಯಕಾಂತ ಮಂಗಲ ದಕ್ಕಲ್ಲ ಕೂಡಲೇ ಆ ತಾರೀಕು ಬೋಡು ವೇಣೂರು ಮುಡುಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಸೂರ್ಯಕಾಂತ ಮಂಗಳ ಅನಂದೀಪ್ ಕುಮಾರ್ಲ ಅಣ್ಣ ಬರೋಡಣ ಐದು ಬರೀಕ ಬಲ್ಲದ ಮಲ್ಲ ಇರಲು ಕುರಂಗರಪಾಡಿ ಪಡುಮನೆ ತಕ್ಕಲ್ಲ ಮಿಜಾರು ಪ್ರಸಾದ್ ನಿಲಯ ತಕ್ಕಲ್ಲ Toca Perumal play. Perumal play.
ತುಕ ಹೊರ ಉಂತಲ್ಲ ತುಕ ಪಲ ಉಂಟು ಬಲ್ಲಿ ತುಕ ಗಂತು ಬಲ್ಲಿ ಬಿಟ್ರೆ ಬಿಟ್ರೆ ಬಲ ಹೊರ ಉಂತಲೆ ಒಟ್ಟು ಉಂತಲೆ ಬಲೆ ಲೆತ್ತೋನಿ ಪ್ರೇಮಲ್ ರಟ್ಟು ಬಾಲ್ದಾಗ ಬಿಟ್ರೆ ಅಣ್ಣ ಸಮ ಏನಾಗಲ್ಲ ಬರೋಡು ವೇಣೂರು ಮುಡುಕೊಡಿದಾಗಲ್ಲ ಸುಳ್ಯಕಾಂತ ಮಂಗಳದಾಗಲ್ಲ ಪೆರುಮಲ್ ಪ್ಲೇ ರಟ್ಟು ಬಾಲ್ದಾಗಲ್ಲ ಬಿಟ್ರೆ ಒಟ್ಟು ಬಲೆ ಪಲ್ಲಾಟು ತುತ್ತು ಬಲೆ ಬಿಟ್ರೆ ರಟ್ಟು ಬಾಲ್ದಾಗಲ್ಲ ಲೆತ್ತೋನಿ ಬಿಡ್ತೀರಿ ನಾರಾವಿ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರವಾಳ ದಕ್ಕಲು ಅಡ್ಡಪಲ ಇದೆ ಸಾಲ್ದಿರು ಕೋಟಿ ಕರೆತ ನಾರಾವಿ ಯುವರಾಜ್ ಜೈನ್ರನೇರ್ಲು 13:42 14:58 ಅಣ್ಣ ಸಮ ಏನಾಗಲ್ಲ ಬಲೆ ನಾವರ್ದಲ್ಲಿ ಸಮ ಏನಾಗಲ್ಲ ಅಣ್ಣ ವೇಣೂರು ಮುಡುಕೊಡಿದಾಗಲ್ಲ ಸುಳ್ಯಕಾಂತ ಮಂಗಳದಾಗಲ್ಲ ಅಣ್ಣ ಬಲೆ ಅಣ್ಣ ನಾವಿಡ್ದಲ್ಲಿ ಸಮ ಏನಾಗ ರೆಕ್ಕಾರ್ಡ್ ಪಣೊಂದಿಲ್ಲ ಅಣ್ಣ ನಾವಿಡ್ದೆಲ್ಲಿಯಾ ಸಮ ಏನಾಗಲ್ಲ
ಅಣ್ಣ ಕೊರಂಕ್ರಪಾಡಿ ಪಡುಮನ ತಗಲ ಮಿಜಾವರ ಪ್ರಸಾದ ತಗಲ ಬರಡು ಅಣ್ಣ ಕೊರಂಕ್ರಪಾಡಿ ಪಡುಮನದೆಲ್ಲ ಮಿಜಾವರ ಪ್ರಸಾದ ತಗಲ ಮಿಜಾರ ತಗಲ ಬತ್ತೇರಿ ಕೊರಂಕ್ರಪಾಡಿ ಪಡುಮನ ತಗಲ ಬರಡು కొమ్ము తక్కువ కూడా ಅಂದು ಪಟಕು ಭಾವಚಿತ್ರವು ಅದು ಬೈ ಕಟ್ಟಬಲ್ಲ ಸಾಲು ಉರಿತೊಂದೇ ಬರಿಟುಂತುಡು వారి సంతోషావు ಇಡೀ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಆಟಗಾರನಾಗ್ಲು ಪುಣಿ ಅಶ್ವಲ್ ರೈಕ್ ಲಂಚನೆ ಮಾತಿನೊಟ್ಟಿಗೆ ಫೋಟೋ ಸೆಷನ್ ಭಾವಚಿತ್ರ ಭಾವನೆಗಳಿಗೆ ಪೂರಕವಾಗಿ ನೆನಪಿಸಿಕೊಳ್ಳುವಂತಹ ಒಂದು ವಸ್ತುವಾಗಿರುತ್ತದೆ ಅದು. ಭಾವಚಿತ್ರ ಅನ್ನೋದು ಕನ್ನಡ ಶಬ್ದದಲ್ಲಿ ಇದ್ರೂ ಕೂಡ ಭಾವನೆಗಳ ಮಹಾಪೂರವನ್ನ ಬದುಕಿರುವವರೆಗೆ ನೆನಪಿಸಿಕೊಳ್ಳುವಂತ ಒಂದು ಭಾವಚಿತ್ರ ಅದು. ಏರ್ ಸಮಸಂಬತ್ತನಕುಲ ಇದು ಬಲ್ಲವಲ್ಲ ಸಮಸಂಬತ್ತನಕುಲ ತಾನೇ ಬತ್ತಿದ್ದೀರಿ ಬರಡಾಗಲೇ ಅಣ್ಣ ಆರ್ಕೆದವರು ಎಲೆಕ್ಟ್ರಿಷಿಯನ್ ಬಲ್ಲಿ ಇಡಿ ಮಂಜೊಟ್ಟಿದಾಡಿ ಕೊರಂಕ್ರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆನರು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟೆ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜ ನಂಬರ್ ಇರಲಿಲ್ಲ ಬರೀಕ್ ಸಮ ಏನಾಗಲ್ಲನ ನಮ್ಮ ಕುಟುಂಬದ ಕರುಳ್ಳೇರೆ ಪೂರ ನಮ್ಮ ಕಂಬಳದ ಛಾಯಾಚಿತ್ರಗಾರರ ಒಂದು ಅಪೂರ್ವವಾದ ಒಂದು ಸಂಗಮ ಎಲ್ಲ ಪ್ಲೇಯರ್ಸ್ ನಮ್ಮೊಟ್ಟಿಗೆ ತಿಕ್ಕಿರ ಬಾರಿ ಬಂಗೊಂಡು ಪುತ್ತೂರದ ಕುಟ್ರಗೂ ನೀ ಬಾರಿ ಅರ್ತಿ ಪಿಡ್ತೀರಿ ಬರ್ತೇವೆ ನಮ್ಮೊಂದು ಫೋಟೋ ಹಾಕ್ಲೊಟ್ಟಿದೆ ತೊಂದ್ರೆ ನಮ್ಮ ಜವಾಬ್ದಾರಿ ನಮ್ಮ ಪ್ರೀತಿ ಒಂದು ನಿಮಿಷ ಹೆಂಗ್ ತಯಾರಪ್ಪ ಅವೇ ಕೊರಂಗ್ರಪ್ಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನೇರು ಚೆನ್ನೈ ಕರೆಟುಲ್ಲ ಕೋಟೆ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಎರಡನೇ ಸಾಲದಿರಲು ಕರೆಕ್ಟ್ ತಯಾರಾಗುವುದಿಲ್ಲ ಕೊರಂಗ್ರಪ್ಪಾಡಿ ಪಡುಮನ ತೆಗ್ಲಿ ಚೆನ್ನೈ ಕರೆ ಕೋಟಿ ಕರೆ ಮಿಜಾರು ಪ್ರಸಾದ್ ನಿಲಯದ ಒಂದನೇ ನಂಬರ್ ಇರಲಿ ಆರ್ಕೆದವರಿ ಇಲೆಕ್ಟ್ರಿಷಿಯನ್ ಮಂಜುಟ್ಟಿದಡಿ ಬರಡು ಬಲಬಿಚ್ಚೆ ಕೊರ್ಲೆ ಚೆನ್ನೈ ಕೆರೆಟು ಕೊರಂಕ್ರಪ್ಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲ ಇರಲಿಲ್ಲ ಕೋಟೆ ಕೆರೆಟು ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ ಅಣ್ಣ ಇದು ಬೇಕು ಅಡ್ಡಬಲದೇರ ಸಾಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಉಜ ನಂಬರ್ ಇರಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಉಜ ನಂಬರ್ ಇರಲ್ಲ ಮೋರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಅಡ್ಡ ನಂಬರ್ ಇರಲ್ಲ ಅಣ್ಣ ತಾರ್ದಪ್ಪಡು
ಹಲೋ ಹಲೋ ಜಿಲ್ಲಾ ಕಮಲ ಸಮಿತಿಯ ತೀರ್ಪುಗಾರನ ಸಂಚಾಲಕರು ಶ್ರೀಯುತ ಸುರೇಶ್ ಕೆ ಪೂಜಾರ್ ರೆಂಜಾಳ, ಪುತ್ತೂರಿನ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಕಂಬ ಇದ್ದಾರೆ. ಶ್ರೀಯುತ ಸುರೇಶ್ ಕೆ ಪೂಜಾರಿನ ಕಂಬಳ ಸಮಿತ ಪರವಾದ ಕಂಬಳದ ಎಲ್ಲ ಯಜಮಾನರಂಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಜನೆ ಮೂಡುಬಿದ್ರೆ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಗಳು ಶ್ರೀ ರಂಜಿತ್ ಕೆ ಪೂಜಾರ್ ಮೇಲ್ಲ ಬೈದ್ಯರು ಶ್ರೀಯುತ ರಂಜಿತರನ ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಪ್ರೇಮಲ್ ಪ್ಲೇ ತುಕ ಪ್ರೇಮಲ್ ಬ್ರಾಟ್ ಬಾಲ್ ತಗಲ ಪ್ರೇಮಲ್ ಬಿಟ್ರೆ ತುಕೋರು ಅಂತಲ್ಲ ತುಕರಾಟ ಪಾಲ್ದಾಗಲ್ಲ ಪೆರುಮಲ್ ರೆಡ್ ಬಾಲ್ದಾಗ ಲಾಪಿನಕ್ಕೆ ಬರೋಣ ಬಿಟ್ರೆ ಒಟ್ಟುಲಿತ್ತು ನೀ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ ಪೆರುಮಲ್ ಚೆನ್ನೈ ಕಿರೀಟ ಕೊರಂಕರಪಾಡಿ ಪಡುಮನೆ ಕರ್ನ ಪ್ರಭಾಕರ್ ಹೆಗ್ಡೆಯರ್ನ ಬಲದ ಮಲ್ಲ ಇರಲಿಲ್ಲ. ಕೋಟೆ ಕಿರೀಟ ವಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಿಜಯನಗರದ ಬಲದ ಮಲ್ಲ ಇರಲಿಲ್ಲ. ಪೆರುಮಲ್ ಒಟ್ಟು ಬಲ್ಲಿ ರೆಡ್ ಬಾಲ್ದಾಗಲ್ಲ ಬಿಟ್ರಿ ಬಲೆ ಲೆತ್ತೋನಿ ನಿಗಲು ಅಂತಲೇ ಲೆತ್ತೋನೇನ ಬಲೆ
ఉంతోడు పన్న ఉంత సహకార కొరుడు 19 పౌండ్ ఆపడా ಹಲೋ ಓ ದಾನೆ ಪುರ್ತೇತಾಂಡ್ರಿ ಪುಡ್ತಾನೆ ನಾನು ನಡಪಲ್ ತಗಲ ಬಿಟ್ರಿ ಚೆಕ್ ಎಚ್ಚರಿಕೆ ನಾ ಬರ್ತಾ ನಂದಿರಿಗೆ ಓ ಇರಿಗೆ ಎಚ್ಚರಿಕೆ ನಾ ಬರ್ತಾ ಇಲ್ಲಿ ಕಾಣ್ರಿ ಇಚ್ಚಪ್ಪ ಅಕ್ಲಿಗೆ ಎಚ್ಚರಿಕೆ ಮಲ್ತೊಂದೇ ಬೋಡಿ ಜನಕ್ಕೆ ಏನ್ ಬರಾಕ್ಲು ಹೊರಪ್ಪನ ಪೂಜೆ ಬಂದಿರಿ ಹಾ ಚೈತೆ ಪಿರಪೋದು ಬಿಡ್ರಿ ಕೊಡಂಗರ ಪಾಡಿದ ಚೆನ್ನೈ ಕರೆಕ್ಟ್ ನಿಜಾರ ಪ್ರಸಾದ್ ನಿಲಾಯಿ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಲೆತ್ತನೆ ಉಂತಲಿ ಅಡಿಗೆ ಉಂತಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಒಂಜಿ ಪಜ್ಜೆ ಬನ್ನ ಒಂಜೇ ಪಜ್ಜೆಲೆತ್ತು ನೋಡು 11 ಪೌಂಡ್ ಆಪುಂಡ ತು ಗಂಟೆಡಿ ಉಂತಲಿ ತುಕ ಪುಡ್ತಾನೆ ರೆಡ್ ಬಾಲ್ದಾಗಲ್ಲ ಸಾಕರ ಕೊರಡು ಒಟ್ಟು ಎತ್ತುನಿ ಬಿಟ್ರಿ ರೆಡ್ ಬಾಲ್ದಾಗಲ್ಲ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪುಂಡ ಪುಡ್ತಾ ರೆಡ್ ಬಾಲ್ದಾಗಲ್ಲ ಕರೆಕ್ಟ್ ಬತ್ತು ಪುಡ್ತಾಂಡು ದಾದ ಕಥೆ ಎಂದು ಅಲ್ಲಿ ದೊಂಬ ಕುಜಿ ಉಂಡಲ್ಪ ಇಜ್ಜಿ ಪುದಾದ ಮಾರ ಓ ಅಡಿ ತಂಪುಂಡು ಅದೇ ಅಂದು ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಲೆತ್ತುನಿ ಇದ ಪಿರಮಲ್ ರೆಡ್ ಬಾಲ್ದಾಗಲ್ಲ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ ಸಾಕರ ಕೊಡೋಣ ಪುಡ್ತಾನೆ ರೆಡ್ ಬಾಲ್ದಾಗಲ್ಲ ಬಿಡ್ರಿಜ್ಜ ಪಿರಮಲ್ ಪ್ಲೇ ಗಂಟೆ ಗುಣಿತಲಿ ಲೆತ್ತುನ್
ಉಂತಲೆ ಉಂತಲೆ ಪತ್ತೊಂದೇ ಪೌಂಡ್ ಆಪಂಡ ಬೊಕ್ಕ ಎದಾಗ ಆಪುಂಡು ರಡ್ಪಾಲ್ ತಗಲಿಗಿಲ್ಲ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪುಂಡು ಬಿಡ್ರೆಜ್ಜ ಅಡಿಗೆ ಸರಿ ಮಲ್ತು ಉಂಟಲ್ಲ ದುಕಾನಿಗೆ ಆರ್ಕೆದ ಮೋನಪ್ಪಣ್ಣೆ ಒಲ್ಲರಿ ಒಂದು ಗಳಿಗೆ ಬರುಡು ಹಲೋ ಪುಸ ನಾಯಿ ಜವನ್ ಇರುವತ್ತಿರುವ ಆಭಾಸ ಇರುವತ್ತಿನೊಂದು ಅರ್ಥ ಆಫೀಸ್ ಮಾರೆ ತೂಯರ ಮೊದಲು ಎನ್ನೆನ್ನ ಬಿಟ್ಟದ ಇಲ್ಲ ತುಳಿಗೆ ಮೇಕೆ ಹೆಂಗೆಲ್ಲ ಮರ್ಗಿಲ್ಗೆ ಅದೇ ಕೋಲ್ಕತ್ತಾ ಥಂಡರ್ ಬೋಲ್ಟ್ಸ್ ವಾಲಿಬಾಲ್ ಲೀಗ್ದ ಟೀಮ್ದೊಂದು ಜವನಿಯರು ಅದೇ ಅಮೆರಿಕದ ಇಲ್ಲಿ ಸ್ಪೇನ್ದ ಇಲ್ಲಿ ಸುಮಾರು ಜನ ಉಳ್ಳೇರು ಆಯ್ತಾ ಒಟ್ಟೊಟ್ಟಿಗೆ ಈ ಪುತ್ತೂರ್ದ ನೀರ್ದಾಗಲೇ ಉಳ್ಳೇರು ಒಂದೇ ಅಶ್ವಲ್ ರೈಕಲು ಪೂರ ಒಟ್ಟಾತೀರ ಪೂರ ಒಟ್ಟಾತೀರಿ ಹನ್ನೊಂದು ಬಲೆ ಬಲೆ ಲಿತ್ತುನಿ ಒಂಜಿ ಸೆಕೆಂಡ್ ಉಂತ ಕೊರ್ರೆ ಬಂಡ ಆಪ್ ಜೊತೆನಿಗೆ ಹಲೋ ಹಲೋ ಅಕಲ ಬುಡ್ರೆ ಉಂಡಾಯ್ತ ಕೇನ್ಲಿ ಅಣ್ಣ ರಥ ಪಾಲ್ದಾಗಲ್ಲ ದಾನೆ ಕರ್ತನೆ ಜರೇಕ್ ಪೊರ್ತಾಜೆ ಉಂತವರ ನೀರು ಉಂತವರ ಈತ್ ಕಮಲಾಡು ಒಂದೊಂದು ಗಂಟೆ ತಡ ಮಲ್ತನಗಳು ಬಲ್ಲ ಮಲ್ಲೇರ ನಗಳು ಮಾತಿರ್ಲತ್ತು ಆಯ್ತು ಒಂದು ಜನ ಉಳ್ಳಾರ ನಿಗಳು ಉಡುಪರ ಹಲೋ ಹಲೋ ರಡ್ಡು ಪಾಲ್ದಕ್ಲ ಕೇನ್ಲೆ ಬುಡ್ಪೇರ ಇಜ್ಜ ಅಂದು ಕೇನ್ಲೆ ಪಾಲ್ದಾಗಲ್ಲ ಬಿಡ್ರಜ್ಜ ದಾಯಗ ಬಣ ನೆಕ ದಾಲ ಅರ್ಥ ಜಿನೆಕ್ ದಾದಕತೆ
ಏನ್ ಕೊಡ್ತಾನೆ ಕರೆಗೆ ಬರ್ತದೆ ಈತ ಎರಲಿನ ಮತ್ತೆ ಬರಲು ಸಹಕಾರ ಕೊಡದೆ ಬೇಗ ಬಿಡ್ತೀರಿ. ಉಂತವರ ಅಡಿಗೆ ಉಂತವರ ಪಿರಮಲ್ ಪ್ಲೇ ಗಂಟೆಡು ಅಂತೇಳಿ ಗಂಟೆಡು ಅಂತೇಳಿ ನುಪುರ್ಲತ್ತಾನ ನುಪುರ್ಲತ್ತು ఉంతలే పన్న ఉంతోడు పతో ఉంది పోండి ఆపడా ಪ್ರತಿ ಸಲ ಆಜಿ ಆಜಿ ಪಂಡ ಆಪನ ಎದಗ ಆಪನ ಪಕನಿಗಳಿಗೆ ಇದ ಬಿಟ್ರೆ ನೆಡ್ಬಾಲ್ದಾಗ ಬಿಟ್ರೆ ఉంతలే అడిగి ఉంతలే అడిగి ఉంతలే ಉಡುಪೇರ హలో హలో ఏ పాప ఉంది కేಳలే నాకుల దాదే ఉంది నీకు కొంచెం అర్థం అయితే నీకు అడిగే సార్ మల్పలే ಇರ್ಲು ಕರೆಕ್ಟ್ ಬರ್ತಾ ಏದು ಬರ್ತಾನ ನಾನು ಗೊತ್ತಿಪ್ಪಾಡು ನಿಗಲಿಗೆ విజారు దక్కులు కోటికరెడ్డి చెన్నాకెరెడ్డి కొరంగపాడి దాకులు ಕೋಟಿಕರೆತ್ತ ವಿಜಾರು ಪ್ರಸಾದ್ ಮೇಲೆ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟಿ ನಂಬರ್ 13 81 14 20 ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ್ ನಿರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಸೂರ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ ನಿರ್ಲುಲ್ಲ ವರ ಸಮಾಪತ್ತು ಗುಡರ ಸ್ಪರ್ಧೆಡುಲ್ಲಿರು ಕೋಟಿ ಕೆರೆಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ನಾವರದಲ್ಲಿ ಇರ್ಲು ಚೆನ್ನೈ ಕೆರೆಟ್ ಸೂರ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ನ ನಾವರದಲ್ಲಿ ಇರ್ಲು ಬರೀಕ ಅಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ ಮುಂಜಿ ನಂಬರ್ದಿಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಮುಂಜಿ ನಂಬರ್ದಿಲ್ಲ ತಾಯ್ದು ಪುಡನ ಅಣ್ಣ ಹಂಕರ್ಜಾಲ್ದಾಗ ಬರೋಣ ಬರೀಕ್ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ ಬಿ ತಾಯ್ದು ಪುಡನ ಆಯ್ತು ಬರೀಕ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಮುಂಜಿ ನಂಬರ್ದಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಮುಂಜಿ ನಂಬರ್ದಿರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮುಂಜಿ ನಂಬರ್ದಿರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಿರಲ್ಲ ತಾಯ್ದು ಪುಡು
ನಮ್ಮಲ್ಲಿ ಮದುವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನು ಅದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ವರ ಸಮಾಸಮಾದಿ రెండో సర్తి స్పర్ధడు వేణూరు మూడుకోడి దకుల్ల సుళ్య కాంత మంగళ దకుల్ల ಬರೀ ಲೆತ್ತನಿ ಬುಟ್ಟನೆ పెరుమల్ రెడ్ బాల్ దగ్గర బుట్టనే పెరుమల్ ప్లే. పెరుమల్ ప్లే రెడ్ బాల్ దగ్గర ఉత్తోండా ఆపుండా. ಬುಟ್ಟನೆ ಎರಡು ಬಾಲ್ ತಗಲ್ಲ ಲೆತ್ತನಿ ಒಟ್ಟು ಬಲೆ ಕುಂತೋರಾ आप जिड़ाड़ी फिर मल्पले तू गंटे डंतला तो का रटपाल तगला बुट्टे ने रटपाल तगला लेत्तनी ಒಟ್ಟು ಬಲೆ
ತು ಗಂಟೆಡು ಅಂತಲೆ ತು ರಡ್ಡು ಬಲ್ದಗಳ ಗಂಟೆಡು ಅಂತಲೆ పిరమల్ ప్లే ఆపు చేయడానికి పిరమల్ ప్లే ఇది అటు బల్తే ఆపిన ఎక్కడ మరడు వేణూరు 3 కోటి దక్కులు కోటికరెడ్డి చెన్నైగడ సూర్యకాంత మంగళ దక్కులు ಕೋಟಿಕರೆತ್ತ వేణూరు 3 కోటి ಗಣೇಶ್ ನಾರಾಯಣ ಪಂಡಿತರ್ನರ್ಲು 13731400. ಹಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ಉಜ ನಂಬರ್ ದೇರ್ಲು ಚೆನ್ನೈ ಕಿರೀಟುಲ್ಲ ಕೋಟಿ ಕಿರೀಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಉಜ ನಂಬರ್ ದೇರ್ಲು ಹಲೋ ಹಲೋ ನಾಗರದಲ್ಲಿ ಒಬ್ಬರು 82 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 8 ಜೊತೆಯಲ್ಲಿ ಕೂಟೋಡು ಹೋದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪರಿಚಿತಗೊತ್ತಾರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ ಬೆಳ್ಳಾರ ಕುಂಟಪಣಗಿತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಪುಣಚ ಬೈಲಗಿತ್ತು ಕಿಯಾರ ರಂಜಿತ್ ರೈಕಲು ಪಣಾಳಿ ಬೈಲು ಬೋಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ಪುತ್ತೂರು ಸರ್ವ ಭಟ್ಯಾಡಿ ಕಿಶೋರ್ ಭಂಡಾರ್ ಕಾರಿಂಜ ಕವಳಕಟ್ಟೆ ಸತೀಶ್ ಶೆಟ್ಟಿ ಬರಡು. ಅಣ್ಣ ಮೋರ್ಲಾದಾಗಲಿ ಬರೋಣ ಬರೀಕ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಉಂಜ ನಂಬರ್ದಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಉಂಜ ನಂಬರ್ದಿರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಉಂಜ ನಂಬರ್ದಿರಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ್ಲ ಅಣ್ಣ ಬರಡು
ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟನಂಜ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಂಜ ನಂಬರ್ದಲ್ಲೂ Primal play. Beli. Orang telah tu kah? ಚೆನ್ನೈ ಕೆರೆಟ್ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟನ ವಿಜಯ ನಂಬರ್ದ ಅಡ್ಡಪಲ ಇದೆ ಇರಲಿಲ್ಲ. ಕೋಟಿ ಕೆರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಿಜಯ ನಂಬರ್ದ ಅಡ್ಡಪಲ ಇದೆ ಇರಲಿಲ್ಲ. ಅಣ್ಣ ಮೋರ್ಲದಾಗ ಬರೋಡಣ್ಣ. ಬಲೆ ಒಟ್ಟು ಬಲೆ ನಾನಂಡೆ ಬಲೆ ಒಟ್ಟು ಬಲೆ ಬುಟ್ಟಿಗೆ ಬರಡು ನಾನ ವರ ವಾಚಿನ ತೂ ನೋಡಕ್ಕಳು ಉಂತಲೆ ಅಡೆಗೆ ಉಂತಲೆ Piramal play. Piramal threat ball ಒಟ್ಟು ಬಲೆ ತುಕ. ಬುಟ್ಟನೆ ಬಲೆ ಲೆತ್ತನೆ ಒಟ್ಟು ಬಲೆ ಪಲಾಡುತ್ತು ಬಲೆ. ಮರೋಡಿ ದಕ್ಕುಲ್ಲ ವೇಣೂರು 3 ಕೋಟಿ ದಕ್ಕುಲ್ಲ ಬರೋಡನ್ನ ಕರಗೆಪ್ಪರೆ ಚಿಟ್ಟಿಗೆಪ್ಪರೆ ಪುತ್ತೂರು ಸರ್ವೆ ದಕ್ಕಲು
ಒಟ್ಟು ಬಲೆ ಪಲ್ಲಾಡುತ್ತು ಬಲೆ ಬಲೆ ಲೆತ್ತುನಿ ಬುಡ್ಡನೆ ಅಣ್ಣ ಮೋರ್ಲದಾಗ ಬರೋಣ ಅಣ್ಣ ಆಪು ಜೀಡಾಡಿಗೆ ಪಿರಮಲ್ ತಾಪಿನ ಬಲೆ ಎರಡು ಪಲ್ದಾಗಲ್ಲ ಬಲೆ ಒಟ್ಟು ಬಲೆ ಎರಡು ಪಲ್ದಾಗಲ್ಲ ಬಲೆ ಲೆತ್ತುನಿ ಉಂತಲೆ ఉంతలే పన్న అంచ పతోంది పండు ఆపన అన్న మోర్ల బరోడన్న మోర్ల భవిష్ గిరీష్ ఆల్వేర్ నీర్లో ವೇಣೂರು 3 ಕೋಟಿ ದಕ್ಕಳು ಕರಗೆಪ್ಪರೆ ಚಿಟಿಕೆಪ್ಪರೆ ಬೈಜರ್ ದಾದ ಕತೆ ಬಲೆ ಪುತ್ತೂರು ಸರೋವರ ದಕ್ಕಳು ಬಲೆ ಇದು ಸರೋವರ ದಾರ ಮಾರ್ನಾಡು ರಾಜಶೇರ್ ಹಲೋ 25 ಮಿನಿಟ್ ಕರಿಂದು ದಾದ ಕತೆ ಎಂದು ಪುಟ್ರಿಗೆ ಸರಿಮಲ್ಪಲೆ ಅಡಿಗೆ ಸರಿಮಲ್ಪಲೆ ఒక గంటెడు దుమ్ముకొని ఆజాజి పండు ఆపడా ఉడిపిన లక్షణనా
ಬಲೆ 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 ಒಟ್ಟು ಬಲೆ ಪಲ್ಲಾಡಿ ಉತ್ತು ಬಲೆ అన్న రడ్డపాలు తగలేకలా ఎదా కాపుండు బుడ్రిజ్జా రడ్డపాలు తగల సాకర కూడా అన్న ಬಲೆ ಬಲೆ ಆಗಲು ಉಂಟದೆ ನಿಗಲು ಬಲೆ ಬಲೆ ಲೆತ್ತು ನೀ ಬಲೆ ಬಲೆ ಲೆತ್ತು ಆಗಲು ಉಂಟದೆ ಬಲೆ ಲೆತ್ತು ನೀ ಗಂತು ಬನ್ನ ಒಡೆ ಬೋರ್ಡ್ ಅಡೆಗೆ ಪತ್ತೊಂಬಲ್ಲಿ ಪ್ರತಿ ಸರ್ತಿ ನಡು ಕಾಂಡು ಬರಿ ಕಾಂಡು ದಾದೊಂದು ಬಲೆ ಬಲೆ ಲೆತ್ತು ನೀ ಅಣ್ಣ ಆಗಲು ಉಂಟದೆ ನಿಗಲು ಬಲೆ ಲೆತ್ತು ನೀ ಬಲೆ ಬಲೆ ಆಗಲು ಉಂಟದೆ ರೇ ಲೆತ್ತು ನೀ ಪಲಾಡುತ್ತು ಬಲೆ ಲೆತ್ತು ನೀ ಮೆಲಾನೆ ಬಲೆ ಗಂತು ಬನ್ನ ಚೂರು ಗಟ್ಟಿ ಮಲ್ತೊನ್ನಿ
ನಿಗಲುಂತದಾರ ಅಣ್ಣ ಬಲೆ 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 ಆಗಲುಂತದಿರ ಬಲೆ ಲೆತ್ತನಿ ಬಲ ಇಡ್ತು ಬಲೆ ಏತು ಬರ್ತೋಡು నుంచి ಲೆತ್ತವನ್ನುన్నారు ಅಂತಾರೆ ಮುಗುಡ್ ಪಕ್ಕದ ಅರ್ಧ ಗಂಟೆ ಇಲ್ಲಿ ದಾದ ಅರ್ಥ ಏನಕ್ಕೆ ಗಂತ ಬರ್ಪಿನಿ ಪರ ಒಪ್ಪನಿ ಉಂಡೆ ಆಂಡ್ ಬಲೆ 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 ತೂಪು ನಾಯಕಕ್ಕೆ ಏನಾಗಲಿ ಅಂತ ತಾಳ್ಮೆನ್ ಉಂಡತ ಈ ಸುತ್ತು ಹಾಕಲು ಬುಡೋಡು ಈಚಿನ ಹಾಕಲ್ಲ ಪುದಾರ್ನ ಬನೋಡು ಏರು 24 ಜನ 4 ಜನ ಅಂದು ಅವ ಅವು ಅಂದು ಗ್ಯಾಯ್ಜ ಅಂದು ಇತ್ತೇರು ಅಂದು ದಾದನ ಒಂದು ತಪ್ಪ ಕಡಪ್ಪ ಓ ಲೆತ್ತು ಹಾ ಅಡಿಗೆ ಸರಿ ಮಲ್ಪ್ಲೆ ಚೂರು ಗಟ್ಟಿ ಮಲ್ಪ್ಲೆ ಮಲ್ಲೆ ಹಾ ಅದ ನೆನಪು ಮಲ್ತನ್ನು ಸಂತೋಷದ ಅಂದಂದು ಪೊಡ್ತಾನ ರಡ್ಡಪಾಲ್ದಾಗಲ ಪೊಡ್ತಾನ ರಡ್ಡಪಾಲ್ದಾಗಲ ಸಾಕಾರ ಕೊಡೋಣ ಈ ತರ ರಡ್ಡಪಾಲ್ದಾಗಲ ಬಿಟ್ರೇನೆ ಲೆತ್ತುನಿ ಬಲೆ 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 ಆಗಲು ಉಂತದಿರ ಬಲೆ ನಿಗೆ ಲೆತ್ತುನಿ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟಿ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರಿ ನಂಬರ್ದಲ್ಲೂ ಕೋಟಿ ಕರೆತ್ತ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರಿ ನಂಬರ್ದಲ್ಲೂ ಬೌಲರ್ ಎ 14-39 14-48 ಮೋರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ ನೇರ್ಲು ಚೆನ್ನೈ ಕೆರೆಟ್ ಕೋಟೆ ಕೆರೆಟ್ ಅಂಕರ್ಜಲ್ ಶ್ರೀನಿವಾಸ ಬ್ರಹ್ಮಣ ಶೆಟ್ಟರ್ನ ಅಡ್ಡ ನಂಬರ್ ದೇರ್ಲೋಲ್ಲ ಹಲೋ ನಾಗರದಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಪೂಜಾರನ 2 ನಂಬರ್ ದೇರ್ಲಿಗ್ಲ ಬೆಳ್ಳಾರೆ ಕುಂಟು ಬುಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ನಂಬರ್ ದೇರ್ಲಿಗ್ಲ ಕೋಟಿಕರೆ ಮರೋಡಿ ಬೀಗ್ ಚೆನ್ನೈಕರೆ ಬೆಳ್ಳಾರೆ ಕುಂಟು ಬುಣಿಗುತ್ತು ಏಗ್ ಸುರತ್ಕಲ್ ಪಾಂಚಿ ಜನ ಯೋಗೀಶ್ ಕರಿಯಪೂಜಾರ್ರೆಗ್ಲ 703 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರೆಗ್ಲ ಚೆನ್ನೈಕರೆ ಸುರತ್ಕಲ್ ಪಾಂಚಿ ಚೆನ್ನೈಗೂ ಕೋಟಿಕರೆ 703 ಕೋಟಿಗೆ ಪಣೋಲಿ ಬೈದು ಬೊಲ್ಲಾಯಿ ಚೇತನ್ ಚನ್ನಪ್ಪ ಪೂಜಾರ್ರೆಗ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಚೆನ್ನೈಕರೆ ಪುತ್ತೂರು ಸರ್ವೆದಕ್ಲೆ ಕೋಟಿಕರೆ ಪಣೋಲಿ ಬೈಲಕ್ಲೆ ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ರೆಗ್ಲ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೇಕಿಲ್ಲ 2 ನಂಬರ್ ದರ್ಲೆಗ್ಲ ಚೆನ್ನೈಕರ ಪುಣಚ ಬೈಲುಗುತ್ತು ಕೋಟಿಕರೆ ಕಾಳಿಂಜ ಕಾವಲಕಟ್ಟೆಗೆ ಹಲೋ ಅಡ್ಡಬಲಾದ 1 ಸಾಲು ಬಾಕಿ ಹೇಳಿದ್ದೇನೆ ಆಯ್ತು ಬರೀಕ್ ಬಲ್ಲದ ಮಲ್ಲ 2 ಸಾಲು ಐನ ಬರೀಕ್ ನಾವೇರ್ದಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲು ನಾವೇರ್ನ ಎಲ್ಲೇನ ಜಮಾಂಡ ಗಮನ ಸವಡನ್ನ ಎರ್ಲನ್ ದಾರ್ ಮಲ್ಸಲ ಆತರಿಗೆ ಬೋರ್ಡ್ ನಿಕ್ಲು ತಡ ಮಲ್ಪನತ್ ಮೋರ್ಲ
ಭವಿಷ್ ಗಿರೀಶ್ ಆಳ್ವೇರ್ನ ಅಡ್ಡಪ್ಪಳಾಯ್ದಿರ್ಲು ಚೆನ್ನೈ ಕೆರೆಟುಲ್ಲ ಕೆರೆಟ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ರನ ಅಡ್ಡ ನಂಬರ್ದ ಅಡ್ಡಪ್ಪಳಾಯ್ದಿರ್ಲಿಲ್ಲ. ಅಣ್ಣ ನೆತ್ತ ಬೇರೆ ಸಾಲದಾಗಲೇ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರನ ಒಂಜಿ ನಂಬರ್ದಿರಲ್ಲ, ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಂಜಿ ನಂಬರ್ದಿರಲ್ಲ, ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜಿ ನಂಬರ್ದಿರಲ್ಲ, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಅಡ್ಡ ನಂಬರ್ದಿರಲ್ಲ. ಅಣ್ಣ ಬರೋಡು ಅದೇ ಬೆರೀಕ ನಾವರದಲ್ಲಿ ಇರಲ್ಲ ಸಾಲು ಅಣ್ಣ, ನಾವರದಲ್ಲಿ ಇರಲ್ಲ ಯಜಮಾನ್ರಾಗಲೇ ಅರ್ಧ ಗಂಟೆದ ಪುಸೋರ್ ತುಂಡಣ ತಾರದುಪ್ಪಡು. ಚೆನ್ನೈ ಕೆರೆಟ್ ಮೋರ್ಲ ಭವಿಷ್ ಗಿರೀಶ್ ಆಳ್ವೇರ್ನ ಅಡ್ಡಪ್ಪಲಾಯ್ದಿರಲಿಲ್ಲ. ಕೋಟೆ ಕೆರೆಟ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ರನ ರಡ್ಡೆ ನಂಬರ್ದ ಅಡ್ಡಪ್ಪಲಾಯ್ದಿರಲಿಲ್ಲ. ತುಕೋರ ಪಲಾಡ್ ಅಂತಿಲ್ಲ ತುಕ ಪಲಾಯ್ ಪತ್ತಿಲೆ ಅಣ್ಣ ಕೊಳಚೂರು ಕೊಂಡೋದಾಗಲ ಎರ್ಮಾಲ್ದಾಗಲ ನೆತ್ತ ಬೆರ್ತ ಸಾಲಿಗೆ ತಯಾರದು ಪಡೋಣ ಬೆರಿಕ ನಂದಲಿಕೆ ಎ ಮಿಜಾರ ಪ್ರಸಾದ ನೆಲೆ ಬಿ ಬರಡು ಬಲೆ ಬಲೆ ಪಲ ಇಡುದು ಬಲೆ ಹೊರ ಗಂಟೆ ಉಂಟಲೆ ಒಟ್ಟು ಬಲೆ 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 ಪಲೆ ಇಟ್ಟು ಬಲೆ ಹೊರ ಬಲೆ ಉತ್ತೊಂಡು ಆಪಣ ಬಲೆ ಒಟ್ಟು ಉಂತಲೆ ತುಕ ಅವರು ಉಂತಲೆ ಬಲೆ ಬಲೆ ಎತ್ತು ಗಂಟೆ ಉಂಟಲೆ ಬಲ್ಲ ಬಲ್ಲ ಬರ್ತಾರ ಬರ್ತಾರೆ ಬರ್ತಾರೆ ಏರು ಓ ಸಾಲು ಸಾಲದಾಗಲೂ ನೆತ್ತ ಬರೀಕ್ ಬಲ್ಲದ ಮಳ್ಳಾಗಲು ಏರು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರ ಒಂಜಿ ನಂಬರ್ದಿಲ್ಲ, ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಂಜಿ ನಂಬರ್ದಿರಲ್ಲ, ಕರೆಕ್ಟ್ ಉಳ್ಳರತ್ತ ಈಜು ಬರೋಡು ಬಕ್ಕ ಅಣ್ಣ ಬರೋಡು ಅಣ್ಣ ಕೊಳಚೂರು ಕೊಂಡೋದಾಗಲ ಎರ್ಮಾಲ್ದಾಗಲ್ಲ ಇದು ಬರೀಕ್ ನಿಕ್ಲೆ ಸಾಲು ಅದು ಬರೀಕ್ ನಂದಲಿಕೆ ಎ
ಮಿಜಾರ ಪ್ರಸಾದ ನಿಲಯ ಬಿ ತಾರದು ಪಡೋಣ ಅದೇ ಬರೀಕ್ ನಾವರದಲ್ಲಿ ಎರಡನೇ ಸಾಲು ಇತ್ತ ಮಂಡಲ ಬರ್ತೀಯಾನು ಚಂದ್ರರಾಜ್ ಶೆಟ್ಟಿ ರಾಜೀವ್ ಶೆಟ್ಟಿ ಬೇಬಿ ಗುಂಡಾರ್ ಪೂರ ಒಂದೇ ಟೈಮ್ ಗೊಬ್ಬರ ನಿತ್ತಲ ಲೆತ್ತೀನಿ ಆಗಲು ಉಂತದ್ದೀರಿ ಬಿಟ್ರನೆ ಬಲೆ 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 ಪಳ ಇಡುತ್ತು ಬಲೆ ಲೆತ್ತನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಣ್ಣ ಎರ್ಮಾಲ್ದಾಗಲು ಬರೋಣ ಬಲೆ ಬಲೆ ಲೆತ್ತನಿ ಆಗ್ಲು ಉಂತದಿರಿ ಬಲೆ ಬಿಟ್ಟನೆ ರೆಡ್ ಬಾಲ್ದಾಗಲ್ಲ ಬಿಟ್ಟನೆ ಲೆತ್ತನಿ ಪಿರಮಲ್ ರೆಡ್ ಬಾಲ್ದಾಗಲ್ಲ ಬಿಟ್ಟನೆ ಬರೋಡು ಪುರ್ತಾಂಡು ತುಕ ಒಟ್ಟು ಬಲೆ ತುಕ ರೆಡ್ ಬಾಲ್ದಾಗಲ್ಲ ಒಟ್ಟು ಬಲೆ ತುಕ ಮೋರ್ಲ ಭವಿಷ್ ಗಿರೀಶ್ ಆಳ್ವರ್ನಲ್ಲಿ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಲ ಶೆಟ್ಟಿ ನರಡ ಬರ್ದಿರ್ಲು ಚೆನ್ನೈ ಕರೆತ ಮೋರ್ಲ ಭವಿಷ್ ಗಿರೀಶ್ ಆಳ್ವರ್ನರ್ಲು 13-30 14-31 ಹಲೋ ಅಡ್ಡ ಬಲ ಇದೆ ವಿಭಾಗಗಳು 7 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲಿ ಕೂಟೋಡು ಹೋಗಿದ ಸೆಮಿಫೈನಲ್ ಕರೆಗೆ ಪರಿ ಚಿಟ್ಟಿಗೆ ಪರೆ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏವೊಕ್ಕ ಬಿ ಎಲ್ ಬರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಾರಾವಿ ಯುವರಾಜ್ ಜೈನ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳು ಇರಬರಡು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟಿ ನಂಬರ್ ಚೆನ್ನೈ ಕರೆಕ್ಟ್ ಹಲೋ ಓ ಜಟ್ಟ ಬರೆದ ಒತ್ತೇ ಇರಲಿಲ್ಲ ಹಾ ಕೋಟಿ ಕರೆಕ್ಟ್ ಅವು ಬರಡು ಮಕ್ಕಳು ಬರ್ತಾರಾ ಉಳ್ಳೇರು ಉಳ್ಳೇರು ಗೇಟ್ ಸ್ವಲ್ಪ ಉಳ್ಳೇರು ಉಳ್ಳಾರತ್ತ ಗೇಟ್ ಉಳ್ಳ ನೀ ಲೆತ್ತಲ್ಲೇ ಕರೆಕ್ಟ್ ಒಂದು ಕೊಂಡೋಟು ದಾಖಲೆ ಓಕೆ ಇರ್ಮಾಲ್ ದಾಖಲೆ ಉಳೆ ಬೆಲೆ ಅಣ್ಣ ಎರ್ಮಾಲ್ ದಾಖಲೆ ಉಳ್ಳಾರಾ ಎರ್ಮಾಲ್ ಎರ್ಮಾಲ್ ದಾಖಲೆ ಬರಡು ಕೊಂಡೋಡು ದಾಖಲೆ ಬೈದೇರು ಎರ್ಮಾಲ್ ಬರ್ತಾರೆ ಕರೆಕ್ಟ್ ಎರ್ಮಾಲ್ ದಾಖಲೆ ಬರಡು ಕೊಂಡೋಡು ದಾಖಲೆ ಕರೆಕ್ಟ್ ಬರ್ತೇರು ಗೇಟ್ ಬಾಲ್ ಬೊಲ್ಲೇರು ಬಂದಾರ ಇದು ಕೊಂಡೋಡು ದಾಖಲೆ ಉಳ್ಳೇರು ಬಣ್ಣ ಅಂದ್ ಒಂದು ಬಾಲ್ ದಾಖಲೆ ಬಂದಾರ ಇಲ್ಲ ಎರಡು ಬಾಲ್ ದಾಖಲೆ ಬಂದಾರ ಅಲ್ಲ ಇಪ್ಪಡು ಲೆಕ್ಕ 30 ಅವು ಅಂಚಾಪು ಜೊತೆ ಇಪ್ಪೊಂದು ಬಂದಾರ ಆಪುಜಿ ನಮ್ಮ ತೂವಡು ಬರಡು ಲಕ್ಕದೊಂಟುದು ನಮ್ಮ ಅಂಚಿ ತೂಡಿ ಎಲ್ಲ ನಂದು ನಮ್ಮೊಂದು ನಿಗಂಟು ಬಲ್ತ ನೋಡತ್ತ ಇಜ್ಜರು ನನ್ನ ಕುಡಲ್ ಎಪ್ಪನ ಬೇಲೆ ಅತ್ತ ಹಾ ಭಕ್ತರು ಮೊಲ್ಪು ತಡಿಯರು ಹಾ ಒತ್ತೇ ಇರ್ಲು ಮತ್ತೆ ಕೋಟಿ ಗಟ್ಟೆ ಬಿಡ್ತೀರ ಒಂಚೂರು ಸಂದರ್ಭ ಹಲೋ ಓ ಎತ್ತಿರತ್ತ ಎರ್ಮಾಲ್ದ ಬರ್ತಾರ ತಡೆ ಇಡ್ತಡೆ ಇಡ್ತಡೆ ಎತ್ತಿದ್ದೀರ ಎತ್ತೀರು ಬತ್ತೀಜಿ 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 ಬರ್ತೀರಿ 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 ಅದ್ರ ಮೊಗೇನ್ ಬಿಡ್ಬಲೆ ಮುಕ್ಳ ಬಿಡ್ಬೇಕು ಹಾ ಒತ್ತೇ ಇರ್ಲತ್ತ ಗೊತ್ತೇ ಇರಲಿ ಹಾ ತಡ ಅನ್ಪರಾಗಿ ಗೊತ್ತೇ ಇರಲಿನ ಅಡಿಗೆ ಸರಿ ಮತ್ತೆ ಬಿಡ್ಲೇನ ಅಡೇಗೆ ಸರಿ ಮಂತಲ್ಲಿ ಸರಿ ಮಂತು ಸರಿ ಮಂತು
ಆತಾತಂದೆ ಸಾಲದಿರಲಿಲ್ಲ ಬುಡೋಡು ದಾದ ಒತ್ತೇ ಇರಲಿ ನಾತು ಬರ್ತು ಸರಿ ಮಂತೊಂದು ಅಡಿಗೆ ಒಂದು ಉಂಟದು ಬುಡುಪುನತ್ತ ಒತ್ತೇರ ಬೋಲಾರ ತುಷಾಲ್ ಕೆ ಪೂಜಾರ ಅಡ್ಡ ಪಡೆದ 2 ನಂಬರ್ದ ಒತ್ತೇರು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲಾಯ್ದ 2 ನಂಬರ್ದ ಒತ್ತೇರ್ಲು ಬೋಲಾರ ಬಿ ಬಲೆ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ನ 1 ನಂಬರ್ದ ಏರ್ಲು ಚೆನ್ನೈ ಕ್ಯಾರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಲದಮಲ್ಲ 1 ನಂಬರ್ದಲ್ಲಿ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ಚೆನ್ನೈಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದಮಲ್ಲ 1 ನಂಬರ್ದಲ್ಲಿ ನತ ಬೇರೆಕೆ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದಲ್ಲಿ ಸುಧಣ್ಣ ಓ ಆಯ್ತಾ ಬೇರೆಕೆ ನಾಯರ್ದಲ್ಲಿ ಜಾತಿ ಒಂದು ನಾನು ಆಯರ್ದಲ್ಲಿ ಪಕ್ಕದಾಗ ತಾರಾಡು ಇತ್ತೆ ಏತು ಬರ್ತು ತಾರಾಡು ಒಂದು ಪರಾಕ್ಲೇನ ಬಲ್ಲದ ಸಾಲದ ಬೇರೆಕ್ ಬಲ್ಲದ ಸಾಲ ಏತು ಬರ್ತು ಅದು ಏತು ಪೊರ್ತು ಒಂದಿಜ್ಜಿ ಹೌದಾ ಅಂಚ ಮತ್ತೊಂದು ಕ್ರಮ ಉಂಡೆ ರಾಪಕ್ಕ ಬಿಡ್ಪಾ ಉಂಡೆ ಆತ ಬಿಡ್ಬಂದ ಅಕ್ಲೇನ್ ಬಲ್ಲೆ ನಾಯರ್ ಅಕ್ಲೇನ್ ಈತೆ ಬರ್ತು ಬರೋಡು ಅಗು ಪಾಪ ಗಂಟೆ ಗಟ್ಲೆ ಮತ್ತೆ ನಾನು ಕಾಪಾಡ ಬಕ್ಕ ಬಕ್ಕ ಅಕ್ಲೆ ನಂಗೆ ನೆಂಪು ಮಂತನ ಕಾನೂನು ಮಾತಾಡಲು ಒಂಜೆ 15 ನಿಮಿಷದವ್ರು 5 ರೂಪಾಯಿ ಬುಡೋಡೆ ಕೊಳಚೂರು ಕೊಂಡೊಟ್ಟು ದಕ್ಕಲು ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಎರ್ಮಾಲ್ ದಕ್ಕಲು ರಡ್ಡಪಾಲ್ ದಕ್ಕಲ ಸಾಕಾರ ಕೊರಡು ರಡ್ಡಪಾಲ್ ದಕ್ಕಲ ಬುಡ್ರಾಣಿ ಬರಡು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ ಶೆಟ್ಟನ 1 ನಂಬರ್ದಲ್ಲಿ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೂ ಹಲೋ ಓ ರಡ್ಡು ಕ್ಯಾರೆಟ್ ಇಪ್ಪನಕಲ್ಲ ಭಾರಿ ಜವಾಬ್ದಾರಿದ ಸ್ಥಾನ ಇಪ್ಪನಕಲ್ಲ ಇರ್ಲು ಅಂದು ಅಡ್ವೆ ನಂದಿ ಕೂಡದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸುಕುಮಾರ ಶೆಟ್ಟರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಯುತ ರೋಹಿತ್ ಹೆಗ್ಡರ್ ಕಂಬಳನು ಎಂಚ ಮುಗಿಪೋಡು ಎರ್ಲೇನು ಎಂಚ ಬುಡ್ಪಾವಲಿಂದು ಅಕಲ ನಮ್ಮ ಕಲ್ಪೋಡು ಅಕಲು ತೊಜಪಾಡು ಕೊರಡು ಮಾತಾಡಲ್ಲ ಅದೇ ಬಲಿ ಅಣ್ಣ ನಂದಲಿಕೆ ದಕ್ಕಲ ಬರಡು ಮಿಜಾರ್ ದಕ್ಕಲ ಬತ್ತೇರು ನಂದಲಿಕೆ ದಕ್ಕಲ ಬರಡು
ತುಕೋರ ಬಲೆ ಗಂತ ಬಲೆ ರಡ್ಡ ಬಾಲ್ದಕಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ನಾಯರ್ದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲು ಮರೋಡಿ ಕೆಳಗಿನ ಮನೆ ಬಿ ಬೆಲ್ಲಾರ ಕೊಂಟು ಎ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು 3 ಕೋಡಿ ಪನೋಳಿ ಬಯಲು ಬುಲ್ಲಾಯಿ ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಾರಿಂಜ ಕಾವಲುಕಟ್ಟೆ ಪುನಚ್ಚ ಬೈಲ ಗುತ್ತು ಬಿ ತಯಾರಾದಿಪ್ಪಡು ಪೆರಬಲಿ ರಡ್ಡ ಬಾಲ್ದಕಲ್ಲ ಪೆರಬಲಿ ಬಲೆ ಬಿಡ್ಬೇರ ಬಿಟ್ಟಿಗೆ ಅವ್ರು ಬನ್ನ ತೋರ ಗಂತಡು ಅಂತೀಯರು ನನ್ನ ಬಿಟ್ರಾನೆ ರಡ್ಡ ಪಾಲ್ದಕಲ್ಲ ಸಾಕಾರ ಕೊರಡು ರಡ್ಡ ಪಾಲ್ದಕಲ್ಲ 4 ಇರಲಿಲ್ಲ ಸರಿ ಉಂಟು ಕೊರಡು ಕೊರಡು 4 ಇರಲ್ಲ ಪೊರಲು ಉಂಟು ಬೇರೆ ಉಂಟ ಬೇರೆ ಅಂದಿಪ್ಪನು ಉಂಟು ಬೇರೆ ಇರ್ಲು ಉಂಟು ಬಾ ಇರ್ಲು ಉಂಟಂದ್ರೆ ದಾಲ ಉಂತಾವನ ಹಾಕ್ಲಿ ಇಂಚ ಉಂಟ ಬೇರೆ ನಿಪ್ಪು ನಾತೆ ಅಂತ ಸಂಚಾಲಕರು ಹಾ ಈ 4 ಸತಿ ಫೋನ್ ಮಾಡ್ತಾ ಕೇಳಿದ್ರಿ ಎಂಕೆಲ್ಲ ಕೇಳೋದು ಸುರೇಶ್ ಪೂಜಾರ್ ರೆಕಾರ್ಡ್ ಪಂಡರೆ ಅಂದು ನಾನು ಮಿತ್ತ ಚಾವಡಿ ಬರ್ಬಿಡ ಬಾರಿ ಕಮ್ಮಿ ಅದೇನೆ ಅಕ್ಕಲೆ ಏನು ಕಟ್ನ ಇಲ್ಲದಕ್ಕಲ್ಲ ಹಾ ನಿಂಜಾಲ ಕಾರ್ಯ ಸುರೇಶ್ ಪೂಜಾರ್ಲೆ ನಾನು ವಕೀಲ ಅಂದ್ ನಮ್ಮ ಪ್ರತಿಭಟನೆ ಪೊರ್ತುಂಟ ಅಂದ್ ಮಾಡ್ತು ಒರಿಯರ ಜಾತ ಕೆಲಸ ಕಾರ್ಯ ಬಂತ ಸುರೇಶ್ ಅಪ್ಪಗ ಜಕ್ಕಡೆ ಜವನಿ ಇತರ ಜವನೆ ಅಂತ ತೂನಗ ತೂನಗಂತ ಜವನೆ ಜವನಿ ತೂನಗ ಮಧ್ಯಾಹ್ನ ಮಗರ್ ನಾತೆ ಇಲ್ಲ ಜವನೆ ಅಣ್ಣ ತೂನಗ ಬಲೆ ರಡ್ಡ ಬಾಲ್ದಕಲ್ಲ ಬಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಬಲದ ಮಲ್ಲ 1 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ 1 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬಲಿ ಅಡ್ಡಬಲಾಜರನ ಸೆಮಿಫೈನಲ್ ಸಾಲು ಎಂಚ ಬೋಳಾರ ತುಷಾರ್ ಕೆ ಪೂಜಾರಿನ 2 ನಂಬರ್ದಲ್ಲಿಗ ಮೋರ್ಲ ಭವಿಷ್ ಗಿರೀಶ್ ಆಲ್ವರೆಗ್ಲ ನಾರಾವಿ ಯುವರಾಜ್ ಜೈನ್ ರೆಗ್ಲ ಬೋಳಾರ ತುಷಾರ್ ಕೆ ಪೂಜಾರಿನ 1 ನಂಬರ್ದಲ್ಲಿಗ ಕೋಟಿಕರ ಬೋಳಾರ ಬೀಗು ಚೆನ್ನೈಕರ ಮೋರ್ಲಗು ನಾರಾಯಣಗಡ್ಲೆ ಚೆನ್ನೈಕರ ಕೋಟಿಕರ ಬೋಳಾರ ಏಗ್ ಶೆಟ್ರು ಹಂಚಿ ಬಾರೆ ಹಿಂಗಲ್ಲ ವಾಟರ್ ಸಪ್ಲೈ ಇದ
ಪಿರಬಲಿ ರಡ್ಡ ಬಲ್ದಕ್ಕಲ್ಲ ಸಂದರ್ಭ ಪುರ ಮುಗಿಂಡು ಬುಡ್ರಣ ಬಲಿ ರಡ್ಡ ಬಲ್ದಕ್ಕಲ್ಲ நம்மள்ட்ட வாலண்டியர் வச்சு பாரு. హలో ఓ ಒಂಜಿ ಮೊಬೈಲ್ ದಕ್ಕದೆ ಪೋತನಿಗೆ ಸುಧಾರಣ పోడంచి మారి అవి ఇత్తుండత ఉపద్ర ఇల్ల దక్కల ఉపద్రం మాత్ర ఉపద్రవ్ ತಿಕ್ಕಿನಕ್ಕಲು ಕೊಣತ್ತ ಕೊರ್ಲೆ తిక్కుండ తిక్కినకులు ఉండ కొనత్తుకోరు పతందు పోయినకులు ఉండ ಅವೇ ನಮ್ಮ ಮೊಬೈಲ್ಗೆ ನಮ್ಮ ಜವಾಬ್ದಾರಿ ಬೋಡಿ ಅಪ್ಪಲ್ಲ ఓ అత్త ಮೊಬೈಲೇ ಒಂಜಿ ದಕ್ಕಂದ ಬಣ್ಣಗ ಬಾಕಿದ ವಿಷಯ ಹಿಡಿದಾದಾಯ್ತು బాకీ అమ్మండ ಅಕಲ ಕಕ್ಕಲೆ ಮೇಟಿ ಬಂಗಾರ ಬರ ಎಪ್ಪುಜೆ ಅವು ದಕ್ಕದ పోయిలకి ఇప్పనందు కిసెట్ ఇప్పున అంచి పోల ఏరు బత్తనందు బలిపున గంబెర్పుడు ಒಂದು ಸಪೆ ಬಂಡ ಮಲ್ಲೆ ಉಂಡತ್ತೆ అందందందు ಅಡಿಗೆ ಉಂಟಲೆ హలో ಓ ಓ ಒಂದು ಮಿನಿಟ್ ಬುಡಪ ಹೊಡ್చి ಉಡುಪ ಹೊಡ್ಚಿ ಅಪ್ಪಣ್ಣ ఎకాడి పంపరారు మన మూలకి కండావిడ ప్రాంతం రా ಒಂದಿಲ್ಲ ಹಾಂ ಐದಾದ್ರೂ ಒಂಚು ಚೂರು ನಾಳೆ ಪ್ರಾಬ್ಲಮ್ ಇಜ್ಜಿ ಸರಿ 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 ಯಾವ హలో ಓ ಓ సరి ఆతను బరడు ಓ సరి ఆతను బుడబలే ಹಾಂ ಬಲಿ ನಿಖಿಲ್ ಪಣ್ಪಾರ ಎಂದ ಕಾಪು ನಾತೆ వా ఇంకొత్తే జాను కేందర్ నికలందు ಹೆಜ್ಜಿ ಪಣ್ಪ ಬಂಡರತೆ అందందందంద ಬಲಿ ರಡ್ಡ ಬಲ್ತಕ್ಲ ಬಲಿ
ಆತು ಸೋಕು ಉಂತುಂಡು ಅಂಚನೆ ಪಾತದ ಉಂತಲೆತೆ ದುಂಬುದು ಕೊನೋರ್ಚಿ ಗಂತಳೆ ಉಂತಲೆ ತುಕ ದಾಯಗೆ ಗಂತಳೆ ಉಂತಲೆ ರಡ್ಡ ಬಾಲ್ದಕಲ್ಲ ಬಲೆ ಪೆರಬಳೆ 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 ರಡ್ಡ ಬಾಲ್ದಕಲ್ಲ ಹಲೋ ಒಂದು ನಿಮಿಷ ಬರ್ಚಾ ಬಿಡಲೆ ಬಿಡ್ಬಾಲೆ ಬಿಡ್ಬಾಲೆ ಪೀರ ಬಿಡ್ಪಾಲೆ ಎಂಗೊಂದು ಬುಡ್ಪಣ ಲಕ್ಷಣ ಇತ್ತೇನೆ ಸುಧಾರ್ಣ ಲೆತ್ತಲ್ಲಿ ಲೆತ್ತಲ್ಲಿ ಬಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಮಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಣ್ಣ ರಡ್ಡ ಪಾದಕಲ ಪುಟ್ರಾಣಿ ಬರೋಡು ಸಾಕಾರ ಕೊರೋಡು ನಿಲ್ ದಾದ ಗಂತಲೆ ಉಂತಲೆತೆ ದುಮ್ಮು ದುಂಪೋರ್ಚಿ ಕೊಳಚುರ್ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದಮಲ ಒಂಜನ ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ಕೃಷ್ಣಾಪುರದ ಸದಾಶಿವೀರ್ ತೆಂಟದ ಎಡೆಬೋಡು ಪೋಳೆ ಓ ದಾನೆ ಬುಡ್ರಜ್ಜ ದಾದ ಒಂದು ಏತು ಪುರ್ತುರ್ದೊಕ್ಕ ದುಂಬು ಪೀರ ಅಂದು ಪೋಪಾರು ಒಂಜಿ ಗಂತು ಬತ್ತು ಉಂತಲೆ ರಡ್ಡ ಬಾಲ್ದಕಲ್ಲ ಗಂತು ಉಂತಲೆ ದುಂಬು ಪೀರ ಎತ್ತಲೆ ತೊಂಡ್ಬೇರು ಅಡೆಗೆ ಉಂತಲೆ
ಕೊಡ್ತಾರೆ ಕೊಡ್ತಾರೆ. ಕೊಳಚೂರು ಕೊಂಡೋಟಿ ಸುಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಸಮ ಸಮ 13-3-0 ಇಟ್ಟಬತ್ತನ ಸಮತ ಸಮಯ. ನಂದಲಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆ ಮಿಜಾರು ದಗ್ಲಿಗೆ ಕೋಟಿ ಕರೆ ನಂದಲಿಕೆ ದಗ್ಲಿಗೆ. ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಅಣ್ಣ ஒரு ವಾಲಂಟಿಯರ್ ಬಲ್ಲೆನ ಅಣ್ಣ ಕರೆ ರಿಪೇರಿ ತಗಲ್ ಬಲೆ. ಕರೆ ರಿಪೇರಿ ತಗಲ್ ಬರೋಡು ಒರಿ ವಾಲಂಟಿಯರ್ ಇಡೇ ಬರೋಡಣ್ಣ. ಈ ಲಿಸ್ಟಿನವ್ರ ಅದೇ ಎತ್ತ ಹೊಡತ್ತೆ ಆ ತಾರೀಕು. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನೆತ್ತ ಬರೀಕೆ ನಾವಿರದಲ್ಲಿ ವಿಭಾಗದ ಸಾಲತೆ ಮರೋಡಿ ಕೆಳಗಿನ ಮನೆ ಬಿ ಬೆಳ್ಳಾರಿ ಕುಂಟೆ ಗೊತ್ತು ಎ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು ಮೂಡುಕೋಡಿ ಪನೋಲಿಬೆಲು ಬೊಳ್ಳಾಯಿ ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಾರಂಜಿ ಕಾವಲಕಟ್ಟೆ ಪುಣಚ ಬೈಲು ಗೊತ್ತು ದಗಲಿ ತಯಾರಾದ ಬೋಡನ್ನ ಆಯ್ತಾ. ಬರೀಕೆ ಸೆಮಿಫೈನಲ್ದ ಬಲದಲ್ಲಿ ವಿಭಾಗದಲ್ಲಿ ತಯಾರಾದಿ ಪಡು. ಹಲೋ ಓ ಸಮಾಸಮಾಯನಾಗ್ಲಿ ನಾವಿರ್ದ ಎಲ್ಲರ ಸಾಲದ ಬರೀಕ್ ತಯಾರಾದಿ ಪಡು ಬರೋಡಾಕಲಿ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ಸಮಾಸಮಾಯನಾಕಲು ನಾಯರ್ದಲ್ಲಿ ವಿಭಾಗದ ಸಾಲದ ಬರೀಕ್ ಬರೋಡ್ ನಿಕಲು
ಹಲೋ ಓ ನಾಯರ್ದೆಲ್ಲ ಸಾಲದ ಬೇರಕ್ಕೆ ಬಲ್ಲದೆಲ್ಲ ಶಾಲೆ ಅಂದು ಬಲ್ಲು ಎಲ್ಲ ರಡ್ಡು ಸಾಲದ ಬೇರಕ್ಕೆ ಸಮ ಏನಕ್ಕೆ ಬರೋದು ಅಂಚ ಬಂಡೇರ ಹಾ ಏರ್ ಬನ್ನಿ ಸುಕುಮಾರನ್ನೇ ಬಂಡೇರು ಸರಿ ಅವೇ ಹಾ ನಾವರದಲ್ಲಿ ಸಾಲದ ಬೇರೆ ಬಲದಲ್ಲಿ ಭಾಗದ ಎರಡು ಸಾಲದಾಗಲಿ ತಯಾರಾಡು ಸೆಮಿಫೈನಲ್ ಬತ್ತನಗಲಿ ಐತೆ ಬೇರೆ ಬಲದ ಮಲೆ ಭಾಗದ ಸಮ ಬತ್ತನಗಲಿ ತಯಾರಾಡು ಅದು ಹೇಗೆ ಲೆತ್ತನದ ಬಂಡೆ ಕಡೆ ಆಗ್ಲಿಗೆ ಕೂಡ ಸೆಮಿಫೈನಲ್ಗೆ ಎಂಟ್ರಿ ಅವರುಂಡು ಐಕೆ ಸಾಲ ಬತ್ತಲು ಎತ್ತನು ಆವಾಗಲೇ ತಯಾರಾದ ಆ ಪುರ್ತು ಬರ್ಪೇರ ಆ ಪುರ್ತಕ್ಕೆ ಬರಡೆ ತಡಮಲ್ ಪರಬಲ್ಲಿ ಮಾತ್ರ ಸರಿ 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 ಅಣ್ಣ ಬಲಿ ರಡ್ಡ ಬದಕಲ ಬಲಿ ಗಂತ ಬಲಿ ಹಲೋ ಓ ಏನೇ ಆಯ್ತಾರತ್ತೆ ಅಂದು ಅಂಚದು ಶಾಲೆಗೆ ಮಾತ್ರ ರಜೆ ಜೋಕುಲು ಮಾತ್ರ ಬತ್ತದಿರು ಬೇಲೆಗೆ ರಜೆ ಅಂಚ ಬೇಲೆಗೆ ನಗಲು ಮಾತ್ರ ಕಮಲತ್ತು ಹೊರ ಬತ್ತದಿರು ದುಂಬುಡ್ಲ ಬಾರಿ ಆತ ಜನ ದುಮ್ಮನ್ನು ಲೆಕ್ಕಿಸ ಅಂದೆ ಕಮಲನ್ ವೀಕ್ಷಣೆ ಮಲ್ ತುಂದಲಿರು ಅವೆಟ್ಲ ಮಂಜುಟಿ ತೂತಾರೇರು ಓ ಒಂದು ಮಿನಿಟ್ ಏನಾಂಡು ಮಂಜುಟಿ ತೂರಾಬ್ಜ ಓ ಹಲೋ ಓ ಮತ್ತೆ ಬಲ್ಲದಲ್ಲಿ ಎಟ್ಲ ಗಿಡ ನಕ್ಲು ಹಾಕಲೆ 2 ಜನ ಹಾ ಅಂಚಾದಿಪ್ಪನಾಗ ಹಾ ಇಂಚಾನ ನಿರ್ಧಾರ ಇಂಚಾನ ನಾಯರ್ದ ಇಲ್ಲ 4 ಸಾಲ ಆದ ಹಾ ಸಮ ಏನಕ್ಕೆ ಬರೋದು ಬಳದ ಮಲ್ಲ ಆಯ್ತಾ ಬೇರೆಕ್ಕೆ ಆಯ್ತಾ ಬೇರೆಕ್ ನಾಯರ್ದ ಮಲ್ಲ 2 ಸಾಲ ಹಾ ಆಯ್ತಾ ಬೇರೆಕ್ ಬಲ್ಲದಲ್ಲಿ 2 ಸಾಲ ಬಲದ ಮಲ್ಲಗೆ ಬರ್ಪೇರತ್ತೆ ಆ ಪುರ್ತಗು ಬರ್ಪೇರ್ ಹಾ ಅಣ್ಣ ಗಿಡವನಕ್ಕಲ್ಲ ಒಂದು ಅಡ್ಜಸ್ಟ್ಮೆಂಟ್ ಅಂಚ ಮಂತನೆ ಸರಿ ಬಲ್ಲದ ಎಲ್ಲಿಯ ಸಾಲನೆ ನಾಯರ್ದ ಮಲ್ಲ ಸಾಲದ ಬೇರೆ ಬಲದ ಮಲೆ ಭಾಗದ ಒಂಜಿ ಸಾಲ ಬೇರಿಕೆ ನಾವಿರ್ದ ಇಳಿ ಭಾಗದ 4 ಸಾಲ ಉಂಡು ಆಯ್ತಾ ಬೇರಿಕೆ ಬಲದ ಮಲ್ಲ ಸಮ ನಗಲೆ ಬರೋಡು ಕೊಂದೊಟ್ಟದಾಗಲ ಎರ್ಮಳದಾಗಲೇ ಬರೋಡನ್ನ ಅಂದ ಬಲಿ ಪಿರಬಲಿ ಹಲೋ ಓ ತಡಮಲ್ ಪರಬಲ್ಲಿ ಓ ತಡಮಲ್ ಪರಬಲ್ಲಿ ತಡಮಲ್ ಪರಿಚಯ ಪಿರಬಲಿ ಬೇಗ ಬಿಡೋಡು ಬೇಗನೆ ಬಿಡ್ಪೇರಿ ಹಾ ಬಲೆ ರಡ್ಡು ಬಾದಕ್ಕಲ್ಲ ಬುಡ್ಡನೆ ಬಾಡು ಜಾಗ್ರತ ಮಂತನೋಡು ರಡ್ಡು ಬಾದಕ್ಕಲ್ಲ ಜಾಗ್ರತ ಮಂತನೆ ರಡ್ಡು ಬಾದಕ್ಕಲ್ಲ ಬುಡ್ಡನೆ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ಟ 1 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಬಲಿ
ತುಮ್ನಂತಕ್ಕೆ ಬರ್ತಾರಾ ಗಂತು ಬತ್ತು ಉಂತೀರಿ ಬುಡ್ರಾ ಅವರ ಉಂತು ಬೇರೆ ಬೊಕ್ಕ ನನ್ನವರಕ್ಕೂ ಪುಟ್ರಣ ಬರೋಡು ಎರ್ಲು ಬಾರಿ ಪೊರ್ಲು ಉಂತುವ ಉಂತ ಅಂಚನೆ ಕಾಣುತ್ತ ಉಂತಲೆಗೆ ಕೋಟೆ ರಾತ್ರಿ ಉಂಡತಿ ಓ ಮಂಜುಟ್ಟಿಡಿ ಪಿರಪೋಲೆ ಮಣ್ಣ ಪಿರಪ ಒಂದಿಜ್ಜಾನು ಹಾ ಇತ್ತೆ ತುಲೆಗೆ ಹೆರ ಪರಿಸ್ಥಿತಿ ಅಂಚ ಉಂಡು ಇತ್ತೆ ಹೆರಾರ್ಗೆಂಡು ಅದೇ ಹಾ ಏರಲ್ಲೇ ಪಿರಪೋಲೆ ಎಂದು ಪಂಡ್ರಲ್ಲಿ ಇಜ್ಜಿ ಎದುರು ಬಲ್ಲೆ ಎಂದು ಪಂಡ್ರ ಇಜ್ಜಿ ಎದುರು ಬಲ್ಲೆ ಎಂದು ಪಂಡಾಗಿ ಬರ್ಬುಲ್ ಇಜ್ಜಿತ್ತೆ ಬರ್ರಲಗೇನೆ ಓಟೆ ಬರ್ಬುನು ಈ ದುಂಬುಗು ಚೆನ್ನೈ ಕರಿತ ಬರಿಟ್ಟೊಂಜಿ ಭಯಂಕರ ದುಂಬಿ ಅಂದ ಹಿರೇನೀರಲ್ಲಿ ಉಂಡಾತ ಎಂಕ್ಲೆ ಉಂಟ ನೀರಲ್ಲಿ ಬತ್ತನಿತ್ತೆ ಹಾ ಹಾ ಕೋಟಿ ಕರಿತಾಕ್ಲಿಕ್ಕೆ ನೀರಲ್ಲಿ ಅಂದ ಓ ಬಲೆ ಅಂಚರಿಗೆ ಉಳತ್ತಲೆ ಕಿಚ್ಚಾಪನ ಅಂದಂದು ಅಂದ ಅವಿಪರ ಬಲ್ಲಿ ಮನುಷ್ಯಡ ಹೆಚ್ಚ ಬಂಡ ಪುನಃ ಲಕ್ಷಣ ಉಂಡು ಅಡಿಗೆ ಉಂತಲೆ ಅನ್ನ ಪೇರೆ ಬಲೆ ರಡ್ಡೆ ಬತ್ತಕ್ಲೆ ಪೇರೆ ಬಲೆ ರಡ್ಡೆ ಬತ್ತಕ್ಲೆ ಬಿಟ್ರಾನೆ ಬಲೆ ರಡ್ಡೆ ಬತ್ತಕ್ಲೆ ಜಾಗ್ರತೆ ಮೊದಲು ಬಿಟ್ರಾನೆ ಬರಡು ಪುರ್ತಾಂಡು ದೊಂಬುಗು ಉಂತರಾಪುಜಿ ನಿಕ್ಲಿ ಎಂಚ ಉಂತು ಬರ ಆಗ್ಲೇದ ನಡಿಟೆ ತಂಡ ಆತನತ್ತೆ ಅವು ನೀರ್ಲ ಬೆಚ್ಚಾತಿಜ ಓಡೆ ಬೆಚ್ಚಾವನು ಓ ಅವೆಂಚ ಬೆಚ್ಚಾವನು ಇಜ್ಜ ಇಜ್ಜಪ್ಪ ನೀರಿಡ ಅಂಚಿಂಚಿ ನಡತೊಂದಿತ್ತಂದ್ರೆ ನೀರು ತಂಡ ನೆಪ್ಪುಂಡು ಐಟ್ ದಾಲ ನಮ್ಮ ಸ್ಪರ್ಶದ ಅಂತ ಬೆಚ್ಚ ಇಪ್ಪುಂಡು ಆತಿ ಬುಂಡ ಸ್ಪರ್ಶ ಇತ್ತಂದ ಅವು ತಂಡ ನಿಪ್ಪುಂಡು ಅವಿ ಆಂಡಲ ಬೊಕ್ಕದಾನೆ ಆಂಡಲ ಸರ್ವೋಗು ತಾಗುನಂಚಿನ ದೊಂಬುದ ಖಾರ ಉಂಡತ್ತಿ ಹಾ ರಮಣಿ ಆಯಿ ಉಂಟಾಯ ಮತ್ತೆ ಬೊಕ್ಕಾಗ್ಲಿ ನರಮಣಿ ಹತ್ತ ಪಡ ಆನೆಂದ ಪನ್ಪುನ ಪನ್ ಅಡಿಗೆ ಬಿಡಲಿಲ್ಲ ಸರಿ ಒಂಪ್ಲೆ ಅಡಿಗೆ ಸರಿ ಒಂಪ್ಲೆ ಸಂದರ್ಭ ತುಂಬುನು ತಡೆತನ ಶಕ್ತಿ ಆಗಲ್ಲ ಉಂಡು ಅಂಚ ತಗ್ಲಿ ಊತಂದಿಲ್ಲ ಅಂಚ ಅಂದು ತಡ ಮಲ್ಪರ ಜಲೋ ಓಯ್ ಅವು ತುಂಬ ಬೇರೆ ಬಾರಜ್ ನನ್ನ ಬುಡ್ರಾನೆ ಬರೋಡು ಅಂದು ಪಂಡ ಸಂದರ್ಭ ಬೇಕಂದ್ರೆ ಅಂದ ಹಾ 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 ಬಲೆ ಬಲೆ ಅಣ್ಣ ನಾಯಿರ್ದ ಲಿಲ್ಲಿ ಪದ ಸಾಲ್ ದಾಖಲೆ ತೋಜೊಂದು ಜಾರು ಬರಡು ನಾಯಿರ್ದ ಎಲ್ಲಿ ಪದ ಸಾಲ್ ದಾಖಲೆ ಬಲೆ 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 ಪುಟ್ರಾಣ ಬಲೆ ಜಾಗ್ರತ ಮಂತಲ್ನಿ ರಡ್ಡ ಬಲ್ದಕ್ಕಲ್ಲ ನಮ್ಮಲಿಕ್ಕೆ ತಗ್ಲಿ ಕೋಟಿ ಕರೆಕ್ಟ್ ಮಿಜಾವರ ಪ್ರಸಾದ್ ನಿಲಯದಾಗ್ಲಿ ಚೆನ್ನೈ ಕರೆಕ್ಟ್ ಅಲೋ ಓ ಓ ನನ್ನತ್ತೆ ಬುಡ್ರಾನೆ ಪುಟ್ರಾಣಿ ಪುಟ್ರಾಣಿ ಉಭಯ ಕಾರಣಕ್ಕೂ ತುಂಬ ಬೇರೆ ಬಾರಜ್ಜಿ ಹೆಜ್ಜೆ ಹೆಜ್ಜಿ ದುಮ್ಮಂಡಲ ಬತ್ತದ ಇರ್ಲೇನು ಉಂತಾವಲ್ಲಿ ಉಂತಾವಡೆ ಪಿರಬಾರಣಿಜ್ಜಿ
ಆತು ದುಂಬೊಂಡ ಆಪುಂಡ ದಾಯಿಗೆ ದುಂಬು ಕೊಣಪ್ಪಾರ ಗಂತಲೆ ಉಂತರತ್ತೆ ಗಂತಲೆ ಉಂತೊಂಡು ಗಂತಲೆ ಕೊರ್ಲಿರ್ಲೇನು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನೆತ್ತ ಬೆರಿತ ಸಾಲಾಗಿ ಬರ್ತೀರಿ ನಾಯರ್ ಸಾಲಕ್ಕೆ ಬರೋಡು ಮುಂಜೆ ಒಂದು ಪಾದಕಲ್ಲಿ ಬೈಜೇರಿ ಬೊಕದ ನೀರು ಮಣಿ ಪಂದುಕೊಳ್ಳುದನು ಹೊರಲೆತ್ತ ಕುಡೋರ್ ಲೆಪ್ಪಲಿಗೆ ಅಣ್ಣ ಬಲೆ ಮರೋಡಿ ಕೆಳಗಿನ ಮನ ಬಿ ಬೆಲ್ಲಾರ ಕೊಂಟೆ ಪುಣಗುತ್ತಿಯೇ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು ಮೂಡುಕೋಡಿ ಪನೋಳಿ ಬೈಲು ಬಳ್ಳಾಯಿ ಪುತ್ತೂರು ಸರ್ವೆ ಬಟ್ಟೆ ಆಡಿ ಕಾರಿಂಜ ಕಾವಲ್ ಕಟ್ಟೆ ಪುನಚ್ಚ ಬೈಲು ಗುತ್ತು ಬಿ ಬರ್ಪಾರೇ ಎಕ್ಕಾರಿಂಚಲು ಎತ್ತು ಪಣದುಂಡು ಬಲದ ಮಲೆ ವಿಭಾಗದ ಸಾಲದ ಬೇರಿಕ ನಾಯರ್ದ ಇಲ್ಲಿ ವಿಭಾಗದ ಸಾಲು ನಾಯರ್ದ ವಿಭಾಗದ ಸಾಲದ ಬೇರಿಕ ಬಲ್ಲದ ಮಲೆ ವಿಭಾಗದ ಸಮಾಯಿನ ಸಾಲು ಬಲಿ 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 ಹಲೋ ಓ ದಾನಿಗೆ ಬಲಿ ಪುಟ್ಟಣ ಬಲಿ ಪುಟ್ಟಣ ಅವಳಿತ ದಾದ ಮಾತು ನಡತೊಂದು ಪಡ್ತಾನೆ ದಾದ ಒಂದು ದಾದ ನಡತೊಂದುಂಡು ನಡತೊಂದು ದಾದ ದುಂಬು ಪೇರು ಬಿರಾರು ಪೇರು ಕತೆ ಆತಿ ಹೌದಾನಿತ್ತು ಎರಲು ತರಕೆ ನುಜ ದಾದ ಸಮಸ್ಯೆ ಎರ್ಲು ಉಂತು ಬಣೆ ಬೊಕ್ಕೇರು ಉಂತು ಜೀರು ಎರ್ಲು ಉಂತಂದ ದಾಲೆ ಜೆರ್ಲು ಉಂತು ಬಡಿಗೆ ಕೊಂತು ಉಂತನ ದಾಲಾಪುಜಿ ನಂದಲಿಕ ಶ್ರೀಕಾಂತ ಭಟ್ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. నేను రెడ్డ పల్లకల బుడ్డనప్పుడు జాగ్రత్త మంతాలు నంచూరు దాదా బుడ్రెజ్జా కొంచెం రేచలు మంతాలి రెడ్డ పల్లకల బలి
ಹಲೋ ಓ ಓ ದಾದ ಕತೆ ಇಂಚಿನ ಕತೆ ಅಂದು ಏಡಕ್ಕೆ ಸಚ್ಚಾರ ಪಲ್ಲಗೆ ಎರಡು ಅಲ್ಪ ಐತಿನಾಗ್ಲಿಕ್ಕೆ ಎಲ್ಲಿ ಬೇತಾಡಕ್ಕೆನ್ನು ಆಗ್ಲ ಏನ ಸಮಸ್ಯೆ ಏನಿತ್ತೆ ದಾದ ಸಮಸ್ಯೆ ಅಂತ ಗೊತ್ತಾಗ್ಬೋದು ಒಂಜಿ ಬಾಲ್ದಾಗ ತುಂಬ ಬೇರೆ ಒಂಜಿ ಬಾಲ್ದಾಗ ಬೇರೆ ಒಂದು ಎರ್ಲೇನು ಕೊನತ್ತದ ಗಂತಲು ಉಂತಾರಾಬ್ಜಿಂದಂಡ ಎಂಚಿನ ಪಕ್ಕಲ ಈತ ಜನ ತಾಳ್ಮೆಡು ಉತ್ತೊಂದು ತೋಂದಿರುತ್ತೆ ಮಗಳು ಪ್ರೇಕ್ಷಕರು ಎಂಚಿನ ಆಂಡ ಆಗ್ಲ ತಾಳ್ಮೆನ ಪರೀಕ್ಷೆ ಮಲ್ಪರ ಪಾರಬಲ್ಲಿ ಎರ್ಲಿಗೆ ಸ್ಪರ್ಧೆ ಉಂಡು ತೀವ್ರತೆ ಉಂಡು ಮಾತಲ್ಲ ಅಂದು ಐಟ್ಲ ದಿಂಜ ಪೊರ್ತು ಮಲ್ತನ ಇರ್ಲು ಕಮ್ಮಿ ಬಾರ್ನು ಬೇಗ ಬಿಡೋಡ್ಗೆ ಅಂದು ಇರ್ಲು ಸ್ಪೀಡ್ ಬಾರ್ ಜನ ಆ ಒತ್ತಿರ್ಲಿನ ಪೂರ ಟೈಮಿಂಗ್ಸ್ ತುಳ್ಳಿ ನಿಖಿಲಾತಿಗೆ ಬರ್ಪ ನಿಖಿಲಾತಿಗೆ ತುಂಬ ಪಾರು ಅರ್ಥ ಉಂಡ எனக்கு ನಂದಲಿಕೆ ತಗಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗಲಿ ಚೆನ್ನೈ ಕರೆಕ್ಟ್ ಅಲೋ ಸಂದರ್ಭ ಅಂದ ಸಂದರ್ಭ ಅಂದ ತಾನೆ ಈತ ಬರ್ತಾನಕ ಸಂದರ್ಭ ಆವಂದನ ಅಲ್ಲಾವು ಬಲೆ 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 ಜನಕ್ಕುಲು ಎಕ್ಕಲ್ನ ತುಂಡ ಓ ದೇವರೇ ಇತ್ತೆ ಬಿಡ್ಪೇರು ಪಾಪ ಆ ವಿಷಯ ಮಕ್ಕಳೇ ಗೊತ್ತುಂಡ ಅಕ್ಕಲ್ನ ಕೆಕ್ಕಲಿ ಎತ್ತು ಬೇನೆ ಹಾಪುಂಡು ಅಕ್ಕಲ್ನ ಕೆಕ್ಕಲಿಗೆ ಬೇನೆ ಹಾಪುಂಡು ಒಂಜಿ ವಿಚಾರ ಇಪ್ಪಾಡು ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಆ ಗಿಡವನಾರ್ಲ ಬಲ್ಲು ಪತ್ತೊಂದು ಏತು ಪಡ್ತುಂಡು ನೆಲೊಂದು ಉತ್ತೊಲಿ ಬಲ್ಲಾಡು ನಾವೇರು ಪತ್ತೊಂದು ಅಕ್ಕಲ ಪರಿಸ್ಥಿತಿಲ ಮಗಳು ಅರ್ಥ ಮಾಡ್ತೊಂಜನತೆ ಮತ್ತೆ ಎಂಚ ಉಂತು ಬಾರ ನಿಕಲ ಎಂಚ ಪನ್ಪಣ ಮಾರ ನಿಕಲ ಅಂಚ ಮಂತಂದಾಂಡ ಎಂಚಿನ ಒಂದು ಹಲೋ ಓ ಬಯ್ಯಡು ಒವೇ ಕಾರಣಕ್ಕೆ ಲೈಟ್ ಬಾಡ್ರಜ್ಜಿ ಅಡೆ ಉಂತಲೆ ಗೊತ್ತಂಡೆ ಓ ಬಯ್ಯದ ಬರ್ತು ಲೈಟ್ ಬಾಡ್ರಜ್ಜಿ ಹೆಜ್ಜೆ ಹೆಜ್ಜಿ ಜನರೇಟರ್ ಕೊನದಾನಿಗೆ ಲೈಟ್ ದಾರಿಗೆ ಇಚ್ಚದಾತನ ಕೆಲವು ಆಮೇತ ಪೂರ ಅಂತ ಕರೆತ ಮಾತ್ರ ಪುನ ಕರೆಕ್ಟ್ ಆಯ್ಕಲ್ಲ ಬಾಡ್ರಜ್ಜಿಗೆ ಅವು ಜನರೇಟರ್ ಕೊನದಾನಿಗೆ ಬುಡ್ಪ ಬುಡ್ಪ ನಮ್ಮ ಬಾತ್ಯಾರಲ್ಲ ಬಲ್ಲಿ ಹಾಂ ಆಂಡ್ ದಾದಾ ಅಂಡ್ ದಾದ ಆಪುನ್ ದಾದ ಬೊಕದಾಯಿ ಆಂಡಂದ್ ಬಂದಿದ್ದಾಯಿ ಅಲೆ ಇಸಿಲ್ ಬಾಡ ಶುರುವಾತ ನತಿ ಅಗ್ಲ ತಾಳ್ಮೆ ಕಲೆ ಉಂಡೇರು ಇಸಿಲ್ ದಾಯ ಪಾಡ್ನ ಬಂದ ನಿಲ್ತೇನೆ ನೋಡಿ ಆತಿ ಅವಾಗಲೇ ಬಿಡ್ತು ಬಟ್ಟು ಜಬಡ್ಲಿ ಪಿರಬಲೆ ವಿಸಿಲ್ ಪಾಡಟ್ಟು ತಾಟಿ ಬೊಟ್ಟಾಡಿ ಇಂಜಿನ ಬಟನ್ಲ ಮಲ್ತಾರ ನೋಡಿ ಆಗ್ಲಿ ಬಿಡ್ಬುನು ಬರ್ತಗೇ ಬಿಡ್ಬುನು ನಾಯಿರ್ದ ಸಾಲ್ ಬಲೆ ನಾಯಿರ್ದ ಸಾಲ್ ಬಲೆ ಅಡೆ ಉಂತಲೆ
బుడుమనంత బుడ్ర బరుందులేరా పుట్రాని నల్లా పుట్టించినది అదే ನವರದಲ್ಲಿ ಸಾಲಾಗಿ ಬರ್ತಾರಾ ಬೈಜೇರು ಎದು ಬರೀತಾ ಅಣ್ಣ ಬಲೆ ಮರೋಡಿ ದಕ್ಕಲ್ಲ ಬೆಲ್ಲಾರೆ ದಾರು ಲೇರು ಹಾಂ ಅಗಲ್ ದಾಯ ಬೈಜೇರು ಮರೋಡಿ ದಕ್ಕಲ ಬರೋಡು ಬೆಲ್ಲಾರೆ ದಕ್ಕಲ ಬರೋಡು ಅಗಲ್ ದಾಯ ಬೈಜೇರು ದಾಯ ಬೈಜೇರು ಬಂದ ಅಕ್ಕಲ ಸಮಸ್ಯೆ ಅಕ್ಕಲ ಬಲ್ಲದ ಈತ ಬಿಡ್ಪುಜೇರಿ ಬೇಗ ಬಿಡ್ಪುಜೇರಿ ದಕ್ಕಲ ಅಗಲಲ್ಲ ಒಂಜಿ ಲೆಕ್ಕಾಚಾರ ಉಂಟು ಲೆಕ್ಕಾಚಾರ ಉಂಡತಿ ಹೋಗ್ಲಿ ಈತ ಬೇಗ ಬಿಡ್ಬಿಜೇರು ಅಂತ ಅಗ್ಲೆಗ್ಲ ಗೊತ್ತುಂಡು ಅಂದು ನಮ್ಮ ಧರ್ಮ ಹೋದು ದಾಯ ಅಲ್ಪ ದಾದೆ ಒಂದು ಏತು ಪೊಡ್ತಾನವ್ರು ಎರಲು ಕರೆಗೆ ಬರ್ತದೆ ಬುಡ್ಪ ಎಕರ್ದ ಕಬೇನು ಬನ್ನಿ ಅತ್ತ ಸಂದರ್ಭలు ಪುರ ಪ್ರಾರಂಭ ಆಪುಂಡು ನಂದಲಿಕೆ ತಗಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ತಗಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಬಳಿ ಮರೋಡು ಕೆಳಗೆ ತಕ್ಕಲೆ ಬರೋಡು ಬೆಲ್ಲಾರೆ ಕೊಂಟಿ ಮುಂದೆ ತಕ್ಕಲೆ ಬರ್ತಾರೆ ಆಯ್ತಾ ಬೆರಿಕ್ ಸುರತ್ಕಲ್ ಪಾಂಚಜನ್ಯದಕ್ಕೆಲ್ಲ ವೇಣೂರು ಮೂಡಿಕೋಡ್ದಕ್ಕೆಲ್ಲ ಬರಡು ಪನೋಲಿ ಬಯಲು ಬಲ್ಲಾಯಿ ಪುತ್ತೂರು ಸರ್ವೆ ಬಟ್ಟೆ ಆಡಿ ಕಾರಿಂಜ ಕವಲ್ ಕಟ್ಟೆ ಪುನಚ್ಚ ಬಯಲು ಗೊತ್ತು ಬಿ ಬಳೆ ಹಲೋ ಓ ದಾನೆ ದೇ ರಡ್ಡು ಪಾದಗಳ ಗಂತಲೆ ಉಂತಲೆ ಮರ ತಾಯಿ ತುಂಬ ಪೋಪಾರು ಅಗ್ಲೇನ್ ದುಮ್ಮು ಪಾರ ಏರ್ ಬನ್ನಿ ಆ ಪೂಜೆ ನನ್ನ ಪಿರಬಲೆ ಎಂಚಿನವ ಒಂದು ತೂಪುನಗಳಿಗೆ ಪೊರ್ಲುಂದಲ ಅವಡು ಅಡೆಗೆ ಗಂತಿಗೆ ಅಂತಲೆ ತುಕ ಗಂತರ ತುಂಬೋರ್ಚಿ ಕೋಟೆಗೆ ಇರ್ತಾಗಲಿ ಗಂತರ ತುಂಬೋರ್ಚಿ ಅಡೆಗೆ ಅಂತಲಿ ನಿಕಲ್ಲ ಚೆನ್ನಾಗಿ ಇರ್ತಾಗಲ್ಲ ಅಡೆಗೆ ಅಂತಲಿ
ಅತ್ತೆ ಅದು ಸರಿ ಬಂತಲ್ಲತ್ತೆ ದಾಯಗ ಆಪುಜಿಯೇ ಜನಕ್ಕುಲೆಂತ ನಿಕಲೆ హలో పొర్తు లెక్క ఇప్పంది పొర్తు బాగుంది ఇప్పుడు ಒಂದು ಏತು ಪೊರ್ತು ಗಾವಡಿತ್ತಿನ ಸಾಲು ಏತು ಪೊರ್ತು ಗಾವೊಂದು ಒಂಚೂರು ಆಲೋಚನೆ ಮಲ್ಪಲಿ ಬುಡ್ಪ ಎಕಡ್ದಕ್ಕ ಬುಡ್ಪನೆ ಏತು ಪೊರ್ತಕ್ಕೆ ಬುಡ್ಪ హలో ఓ దానండి దుమ్మపిర బాగుంది ఎప్పుడా ನೆತ್ತ ನಮ್ಮ ಪಾತ್ರ ನೇ ಹಲೋ ನೆತ್ ಮೊಗಲಿನ ಪಿರ ಉತ್ತಲ್ಲ ನೆತ್ತ ಬರೀ ಸಾಲಾಗ್ಲಿ ಮುಡ್ಪಲ್ಲಿ ಮೊಗಲ್ ಬುರ್ಸತ್ತ ಅನ್ನಕ ಬರಡು ನಂದಲಿಕೆ ತಗಲಿ ಕೋಟಿ ಕರೆಕ್ಟ್ ವಿಜಾರ ಪ್ರಸಾದ್ ನಿಲಯ ತಗಲಿ ಚೆನ್ನೈ ಕರೆಕ್ಟ್ నే అక్కడికి ఏ పాపన అప్పక పున్నాడు ఈర్ల కుళ్ళే నమ్మల కుళ్ళుగా ఇప్పడావు ಗೊತ್ತಾಂಡಿ అక్కడ ఏత పొర్త అప్పుడు ఆత పొర్త ఉంటాడు అది బుడిపడాలి నరమని ఎత్తా మారే ఉంజి బగ్గోడు లక్కోడు ఉంజి పెట్టు తుమ్ముతా పెట్టు హలో ప్రతి ಒಂಜಿ ಪರಿಸ್ಥಿತಿಯಲ್ಲಿ ನಮ್ಮ ಅರ್ಥ ಮಾಡ್ತಾನೋಡಣ್ಣ ಆ ಎರುಕುಲ ಪರಿಸ್ಥಿತಿ ಆಯಾವು ನಿಖಲು ಬಿಡ್ಲೆ ನರಮಣಿ ಬಲೆ ಉಂತಾಲೆ ಬಲೆ ಕಂತ ಬಲೆ ಅಣ್ಣ ಮರೋಡಿ ದಕ್ಕಲೆ ಬರಡು ಬಲೆ ಮರೋಡಿ ಆಗ್ಲಿತ್ತೆ ಬರ್ಬುಡು ಬರ್ಚು ಮಗಳು ಬಿಡ್ದಾಡು ಬೊಕ್ಕ ಬರಡಾಗ್ಲಿ ಆಗಿಲ್ದ 23 ಕಾಪುನು
ಉಂತಣ್ಣ ಇರಲಿ ಇತ್ತ ಇಜ್ಜಾಂದಜ್ಜಿ ಒಂಜಿ ಬರ್ತುಡು ಚೆನ್ನೆ ಉಂತೆ ಜಾಂಡಲ ಆತ ಬೇಗ ಸಾಲು ಬಿಡ್ಪವೇದ ಒಂಜಿ ಬರ್ತುಡು ಕುದುರಾಡಿ ಉಂತಾವೆಜ್ಜಿ ಬಿಡ್ಪವೇದ ಇರ್ಲು ಉಂತು ಬತ್ತೆ ಬಲಿ ರಡ್ಡ ಬಲ್ದಕ್ಕಲ್ಲ ದೇ ಕಂಬ್ಲಡ್ ಎರ್ಲು ಉಂತು ಜಾಪನ್ ಪ್ರಮುಖಡಿ ಇಂತ ಉಂಟವನ ಸಾಮರ್ಥ್ಯ ಮಗಳಿಜ್ಜ ಬೊಕ ಅವು ಎಂಚಿನ ತಾಕತ್ ಎಂಚಿನ ಇರುವಂಡಲ ಉತ್ತವಿರು ಮಗಳು ಅವು ವಾಣಮಂಡ ಇರುವಂಡಲ ಉತ್ತವನ ಹತ್ತು ಮಗಳಟ ಸಾಮರ್ಥ್ಯ ಉಂಡು ಒಂದು ಬೊಕ್ಕಡೆ ದಿನ ಅರ್ಗಂಟು ಬಂತಿಲ್ಲ ಕನಿ ರಾಧೆ ಒಂಜಿ ಎಡ್ಡ ಮನಸ್ಸು ಮಲ್ತದ ಒಂಜಿ ಬೇಗ ಬಿಡ್ಲನ ನನ್ನಲಿಕ್ಕೆ ತಗಲು ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯದಾಗಲಿ ಚೆನ್ನೈ ಕರೆಕ್ಟ್ ಒಂದು ಮದತ್ ಪೋಪನ ಪನ್ಪುಡಾವೆ ಗಂಟೆ ಒಂಜ ಒಂದು ಬತ್ತು ನಗಲಿ ಕರೆಕ್ಟ್ ಬರ್ತದೆ ನಿಗಲಿ ಬೊಬ್ಬೆ ಬಾಲ್ಯ ಮೆನಿ ಎದುರು ಲಾಗಿಯೋರ್ಚಿ ಮಾರ ಪುಣ್ಯಾತ್ಮೇರೆ ನೋಡ್ತಾರೆ ನಮ್ಮಲ್ಲಿ ಶ್ರೀಕಾಂತ್ ಭಟ್ಟ ಮಂಜ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆಕ್ಟ ಚೆನ್ನೈ ಕರೆಕ್ಟ ಚೆನ್ನೈ ಕರೆಕ್ಟ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಮಿಜಾರು ಪ್ರಸಾದ ನಿಲಯ ಬಿ 13.15 13.58 ಕೋಟಿ ಕರೆಕ್ಟ್ ಅಣ್ಣ ಮರೋಡಿದಾಗಲಿ ಬಲೆ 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 ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಗಲಿ ಅಣ್ಣ ಬಲೆ ನಿಗ್ಲಿ ಗಂತ ಬಲೆ ಒಂದು ದಾದ ಒಂದು ಬಲೆ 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 ಗಂತ ಬಲೆ ರಡ್ ಬಾಲಗಲ ಬಲೆ ಬಲೆ ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಸಣ್ಣಿ ಪೂಜಾರನ 2ರ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಬೆಳ್ಳಾರ ಕುಂಟಪಣಿ ಗೊತ್ತು ತಗಲಿ ಕೋಟಿ ಕರೆ ಮರೋಡಿ ಕೆಳಗೆ ನಮ್ಮ ತಗಲಿ ಅಣ್ಣ ಬಲೆ ನಾರ್ಬಾಗಲಿ ರಡ್ ಬಾಲಗಲ ಬಲೆ ಅಣ್ಣ ನೇತೆ ಬೆರೆತ ಸಾಲಾಗ ಸುರತ್ಕಲ್ ಪಾಂಚಜನ್ಯ ತಗಲ ವೇಣೂರು ಮೂಡುಕೊಡಿದಾಗಲಿ ಪನೋಲಿ ಬಯಲು ಬೊಳ್ಳಾಯದಾಗಲಿ ಪುತ್ತೂರು ಸರ್ವೆ ಬಟ್ಟೆಯಾಡಿದಾಗಲಿ ಕಾರಂಜಿ ಕಾವಳ ಕಟ್ಟದಾಗಲಿ ಪುಣಚ ಬಯಲು ಗೊತ್ತದಾಗಲಿ ಅಣ್ಣ ಬಲೆ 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 ತಡಮಲ ಬರ್ಜಿ ಬಲೆ ಅಣ್ಣ ನೆತ್ತಿ ಬೆರೆತ ಸಾಲಾಗಲಿ ಕರಿತಲ್ಲ ಬಲೆ ಸುರತ್ಕಲ್ ಪಾಂಚಜನ್ಯದಾಗಲ ವೇಣೂರು ಮೂಡುಕೊಡಿದಾಗಲಿ ಅಣ್ಣ ತಡಮಲ ಬರ್ಜಿ ಬಲೆ
ಮರೋಡಿ ಕೆಳಗಿನ ಮನೆ ತಗಲ ಬೆಳ್ಳಾರ ತಗಲತೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನೆತ್ತ ಬಿಡಿ ಸಾಲಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ಲ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಇರಲು ತಯಾರವರು ಆಯ್ತ ಬರೀಕೆ ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರ್ಲ ಕಾರಂಜಿ ಕಾವಲಕಟ್ಟೆ ಸತೀಶ್ ಶೆಟ್ಟರ್ಲ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲೂ ತಯಾರವರು ಆಯ್ತ ಬರೀಕೆ ಸಮಾಸಮ ಬತ್ತನಗಲಿ ಬಲದ ಮಲ ವಿಭಾಗದಲ್ಲಿ ತಯಾರವಡನ್ನ ಕೊಳಚೂರು ಕೊಂಡೊಡ್ದಾಗಲ ಎರಮಾಲದಾಗಲ ತಯಾರಾದ ಗೇಡ್ದಾಡೆ ಪೂರ್ಣಿಗೆ ನೆತ್ತೆ ಬೆರೆದ ಸಾಲಾಗಲು ಸುರತ್ಕಲ್ ಪಾಂಚಜನ್ಯದಾಗಲ ವೇಣೂರು 3 ಕೋಟಿದಾಗಲ ಅಣ್ಣ ಬಲೆ ಕರೆತಲೆ ಬಲೆ ತಡಮಲ್ ಪಡ್ಜಿ ಬಲೆ ಅಣ್ಣ ನಿಖಿಲ್ ನೇರ ಪಕಡ್ಲಿ ಅಣ್ಣ ನೇರ ಪಕಡ್ಲಿ ತಡಮಲ್ ಪಡ್ಜಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೆಳ್ಳಾರಿ ಕುಟುಂಬನ ಗೊತ್ತು ಓ ಚೆನ್ನೈ ಕರೆಕ್ಟ್ ಆ ಕರೆಕ್ಟ್ ಒಂಜಿ ನಡು ಕರೆಕ್ಟ್ ಒಂಜಿ ಪ್ಲಾಸ್ಟಿಕ್ ಉಂಡು ಅಂದ ಒಂಜಿ ಸ್ವಯಂ ಸೇವಕ ಕೊಡು ದೆಪ್ಪ ಹೊಡತೆ ಅವು ತಾಲ್ಪಡ್ದು ಬತ್ತರ್ನ ದೆಪ್ಪಾರಾಗ್ಲ ಇಜ್ಜಿ ಜವ ಆ ಕರೆಕ್ಟ್ ಉಂಡು ಅಂದ ತಗೊಂಡ ವರಿ ಜವನಿ ಬಲೆ ವಾ ಕರೆಕ್ಟ್ ಚೆನ್ನೈ ಕರೆಕ್ಟಾ ಅಣ್ಣ ಚೆನ್ನೈ ಕರೆಕ್ಟ್ ಆಗಲಿ ಚೆನ್ನೈ ಕರೆಕ್ಟ ವರಿ ಆ ಪ್ಲಾಸ್ಟಿಕ್ ಒಂದು ದೆಪ್ಪಲಿಗೆ ಆಮೇಲೆ ಬರ್ತದೆ ಅಣ್ಣ ನೇರ ಪಕಡ್ಲಿ ಅಣ್ಣ ನೆತ್ತೆ ಬೆರೆತ ಸಾಲದಾಗಲ ಅಣ್ಣ ಬಲೆ ಕರೆತಲೆ ಬಲೆ ಸುರತ್ಕಲ್ದಾಗಲ ವೇಣೂರ್ದಾಗಲ ತಗೊಳ್ಳಿ ಪಿರಮಲ್ ಬೆ ಒಟ್ಟಿಗೆ ಪಿರಬಲೆ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅನ್ನಿ ಪೂಜಾರ್ನ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಬಲೆ 2 ಬಾದಗಳು ಬಿಡ್ರನೆ ಬಲೆ ಲೆತ್ತನೆ ಬಲೆ ಅಣ್ಣ ಕರೆ ರಿಪೇರ್ದಾಗಲಿ ಒಲ್ಲಾರ ಕರೆ ರಿಪೇರ್ದಾಗಲಿ ಲೆತ್ತೊಂದಿಲ್ಲ ಎಕಡೆ ದೊಕ್ಕ ಕರೆ ರಿಪೇರಿದಾಗಲಿ ಅಣ್ಣ ನೆತ್ತೆ ಬೆರೆತ ಸಾಲಗ ವೇಣೂರು 3 ಕೋಟಿದಾಗಲಿ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಬತ್ತೇರಿ ಅಣ್ಣ ವೇಣೂರು 3 ಕೋಟಿದಾಗಲಿ ಬಲೆ ಕರೆತಲೆ ಬಲೆ ನಿಗ್ಲೇನಾ ಒಂದೊಂದು ಸಾಲ ಬರೋಣ ಬಕ್ಕ ಬಲೆ ಲೆತ್ತನೆ ಬಲೆ 2 ಬಾದಗಳು ಬಲೆ ಮರೋಡಿ ಕೆಳಗಿನ ಮನೆ ತಗಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರೆ ಕುಂಟುಮನೆ ಗೊತ್ತಿದಾಗಲಿ ಚೆನ್ನೈ ಕರೆಕ್ಟ್ ಮಗಳ ನೇರ ಬರಬೇಕಾರ್ದಂಡೆ ಅಣ್ಣ ನಾನು ಚೂರು ಒಂಜಿ ಬಲ್ಲು ಬೀದಿದ್ರಿ ಕಟ್ಟದುಲ್ಲಿರಿ ಅಂದ ಅಣ್ಣ ವೇಣೂರು 3 ಕೋಟಿದಾಗಲಿ ಬಲೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಕರೆಕ್ಟ್ ಉಳ್ಳಿ ನೆತ್ತ ಬೆರೆತ ಸಾಲಗೆ 3 ಕೋಟಿದಾಗಲಿ ಬಲೆ ಎಂಗ್ಳು ಕರೆ ರಿಪೇರಿ ಮಲ್ತೋಣ ಅಣ್ಣ ಕರೆ ರಿಪೇರಿ ತಗ ಬಲೆ ಇದು ಒಂದೊಂದು ಸಾಲ ಬರೋಣ ಬೊಕ್ಕ ಬಲ್ಲೋಗಿದ್ದರೆ ನಿಂತು ಬೊಕ್ಕ ಪಂಡಾರ ಬಿಡ್ಬಾರ ಬಲೆ ಗಂತ ಬಲೆ ಬಲೆ ಬಿಡ್ರನೆ 2 ಬಾದಗಳು ಬಿಡ್ರನೆ
ಬಲೆ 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 ಬಿಟ್ರೆ ಬರೋದಿಲ್ಲರ ಗಿಚಿತನಪುರ ಕಟ್ಟದಲ್ಲ ಓ ಒಟ್ಟಿಗೆ ಬಲೆ ಅಣ್ಣ ನಿಮಗೆ ಪ್ರೇಮ ಬಲೆ ತಲಬಲ್ ಬರ್ಜಿ ಬಲೆ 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 ಲತ್ತನು ಬಲೆ ಬುಡ್ರನೆ ಬಲೆ ಮರೋಡಿ ಕೆಳಗಿನ ಮಣ್ಣ ತಗಲು ಕೋಟಿ ಕೆರೆಟ್ ಬೆಳ್ಳಾರ ಪುಂಡು ಪುಣಿ ಗುತ್ತು ತಗಲು ಚೆನ್ನೈ ಕೆರೆಟ್ ಅಣ್ಣ ಬುಡ್ರನೆ ಬಲೆ ಬುಡ್ಪವರ್ಚಿ ಒಂದು ನಿಮಿಷ ರತ್ನಾಕರ್ ಬುಡ್ಪವರ್ಚಿ ಹಾಂ ಬುಡ್ಬಲೆ ಬುಡ್ಬಲ್ಲ ಹಚ್ಚಿದ್ದಾರೆ ಬುಡ್ಬಲೆ ಮರೋಡಿ ಕೆಳಗಿನ ಮನೆ ತಗಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರೆ ಕುಂಟುಪಣ ಗುತ್ತು ತಗಲಿ ಚೆನ್ನೈ ಕರೆಕ್ಟ್ ಬಿಟ್ರೆ ಬರೋದಿಲ್ಲ ರತೆ ಒಂದು ಸಂದರ್ಭ ಹಾಂ ಹಾಂ ಬಲೆ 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 ಬಿಡ್ರನೆ ಎರಡು ಬಲೆ ಬಿಡ್ರನೆ ಉಂತಲೆ ನಡಪಾಡ್ಚುತ್ತಲೆ ಉಂತಲೆ ಸರಿ ಮಲ್ಪಲೆ ಹಲೋ ಓ ಕೂಡ ಗಂತ ಬತ್ತಿ ಬಿರ పోయినా ಗಂತ ಬತ್ತಿ ಬಿರ పోయిరా ಆ ಕೋಟಿ ಕರೆಕ್ಟ್ ಒಂದು ಪ್ಲಾಸ್ಟಿಕ್ ಒಂದು ಬುಡ್ತೀನಿ ಒಂದು ಪ್ಲಾಸ್ಟಿಕ್ ಒಂದು ಅವಸ್ಥೆ ಈ ಮಗಳು ತಿನ್ನದು ಪೂರ ದಾಯ ಕರೆತ ಬರಿಟ್ಟು ದಕ್ಕುವರು ಅಂತ ಗೊತ್ತಾಬಿ ಸ್ವಚ್ಛ ಭಾರತ ಆಂದೋಲನದ ಕಾರ್ಯಕ್ರಮ ಪ್ರತಿ ಒಂದು ಕಡೆ ಇಟ್ಟಾತಲು ನಮ್ಮ ಮೇ ನಿಲಿಕೆ ಎಂಚ ಸ್ವಚ್ಛ ದೀಪನ ಮನಸ್ಸು ಎಂಚ ಸ್ವಚ್ಛ ಬೋಡ ಈ ಭೂಮಿಲಿ ಅಂಚಿನ ಸ್ವಚ್ಛ ಬೋಡ ಐತ ಅರ್ಥ ಬಲೆ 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 ಲೆತ್ತನೆ ಬಲೆ ಮರೋಡ ಕೆಳಗಿನ ಮನೆ ತಗಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಂಟುಪಣ ಗೊತ್ತದಾಗಲೇ ಚೆನ್ನೈ ಕರೆಕ್ಟ್ ಉಂತಲೆ ಸರಿ ಮಲ್ಪಲೆ ಸರ್ತೆಗೆಲ್ಲ ಆಪೂಜಿ ಬಂದ ಸರಿ ಮಲ್ಪೆಡಿಗೆ ಹಲೋ ಒಂದೊಂದು ಸ್ಪರ್ಧೆಗೆ ಇತೀತ ಸಮಯ ದೊತ್ತೊಂಡ ಬರೋ ಎಂಚ ಕರಿಕಟ್ಟಿನ ಇರ್ಲಗನು ಅಂತ ತಡಾಬುಂಡು ಈ ನಾವರ್ದ ವಿಭಾಗದಾಗಲಿಗೆ ದಾದ ಈತ ಪೊರ್ತು ಬಲೆ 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 ಅಣ್ಣ ನಾವರ್ದಿಲ್ಲ ಸಾಲದ ಬರೀಕೆ ಬಲ್ಲದ ಬಲ್ಲ ಸಮ ಬತ್ತನಾಗಲಿ ಕೊಳಚೂರು ಕೊಂಡೋಡ್ದಾಗಲ್ಲ ಏರ್ಮಾಲ್ದಾಗಲ್ಲ ಅಣ್ಣ ನಾವರ್ದಿಲ್ಲ ಸಾಲದ ಬರೀಕೆ ತಾರದ ಬರೋಡು
ಅಡ ತಡ ಮಲ ಪಡ್ಚಿ ಅನ್ನ ಬಲದ ಮಲ ಸಮ ಬತ್ತನಗಲಿ ನಾವಿರ್ದು ಇಲ್ಲೇ ಸಾಲದ ಬ್ರೇಕಿನಿಗೆ ಸಾಲಿಗೆ ತಯಾರಾದ ಬರೋಡು ಬಲೆ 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 ನಿಗ್ರಿ ಬಲೆ ಒಂಜಿ ಜೋರು ಗಟ್ಟಿ ಮಲ್ಪಲಿ ಹಲೋ ಒಂದು ದಾದ ಒಂದು ನಿಗಲ್ ಪತ್ತನೇ ಇರಲು ಒಂಜಿ ಇರಲಿಲ್ಲ ಉಂಟು ನಿಜ ಹಲೋ ಓ ಮನುಷ್ಯಡ ಒಂಜಿ ಸಮಾನವಾಯಿನ ಗುಣಬೋಡಿಗೆ ಐಕೆ ಸಮಾಶಯ ಎಂದು ಬಂತೀರಿ ಎನ್ನ ನೀರು ಸಮಭಾವನೆ ಇಡ್ತೂಪುನ ಈರು ಎನ್ನ ಸಮಭಾವನೆ ಇಡ್ತೂಪುನ ಐಕೆ ಸಮಾಶಯ ಎಂದೇ ಪುದರ್ ಅಂಚ ಇನ್ ಸಮಾನವಾಯಿನ ನಮ್ಮ ಮನಸ್ಸು ಬೋಡು ಗುಣಬೋಡು ಆನೆಯರು ಎಂಚ ಉತ್ತುಂಡು ಐತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನೆ ನಮ್ಮ ಏರು ನಮ್ಮ ಸರಿ ಉತ್ತದ ಬುಡ್ಬನ ಅಂಚಿನ ವ್ಯವಸ್ಥೆ ಬರ್ಕ ಬಲೆ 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 ನಿಗಲ್ ಬಲೆ ಅಣ್ಣ ನಿಗಲ್ ಉತ್ತ ಬರ ಅಣ್ಣ ಬಲೆ ಕೋಟಿ ಕರ್ತಾಗಲ್ಲ ತೋರಿ ಬಲೆ ಮರೋಡಿ ಕೆಳಗಿನ ಮನ ತಗಲು ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕೊಂಡ ಮನ ಗೊತ್ತು ತಗಲು ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆಕ್ಟ ಬೆಳ್ಳಾರ ಕೊಂಡ ಮನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂದಿನ ನಂಬರ್ದರು ಬೆಳ್ಳಾರ ಕೊಂಡ ಮನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂದಿನ ನಂಬರ್ದ 12.99 1436 ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ ನೆಲ್ಲು ಚೆನ್ನೈ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ನೆಲ್ಲು ಕೋಟಿ ಕರೆಕ್ಟ್ ಕೋಟಿಕೆರೆ ವೇಣೂರು ಮೂಡುಕೋಡಿ ದಗಲಿ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ದಗಲಿ ಹಲೋ ಓ ಪುತ್ತೂರದ ಕಂಬಳ ಏತ್ತು ಜತೆ ಇರಲು ಭಾಗವಹಿಸಂಡಲ ಒಂದು ಮಧ್ಯಾಹ್ನ ರಡ್ಡು ತತ್ತನ ಮೂಜಿ 4 ಗಂಟೆದಲ್ಲಿ ಮುಗಿಪೋಡು ಪಂಪಿನ ಅಭಿಲಾಷೆಲ್ ಮತ್ತೆ ಇತ್ತ ಅಪೇಕ್ಷೆ ಎಲ್ಲ ಇತ್ತ ಕಂಬಳ ಏತು ಬರ್ತಾ ಆಪಣ ಪಡ್ಪಲ್ಲ ಕಂಬಳ ಅನಿವಾರ್ಯತೆಯಲ್ಲಿ ಮತ್ತೆ ಬರ್ಪ ಈ ಸಮಾಸಮ ಬರ್ಪ ನಿಂತ್ಕೊಂಡು ಒಂದು ಅರ್ಧ ಮುಕ್ಕಾಲು ಗಂಟೆ ಈಗ ಪೋಪಣು ಅವು ಮತ್ತೆ ಅಣ್ಣ ಕರೆ ರಿಪೇರ್ ಉಮೇಶಯ ಕರೆ ರಿಪೇರ್ ಮಾಡಲು ಹಲೋ ಒಬ್ಬ ಕರೆ ರಿಪೇರ್ ಮಲ್ತಂದುಲ್ಲ ಅನಿವಾರ್ಯ ಪರಿಸ್ಥಿತಿ ಕಂಬಳ ಒಟ್ಟಿಗೆ ಆಪಣು ಗೊತ್ತಾಪಜವು ಇನ್ನು ನಾಯರದ ಎಲ್ಲಿ ವಿಭಾಗಗಳು ಸಮಾಸಮ ಬತ್ತ ಬಲ್ಲದ ಮಲ್ಲ ವಿಭಾಗಗಳು ಸಮಾಸಮ ಬತ್ತ ಅಪ್ಪ ಗೊತ್ತದ ಅಂತೇನೆ ಒಂಚೂರು ತಡ ಆಪನೊಂದು ಉಂಡು ಆಣ ನಮ್ಮ ಪ್ರಯತ್ನದ ಅದನ್ನು ಬಂಡ ಉದ್ದೇಶಪೂರ್ವಕ ತಡ ಮಲ್ಪುನಕ್ಕೆ ಅರ್ಥ ಇಜ್ಜಿನ್ ಬಂಡ್ಬಿನಿ ಖಂಡಿತ ಅರ್ಥ ಇಜ್ಜಿ ಕೋಡೆಡ್ದು ಇದ ಮುಟ್ಟಲ ಸುದ್ದಿ ಬಣ್ಣ ಬಣ್ಣದಿಲ್ಲ ನಮ್ಮ ಇರ್ಲು ಕರೆಕ್ ಬರಡು ಕರೆಕ್ ಬತ್ತಿ ಕೊಂಚ 5 ನಿಮಿಷ ವ್ಯತ್ಯಾಸ ಅನ್ನೋ ವಿಷಯ ಎತ್ತು ಇರ್ಲು ಕರೆಕೆ ಬತ್ತು ಜಡ ಕರೆ ಕಾಲಿದಿ ಒಂದು ನಮ್ಮ ಕಮಲ ಮಲ್ಪನೊಂದು ಬಂಡ ಒಂದು ಅರ್ಥದ ಅಂತನ ವಿಷಯ ಎತ್ತ ಈ ಪುತ್ತೂರದ ಕಂಬಳಡು ಈ ಪೊರ್ತುಡು ಇತ್ತು ಜನ ಉಳ್ಳಿರ ಬಂಡ ಒಂಜಿ ಐತಾರ ಆಂಡಲ ಐತಾರ ಅಂದ್ ಬಂಡ ಕಂಬಳಗೆ ಬರಡು ಒಂದಾಲ ಇತ್ತಿದೆ ಕಂಬಳಗೆ ಬತ್ತಿರ್ದಾಯಿ ಕಂಬಳ ತೂಕ ಅಂದ್ ಬತ್ತಿನತ್ತ ಕಂಬಳ ತೂಕ ಅಂದ್ ಬಂದಾಗ ನಮ್ಮ ಮಕ್ಕಳಿಗೆ ದಾದ ನ್ಯಾಯ ಕೊರಲಿ ಎರ್ಲ ಒಂಜಿ ಪುರ್ಲೋಡು ಬುಡ್ಪದು ಎರ್ಲು ಪುರ್ಲೋಡು ಬರೋಂದಿತ್ತಂಡ ಕಂಬಳ ತೂಪನಕ್ಕಳಿಗೆ ಒಂಜಿ ಕುಶಿಲ ಹಾಕೊಂಡು ನಾನು ಒಂಜಿ ಅಭಿಪ್ರಾಯ ಪಣ್ಣಗ ವಣ್ಣ ಆ ನೂಲು ಉಲೈ ಬರಬಲ್ಲಿ ಅಂದ ಹಲೋ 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 ಆಯ್ತು ಪಣ್ಣು ಅವು ಸರ್ತಾವ ಕಟ್ಟಿಂಗ್ ಸರಿ ಅವಳು ಆ ಕಂಬಳಗೆ ಏರಣ್ಣ ದಾಯ ಪೋಪನ ಒಂದು ಪಂಡ್ರೆ ಬಲ್ಲಿ ಅತ್ತ ಛೇ ಕಂಬಳ ಅಂದ್ ಪಂಡ ಅಡೆ ನಮ್ಮ ಪೋಡು ಕಂಬಳ ಅಂದ್ ಪಂಡ ನಮ್ಮ ತೂಡು ಚಿತ್ತನ ಅಭಿಪ್ರಾಯ ಬರೋಡು ಬರಿತಿ ಇಲ್ಲದ ಪೊಂಜೆವೇ ಒಂದು ನೆಕ್ಲೆಸ್ ಕಾಣತ್ತಂಡ ಐತೆ ವಿಷಯಡು 1000 ಜನ ಪಾತಿರೋರಿಗೆ ಐಟ್ಲ ಈತ ಅಪ್ಪೇನೊಕ್ಲು ಮಾತ್ರ ಕಂಬಳ ತೂ ಒಂದು ಉಳ್ಳಿರು ದಾನ ಎಂಡ್ಲ ಗುಟ್ಟದ ವಿಷಯ ಪನ್ಪಡ ಪೊಂಜೆ ನೋಕಲ ಪನ್ನುಡ್ಗೆ ಅದೇ
ಏರ್ದಲ್ಲ ಪನುಡ್ಜಿ ಪಂಡ ಜಾಗ್ರತೆ ಗುಟ್ಟುಡು ಪನುಡ್ಗೆ ಅದೇ ಅವು ಪ್ರಚಾರ ಆಪನ ಪೆಟ್ಟಿ ಎಂಚನ್ಪುಂಡು ಇನ್ನಿತ ಸಾಮಾಜಿಕ ಜಾಲತಾಣತ್ ಆತ ಫಾಸ್ಟ್ ಪ್ರಚಾರ ಆಪುಣ್ಗೆ ಒಂದು ಯಾನ್ ಪಂಡಿನತ್ ಏರೋ ಏನ ಹಿರಿಯಕ್ಕಳು ಮತ್ತೆ ಪಂಡಿನ ಕತೆ ಅಂಚ ಕುಂತಿಗೆ ಶಾಪ ಕೊರನ ಉದ್ದೇಶ ಅಲ್ಲ ಅವೇ ಕರ್ಣೆ ಜನ ನಿನ್ನ ಪಣಂದಿ ಕುಲ್ದಿನೇಕ್ ಕಡೆಗೆ ಮಹಾಭಾರತ ಯುದ್ಧಡು ಮೆಗ್ಗಿಪಳೆನೇ ಎದುರೆದುರು ಬೂರ್ನ ಒಂದು ಸಂದರ್ಭಡು ಆನಿದ ಕಾಲೋಡು ಪೊಂಜೆ ನಕಲ್ನ ಬಾಯಿಡು ಗುಟ್ಟು ಒರಿಯರೆ ಬಲ್ಲಿ ಇನ್ ಪಂಡಿನ ಒಂದು ಸಂಗತಿಗೆ ಒಂದು ಅಕಲ್ನ ತಪ್ಪತ್ತು ಆ ಕಾಲೋಡು ದೇವರನ್ನು ನಂಬುದ ನಕಲು ಆ ಕಾಲದ ಮಹಾಭಾರತ ಚರಿತ್ರೆ ರೀತಿಯ ಸಂಗತಿ ಅಂಚ ಇನ್ನಿಲ್ಲ ಐಕ ಕೆಲವು ತಮಾಷೆಗೆ ಪಣ್ಪೇರು ಪಣಿಯರ್ನೇ ಸಾಧ್ಯ ಜಂದನ ಕತೆನಿಗೆ ಭೂಮಿದಲ್ಲಿ ಒಂಜಿ ಎಲ್ಲೇ ಗುಂಡಿ ಮಲ್ತದ ಇಟ್ಟು ಪಣ್ಪುಣ್ಗೆ ಇಂಚ ಉಂಡು ಎರಡೆಲ್ಲ ಬಣ್ಣುಡ್ಚಿ ಪಣಂದೆ ತಡಿಪು ಜಂಚ ಅವು ಶಾಪ ಆನಿದ ಪೊಂಜೋನಕಲ ಬಾಯಿಡು ಗುಟ್ಟು ಒರಿಯರೆ ಬಲ್ಲಿಂದು ದಾಯಿ ಕುಂತಿ ಗುಟ್ಟುಡ್ದಿನ ಒಂದು ಸಂಗತಿಗಾಯಿನ ನಿಕ್ಲ ಏರ್ಲ ಆರೋಪಿಲತ್ತು ಕುಂತಿಗೆ ಪಣ್ತಿನ ಒಂದು ಸಂಗತಿಯಿಂದ ಪಣ್ಪುಣೆ ನಾನು ಅಪ್ಪಗ ಚರಿತ್ರೆ ಮಾತ ನಮ್ಮ ಅನುಕರಣೆ ಮಲ್ಪ ಅನುಸಾರ ಮಲ್ಪ ಇನ್ನು ರಾಮಾಯಣನ ಮಹಾಭಾರತನ ನೇನು ಮಾತ ತಿರಿಯೊಂದು ಐತ ಕಷ್ಟ ಸುಖ ಸಮಸ್ಯೆಲು ಒಂದು ಮಾತ ಜೀವನಗೂ ನಂಗೆ ಸಂಗತಿಲು ಆತ ಅಂಚ ಇದು ಮಾತ ಕತೆ ದಾಯಗಂದು ಪಂಡ ಕಂಬಳ ಒಂದು 4 ಜನ ಎಡ್ಡೆ ಅಂತ ಪನುಡೈನ್ ಅತ ದಾಮಂಡಿ ಒಲ್ಲರಿ ಒಲ್ಲರಂದು ಪಂಡ ಏನು ಬಲೆ ಅಣ್ಣ ಬಲೆ ಭಣರ ಪುಂಡ ಒಲ್ಲರಿ ಓಲ್ಲರಿ ಎಂದು ಕೇನೋಡು ನಲ್ಲ ಏನು ಪಂಡತ್ ಓಲ್ಲರಿ ಎಂದು ಕೇಳ ವಿಷಯ ನಿಜತ್ತ ಅದ ಓಲ್ ಉಲ್ಲೇಂದ ಆ ಮನುಷ್ಯ ಗೊತ್ತು ಬಿಡತ್ತ ಸುಧಾಕರ್ ಶೆಟ್ರೆ ಕರೆಡ್ದು ಮಿತ್ತು ಬತ್ತಿ ಬೊಕ್ಕ ದಾಮಣ್ಣ ನಡ್ತಿ ಕೊಡಿರು ನನಗೆ ಕೇನೊಡಿರು ನಾನೆಂದು ಅತಿ ಏಕಡ ತಳಮಲ್ದಿಂದ ಏನು ಅಂಚ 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 ಐಕೆ ಕೇಣ ಕೊಂಚ ಪಿರಕೊರ್ಪಿನ ಉತ್ತರ ಎಂಚ ಉಂಡು ಗೊತ್ತುಂಡೆ ಅದೇ ಯಾನು ಓಲ್ ತಡಮಲ್ತದೆ ನಲಿಕ್ಕೇನೆ ಕೀಲ್ ಕುದುರೆಲ್ಲ ಆ ನಮನೆ ಬಿಂಟಂದು ಸಾಧ್ಯನೇ ಇಜ್ಜಿ ಆ ನಮನೆ ಬಿಂಟು ಬೇರೆ ಎಂಕ್ ಮುಕ್ಕಳ ಮಾತ ಮೋಕೆ ಉಂಡು ಖಂಡಿತ ಏರ್ದ ಮೋಕೆ ಇಜ್ಜದ ನಂಗೆ ಅಂಡ ವ್ಯವಸ್ಥೆದ ದೃಷ್ಟಿಡು ಒಂಜಿ ರಡ್ಡು ಪಾತರ ಅತ್ತ ಅಕ್ಲೆಗೆ ನೆರ್ಪುನತ್ತೋ ಅತ್ತ ಯಾನು ಇತ್ತೆಲ್ಲ ಪಣೊಂದಿ ಪುಂದಾದ ಪಂಡ ಈ ಪ್ರೇಕ್ಷಕರಿನ ಪಣ್ಪನ ಕಂಬಳ ಉಲ್ಲೇರತಿ ಅಂದ್ ಆ ಪ್ರೇಕ್ಷಕರಿಗೆ ನಮ್ಮದ ದುಡ್ಡು ಕೊಡ್ತಾರಪ್ಪ ಇನ್ನ ಎತ್ತ ಅಂದ್ ಅಕುಲ್ ದಾಯ ಬೈದಿನಿ ಕಂಬಳಕ್ಕೆ ಬೈದಿನಿ ಆ ಕಂಬಳದ ಜನಪದ ಕಲೆ ನಿನ್ ತೂಕ ಖುಷಿ ಪಡೆಕ ಐನ ಆರಾಧನೆ ಮಲ್ಪುಗ ಯಾಕಡೆ ಒಂದು ಪಾತ್ರ ಪಂಡ ಜನ ಉಂದಿದ್ದೆ ಜಾತ್ರೆ ಅಂತ ಪಂಡದಾದ ಜಾತ್ರೆ ದಪ್ಪಗನೆ ದೇವಸ್ಥಾನಕ್ಕೂ ಜನ ದಾಯ ಪೋಪಿನಿ ಅದ ಬೇತ ಟೈಮ್ ದೇವಸ್ಥಾನಕ್ಕೂ ಬಲ್ಯ ಜಾತ್ರೆದ ಪೊರ್ತುಡು ದೇವರು ಖುಷಿ ಟಿಪ್ಪುವರಿಗೆ ದಾಯ ಖುಷಿ ಟಿಪ್ಪಿರು ಪಂಡ ಈ ಅಂಗಡಿ ಮತ್ತೆ ಬಲಿಗಲ್ಲು ಮತ್ತೆ ಇಪ್ಪುವತಿ ದೇವರ ಪಿದೇದ ಅಂಗಡಿ ಮತ್ತೆ ಬಲಿ ಉತ್ಸವ ಮತ ಆಪುಡು ಅಕುಲ್ ಮತ ಕ್ಷೇತ್ರಪಾಲೆ ಮತ ಒಂಜಿ ಪುದರ ಉಂಡಾಯ್ಕು ಅಕಲ್ನ ಮತ ಯೋಗಕ್ಷೇಮ ಕೇಂದ್ರ ದೇವಿಯರ್ ಬರ್ಪುನಿಗೆ ನಿಗುಲ್ ಮತ ಎಂಚೋಲ್ಲರು ವರ್ಷಗೊರ ಬಲಿತ ಜಾತ್ರೆ ಸಂದರ್ಭಡು ಅಪ್ಪಗ ದೇವಿಯರು ಪ್ರಸನ್ನರಾದಿಪ್ಪರಿಗೆ ಖುಷಿ ಟಿಪ್ಪರಿಗೆ ಅಪ್ಪಗ ನಮ್ಮದ ಆದಾಯ ಪೋದು ಒಂಜಿ ಪ್ರಾರ್ಥನೆ ಮಲ್ತೊಂಡ ಐಟ್ ದಾನೆಂಡ್ಲ ಪ್ರತಿಫಲ ಬರುವುದು ಪಣ್ಪುಣಕ್ಕೆ ಆ ಪೊರ್ತುಡು ಪೋದು ದೇವಸ್ಥಾನಕ್ಕೂ ಜಾತ್ರೆದ ಪೊರ್ತುಡು ಜನ ಸೇರನು ನನ್ನ ಒಂಜಿ ದೇವಸ್ಥಾನ ಕೈ ಮುಗಿದು ಒಂಜಿ ಗಲಿಗೆ ಅಲ್ಪ ಕುಲ್ಲುದು ಬರಡು ಉಂದುಂಡು ಹೌದಾ ಒಂಜಿ ಅಟ್ಟೆ ಮಟ್ಟ ಕೊಯ್ದು ಅಂಚ ಕುಲ್ಲೋಡು ದಾಯಿ ಪಲ್ಲೆ ದೇವರ ಪ್ರಾರ್ಥನೆ ಮಲ್ದಿಪ್ಪ ದೇವರೇ ಎಂಚ ಮತ್ತೊಂದು ಸಂಗತಿ ಮಲ್ತೊಂದೆ ನನ್ನ ಮಗಳಿಗೆ ಒಂದು ಮದ್ಮೆ ಉಂಡು ಅತ್ತೊಂದು ಬಕ್ಕೊಂದು ಸಂಗತಿ ಉಂಡು ಎಂಚ ನನ್ನ ಸಮಸ್ಯೆಲು ಎಂಕ ಅನುಗ್ರಹ ಮಲ್ಪಡು ಅಂತ ಕೇಳೊಂದಿಪ್ಪ ಇದು ರಾಮ ಕರೇರಿ ಪಿರಿ ಆತಜಿ ಪ್ಲಾಸ್ಟಿಕ್ ನಿಷೇಧ ಆತಜಿ ಅಂಚ ಒಂಜಿ ಗಲಿಗೆ ಅವಳು ಕುಲ್ಲುಂದ ಪಂಡ ದೇವರೇ ಇಟ್ಟು ಮಾತ ಕೇಳೊಂದೆ ಪೊರ್ನ ಕೊರ್ಲಿ ಸೀದಾ ಬರ್ರೆ ಬಲ್ಲಿ ಇತ ಹಿಡಿದಲ ಗಮ್ಮತ್ತಿಗೆ ಬರ ಈ ಎರುಬತ್ತನೋಗ್ಲಿ ಪ್ರತಿ ವಾರ ನಿಗ್ಲೋ ದೇವಸ್ಥಾನ ಹೋಗೋದು ಅಂಗ ನೋಡು ಅಟ್ಟೆ ಮುಟ್ಟೆ ಕೊಯ್ದು ಕುಲ್ಲೋಡು ದೇವರ ಕೇನೋಡು ಎಂಕ್ಲೆಗೆ ಸರೀತ ಎರುಬತ್ತದ ಬುಡ್ಪುನಂಚಿನ ಆರೋಗ್ಯ ಸದ್ಬುದ್ಧಿ ಪ್ರತಿ ಒಂಜಿಲ ಇಡೀ ವರ್ಷ ಬೋತು ಜಮಕ್ಕಳು ದೇವಸ್ಥಾನ ಪುರುಸೋತಿ ಜಾಕಳಿಗೆ
ತಮಾಷೆಗೆ ಬಂಡ ಎಲ್ಲ ಬೇಜಾರು ಮಲ್ತು ನೋಡ್ಚಿ ಬೇಜಾರು ಮಲ್ತನಲ್ಲ ಮಲ್ಪಡ ಗಡಿಬಿಡಿಜ್ಜಿ ಮಲ್ಪಡ ಗಡಿಬಿಡಿಜ್ಜಿ ಯಾನ್ ಪಂಪಿನಿ ಓ ದೇವಸ್ಥಾನಗೂ ಪೋದೆ ಕೈ ಮುಗಿಯೋಡು ಅಂಚ ಪ್ರಶ್ನೆ ಎತ್ತವು ದೇವಸ್ಥಾನಕ್ಕೆ ದಾಯ ಪೋಡು ಬಂಡ 10 ಇತ್ತಿನಲ್ಪ ಮುತ್ತು ಉಂದುಂಡು ಸುಧಾಕರ್ ಶೆಟ್ಟಿ ಅಂತೆಗೆ ಅವಲಿ ನೀ ಬ್ರಹ್ಮಕಲಸನ ಬೊಕ್ಕೊಂಜಿ ಕೊಡೊಂಜಿ ದೇವಸ್ಥಾನ ಮತ್ತೆ ಆಪುಡು ದಾದ ಆ ಜಾಗೆಗೆ ಒಂಜಿ ಸಾನ್ನಿಧ್ಯ ವೃದ್ಧಿ ಇಂದು ಪಂಪಿರೇನು ಆ ಜಾಗೆಗೆ ಒಂಜಿ ಶಕ್ತಿ ಕೊರ್ಪ ನಾವು ಅಂದ್ ದೇವರೇನು ತೂತ ನಮ್ಮ ತೂತುಜ ಚಿತ್ರೋಡು ತೂತ ಉಲ್ಲರಿಗೆ ಈಶ್ವರ ಬಂಡ ಇಂಚ ಗಣಪತಿ ಬಂಡ ಅಂಚ ಮಹಾಲಕ್ಷ್ಮಿ ಬಂಡ ಇಂಚ ದುರ್ಗಾ ಪರಮೇಶ್ವರ ಬಂಡ ಇಂಚ ದೇವರ ನಕಲಿನ ಫಟೋಟು ಕಲ್ಪನೆ ಮಲ್ತು ನಮ್ಮ ತೂತ ಅಂದ್ ಒಟ್ಟಾರೆ ನೆತ್ತ ಕತೆ ಎಂಜಿನ ಪಂಡ ಎಂಚ ನಮ್ಮ ಮಾನಸಿಕವಾದ ಒಂದು ಶಕ್ತಿ ನಂಬುವತ್ತ ಅಂದ್ ನಂಬಿಕೆನೇ ಪ್ರಾಧಾನ್ಯ ಅಂದ್ ಖಂಡಿತ ಖಂಡಿತ ಆಯ್ತು ಅರ್ಥ ದೇವಸ್ಥಾನಕ್ಕೆ ಎಲ್ಲ ಪೋಡ್ತಿಂದೆ ಅನ್ ಪನೊಂದಿಜ್ಜಿ ದೇವಸ್ಥಾನಕ್ಕೆ ಪೋಡು ದಾಯ ಪೋಡು ಬಂಡ ಆ ಸಂಪ್ರದಾಯ ನಮ್ಮ ಬುಳೆದು ಬರೋಡು ಅಂದ್ ಪ್ರಾರ್ಥನೆ ಮಲ್ಪುರಂಡ ಈ ಸರ್ತ ಉಂಟೊಂದು ಜಾಗ ಪ್ರಾರ್ಥನೆ ಮಲ್ತಾನೆ ದೇವರು ಒಲಿವುನಂಡ ಒಲಿವೇರು ಖಂಡಿತ ಖಂಡಿತ ಒಂದು ಚರ್ಚೆಗೆ ವಿಷಯಲತ್ತು ಬೇಡರ ಕಣ್ಣಪ್ಪ ಲೆಕ್ಕಂತನಾಯಿ ಶಿವಲಿಂಗದ ಎದುರು ಮಾಸ ಕೊಂಡದ್ದು ಪೂಜೆ ಮಲ್ತಿಜನ ಅತ್ತ ಹೇಗೆ ಒಲಿದಿದ್ದೀರ ದೇವರು ಒಲಿದಿದ್ದೀರ ಅತ್ತ ಆಯ್ತಾ ಅರ್ಥ ನಾನೇಜ್ ಉಪಯೋಗ ಮಲ್ಪಲೇನು ಪಣೊಂದಿಜ್ಜಾನ ಅರ್ಥ ಮಲ್ತೊಲ್ಲೇನೇನು ಪ್ರಾಮಾಣಿಕ ಭಕ್ತಿಗೆ ಭಕ್ತಿ ಓ ಅಂತ ಪ್ರಾಮಾಣಿಕ ಭಕ್ತಿಗೆ ವಾ ದೇವರೆಲ್ಲ ಒಲಿವೇರು ವಾ ದೇವರೆಲ್ಲ ಒಲಿಬೇರು ಅಂತ ಪಣ್ಯ ಬರೋಡೆ ಆಯ್ತ ಬತ್ತಿಗೆ ಅಂತ ಪಂಡ ದೇವರಿಗೆಲ್ಲ ಚಾಲೆಂಜ್ ಮಲ್ಪನ ತಾಕತ್ತ ಮೇಡಬೋಡು ಅತ್ತ ಅವು ದಾದಕ್ಕೆ ಬಂಡ ನಮ್ಮ ಊರ್ದನೇ ದೇವಸ್ಥಾನ ಬುಡ್ಪುಜಾರತಿ ಬಿಟ್ರೆ ನಿಖಿಲ್ ಅಲ್ಪ ಬರ್ತಾವಡೆ ಅಂದಂದು ಅಷ್ಟಮಂಗಲ ಪ್ರಶ್ನೆ ಇಡು ಮೂಲ ಬಿಂಬಡು ಒಡಕೊಂಡು ಉಂದಾಂಡು ಅವು ಎಂಚ ಅಷ್ಟಮಂಗಲ ಪ್ರಶ್ನೆ ದೀನಾಗ ಆ ಮಂಡಲ ಒಂಜಿ ಒಟ್ಟನು ಉಂಟದು ಒಂಜಿ ಅಂಗ ಮುಟ್ಟ ಉಂಡ್ರೆ ಉಂಡು ಅಪ್ಪಗ ಆ ಒಟ್ಟು ಮೂಂಕದ ಮಿತ್ತ ಕೈದಿಂಡು ಅಲ್ಪಡ್ದು ಪ್ರಶ್ನೆ ಅಷ್ಟಮಂಗಲ ಶುರು ಮೂಲ ಬಿಂಬಡು ತೊಡಕೊಂಡು ಒಂದು ಐದು ವಿಮರ್ಶೆ ಅಂಡು ವಿಮರ್ಶೆ ಮಲ್ಪನಾಗ ಅವು ದಾದಾಂಡ್ ಪಂಡ ಅವಳು ಪೂಜೆ ಮಲ್ತೊಂದಿತ್ತಿನ ಪಡಂತಾಯರನ್ನು ಪಂಪಣೊಂಜಿ ಭಟ್ರು ಭೂಮಸುದೆ ಕಾನೂನು ಬಂದಾಗ ತೀರ್ಥ ಮಂಟಪ ಏನು ಕಟ್ಟಪಾಡ್ದು ಆ ಪಡಂತ್ರ ಕೋಡಿ ಪಂಪನ ಭೂಮಿನ ಬರೆಪ ಉಂಡಿರಿಗೆ ಯಾರ ಅಪ್ಪಗ ಒಂದು ಆತನ ಒಂಜಿ ಮಧ್ಯಾಹ್ನ ಘಟನೆ ಆತದು ರಾತ್ರಿ ಪೂಜೆಗೆ ಬೇರೆ ಗಂಧ ಅರೆತೊಂದಿತ್ತೀರಿ ಇತ್ತೆಲ್ಲ ಗಂಧದ ಉಂಡೆ ತಿಕ್ಕುಜ ಅಪ್ಪಗ ಗಂಧ ಅರೆತೊಂದಿತ್ತೀರಿಗೆ ಅರೆತೊಂದಿಪ್ಪನಾಗ ನಿನ್ನ ಈತ್ ವರ್ಷ ಏನು ಪೂಜೆ ಮಲ್ತೆ ನಿನ್ನೆ ಎದುರುಡೆ ನನ್ನ ಕಟ್ಟಬಾರ್ದು ಭೂಮಿ ಬರೆಪಣ್ಣಾಗ ನಿಕ್ಕೆ ದಾಲ ಮಲ್ಪೆರೆ ಆಯ್ಜತ್ತ ಅಂತ ಬಂದು ಗಂಧದ ಕೊರಡನ್ನು ಒಂದೇ ಪೆಟ್ಟು ಮೂರ್ತಿಗೆ ಪತ್ತ ನಿನಗೆ ಅವು ಮುಂಕು ಒಡಕಾಯಿನಿ ಇನ್ನಿಲ್ಲ ಸುಧಾಕರ್ ಶೆಟ್ರೆ ಪಡಂತಾಯರನ ಪ್ರೇತ ಉಚ್ಚಾಟನೆ ಮಲ್ಪೆರೆ ಆತಜಿ ಅದನ್ನ ಲೆಕ್ಕೊಡು ಸೋಣದ ಅಮಾವಾಸ್ಯೆಗೆ ಒಂಜಿ ಸಂತರ್ಪಣೆ ಮಲ್ತೊಂದುಂಡು ಅವಳು ಆ ದೇವಸ್ಥಾನ ಈ ಉಲ್ಲೇಖ ದಾಯ ಮಲ್ತೆ ಪಂಡ ಭಕ್ತಿ ಬೊಕ್ಕೊಂಜಿ ಕುಡೊಂಜಿ ಪಡಂತಾಯರ್ಲಿಕ್ಕೆ ಕೊಡೊಂದು ದಾನೆ ಬಿಡಂದಿ ಅಂಡ ಅಂಡ ರತ್ತಗ ಬಿಡೋಲಿಯಾ ಬಿಡಲಿ ಬಿಡೋಲಿಗೆ ಕಲ್ಲಾಪ ಬಿಡೋಲಿ ಅತ್ತು ಅಂಚ ಭಕ್ತಿಯಿಂದ ಪಂಪನು ನಮ್ಮ ಮನಸ್ಸು ಲೈಪೋಡು ಶುದ್ಧ ಮನಸ್ಸುಡು ದೇವರನ್ನು ಪ್ರಾರ್ಥನೆ ಒಂದು ನಿಮಿಷ ಬಿಡೋಡ್ಚಿ ಬಿಡೋಡ್ತಾ ದೇವಸ್ಥಾನಗೂ ಭಯೊಟ್ಟು ಪೋಡುಗೆ ಆಯಡ ಭಕ್ತಿ ಉಣ್ಣದು ಲೆಕ್ಕ ಸಂತೆ ತಿರುಗೆರೆ ದೇವಸ್ಥಾನ ಬೋಪಣತ್ತು ಮಕ್ಕಳೇನು ಬಿಡೋನ್ಗ ಅವು ಬೆಲೆ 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 ಬಿಟ್ರೆ ಬೆಲೆ ಉಂತಲೆ ಒಂದು ಫ್ರೈಡೆಗೆ ಪೆರುಮಲ್ಪುರ
ಅಣ್ಣ ಕಡಂದಲ್ಲ ದಾಮಂಡೆ ಒಂಚು ಬಾರಿ ಇಂಚು ಬರೋಡಿಗೆ ಈ ತರಕ್ಕೆ ಆ ರೀತಿ ಒಲ್ಪ ಮೂಲೆಡು ಕುದುಕೆ ತಾರತ ಕುಲ್ಲೆ ಕಕುಲ್ಲ ಒಂದು ಇಪ್ಪೇರು ಬರ್ಪೇರ ಕೂಡಿ ಪಡಿಸಿ ಕೇಂದ್ರ ಕೇಂದ್ರಲ್ಲ ಕೆಲವು ಸರ್ತಿ ಬರ್ಪುಜೇರು ದಾಯಿ ಮನೆ ವಿಷಯ ಉಂಡಾಯ್ತು ಪಲ್ಲೆಗೆ ಪಂಪುಜೇರು ಪಂಡದಲ್ಲಿ ಅವು ಮೊನ್ನೆ ಕುಸಾಲು ಪಂಡುದು ಐನ್ ಟ್ರಾಲ್ ಮಲ್ತೀರು ಯಾನೊಂದು ಕುಸಾಲು ಪಂಡು ಏರೋ ಬರಂದಿನಕ್ಕೆ ನನ್ನ ಒಂಚೂರು ಸೆಟ್ಲ್ಮೆಂಟ್ ಬಾಕಿ ಪಡು ಐನು ಮಾರ ಎಂಕುಲು ಈತ ಲಕ್ಷ ಖರ್ಚು ಮಲ್ಪದ ಆದ ಏನು ಅಕ್ಲಿಂದಾನೆ ಮಾನಹಾನಿ ಮಲ್ತೇನ ಕುಸಾಲು ಗೊಂಜಿ ಪಾತೆರ ಬಂಡಿನಿ ಬಾಯಿ ಪಾತೆರ ಆತೆ ಉಂತಲೆ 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 ಹಲೋ ಅದೇ ಅಡೆ ಮುಟ್ಟ ಸರಿಪ್ಪ ಅಲ್ಪ ಕೈದೇರ್ತು ಉಂತೋಡು ಉಂತೋಡು ನಾಳೆಲ್ಲ ಉಂತೋಡು ಮನ್ನ ನಿಕ್ಲದಾನೆ ಅಲ್ಕದ ಬರ್ನು ನಿಕ್ಲು ಪೂರ ಇನ್ನು ಬಲ್ಲದ ಮಲ್ಲೇರ ಸಾಲ ನಾಯಿರ್ದ ಕಂಜಿಲ್ ಒಂಜಿ ಸಾಲು ಈ ನಮ್ಮನೆ ಪೊರ್ತು ಮಲ್ತಾರಲ್ಲ ಕೋಡ್ ಹಿಡ್ದಿಂತಿ ಏತ್ ಬಚ್ಚಿ ಆ ಕಂಜಿಲು ಏತ್ ಸರ್ತಿ ಬಾರಿ ಮಲ್ಲೇರ್ಲೆಲ್ಲ ನಾವು ಜಪ್ಪ ನಿಕುಲು ಸುಧಾರಣೆ ಯಾನು ಏಪಲ ಪಂಪೆ ಸುಧಾಕರ್ ಸಿಟ್ರೆ ಮಾದ ಬುಡುಪನಕಲು ಸುಧಾರಣೆ ಆಯ್ತಾನೆ ಆ ಪಚ್ಚ ಹಂಗಿದ ಒಂದು ನರಮಣಿ ಡಿಮ್ ಡಿಪ್ಪು ವಾ ಎರುಣ್ ಪತ್ತದ ಇವರು ಪಣ್ಣ ಕೇಂದ್ರ ಜೊತೆ ಅದೇ ಎಂಚಿನದು ಮುಖ ಬುಡ್ನ ಕೈತೆ ಒಂದು ಚರ್ಮ ಹದ ಮಲ್ತನ ಕತೆ ಮೊಕಲ್ ಮಾತ ಮೊಕಲ್ನ ಮಂಡಿ ಇಡು ಎಂಕುಲು ಬಾರಿ ಮಲ್ಲ ಬಿರ್ಸೇರಿಂದು ಬಿರ್ಸಾದಿಗೆ ಅನ್ನಂದು ಕೆಲವರಿನ ಏರು ಬಿರ್ಸಾದಿಗೆ ಮಲ್ಪಾರ ಅಕಲೇ ಬಂಡೇನು ಬಿರ್ಸಾದಿಗೆ 4 ಜನ ಪಿದ ಹಿಡಿದು ನೋಡು ಆರು ಉಂತಲ್ಲ ನಿಗುಲು ಮುಡ್ಪ ಬರ ನಿಗುಲು ಅವೇ ಬರ್ತು ಮುಡ್ಪ ಬಂದ ನಿಗುಲು ಬಾತಾನು ಉಂತಬ ಖಂಡಿತ ಉಂತಬ ಎಂಕುಲು ಈತ ಜನ ತೂವೊಂದು ನಿಗುಲು ಗಂಟೆ ಗಟ್ಲೆ ಮಲ್ಪೋರು ಎಂಕುಲು ತಾನೆ ಮಲ್ಪೋಡು ಪ್ರೇಕ್ಷಕರೇ ತಾನೆ ಬನ್ನೋಡು ಎಂಕುಲು ಪದಲೇ ನಿಗುಲು ಎಂಕುಲು ನೆರ್ಪುನತ್ ಎಂಕುಲು ಪಾತ್ರನ ಖಂಡಿತ ಉಂತಬ ರಟ್ಟು ಮೂಜಿ 4 ಸುತ್ತುಡು ಬುಡ್ಪಾರ್ನಂಡ ಎಂಕುಲು ಪಾತ್ರ ಎಂಕುಲು ಪಾತ್ರ ಹಿಡಿದು ತಡಾಪುನಂಡ ಎಂಕುಲು ಉಂತಗತ್ತ ಪಾತ್ರನ ತೊಡು ಉಂಡ ಮೂಲು ಪಣ್ಣಿನ ಇರ್ಪಣ ಅವು ಇಪ್ಪಡು ಎರ ಒಂಜಿ ಮೂಲು ದನಗೆ ಕರೆಕ್ಟ್ ದನಗೆ ಪಾತ್ರನ ಉಂತವಡು ಉಂತಗ ಇರು ಉಂತಲೆ ನಿಗುಲು ಪಾತ್ರನ ಉಂತಾರೆ ಎಂಕ್ಲು ನಿಗುಲು ಬ್ರೇಕ್ ಮಾಡ್ರೆ ನಿಕುಲು ಹತ್ತು ಜನಕುಲು ಇರೇನು ಉಂತಲೆ ಸುರುಕು ಪಾತ್ರನ ಉಂತವ್ರು ಏರು ಉಂತವ್ ನಾಯಿ ನಿಗಲ ಕೋಮಟ್ಟಿಗೆ ಅರ್ಧ ಗಂಟೆ 3/4 ಗಂಟೆ ಮೂಲಕ ಪಾತ್ರನ ಉಂತಾರೆ 3 ಜನ ಉರ್ಲಿ ರಕಲೆ ಬಣ್ಲೆ ನಿಗುಲು ಪಾತ್ರನ ಉಂತಾರೆ ಬಣ್ಪಾರು ಮಾತ ಒಂದು ನಿಕ್ಲೆ ಅಭ್ಯಾಸ ಆತಂದು ಪಣ್ಣಿನ ಮಾತ ಕೇಳುವೇರಂದು ಬಂದು ಏರ್ನಲ್ಲ ಜನಕ್ಕುಲ ತಣ್ಣ ತಿರಿಯೋನ್ಲಿ ನೀನು ಕಂಬಳ ಅಂದ್ ಬಂಡ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಇತ್ತಂದ ಕಂಬಳ ಮೈಕ ತೀತ ಮೂಲ ತುಕೊಂಡ್ಬಿಡ್ಪಲ್ಲ ನೀವು 1 ಗಂಟೆ 1.5 ಗಂಟೆ ಕರೆಕ್ಟ್ ಇರಲೇನು ತಿರ್ಗವರು ಈತು ಲಕ್ಷಗಟ್ಟಲೆ ಜನ ಕಂಬಳ ತೂವೊಂದುಲ್ಲೇರು ಅಕುಲ್ ತಾನೆ 3 ಕೇರನೇನು ಯಾರ ನಿಕುಲು 1 ಗಂಟೆ ಮುನ್ನ ಅಡ್ಡೂರ ಕಂಬಳಾಡಿ ಎರಲು ಬೈಜ ಕರೆಕ್ ಅಂಡ್ ಪ್ರೇಕ್ಷಕರು ಒಂಜಿ ಜನಲ ಒಂಜಿ ಅಂಚಿಜಿ ಪೋವಂದು ಲೆಕ್ಕ ಅಕ್ಲೇನು ಮನೋರಂಜನೆ ಮಲ್ತ ವೀಕ್ಷಕ ವಿವರಣೆ ಬಂಡವು ಖಾಲಿ ನಿಕಲ್ನ ಕಥೆನೆ ಬಂಡ ಎಂಜನ ಉಂಡು ಈತ ಬಣ್ಪತ್ತ ತುಕ ಬುಡಿಯಾರ ನಿಕುಲು ಮೈಕಡ್ ಪಾತಿರ್ರಿ ಬಲ್ಲಿ ಕೊಡ್ತಾರೆ ಸೋತ್ಕಲ್ 5 ಜನ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 703 ಕೋಟಿ ದಕ್ಕಲು ನಾಯರದ ಎಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2ನೇ ಸಾಲು ಚೆನ್ನೈ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ನರ್ಲು 13:34 13:56 ಹೊರ ಚಪ್ಪಾಳಿ ಕೊರಡು 4 ಬಾರಿ ಪೊರ್ಲು ಪಾರದ ನಮಕ್ ಖುಷಿ ದಾದ
ಪ್ರೇಕ್ಷಕರಿಗೆ ದಾದ ಖುಷಿ ಬಂಡ ಮೆಡ್ಲ್ ಬಹುಮಾನ ಏರೆಗಾಪಣ ಪ್ರಶ್ನೆ ಇತ್ತು ಅಂಡ ಆ ಇರ್ಲು ಪಾರ್ವತ ನಮ್ಮ ಖುಷಿ ಮಲ್ಪೆರೆ ಬತ್ತನೋಕಲು ನಮ್ಮ ಕಂಬಳ ತುಯ್ಯರೆ ಬತ್ತನೋಕಲು ಆಯ್ಕೆ ಪೊರ್ಲದ ಚಪ್ಪಾಳೆ ದಾದ ಬಂಡ ಒಂದು ಸ್ಪೋರ್ಟ್ಸ್ ಮ್ಯಾನ್ ಇಪ್ಪಡು ಒಂದು ಎರುಕು ಇಪ್ಪಡು ನಮ್ಮ ಕೊರಪುನ ಚಪ್ಪಾಳೆ ಅಕಲಿಗೆ ಸ್ಫೂರ್ತಿದ ಚಪ್ಪಾಳೆ ಆವಡು ಗಂಟೆ ಗಟ್ಟಲೆ ಕಾಪುವರು ಏಪ ಉಡುಪಿருந்து ಕಾಪುವರು ಅಂಡ ಪಾರ್ನಪ್ಪಗ ಆ ಮರತ್ತಿನ ಬೇನೆ ಆಯ್ನ ಪೂರ ಮದತ್ ಬೋದು ಖುಷಿ ಪಡೆ ಓಡು ನಮ್ಮ ಏರ್ ಬತ್ತಿರ ಕರಿಕ್ ಹಲೋ ಓ ಎರಡ್ಲ ಪಾತೇರ್ ಬೇರೆ ಅಂತೂ ಅಂಚ ದೀದಿತ್ತೆ ಮೈಕ ಅಂಚ ಅಂಚ ಅಕಲ ಆ ಪಣ್ಣರೇನ್ ಲೆತ್ತೋರಿ ಪಾತೇರ್ ಪಲ್ಲಿ ಅಂದ ಅವು ನಾಳೆ ಮಗುರೋಡತೆ ಮೈಕೋಡ್ ಅಂಚ ಪಾತೇರ್ ಅಂಚ ಪಾತೇರ್ ಮಾತಾಡಲ್ಲ ಪಾತೇರ್ ಜರ ಮುಕ್ಕಳು ದಾದ ನಿನ್ನಿದ್ದೀರಿ ಅಂದು ಮಾರಾಯ ಇದು ಈತ ಜನ ಕೊಂಚ ಉರುವಾಯರ ಬಲ್ಲಿಂದ ದಾದನ ಒಂಜಿ ಲೋಕಾಭಿರಾಮ ಪಾತೇರು ಎರುಮೂಲ ಒಂಜಿ ನಿಕ್ಕಲು ಬುಡ್ಪನ ಒಂಜಿ ಕಾಲ ಒಂಜಿ 5 ನಿಮಿಷ ಲೇಟ್ ಖಂಡಿತ ಆಪುಣು ಇಂಕ್ಲಿ ಗೊತ್ತಾಪುಣು ಅವಾಗ ನಮ್ಮ ಬಾಕಿದಾಗ ಉರುವಾಯರ ಬಲ್ಲಿ ಅವು ಗೊತ್ತಾಯರ ಬಲ್ಲಿ ಇಂದು ಪನ್ಪುನ ದೃಷ್ಟಿ ಈತ ಮಾತ ಮಲ್ಪುನು ಬೊಕ ಪಾತೇರ್ನ ತೊಡುಳು ನನ್ನ ಎಂಕಂತೂ 4 ಸಾರ ಜೋಕುಲೆನ ಕ್ಯಾಂಪಸ್ ಯಾನು ಬೀಡಿ ಮಾಸ್ತವು ಎಂಗ ಒಂಜೊಂಜಿ ಜೋಕುಲ ದಿನಕ್ಕೆ ಒಂಜೊಂಜಿ ವರ್ಡ್ ಪಾತಂಡ 4 ಸಾರ ಹೊರಡಿ ಯಾನು ಪಾತೇರ್ ಲೆಕ್ಕಂಡು ಅತ್ತ ಅಂದಾತದ ರಾಜಣ್ಣ ಓ ಕತೆ ಎಂಕ್ಲೆ ಮೂಲ ಬತ್ತು ಪಾತೇರೋಡ ఆయన అర్థం అవుతున్నాడు ಮನುಷ್ಯ ಅರ್ಥ ಮಲ್ತೊಂಡು ಅತ್ತಣ್ಣ ಯಾನು ಸುಧಾಕರ್ ಶೆಟ್ರೆ ಇರಕ್ ಬಂಪೆ ಓ ಕಂಬಳದ ಎರಲಿನ ಪುದರಿ ಪುನಃ ಯಜಮಾನ ಪುದರ್ಡು ಅತ್ತ ಅಂದು ಆ ಯಜಮಾನ ಪುದರ್ ಏಲ ಮಾಯರ ಬಲ್ಲಿ ಖಂಡಿತ ಅರೆಗೆ ಗೌರವ ತಿಕ್ಕೋಡು ಪಂಡದ ನಮ್ಮ ಬಾಕಿದ ವಿಷಯನ ಪಾತಿರ್ನು ಆತೆ ಬಗತಾದ ಏರವರು ಯಾರನ್ನ ಒಟ್ಟಿಗೆ ಸಂಬಳ ಬರ್ಪನೆ ಪಾತಿರ್ನ ಕೇಂದ್ರ ನಮ್ಮ ಜನಕುಲತ್ತಿ ಅದ ಎರಲಿನ ಯಜಮಾನರಕ್ಲೆ ಅಪಮಾನ ಮಲ್ತನ ಕೇಳಾಡಕಲು ಅದ ದಾಯ ಪಣ್ಪು ಜನಮ ಒಟ್ಟಿಗೆ ತನಕಲ ಪೂರ ಪುದರಿ ಇಪ್ಪುಜಿ ಮೂಲು ಅಂದು ಎರಲಿನ ಯಜಮಾನರಕ್ಲೆ ಪುದರಿಪ್ಪುನು ಈತ ಮಲ್ಲ ಸಭೆ ಟಾಕಲೆ ಮತ್ತೆ ಎಲ್ಲಿ ಮಲ್ಪೇರು ನಂಗೆ ಇಷ್ಟ ಇಜ್ಜಿ ಅದೇ ಅವಳು ಕರೆಕ್ಟ್ ತಡಾನಾಗ ಈತ ಪ್ರೇಕ್ಷಕರಿಗೆ ನಮ್ಮ ಮಕ್ಕಳಿಗೆ ನ್ಯಾಯ ಕೊರಡು ಆ ಪ್ರೇಕ್ಷಕರ ಬಾಯಿಡಿ ದಾದ ಬರ್ಕೊಂಡು ಒಂಜೊಂಜಿ ಬರಡು ಐನು ಮಕ್ಕಳು ಕೇಂದ್ರದ ಐನೇ ಬಂಡಿ ನನ್ನ ಮಕ್ಕಳು ಐನು ಕೇಂದ್ರ ಮಕ್ಕಳು ಓಲ್ಪೋದು ಮರ ಕಟ್ಟೋಡು ಮಕ್ಕಳು ಗೊತ್ತು ಮಕ್ಕಳು ಅದೇ ಆಂಡ ನಮ್ಮ ಪನ್ಪುಜ ದಾಯ ಗೊತ್ತುಂಡಿ ಮಾಡಿದವರ ಪಾಪ ಆಡಿದವರ ತಲೆ ಮೇಲೆ ಯಾಕೆ ಪಾಪ ಮಾಡೋರು ಮಾಡ್ತಾ ಇರ್ತಾರೆ ನಾವು ಆಡೋದೇ ಮಲ್ಲೇರ್ಲು ಬಲೆ ಸಮ ಸಮವತ್ತನಕ್ಕಳು ಅಂಚ ಅಂಚ ಏರ್ಲ ಏರಿನ್ಲ ಹದ್ದು ಬಸರು ದಿವನ್ನಂಚಿನ ಪರಿಸ್ಥಿತಿ ಇಜ್ಜಿ ಖಂಡಿತ ರಾಜವಣ್ಣ ನಮ್ಮ ಒಂಜಿ ಎರು ಬತ್ತು ನಾನು ಎಳ್ದ 7 ಭಾಗದತ್ತ ನಂಗೆ ಬತ್ತಾರೆ ಸಾಧ್ಯ ಇಜ್ಜಿ ಸಾಧ್ಯ ಬಕ್ಲೆ ಸೆಲ್ಯೂಟ್ ಹಾಕುಬಾ ಅಕ್ಲೆಗಳ ಆತೆ ಮರ್ಯಾದೆ ಅಕುಲ್ಲ ಆ ಮರ್ಯಾದಿನ ದಿವ ನೋಡು ಕೊರ್ಪು ನಕ್ಲೆಗೆ ಅಕುಲ್ಲ ಕೊರಡು ಮರ್ಯಾದೆ ಅತ್ತ ಅವು ಇತ್ತನ್ನ ಮಾತ್ರ ಲೋಕ ನಡಪು ನಂದಾತೆ ಅವು ಖಂಡಿತವಾದಲ್ಲ ಯಾನು ಒಂಜಿ ಪಣ್ಪುನ ಸುಧಾಕರ್ ಶೆಟ್ರೆ ಇಂದಿ ಒಂಜಿ ಕಾಲ ಇತ್ತಂದು ಇರು ಗುರುಕುಲು ಬನ್ನ ಮಾಸ್ಟರ್ ಪಣ್ಣ ಒಂಜಿ ಸ್ಟೂಡೆಂಟ್ ಪಣ್ಪುನ ಒಂಜಿ ಬರಿಯ ಪೋವೆ ಅತ್ತೆ ಇನಿ ஒரு ಸ್ಟೂಡೆಂಟ್ ವಿದ್ಯಾರ್ಥಿ ಪಣ್ಪುನಾಯಿ ಒಂಜಿ ಮಾಸ್ಟರ್ ಲೆಕ್ಚರ್ ಹಗ್ಗ ಮಲ್ಪನಾಡಿ ತರ್ಕದ ಪತ್ತ ನಾಡೆ ಮುಟ್ಟೆ ಎತ್ತದೆ ಅದೇ ದಾಯ ಪಂಡ ಕಾಲಚಕ್ರ ತಿರ್ಗೊಂದಿ ಪುನಗ ಆ ಸುಧಾರಣೆಯಲ್ಲಿ ಮಾತ ಆ ಒಂದು ಬರ್ಪ ಆ ಒಂದು ಬರೋಡಿ ಆಯ್ತು ಅರ್ಥದಾದಕೆಂಡ ಗುರುಕು ಶಿಷ್ಯ ಗೌರವ ಕೊರಪುಜಿಂದತ್ತು ಖಂಡಿತ ಗುರುಕುಲದ ಶಿಕ್ಷಣ ಬೇತೆ ಇನಿದ 2023 ಇಸವಿಡಿ ನಮ್ಮ ಬದುಕೊಂದಿ ಪುನಃ ಶಿಕ್ಷಣ ಬೇತೆ ಅತ್ತ ಇದು ಅಲ್ಪ ಎಕಡೆ ಆ ವಾಲಿಬಾಲ್ ಕಲ್ಕತ್ತಾದ ಥಂಡರ್ ಬೋಲ್ಟ್ ಒಂಜಿ ಟೀಮ್ ಬತ್ತನು ನಮ್ಮ ಇಂಡಿಯಾಗ ಒಂಜಿ ಕ್ಯಾಪ್ಟನ್ ಆತನ ಹುಡುಗಿ ನಮ್ಮ ಊರ್ದಾಯಿ ಆಯಲ ಇಂಕೊಂಜಿ ಸ್ಟೂಡೆಂಟ್ ಅಂದು ఆయన బయట ఉంటున్నా అనూష్ బొక్కొంజి ಹುಡುಗಿಯಲ್ಲಿ ಆಯಲ ಇಂಕ ಸ್ಟೂಡೆಂಟ್ ದಾಯ ಅಲ್ಪ ಮುಂಡು ಬುರ್ದು ಕುಲ್ಲು ದೀತೇರು ಮರ್ಯಾದೆ ಕೊರಂದೇನಾ ఆయన ಜೊತೆ ನಾವು ನಮ್ಮಡ ಇತ್ತು ಅತ್ತ ಗೌರವ ನಮ್ಮ ಗೌರವ ಬರೋಡು ಏನಾರ ಬಲ್ಲಿ ಗೌರವ ಎಂಚ ಬರ್ಪಡು ನಂಗೆ ಗೊತ್ತಾವಂದ ಲೆಕ್ಕ ಗೌರವ ಬರೋಡು ಅವು ನಿಜವಾಯಿನ ಗೌರವ ಜನ ಇನಿ 10 ಜನಟ ಮುರಿಯ ತುಂಬೇರ ಬಲ್ಲಿ ಇನ್ನೊಂಜಿ ಕತೆ ಇಪ್ಪುನು ಲೋಕೊಡು ಕರೆಕ್ಟ್ ಎರುಲೇರು ಒಂಜಿ ಫಂಡ್ರ ಬಂದ ಅವು ಪುಣೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ್ನೆಲ್ಲ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರನೆಲ್ಲು ಒಂದು ಈತ ಪಂದ್ರೆ ದಾಯ ಕಾರಣ ಬಂಡ ಓ ಬಲ್ಲೆ ಮೈಕಡ್ ಪಾತೆರೆ ಬಲ್ಲಿ ಇಂದು ಪಣಪನವು ಬಾರಿ ಸಮಯಡು ಬೊಕ್ಕ ಮಾತ ಆ ಒಂದುಂಡು ಅಂದ್ ಮೈಕ್ ಎಂಕುಲ್ದಾಲ ಲೋಕೋಗ ಆವಂದನ ಕಥೆಯನ್ನು ಪಾತಿರು ಜಮೂಲು ಮೈಕ್ ದಾದ ಅಂದಕೇಂದ್ರ ಜನಕುಲಿಗೆ ಮಾಹಿತಿ ಕೊರಪನ ಒಂದು ಕೇಂದ್ರ ಅಂದ್ ಪಂಡ ಕಂಬಳ ನಮ್ಮ ಎಂಚದಿ ಒಂದ ಅಂದ್ ಪಂಡ ಕಂಬಳ ಈತ ಜನ ಉಳ್ಳೇರು ಅತ ರಾಜು ನಾವು ಮಾತ್ರ ನಮ್ಮ ವರ್ಷಲ ಎಲ್ಲರೂ ತಾಕಲೆ ಅವು ಎನ್ಪನೇ ದಶಕ ಸ್ವಲ್ಪನೇ ದಶಕ
ಅವನೇ ಬನ್ನೊಂದುಕೊಳ್ಳುಂಡ ಏತ ತಾಸಕೊಲೇನಿಕೆ ಏನೋಲಿ ಅಯ್ಯೋ ಅವಕ್ಕೇಂದು ಬೋರ್ ಆದ ಅವೇತಾ ನೇ ಜನ ದಾದ ಅಪೇಕ್ಷೆ ಮಲ್ಪಿರ್ಬಂಡ ಪೊಸತ್ ದಾದ ಉಂಡು ಒಂದು ಅದೇ ಕಂಬಳದ ಸುದ್ದಿನ ನಮ್ಮ ಪನೋಡೆ ಖಂಡಿತ ಕಂಬಳದ ಸುದ್ದಿನ ಮನದ ಬೇತೆ ಪನ್ನರಾಪುಜಿ ಒಂಜಿ ಕಂಬಳಾಡು 25 ಸರ್ತಿ ದಾಖಲೆ ಪನ್ನರಾಪುಜತೆ ಆಪುಜತೆ ಬಿಡ್ಪೇರೆ ಅವು ಇತ್ತೆ ಬಿಡ್ಪೇರ ಲಕ್ಷಣ ಉಂಡು ಪಣೋಲಿ ಬೈಲು ಬುಳ್ಳ ಇನ್ನಿಲ್ಲ ಈ ಟಿವಿ ಮತ್ತೆ ಆಡ್ ಬರ್ಪಣತೆ ಆನ್ಲೈನ್ ಮತ್ತೆ ಬುಕ್ ಮಲ್ಪಣಕ್ಕೆ 8 ಜನ ಇದ್ದೀರಿ ಅಂದು ಆ ಆನ್ಲೈನ್ ಬತ್ತನ ಮತ್ತೆ ಸಮಯ ಪುಂಡ ಉಂಡ ಅಣ್ಣ ಜನಕ್ಕಲ್ಲ ಕ್ರೇಜ್ ಉಂಟುಂಡ ಮೊಬೈಲ್ ಇಂದ ಬೈದಿಂಜ ಬರ್ಪುಜ ಅಪ್ಪಗ ಜನಕ್ಕೆ ಕ್ರೇಜ್ ಬಂಡ ಒಂಜಿ ಆಯಾ ಸಮಯಗೂ ಬೋಡಿತ್ತು ಲೆಕ್ಕ ಮರ್ಲು ಅದೇ ಅಪ್ಪಗ ಕಾಲದ ಒಟ್ಟಿಗೂ ನಮ್ಮ ಪದ್ಯ ಪಾಡೋಡ ತಂದೆ ಅಂದು ಬಿರುಗಾಳಿದ ಎದುರು ಪೋಯರಾಪುಂಡ ಬೊಳ್ಳ ಬಣ್ಣಗಾಯ್ಕೆ ವಿರುದ್ಧ ಮಿಂದರೆ ಆಪುಂಡ ಬೊಳ್ಳದ ಒಟ್ಟಿಗೆ ಬೋಡು ಓಲಾಣ್ಣ ಕರೆ ಒಂದುಂಡ ಸೇರು ನೋಡು ಖಂಡಿತ ಒಂದು ಮನುಷ್ಯನ ಬದುಕು ಈ 4 ದಿನೊಟ್ಟು ಮಾತ ಪಣ್ಪಿರದೆ 4 ದಿನೊಟ್ಟು ನಮ್ಮ ದಾದ ಮಲ್ಪ ಊರಿವನು ಖಂಡಿತ ಮಾಸ್ಟರ್ ಹಿರಣ್ಯ ಒಂಜಿ ಕಡಿಟ್ ಪಣ್ತೀರಿ ವೀಕೆಂಡ್ ವಿತ್ ರಮೇಶ್ ಕಾರ್ಯಕ್ರಮಗಳು ಮಾಸ್ಟರ್ ಹಿರಣ್ಯ ಪಂಡೀರು ನಾನು ಸತ್ತ ಮೇಲೂ ಬದುಕಬೇಕು ಒಂದು ಆಯ್ತು ಅರ್ಥ ಇಂಚಿನ ಯಾನ್ ಜೀವನೋಡು ದಾನ ಎಲ್ಲ ಪುದರ್ ಮಲ್ದಂಡ ಅವು ಉರಿಯೋಡು ಯಾನ್ ತೈತ ಬಕಲ ಇನ್ ಜನ ಪಾತಿರೋಡು ನಾನು ಸತ್ತ ಮೇಲೂ ಬದುಕಬೇಕು ಎಂದು ಪಂಡೀರು ಅಂಚಾದಿ ಹಿರಣ್ಯನ ಪುದರ್ ಇನಿಕ್ಕಲ ಪನೊಂದಿಪ್ಪ ಇರಾಗ 5 ಸ್ವಾರಸ್ಯದ ಕತೆ ಗೊತ್ತುಂಡಿರಾಗ ಪಲ್ಲೆ ಎಸ್ ನಿಜಲಿಂಗ ಪೇರು ಮುಖ್ಯಮಂತ್ರಿಗಳು ಆದಿಪ್ಪನ ಕರ್ನಾಟಕದ ಬೇರೆ ನಾಟಕಕ್ಕೆ ಬ್ಯಾನ್ ಮಲ್ತಿರಿಗೆ ಬಂಡ ಇಟ್ಟು ಲಂಚ ಅವತಾರಣ ಇಂಚಿನ ಮತ್ತ ಹಿರಣ್ಯನ ನಾಟಕ ಬಂಡವು ಡೈರೆಕ್ಟ್ ಅಟ್ಯಾಕ್ ಮಲ್ಪನ ಜನ ನಾಟಕಗಳು ಅಪ್ಪಗ ನಾಟಕ ಬ್ಯಾನ್ ಅಂಡು ಉಡುಪೆ ರಾಜ್ಯಾತ ಜೋರು ಲಕ್ಷಣ ಉಂಟು ನಾಟಕ ಬಗ್ಗೆ ಮಲ್ಪಗ ಪುಣೂಲು ಬಲಿ ಬುಳ್ಳ ಚೇತನ್ ಚಂದ ಪೂಜಾರ್ ನಿರ್ಲು ಕೋಟಿ ಕರೆಟುಲ ಚೆನ್ನೈ ಕರೆಟು ಪುತ್ತೂರು ಸರ್ವೆ ಪುಟ್ಟಾಡಿ ಕಿಶೋರ್ ಭಂಡಾರ್ ನಿರ್ಲುಲ್ಲ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ ನೀಲು ಕೋಟಿ ಕೆರೆಟ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೀಲು ಚೆನ್ನೈ ಕೆರೆಟ್ ಹಲೋ ದಾದ ಅಂದ ಪಣ್ಪಣ್ ಬಿಡ್ಜಿ ಗುಟ್ಟುಡಿಪಾಡು ಅಣ್ಣ ಮಂಜೊಟ್ಟಿಡ್ತುಳು ಏತು ಪೊರ್ಲುಡು ಪಿರಪುಲೇನ್ ಪಂಡ್ರೆಜ್ಜಿ ಏತು ಪಿರಕುಲ್ಲೋಡ ಆತು ಪಿರ ಉಂತದಿರ ಮಾತಿರ್ಲ ನಿಕ್ಲೆಗೆ ಹಾಕನ್ನ ಸಲಾಮ್ ದಾಯಿ ಯಾಕಂಡ್ ಮೊಟ್ಟ ಮೂಲಿತ್ತೀರಿ ಇತ್ತೆ ನಿಕುಲ್ ಕುಲ್ದಿನ ನಗಲ ಬಾರಿ ಬಿರ್ಸೇರ್ನ ಅವಳು ನೀರೇಲು ಉಂಡೊಂದು ಮುಲ್ ದೊಂಬು ಉಂಡುದು ಎಂಕ ಗೊತ್ತಿಜಂದೆ ಅದಲ್ಲ ಬಣ್ಣೆ ಅತ್ತೇನು ಅಂಡಲ್ಲ ಇಪ್ಪಡು ಅಲ್ಪ ಕುಳ್ಳುಂಡಲ್ಲ ಎದುರು ಬತ್ತು ಕುಳ್ಳುಂಡಲ್ಲ ವ್ಯತ್ಯಾಸದಲ್ಲ ಇದ್ದ ನೀರೇಲಿ ಇತ್ತಿನೇ ಕುಲ್ದಾರತ್ತ ಆ ನೀರೇಲಿ ದಾಂತನ ಬಗ್ಗೆ ರಾತ್ರಿ ಮುಲ್ಪನೆ ಕಪಾರ ಊರು ಹೊರತ ಹೌದಾಯಿ ಈ ಶಿಸ್ತುಲು ಮತ್ತು ಕಂಬಳಡು ಗೊತ್ತದ ಅಂತ ಇತ್ತು ಉಮೇದದ ಅವು ಒಟ್ಟಿಗೆ ಬರ್ಪುನ ಆ ತಂಡ ಮಾತು ಉಂಡತ್ತ ಐಟು ಉಮೇದ ಜವಣೀರ್ ಮಾತು ಉಳ್ಳೇರು ಅಕುಲ್ ದಾಲ ಅಪೇಕ್ಷೆಗೆ ಬರ್ಪನ ಅಕುಲತ್ತು ನಮ್ಮ ಊರದ ಇರು ಒಂದು ಬರ್ಪನ ಅಕುಲು ಉಳ್ಳೇರು ಆ ಉಮೇದ ಎದುರು ಅಕ್ಲಿಗೆ ದಾಲ ಪಂಡ್ರೆಗಿಜ್ಜಿ ಆಂಡ ಒಂಜಿ ಸಭೆತ ಚೌಕಟ್ಟು నేను ಮಾತ ಒಂಜಿ ಸರಿಕಟ್ಟು ಮಲ್ತು ನೋಡಂಡ ಕೆಲವು ಸರ್ತಿ ಜೋರದ ಸೊರಟು ಪನೋಡ ಪೊಲೆ ಪಿರ ಅಂತ ಐನು ಏರ್ಲ ವೈಯಕ್ತಿಕಗೆ ತೊಂದರೆ ಇಜ್ಜಿ ಅವು ಸಾರ್ವಜನಿಕವಾದ ಪಂಪನ ಸಂಗತಿಲು ದೂರ ನೀರು ಓ ಬ್ಯಾಟ್ರಿ ಎಂಕಲ್ ಎದುರು ಡೆಪೋನಕ್ಕೆ ಏನು ನೋಡತ್ತ ಹಲೋ ದಾದಾಗೆ ಬಿಡ್ತಾರೆ గంతుడు ఉంతలేందే పన్పులెంకులు గంతుడు ఉంతలే ముగిండడే
ಅక్కడ 12 ಗಂಟೆಗೆ ಪೂರ ಕರೆತ್ತ ಸೈಡ್ದ ಬಾಟ್ಲಿನ ಪ್ಲಾಸ್ಟಿಕ್ ಪೂರ ಪೆಜ್ಜು ಸ್ವಚ್ಛ ಮಲ್ತ ಅಪ್ಪಾಗ ಒಂಜಿ ಪಾತೆರ ಪಂಡಿತ್ತ ನೀರು ಬಾಟ್ಲಿ ಇಡೀ ತಿಕ್ಕೊಂಡು ಬರಲಿ ಅಂಡ ಇನ್ನು ಒಂಚೂರು ಜಾಗೃತಿ ಅಲ್ಪ ಬರೀಟಿ ದೀವನ್ಲಿ ಪ್ಲಾಸ್ಟಿಕ್ ತೊಟ್ಟೆಲಿ ಮತ್ತೆ ಫುಡ್ ತಿಕ್ಕೊಂಡು ಏನು ತಿನ್ಲಿ ಆ ಪ್ಲಾಸ್ಟಿಕ್ ಒಂಜಿ ಬರೀಟಿ ದೀವನ್ಲಿ ಇಂಚು ದಕ್ಕೊಡ್ಚಿ ದಾಗಿ ಮುಂಡ ಕರೆಕ್ಟ್ ಬರ್ಕೊಂಡು ಬಾರಿ ಪೊರ್ಲುಡು ಸ್ವಚ್ಛತೆ ಮಲ್ತೀರು ಕಂಬಳದ ಸ್ವಯಂ ಸೇವಕರು ಒಂಜೊಂಜಿ ತುಂಡು ಪ್ಲಾಸ್ಟಿಕ್ ಬುರುಂಡಲ್ಲ ಹೊರ ಕರೆಕ್ಟ್ ಎರಲು ಪುನಗ ಏನು ಪೆಜ್ಜರು ಬಲಿಪುನ ಕುಳ್ಳಿರು ಒಂಜಿ ಮೀಟ್ ಸೆನ್ಸಾರ್ ಉಂಡು ಎರಲೇನು ಬುಡಿಯರು ಒಂದು ಸೆನ್ಸಾರ್ ಗೊತ್ತಿಜ್ಜಿ ಪ್ಲಾಸ್ಟಿಕ್ ಉಂಡು ಪೋಯಂಡ ಆ ರಿಸಲ್ಟ್ ಪಂಡ್ರೆ ಆಪುಜಿ ಒಂದು ಮಾತ್ರ ಕಷ್ಟಲು ಇಲ್ಲ ಏನು ಮಾತ್ರ ಅರ್ಥ ಮಲ್ತೊಂದು ಪ್ರೇಕ್ಷಕರ್ಲ ಕಂಬಳದ ವ್ಯವಸ್ಥೆದೊಟ್ಟಿಗೂ ಸಹಕಾರ ಮಲ್ಪೋಡು ನಿಕ್ಲೆಗ್ಲ ಜವಾಬ್ದಾರಿ ಉಂಡು ಹಲೋ ಓ ದಾದಾಗೆ ಬಡ್ಪೇರು ಒಂಜಿ ನಿಮಿಷ ಹುಡ್ತಾರೆ ಪಣೋಲಿ ಬಯಲು ಬೊಳ್ಳಾಯಿ ಚೇತನ್ ಚಂದ ಪೂಜಾರ್ನೆಲ್ಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಪುತ್ತೂರು ಸರ್ವೆ ಒಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಚೆನ್ನೈ ಕರೆತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು 1287 1339 ಏರ್ ಬತ್ತಿರ ಕರಿಕೆ ಕಾರಂಜಿ ಕಾವಲಕಟ್ಟೆ ಸತೀಶ್ ಶೆಟ್ಟನೆಲ್ಲ ಕೋಟಿ ಕೆರೆ ಪುಣಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕೆರೆ ಅಣ್ಣ ನೆತ್ತಿ ಬಿರಿಕು ಬಲ್ಲದ ಮಲ್ಲ ಸಮ ಬತ್ತನಾಗ್ಲಿ ಅಲ್ಲ ಸಮ ಬತ್ತನಾಗ್ಲಿ ಕೊಳಚೂರು ಕೊಂಡು ಹೊಡ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ಅಣ್ಣ ಬಲೆ ಕರೆತ್ತಲ್ಲ ಬಲೆ ಕೊಳಚೂರು ಕೊಂಡು ಹೊಡ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ಅಣ್ಣ ನೆತ್ತ ಬೆರಿತ ಸಾಲಿಗೆ ಅಣ್ಣ ಕರೆ ರಿಪೇರ್ದ ಜವಣ ಇರ್ಬಾರ್ದು ಉಮೇಶ್ ಅನ್ನಕ್ಕೇನೊಂದಿಲ್ಲ ನಾರ್ಬಗಲ್ಲಿ ಕಾರಂಜಿ ಕಾವಲಕಟ್ಟೆ ಸತೀಶ್ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ನೆತ್ತ ಬಿರಿಕು ಸಮ ಬತ್ತನಾಗ್ಲಿ ಬಲೆ ಹಲೋ ಓ ನೆತ್ತ ಬೆಳಿಗ್ಗೆ ಬಲ್ಲದ ಮಲ್ಲ ಒಂದು ಸಮ ಬತ್ತನ ಕೊಳಚೂರು ಕೊಂಡೋಟದಾಗಲ ಎರ್ಮಾಳದಾಗಲ ಆಯ್ತು ಬೆಳಿಗ್ಗೆ ನಾವರ್ಗ ಮಲ್ಲ ಸಾಲತ್ತೆ ಆಯ್ತು ಬರೀಕ್ಕೆ ಬಲದಿಲ್ಲ ಬಲ್ಲದಲ್ಲಿ ಸಾಲ ಅಂದು ಪಂತ್ರತೆ ಕಡೆ ಬಲದಲ್ಲಿ ಸೆಮಿಫೈನಲ್ದ ಸಾಲು ಆಯ್ತು ಬರೀಕ್ಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಆಯ್ತು ಬರೀಕ್ಕೆ ಅಡ್ಡಬಲದ ಒಂಜಿ ಸಾಲು ಆಯ್ತು ಬರೀಕ್ಕೆ ಇತ್ತ ನಾವರ್ದಲ್ಲಿ ಒಂಜಿ ಸಾಲು ಮಲ್ಪಡಾಮುಡು ಆಯ್ತು ಬರೀಕ್ಕೆ ಕುಡೊಂಜಿ ನಾವರ್ದ ಮಲ್ಲ ಸಾಲು ಆಯ್ತು ಬರೀಕ್ಕೆ ಕುಡೊಂಜಿ ಅಡ್ಡಬಲದ ಸಾಲು ಆಯ್ತು ಬೊಕ್ಕ ಬಲ್ಲದ ಮಲ್ಲ ಸೆಮಿಫೈನಲ್ದ ಸಾಲು
ಅಣ್ಣ ಗಂತದಲ್ಲ ಹಾಕೊಡ್ಚಿ ದಾಯಿಗೆ ಬಲೆ ಐನ್ ಪೂರ ಮದತ್ ಬಿಡ್ತೀರಿ. ಹಲೋ ಅವರತ್ತ ಅವರಕ್ಕೆ ಬಲೆ ಅಲ್ಲ ಒಟ್ಟಿಗೆ ಬಲೆ ಕಾರಂಜ ಕಾವಳ ಕಟ್ಟದಾಗಲಿ ಕೋಟಿ ಕೆರೆಟ್ ಪುಣಚ ಬಯಲು ಗುತ್ತದಾಗಲಿ ಚೆನ್ನೈ ಕೆರೆಟ್ ಅಣ್ಣ ಬಲ್ಲದ ಬಲ್ಲ ಸಮ ಸಮವತ್ತನಾಗಲಿ ಎರ್ಮಾಲ್ ತಗಲ ಕೊಳಚೂರು ಕೊಂಡೋಡ್ದಾಗಲ ಅಣ್ಣ ಬಲೆ ಎರ್ಮಾಲ್ದಾಗ್ಲ ಕೊಳಚೂರು ಕೊಡೋದಾಗ್ಲ ನಿಗ್ಲಿ ಪೋತಿ ಜರ್ಗನ್ನ ಗೆರ್ದಡೆ ನಿಗ್ಲಿಗೆ ಸಾಲು ನೆತ್ತ ಬರೀಕ್ ನಿಗ್ಲಿ ತಯಾರಾದ ಬೋಡು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿರನ ಸಾಲು ಅಣ್ಣ ಬಲ್ಲದ ಎಲ್ಲಿರನಾಗಲಿ ನಿಗಲ ತಯಾರಿಪಡು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಐತಪ್ಪ ಗಣಪ ಭಂಡಾರನ ರಡ ನಂಬರ್ದಿಲ್ಲ ನೂಜಿಪ್ಪಾಡಿ ಅಂಬರ ನೆಲೆಯ ಪ್ರಣಮ್ ಕುಮಾರ್ಲ ಅತಿ ಬೇರೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂಜನೇ ನಂಬರ್ದಿಲ್ಲ ನೀಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ಬಿರಬಲೆ ಅಡಿಗೆ ಆಪಿದ್ದೀನಿ ಬಿರಬಲೆ ಒಗ್ಲಕ್ ಹತ್ತದಾನೆ ಅಂಡು ನಿತ್ತ ಬಿಡ್ರಿ ಅಂದೆ ಓ ಬಲೆ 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 ಎರಡು ಬದಕಲ ಬಲೆ ಲೆತ್ತನ್ ಬಲೆ ಕಾರಂಜ ಕಾವಳ ಕಟ್ಟ ಸತೀಶ್ ಶೆಟ್ಟನರ್ಲ ಕೋಟಿ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡನೇ ನಂಬರ್ದಲ್ಲೂ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡನೇ ನಂಬರ್ದ 13.50 14.20 ಕೋಟಿ ಕರೆತ್ತ ಅಣ್ಣ ಬಲದ ಮಲ್ಲೇರ್ಲು ಬಲೆ ಕರೆಕ್ಕ ಬಲೆ ಕೊಳಚೂರು ಕೊಂಡೋಡ್ದಕ್ಕಲ್ಲ ಇರ್ಮಾಡ್ದಕ್ಕಲ್ಲ ಬಲೆ ಹಲೋ ಓಗೋ ಬಲ್ಲದ ಮಲ್ಲೇರ್ಲಿ ಒಂದು ಆಮೆ ಇರೋದು ಕಡಪುಡ್ಲಾಗೆ ಅವಳು ಇಲ್ಲಾರಾ ಅವಳಿದ್ದು ರಾಮೇಟಿ ಹಾಕಲಿ ಮತ್ತೆ ವ್ಯವಸ್ಥೆ ಮಲ್ತು ಕೊಡ್ತಾನತ್ತ
ಕೊಳಚೂರು ಕೊಂಡೊಡ್ದಕ್ಕಲ್ಲ ಎರ್ಮಾಳದಕ್ಕಲ್ಲ ಅಲ್ಲ ಬಲೆ ಸಮ ವರ್ತನಕ್ಕಲ್ಲ ಬಲೆ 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 ಪೂರಕ್ಲಿಗೆ ಸೈಟ್ ಮಲ್ತು ಕೊಡ್ತಾನೆ 25-40 20/30 ಇಂಚ್ ಮತ್ತೆ ಮಲ್ತು ಕೊಡ್ತಾನೆ ಆಮೆ ಇಟ್ಟೆ ಪೂರ ಅವಳೇ ಉಳ್ಳಿರಕಳು ಬಾರಿ ರೇಟ್ ಜಾಗ ಮಲ್ತು ಕೊಡ್ತಾನೆ ಅತ್ತ ಎಡ್ಡೆ ರೇಟ್ದ ಜಾಗನು ಇತ್ತ ಬಿಡೋಲಿ ಬೇರೆ ಮಲ್ಪನ ಹಾಕ್ಲಿಗೆ ಒಂಜಿ ಐನ ಅಂಗಡಿ ಮಲ್ಪನ ಜಾಗನ ನಮ್ಮ ಎರ್ಲಿನ ಅಕ್ಲಿನ ಮೋಕೆಡು ಅಕ್ಲಿನ ಬೇರೆ ದೆಪ್ಪದು ಎರ್ಲಿನ ಕಟ್ಟ ಜಾಗ ಮಲ್ತು ಕೊಡ್ತುಂಡು ಬಾರಿ ಸೋಗಡ ಅತ್ತ ಅಕ್ಲು ಕರೆಕ್ ಬರ್ದಕ್ಕೆ ಹೋಯ್ತು ಕೈತಲ್ಲ ಅವಡು ಆರಾಮದ ಜಾಗ ಇಪ್ಪಡು ಒಂದು ಮಲ್ತು ಕೊಡ್ತೀನತ್ತವು ಬಲ್ಲದ ಒಜ್ಜಿ ಪಾಲಕರು ಕೈದೇರ್ತೇನೆ ಬರೋದಿಲ್ಲ ನನ್ನೊಂದು ಜವಾಬ್ದಾರಿ ಇತ್ತ ವ್ಯಕ್ತಿ ಜಿಲ್ಲಾ ಕಮಲದ ಅಧ್ಯಕ್ಷರು ನಿರ್ಮಲ್ ರೋಹಿತ್ ಆರು ದುಂಪು ಬತ್ತು ಕರೆಕ್ಕೆ ಜಪ್ಪಳಿತೀನಿ ಆರು ಎಲ್ಲರೂ ಬತ್ತದು ಬರಳಿತೀನಿ ಆರು ಪಂಪೇರು ದಾದ ಗೊತ್ತುಂಡಿದೆ ಯಾನು ಜಿಲ್ಲಾ ಕಮಲದ ಅಧ್ಯಕ್ಷ ಹೋಗೈತೆ ಕಮಲ ಬಣ್ಣ ರೋಹಿತ ಗಿಡ ಮಾತ್ರ ಅಂಚಬಳ್ಳಿ ಇಕ್ಕಳಿಗೆ ರೋಹಿತ್ ಅಣ್ಣೆ ಪುತ್ತೂರದ ಕಮಲಗೆ ಭಾರಿ ಆ ಕಾಲಡಿಗಳೊಟ್ಟಿಗೆ ಭಾರಿ ಸಹಕಾರ ಮಾಡ್ತಾರೆ ಜನ ಕೊಡ್ಚೂರ್ದ ಸುಕುಮಾರ ಶೆಟ್ಟರ ಜನರಿಗೆ ಕಂಬಳ ವ್ಯವಸ್ಥಿತವಾದ ಮಲ್ಪಣ ಕಂಬಳದ ಆ ಭಾರಿ ಭಾರಿ ಪ್ರಯೋಗಗಳನ್ನು ಪ್ರಾರಂಭ ಮಾಡ್ತಾರೆ ಕೊಡ್ಚೂರು ಕೊಂಡು ಸುಕುಮಾರ ಶೆಟ್ಟರು ಅಂದ ಮುರಣಿಲ್ಲ ಸುಧಣ್ಣ ಜತ್ತಿ ಇರ್ಲಿಕ್ಕೆ ಚಾನ್ಸ್ ಮಲ್ತಿನ ಉದ್ದೇಶ ಸುಕುಮಾರ ಶೆಟ್ಟರ್ ದಾಯಗನ್ ಬಂದ ಕಂಬಳ ತಡಾಪಣೆ ಬೇಗ ಮಲ್ಪರ ಆಪಣ ಅಂದ್ ಒಂಜಿ ಪ್ರಯತ್ನ ಬರ್ತೀನಿ ಬಾರಿ ಮಲ್ಲ ಪ್ರಯತ್ನ ಮಾಡ್ತೇನೆ ಫಲ ತಿಕ್ಕಿಜಿಂದ ಬಂಡ ಇರಗ್ಲ ಗೊತ್ತು ಇರ್ಲ ಬತ್ತಿ ಇತ್ತಾರೆ ಒಂಜಿ ಪುರತರು 1 ಗಂಟೆ ಇರ್ಲು ಕರೆಕೆ ಬೈಜ ಈತ ಪ್ರಯತ್ನ ಬರ್ತದೆ 1 ಗಂಟೆ ಕರೆ ಕಾಲಿದಿ ಒಂದು ಕಂಬಳ ಬೇಗ ಮುಗಿಪೋಡು ಪಂಪನ ಉಮೇದಿಗೆ ಒಂಜಿ ಚೌಳಿ ಇರ್ಪಾಡ್ಲೆ ಕಾಂಡ ಇಜ್ಜ ಅಪ್ಪಗ 5 ಬುಕ್ಕದ ಕಂಬಳ ಕುಡ್ಲದ ಕಂಬಳ ಅವೇ ಕ್ರಮ ಮಲ್ತ ಪರಿಣಾಮ ದಾಲ ಆಯ್ಜಿ ಇನಿ ಪುತ್ತೂರ್ದ ಕಂಬಳಡು ದುಂಬದ ಲೆಕ್ಕನೆ ಮಲ್ತ ಸಾಕಾರ ಕೊರ್ಲೆ ಬಂಡ ಕೇಂಡ ಎರ್ಲು ಕರೆಕ್ ಬಲಿ ಬತ್ತಿ ಬುಗದ ಕತೆ ಬೇತೆ ಕರೆಗೆ ಬನ್ನಗ ತಡ ಮಲ್ಪುಡ್ಚು ಇನ್ ಪಂಡ ಕಾರಣ ಲಿಪ್ಪ ಅಂಡ ಎರ್ಲು ಕರೆಕ್ಟೇ ಇದ್ದಂತೆ ಕರೆ ಕಾಲಿದಿ ಒಂದು ಕಂಬಳ ಮಲ್ಪನೆಗೆ ಅದು ಅರ್ಥ ಉಂಡು ಅತ್ತ ಐಕೆ ಇತ್ತೆ ಬಲ್ಲದ ರಡ್ಡು ಪಾಲ್ದಕ್ಕಲ್ಲ ಜವಾಬ್ದಾರಿತವಾದ ಜನಕಲು ಏನು ದುಂಬು ಬತ್ತದ ಮೂಲು ಬಳ್ಳ ಬಗರಿಯರ 10 ನಿಮಿಷ ಕರೆಕ್ಟ್ ಇತ್ತು ಎಲ್ಲರೂ ಬಿಡ್ಬಹುದು ಸರಿ ಇದು ಇಡೀ ಜಿಲ್ಲೆಗೆ ಇಡೀ ಓಳು ಮಾತಲ್ಲ ಕಂಬಳದಕ್ಕಳು ಓಳು ಪೂರ ತೂಪೇನ ಮಕ್ಕಳಿಗೆ ಕಂಬಳದ ಬಿತ್ತಿ ಪ್ರೀತಿ ಮಾಡೋದನ್ನ ಇಚ್ಚಿನ ಒಂದು ವ್ಯವಸ್ಥೆ ಆಗಿರುತ್ತಲ್ಲ ಇದು ಕಂಬಳನೇ ಹತ್ತದ ಖಂಡಿತ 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 ಅವು ಕೋಡೆ ಕಂಬಳ ಶುರುವಾನಕ್ಕೆ ಬಂತ ಮಾತಾ ವಿಭಾಗದ ಮಕ್ಕಳಿಗೆಲ್ಲ ಒಂದೇ ಸೂಚನೆ ಜೂನಿಯರ್ ದಕ್ಕಲೆ 3 ನಿಮಿಷ ಸೀನಿಯರ್ ದಕ್ಕಲೆ 5 ನಿಮಿಷ ಕಾಪ ಕರೆಕ್ಟ್ ಬತ್ತನ ಇತ್ತನ ಇರಲಿಲ್ಲ ಬಿಡ್ಬವ ಇಂದು ಮಾಲಿಂಗೇಶ್ವರ ದೇವರನ್ನ ಎದುರು ಪಣೊಂದು ಇಪ್ಪನ ಪಾತೆರ ಮಾತಾಡಿಗಿಲ್ಲ ಬೊಕ್ಕ ಇರಲಿ ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ರಾಜವಣ್ಣ ಓ ಬಾರಿ ಆತ ಸಮಯ ನಮ್ಮ ಕಂಬಳದ ಬಗ್ಗೆ ಬೇತೆ ಬೇತೆ ವಿಚಾರ ಮಾತಾಡ್ಬ ಪುತ್ತೂರಿನ ಇತಿಹಾಸ ತೆರಿಯಂದನ ಕಡೆ ತೆರಿಪೋಣ ನಮ್ಮ ಧರ್ಮ ಇಡೀ ಜಿಲ್ಲೆ ರಡ್ಡು ಪೂಕರ ಇತ್ತಿನ ಕಂಡ ಇತ್ತಿನ ದೇವರ ಮಾಲ ಕಂಡಡೆ ರಡ್ಡು ಪೂಕರ ಇಡಿಕ್ಕಲ ಅಪ್ಪಡು ಮೂರು ರಡ್ಡು ನಾಗಗ ತಮ್ಮಿಲ ಅವಡು ನಾಗಣಿಪುಣ ಮಲ್ಪಣ ದುಬ್ಬದಾಗಲ ಕ್ರಮ ಮಾತುಂಡು ಇಡಿಕ್ಕಲ ಬೆನ್ನಿ ಜನ ಆ ಜಾಗೆಡು ಪೂಕರೆ ಮಾಡಿ ಇಂತಗಳ ಸಾಕ್ಷಿ ಎದುರುಡೆ ತೋಚಿಡಲ್ಲ ಅಂದು ಅಚ್ಚಿನ ರಟ್ಟು ಪೂಕರೆ ಸಾಂಕೇತಿಕವಾದ ಪಾಡೋಡಿ ಅಷ್ಟಮಂಗಳ ಪ್ರಶ್ನೆ ತೋಚಿದ್ರೆ ಆ ಕ್ರಮನ ಮಲ್ತಿದ್ದಿತ್ತಲ್ಲ ದೇವರಿಗೆ ಸಮಾಧಾನ ಇದ್ದಿದ್ದು ಮೂಲ ಕಂಬಳ ನಡಪುಣೈಕಲ ಅಷ್ಟಮಂಗಳ ಪ್ರಶ್ನೆ ಕಂಬಳ ಆವೊಂದು ಬರಡುದು ನಡತೋದು ಬರಡುದು ಮಲ್ಪಣೆಗಳನ್ನ ತೆರಿಪಾದು ಕೊಡ್ತೇನೆ ಅಜ್ಜದ ಈ ಮಣ್ಣದ ಭಾರಿ ಕಾರ್ಣಿಕದ ಮಣ್ಣು ಮುಲ್ಪ ಬಹುಮಾನನೇ ಅತ್ತಪ್ಪ ಮುಲ್ಪ ಪಾಲು ಪಡೆಪುಣವೇ ಪ್ರಸಾದ ಅವು ಪಾಲು ಪಡೆಪುಣ ಪ್ರಸಾದ ಪ್ರಾಮಾಣಿಕವಾದ ಪಾಲು ಪಡೆಪುಣಲ್ಲ ಒಂದು ಪ್ರಸಾದ ಅಂದು ಮಹಾಪ್ರಸಾದವು
ದಾನ ಮಕ್ಕಳು ತೋಚೇನತ್ತ ಪುತ್ತೂರದ ಅಷ್ಟಮಂಗಲದ ಪ್ರಶ್ನೆ ಪ್ರತಿ ದಿನ ಅಲ್ತ ವಿಷಯದಲ್ಲಿ ಮಾತ್ರ ಪೇಪರ್ ಬರೋದಿತ್ತ ಎಂಚ ವಿಧಿವಿಧಾನಗಳು ಮಾತ ಅವಡು ಒಲ್ ತತ್ವ ಪೋತುನ ಪಂಪನೇನು ಮಾತ ವೈದಿಕ ವಿದ್ವಾಂಸರು ಮಾತ ಪ್ರಶ್ನೆ ಪಂತೀರು ಆ ಕ್ರಮಕ್ಕೂ ಮಾತ ಅನುಷ್ಠಾನಗೂ ಬತ್ತಿಪ್ಪು ಅಂದು ಎನ್ನುವ ನಮ್ಮ ಅದಾಯೊಂಡ ಅಷ್ಟಮಂಗಲನ ಈ ಬಳಿಮೇಕೆ ಹೆಣ್ಣುಮಕ್ಕಳಿಗೆ ಐಕೆ ಅಷ್ಟಮಂಗಲ ನೇರ ಪ್ರಶ್ನೆ ಜನ ಬಂಡ ಬಳಿಮೇಕೆ ಏನ್ರೆ ಮನಸ್ಸಿತ್ತನೇ ಆ ಬಲಿಮೆಗೆ ಪಣ್ಣ ಪಿರಿಮಲ್ಪರೆ ಯೋಗ್ಯತೆ ಇತ್ತನೇ ಮಾತ್ರ ಬಲಿಮೆಗೆ ನೋಡು ಇದನ್ನ ಬಲಿಮೆಗೆ ಏನ್ರೆ ಬಲ್ಲಿ ಇನ್ನೊಂದು ಶಾಸ್ತ್ರ ಉಂಡು ಐಕೆ ಪಿರಿಮಲ್ಪರೆ ತಾಕತ್ತಿತ್ತನೇ ಯೋಗ್ಯತೆ ಇತ್ತನೇ ಬಲಿಮೆಗೆ ನೋಡು ಇದನ್ನ ಬಲಿಮೆಗೆ ಅಂದ್ರೆ ಪೋಯರ್ನ ಬಲ್ಲಿ ಅಂಚ ಯಾನ್ ಎಕಡೊಂಜಿ ಪಾತಿರಮಂಡೆ ಅಷ್ಟಮಂಗಲದ ಕಥೆ ಇಂಚ ಉಂಡು ಒಂದೊಂಜಿ ಘಟನೆ ಎಲ್ಲ ದೇವರನ್ನ ಎದುರುಡು ಕುಲ್ದವಲ್ ಪಾಡ್ದು ಇಂಚ ಮತ್ತೆ ಆವುಡು ಪಂಡು ವೈದಿಕ ವಿದ್ವಾಂಸರು ಮಾತ ಪಂಡ್ಪೇರು ಒಟ್ಟಾರೆ ಎಂಜಿನ ಅಂದ್ ಪಂಡ ಮಾಲಿಂಗೇಶ್ವರನ ಆ ಜಾಗ ಎಂಚ ಅಂದ್ ಪಂಡ ಅವಳು ಸಾನ್ನಿಧ್ಯ ವೃದ್ಧಿಯಾತನ ಜಾಗ ಒಂಜಾತು ಜನ ಅವಳು ಅಡ್ಡಬರುದು ದೇವರೇ ಅಂದ್ ಪಂಡ ಜಾಗ ದೇವಸ್ಥಾನಕ್ಕೆ ಬರೋದು ಪಂಪನ ಉದ್ದೇಶ ಅವು ಈಜಿನ ಅಲ್ಪ ಮಾರ್ಗ ಬರೋದು ಅಡ್ಡ ಬರೋಲ್ಲತೆ ಸಾನ್ನಿಧ್ಯವಲು ನಿಜವಾಗ್ಲೂ ಇಲ್ಲದ ತುಳಸಿ ಕಟ್ಟದ ಪಾವಿತ್ರ್ಯತೆ ದಾದ ಊರಿಗೊಂದು ದೇವಸ್ಥಾನ ಮನೆಗೊಂದು ದೇವಸ್ಥಾನ ಅಂದ್ಬಲ್ಲ ತುಳಸಿ ಕಟ್ಟೆ ಹಾಗೆ ದೇವಸ್ಥಾನಕ್ಕೆ ದಿನಲ್ಲ ಪೋಯರ ಅಪ್ಪುಜಿ ಕನಿಷ್ಠ ಕಾಂಡ ತುಳಸಿಗೊಂದು ನೀರು ಮೈತ ಬೈಯ ಒಂದು ದೀಪ ದೀದ ಈಗ ಸುತ್ತು ಬತ್ತದ ಪ್ರಾರ್ಥನೆ ಮಲ್ತಂಡ ಹಾಗೆ ದೇವಸ್ಥಾನ ಪೋಯಿನ ಪುಣ್ಯ ಫಲ ಉಂಡಿಗೆ ರಾಜವಾಡ ಓ ಈ ಅಷ್ಟಮಂಗಳ ಪ್ರಶ್ನೆ ಬರ್ಕೊಳಕಲ್ಲ ಇತ್ತ ಮಾತೇನು ಅಲ್ಪ ಅಲ್ಪ ಪ್ರಶ್ನೆ ಬಂದಿಪ್ಪೇನು ಈ ಅಷ್ಟಮಂಗಳ ಅವಡು ಒಜ್ಜಿ ದಿನ ಆರೂಢ ಪ್ರಶ್ನೆ ಅವಡು ಸ್ಥಳ ಪ್ರಶ್ನೆ ಅವಡು ತಾಂಬೂಲ ಪ್ರಶ್ನೆ ಅವಡು ಅಷ್ಟಮಂಗಳ ಸ್ವರ್ಣ ಪ್ರಶ್ನೆ ಅಂತ ಸುಮಾರು ವಿಭಾಗಗಳು ಉಂಟು ಉಂಟು ಅಂದದ್ದು ಆಯ್ತು ಒಂದೊಂದು ವಿಭಾಗ ಬೇತೆ ಬೇತೆ ರೀತಿಯ ಚಿಂತನೆಲ್ಲ ಇದು ಏನು ಬರೋಡು ಮಕ್ಕಳ ಅಣ್ಣ ಎರಳ ಮಕ್ಕಳು ಕರೆಕ್ಟ್ ಬರೋಡು ಎರಮಾಲ ಕುಲ್ಲ ಕೊಳತೂರು ಕೊಂಡೋದಕ್ಕಲ್ಲ ನಮ್ಮ ಸ್ವರ್ಣ ಪ್ರಶ್ನೆ ಈಡಿ ಮುಖ ಬರ್ಬಲ ಗೆಜ್ಜಿ ಮಗಳು ಬಲ್ಲದ ಎರಡು ಎಲ್ಲಿ ಅಕ್ಕಳು ಒಳಗೆ ಬತ್ತ ಬರಡು ಬಲೆ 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 ಬುಡ್ಡೆ ಬತ್ತನಾಗ್ಲಿ ಬಿಡ್ಬಾಗ ಬಿಡ್ಬಾಗ ಸುಧಣ್ಣ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 82 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ 4 ಜೊತೆಯಲ್ಲೂ ಕೂಟೋಡು ಹೊರಿದ ಸೆಮಿಫೈನಲ್ ಕರೆದಿಪ್ಪರೆ ಬೆಳ್ಳಾರಿ ಕುಂಟುಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಲ ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕುಲ್ಲ ದಯವಿಟ್ಟು ಬರೋಣ ಬೆಳ್ಳಾರಿ ಕುಂಟುಪಡಿ ಗೊತ್ತು ಸುರತ್ಕಲ್ ಪಾಂಚಜನ್ಯ ಪುತ್ತೂರು ಸರ್ವೆ ಪುಣಚ ಬೈಲು ಗೊತ್ತು ಲೂಜು ಪಾಡಿದಕ್ಕಳು ಬತ್ತಿಲ್ಲ ಬಲ್ಲದ ಎಲ್ಲಿಯ ಬಿಳೂರು ಬೇಗನೆ ತಕ್ಕಳು ಬರಡು ಎನ್ನ ಸ್ವರ ಸ್ಪಷ್ಟ ಕೇಳುದುಂಡ ರಾಜವಣ್ಣ ಸ್ವರ ಕೇಳುದುಂಡು ಅಂಡ ಡಬ್ಬಿಗೆ ಕಲ್ಲು ಬಾಳದ ಆಡ ಎಲ್ಲಕ್ಕ ಹೌದುಂಡು ಅವು ಎಂಚ ಗೊತ್ತುಂಡಿದೆ ಒಂದು ಕೇಳುದುಂಡು ಡಬ್ಬಿಗೆ ಕಲ್ಲು ಪಾಡಲಿಕ್ಕೆ ಆಡದ ಕೇಳ ಭಾಷೆ ಹೋಗುತ್ತುಂಡ ಮಲಯಾಳ ಭಾಷೆ ಉಂಡತಿ ಅವು ಎಂಚ ಅಂದ ಬಂಡೆ ಈ ಮಲ್ಲ ಚೆಂಬುದ ಮಂಡೆ ಒಂಜಿ ಐತೆ ಉಲಾಯ್ಡು ಒಂಜಿ ಮೀಪುನ ಒಂಜಿ ರಂಕ ಪಾಡುವತ್ತ ಅವು ಆಡನಾಗ ಎಂಚಕೆಂಡು ಮಲಯಾಳದ ಅಕ್ಷರದ ಅಕ್ಷರ ಮಂಡ ಜಿಲೇಬಿ ತುಂಡು ಮಲ್ತದಿ ಕೈಲಿ ಜಿಲೇಬಿ ಲೆಕ್ಕನೆ ಜಿಲೇಬಿಲ ಮಲಯಾಳ ಅಕ್ಷರ ಒಂಜೆ ಒಂಜೆ ಕೊಳಚೂರು ಕುಂಡೋಟು ದಾಖಲೆ ಕರೆಕ್ಟ್ ಬರ್ತೇನೆ ಹಲೋ ಓ ಕೊಳಚೂರು ದಾಖಲೆ ಬರ್ತೇನೆ ಎರ್ಮಾಲ್ ದಾಖಲೆ ಬರೋಡು 5 ನಿಮಿಷ 5 ನಿಮಿಷ
ಹಲೋ ಹಲೋ ಓ ಏನ್ ಮಾಡ್ಬೇಕು ಬರ್ತಾರ ಇಜ್ಜಿ ಕೊಳಚೂರು ದಾಖಲು ಬರ್ತಾರೆ ಬಲ್ಲದ ಎಲ್ಲಿಯ ಒಂಜಿ ಬಾಲ್ ದಾಖಲು ಬರ್ತಾರೆ ನೂಜಿಪಾಡಿ ದಾಖಲು ಬೈದೇರು ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆತ್ತ ಬಿಯರ್ಲು ನಿಗುಲ್ಲ ಬರದು నువ్వే పరిస్థితి ఆపను ಒಂಜಿ ಜೊತೆ ಇರಲಿನಕ್ಲು ಬರ್ಪನು ಬೊಕ್ಕೊಂದು ಜೊತೆ ಇರಲಿನಕ್ಲು ಬರ್ರೆ ಇಜ್ಜಿ ಕಂಬಳ ಸುಧಾರಿಪನು ಮಂಡೆ ಇಂಚ ಇತ್ತೆ ಎರ್ಮಾಳ್ ರೋಹಿತ ಹೆಗ್ಡೆರ್ಗೆ ಜವಾಬ್ದಾರಿ ಇಜ್ಜ ಇಜ್ಜ ಇಪ್ಪಡತ ಒಂಜಿ ಎರುತ್ತ ಯಜಮಾನಿಯಾದ ಜವಾಬ್ದಾರಿ ನಾನು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಜವಾಬ್ದಾರಿ ಮೂಲ ಚಂದ್ರಣ್ಣೆ ಪಣಂದುಲ್ಲೇರು ಪುತ್ತೂರು ಕಂಬಳದ ಅಧ್ಯಕ್ಷರಾಗಿ ಅರೆಗೆ ಡಬಲ್ ಜವಾಬ್ದಾರಿ ಉಂಡು ಎರ್ಲು ಕರೆಕ್ಕೆ ಬಂದಂಗನೆ ತಡೆ ಮಲ್ತಂಡ ಕಂಬಳ ಬೇಗ ಸುಧಾರಿಪನಕ್ಕಳು ಏರು ಒಂದು ಕಂಬಳ ಇಂಚಾತನ ಸುಧಾಕರಿಸಿದ ಗೊತ್ತುಂಡ ಓ ಓಹೋ ಓಹೋ ಓ ನೀವು ಕರೆ ಮಾಡುತ್ತಿರೋ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದಿಂದ ಹೊರಗಿಲ್ಲ ಅಂಡ ಮೂಲಿತೆ ಒಂಜಿ ಬಾಲ್ದಕ್ಲು ಬತ್ತೇರು ಬೊಕ್ಕೊಂಜಿ ಬಾಲ್ದಕ್ಲು ಬಲ್ಲದ ಎಲ್ಲಿ ಹಾಕಲು ಆಗಲ ಏ ಬಿ ಉಂಡು ಬತ್ತೇರು ನಾಕ್ಲೇನು ಬುಡ್ಪ ಬಾಯಿಂಕ್ಲು ಹಲೋ ಓ ಏರ್ ಬತ್ತೀರಣ್ಣ ಓ ಏರ್ ಬತ್ತೀರಿ ಕೊಳಚೂರ್ದಕ್ಲು ಕರಿತುಲ್ಲೇರು ಏರ್ಮಾಳದಕ್ಲು ಗಿಡದಲ್ಲಿ ಬತ್ತೇರು ಬಲೆ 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 5 ಮಿನಿಟ್ ಆತ ಜಾತ ಓ 5 ಮಿನಿಟ್ ಆತ ಜಾತ ಇಜ್ಜಿ ಇಜ್ಜಿ ರಾಜೀವಣ್ಣ ಓ ಸಮ ಬತ್ತನಗಳು ಬತ್ತದ ಕಾಂತುಡು ಉಂತುದೇರು ಒಂಜಿ ಬಾಲ್ದ ಬಲ್ಲದ ಎಲ್ಲಿ ಹಾಕುದು ಕಟ್ಟದು ಬತ್ತದು ಉಂತುದೇರು ಇತ್ತ ಏರು ಗಿಡವನ ರಡ್ಡು ಜನಲ ಆ ಬಲ್ಲದ ಎಲ್ಲಿ ಅಕ್ಕುಲೇ ರಡ್ಡು ಜನ ಬರೋಡು ಆತ್ನೇತ ಈ ಬಲ್ಲದ ಎಲ್ಲಿ ಹಾಕಲು ಉಂತೋಡು ಎಂಗ್ಳು ಗಿಡ ಒಂದು ಪೋಡ ಬೊಕ್ಕ ಬರೋಡ ಅಂತ ಕೇಳಿದೆ ಗಿಡ ಒಂದು ಬರೋಡು ಬರೋಡ ಸುಧಾಕರ್ ಶೆಟ್ರೆ ಸುಧಾರಣೆ ಮಲ್ಪನ ವಿಷಯಡು ಖಂಡಿತ ನಮ್ಮದಾಲ ಆಕ್ಷೇಪಣೆ ಇಜ್ಜಿ ಖಂಡಿತ ಇಜ್ಜಿ ಮಾತ್ರ ಒಕ್ಕ ತಡ ಮಲ್ಪರೆ ಬಲ್ಲಿ ಐನಾಕುಲ ಆಲೋಚನೆ ಮಲ್ಪೋಡು ಬಾರಿ ತಡತ್ ಮೂಜಿ ನೆತ್ತ ಬೆರಿಕ್ ಒಂದು ಸಾಲು ಉಂಡು ನೆತ್ತ ಬೆರಿಕ್ ಎರಡು ಸಾಲು ಉಂಡತ್ತ ಬೆರಿಕ್ ನಿಕ್ಲು ಬಲ್ಲಿ ಎರ್ಲಿನ ಕಲೆಗೆ ಅನುಕೂಲ ಮಲ್ತು ಕೊರ್ಪನಂಚಿನ ಸಾವಿರ ಸಾದಿ ನಾಡ್ಗ ಐದು ದಾಲ ತರಬೇತಿ ಇಜ್ಜಿ ಆಂಡ ಎರ್ಲು ಕರೆಕ್ ಬರ್ಪನ ಪೊರ್ತುಗು ಬತ್ತಿರ್ನ ಜಪ್ಪನ ಪೊರ್ತುಗು ಜತ್ತೆರ್ಡ ಕಂಬಳನ ಹರಿವಾಣ ಹಿಡಿದ ಆರತಿ ಮಲ್ತಲೆಗೆ ಮಲ್ಪರೆ ಅಪ್ಪುಜಿ ಸುರತ್ಕಲ್ ನಕಲು ಪಂಚಜನ ನಕಲು ಬೈಜರ ಸುರತ್ಕಲ್ ಪಂಚಜನ ನಕಲು ಸೆಮಿಫೈನಲ್ ಕರೆದೆಪ್ಪರೆ ಬರೋಡಣ್ಣ ರಾಜವಣ್ಣ ಅವ್ರು ಬಂತಾರೆ ಬಲ್ಲದ ಎಲ್ಲಿ ಹಾಕಲ್ಲ ಸಮಸ್ಯೆ ಮೂಲದಾಲ ಬಂತು ಜೀರು ಎಕಡೆ
ಓ ಅಂದ ಅಂತಾರ ಪಂತಿರು ಅವು ಒಂಜಿ ಸಾಲು ಗ್ಯಾಪ್ ತಿಕ್ಕೊಂಡು ಪಂಡದ ನಮ್ಮ ನಾರ್ಮಲ್ ಅದಿತ್ತ ಅವು ಸಮಾಸ ಬತ್ತನತಿ ಅಂದ ಅಂಚಾದ ನನ್ನ ತೆಂಜಿನ ಮಲ್ಪಡು ಒಂದು ಈ ಆಲೋಚನೆ ಮಲ್ಪಡು ಇತ್ತೆ ಮಕ್ಕಳು ತಡ ಮಲ್ಪುಜರಿಗೆ ಸಮ ಬತ್ತನಕಲು ಆಂದಲ್ಲ ಗಿಡವನಕ್ಲಾಕ್ಲಿ ಬರತ್ತ ಕೂಡ ಅಂದು ಐಕಿತೆ ಇತ್ತೆ ಕರೆಕ್ಟ್ ಎಲ್ಲಿ ಏರಿಪ್ಪನು ಓ ಬಲ್ಲೆ ಕರೆಕ್ಟ್ ಒಂಜೊತೆ ನೂಜಿ ಪಾಡ್ದಕ್ಲು ಬತ್ತು ಉಂತೇರು ನೂಜಿ ಪಾಡ್ದಕ್ಲು ಗಿಡ ಒಂದು ಬರಡು ಐದು ಬೊಕ್ಕ ನಮ್ಮ ಒಂಜಿ ಕೆಲಸ ಮಲ್ಪುಗ ನಾವಿರದ ಮಲ್ಲ ಸಾಲ್ ಮಲ್ಪುಗ ನಾಯಿರದ ಮಲ್ಲ ಒಂಜಿ ಸಾಲ್ ಮಲ್ತದು ಬಲ್ದ ಎಲ್ಲಿ ಒಂದು ಸಾಲ್ ಮಲ್ಪುಗ ನಾವೇರು ಮಲ್ಲೆಟ್ಲ ಗಿಡ ಬರೀ ತೊಲೆಗೆ ಬೊಂಡ ಅಡ್ಡ ಬಲ ಇದಕ್ಲಿ ಒಂಜಿ ಬಾರ್ದಕ್ಲಿ ಎತ್ತೊಂದು ಅಕ್ಕುಲ್ಲಾರ ಅಡ್ಡಿ ಜತೆ ಉಲ್ಲತ ಇತ್ತೆ ನಾಯಿರದ ಮಲ್ಲ ಒಂಜಿ ಸಾಲ್ ಮಲ್ಪುಗ ಆಯ್ತು ಬೆರಿಗೆ ಬಲ್ದ ಎಲ್ಲಿ ಮಲ್ಪುಗ ಬೊಂಡ ಅಡ್ಡಬಲ ಇಲ್ಲ ಒಂಜಿ ಎತ್ತೊಂದು ಒಂದು ಹೋಯರಿಂದ ಅಗಳು ಕೂಡ ಇನ್ನು ಕರಿ ಬಿಚ್ಚ ಅದು ಕೂಡ ಕರಿಗಟ್ಟದ ಬನ್ನ ತಡ ಪೂಜ ಹತ್ತು ರಡ್ಡೆ ಸಾಲ್ ಮಲ್ಪುಗಣ್ಣ ಇತ್ತೆ ನಿಟ್ಟೆ ಪರಪಾಡಿದಕ್ಕಲ್ಲ ವಿಷ್ಣುಮೂರ್ತಿ ದೇವತ ಏ ತಯಾರಾವಲಿ ಅತ್ತ ಕಟ್ಟದ ನಕುಲ್ ತಯಾರಾವಲಿ ಅತ್ತ ಇತ್ತೆ ಮಾತೆಲ್ಲ ನಮ್ಮ ಮಲ್ಪೇರೆ ಆಪುಜೆ ಒಯ್ನು ಮಾತ ಅಡ್ಜಸ್ಟ್ಮೆಂಟ್ ಮಲ್ಬೋಲಿ ಅದು ಅಡ್ಡಬಲ ಇದೆ ಒಂಜಿ ಜಾತಿ ಸಾಲ ಲೆತ್ತೊನ್ಗ ಅಂದ್ರೆ ಲೆತ್ತೊನ್ಗ ಸಮಸ್ಯೆ ಬಗೆಹರಿ ಉಂಡಲ್ಲ ಲೆತ್ತೊನ್ಗ ಅಲ್ಬಾರ ಅಡ್ಡ ಕರೆತ ಬರೀಟ್ಲ ಹೊರ ಒಂಜಿ ವಾಲಂಟಿಯರ್ ಬತ್ತ ಆ ತೊಟ್ಟೆಲು ಬೂರ್ದರ ಜೋಣ್ಣ ಇನ್ನು ಒಂಜಿ 15 ಇತ್ತು ಅಂದ ನಾನು ಒಯ್ನು ಮಾತ ಮಲ್ಪಡು ಓ ಉಮೇಶ ಉಮೇಶ್ ಕರ್ಕರೆ ಮುಲ್ ಸುಮಾರು ಜನ ಉಮೇಶ್ ಅನ್ನಕುಳ್ಳರು ಮಾಡಿ ಸಾಗುದರಲ್ಲೂ ಉಮೇಶ್ ಅಣ್ಣಿ ಉಮೇಶ್ ಕರ್ಕೇರು ರಡ್ಡು ಕರಿತ ಬರೀಟ್ಲ ಬಾರಿ ಪೊರ್ಲದ ವ್ಯವಸ್ಥೆ ಮಾಡ್ತಾರ ಅಣ್ಣ ಹೊರ ಕರಿತ ಬರೀಟ್ ಪ್ಲಾಸ್ಟಿಕ್ ಬುರುದುನಿಗೆ ಇರ್ನ ಜನಕ್ಕಳು ಮಾತ್ರ ಎತ್ತಂಬೋದು ಇನ್ನೊಂದು ಕ್ಲಿಯರ್ ಮಲ್ಪೋಡು ಅಪ್ಪ ನಂದೇನು ಬಿಡ್ಬಲ್ಲ ತೂಕ ಹಲೋ ಸುಧಾಕರ್ ಶೆಟ್ರೆ ಸೆಮಿಫೈನಲ್ ಹಂತಕ್ಕೆ ಬತ್ತನ ಮಾತಾ ಇರಲ್ಲ ಅಲ್ಪ ತಯಾರಿಪೋಡು ಏರ್ ಗಿಡವನಕ್ಲು ಅವು ಅಡ್ಜಸ್ಟ್ಮೆಂಟ್ ನಮ್ಮ ಮಾತ ಮೈಕೊಟ್ಟು ಪಂಡ್ಪಲ ಕೆಜ್ಜಿ ಇರ್ಲು ಕರೆಕ್ ಬತ್ತ ಗಿಡ ಅನುಕೂಲ ಮಲ್ತೊಂದು ಅಕುಲು ವ್ಯವಸ್ಥೆ ಮಲ್ತ ನೋಡು ನಮ್ಮ ತೀರ್ನಾಥ ಅಡ್ಜಸ್ಟ್ಮೆಂಟ್ ಮಲ್ಬೋಲಿ ಅತ್ತ ಉಡುಪಿಜರತ್ತ ನಾವರದಲ್ಲಿ ಸೆಮಿಫೈನಲ್ ಕರೆದೆತ್ತೀರಿ ಅಂದ ಬೆಳ್ಳಾರಿ ಕಂಡುಪಡೆ ಗೊತ್ತು ಪ್ರಮೋದ್ ಸುರೇಶ್ ಒಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೋಟಿಕೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರ್ನರ್ಲಿಗೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನರ್ಲಿಗೆ ಚೆನ್ನೈ ಕರೆ ಕೋಟಿಕೆರೆ ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ ನಡುವೆ ನಂಬರ್ದಲ್ಲಿ ಹಲೋ ಸೆಮಿಫೈನಲ್ಸ್ ಬತ್ತಿ ಬೊಕ್ಕ ಗಿಡವ ನಕಲ ಸಮಸ್ಯೆ ಗೊತ್ತಿದ್ದಂದೇನೆ ಸಮಸ್ಯೆ ಲಾಪ ಐಕ ಪರಿಹಾರ ದಾದ ಒಂತ ಅಡ್ಜಸ್ಟ್ಮೆಂಟ್ ಮಲ್ತು ನೋಡ ಮಾತೆರ್ಲ ಮಲ್ತು ನೋಡು ಬಲ್ದ ಇರ್ಲಿಕ್ಕೆ ಸಮಸ್ಯೆ ಇಂಚ ಬಂಡ ಮರ ಸುತ್ತೋಡು ಮರ ಸುತ್ತದ ಇಂಜ ಕಾಪಾಯರ ಆಪುಜಿ ನೀನು ಎದುರುದಾಕಲ್ಲ ಅರ್ಥ ಮಲ್ತು ನೋಡತ್ತ ಇತ್ತೆ ನಾವಿರ್ದ ಮಲ್ಲ ಇರ್ಲಿ ಒಂದು ಸಾಲ ಲೆಪ್ಪುಗ ಆಯ್ತು ಬರೀ ಅಡ್ಡಬಲ ಇದಕ್ಲಿ ಒಂದು ಸಾಲ ಲೆಪ್ಪುಗ ಇದು ಎಂಚ ಬಣ್ಪರ ಅಂಚ ಇರೆಗೆ ಸಂಪೂರ್ಣ ಒಂದು ಜವಾಬ್ದಾರಿ ಕೊಡ್ತಾನೆ ಇರೆಗೆ ಒಂದು ಸಂಪೂರ್ಣ ಜವಾಬ್ದಾರಿ ಕೊಡ್ತಾನೆ ಎಂಚ ಮಣ್ಪೋರ ಅಂಚ ಮಣ್ಪಿಂದು ಹಲೋ ಬರ್ಪನು ಶನಿವಾರ 4ನೇ ತಾರೀಕು ತಾನೇ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕೊರೆ ಕಂಬಳ ಐಕಳ ಉತ್ಸವ ಆಯ್ತು ಮಿತ್ರ ಶನಿವಾರ 11ನೇ ತಾರೀಕು ದಾನಿ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಆಯ್ತು ಮಿತ್ರ ಶನಿವಾರ 18ನೇ ತಾರೀಕು ದಾನಿ ಜಪ್ಪಿನ ಮುಗುರದ ಜಯ ವಿಜಯ ಜೋಡುಕರೆ ಕಂಬಳ ಆಯ್ತು ಮಿತ್ರ ಶನಿವಾರ 25ನೇ ತಾರೀಕು ದಾನಿ ಕಟ್ಪಾಡಿದ ದೇವರನ ಕಂಬಳ
ಅದು అదే ఉంతగా ఉండవు మరి నీ జప్పుడు ఉంటుందా అంది ఇన్ని కట్పడ్డు ఉంతగా కట్పడ్డు ఉంతగా ఆయన దాయి దేవరన కంబళం ಬಂಡೆ ರೋಹಿತ ಕಟ್ರೆ ಎಂಚಿನ ಸಮಸ್ಯೆ ಅಣ್ಣ ದೇವರನ ಕಂಬಳಂ ಅಂದು ಐನೊಂಜಿ ಬಾರಿ ಪೊರ್ಲುಡು ನಿಜವಾಗ್ಲೂ ಅಂದವು ಕಟ್ಪಾಡಿ ಬುಡ್ದ ಕಂಬಳಗ ಸುಧಾಕರ್ ಶೆಟ್ರೆ ಇರ್ಲ ತೂತರಿ ಅಂಕಲ್ಲ ತೂತ ಕರಿ ವರ್ಷೋಡ್ ಬೊಕ್ಕ ಬೂಡು ಅಭಿವೃದ್ಧಿ ಅಂಡು ವೇದಿಕೆ ಅಭಿವೃದ್ಧಿ ಅಂಡು ಇದಕ್ಕೆ ಏನದು ನೇನು ಬಣ್ಣ ಪಣ್ಣ ಮೂಲ ಅಡ್ಜಸ್ಟ್ಮೆಂಟ್ ಒಂದು ಮಿನಿಟ್ ಆವು ಇದು ಈ ಸಾಲದ ಬದಿಗೆ ಏರೇನು ಲೆತ್ತನ್ನು ಈಗ ಎಂಚ ಮಾಡ್ತಾರಂಚ ಎನ್ನದಲ್ಲ ಆಕ್ಷೇಪ ಏರೇನು ಲೆತ್ತಂಡಲ್ಲ ರಾಜವಣ್ಣ ನಾವೇರ್ದ ಮಲ್ಲರ ಕಡಪಡ ಬರ ಕೊಳ್ನಾಡು ಪೀಳಿಯಡ್ಕಲ್ಲ ಮೊಗರು ಗುತ್ತದಾಕ್ಲೇನ ಅಣ್ಣ ಕೊಳ್ನಾಡು ಪೀಳಿಯಡ್ಕಲ್ಲ ಮೊಗರು ಗುತ್ತದಾಕಲ್ಲ ಈ ಸಾಲದ ಬರೀಕ್ ಮೊಗಲು ಬಿಡ್ಬೇರಿತ್ತೆ ಬಲ್ಲದ ಮಲ್ಲೇರ ಸಾಲದ ಬೇರೆ ನಿಕ್ಲಿಕ್ಕೆ ಸಾಲ ನಿಕ್ಕಲು ತಯಾರಾವಡು ಒಂದು ತಯಾರಾಪನ ಉದ್ದೇಶವಾದ ಬಂಡ ಗಿಡವ ನಕ್ಕಲ ಅಡ್ಜಸ್ಟ್ಮೆಂಟ್ಗೋಸ್ಕರ ನಿಕ್ಲೇನು ಪಡೊಂದಿಲ್ಲ ಮೊಗರು ಗುತ್ತದಾಕಲ್ಲ ಕೊಳ್ನಾಡು ಪೀಳಿಯಡ್ಕಲ್ಲ ಈ ಸಾಲದ ಬೇರೆ ತಯಾರಾವು ಇದು ಬಲೆ ದಯ ಬಂದ ಅಡ್ಜಸ್ಟ್ಮೆಂಟ್ ದಾದ ಮಲ್ಪಲೆ ಕಜ್ಜಿ ನಿಕ್ಲೆಗೆ ಮಾತ್ರ ಬೋಡದ ನಿಕ್ಲೆಗಿಲ್ಲ ತಾಪತ್ರ ಯಾರ ಬಲ್ಲಿ ಇತ್ತನಾಗ್ಲಿಲ್ಲ ತಾಪತ್ರ ಯಾರ ಬಲ್ಲಿ ಅಂಚ ಒಂಜಿ ಬತ್ತಾರನ ಎಡ್ಡೆ ಕೊಳ್ನಾಡು ಪೀಳಿಯಡ್ಕಲ್ಲ ಮೊಗರು ಗುತ್ತದಾಕಲು ಐನ ಬೆರೀಗಿ ಇತ್ತ ಗಿಡ ಒಂದು ಪೋಪನ ವಿಶ್ವನಾಥರು ಬರೋಡು ಬಲದಲ್ಲಿ ಏನು ಬಿಡ್ರೆ ನಾವೇರ್ದ ಮಲ್ಲೇರನ ಒಂಜಿ ಸಾಲ ಬರೀಕ ಬಲ್ಲದ ಎಲ್ಲಿ ಇರ್ಲು ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆಲ ನೂಜಿಪಾಡಿ ಅಂಬರ ನಿಲಯ ದಕ್ಕುಲ್ಲ ಸುಧಾಕರ್ ಶೆಟ್ರೆ ಎಕಡೆ ಬಣ್ಣ ಲೆಕ್ಕ ಸೆಮಿಫೈನಲ್ ಬತ್ತಿ ಬೊಕ್ಕ ಮಾತ ಇರೋ ನಕಲು ಒಂಚೂರು ಎಲ್ಲಟ ಅದಿಪೋಡು ಏಪ ಲೆಪ್ಪೇರು ಏಪ ಬಣ್ಪೇರು ಗೊತ್ತು ಕಾಪುಕುಲ್ಲೇರು ಬಲ್ಲಿ ಮೂಜಿನ ಸಾಲಕ್ಕೆ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಏ ನಿತ್ಯ ಪರಪಾಡಿ ದಕ್ಕಲು ತಯಾರಾವಡು ಆಯ್ತ ನಡುಕು 4ನೇ ಸಾಲಿಗೆ ಬೋಳಾರ ದಕ್ಕುಲ್ಲ ಮೋರ್ಲ ದಕ್ಕುಲ್ಲ ತಯಾರಾವಡು ಇರು ನಂಬರ್ ಬರೇ ಉಂಡರ ಬರೇ ಒಂದುಲ್ಲ ಐನೂರು ಮೂಲ ಪಣೋಡು ಅಂದ ಮೂಲ ಕ್ಲಾರ್ಕ್ ನಕಲು ಮತ್ತೆ ಸಮಾಜ್ಯರು 5ನೇ ಸಾಲಿಗೆ ಪುತ್ತೂರು ಸರೋವರ ದಕ್ಕುಲ್ಲ ಮಾಣಿ ಸಾಗೋ ಸಮಯ ದಕ್ಕುಲ್ಲ ತಯಾರಾವಡು ಐತ ಬರೀಕ್ ಅಡ್ಡಬಲ ಐದ ಕುಡಂಜಿ ಸಾಲು ನಾರಾವಿದ ಕುಲ್ಲ ಬೋಳಾರದ ಕುಲ್ಲ ತಯಾರಾವಡು ಅಲ್ಲ ಬಂಬಿಲ ಜವಣೀರು ಕರೆ ರಿಪೇರಿ ಬೊಕ್ಕ ಸ್ವಚ್ಛತೆ ಬಗ್ಗೆ ಬಾರಿ ಕೆಲಸ ಮಾಡ್ತೇನೆ ಕುಳ್ಳಿಗಳು ಕುಡವರ ಮುಲ್ಪ ಪ್ಲಾಸ್ಟಿಕ್ ಬಾಟ್ಲಿ ಮಾತ್ರ ಉಳ್ಳವರ ಕ್ಲೀನ್ ಮಲ್ಪಡೋಣ ಅವು ಕರೆಕ್ಟ್ ಬರೋದುಂಡು ಎರ್ಲಿಗೆ ತೊಂದರೆ ಹಾಕೊಂಡವು ಹೊರ ಬಲೆ ಬಂಬಿಲ ದಕ್ಕಲು ಆಯ್ ಉಸ್ಮಾನ ಬಲೆ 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 ರಟ್ಟು ಬಲ್ಲ ಬಲೆ ಏರ್ ಮತ್ತ ಚಾಪರಿ ಬೋತನ ಕುಲ್ದಾದ ಅವಳು ದಿಕ್ಕೆಲ್ಲ ಸುಮ್ಮಲ್ತು ಚಾ ಬರ್ದು ಹೊರಪಣ ಆತ ನೀನು ಬರ್ದು ಹೊರಪಣ ಇತ್ತು ಅಲ್ಲ ಅಲ್ಪ ನನೊಂಜಿ ಉಂಡನ್ನ ತೊಟ್ಟ ಬುರ್ದುನ್ ತೂಲೆ ಅಲ್ಲ ನೀರು ಬರ್ಪಣ ಅಲ್ಪ ತೂಲೆ ಸುಧಾಕರ್ ಶೆಟ್ರೆ ಕರೆಕ್ಟ್ ಕರೆಕ್ಟ್ ಬುರ್ದುನ್ ತೂಲೆಗೆ ಬರಿ ಹಲೋ ಓ ಓ ಓ ಒಂದು ನಂಬರ್ ವಯಸ್ಸಿರಿ ಅಂತ ಬರೀ ಹೊರಪಣಲಿ ಸುರುಡ್ದು ರಡ್ನೇದ ಸುರೂತ ಸಾಲು ಕೊಳ್ನಾಡು ಪೀಳಿಯಡ್ಕ ಮೊಗರು ಗುತ್ತು ಬಿ 2ನೇ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಬಿ ನೂಜಿಪಾಡಿ ಮೂಜಿನ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮಗಿನ ಮನೆ ಎ ನಿತ್ಯ ಪರಪಾಡಿ 4ನೇ ಸಾಲಿಗೆ ಬೋಳಾರ ಬಿ ಮೋರ್ಲ 5ನೇ ಸಾಲಿಗೆ ನಾವಿರ್ದ ಎಲ್ಯ ಪುತ್ತೂರು ಸರೋವರ ನಾವಿರ್ದ ಮಲ್ಲ ಸರ್ ಮಲ್ಲ ಪುತ್ತೂರು ಸರೋವರ ಮಾಣಿಸ್ ಆಗುವ ಸಮನೆ 6ನೇ ಸಾಲಿಗೆ ನಾರಾವಿಲ ಬೋಳಾರ ಎ 5 ಬೊಕ್ಕ ನಾವಿರ್ದ ಎಲ್ಯ ಬಲ್ಲದ ಮಲ್ಲ ಬಲೆ ಈತ ಮಾತ್ರ ಅಡ್ಜಸ್ಟ್ಮೆಂಟ್ ಮಲ್ತ್ಕೋರಿ ಎಂದಾನ ನಿಖಲ್ ನಾಗ ಐಟಿಪ್ಪನು ಬುಡ್ಲೆಗೆ ರಡ್ಡು ಬಲ್ದ ಕುಲ್ಲ ಪಿರಮಲ್ತದ ಬುಡ್ರೆಗೆಂದೆಲ್ಲ ಮಲ್ಲ ಮನಸ್ಸು ಮಲ್ಪಿ ರಡ್ಡು ಬಾಲ್ಲಕುಲ್ಲ 4 ಜನ ಪತ್ತುನಕುಲ್ಲ 2 ಜನ ಗಿಡಪ್ಪನಕುಲ್ಲ ಮಲ್ಲ ಮನಸ್ಸು ಮಲ್ಪಿ ಕಂಬಳ ತಡ ಹೊಡೊಂದು ನಂಗೆ ಏರೆಗಳ ಉದ್ದೇಶ ಇಜ್ಜಿ ಪೊರ್ಲುಡು ಕಂಬಳ ಮುಗ್ಯೋಡು ಖಂಡಿತ ಮಾತೆರೆಗಳ ಮೆಡ್ಲಾವಡು
ಹಲೋ ಓ ಸಮಾಜ ಸಂಬತ್ತನ ಉಕ್ಲತ್ತ ಅಂದ ಅಂದ ಬುದ್ಧಿಗೆ ಬರತ್ತ ನಾವು ಒಂಥರ ಬನ್ನಾಗ ಒಂತಾರೆ ಕೊಳಚೂರು ಕೊಂಡೊಡ್ದಕ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ದಕ್ಲು ಕೋಟಿ ಕರೆಕ್ಟ್ ಅಣ್ಣ ನಿಖಲೊಂಚೂರು ಪೆರಪ ಹೊರಡು ಅಂದ ಎರುಬುಡ್ನಾಗ ಉಮೇಶ್ ಸರ್ ನಕಲು ಎರುಬುಡಿಯರ್ನ ಪಣಿ ಪೆರಪ ಹೊರಡೊಂದು ಪೆರಪ್ಪ ಅಣ್ಣದ ಆಯ್ತಾತಿರ್ನೆ ಇದಿಗೆ ಉಂತಲೆ ಗಂತ ಕುಂತಲೆ ರಡ್ಡು ಮಲ್ಲಕುಲ ಗಂತ ಕುಂತಲೆ ಮೂಲ್ ಬುಡ್ಕ ಅಡೆ ಮುಟ್ಟ ಬೋದು ಬಕ್ಕ ಐಜಿನ್ ಬಂದ್ಬಿಡಂತ ಮೂಲೆ ಉಂತಾಗ ಬಲೆ ಪಿರಮಲ್ಪಿ ನಲ್ಲಂತೆ ಗಂತಿಗೆ ಎತ್ತಲ್ಲಿ ಅವರ ಸಮ ಬತ್ತದು ಕೂಡ ಅವರ ಸ್ಪರ್ಧೆ ಎರ್ಮಾಳ್ದಕ್ಲೆಗಿಲ್ಲ ಕೊಳಚೂರು ಕೊಂಡೊಡ್ದಕ್ಲೆಗಿಲ್ಲ ಇರ್ಲು ಯಾನ್ ದುಂಬು ಒಂದು ಪಾರ್ನಲ್ಲಿ ಒಂಜಿ ಪಂತ ಕಂಬಳದ ಪಂತ ಇಂಚ ಅಂತ ಪಂಡ ಇರ್ಲಿನ ಉಲಾಯ್ಡು ಇರ್ಲು ಅರ್ಥ ಮಲ್ತೊಂದು ಪಾರ್ನವು ಇರ್ಲಿಗೆ ಬಾಯಿ ಬರ್ಪು ಇಂದು ಒಂದು ಸಂಗತಿ ಬುಡ ಎಂದು ಪಣ್ಪುನ ಛಲತ ಇರ್ಲಿಲ್ಲ ಅದೇ ದೂರ ಓ ಹಾ ಇರ್ಮಾಳ್ದಕ್ಲು ಕೋಟಿ ಕರೆಕ್ಟ್ ಕೊಳಚೂರ್ದಕ್ಲು ಚೆನ್ನೈ ಕರೆಕ್ಟ್ ಪಿರಮಲ್ಪಿ ನಿಖಿಲ ಪಿರಮಲ್ಪಿ ಗಂತಿಗೆ ಉಂತಾಗ ಬಲೆ ಪಿರಮಲ್ಪಿ ಸುಧಾಕರ್ ಶೆಟ್ರೆ ಓ ಒಂದು 5 ಗಂಟೆಗಣ್ಣ ಫೈನಲ್ ಅದು ಅಂದ್ ಕೈದಿ ಕುಲಕ ಆవుಡು ಅತ್ತ ಮಕ್ಕಳು ಮನಸ್ಸು ಬಲ್ತಾನೆ ಏತ್ ಬರ್ತು ಬೋಡು ಬನ್ಲಿ ಅತ್ತ ಅಂದ ಉಂತಲೆ ಮಾಣಿಸಾಗದು ಉಂತಲೆ ರಡ್ ಬಂದ ಮಾಣಿಸಾಗದು ಉಮೇಶ್ ಅಣ್ಣೆ ಮುಲ್ ಪಣ್ಪುನು ಓ ಏತ್ ಪೊರ್ತುಗ್ ಪಣ್ಪರ್ ಎಂಕಲ್ ನೀರ್ಲು ಅವಲೇ ಉಲ್ಲ ನಿಕುಲ್ ಲೆಪ್ಪುನು ಬಾಯ್ದು ಬೂರು ನಾನು ಎಂಕಲ್ ನೀರ್ಲು ಕರೆಕ್ ಬತ್ತಾಂಡ್ ಇಂಚಿತ್ತನ ಉಮೇದ್ ದಕ್ಲು ಬೋಡದೆ ನಮ್ಮ ಒಟ್ಟಿಗೂ ಅತ್ತ ಪಿರಮಲ್ಪಿ ಹಲೋ ಓ ದಾದಾಣಿಗೆ ಆಯ್ತು ಸಮಪಂತ ಒಂದು ಬಂಡಿ ಬೊಕ್ಕ ಅಲ್ಪನೆ ಗಂತನೆ ಅಂತಲೇ ಅಂತಲ್ಲ ಆ ಸ್ಪರ್ಧೆದ ಗಂತಿಗೆ ಅಂತಗ ತೀವ್ರತೆ ಅಂಚೆ ಇಪ್ಪುಂಡು ಪಿರಮಲ್ತ ಗಂತನೆ ಅಂತಾಡ್ತುಗ ಎರ್ಲು ಎದುರ್ಲೆತ್ತೊಂದು ಪ್ರಶ್ನೆ ಬಿಡ್ಚಿ ಏತಲ ಜಾಗ ಉಂಡವಲು ಅತ್ತೆ ಗಂತಲೆ ಉಂತಲೆ ಹಾಕಲು ಸುಧರ್ಣ ಒಂಚೂರು ಪಿರಬಲಿ
ಏತು ಪೊರ್ಲು ಉಂತುದ ಪನ್ಪು ಜಾಂದ ಬಂದಾಗ ಅಪ್ಪಂಡ ಏರ್ನ ತಪ್ಪು ನಮ್ಮ ಆಲೋಚನೆ ಮಲ್ಪಗಾಗೆ. ಹಲೋ ಓ ನಂಗೆ ಗೊತ್ತಿದ್ದ ಸತ್ಯ ಉಳ್ದಲ್ಲ ಅತ್ತು ಅಂದು ನಂಗೆ ಗೊತ್ತಿತ್ತಿನ ಸತ್ಯ ಅತ್ತೆ ಹಾ ಏರ್ಲೇನು ಏರ್ಲ ದೂರದ ಪ್ರಯೋಜನಜ್ಜಿ ಬಲೆ ಬಲೆ ನಿಗುಲೆತ್ತರು ಉಂತ ಬೆರಗೆ ಬಲೆ ಇರ್ಲೆ ಗಂಡ್ಲ ಅರ್ಥ ಹಾಕೊಂಡು ಅಂದು ನರಮ್ಮನೆಗೆ ಅರ್ಥ ಪೂಜೆ ಅವೇ ಎರ್ಮಾಳದಗಲು ಕೋಟಿ ಕೆರೆಟ್ ಕೊಳಚೂರು ಕೊಂಡೊಡ್ದಗಲು ಚೆನ್ನೈ ಕೆರೆಟ್ ಬಲ್ಲದ ಮಲ್ಲ ವಿಭಾಗಗಳು ಹೊರ ಸಮಬತ ಕೊಡುವ ಸ್ಪರ್ಧೆ ಇಡಲಿರಿ. ಕೋಟಿ ಕರೆತ ಎರ್ಮಾಳ್ ರೋಹಿತ್ ಹೆಗಡರ್ನ 1ನೇ ನಂಬರ್ದಿರ್ಲು ಎರ್ಮಾಳ್ 13-27 13-48. ಬಲೆ ನಾವಿರದ ಮಲ್ಲಕುಲ್ ಬಲೆ ಏರು ನಿಗುಲಿತೆ ಕರೆ ತೌಲೈ ಬಾತದಾರು ಒಂಜಿ ಚೂರು ಎದುರು ಪಿರ ಮಲ್ಪನ್ನ ಅಡೆಗೆ ಫಲ ಇಡುಂತೂ ಸೀದವು ಏರು ಬಾತದ ಆತಂದು ದಾನಿ ಮಲ್ಪನು ಎಂಕುಲು ತೂನ ತುಂಬ ಬಾತದ ಆತನಕಲು ಏರು ಅಡ್ಡಪಲ್ಲ ಹೋಗ್ಲಾ ಅಂದು ಕೆಂಪು ಬನ್ನಿ ಅಂತ ಒಜ್ಜೇರಿ ಅಂದು ಅಂದ ಇಂಚ ಬುಡಿಯಾರನ ಎಂಕ್ಲೆಗಿಲ್ಲ ಒಂಜಿ ಆಗ ಅರ್ಜೆಂಟ್ ಕೊಂಚ ಬುಡ್ಕ ಅಂದ ಆತ. ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗಡು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೊಟ್ಟೋಡು 18 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ 4 ಜೊತೆ ಇರಲು ಕೂಟೋಡು ಒರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು ಮಿಜಾರು ಪ್ರಸಾದ್ ನಿಲಯ ಎ ಬಿ ಎರ್ಲಿನ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಎರ್ಮಾಳ್ ರೋಹಿತ ಗಡ್ರು ದಯವಿಟ್ಟು ಬರೋಣ. ಕೊಳಚೂರು ಕೊಂಡೋಟು ಬಿ ಮಿಜಾರು ಪ್ರಸಾದ್ ನಿಲಯ ಎ ಎರ್ಮಾಳ್ ಎ ಮಿಜಾರು ಪ್ರಸಾದ್ ನಿಲಯ ಬಿ. ಅಣ್ಣ ನಾವಿರದ ಮಲ್ಲಗಳು ಓಲ್ಲಾರೆ ಕೊಲ್ನಾಡು ಪೀಡಿ ಅಡ್ಕದಕ್ಕಲ್ಲ ಮಗರು ಗೊತ್ತದಕ್ಕಲ್ಲ ಓಲ್ಲಾರೆ ನಾವೆರ್ದ ಮಲ್ಲ ಒಂಜಿ ಸಾಲು ಕೊಲ್ನಾಡು ಪಿಲ್ಲಡ್ಕಲ್ಲ ಮೊಗರು ಗೊತ್ತಲ್ಲ ಐತ ಬೇರೆಕ್ಕೆ ಬಲ್ಲುದಿಲ್ಲ ರಡ್ಡು ಸಾಲು ಬಿಳಿಯೂರು ಮೇಕಿನ ಮನೆ ಬಿ ನೂಜಿಪ್ಪಾಡಿ ಬಿಳಿಯೂರು ಮೇಕಿನ ಮನೆ ಎ ನಿಟ್ಟಬರಪಾಡಿ. ಅಣ್ಣ ನಾವಿರದ ಮಲ್ಲ ಇರ್ಲು ಓಲ್ಲಾರೆ ಬಲೆ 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 ನಾವಿರದ ಮಲ್ಲಗಳು ಬಲೆ ಅಲ್ಪ ನಾಯಿರದ ಮಲ್ಲಕ್ಕಲು ನಾಯಿರದ ಮಲ್ಲ ಇವಾಗ ಸಾಲದಕ್ಕಲು ಬರೋಡು ಅಲ್ಪ ಗೇಟ್ ಬಿಡ್ಲವೇ ಗೇಟ್ ಮಾತ ಉಂತಾರತ
ಕೋಲ್ನಾಡು ಪಿಲ್ಲಡ್ಕೆ ತಕ್ಕಲು ಮೊಗರು ಗುತ್ತು ತಕ್ಕಲು ಬಲೆ ಅಣ್ಣ ನಾವಿರ್ದ ಮಲ್ಲೇರು ಬಲೆ ಹಲೋ ಓ ಏರ್ ಬರ್ತಾರೆ ಏರ್ಲ ಬೈಜೇರು ಒಂಜಿ ಮಿನಿಟ್ ದಾಳ ಇಜ್ಜಿ అన్న నావిర్ద మల్లేర్లు బలే ನಾವಿರ್ದ ಮಲ್ಲೇರ್ಲು ಅಂದೆ ಬಲ್ಲು ಕರಿ ಕಟ್ಟದ ಕಂಜಿಲು ಮೂಲು ಏತ್ ಬರ್ತೋಡು ಇಂಚು ಉಂತುದ ಎಂಗ್ಲುಂದೇನೆ ಮಲ್ತೊಂದು ಗುಳ್ಳುಂಡ ಒಂದು ಬಲೆ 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 ಕೊಲ್ನಾಡು ಪೀಲೇರ್ ಕದಕುಲ್ಲ ಮೊಗರು ಗುತ್ತುದಕ್ಕುಲ್ಲ ಓಲ್ಲರು ಕರೆಕ್ ಬಲೆ ಅಣ್ಣ ಕೋಲ್ನಾಡು ಪಿಲ್ಲರ್ ಕದಕಲ ಮೊಗರು ಗುತ್ತಗಲ ಕರೆಕ್ಟ್ ಬೈಜಾರ್ ನಿಗಿ ಬರಡು ಈ ಪೊರ್ತಕ್ಕೂ ಕೆಲವು ಬದಲಾವಣೆ ಮಾತಲ್ಲ ಈಗ ನಿಗಲಿ ಮಾತಾಡಲು ತಯಾರಾದ ಪರ್ನ ಸೆಮಿಫೈನಲ್ ಪ್ರವೇಶ ಮಲ್ದನಗಳು ಅಣ್ಣ ಅಲ್ಪ ನಾಯಿರ್ದ ಎಲ್ಲೇನು ಬರ್ರೆ ಬಿಡ್ಲಿ ನಮ್ಮ ಇಂಜಿನಿಯರ್ ಬರೀ ಕುಂತು ನಾಯಿರ್ದ ಎಲ್ಲೂ ಬರಡು ಬಲೆ ಬಲೆ ನಾಯಿರ್ದ ಮಲ್ಲ ಎಲ್ಲ ಬಲೆ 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 ಕೊಲ್ನಾಡು ದಕ್ಕುಲ್ಲ ಮೊಗರು ಗುತ್ತು ದಕ್ಕುಲ್ಲ ಬಲೆ ಕರೆಕ್ಟ್ ಬಲೆ ಅಲ್ಲ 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 ಮೆಲ್ಲ ಮೆಲ್ಲ ಪತ್ತೋನಿ ಅಂತೆಲ್ಲ ಕೈಲಿ ಬಿಡ್ತುನ್ನ ಬಲೆ ಕೋಲ್ನಾಡು ಪಿಲ್ಲರ್ ಕದಕಲು ಬರ್ತಿರದೆ ಒಂಜಿ ಬಲ್ಲಕ್ಕಳು ಬರ್ತೇವೆ ನನಗೆ ಬಲ್ಲಕ್ಕಳು ಬರಡು ಬಲೆ ಮೊಗರು ಗುತ್ತು ದಕ್ಕಲು ಬಲೆ ಮೊಗರು ಗುತ್ತಗಲಿ ಅಣ್ಣ ಮೊಗರು ಗುತ್ತು ದಕ್ಕಲು ಮತ್ತಾರ ಬಲೆ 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 ಬೊಡ್ಜಿ ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ
ಅಣ್ಣ ಮಿಜಾರ್ದಾಗ್ಲಿ ಬರೋಡು ಅಣ್ಣ ಮಿಜಾರು ಪ್ರಸಾದ ನಿಲಯದಾಗ್ಲಿ ಬರೋಡು. ಹಲೋ ಓ ನನ್ನ ಏರ್ಲ ಹಾ ಗೇಟ್ ದಕ್ಲಿನ್ ಕೇನಂದೆ ಹುಲೈ ಪೊಗ್ಗೆನ ಇಜ್ಜಿ ಗೇಟ್ ದಲೈ ಫೈನಲ್ ಆನೇಟ ಬೇದಿಗ ಮನಸಲ್ಲ ಇರ್ಲೆ ನಕ್ಲು ಹಲೋ ಸುಧಾಕರ್ ಶೆಟ್ರೆ, ಪುತ್ತೂರದ ಗೇಟ್ಗೆ ಒಂದು ಗೌರವ ಉಂಟು ಖಂಡಿತ. ಪುತ್ತೂರದ ಗೇಟ್ದ ಆಣಿ 21 ವರ್ಷಕ್ಕೆ ತುಂಬ ಸುರುಮಲ್ದಿನ ಗೇಟ್ದ ಜವಾಬ್ದಾರಿ ದಕ್ಕಲು ಇನಿಲ ನಿಯತ್ತರವ್ಲು ಗೇಟ್ದ ಜವಾಬ್ದಾರಿ ನಿರ್ವಹಣೆ ಮಾಡ್ತಂದುಲ್ಲಿರು. ಖಂಡಿತ ಖಂಡಿತ. ಅಲ್ಪರದ ಏರ್ಲ ಗೇಟ್ ಜನ ಇಜ್ಜಿಂದು ಬೇತ ಕಂಬಳ ಮಾತ ಪನ್ಪನಮ್ಮ ಅಂದ್ ಪುತ್ತೂರದ ಕಂಬಳ ಗೇಟ್ ಜನ ಇಜ್ಜಿಂದು ಪಂತು ಜದಾಯಿ ಆತ ನಿಯತ್ತರು ಉಲ್ಲೇರು ಚಂದ್ರಶೇಖರ್ ಶೆಟ್ರೆ ಅಂದ್ ನೀರು ಬೋಡು ಎಂಗಲ್ ಚಂದ್ರಶೇಖರ್ ಶೆಟ್ಟಿ ಈ ಮಧ್ಯೋಡು ಬತ್ತೀರು ಚಾ ಕಾಪಿ ನೀರು ಆರು ರೈಲ್ವೆ ಸ್ಟೇಷನ್ ಮೀನು ಇತ್ತಂದ ಬಾರಿ ಬೇರಾತು ಅಂಚ ಪುತ್ತೂರದ ಗೇಟ್ಗೆ ಜವಾಬ್ದಾರಿ ಉಂಡು ಪುತ್ತೂರದ ಗೇಟ್ ಇತ್ತನ ಅಕ್ಕಳಿಗೆ ಜವಾಬ್ದಾರಿ ಉಂಡು ಅಂಚ ಅದಕ್ಕೆ ಕೇಟಿಗೆ ಇಲ್ಲದ ಅಂತ ಲೆಕ್ಕ ಪುತ್ತೂರದ ಕಂಬಳ ಉಂಟು ಆಪುಜಿ ನಮ್ಮ ಬೇತ ಕಂಬಳ ಪಂಪ ಪುತ್ತೂರದ ಗೇಟ್ ಅವು ಫಾರೆಸ್ಟ್ ಗೇಟ್ ಇರಲ್ಲ ಬಲಿಷ್ಠವಾದ ಗೇಟ್ ಆಯ್ತು ಅರ್ಥ ಫಾರೆಸ್ಟ್ ಗೇಟ್ ದುರ್ಬಲ ಅಂತ ಪಣೊಂದಿಜ್ಜಾನು ಅದೇ ಮಾರ್ನಾಡ್ ರಾಜೇಶ್ವರಿ ತೆರೆಗೆ ಬರೋದು ಹೆಂಗ ಬಣ್ಣ ಮಗಿ ಕೊಲ್ನಾಡು ಬೀಳಿಯರ್ಕ ಪುರುಷೋತ್ತಮ ಗೌಡ್ರನ್ನೆಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಗರ ಗೊತ್ತು ರಿಷಿ ರಿಯಾನ್ಶ್ ಶೆಟ್ರನ್ನ ರಡಲ್ ನಂಬರ್ ನೆತ್ತ ಬರೀಕ್ ನೂಜಿಪಾಡಿದ ಉಳ್ಳೇರು ಕರೆಕ್ಟ್ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಬಿ ಅಣ್ಣ ಬರೋಡು ನಿಖಿಲ್ ಕರೆಕ್ಟ್ ಬರೋಡು ಕೊಲ್ನಾಡು ಪೀಳಿಯರ್ಕ ಪುರುಷೋತ್ತಮ ಗೌಡ್ರನೇರ್ಲು ಚೆನ್ನೈ ಕರೆಡ್ಲ ಕೋಟಿ ಕರೆಕ್ಟ್ ಮಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ 2ನೇ ನಂಬರ್ ದೇರ್ಲ ಬಲೆ ಗಂತಕ್ಕೆ ಬಲೆ ನಿಖುಲ್ಲ ಬಲೆ ಬೈಂದೂರು ವಿವೇಕ್ ಪೂಜಾರಿ ಕೊಲ್ನಾಡು ಪೀಳಿಯರ್ಕ ಪುರುಷೋತ್ತಮ ಗೌಡ್ರನ ನಾಯರದ ಮಲ್ಲೇರನ ಗಿಡವಿರಿ ನಕ್ರೆ ಪವನ್ ಮಡಿವಾಳ್ರಿ ಮಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ನ 2ನೇ ನಂಬರ್ ದೇರ್ಲ ಗಿಡವಿರಿ ಹಲೋ ಬಲ್ಲದ ಮಲ್ಲೇರನ್ನ ಸೆಮಿಫೈನಲ್ ಕರೆದಿತ್ತೀರಿ ಅಂದ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರ್ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಚೆನ್ನೈ ಕರೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ 1ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲಿ ಹಲೋ ಓ ಬಲ್ಲೆ ಕೋಡಿ ಹಿಡ್ದತ್ತು ಒಂದು 4 ದಿನಕ್ಕೂ ದುಂಬೆ ಬೈದಿರಿ ಎಂಕಲ್ನ ಚಂದ್ರಶೇಖರ್ ಶೆಟ್ರ್ ಇದಕ್ಕೆ ಚಾ ಓ ಕಾಪಿ ನೀರು ಅವು ನೀರು ಪತ್ತೊಂದು ಬರ್ಪನ ಕ್ರಮ ಇಂಚಂಡ ಕತೆಗೆ ಹೆಂಗೊರ ಬೆಚ್ಚ ನೀರು ಬೋಡು ಬಂಡೆ ಪೋಯಿರು ಅರ್ಧ ಲೋಟೆ ಹೋಟೆಲ್ ಹಿಡಿದು ಅರ್ಧ ಲೋಟೆ ಬೆಚ್ಚ ನೀರು ಕೊದಿಪ್ಪ ಪತ್ತ ಹೊತ್ತೇರು ಅರ್ಧ ಲೋಟೆಲ್ಲ ಅವು ಕೊನಪೇರು ಯಾನ್ ಪಣ್ಣಿ ಏತು ಕಣಪೇರು ಐತ ಪರಿಮಾಣ ಅತ್ತು ಆ ನಿಯತ್ತಿಗೆ ಬೆಲೆ ಉಂಡೈಜ ಖಂಡಿತ ಖಂಡಿತ ಏತು ವರ್ಷೋಡ್ದಿಂಚಿ ಮತ್ತ ಇತೇನು ಇಡೀ ವಾಲಂಟಿಯರ್ಸನ್ ಗೇಟ್ ಮಾತ ಪೊಲಿಪೆರೆ ಭಾರಿ ಸುಲಭ ಐತಿ ಬಂಟ್ವಾಳ ಕಂಬಳಗ್ಲಾರ ಏನ್ ಬರ್ರೆ ಬಂದ್ಬಿಟ್ಟು ಇಟ್ಟುಳ್ಳೇನು ಅದೇ ದಯಗೆ ಬಂಡ
ಒಂಜಿ ಜವಾಬ್ದಾರಿ ಯಾನು ಮುರಣಿ ಕಂಬಳದ ಈರ್ನ ವಿಷಯ ಒಂಜಿ ಪಾತಿರಿ ಏನು ಒಂಜಿ ಜವಾಬ್ದಾರಿ ಕೊರೋನಾ ಜವಾಬ್ದಾರಿ ಈರೆಗಂದು ಒಂಜಿ ಜವಾಬ್ದಾರಿ ಅವರಿಗೆ ಕುಯ್ಬೊಕ್ಕ ಕುಡೋರು ಆಯನ ಲೆತ್ತು ಬಂಟ್ರಿಜ್ಜಿ ಸುಧಾಕರ್ ಶೆಟ್ಟಿ ಒಂಜಿ ದೇವಸ್ಥಾನ 23 ವರ್ಷ ಕೆಲಸ ಮಲ್ದ ಅಂದು ಒಂಜಿ ದೇವಸ್ಥಾನದ ಜಾತ್ರೆ ಇಪ್ಪಡು ಮಲ್ಲ ಕಾರ್ಯಕ್ರಮ ಇಪ್ಪಡು ಒಂಜೇ ಒಂಜಿ ಸ್ವಯಂ ಸೇವಕರು ಮೈಕಳು ಆರ್ಡರ್ ಕೊಡ್ತೀನಿ ಇಜ್ಜಿ ನಿಕ್ಲಿಗೆ ಪಣ್ಣ ಬೇಲನ್ನು ನಿಯಂತ್ರಣ ಮಲ್ಪಡು ವಾಲಂಟಿಯರ್ ಇಪ್ಪರಿಜ್ಜಿ ಅವು ಸಂಘಟನೆದ ಒಂದು ಸಿಸ್ಟಮ್ ಕರೆಕ್ಟ್. ಆ ಜವಾಬ್ದಾರಿ ದಕ್ಕಲು ಅಡಿಪೋಲಿ ಈ ಜವಾಬ್ದಾರಿ ಇದೆ ಬರೇ ಪಂಡ್ರಿಜ್ಜಿ ಆ ಜವಾಬ್ದಾರಿ ದಕ್ಕಲು ಜವಾಬ್ದಾರಿ ನಿರ್ವಹಣೆ ಮಲ್ತಂಡ ಇಂಚಿತ್ತಿನ ಕಾರ್ಯಕ್ರಮದಲ್ಲಿ ಮಾತ ಬಾರಿ ಪುರ್ಲುಡು ಮಲ್ಪರೆ ಅಪ್ಪಣ ಈ ಕೊಂಚ ಗನಸ್ತಿಕೆಲ್ಲ ಬರ್ಪಡು ಅಂದು ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 2 ನಂಬರ್ ದೇರ್ಲು ಬಲೆ ಗೇಟು ತೊಲೆ ಬಲೆ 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 ಈ ಕಕ್ಕೆಲು ಮತ್ತೆ ಅಗತ್ಯ ಕುಜೈತೆ ಬುಡ್ಚಂದಪ್ಪಗೆ ಸೆನ್ಸರ್ ದುಡ್ಡು ಮತ್ತೆ ರಾಪ ಓ ಹಲೋ ಕೋಡೆ 2 ಡ್ರೋನ್ ಕ್ಯಾಮರಾನು ಮಿತ್ತು ಬಿಡ್ತೀನಿ ಮಸ್ತ್ ಹೈಟೆಡ್ ಡ್ರೋನ್ ಕ್ಯಾಮರಾ ಆಯ್ತ ಒಟ್ಟಿಗೆ ಒಂಜಿ ಪಕ್ಕಿಲ ಒಂದು ಅವೇ ಪಕ್ಕಿದ ಜಾತಿ ಪಂಡದು ಆಯ್ತ ಒಟ್ಟಿಗೆ ರಾ ಒಂದಿತ್ತು ಏರ್ಲ ತೂತು ಜರ ಏನು ಇತ್ತೆ ಒಂಜಿ ಕಕ್ಕೆ ಮುಲ್ಪ 4 ಸುತ್ತು ಪಾಂಡು ಬೋಡ್ತು ನಲ್ಪ ಕಕ್ಕೆಲ್ಲ ಐತಿ ಕುಜಿತ್ತೆ ಅಂಚಿನ ಪರಿಸ್ಥಿತಿ ಉಂಡು ಶಾಮಿಯಾನದಕ್ಕೆಲ್ಲ ಹೊಡಿಲಿಕ್ಕಿಲ್ಲ ಯಾರದು ಗಂತಲ್ಲಿ ಇಲ್ಲ ಗಂತಲ್ಲಿ ನಮ್ಮ ಗತ್ತು ಮಾತ್ರ ನಿನಗೆ ವಿವೇಕ ಅಂತ ಹೆಸರಿಟ್ಟದ್ದು ಅದಕ್ಕೆ ಅಲ್ವಾ ವಿವೇಚನೆಯಿಂದ ಕೆಲಸ ಮಾಡುವ ವಿವೇಕ ಸುಮ್ಮನೆ ಸುಂದರ ಅಂದ್ ಬಂಡ ಮಾತೆಲ್ಲ ಪುರ್ಲಿದ್ದೀರಿ ಸುಂದರ ಇನ್ನು ಪುದರ್ ದಿನಗಳು ಓ ಬಲೆ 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 ತೊಲೆ ಬಲೆ ಗಂತಕ್ಕೆ ಬಲೆ ಮಾರಪ್ಪ ಇನ್ನು ಪುದರ್ ದಿನ ಪೂರ ಮಾರುನೇನ ಅತ್ತ ಸುಂದರದಿಂದ ಪುದರ್ ದಿನಗಳು ಪೂರ ಪುರ್ಲೇನ ಬಾಲ್ಯ ಜೋಕುಲು ಮತ್ತೆ ಪುರ್ಲಿಪ್ಪ ಅಪ್ಪಗ ದೀತಿ ಮಲ್ಲಾಯ ಬಗ್ಗೆ ಎಂಚಾಪಿ ಏನೇ ಗೊತ್ತುಂಡು ಅತ್ತ ಅಣ್ಣ ಒಂಚೂರು ಪ್ರೇಕ್ಷಕರನ್ನ ಗಮನವಲ್ಲ ನಿಗುಲ ತಿಂದದು ಮತ್ತೆ ಅಲ್ಪ ರಾಶಿ ಪಾಡೋಡ್ಚು ಒಂಚೂರು ಕರೆಕ್ಟ್ ಬರು ನಾವು ಗಮನ ಡಿಪಾರ್ಟ್ ನಿಕ್ಕಲ್ಲ ಅಂದಂದು ಜೀರ್ಣ ಆಪಣ ಪ್ಲಾಸ್ಟಿಕ್ ತಿನ್ಲಿ ಬೇಜಾರಿಜ್ಜಿ ఆయన ಒಟ್ಟಾರೆ ದಕ್ಕೊಡ್ಚಿ ನಿಖಿಲಿಗಳ ಜವಾಬ್ದಾರಿ ಉಂಡು ನಿಖಿಲು ಎಂಕಲ್ನ ಬಾರಿ ಮೋಕೆದ ಪ್ರೇಕ್ಷಕರು ಖಂಡಿತ ನಿಖಿಲ್ನ ಮೋಕೆ ಉಂಡು ದಾನೆಲ್ಲ ಬಾಯಿ ತೊಡುವ ಅಪ್ಪಣ್ಣ ಕಣ ತಿನ್ಲಿ ಬೇಜಾರಿಜ್ಜಿ ಪ್ಲಾಸ್ಟಿಕ್ ಪುಂಡ ತಿನ್ಲಿ ಇದನ್ನ ಕಿಸೆಟ್ ಮಾಡೋಲ್ಲಿ ಕೈಟ್ ಬತ್ತೊಂಡ್ಲೆಪ್ಪ ಅವಪ್ಪ ಕೈಟ್ ಬತ್ತೊಂಡ್ರೆ ಬಲಿಪುನ ತಾಟಿ ಬಿಟ್ಟಾರೆ ಬೊಕ್ಕ ಮೂಲು ಈ ತರಟಂತೂ ಇನ್ನು ಪಂಡದ ಬೇರೆ ಜನಜ್ಜಿ ಅವು ತಿನ್ಪುನ ಕ್ರಮ ಮತ್ತು ತೂಡಿರೆಗ್ ಲಿಫ್ಟಿಗೆ ಪೋಪಡತೆ ಐಕ್ 4-5 ಕಡೆಯಟ್ ದಿನಿಂಗ್ ಕೂಡ ಬುಳುಂಕಂದ್ ಮೂಲು ಕೆಲವು ಇರ್ನ ಎರು ಬುಡ್ನಗ ಕತೆ ತೂಡಿ ಬಾಯ್ಡ್ ಪಾನ್ಪರಾಗ ಬಚ್ಚರ ಬುಲ ಇಂಚ ಬಾಡೋನು ಎರು ಬುಡುಪೇರಿಂದ ಆನಗ ಈ ಗ್ರೈಂಡರ್ ತಿರುಗುಜ 5 ಫಾಸ್ಟ್ ಮಕ್ಕಳ ಬಾಯಿ 5 ತೂಡಿ ಆ ಪೊರ್ಲು ತೂಡು ಅವು ಎಂಚೈಪು ಐನು ಪಣ್ಣಗೊಂಡು ಒಂದು ಬಾಯ್ಡ್ ನಿಲಿಕ್ಕೆ ಒಂದು ಪಣ್ಪನು ಉಂಟು ಗೊತ್ತಾಗ್ತಾವ ಉಂಟಲೆ ನಿಗುಲ್ ನಡುಟು ಒಂಚೂರು ಪಿರಪೊಲೆ ಬಲೆ ಬರಿಕ್ ಬಲೆ ಕೊಳನಾಡು ಪಿಳ್ಳಡ್ಕ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಗರು ಗೊತ್ತದಕ್ಲು ಬಲೆ ಉಂತಲೆ ಉಂತಾರ ಬಣ್ಣಗ ಅಜ್ಜೋರ್ದು ಅಜ್ಜ ಬರಡು ಆ ಜೋಡ್ದ ಅಜ್ಜ ಅಂದ್ ಪನ್ನಗ ಓಹ್ ಸೀನನ್ನ ನೆನಪಾಪಡು ಪಣ್ಪನ ಪೊರ್ಲು ಆ ಒಂಜಿ ಸ್ವರ ಅಜೋಡ್ದ ಅಜ್ಜ ಬರಡು ಪನ್ನಗ ಒಂಜಿ ಮೇರ್ಮೇನ ಇಲ್ಲಿ ಕಾಪಡು ಸೀನಣ್ಣಿ ಪಾಪ ಕೋಡೆಲ ಪುತ್ತೂರು ಕಂಬಳಗಲರೆಗಲ ಎಂಕಲ್ನ ಪಮ್ಮಣ್ಣೆ ಪ್ರವೀಣ್ ನಾಯ್ಕರು ಏರೆಗೆ ಹೇಳಿಕೆ ಮಲ್ತಿಜನಲ್ಲ ಸೀನಣ್ಣ ಗೊಂಜಿ ಪೊದು ಹೇಳಿಕೆ ಮಲ್ಪರೆ ಉಂಡಾರು ಪುತ್ತೂರದ ಕಂಬಳಗೆ ಬಾರಿ 95 ವರ್ಷ ಪ್ರಾಯದಾರಲ ಕೋಡೆ ಬತ್ತದು ಒಂತೆ ಪೊರ್ತು ಕಂಬಳ ತೂದು ಪೋತೀರು ನನ್ನ ಹೋಲ್ಕೊಂಡು ದಕ್ಕು ಆಯ್ನು ಪಾಪ ಪೋದ ಪೆಜೊಂದು ಬತ್ತಂಡು
ಚೆನ್ನೈ ಕರೆಕ್ಟ್ ಕೊಲ್ನಾಡು ಪೀಡಿಯಾರ್ಕ ಪುರುಷೋತ್ತಮ ಗೌಡ್ರನೇರ್ಲು ನಿನ್ನ ಗಿಡವನಾರು ಬೈಂದೂರು ವಿವೇಕ್ ಪೂಜಾರ್ ಕೋಟಿ ಕರೆಕ್ಟ್ ದಾರ ಒಂದಲ್ಲಿ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರ್ನ 2 ನಂಬರ್ ದೇರ್ಲು ನಿನ್ನ ಗಿಡವನಾರು ನಕ್ರೆ ಪವನ್ ಮಡಿವಾಳ್ರು ಹೊಸ ಜವಣಿ ಹೊಸ ಜವಣಿ ಪುದರ್ಲ ದೀತಿರಂಚ ಅದ ಪವನ್ ಪವನ್ ಪವನ್ಗೆ ರೇಟ್ ದಿನ ಜಾಸ್ತಿ ಆವಂದೇ ಉಂಡತ್ತ ಅತ್ತ ಅವಡು ಹೊಸ ಜವನಿಯರಿಗೆ ಅಂದ ಪವನ್ ದಾತೆ ರೇಟ್ ಜಾಸ್ತಿ ಅವಡು ಆವಡು ಅವಡು ಆವಡು ಸುಧಾಕರ್ ಶೆಟ್ರೆ ಕಂಬಳಡಿ ಏರಿ ಎಡ್ಡೆಂಡಲ್ ನಂಗದಲ್ಲ ಗರ್ವ ಉಂಡ ಖಂಡಿತ ಇದ್ದಪ್ಪ ಕಂಬಳ ಮಾತೆಲ್ಲ ಬತ್ತೊಂದು ಬೋಡು ನಮ ಕಾಪನು ಅಂದು ಅದೃಷ್ಟ ಒಂಜಿ ಮೀಟ್ ಬೋಡು ಇತ್ತ ಬಿಡೋಣ ಕೋಲ್ನಾಡು ಬೀಳ್ಯಡ್ಕದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೊಗರು ಗುತ್ತುದಕ್ಲು ಬಲೆ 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 ಪನ್ನಲ್ಪನೆ ಉಂತಲೆ ಅಣ್ಣ ಇರ್ಲು ಬುಂಡ ಇರೋಂಚ ಬರೆಯಬೋಡು ಅಂದೆ ಬಿಡ್ಬೇಕ ಇತ್ತೆ ಬಲಿ ನನ್ನ ಈಗ ತಾಂಟೋಡು ಜೋಟಿ ಅಲ್ಬೋದು ಉಂತಲೆ ಅಡಿಗುಂತಲೆ ಎಕಡೆ ಮಂಜುಟ್ಟಿಟ್ಟು ದೊಂಬು ಇಪ್ಪನಗ ಮಾತ ಪಿರಾಯ್ತೀರಿ ಇರು 10 ನಕಲು ಮಾತ ನಿರೇಲಿ ಇಕರೆ ಬತ್ತನು ಮಕ್ಕಳು ನಿರೇಲಿಗೆ ಬತ್ತಲೆಕ್ಕನೆ ಎದುರು ಬತ್ತೀರು ಎಕಡೆ ಎಣ್ಣೆ ಭಾರಿ ಶಿಸ್ತುಡು ಉಳ್ಳಿರ ಮಕ್ಕಳೊಂದು ಶಿಸ್ತುದ ವಿಷಯ ಅಜ್ಜಿ ದೊಂಬುದ ವಿಷಯ ಐತೆ ನಪಗ ಎಂಕಲ್ ಒಂಜಿ ಬಾಲ್ಯನ ಕಡಪುಡ್ದ ಜಾಗ್ರತೆ ನನ್ಲ ಕೂಲಿ ಬೈಜಿ ಐಕ್ దాయింద తట ఉంతర పన్న ఉంతలే ఓములు గంతడు బుడుకత దాయ ఆత ఎదురుపోతు బొక్క ఆత జిన్నే పనుపునా తనికులు ಆತ ಏನು ಪಂಪಣ್ಣ ಆತ ಎದುರು ಬರ್ಪಂದಾಯ್ ಅವೆ ಒಂಜಿ ಚೂರು ಅಡ್ಜಸ್ಟ್ಮೆಂಟ್ ಮಲ್ದು ಬುಡ್ಕ ಇರ್ಲು ಸಮ ಅವಡನ್ನು ಪಂದು ಎದುರ್ಲೆತ್ತೊನ್ನು ಅಂತ ಎದುರ್ಲೆತ್ತೊಂದು ಬೊಕ್ಕ ಒಂಜಿ ಗಂತರು ಉಂತ ಅವಡತ್ತ ಅಣ್ಣ ಬಲ್ಲದ ಎಲ್ಲಿಯಾಗ್ಲು ಬತ್ತೇರು ఉంతలే ಹಲೋ ಓ ದಾನಿ ಸುದ್ದಿಜ್ಜಿ ಪನ್ನೇರು ಎದುರು ಬೋದು ಬೊಕ್ಕ ಅಪ್ಪಣ್ಣ ಪಣ ಅಂದ ಎಂಚಿನ ಅಪ್ಪಣ ಸಂಕಪ್ಪಣ್ಣ ಅತ್ತ ಕೋಲ್ನಾಡು ಪೀರಿಯಡ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೊಗರು ಗುತ್ತಲಕ್ಲು ಜನಕ್ಕಲಿ ಮರತ್ರ ಬೋಪನಿಗೆ ಪಣ್ಣೇನು ಆತೆ
ಬಲೆ ಲೆತ್ತೋ ನೀರು ಅಡ್ಡು ಬಾಲ್ ತಗೊಳ್ಳ ದಾಕ್ಷಿಣ್ಯ ಮಲ್ಪೊಡ್ಚಿ ಬಲೆ ಉಂತಲೆ ಸರಿ ಮಲ್ತು ಉಂತಲೆ ಎಂకులు ఆతరికి తూపునేది దాయింది ఎంకులు కొమ్ముదారు ఏం తూపును ఆ రగలిట్ల ఇద్దరు లెక్కలు లేరు ಹಲೋ ಉಮೇಶ್ ಅಣ್ಣರು ಕೂಡಲೇ ಬರ್ತೀರಿಗೆ ಏರು ಹಾಂ ಬರ್ತಾರ ಚಿತ್ತುಪುಳಿಯ ಎಂಜಿನೆಲ್ಲ ಪತ್ತ ಮರುಂತೀರು ಕೈತಾರ ಇತ್ತೆ ಕಾಲಿಗೆ ಐಟು ಬರ್ಪುಣ್ ಪೋ ಅರೆಗ್ಲ ಅಭ್ಯಾಸ ಅಣ್ಣ ಕುರ್ದುಲ್ಲ ಸುಖ ಹಚ್ಚಿ ಐದು ಕೊರಂದೆ ಪುಣ ಎಡ್ಡೆತ್ತ ಅಂತ ಅಡೆ ಮುಟ್ಟ ಒಂಜಿ ಫರ್ಲಾಂಗ್ ತುಂಬು ಪಾಯರು ಕೂಡ ರಡ್ಡು ಬಲ್ ತಗೊಳ್ಳ ಆತ ಚೀಂದ್ ಡೈರೆಕ್ಟ್ ಆಟ ಮಲ್ಪುಣ್ ನಿಗ್ಲು ನಾ ಮೂಲೆ ಉಂಟಾಯ ರಾಬಜ ಉಂತದ್ ಬಿಟ್ರೆ ರಾಬಜ ನಾ ಜೋಕುಲೆ ಆ ಜೋಕುಲೇನು ಮತ್ತೆ ಮಂಜು ಜಿ ಪಿರಗಡ ಪುಡ್ಲಂತೆ ಇರ್ಲು ಬರ್ಪ ಐಕ್ಲೆ ಗೊತ್ತುಜಿ ಪಾಪ ಈರು ಪತ್ತೊಂದ ರೀತಿ ಇರ್ಲು ಬಂದಾಗ ಈರು ಬಾಲೆ ಅನ್ಬಿಟ್ಟು ಪರಕ ಹಿಡಿದು ಇರ್ನ ಏಕರೆಗೆ ಕೊಲ್ನಾಡು ಪೀರಿಯಡ್ ಪುರುಷೋತ್ತಮ ಗೌಡ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ ರೆಡ್ಡೆ ನಂಬರ್ ದಿರಲಿಲ್ಲ ಬುಟ್ರಿಗೆ ಬರಬಿದ್ದೆ ಈತ ಜನ ಕಂಬಳುಂಡು ಎಲ್ಲಿ ಕೊಲ್ನಾಡು ಪೀರಿಯಡ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಗರು ಗೊತ್ತು ದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ದರ್ಲು ಕೋಟಿ ಕರೆತ್ತ ಮುಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರ್ನ 2ನೇ ನಂಬರ್ ಇರಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಳುಕರೆ ಕಮಲಕೂಟಳು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸದರ 32 ಜೊತೆ ಇರಲಿದೆ ಸುರೋತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಮುಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ 2ನೇ ನಂಬರ್ ಇರಲು 1292 1331 ಬಲೆನಾ ಬಲದಲ್ಲಿ ಕುಲ್ ಬಲೆ ಬಿಳಿಯೂರು ದಾಕುಲ್ಲ ನೋಜಿಪಾಡಿ ದಾಕುಲ್ಲ ఆయన బరీక్ విష్ణుమూర్తి ದೇವತಾ ಬಿಳಿಯೂರು ಮೇಗೆ ನಮ್ಮನೆ ಐತಪ್ಪ ಗಣಪ ಭಂಡಾರಿನ 1ನೇ ನಂಬರ್ ದೇವ್ರಲ್ಲ ನೆಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಲ್ಲ ಬಲೆ ನಿಗುಲ ಬಲೆ ಕರೆಕ್ಟ್ ಬತ್ತು ಅಂತಾರೆ ಹಲೋ ಓ ಮೊನ್ನೆ ಕುಡ್ಲದ ಕಂಬಳಡು ಓ ನಿಪ್ಪಾನ್ ಪೇಂಟ್ಸ್ ದಕ್ಲು ಹಾ ವಿಶೇಷವಾಗಿ ಬಹುಮಾನ ಘೋಷಣೆ ಮಲ್ದಿತ್ತೀರಿ ಅಂದ್ ಕಂಬಳಡು ಪಾಲ್ ಪಡೆದಿನ
ರಂಗು ರಂಗಿನ ತಂಡ ಅಂದ್ ಮುಲೆಂಗಲ್ನ ಸಂಚಾಲಕರು ಸುಧಾಕರ್ ಶೆಟ್ಟರ್ ಒಂಜಿ ಪಾತೆರ ಐತಂದು ದಾನೆ ತಲಕು ಬಳಕದ ಕಂಬಳ ಅಂತ ಆ ಅಂಚ ರಂಗು ರಂಗಿನ ಒಂಜಿ ಕಂಬಳದ ಎರ್ಲೆನ ಒಟ್ಟಿಗೆ ಇಪ್ಪುನ ಕಲೆಗೆ ಒಂಜಿ ವಿಶೇಷವಾಯಿನ ಬಹುಮಾನ ಘೋಷಣೆ ಮಲ್ದಿತ್ತೇರು ಆ ಅಂಚ ನಿರಂಜನ್ ರೈಕುಲ್ಲ ಪೊಸತ್ ಇಲ್ಲು ಕಟ್ಟೊಂದುಲ್ಲೇರು ಓ ಅಂಚ ನಿಪ್ಪಾನ್ ಪೈಂಟ್ಸ್ ದಾಕಲ ಪಣ್ತನು ದಾಕಲ ಒಂಜಿ ಪಾತೆರ್ಲಿ ಪೇಂಟ್ ಮಾತ ಒಂಜಿ ಕಮ್ಮಿಡ್ ಕೊರಿಯರ್ನ ಅತೆ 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 ಈ ಇಲ್ಲು ಕಟ್ಟನಾಗ ಎಂಚ ಗೊತ್ತನು ಸುಧಾಕರ್ ಶೆಟ್ರೆ ಓ ಸುರೋಕು ಚೀರ ಉಡು ದುಡ್ಡು ಕೊಣದು ಲಾರಿ ಸಾಮಾನು ಕೊಣಪ್ಪನು ಅಂದ್ ಇಲ್ಲು ಫಿನಿಶ್ ಆ ಒಂದು ಬಂದಾಗ ಓ ಲಾರಿ ದುಡ್ಡು ಕೊಣದು ಚೀರ ಉಡು ಸಾಮಾನು ಕಣಪ್ಪಿ ಅವ್ರ ಸಾಮಾನು ಕೊನಪ್ಪ ಅಂಚಿತನ ಕತೆ ಅಂದ್ ಬಲ್ಲೆ ಆಂಡ ಬಲ್ಲೆ ನೀಗುಲ್ಲ ಈ ರೀತಿ ಬಲದ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಬಿ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ನೇ ರೋತೆ ಅಂದ್ ಗಿಡವನ್ನು ಮಕ್ಕಳನ್ನ ಪುದರ್ ಬರಿತೀರಿ ಅಲ್ಪ ಗೊಂತಾಪುಂಡದ ಅಲ್ಲ ಪಣೀರ ಆಪುಂಡ ಪನ್ಪತ ಕೋಟಿ ಕರೆಟಿಪ್ಪನ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ರಡನ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ನಾಯ್ಕೇರು ವಿಶ್ವನಾಥ್ ದೇವಾಡಿಗೇರು ಬಾಯಿ ತಪ್ಪು ನಿದ್ರೆ ಆತನ ಅಂಚ ಹಲೋ ಓ ಪುತ್ತೂರು ಕಂಬಳದ ಅಧ್ಯಕ್ಷರು ಚಂದ್ರಾಜ್ ಶೆಟ್ಟರ್ನ ಸುಪುತ್ರಿ ಶೌರ್ಯ ಶೆಟ್ರ್ ಕಂಬಳದ 30ನೇ ವರ್ಷದ ಕಂಬಳಕ್ಕೆ ಬತ್ತು ನಮ್ಮ ಒಟ್ಟಿಗೂ ಜೊತೆ ಯಾವೊಂದು ಶೌರ್ಯ ಶೆಟ್ರನ್ನ ಈ ಸಂದರ್ಭಡು ಅಧ್ಯಕ್ಷರ ಪರವಾದತ್ತು ಕಂಬಳ ಸಮಿತಿಯ ಪರವಾದ ಗೌರವಾದ ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ ಒಂದು ಡಾಕ್ಟರ್ ಆದ ಕಂಬಳ ಪಾಲು ಪಡೆಯೊಂದು ಪುನಃ ನಮಕ್ ಮಾತಾಡಲಿಕ್ಕೆ ಒಂದು ಹೆಮ್ಮೆದ ವಿಚಾರ ಖಂಡಿತ ಇನ್ನು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಮಗೆ ಡಾಕ್ಟರ್ ಚಿಂತನ್ ಅಂದ್ ಕೋಡೆಲ್ಲ ಪೋದು ಒಂಜಿ ಆಪರೇಷನ್ ಮಲ್ದು ಬತ್ತಿರ್ಗೆ ಅಂದಂದು ಅಂದು ದಾಯಗನ್ ಪಂಡ ಕಂಬಳಗೆ ಇರ್ಲೇನ್ ಜಪ್ಪಡಾದು ಈ ಮಧ್ಯ ಉಡ್ಲದ ನನ್ನ ವೃತ್ತಿ ದಾದ ಉಂಡ ಐನ್ ಮಲ್ಪನ ಚಿತ್ತನ ಮಲ್ಲ ಡಾಕ್ಟರ್ ಏನ್ ಪಂಡ ಡಾಕ್ಟರ್ ಬುರ್ಚಿ ಬುರ್ಚಿ ಗಂತಡ ಹಾಕ್ಯಾರ ಓ ಅತಾತ್ ಬೇತೆ ಬನ್ಲೆ ಅತಾತ್ ಮೂಲು ದಬ್ಬು ಮಾತಾರ್ನಲ್ಲ ಫರಕ್ಕೆ ಬಿಟ್ಟುದಾಂಡು ಆವಂದ ಆಯ್ತು ಪರಿಸ್ಥಿತಿ ಬೇತೆ ಆಪುಂಡು ಬರೀ ಟಿತ್ತನಗಲಿ ರಗಳೆ ಆಪುಂಡು ಕೊಂಬು ಉರಿಪುಣ ತಾಕತ್ತು ಬೋಡು ಒಂದು ವೇಳೆ ಹೆಚ್ಚು ಕಮ್ಮಿ ಅಂಡ ಬರೀ ಟಿತ್ತನಗಳಿಗೆ ಸಮಸ್ಯೆ ಆಪುಂಡು ಕೊಂಬು ಉರಿಪುಣ ಮಲ್ಲ ಸಂಗತಿ ಅತ್ತು ಅಂಡ್ ಕೊಂಬು ಉರಿಪೆರೆ ಕಲ್ಪುಣ ಮಲ್ಲ ಸಂಗತಿ ಅಂಚ ಹೊರಲ್ಲ ಕುಶಾಲತ್ ಸುಧಾಕರ್ ಶೆಟ್ರೆ ಓ ಯಾನ್ ಮುರಂಡ್ಲ ಕಂಬಳ ಪಂಟಿ ಇನ್ಲ ಇನ್ನು ಕುಡೋರ ಪಣದುಲ್ಲೆ ದನೆ ವೃತ್ತಿ ಮಲ್ಪುನ ಕಲೆಗೆ ಜೀವಮಾನ ಪೂರ್ತಿ ಒಂದು ಮಾಸ್ಟರ್ ಒಂದು ಬಂಡ ಜೀವಮಾನ ಪೂರ್ತಿ ಯಾರು ಮಾಸ್ಟರ್ ಮಾಸ್ಟರ್ ஒரு டாக்டருக்கு மல்பனாக்கு அந்த ஒரு வைத்தியாதிகாரி அந்த அத்தனை வைத்தியே ಛೇ ಜೀವಮಾನ ಪೂರ್ತಿ ತಿರ್ಗಾವನು ಓಡಕ್ಕೆ ನಿಗ್ಲು ದಾದ ಮನ್ಪುಣ್ಣಿಕ್ಲೆಗೆ ಅಕುಲ್ ಡಾಕ್ಟರ್ ತಿಕ್ಕನ ಕೇಳು ಡಾಕ್ಟ್ರೇ ಸತ್ತೊಂದು ಪಾಠ ಕಲ್ಪವನ್ನು ಬಲ್ಲಿ ನಿಗ್ಲು ತಿಕ್ಕನ ಕೇಳು ಮಾಸ್ಟ್ರೇ ಅವ್ರು ರಿಟೈರ್ಮೆಂಟ್ ಆದ 8 ವರ್ಷ ಆದಿಪ್ಪಟ್ಟು ಜೀವಿತಾವಧಿ ಕಾಲ ಮುಟ್ಟ ರಡ್ಡು ವೃತ್ತಿಗೆ ಇತ್ತಿನಾಥ ಗೌರವ ಒಂಜಿ ವಿದ್ಯೆ ಕೊರ್ತನ ಗುರು ನನ್ನೊಂದು ಜೀವ ಕೊರ್ತನ ಡಾಕ್ಟ್ರು ನನ್ನ ಮಣಿ ಈತ ಮಾತ ಪ್ರಯತ್ನ ಬರ್ಪಿಂದಾಯಿ ಸ್ವಲ್ಪ 100 ವರ್ಷ ಕರಿನೋಕ್ಲ ಪಣ್ಪುನು ಎಂಚೊಲ್ಲರು ಉಲ್ಲೆನೇ ಪುಲ್ಲಿನ ಮದ್ಮೆ ಒಂಜಿ ನಿಗಂಟ ಆತಂದು ಓ ಅವಲ ಬೊಕ್ಕಲ ಆಸೆ ಬಿಡ್ಬುಜಿ ಅದೇ ಒಂದು ಓ ಮನುಷ್ಯನ ಬದುಕಡು ತೈಪುನೊಂದು ಪಣ್ಪುನ ದಿನ ಏಪ ಅಂದು ನಿಗಂಟ ಆತಜಿ ಅಂಚ ಆಸೆಂದು ಪಣ್ಪುನ ದೇವಿಯರು ದೀತಿರು ಆಸೆಂದು ಪಣ್ಪುನ ಮನುಷ್ಯಗೆ ಇಜ್ಜಿಂಡ ಈತ ಮತ್ತೆ ಬೆಳವಣಿಗೆ ಮತ ಆಯ್ರೆ ಸಾಧ್ಯ ಇಜ್ಜಿ ಐನೇ ಶರಣಿರ್ ಮತ ಪಂಡಿರು ಆಸೆ ದುಃಖಕ್ಕೆ ಮೂಲ ಅಂದ್ ದೈ
ಬೋಡ್ತುನಾಥ ಬ್ಯಾಂಕ್ ದುಡ್ಡು ಇತ್ತನಲ್ಲ ಕೂಡ ದುಡ್ಡು ಅವಡೊಂದು ಆಸೆ ಅಂದ ದಾಯಿಂದ ಒಡೆ ಅತ್ತ ಅಂದು ಹೊರ ಈ ಸಾಮಾಜಿಕ ಜಾಲತಾಣ ತೂಯಿನಿ ನಾನೇ ಒರಿ ಬಾರಿ ಮಲ್ಲ ಶ್ರೀಮಂತಿ ತೈತೀನಿ ಹಾ ಗುಂಡಿ ತೋಡ್ದು ಹಾ ಏತೋ ಕೋಟಿ ಕಟ್ಲಿದ ಕಾರಲ್ಲ ಗುಂಡಿದಲ್ಲ ಇಲ್ಲ ಇಮ್ಮೆಲ್ಲ ಒಟ್ಟಿಗೆ ಕೌಂತೀನಿ ಹಾ ದಾನೆಂಡ್ಲ ಪ್ರಯೋಜನ ಉಂಟು ಆ ಕಾರು ಮಾರದಿ ಏರಲ್ಲ ಪಾಪದಕ್ಲೆ ಕೊರ್ತುಂಡ ಅತ್ತ ಉದ್ಧಾರ ಆತ್ವೇನ ಈ ಆಸೆನ ದೇವಿರೊಂಜು ದೀದು ಜನಕುಲೇನು ಸ್ವಾರ್ಥಿಲು ಮಲ್ತೀರಿ ಎಂದು ಒಂಜಿ ಕಡೆಟ್ ಪಂಡಲ ದುಡ್ಡು ಮಲ್ತು ನೊಕ್ಲು ಮಾತಿರ್ಲ ಸ್ವಾರ್ಥಿಲು ಹೊತ್ತು ಅತ್ತೆ ಒಂದ ಜನ ದುಡ್ಡು ಪಟ್ಟದು ವಿದ್ಯಾಭ್ಯಾಸಕ್ಕೆ ಪೂಜೆ ಹೋಗ್ಲ ಮದ್ಮೆಗೆ ಇಪ್ಪರೆ ಯಾರು ಬಡವರಿನ ಇಲ್ಲು ಕಟ್ಟರೆ ಇಪ್ಪರೆ ಯಾರು ಇಂಚಿತ್ತಿನ ಕೊರ್ತುನ ಮಸ್ತ್ ದಾನಿಲ್ಲ ಒಂಜಿ ಆದರ್ಶ ನಂಕ್ ಒಂಜಿ ಉರುಡು ಒರಿತೀರು ಎಂಕುಲ್ ಮಾತ ಎಲ್ಲಿಪ್ಪನಾಗ ಆ ಕಾಲುಡು ಬಡ್ಡಿಗೆ ದುಡ್ಡು ಕೊರಂತೆರಿಗೆ ಒಂಜಿ ಸರ್ತಿ ಬಂಗಾರ ಮತದ ತೊಂದೈಕಲ ಮತ ದುಡ್ಡು ಕೊರಂತೀರು ಒಂಜಿ ಸರ್ತಿ ಮಹಾಬುದ್ಧಿವಂತೆ ಇತ್ತೆ ಈ ರೋಲ್ಡ್ ಗೋಲ್ಡ್ ಮತ ತಿಕ್ಕೊಂಡತೆ ಅಂಚಿತ್ತಿನ ರಡ್ಡು ಕಾಜಿಗೊಂಡು ದುಡ್ಡಿಗೆ ತೊಂಡಿಗೆ ಅಪ್ಪಗ ತರೆಪುಣ ಕಲ್ಲು ಮತ ಇಜ್ಜಾಂಡು ಮೇರು ಬಂಗಾರಂದ ಏನು ದುಡ್ಡು ಕೊರಿಯರು ಒಂಜಿ 2 ತಿಂಗಳು ಕರೀದು ಪೋಯಿರು ಬೇರು ಅಪ್ಪಗ ಇತ್ತದ ಲೆಕ್ಕ 1 ವರ್ಷ ಗ್ಯಾರಂಟಿದ ರೋಲ್ಡ್ ಗೋಲ್ಡ್ ತಿಕ್ಕುಜಿ ಒಂಜಿ 2 ತಿಂಗಳು ಐತ ಕಲರ್ ಪೂರ ಪೇಡ ಹಾಕೊಂಡು 2 ತಿಂಗಳು ಬಿಡುದು ದುಡ್ಡು ಮಾತ್ರ ಸುಟಾರ್ನೆ ಮಲ್ತಂದು ಪೋಯಿರಿ ಎನ್ನ ಕಾಜಿ ಕೊರ್ಲೆ ದುಡ್ಡು ಬುಡ್ಪಾಯಿರ ಬೈದು ದುಡ್ಡು 19 ಎಂದು ಮೇರು ಧೈರ್ಯ ಹೊಡಕ್ಬೋದು ಕಾಜಿ ಕಾಣತೀರು ಆಯ್ತಾ ಕಲರ್ ಪೂರ ಪೋತುನು ಎನ್ನ ಕಾಜಿಂದು ಅತ್ತ ಎನ್ನ ಬಂಗಾರದ ಕಾಜಿಂದು ಅಂಚ ಕಡೆ ಕಾರು ತೈತಿನಿ ಅಂಚ ಅಂದ್ಪೆಂಡ ಪಿಕ್ಕಾಸ್ ಪಾಡೊಂದು ಇಪ್ಪನಾಗ ಬರೆ ಜಾರಿದ್ದು ಪಿಕ್ಕಾಸಲ್ಲಿ ಒಟ್ಟಿಗೆ ಕಂತದ್ದು ಬಣ್ಣದ ಅಡಿಕೆ ಬುರುಸಾಯ್ತೀನಿ ಮುರಾಣಿ ಒಂಜಿ ಕಿರೀಟ ದಿಯೇ ಎಂಗಳೊಂಜಿ ಕುಡ್ಲಾಡ ಒಂಜಿ ಜನಕ್ಕೂ ಒಂಜಿ ಬೊಳ್ಳಿದ ಕಿರೀಟ ಬೊಳ್ಳಿದ ಕಿರೀಟಗೂ 1 ಲಕ್ಷ ರೂಪಾಯಿ ಎಂಚಿನ ಪುದರ್ ಒಂಜಿ ನೆನಪು ಬರೋದು ಅರ್ಸಿಕೆರೆದಾರು ಹೆಸರು ಬೇಡ ಹೆಸರು ಬೇಡ ತೆಯ್ಯಂಕ ಮರತಂದು ಒಂಜಿ ಭಟ್ರು ಆರೇನು ತಗೊಂಡ ಒಂಜಿ ಎಲ್ಲ ಕಾಕಿದ ಚೀರವು ಅರ್ಸಿಗೆರೆಡ್ದು ಬತ್ತದೇರ ಬಸ್ ಹಿಡ್ಕೊಲೊಂದು ಆ ಕಿರೀಟ ಒಂದು ಬತ್ತೊಂದಿ ಒಂಜಿ ಅಕ್ಲೆಗೆ ಏರೆಗೆ ಮಾತ ಮಾಲೆ ಬಾಡ್ರೆ ಇತ್ತಂಡ ಅಕ್ಲೆ ಪೂರ ಎನ್ಮ ಏಲಕ್ಕಿದ ಮಾಲೆ ಸಕಲೇಶ್ಪುರ ಹೊಡೆದು ಮನದಾನಿಗೆ ಒಂಜಿ ಕಾರು ಮಲ್ತದ ಅಲ್ತು ತಡ್ಪುಡಾಯಿರು ಅಡ ದುಡ್ಡು ಎತ್ತಿಪ್ಪೋ ದೇವರೇ ಗೊತ್ತು ಅತ್ತ ಇಂದು ಏತನೇ ಕಿರೀಟ ಗೊತ್ತುಂಡೇರಿಗೆ ನೂದೆನೇ ಕಿರೀಟ ಅಂದಿಗೆ ಏನು ಸುದ್ದಿ ಕೇಂದೇವು ಸೊನ್ಪತ್ತ ವರ್ಮ ಕಿರೀಟ ಆದಿತ್ತು ಮುರಂಡ ನೂದನೇ ಕಿರೀಟ ಅವು ಕಿರೀಟ ದೀನ್ದಾಯಗವು ಅಣ್ಣ ತೊಟ್ಟೆಬೂರ್ನೇನು ಒಂಚೂರು ಪೆಜ್ಜಿಲೆ ವಾಲಂಟಿಯರ್ಸ್ ಎರಾಂಡ್ಲ ಒಂದು ಆರಿಗೆ ಆರ್ನಲ್ಲ ಬೊಕ್ಕ ಕತೆ ಗೊತ್ತಾನ ಹಿಂಗೆ ಆರ್ನ ಅಮ್ಮೆರ ಸೈನಾಗ ಇನ್ನೇನು ಏರ್ಲ ಮುಟ್ಟೆರ ಬಲ್ಲಿಂದು ಆಯ್ಕೆ ಬೋಡಿತ್ತಿನ ವ್ಯವಸ್ಥೆ ಮಾಡ್ತು 120 ಕೋಟಿ ರೂಪಾಯಿ ಬ್ಯಾಂಕ್ ಹಿಡಿದು ತೆರಿಗೆ ಅಮ್ಮೆ ಇತ್ತಿನ ಅರೆಗೆ ಅಮ್ಮೆ ಇತ್ತನು ಅಂದು 120 ಕೋಟಿ ಇತ್ತೆ 6 ದೇತದ ಜೋಕ್ಲೆ ಖರ್ಚು ಮಲ್ಪಲೆಗಲ್ಲ ಇಜ್ಜವು ಪರಿಸ್ಥಿತಿ ಅಂಚ ಅನ್ನೋದು ಇತ್ತೆ ಬರ್ಪುನ ನೆಟ್ಗೆ ಏರ ಒಂಜಿ ವಿನ್ನ ಅಂಡಗೆ ಅವು ನಮ್ಮ ರಾಜಕೀಯ ಪಾತ್ರ ಜೈಕ್ ಬಂದಿಪ್ಪು ನಾನು ಬಂಗಾರದ ಕಿರೀಟ ಒಪ್ಪಿ ಸೇರಗೆ ಆಡೆ ಮುಟ್ಟದ ಬರಬ್ಬೆ ಒಂಜಿ ಜಾಸ್ತಿ ಹಚ್ಕೊಂಡ ಸಂಘ ಬಣ್ಣನ ತುದ್ದಾವು ಅಂದ ಐತುದ್ದ ಅಂದಪ್ಪ ರಾಮಚಂದ್ರ ಅಂಚಿನ ಕತೆ ಅವೇ ಈ ಸಂಪತ್ತು ಪಂಪು ನಾವು ವಿನಿಯೋಗ ತಿಕ್ಕೊಂಡ ಮಾತ್ರ ಅವು ಸಂಪತ್ತು 120 ಕೋಟಿ ಪಂಡ ಅಯ್ನು ಉಂತಲೆ ಎರಡತ್ತೆ ಕುಟುಂಬ ಸಂಸಾರ ಮಾತ ವಿನಿಯೋಗ ಮಲ್ಪರೆ ಅವಕಾಶದ ಅಂತಿನ ಸಂಪತ್ತು ಇಂಚ ಮಾತ ಪೋಲ ಒಂದೊಂದು ತುಳಿ ಅದೇ ಅಪ್ಪಗ ಆರಡಕ್ಕೆ ಏನಾಗ ಮಲ್ಪೇರ್ದಾದ ಗೊತ್ತುಂಡೆ ನಿಮ್ಗೆ ಈಗ ವ್ಯವಹಾರ ಏನು ಒಂದು ಕೆಂದಾಗ ನಾನು ಬರೇ ಸಣ್ಣ ರೈತ 50 ಲಕ್ಷ ತೆಂಗಿನಕಾಯಿ ವರ್ಷಕ್ಕೆ ಮಾರ್ತೇನೆ ಎಷ್ಟು 5 ಲಕ್ಷ ದಪ್ಪ 5 ಲಕ್ಷ ತಾರಾಯಿ ಮಾರ್ಬೇರಿಗೆ ವರ್ಷಗೂ ಬಜಿ ಎಲ್ಲ ರೈತ ಸಣ್ಣ ರೈತ 10 ರೂಪಾಯಿದ ಲೆಕ್ಕಲಂಡ 5 ಕೋಟಿ ರೂಪಾಯಿ ಮಾರೇನೆ ಅವತ್ತಪ್ಪ ಆ ಮಲ್ಲದಿಗೆ ತೂಲೆ
5 ಲಕ್ಷ ತಾರಾಯಿ ಆಪನಾರು ಯಾನ್ ಸಣ್ಣ ರೈತ ಅಂತ ಪಂಪಿರತ್ತ ಆತ ಎಂಕ 500 ತಾರಾಯಿಲ ಆಪುಜಿ ಯಾನ್ ದೊಡ್ಡ ರೈತಿ ಅಪ್ಪಗ ಈ ಲಕ್ಷ್ಮಿ ದುಡ್ಡು ಲಕ್ಷ್ಮೀನ್ ಪಂಪನತಿ ಲಕ್ಷ್ಮೀನ್ ಪಂಡ ಕೆಲವು ಸರ್ತಿ ಸೊಂಟ ಪೊಲಿದು ಅಲ್ಲ ಬೂರ್ನುಗೆ ದುಡ್ಡು ದಾನೆ ಮಲ್ಪೊಂದು ಗೊತ್ತಾಪುಜಿ ಅತ್ತ ಇಜ್ಜಿಂದ ಆರ್ನ ಕೆಕ್ಕಿಲ್ಲೊಂಜಿ ಬಂಗಾರ ಇಜ್ಜಿ ಒಂಜಿ ಕೈಟ್ ಒಂಜಿ ಉಂಗಿಲ ಇಜ್ಜಿ ಅಂಚಿನ ಒಂಜಿ ಪ್ರಾಯದಾರ ಇತ್ತೆ ಎನ್ನಡ ಇತ್ತೆ ನಿನ್ ದೆಪ್ಪಡು ಅನ್ಪಣ ಇರು ಅಂಚತ್ತ ಬನ್ನಿ ನಮ್ಮ ದೊಡ್ಡ ರೈತ ಆತ ಬಂಡಾರತ್ತ ಐತೆ ಬಲೆ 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 ಎಂಕುಲ್ಲ ಕತೆಕ್ಕೆ ಬಿಗರ್ ಹೊಡ್ಚಿ ನಿಕಲು ನಮ್ಮ ಕಾರ್ಯಕ್ರಮ ಆವಂದೇ ಪಡು ಬಲೆ ಬಲೆ ಬುಡ್ರಗೆ ಎರಡು ಬಲ್ದಕುಲ್ಲ ಆಗ್ಲು ಉಂತದೇರು ಬಲೆ ನಿಕಲು ಅಣ್ಣ ನಿಕಲು ಎರ್ಲೆ ನಕಲು ಕುಳ್ಳೆ ಒಂದೇ ಪಿರಪೊಲೆ ಕುಳ್ಳೆ ಅಂತ ಒಂದೇ ಪಿರಪೊಲೆ ಬೊಕ್ಕದಕಲು ಮಾತ ಅಣ್ಣ ಏರು ಎರ್ಲೆನ 10 ನಕಲು ಮಾತ್ರ ಮಂಜೋಟಿಡು ಬೊಕ್ಕದಕಲು ಮಾತ್ರ ಬರೀಟಿ ಎತ್ಲ ಜಾಗ ಉಂಡು ಮಾತ ಬೊಕ್ಕದಕಲು ಮಾತ ಎಲ್ಲರೂ ಕೋಣ ಹಿಡಿಯುವವರು ಮಾತ್ರ ಮಂಜೋಟಿಯಲ್ಲಿ ಇರಬೇಕು ಮತ್ತೆ ಎಲ್ಲರೂ ಕೂಡ ದಯವಿಟ್ಟು ಆ ಮಂಜೋಟಿ ಅನ್ನುವಂಥ ಸ್ಥಳದಿಂದ ಹೊರಗೆ ಆ ಬ್ಯಾರಿಕೇಡ್ ಹಾಕಿದಾರಲ್ಲ ಅದಕ್ಕಿಂತ ಹೊರಗೆ ಹೋಗ್ಬೇಕು. ನೀವು ಮಗು ಹಿಡ್ಕೊಂಡವ್ರು ನೀವು ಸಮೇತ ನಿಮ್ಮನ್ನು ಸೇರಿಸಿ ಹೇಳಿದ್ ನಾವು ದಯವಿಟ್ಟು ಹೊರಗೆ ಹೋಗಿ. ಪಡ್ಡಾಯದ ಮೇತ ಗಾಳಿ ಬರ್ರೆ ಶುರುವಾಂಡು ಪ್ಲಾಸ್ಟಿಕ್ ತೊಟ್ಟಿಯಲ್ಲಿ ಮಾತ್ರ ಕರೆಕ್ಕೆ ಬೂರ್ರೆ ಶುರುವಾಯ ಪಾಪ ಬ್ಯಾರಿಕೇಡ್ ಬಲೊಟ್ಟೆ ಉಂತಿನ ಸುಮಾರು ಜನ ಉಳ್ಳೇರು ಬ್ಯಾರಿಕೇಡ್ ಇಂಚಿನ ಮೇಕೆ ಬೂರ್ನ ಎದುರದ 4 ಕೂಲಿ ಇಜ್ಜಂದ ಲೆಕ್ಕ ಅವು ಜಾಗ್ರತೆ ಮಲ್ಪಲಿ ಹೊರಬಾಡ್ನ ಪನ್ಪು ಜೇರಿಂದ ಪನ್ಪೇರ ನೀಕ್ಲೊಂದು ಉಂತದ ನೀರು ಬಾಡ್ನ ಒಂದು ಅಭ್ಯಾಸ ಮಲ್ಪಲಿ ಎರ್ಲು ಉಂತು ಬಾ ಒಡಿ ಪಾಪ ಒಂಚೂರು ಒಂತೆ ತನುವ ಅವಡ ಐಕ್ಲೆಗ್ಲ ಎಂಚ ನೇಮಾಕ್ಷರನ ಒಂಜಿ ಸ್ವಾಗತ ಎಂಚ ಅನ್ಪಂಡ ಪುಸ್ತಕಡು ಕನ್ನಡ ಬರೆಯಲೇಕ ಈ ಹುಬ್ಳಿ ಧಾರವಾಡ ಅಂಚು ಮಾತ ಪೋಂಡ ಸುಧಾಕರ್ ಶೆಟ್ರೆ ರಾಮೇಟ್ ಇತ್ತರತೆ ಹುಬ್ಳಿ ಧಾರವಾಡ ಆಮೇಟ್ ಮಾತ ಕನ್ನಡ ಎಂಚೆ ಪುಂಡು ಅತ್ತ ಮಂಜುನಾಥ ಕಂಗನ ಶಾಪ ಅಂದ್ ಕೋತಂಬರಿ ಸೈನ್ಸ್ ಕಾಲೇಜ ಇಂಚಿತನ ಮಾತ ಪುದರ್ಲು ಒಂಜಿ ಸೈಕಲ್ ಶಾಪ ಇಲ್ಲಿ ಸ್ಕ್ರೂಸ ನೆಟ್ಸ ಅಂದ್ ಬೋಲ್ಡ್ಸ ಸಿಗ್ತದ ಇಂಚ ಮಾತ ಕನ್ನಡ ಅದೇ ಈ ನಮ್ಮ ಕರಾವಳಿ ಜಿಲ್ಲೆದಕ್ಕೆ ಹೋದ ಅವ್ರು ಕನ್ನಡ ಪಾತ್ರ ನಕಲು ಎಂಚ ಉಂಟು ಗೊತ್ತುಂಡ ಏನ್ ಸರ್ ಬುಕ್ಕಲ್ಲಿ ಬರೆಯುತ್ತಾರೆ ಮಾತಾಡ್ತೀರಾ ಅಂತ ನಮ್ಮ ಕನ್ನಡ ಅಂಚನೆ ಪುನತ್ತ ನಾನು ಬೆಳಿಗ್ಗೆ ಹೋದೆನು ಅವು ಪ್ರಾಣೇಶ್ ಪಂತನಕ್ಕೆ ಹಿಂದೆ ಜರ ಕೆಲವು ಕೊಟ್ಟು ಅಂದ ಅದೇ ಪ್ರಾಣೇಶ್ ಪಂಪನ ದುಂಬು ಎರ ಬ್ಯಾಂಕ್ ದಾರಿಗೆ ಒಂಜಿ ನೆರ್ತೆರಿಗೆ ಬ್ಯಾಂಕ್ ದಾರ ಮತ ಹೋದು ನಗದ್ವಾ ಅವತ್ತು ಬೇರೆ ಹೋದುದನ್ನ ಸುಮಾರು ಬರ್ತು ಕುಲ್ಲಿಯರಿಗೆ ಅಕಲ್ ಮಣಿತಜೇರಿಗೆ ಆತನಗ ಯಾನ್ ನೆರ್ಪೆ ಇಂಕೊ ಕೊಪಾರ ಬಂಡೇರಿಗೆ ನೆರ್ಲೆಗೆ ತೂಕ ಅನ್ಬಂಡೆಗೆ ಎಂತತ ನಿನಗೆ ಭಾಷೆ ಇಲ್ಲವಾ ಮುಲ್ತಾರ್ ಬಂಡೇರು ಅವೇ ಪ್ರಾಣೇಶ್ ಬಂದ್ಬಿಡು ಅವೇ ಎಂಕಲ ಮೀಟರ್ ನೆರ್ರೆ ಬಂಡ ನೋಡು ನಾನು ಹುಚ್ಚು ಸೂಮಗೆ ಇದ್ದೇನೆ ಆಗ ಆಯ್ನೆ ನೆರೋಡ್ಲೆಕ್ಕ ತಲೆ ಕೆಟ್ಟರೆ ಡಬಲ್ ಹುಚ್ಚಿಸುವ ಮಗ ನಾನು ಏನಾದ್ರು ಅಪ್ಪಿತಪ್ಪ ನಾನು ಮತ್ತೆ ನನ್ನಷ್ಟು ಕೆಟ್ಟವನು ಯಾರು ಇಲ್ಲ ಅವು ಪ್ರಾಣೇಶ್ವರಲ್ಲ ಪುರ್ಲು ಬಿಡ್ಪೇರು ಒಂಜಿ ಮಿನಿಟ್ ಮಕ್ಕಳಿಗೆ ನೆರ್ಕೊಂಡು ಬಿಡ್ಚತ್ತಪ್ಪಗ ಹಾಜಿರ್ ಸರ್ ಪಂಡ್ಯರ ಹಾಜಿರ್ಲೆತ್ತಿನ ವಿಕ್ರಮ್ ಶೆಟ್ರದುಲೆ ಮಂಜೂಟಿದ ಜವಾಬ್ದಾರಿ ಮಂಡ ಅಂಚ ಎರುಬತ್ತು ನಕಲು ಬೋಡು ಬೊಕ್ಕದಕಲು ಮಾತ ಕಂಬಳ ತೂಪ ನಕಲು ಅವಳು ಉಂತೆರೆಜ್ಜಿ
ಓ ಓ ಓ ನನಗೆ ಗೇಟದ ಉಲ್ಲೇ ಇರನ್ನ ಬೆರಿತ ಸಾಲ್ ದಕ್ಕಲು ಒಂಜಿ ಬಾಲ್ ದಕ್ಕಲು ಹಾಕುಲೆ ನಾನು ಈ ಬಾಲ್ ದಕ್ಕಲು ಉಳ್ಳೇ ಅಲ್ಪ ಅಣ್ಣ ಬರ್ತಾರ ಗೇಟ್ ತಲ ಬರ್ತಾರ ನಾನ ಬಲದಲ್ಲಿ ಹಾಕಲು ನನ್ನ ಸಾಲ್ ದಕ್ಕಲು ಬಲೆ ಬರ್ತಾರ 2 ಬಾಲ್ ದಕ್ಕಲ್ಲ ಏತು ಖುಷಿಯಿಂದ ಬಂಡ ಈ ಕಂಬಳಡು ಉಳ್ಳೇರಿಗೆ ಹಾಕುಲ್ಲ ಉಳ್ಳೇರಿಗೆ ಪಂಡೆ ಬರ್ತಾರೆ ಜನ ಏತು ಖುಷಿ ಪಡಿಪೇರು ಪಂಡ ಓ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ ಮಾತ ಪತ್ತೊಂದು ಕಂಬಳ ತೂಯರ್ ಬೈದೇರು ಅಂದು ಇರ ತರೇಳ್ತಾರೆ ತೂಲೆಗೆ ನಾನೇ ಆ ಜೋಕುಲು ಮಾತ ಬ್ಯಾರಿಕೇಡ್ ತೂಲ ಇಂಚಿನ ಮೇಕಲ ಬರ್ರೆ ಹಾಪಂಡು ಅದೇ ಅವು ಪುಸ್ತಕ 100 ರೂಪಾಯಿ ಅವು ಮಕ್ಕಳು ಈ ಮೌನಪ್ಪನಗಳು ಮಲ್ತನ ಹೋದ್ರವು ಅಂದ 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 ಆ ಬ್ಯಾರಿಕೇಡ್ ಒಂಚೂರು ಸಫರ ಮಾಡ್ತೀವಲ್ಲ ಸರ್ ಅಲ್ಲಿ ನಡು ಅಲ್ಲ ಸಪ್ರದ ಜೋಕುಲು ಉಳ್ಳತಿ ಅದೇ ಅಲ್ಲ ಅಲ್ಲ ಪಂಪುಜಿ ಬಂದಾಗ ಸರಿ ಉಂಟು ಐತೆ ನಿರಂಜನ್ ರೈಕಲೆ ಐದಲ ಎಡ್ಡೆ ವಿಷಯ ದಾದ ಗೊತ್ತು ನೀರಿಗೆ ಕಂಬಳ ನಿಷೇಧ ಆಯ್ನಪ್ಪಗ ಬ್ಯಾಂಗ್ಳೂರು ಸಭೆ ಮಲ್ತದು ಆ ಸಭೆಟ್ಟು ಜಪ ಬುಡ್ಪುಜೇರು ಬೆಂಗಳೂರು ಸಭೆ ಕ್ಯಾನ್ಸಲ್ ಮಲ್ಪುಗನ ಬುಡ್ಪೇರ್ನ ಕ್ಯಾನ್ಸಲ್ ಮಲ್ಪುಗ ಅಂದು ಬುಡ್ಪೇರ ಅಲ್ಲೇ ಅಂಡೆ ಈತ ಮಾತ ಕಾತದಲ್ಲ ಬೊಕ್ಕ ಟಾಟಾ ಮಲ್ತನ ದಾದ ಪ್ರಯೋಜನ ಕೆಲವು ಕಂಬಳರು ನಿಗಲು ಎರು ಪತ್ತನಗಳು ನೆಟ್ಟು ಒಂಜಿ ಬಾಲ್ಡ್ ಓರಿ ಉಳ್ಳೇರು ಒಂಜಿ ಬಾಲ್ಡ್ ಓರಿ ಒಂಜಿ ಬಾಲ್ಡ್ 2 ಜನ ಉಳ್ಳೇರು ಮೊಗೊಂಜಿ ಬಾಲ್ಡ್ ಓರಿ ಉಳ್ಳೇರು ಮೊಗಲೇ ಕೆಲವು 2 ಕಂಬಳದ ಜವಾಬ್ದಾರಿ ಕೊರ್ದಿತ್ತ ಎಂಕುಲು ಕರೆಕ್ಟ್ ಅಕ್ಕಲ್ನ ಏರು ಕೈಕ್ ತಿಕ್ಕನಾಗ ಜವಾಬ್ದಾರಿದ ಸಂತಾನ ಜಕ್ಲೆಗೆ ನಕ್ಕು ನಿಕ್ಕಲ್ಲ ಉಂತಲೆಯ ಬಿಡ್ಲೆಯ ದೀಲೆಯ ಎಪ್ಪಲ ಇವನ್ ಉಂತೇರು ಮರನಿ ಅಂಚಾಂಡೆ ಮೂಲ ರಕ್ಷಿತಣ್ಣನ ವಿಷಯಕ್ಕೆ ಬರ್ಕ ಇದನ್ನ ನಾನೂರ ಬುಡ್ಜಾನ ಪುದರೆ ಬನ್ಪೆ ನಾರಾವಿ ರಕ್ಷಿತ್ ಜೈನ್ರ ಹೈಕೋರ್ಟ್ದ ವಕೀಲರಾದ ಕಂಬಳ ನಿಷೇಧ ಆಯ್ನಪ್ಪಗ ಬ್ಯಾಂಗ್ಳೂರು ಮಲ್ಲ ಸಭೆ ಮಲ್ತದು ಎಂಕ್ಲೆಲ್ಲ ಬರ್ರೆ ಬಂದಿತ್ತೀರು ಪೋಯರ ಆತಜ್ ಬೇತೆ ಅಂಡ ಆ ಸಭೆಟ್ಟು ಇಂದಾದ ಗೊತ್ತುಂಡ ಯಾನಿನಿ ಹೈಕೋರ್ಟ್ದ ಒಂಜಿ ವಕೀಲ ಯಾವಡಂಡ ಎನ್ನ ಪೊಪ್ಪ ಕಂಬಳದ ಗಿಡದ ಕಣತಿನ ಸಂಪಾದನೆ ಯಾನಿನ ವಕೀಲ ಯಾತಿ ಅಂತ ಪಡ್ಪಣ ಮಲ್ಲ ಮಲ್ಲ ಪಾತೆರ ಪಣ್ತೀರು ಆ ಕಂಬಳದ ಒಂಜಿ ಸಂಗತಿ ಎಂಚೈಪು ನಮ್ಮ ಆಲೋಚನೆ ಮಲ್ಪೋಡು ದಾಲ ದಾಕ್ಷಿಣ್ಯ ಜಂದೆ ಈ ಕಂಬಳದ ಬಗ್ಗೆ ಆತ ಪಿರಮಿಡ್ ಪಣ್ತಿನ ರಕ್ಷಿತ್ ಜೈನ್ರಿ ಇನ್ನು ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ಪ್ರಧಾನ ಕಾರ್ಯದರ್ಶಿಲಾದ ಕೆಲಸ ನಿರ್ವಹಣೆ ಮಲ್ತೊಂದುಲ್ಲೇರು ಕೋರ್ಟ್ಗೆ ಪೋಪಿನ ಓ ಕಾರ್ಯಕ್ರಮ ಇತ್ತನಲ್ಲ ಒಂಜೇ ರೂಪಾಯಿದ ಅಪೇಕ್ಷೆದ ಅಂತೆ ಆ ಕೋರ್ಟ್ದ ಕಲಾಪಲಿಗೆ ಪೂರ ಬೋಡ್ತನ ದಾಖಲೆಯನ್ನು ಮಾತ್ರ ಕೊಡ್ತುನಾರು ರಕ್ಷಿತ್ ಜೈನ್ರು ವಕೀಲರ ನಕಲು ಬಂಡ ಪಾತೇರನ ದುಡ್ಡು ಕೊರಡು ವಕೀಲರ ನಕಲ ಪಾತೇರನೇ ದುಡ್ಡು ಕೊರಡು ಅಂದ ಅಬ್ಬಕ ಅವತ್ತಪ್ಪ ಬಿಡ್ಬೇರ ಐಜಾತ ಆನಾಗ ಬಂತಾನ ಡಾಕ್ಟರ್ ನಕಲು ಕೆಲವು ಮಲ್ಲ ಮಲ್ಲ ಡಾಕ್ಟರ್ ನಕಲು ಉಂಡತಿ ಒಂಜಿ ಸರ್ತಿ ಏರೋ ಪೋದು ಮಾತ ಪಾತೇರದು ಮಾತಾಂಡು ಸ್ಕ್ರಿಪ್ಟ್ ಬರೆದು ಕೊರಿಯರು ಕೊರ್ದು ಮೇರೆ ಕನ್ಫ್ಯೂಸ್ ಆಂಡ್ ಕೂಡ ಪೋದು ಎರಡು ಕೇಳ್ನಾಗ ಅವು ಟ್ಯಾಬ್ಲೆಟ್ ಗೆತ್ತೊಂಡ ಕ್ರಮ ಎಂಚ ಅಂತ ಕೇಳ್ನಾಗ ಪಂಡಿರಿಗೆ ಪಂಡದ ಪಿದಾಡ್ನಾಗ 100 ರೂಪಾಯಿ ಕೊರ್ದು ಬಲೆ ಎಂದು 100 ರೂಪಾಯಿ ಕೊರ್ದು ಬಲೆ ಮಾತಾಡ್ಲಾತ ಒಂದು ರಾಸಿಗೆ ಬಲಿ ಆತು ಮಲ್ತನಾಯಕ ಪಂಪಿನ ಅಂಚ ಕೂಡ ಎಂಚ ದೆತ್ತೊಂಡಿನ ಕೇಂದ್ರಕ್ಕೆ ಕೂಡ 100 ರೂಪಾಯಿ ಫೀಸ್ ಎಂದು ಅಂಚ ಆ ವೃತ್ತಿ ಮಲ್ಪನಕ್ಲು ಮಾತಿರ್ಲ ಅಂಚ ಹತ್ತು ಎಡ್ಡೆಂತ ನಕ್ಲು ಭಾರಿ ಎಡ್ಡೆಂತ ನಕ್ಲು ಉಳ್ಳೇರು
ಏತೋ ಜನ ಡಾಕ್ಟರ್ ನಕಲು ಪಾಪದಕಲೆಗೆ ದುಡ್ಡು ಬುಡಿಸಿ ಪೋಲೇನ್ ಪಣ್ತಿನ ನಕಲು ಉಳ್ಳೇರು ನಮ್ಮ ಮಾತ ಆದರ್ಶ ಒಯ್ನು ಪಣ್ಪನ ಪಾವು ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ತಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೋಡಿ ಪಾಡಿ ಅಂಬರಿಲ್ಲ ದಾನೆ ಆಯ್ಜಿ ದಾನೆ ಆಯ್ಜಿಂದ ಕಳ್ಳಗಿ ನೋಡತ್ತೆ ಟಾಟಾ ಅವ್ರು ಫೇರ್ ಪಾತೇರ್ನಾಗ ಒಂಜಿ ಉಂತಲೆ ಎಂದ ಬನ್ನಗ ಉಂತ ರಾವಂದನ ವಾನರ ಮನೆಯರಿ ನಡಪ್ಪ ಒಂದು ಪೋಪನಪ್ಪ ದಾನೆಂದು ಬನೋಡು ನಡಪಲ್ಲ ಕುಲ ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣ್ಣಪ್ಪಣ್ಣ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೋಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ರೇಲು ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ದ ಸುರೂತ ಸಾಲ್ದೇರ್ಲು ಚೆನ್ನೈ ಕರೆತ ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನೆರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಮಲ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ ಇರುವ ಜೊತೆ ಇರಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 14:27 15:36 ಯಾಕಡ್ಲ ಅರ್ನ ಗಿಡಪನಾರ್ನ ಪುದರ್ ಬಂತು ಜ್ವರ ಪಂಡ್ರಲಿ ಅಲ್ಪ ರಾಜವಣ್ಣ ಓ ಫೈನಲ್ ಪ್ರವೇಶ ಮಲ್ತನ ಇರು ಗಿಡ ಇನ್ನ 6 ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಹೊರ ಚಪ್ಪಾಳೆ ಕೊಡೋಣ ಬಾರಿ ತಡಾದ ಬಣ್ಣೆ ಎನ್ನಲೆ ಕೊಡು ಅಂದ ಹಲೋ ಓ ಆರ್ಕದ ಮೋನಪ್ಪಣ್ಣನ್ ಮಿಲ್ಲೆತ್ತಾರ ಇಜ್ಜಿ ಬಾರಿ ಬೋರ್ಲಾದ ಮೂಲ ಉಂತೊಂದುಂಡು ಪನ್ಲೆ ಹೊಂಡೇರು ಅರಿಗಿಲತ್ತೆ ಪ್ರಚಾರದ ಒಂಜಿ ಅಭಿಲಾಷೆ ಉಂಡು ಮರ್ಲು ಆನಂದ್ ವಿಶೇಷವಾದ ಆಸಕ್ತಿಗೆ ಮರ್ಲು ಪಂಡ ಇನಿ ಯಾರು ಲೆಪ್ಪಲೆಗ ಮಲ್ದಿಜೇರು ನಮ್ಮನ್ನು ಹೊರಲ್ಲ ಕಾಂತಾರ ಸಿನಿಮಾ ಏನಪ್ಪಗ ಓ ಸುಮಾರು ಜನ ಬಂಡೇರಿ ನಾನೇ ಐಟು ಬೇವರ್ಸಿಂದ ಪಂಡ್ಪುಣ ಶಬ್ದ ಜಾಸ್ತಿ ಉಂಡು ಒಂದು ಇನಿ ಆ ಶಬ್ದದಲ್ಲಿ ನೆರಳಿದ ಶಬ್ದ ಖಂಡಿತ ಅತ್ತವು ஒரு 8 ದೋಸ್ತಿ 2 ದಿನ ತಿಕ್ಕಿಜೆಂಡ ಎದುರು ತಿಕ್ಕನ ಕೇಣ್ಣು ಓಲ್ ಮೇ ಬೇವರ್ಸಿನ ಸುದ್ದಿ ಅಜ್ಜಿ ನಿನ್ನ ಅದ ಅವು ನೆರಡೆಂದತ್ತು ಅವು ನೆರಡತ್ತ ಅವು ಒಂಜಿಲೆ ಕೊಡು ಅನಾಥ ಅಂಚಿನ ಶಬ್ದದ ಅರ್ಥ ಅವು ಐಡ್ದಲ್ಲ ಇಂಕ ಬಾರಿ ಖುಷಿಯಿಂದ ಆದ ಪಂಡ ಕಾಸರಗೋಡ್ದ ಒಂದು ಹಿರಿಯ ಕಾದಂಬರಿಗಾರ್ತಿ ವೈದೇಹಿ ಕಾಸರಗೋಡ್ದಾರ ಕಾಸರಗೋಡ ಅಂದ ಕುಂದಾಪುರ ವೈದೇಹಿ ಹತ್ತು ಆರು ಕಾದಂಬರಿಗಾರ್ತಿ ಏರ ಟಿವಿ ದಕ್ಕಲು ಇಂಟರ್ವ್ಯೂ ಮಲ್ಪನಾಗ ಒಂದು ಪಾತೆರ ಪಂಡೇರು ಆರು ಶಾಲೆಗೆ ಪೋಂದಿಪ್ಪನಾಗ ಅವ್ರನ್ನ ಇಲ್ಲಲ್ಲಿ ಮಸ್ತು ತೋಟಕ್ಕೆ ತಿಂಡಿಗೆ ಬರಡು ಹೋಯ್ತ ನಡುಟು ತೋಟದ ನಡುಟು ಅಂದು ಅಪ್ಪಗ ಆ ಬೇಲೆಗೆ ಬರ್ಪಿನಕ್ಲು ಮಾತ್ರ ಈ ಭಾಷೆಯನ್ನು ಮಾತ್ರ ಉಪಯೋಗ ಮಲ್ತೊಂದು ಇತ್ತಿರಿಗೆ ಆರ್ಲ ಪಂಪಿನಿಂದ ಆದ ಪಂಡ ಅವು ನೆರಡೆಂದತ್ತು ಒರಿ ಅನಾಥೆಯಿಂದ ಪಣ್ಣಲೆ ಕಾಪಂಡವು ಬೇವು ಅರಸು ದನ್ನ ತಿನ್ಪುನ ಎಂದ್ಲ ಆಪುಂಡು ಅದೇ ಅಂಚ ಅವು ನೆರಡೆಂದ ಆಪುಜಿ ಅಂಚ ಅರ್ಜೆಂಟ್ಗೆ ರಂಡಲ್ಲ ಸ್ವಾಮಿ ನಕಲು ದೇವ ಋಷಿಗಳು ಒಂದು ಬಂಡಿ ಬೆಟ್ಟಿಗೆ ನಾಮ ಅರ್ಥ ಮಲ್ತವನ್ನ ಆಗಬೇಕು ಕೊಂಚ ಮಲ್ತವನುಳ್ಳಿ ಇರಗ ಅವತ್ತು ಒಂದು ಭಕ್ತಿಗೀತೆ ಉಂಡು ಕೇಂದ್ರ ಇರು ಎಂಚ ದೇವ ಶ್ರೀ ಗಣೇಶ ಎಂಚ ಅರ್ಥ ಮಲ್ತ ನೋಡ ಇನ್ನು ಅರ್ಜೆಂಟ್ಗೆ ದೂರ ಹೊರತು ಕೆಪಿಗೆ ಉರ್ಲಿ ಅದೇ ಎಂಚ ಕೆಂಡು ಒಂದು ವಾಸ್ತವ ಸತ್ಯ ಪಣೊಂದಿಪ್ಪುನಿ ಅಂದಲ್ಲ ಕುಸಾಲ್ಗೆ ಪಣೊಂದಿಪ್ಪುನತ್ತು
ದೇವಾಶ್ರೀ ಗಣೇಶ ಅಂದೇ ಪದ್ಯ ಇಪ್ಪು ನಾವು 1 ಕಿಲೋಮೀಟರ್ ಓಡಿಗೆ ಎತ್ಕೊಟ್ಟು ಐತ ಪ್ರೊನೌನ್ಸಿಯೇಷನ್ ಬರೋಡು ಕಟ್ಟದ ಆತಂದು ಪಂತೇರು ರೈಟ್ ಓ 1 ಕಿಲೋಮೀಟರ್ ದೂರದ ಪದ್ಯ ಕೇಳಿದಾಗ ಐತ ಪ್ರೊನೌನ್ಸಿಯೇಷನ್ ಬೇತೆ ಕೇಳೊಂದು ಇಪ್ಪುನೊಂದು ಐತ ಅರ್ಥ ಓ ಐನ್ ಮಲ್ಪೆರೆ ಬಲ್ಲಿ ದೇವರನ್ನ ಭಕ್ತಿ ಗೀತೆ ಆಯ್ತವು ಹತ್ತ ನೆರಡುಲಿ ಮಾತ ಓ ಅವೇ ಯಾಕಡೆ ಪ್ರಾಣೇಶನ ಸುದ್ದಿ ಪಣ್ಣಾಗ ಪಂಡಾರತ್ತೀರಿ ಓ ಹುಚ್ಚು ಸುಳೆ ಮಗ ನಾನು ನೆರಣ್ಣು ಆಯಗೆ ಅಂದು ತಲೆ ಕೆಟ್ಟರೆ ಡಬ್ಬಲ್ ಹುಚ್ಚು ಸುಳೆ ಮಗ ನಾನು ಆಯಗೆ ನೆರಣ್ಣು ಹಾಗೆ ನೆರಣ್ಣು ನಮ್ಮ ಮಕ್ಕಳು ಹೆಚ್ಚ ಪಂಡ ಹೆಂಚಿನ ನೀರು ಅದೇ ಎನ್ನ ಕಾಂತಾರಡಿ ಎನ್ನನೇ ಡೈಲಾಗುಂಡು ಏ ಸುಮ್ಮನೆ ಮಂಗ ಜಾತಿ ಅವಳ ನಮ್ಮದಲ್ಲ ಜಾತಿ ಮಂಗೇನ್ ಬಂತು ಜೈ ಅತ್ತ ಮಂಗ ಜಾತಿ ಬಂತ ಮಂಗ ಜಾತಿ ಬಣ್ಣೆ ಅಂದ ಅಂದ ಒಂಜಿ ಪುಟ್ಟನಾಗ ಆಯ್ತಾ ಸಂತತಿ ಮತ ನಮ್ಮ ಮಂಗನಿಂದ ಮಾನವ ಒಂದು ನಂಗೆ ಪಂತಿರತ್ತೆ ಮಂಗೆ ಪೊರ್ಲು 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 ಆದ ಈ ನರಮಣ್ಲೆಕ್ಕ ಆಯ್ನಿ ಅಂದ ಆತ ಅಣ್ಣ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ ಬಲೆ ಮಂಗೆ ಬಿಡ್ಚ ಓ ಅಗಲು ಕರೆಕ್ಟ್ ಬತ್ತು ಜರಿ ತೆರ್ಲಿ ಇತ್ತ ತಕಲ್ನ ಕಟದ ಪುರ ಆತನ ಫತ್ತೊಂದು ಬರ್ಪ ಫಂಡೇರು ಬಲೆ ಬಿಳಿಯೂರು ತಗೊಳ್ ಬಲೆ ಅಂದ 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 ಅಂಡ ಕಪಿ చేస్తే ಅಂದು ಎಲಿಮೆಂಟ್ರಿದ ಸ್ಕೂಲ್ ಮಾತ ಮಾಸ್ ನಕ್ಲು ಇತ್ತರ ಮಾಡ್ಬೇಡ ನೀನು ಕಪಿ చేస్తే ಮಾಡಬೇಡ ಅಂತ ಅಪ್ಪಗ ನಂಗೆ ಗೊತ್ತಿಜಾಣ ಇತ್ತೆ ಮಲ್ಲಾಯ ಪಕ್ಕ ಪಣ್ತುಂಡ ಪಣ್ತು ನೀವು ದೊಡ್ಡ ಕಪಿ ನಾವು ಒಂದು ಸಣ್ಣ ಕಪಿ ಇಂದು ಬಲ್ಲಿ ಗುರುಕುಲೆ ಪಂಡ್ರೆ ಬಲ್ಲಿ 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 ಐನೇ ಪಣ್ಯದ ದಾಸಿರನ ಪದೊಟ್ಟು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮೂಗುತಿಯಿಂದ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮೂಗುತಿಂದು ಅಂದ ಇದಕ್ಕೆ ಎಂಚಾರ ಪದ್ಯ ವಿರಳ ವಿರಳವಾದ ಮನ್ಲೆ ಕಂಡೀರು ಎಂಚ ಲಾಸ್ಟ್ ವರ್ಡನ್ ಎಂಚಿನ ಮೂಗುತಿ ಮುಕ್ತಿ ಮುಕ್ತಿ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮೂಗುತಿ ಎಂದು ಅಂಚ ಅವು ಇತ್ತೀರಿಗೆ ಓ ವಿಟ್ಲನ ಇಟ್ಟಿಲಿಂದ ಪಣೊಂದಿತ್ತನ ಕಾಲ ಇತ್ತಂದು ಅಂದಂದ ಆತ ಖಂಡಿತ ಇನಿಕ್ಕೆಲ್ಲ ತುಂಬ ಪ್ರಾಯದಕ್ಕೂ ಮತ್ತ ನಮ್ಮ ಸೀನಣ್ಣೆ ಮತ್ತ ಇಟ್ಟೆಲ್ದೆ ಅನ್ಪುಣತ ಇಟ್ಟೆಲ್ಲಂದೇ ಬಣ್ಪುನು ಬೊಕ್ಕ ಇನ್ನು ಅವ್ರು ಕಾಲೇಜಿನ ಮತ್ತ ಪುತ್ರ ವಿಟ್ಟಲ್ಲಂದೇ ಇಪ್ಪುನು ವಿಟ್ಟಲ್ಲ ಈಗ ದೂರ ಹೋಯ್ನೆ ಏನು ಇಟ್ಟೆಲ್ಗೆ ಹೋಯ್ನೆ ಇಟ್ಟೆಲ್ ಹೋಯ್ನೆ ಅಂಚ ಅಂಚ ಒಂದೊಂದು ಕೂಲಿಡು ಸೆರೆ ಇತ್ತನಕ್ಲೆಲ್ಲ ಹನೊಂದಿಜ್ಜಾಂಡ ದಾನೆಂದು ಇಟ್ಟೆಲ್ಗೆ ಮನದು ಬೇರೆ ಹೋಯ್ನ ಇಂದು ಅಂದ ಸಾದಿ ಮಲ್ತೇರು ಇಟ್ಟೆಲ್ಗೆ ಮನದು ಬೇರೆ ಅಂದು ವಾ ಹಾ ಹಾ ಗೊತ್ತು ಜಾಂಡೆಂಕ್ ಅಂದ ಅಂದು ಭಾಷಾವಾರು ಇದೆ ಮುರಣಿ ಒಲವನ್ ಜಿಜ್ಞಾಸಿಲ್ ಮತ ಬತ್ತ ಅಮೆರಿಕ USA ಇಂಗ್ಲಿಷ್ ಭಾಷೆ ಆಂಗ್ಲ ಭಾಷೆ ಅವಳು ಅಂದು ಆಂಡಗೆ ನಮ್ಮ ಉಡುಪಿ ತುಳು ಕುಡ್ಲದ ತುಳು ಪುತ್ತೂರದ ತುಳು ಸುಳ್ಯದ ತುಳು ಕಾಸರಗೋಡದ ತುಳು ಇಂಚ ಆ ತುಳುಕು ನಮ್ಮ ಹೊಂದಾಣಿಕೆ ಮಲ್ತೊಂದು ಪೋನಾಗ US ಇಡ್ಲ ಇಂಗ್ಲಿಷ್ ಇಟ್ಟು ಬೇತೆ ಬೇತೆ ಪ್ರಾಂತ್ಯಗಳು ಬೇತೆ ಬೇತೆ ಟೈಪ್ ಉಂಡಿಗೆ ಅವು ಇಪ್ಪಪ್ಪ ಖಂಡಿತ ಉಪ್ಪತ್ತ ಹಾ ನಂಗೊಂದು ಸೌಖ್ಯ ನಮ್ಮಲ್ಪದ ಆಂಗ್ಲ ಭಾಷಾ ಪ್ರಾಧ್ಯಾಪಕರು ಮಾತಾ ಇದ್ದಾರ ಅಂದು ಅಯ್ಯೋ ಈಜು ವಾಜು ಇನ್ನು ಆನ್ ಒಂದೇನು ಮಾತಾ ಬುಡ್ದು ಬಂಡ ಜೋಕ್ಲೆ ನಿನ್ನ ಗ್ರಾಮರ್ ಮಿಸ್ಟೇಕ್ ಆಯ್ತು ಸೊನ್ನೆ ಬಡ್ನಿ ಮಾರ್ಕೆ ಗೊರ್ರೆಜ್ಜಿ ಅಂಡ್ ಆవులు ಈಜು ವಾಜ್ ಐನು ಮಾತ್ರ ಲೆಕ್ಕ ಹೋಗಿದೆ ಪೂಜೆರು ಇಜ್ಜಪ್ಪ ಕೋಡೆ ಅಮೆರಿಕದ ಒಂದು ಪೊಂಜೆ ಹೋಯ್ತಿರತ್ತೆ ಮೂಲು ಓ ಬಲ್ಲೆ ಅಮೆರಿಕದ ಒಂದು ಪೊಂಜೆ ಬತ್ತೀತೀರು ಕೋಡೆ ಹಾ ಯಾನ್ ತೂಜಿ ಇರ್ ತೂತು ಜರ ಯಾನ್ ತೂತೆ ಅಣ್ಣ ಪುತ್ತೂರು ಸರ್ವದಕ್ಕಲ್ಲ ಮಾಣಿ ಸಾಗುದಕ್ಕಲ್ಲ ಬಲೆ ನಾವಿರ್ದಮಲ್ಲ ನಾನು ಸಾಲದಕ್ಕಲ್ಲ ಬಲೆ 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 ಅಕಲ್ ಬತ್ತು ಜನ ಅಮೆರಿಕದಾರ ಅಮೆರಿಕ ಬೋಪೇರು ಆರು ವೇದಿಕೆ ಹಿಡಿಪುನಾಗ ನಿರಂಜನ ರೈಕುಲು ಇಂಟ್ರೊಡ್ಯೂಸ್ ಮಲ್ದಿರು ಕಾಂತಾರ ಸಿನಿಮಾದ ಕ್ಷಮಿಸವುಡು ಬೋಳಾರದಕ್ಕಲ್ಲ ಮೋರ್ಲದಕ್ಕಲ್ಲ ಸುರುತ ಸಾಲಕ್ಕೆ ಅಡಬಲ ಇದಕ್ಕಲು ಬಲೆ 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 ಬನ್ಲೆ ನಿರಂಜನ್ ರೈಕುಲು ಕಾಂತಾರ ಸಿನಿಮಾದ ಇಂಟ್ರೊಡ್ಯೂಸ್ ಮಲ್ತೆ ನನ್ನ ಗುರುತ ಮಲ್ತ ಕೊರಿಯರು ಆ ಪೊಂಜವು ರಿಷಬ್ ಶೆಟ್ಟರ್ನ ಗುಳಿಗನ ಒಂದು ಆಕ್ಟಿಂಗ್ ಉಂಡತ್ತ ಅಂದು ಐನು ಮಲ್ತ ತೂಪಾಯಿರು ಅಪ್ಪಗ ಅಡೆ ಮುಟ್ಟ ಒಂಜಕ್ಲೆಗೆ ಅಮೆರಿಕದಲ್ಲಿ ಯಾಕಂದ್ರೆ ಊರು ಆ ಪೊಂಜವು ದಾದ ಬಂದ್ಮೇಲೆ ಖಂಟಾರ ಖಂಟಾರ ಆಯ್ಸೋ ಖಂಟಾರ ಕಾಂತಾರ ಅಂತ ಬಂದ್ಬಿಟ್ಟಿರೋಕ್ಲ ಖಂಟಾರ ಅಂತ ಅಂದು ತತ್ತದ ಕೌಂತಾರ ಅಂದ್ಕೊಂಡು ಜರ್ನೆ ಅವು ನಮಕ್ ಸಾಧ್ಯ ಇಜ್ಜಿಂದ ಏತೋ ಜನ ಸಿನಿಮಾ ಶೂಟಿಂಗ್ ಪೋನಕ್ಕೆ ಏನಂತೀರಿ ಇಂಜಿನ ಸಿನಿಮಾಂದು ಕಾಂತಾರ ಅಂತ ಬಂದಾಗ ಕಾಂತಾವರ
ಕಾಂತಾವರತ್ ಕಾಂತಾರ ಅಂದ್ ಆಯ್ತು ಅರ್ಥನೇ ಗೊತ್ತಿಜಂಡಿ ಎರೆಗ್ಲ ಅತೆ ಯಕ್ಷಗಾನ ತೂಯಿನಕ್ಲೆ ಗೊತ್ತಿತ್ತು ನೀರು ತೂತಾರೆ ಆಟ ಓ ಯಕ್ಷಗಾನ ಪೋಯಿನಕ್ಲೆ ಗೊತ್ತಿತ್ತು ಹಾ ಅಂದ್ ಕಾಂತಾರ ಬಂಡ ಬಹಳ ಪ್ರಾಮುಖ್ಯವಾದ ದೇವಿ ಮಹಾತ್ಮೆ ಆಟ ತೂಯಿನಕ್ಲೆ ಗೊತ್ತಿತ್ತು ಅಂದ್ ಈ ದಟ್ಟವಾದ ಕಾಂತಾರದಲ್ಲಿ ಅಂದಂದ ದೇವಿನ ವರ್ಣನೆ ಮಲ್ಪನ ರಕ್ಕ ಸೇರಿತ್ತೀರ ಕಾಂತಾರ ಅನ್ಬಂಡ ದಟ್ಟವಾದ ಅರಣ್ಯ ಅಂತ ಅಂದ್ ಅಂಚ ಆ ಸಿನಿಮಾದ ಕಾನ್ಸೆಪ್ಟ್ ದಾದ ಅಂದ ಕೆಂಡ ಓ ಮನುಷ್ಯ ಮತ್ತು ಪ್ರಕೃತಿಯ ಸಂಘರ್ಷ ಅಂದಿ ಪುನೈಟ್ ಅಂದ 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 ಅಂದ್ ಆ ಸಂಘರ್ಷದ ಮಿತ್ತು ಪ್ರಕೃತಿಗಳ ಮನುಷ್ಯಗಳ ಸಂಘರ್ಷದ ಮಿತ್ತ ಆ ಸಿನಿಮಾ ನಡತೀನಿ ಇನಿ ಕಂಬಳ ದೈವಾರಾಧನೆ ಮಾತ ಬತ್ತನೈಟ್ ಇಡೀ ಪ್ರಪಂಚಡು ಕಾಂತಾರ ಅಂದ್ ಪಣ್ಪಣ ಒಂಜಿ ಸಂಗತಿ ಆಂಡ್ ಸಿನಿಮಾ ನಾಟಕ ನೈಟ್ ಮಾತ ನೀತಿ ಬೋಧನೆಲ್ಲ ಪಾಠೋಲಿಪ್ಪುವ ಆಂಡ ಜನಜೀವನಗೊಂದು ಅರ್ಥ ಆಪುನ ಅಂಚಿತ್ತನ ನಮ್ಮನ ದೈವಲಿನ ಮಾತ ಆರಾಧನೆ ಮಲ್ಪುನ ಅಂಚಿತ್ತನ ಒಂದು ಸಿಸ್ಟಮ್ ಇನಿ US ಲೆಕ್ಕಂತ ನಕಲು ಕಂಬಳಕ್ಕೆ ಬರೋಡು ಅಂಡ ಅದಕ್ಕೆ ಪ್ರೇರಣೆ ಕಾಂತಾರ ಆಯ್ನಿ ಬಲೆ ಬಲೆ ನಿಗುಲ್ ಬಲೆ ಏರುಲ್ಲ ಪನ್ಪೆ ನಮ್ಮ ಕಾಂತಾರ ಹೊಡಿತ ತಂಚದ್ ಗೊತ್ತಾಯ್ಜವು ಅಂತ ಇಡಿ ಪಿತಾಯ್ ಬಲ್ಲಿ ಶೋ ಮುಗಿಡು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ ತೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನರ್ನೆರ್ಲು ಕೋಟಿ ಕರೆಟ್ ಇಪ್ಪನ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ ದಲ್ಲಿ ಇಡ ಬೇರೆ ಬಜೆಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟರ್ ಚೆನ್ನೈ ಕರೆಟ್ ಇಪ್ಪನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನರ್ನೆರ್ಲೇನ್ ಇಡ ಬೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಅಣ್ಣ ಅಡ್ಡಬಲಾಯ್ದಕ್ಲು ಬತ್ತಾರ ಬೋಳಾರದಕ್ಕುಲ್ಲ ಮೋರ್ಲದಕ್ಕುಲ್ಲ ಬತ್ತಾರ ಬಲೆ ಬೋಳಾರದಕ್ಕುಲ್ಲ ಮೋರ್ಲದಕ್ಕುಲ್ಲ ఆయన బరీక్ ಪುತ್ತೂರು ಸರೋವರದಕ್ಕುಲ್ಲ ಮಾಣಿ ಸಾಗುದಕ್ಕುಲ್ಲ ಬರಡು ಸುಧಾಕರ್ ಶೆಟ್ರೆ ಓ ಇರೆಕಡೆ ಒಂಜಿ ಪಂಡರತೆ ಓ ಸುಂದರ ಪುದರ್ದಕ್ಲು ಮಾತ ಪೊರ್ಲಿಪ್ಪರ್ ಅಂದ್ ಆರ್ನ ಮಗಲ್ ಔರಂಗಾಬಾದ್ ಹಿಡ್ದು ಫೋನ್ ಮಲ್ ತಂದುಲ್ಲೇರು ಎಂಕಲ್ ಎನ್ನ ಅಮ್ಮೇರೆಗ್ಲ ತಮಸೆ ಮಲ್ಪುಡ್ಲೇನ ಅಂದ್ ಅಮ್ಮೇರಿಗೆ ತಮಸೆ ಆರು ಪೊರ್ಲು ಇಜ್ಜಿಂದ ಪಣ್ಣೋಡಲ್ಲ ಆರು ಪೊರ್ಲು ಉಳ್ಳೇರತ್ತ ಅಲ್ಲ ಸುಧಾಕರ್ ಶೆಟ್ರೆ ಓ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಒಂದು ಗಿಡ ಒಂದಕ್ಕೆ ಅಡ್ಜಸ್ಟ್ಮೆಂಟ್ ಉಂಡು ಈಗ ಆ ಕಡೆ ಒಂದು ಜಾತ ನಂಬರ್ ಕೊಡ್ತಾರತಿ ಐನ್ಲವರ ತೂಲೆಗೆ ಮಿಜಾರದಕ್ಲೆ ಗಿಡ ಇರುವರಿಗೆ ಅಂಚ ಮಧ್ಯಡು ಸಾಲ್ ಪಾಡುಲಿ ಒಯ್ಕ ಬದ ಏರೆಗೆ ಬದಲಾವಣೆ ಬೋಡಿತನ ಮಿಜಾರ್ ಪ್ರಸಾದ್ ನಿಲಯಗೆ ಅಂದಂದು ಭಾರಿ ಬದಲಾವಣೆ ಮಲ್ಪನಲ್ಲ ಸ್ಥಿತಿ ನಮ್ಮ ಇಜ್ಜ ಇತ್ತ ಗಿಡವನ್ನ ಅರ್ಲಾರೆ ఆయన బెరికి నావెరదే ఇల్లే మినింజి ఇదాల మల్పలి అతే ఓ హలో సెన్సార్ దాల ప్రాబ్లమ్ అని ఇజ్జడు ఓ సెన్సార్ రీసెట్ మల్పడు ಅಂಡು ಅಂಡತಾ ಬಲೆ ಇತ್ತೆ ಬಲ್ಲ ಮಲ್ಲೇರ್ಲ ಇಂಚಾಂಡ್ಲ ಇಟ್ಟು ಬೇತೆ ಸಾಲು ಬುಕ್ ಪೈರ ಅಪ್ಪಣದುಲೆ ಮಧ್ಯ ಒಂಜಿ ಎರಡು ಸಾಲ ನಾವೆರ್ದೆ ಎಲ್ಲಿ ಇರ್ಲಿ ಮಲ್ಪುಗತ್ತ ಮಲ್ಪುಗ ಅಂದೆ ಒಂಜಿ ಸಾಲ ಅದು ಓಬು ನಾವೆರ್ದೆ ಎಲ್ಲಿ ಆತ ಜತ ಒಂಜಿಲ ಇಜ್ಜಿ ನಾವೆರ್ದ ಮಲ್ಲ ಒಂಜಿ ಆತನ ಇತ್ತ ಈ ಸಾಲದ ಬರೀಕ್ ಅಡ್ಡಬಲಾಯ್ದ ಉಂಡು ಒಂಜಿ ಅದನ್ನ ಬರೀಕ್ ನಾವೆರ್ದ ಮಲ್ಲ ಕುಡೊಂಜಿ ಸಾಲು ఆయన బెరికి కుడొంజి అడ్డబలాయిండు నావెర్ద ఎల్లిరదు మల్పు ఆత్ అడ్డబలాయిద కుడొంజి ఆత్ బల్లద మల్ల ಒಂಜಿ ಮಲ್ಪುಗ ಐದು ಬೊಕ ನಾವೆರ್ದ ಎಲ್ಲಿರಡು ಮಲ್ಪುಗ ಐದು ಜಾಸ್ತಿ ಆಗ್ಲಿಕ್ಕೆ ಗ್ಯಾಪ್ ಕೊರ್ರೆ ನಮ್ಮಡ ಎರುಳು ಇಜ್ಜೈತೆ
ಕಮ್ಮಿ ಆಂಡು ಕೋಡೆಂಡ ನೂತ ಆಜ್ಪತ್ ನಾಲ್ ಇತ್ತ ನೀ ನನ್ನ ನಾಲ್ ಇತ್ತವ್ರಿನ ಇತ್ತೆ ಓ ಒಂಜಿ ನಂಬರ್ ಪಣ್ಣಿಗೆ ಯಾಕಡೆ 7 ಮುಟ್ಟ ಬರೀತಾನಂತೆ ಮೂಳು 7 ಬೆಳ್ಳಾರಿ ಕುಂಡು ಪುಡಿ ಗೊತ್ತಲ್ಲ ಸುರತ್ಕಲ್ ಪಂಚಜನ್ಯ ಎಂದು ಬರೀತಾ ಓ ಫನ್ಪೆ ಅಡ್ಜಸ್ಟ್ಮೆಂಟ್ ಹಲೋ ಓ ಬನ್ನಿ ಓ ಆಗ್ಲೇ ತಯಾರಾಪೇರ್ನ ಬಲ್ಲದ ಮಲ್ಲ ಸುರುತ ಸಾಲ್ ಮಲ್ಪುಗ ಅಂದ್ ಏತ್ ಬರ್ತಗು ಆಜಿ ಸಾಲ್ ಆಯ್ ಪೆಟ್ಟುಕಕ್ಲು ಇತ್ತ ಏತ್ ಅಡ್ಡಪಲ ಇದೆ ಇರ್ಲೇನ ಕೇರಿದ ಸಾಲುಂಡು ಐದು ತುಂಬು ಬಲ್ಲದ ಎಲ್ಲಿಯ ಒಂಜಿ ಆವೊಂದುಂಡು ಆಯ್ತ ಬರೀಕ್ ನಾವೆರ್ದ ಮಲ್ಲ ಒಂಜಿ ಉಂಡು ಅಡ್ಡಪಲ ಆಯ್ತ ಒಂಜಿ ಸಾಲುಂಡು ಆಯ್ತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ ಮಲ್ಪುಗ ಅವು ಅದೇ ಅಡ್ಡಪಲ ಇದೆ ಇರ್ಲಿನ ಸಾಲದ ಬೆರೀಕ್ ಕೊಳಚೂರು ಕೊಂಡೋಡ್ದಾರ 2ನೇ ನಂಬರ್ ಇರಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲ್ಲ ತಯಾರಾವಡಣ್ಣ ಅಂದ್ ಬಿಡುತ್ತೇರೆ ಆಯ್ತ ಬರೀಕ್ ನಾವೆರ್ದ ಎಲ್ಲಿಯ 2 ಸಾಲು 8 9 ಬೊಕ್ಕ ಅಕೇರಿಗೆ ಬಲ್ಲದ ಮಲ್ಲ ಕುಡೊಂದು ಸಾಲು 10ನೇ ಸಾಲು ಅಪ್ಪ ಅಂತ ಗ್ಯಾಪ್ ತಿಕ್ಕೊಂಡು 8 9 ವರೆಗೆ ಹಲೋ ಓ ವೀರಕಂಬ ಜಯಂತ್ ಶೆಟ್ರು ಓ ವೀರಕಂಬ ಜಯಂತ್ ಶೆಟ್ರು ಕೋಡೆಲ್ಲ ಕಂಬಳ ಹಿಡಿತೀರಿ ಇಲ್ಲ ಉಳ್ಳಿರಿ ಬರ್ತಾರ ಬರಂದೆ ಹಾ ಬೇರೆ ಮತ ಉಳ್ಳಿ ಕೈತಲತ್ತ ತಿರುಮಲ್ಪಿ ತಿಲ್ಲತ್ತೋನಿ ಬುಡ್ರೆಗೆ ಬೆಲೆ ಮೂಲ ಗಂಧರು ಅಂತಲ್ಲ ಈಗಾರ ಹಚ್ಚಿದ್ದಾರೆ ಮೂಲಿ ಬುಡ್ಕ ಗಂಧರು ಅಂತೋಗ ತಿರುಮಲ್ಪಿ ನಲ್ಲ ತಿರುಮಲ್ಪಿ ಗಂಧರೆ ಬುಡ್ಕ ಮಾರ್ನಾಡ್ ರಾಜೇಶ್ವರಿ ತರಕ್ಕೆ ಬರೋಡ್ಗೆ ಉಂತಲೆ ಉಂತಾರೆ ಬನ್ನ ಉಂತಲೆ
ಹಲೋ ಓ ದಾನಿಗೆ ಬಿಡುತ್ತೇರು ನಿಂಟೆ ಪಡಪಾಡಿ ಸುರೇಶ್ ಕೋಟೆ ಅಂತ ಚೆನ್ನೈ ಕರೆಕ್ಟ್ ಕೋಟಿ ಇವ್ರ ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ಒಂದಿನ ನಂಬರ್ ಇರೋಲ್ಲ ಆಯ್ಜಿ ಬಂದ ಆಯ್ಜ ಆಯ್ಜಿ ದಾನೆ ಆಯ್ಜಿ ದಾನೆ ಆಯ್ಜ ಗೊತ್ತಿಜ್ಜಿ ಇಂಕಪ್ಪ ಈರ್ಲಂಚೂರು ಸೋತಾರ ಅಂತ ಆ ತುಳುಟು ಒಂಜಿ ಗೊತ್ತಿದೆ ನೈರೆಗೆ ಸೋತಿ ಕಡೆ ಈ ಸೋತನ್ನು ದುಮ್ಮೊಂಜಿ ತಮಾಷೆ ಮಲ್ತು ಶಬ್ದ ಇತ್ತನತಿ ಹಲೋ ಓ ಓ ಓ ಓ ಈ ಮಲ್ಲಿಗೆದವು ಪತ್ರ ಅವು ಪರಿಮಳ ಬರ್ಪನಿಟ್ಟು ಮುಲ್ಪ ಅಂಚ ದುಂಬು ಓ ನಮ್ಮ ಮತ್ತೆ ಬಜಿ ಎಲ್ಲಿ ಪುನಗ ತುಳುಟು ಒಂಜಿ ಸೋತನಕ್ಲಿ ತಮಾಷೆ ಮಲ್ಪೊಂಜಿ ಹೊರಡಿತ್ತಿನತ್ತ ಅದೇ ಸೋತಿ ಕಡೆ ಅಂಬಿದ ಮತ್ತೆ ಗುಳುಂಕು ನಾರಾಯಣ ಅಂತ ಈ ಹಳ್ಳಿದ ಬಿಡ್ಪೇರು ಅಂದ ಬುಡಾಡು ಬುಣ್ಣ ಗೊತ್ತಾಪುಂಡೆ ಕೊಂಬುದಾರು ಕಡೆಂಚೂರು ವರಸೇರು ಒಂತಲೆ ಇರ್ಲೇನ ಮುಪ್ಪತ್ತ ಒಂಜು ಗಂಟೆದ ಕಂಬಳಾಡಿ ಇತ್ತಿನೇಟ ಅದೇ ನನಗೆ ಎತ್ತು ಗಂಟೆ ಒಂದು ಇಪ್ಪನು ಕ್ವೆಶ್ಚನ್ ಮಾರ್ಕ್ ಅವು ಈ ನಮೂನೆ ಅಂಡ ಇಂಚ ಅಂಡ ಕಂಬಳ ಬೋಡ ಬೋಡ ಈ ಎರು ಪತ್ತನಕ್ಳು ಮಾತ ಉಳ್ಳೇರತಿ ಮಾತೇರಂದತ್ ಕೆಲವರು ಎನ್ಮೆನ್ ಪತ್ತ ಜೊತೆ ಪತ್ತ ಬಿಡುಪೇರತಿ ದಣೆ ಅಲ್ಪಿರಕ್ಲು ಆಗ್ಲಿಕ್ಕೆ ಕೋಡೆ ಬುಲ್ಪುಡ್ದು ಬೊಕ್ಕ ಒಂಜಿ ಬೊಟ್ಟು ನಿದ್ರೆಲ್ಲ ಮಲ್ಪೆರಜ್ಜಿ ಐಟು ತೊಂದರೆ ಆಪಣ ಒಂಜಿ ಮೂಂಕುದ ಉಲಾಯಿಗೆ ಏತು ಧೂಳು ಹೋದಿಪ್ಪು ಒಂದಪ್ಪ ದಾದಾಂಡ್ಲ ಆಲೋಚನೆ ಮಲ್ಪೊರ ನಿಕ್ಕುಲು ಚಪ್ಪ ಎಲ್ಲೆ ನಮ್ಮ ಕೈ ಕಾರ್ಡ್ ಬೋರ್ನ ಏರು ಏರ್ಲ ಜಿರಾಂಡ್ ಒಂಜಿ ಸಂಗತಿ ಆದ ಪಂಡ ಓ ಬಂಗಾಡಿ ಕುದ್ಮನ್ ಲೋಕಾಯ ಗೌಡ್ರು ಹಾ ಅಂದು ಪಕ್ಷವಾತ ಅದು ಇಲ್ಲಡು ಉಳ್ಳೇರು ಅದೇ ಮುರಣಿ ಹಾ ಕುಡ್ಲದ ಕಂಬಳಡು ಹಾ ವಾಟ್ಸಪ್ ಗ್ರೂಪ್ದ ಒಂದು ಜವಣೀರು ಅಂದು ಅಕಲೊಂದು 25,000 ಒಟ್ಟು ಮಲ್ತದು ಅಂದ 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 ಬಂಗಾಡಿ ಕುದ್ಮನ್ ಲೋಕಾಯ ಗೌಡ್ರಿಗೆ ಕೊಡ್ತೀರು ಹಾ ಕಂಬಳಡುವರಿ ಎರು ಗಿಡ ಒಂದಿತ್ತು ನಾರೇನು ಹಾ ಇನಿ ಜವಣೀರು ಸೇರೊಂದು ಒಂದು 25,000 ರೂಪಾಯಿ ಕೊರ್ಪುಣ್ ಬಂದು ಎಲ್ಲಿ ಕೆಲಸತ್ತ ಆ ಜೋಕ್ಲಿಗೆ ಆ ಮನಸ್ಸು ಬೈದನತ್ತ ಅಂದ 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 ಅಂದು ಹೊರ ಸೇರಿದ ಚಪ್ಪಾಳೆ ಜನಕ್ಕಳು ಮಾತಾಕ್ಲಿಗ ಚಪ್ಪಾಳೆ ಕೊಡೋಣ ಖಂಡಿತ ನರಮಣಿ ಗೆಲ್ತದಿ ಪುನಗ ಏರ್ಲ ಕೈತಲ್ ಬೋಡೊಂದಿಜ್ಜಿ ಅಂಡ ಸೋತನ ಮನುಷ್ಯನ ಗುರ್ತ ಮಲ್ತದು ಅವಲೈ ಕಂಬಳಡು ಬರ್ಪನ ಜವಣೀರು ಅವು ಮಾತಂದ್ ನಿಗುಲ್ ಮೂಲ ಸೇರ್ದು ಜರ ಏರು ಅದೇ ಕೆಲವು ತಾಟಿ ಒಟ್ಟಿ ಸೇರು ಅಕಲು ಸೇರ್ತೀವಿ ಸೇರಿದ ನಕಲು ಮಾತ್ರ ತಾಟಿ ಒಟ್ಟೋಡು ಬಂದ ಇತ್ತೆ ಏರು ಚಪ್ಪಾಳೆ ಬೊಟ್ಟು ಅಕಲ್ನಾಥ್ ಕುರೆಪಟ್ಟಲು ನನ್ನ ಪ್ರಪಂಚೋಡು ಏರ್ಲಜ್ಜಿ ಬೊಟ್ಟುಲ ಎಜಿನ ನಿಗುಲು ಕುರೆ ಪಟ್ಲು ದಾಯ ಗೊತ್ತು ನೀರಿಗೆ ದುಡ್ಡು ಕೊರಲೆ ತೀರ್ಜಿಲ್ಲ ಮಲ್ಲೆಜ್ಜಿ ಬುಟ್ಟಿಯರು ಬುಟ್ಟಿಯರು ಬಿಡ್ಪೇರ ಇತ್ತ ಬಿಡ್ತೇರು ಅಂಡ ಕೊರೋನಾ ವಿಷಯ ಸಂತೋಷ ಪಡೆಯೋಡು ನಮ್ಮ ಮತ್ತೆ ಅಣ್ಣ ನನ್ನ ಆಯ್ಜಿಲು ನಿಗಲ ಕಥೆ ಇಂಚಿನ ಬುಡ್ಪು ಜರ ರಡ್ಡು ಬಾಲ್ದೊಕ್ಕಲ್ಲ ಆಯ್ಜಿ ಹೋಯಿ ನಡಪ ಒಂದು ಇಂಚಿನ ಕಥೆಂದು ಪಕಾಡ ದಾಯಿ ನಲಿಪ ಬರ ಇನಿ ಸಾಮಾಜಿಕ ಜಾಲತಾಣ ಸೋಷಿಯಲ್ ಮೀಡಿಯಾ ಅಂದು ನೇತ ಉಪಯೋಗ ಎಡ್ಡೆ ರೀತಿ ಮಲ್ತಂಡ ಅವು ಪ್ರಪಂಚ ಗೊತ್ತಿಂದ ಸಮಾಜಕ್ಕೆ ಎಡ್ಡೆ ಕೆಲಸ ಮಲ್ಪಣ ಪಣಪಣಿಕ ಮಾತು ಉದಾಹರಣೆಲು ಬೊಡ್ಚನ್ನ ಘಟನೆ ಮಾತು ತೂಪ ಆತ ಇಂಚಿನಗೆ ಫೇಸ್ಬುಕ್ ಲವ್ ಅಂಚೆ ಇಂಚಿನ ಮಾತ ಕಾರ್ಯಕ್ರಮ ಅದು ವಾವಾ ಜೋಕುಲು ಮಾತ ಓಲೋಲ್ ಮಣ್ಣು ತಿಂದ್ರು ಪೋಯ ಎಂಚ ಅರ್ಥ ಕಟ್ಟುನಿ ಅತ್ತ ಮೋನೆ ಪುಸ್ತಕದ ಪ್ರೀತಿ ಅತ್ತ ಅದೇ ಆ ಏರಿಂದ ಗೊತ್ತು ಜಿಂಬಲಿ ಏರಿಂದ ಗೊತ್ತುಜಿ ಈ ಹೃದಯ ಹಿಡಿದು ಬರ್ಪುನ ಪ್ರೀತಿ ಎಂದು ಕೇಂದ ನಮ್ಮ ಈ ಪುಸ್ತಕದ ಪ್ರೀತಿ ಇಂಜಿನ ಸಾವದ ಪ್ರೀತಿ ಮಂಡ್ಯ ಸಮಾಜಿನ ಪಂಡ ಈ ಜೋಕ್ಲಿನ ಕೊಂಡಾಟೋಡು ಬುಳೆಪೈನ ಒಂಜಿ ದೋಸ ಒಂದು ಇತ್ತ ಬಿಡ್ತಾರೆ ವರ ಒಂದು ಮಿನಿಟ್ ಬುಡ್ಜರ್ನೈತೆ ಫೇಸ್ಬುಕ್ ಕೂಡ ಬರ್ಪುಣುತ್ತೆ
ಹಲೋ ಬಿಡ್ತೀರಾ ಪ್ರಯತ್ನ ಆಯ್ಜಿ ಬಲ್ಲ ಹಾ ಮುರಾಣಿ ಕಾರ್ಕಳದ ಕೈತಲ್ದ ಸಾಣೂರು ಹಾ ಪ್ರವೀಣ್ ಶೆಟ್ಟಿ ಉಳ್ಳೇರು ಕಂಬಳಾಡು ಹಾ ಅಕಲೊಂದು ಯುವಕ ಮಂಡಲ ಹಾ ಸ್ವಲ್ಪ ಜನ ಯುವಕರ ಯುವಕ ಮಂಡಲ ಉಳ್ಳೇರು ಹಾ 29ನೇ ವರ್ಷದ ಕಾರ್ಯಕ್ರಮ ಅಂದಪ್ಪ 29 ವರ್ಷ ನಿರಂತರವಾದ ಯುವಕ ಮಂಡಲದ ಸಂಘಟನೆ ನಿಪುಣ ಜವಣೇರು ಹಾ ವಿದ್ಯಾನಿಧಿಯಿಂದ ಮಲ್ತದು ಹಾ ಸರ್ಕಾರಿ ಶಾಲೆಗೆ ಪೋಪನ ಜೋಕುಲೆಗೆ ಹಾ ಬಡತನ ರೇಖೆ ತಿನ್ನಕ್ಲೆಗೆ ಕಲ್ಪರೆಗೆ ಅವಕಾಶ ಮಲ್ತುಕೊರ್ರೆ ಎಂದು ವಿದ್ಯಾನಿಧಿ ಯೋಜನೆಯನ್ನು ಮಲ್ತೀರು ಮತ್ತೆ ಒಂಜಿ ವಾಟ್ಸಪ್ ಒಂಜಿ ಅಕಲ್ನೇ ಒಂಜಿ ಗ್ರೂಪ್ಗೆ ಪಾಡ್ದು ಸುಮಾರು 10 ಲಕ್ಷ ಮಿತ್ತು ಮಲ್ತದು ಹಾ ಈರೊಂದು ಎಡ್ಡೆ ಬೇಲೆ ವಾಟ್ಸಪ್ ಆಪಣದ ಪಣಪನಕ್ಕೆ ನಾನು ಉದಾಹರಣೆ ಪಂಡಿನಿ ನೇನು ಒಂಜಿ ವಿದ್ಯಾನಿಧಿಗೆ 10 ಲಕ್ಷ ರೂಪಾಯಿ ಒಟ್ಟು ಮಲ್ತದು ಆ ಊರದ ಜೋಕಲಿಗೆ ವಿದ್ಯಾಭ್ಯಾಸ ಕೊರಪು ನಂಚಿತನ ಮಲ್ಲ ಆಲೋಚನೆ ಮಲ್ದೇರು ಐನ್ ಮಾತ ಮಲ್ಪುಲಿ ಕಾಂಡೆಲಾಕದು ರಾತ್ರಿ ನಮ್ಮಂಜಿ ಬುಡೋನು ನನ್ನ ಪಕ್ಕ ಬರ್ತಾರೆ ಗ್ಯಾನ್ಲ ಇಲ್ಲ ಅಂದ್ರೆ ಈ ಮಕ್ಕಳು ಬಿಡ್ಪುಜಾರತಿ ಅತಿ ಈ ಒಂಜಿ ಸುತ್ತು ನಮ್ಮ ಮಣಿಪನ್ನೆ ಕೊಳ್ಳೋದು ತೂಕ ಅಂದ್ ಅಂಚನ ಆ ವಾ ಒಂಜಿ ಪ್ರಯತ್ನ ಬರ್ಕ ತೂಕ ಆ ವಾ ವಾ ಹಲೋ ಓ ಮಣಿಪಾಲ ಕುಲ್ದು ಬಿಡ್ಪಾರ ಎಂಗುಲು 5 ಬೊಕ್ಕ 2 ಸರ್ತಿ ಎದುರು ಫಿರಬಹುದು ಬರ್ತಾರಣ್ಣ ಎಂಗುಲು ಮನಿ ಪನ್ನೆ ಕೊಲ್ಲೋದು ಇತ್ತ ಎಲ್ಲ ಉಂಟಾಯ್ತ ನಿಪ್ಪಂದೆ ಕುಲ್ಲೋಡು ಇಜ್ಜಿ ಬಿಡ್ಪೇರೆ ಪ್ರಯತ್ನ ಒಳ್ಳೇರು ಒಂಜಿಯರು ಪನ್ನಕ್ಕೆ ಹೆಂಚಿ ಚೂರು ನರಮಂಡ್ಲೆಕ್ಕನೆ ಉಲ್ಲ ಬಿಡ್ತಾರೆ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆದಗಳು ಕೋಟಿಕರಡಿ ಚೆನ್ನಾಗಿ ನಿಂತ ಪರಪಾಡಿದಗಳು ಬಲ್ಲದ ಎಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲದರ್ಲು ಚೆನ್ನೈ ಕರೆತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನೇರ್ಲು 1384 1685 ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರೇರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಳುಕರೆ ಕಂಬಳಕೂಟೋಡು ಭಾಗವಹಿಸದ ಬಲ್ಲದ ಎಲ್ಲಿ ವಿಭಾಗಡು 20 ಜೊತೆ ಇರಲೇಡೆ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದಿನ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದಲ್ಲಿ ಗಿಡನಾರು ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು ಮಾರ್ನಾಡು ರಾಜೇಶರ್ ಮುಳಿಕಾರು ಕೆವಡೇಲು ಅಣ್ಣಿದೇವಾಡಿಗೇರು 2 ಜನ ಇತರಿಗೆ ಬರೋಣ ಬಲ್ಲದಲ್ಲಿ ಭಾಗದ ಫೈನಲ್ ಕರೆದಪ್ಪರ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ ನೂಜಿಪಾಡಿ ಅಂಬರ ನಿಲಯ
ಪ್ರಣಮ್ ಕುಮಾರ್ಲ ಬರೋಣ. ಕರೆಡ್ತಾರ ಒಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದಲ್ಲ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳ್ವೇರ್ನೇರ್ಲು ಕೋಟಿ ಕರೆಟ್ ಟಿಪ್ಪನ ಬೋಳಾರದ ಇರ್ಲಿನ ಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ ಚೆನ್ನೈ ಕರೆಟ್ ಟಿಪ್ಪನ ಮೋರ್ಲದ ಇರ್ಲಿನ ಗಿಡ ಬೇರೆ ಉಳ್ಳೂರು ಕಂದಾವರ ಗಣೇಶರ್ ಭಾಗವಹಿಸಿನ ಅಡ್ಡಪಾಳ್ಯ ವಿಭಾಗದ 7 ಜೊತೆಯಲ್ಲಿ ಫೈನಲ್ ಪ್ರವೇಶ ಸೆಮಿಫೈನಲ್ ಪ್ರವೇಶ ಮಲ್ತಿದೆ. ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟಾರ ಒಂದುಲೇರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳ್ವೇರ್ನೇರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಮೋರ್ಲ ತಗ್ಲಿಗೆ ಕೋಟಿ ಕರೆ ಬೋಳಾರ ತಗ್ಲಿಗೆ ಇಡವನಾಗ್ಲಿ ರೀ ಸಂಕಪಣ್ಣ ಬರೀತಿದ್ದಾರೆ ಹೊಸ ಪುದಾರೊಂದಿ ಪಲ್ಲಿ ಚೆನ್ನೈ ಕರೆತಾರು ಉಳ್ಳೂರು ಕಂದಾವರ ಗಣೇಶ್ ಮೋರ್ಲದರ್ಲಿನ ಗಿಡ ಅವನಾರು ಉಳ್ಳೂರು ಕಂದಾವರ ಗಣೇಶರು ಬೋಳಾರದರ್ಲಿನ ಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ ಮೆರಡು 1-2 ವರ್ಷ ಪ್ರಚಾರ ಆಂಡ್ ನನ್ನ ಬರೀಕ ಅಣ್ಣ ನಾವರದ ಮಲ್ಲೇರ್ಲು ಪುತ್ತೂರು ಸರೋವರ ಅವಿಷ ಹರೀಶ್ ಶಾಂತಿ ಇರ್ಲ ಮಾಣಿ ಸಾಗೋಸ್ ಮನೆ ಉಮೇಶ್ ಮಹಾಬಲ ಶೆಟ್ಟನ 1 ನಂಬರ್ದರ್ಲಿಲ್ಲ ಕರೆಕ್ ಬಲೆಗೆ ನಿಕ್ಲು ಕರೆಕ್ ಬಲೆ ಸರ್ ರತ್ನಾಕರ್ ಸರ್ ಸೌರವರದ ಕುಲ್ಲ ಮಾಣಿ ಸಾಗುದ ಕುಲ್ಲ ಒಳ್ಳೆ ಬಲೆ ಕೇಳ್ತೋಲ್ಲ ಈ ಗೋಪಾಲನೆ ಬರ್ನಾಗ ಸುಮಾರು ಪಡ್ತಾನೆ ಇಡೀ ಬೋಳಾರದಾಗಲೇ ಕೋಟಿ ಕರೆಕ್ಟ್ ಮೋರ್ಲದಾಗಲೇ ಚೆನ್ನೈ ಕರೆಕ್ಟ್ ಸೆಮಿಫೈನಲ್ ದ ಸಾಲ್ ನಾವಿರ್ದ ಮಲ್ಲಾರು ಬರಡು ಸತೀಶ್ ಅಂಚಿಟ್ಟು ಕಡ ಪಡ್ಕೊರ್ಲೆ ಇಂಚಿದ ಪನ್ಪೆ ಆಗ್ಲಿ ಬರೋಡು ಅಣ್ಣ ನಾವಿರ್ದ ಮಲ್ಲ ಸಾಲ್ದಾಗ್ಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ಲ ಮಾಣಿಸಾಗ ಹೊಸಮನ ಉಮೇಶ್ ಮಾಬಳ ಶೆಟ್ಟನ 1 ನಂಬರ್ದಿರಲಿಲ್ಲ ಅಣ್ಣ ನಿಗ್ಲಿ ಕೂಡ್ಲೆ ಆ ತಾರೀಕು ಪೋಡು ನೆತ್ತೆ ಬ್ರೇಕ್ ನಿಗ್ಲಿ ಸಾಲು ಆಯ್ತಾ ಬ್ರೇಕ್ ಕೊಡೊಂದು ಅಡ್ಡಪಾಳ್ಯದ ಸಾಲಾಗ್ಲಿ ತಯಾರವಡು ಪುತ್ತೂರು ಮುಲ್ಪನೆ ಉಳ್ಳೇರಿಗೆ ಬತ್ತೇರಾಗ್ಲಿ ಪುತ್ತೂರು ಮುಲ್ಪನೆ ಬೆರಿಟ್ಟು ಉಳ್ಳೇರಿಗೆ ಮಾಣಿಸಾಗುದಕ್ಕೂ ಉಳ್ಳೇರ ಮಾಣಿಸಾಗ ಹೊಸಮನೆ ತಗ್ಲಿ ಕೂಡ್ಲೆ ನಿಗ್ಲ ಆ ತಾರೀಕು ಕಿರ್ಲೇನು ಪತ್ತೊಂದು ಪೋಡು ಬತ್ತದಿ ಪೇರು ನಂಗೆ ಗೊತ್ತಾಪಿಸಿ ಮುಲ್ಪ ಜನಜಂಗುಲಿ
ಸುಧರ್ಣ ಓ ನಮ್ಮ ನಿರೀಕ್ಷೆಗೆ ತಕ್ಕಂತೆ ಸಾಲು ಆಯ್ಜಿ ಈ ಪರ್ತಗೂ ಒಂಜಿ ಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ದ ಸ್ಪರ್ಧೆ ಅದು ಬಹುಮಾನ ಕೊರಪ ಅಂದ್ ನಮ್ಮ ಲೆಕ್ಕಾಚಾರ ಇತ್ತು ಅದೇ ಮುರಾನಿ ಖೈದಿಯಕ್ಕದ ಹೋತ ಅಂದ್ ಮುರಾನಿ ಹಿಡಿದು 4 ಜೊತೆ ಹೆಚ್ಚು ಅಂಚ ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಅವಲಿ ಅದು ಜಾಸ್ತಿ ಯಾರು ಬಲ್ಲಿತ್ತನ್ರಿ ಅಣ್ಣ ಮಲ್ಲೆ ಭಾರಿ ದಲ ತಡ ಅಂದ ಆತಜಿ ಭಾರಿ ತಡಂದತ್ ತಡನೆ ಒಂತ ತಡ ಆತಜಿ ಈ ಎರು ಬತ್ತನಗಳು ಬರತ್ತೊಳಗೆ ಬಲಿಪುನ್ ಇಂಚಿ ಅಂಚಿ ಇಂಚಿ ತೂದು ಹೇಗೆ ಕೂರು 2 ಜನ 4 ಜನ ಸರಿ ಇತ್ತು ಅಂದ ಕಂಬಳ ಬಲ್ಬು 10 ಗಂಟೆ ಮುಗಿ ಪೂಜಾ ಖಂಡಿತವಾದಲ್ಲ ಅದೇ ಮುತ್ತಪ್ಪಣ್ಣ ಅಂದು ಅನ್ಪೇರ ಅದ ಹಗ್ಲೆಲ್ಲ ಗೊತ್ತುಂಡು ಅಂದು ಕೆಲವು ಎಲ್ಲೋ ಪನ್ನಕ್ಕೇನ್ ಜನ ಅಂಕಲ ಗೊತ್ತಾಪುಂಡು ಅಂಡಲೊಂದು ದನಿಕ್ಲಾಗ್ಲೆಗೆ ಒಂದು ನ್ಯಾಯ ಕೊರಡು ಅಗ್ಲ ಒಂಜಿ ಪೊರ್ಬಾಟ ಅತ್ತೆ ಅಂಡಲ ತಡವರ ಬಲ್ಲಿ ಈ ಭಾಷೆ ಎಂದು ಬಂದ ಉಂತಲೆ ಎಂದು ಬಂದ ಉಂತೌಡು ಉಂತೌಡು ಅಂಚಿನ ಮಾತಾಬೋಡು ಒಂದು ಬಂದ ಬಲೆ ಫಲ ಇಡುಂತು ಬಲೆ ಗಂತುಲು ಉಂತಾರ ಬನ್ನಲ್ಪ ಉಂತಲೆ ಸರಿಮಲ್ ತೊಂಬಾರ್ ಬಂದು ಸರಿಮಲ್ ಪೂಜಾರ ಉಂತಲೆ ಉಂತಲೆ ಅಡೆಗುಂತಲೆ ಸುಧನ ಓ ಈ ಸಾಲದ ಬೆರಿಕೆ ನಾವೆಡ್ದ ಮಲ್ಲ ಒಂಜಿ ಸಾಲ ಐತೆ ಅಂದ ಐತ ಬೆರಿಕೆ ಬಲದ ಮಲ್ಲಾಗಲಿ ಒಂಜಿ ಬಾಲ್ದಾಗಲಿ ಬತ್ತು ಮಿಜಾರ್ದಾಗಲಿ ಬತ್ತು ಪನ್ನೊಂದುಲೇರು ಐತ ಬೆರಿಕೆ ಎಂಗ್ಲು ತಯಾರಾದ ಬರ್ಪ ಅಂದ್ ಆಯ್ತ ಬೆರಿ ಮಿಜಾರು ಎಲ್ಲ ಕೊಳಚೂರ್ಕೊಂಡೊಟ್ಟು ಬೀಲ ಅಂದ ಅಂಚೆನೆ ಬಂತನಂತ ನಮ್ಮ ಅಡ್ಡಬಲ ಇದು ಒಂದು ಸಾಲು ಉಂಡತೆ ಅಡ್ಡಬಲ ಐತೆ ಸಾಲು ಉಡ್ದು ಎಂಗ್ಲು ಬರ್ಪ ಎಂಗ್ಲೆ ಬೊಕ್ಕಡೊಂಜಿ ಸಾಲು ಉಂಡು ಅಕೇರಿಗೆ ತಯಾರಾದ ಬರ್ಪ ಅಂದಕ್ಕೆ ಪನ್ನೊಂದುಲೇರು ಎದುರ್ದಾಗ್ಲಿ ಒಪ್ಪಿಯರ್ನಂದ ನಮ್ಮರ್ದಲ್ಲ ಅಭ್ಯಂತರ ಇದ್ದು ಆತೆ ನೋಡ್ತಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮೋರ್ಲ ಭವಿಷ್ಯ ಗಿರಿಶಾಳ್ವರ್ ನೆರಳು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲೂ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೊಟ್ಟಡ ಭಾಗವಹಿಸನ ಅಡ್ಡಫಲ ವಿಭಾಗದ 7 ಜತೆರಲೆಡೆ ಸುರೂತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದರ್ಲು ಅವರ ಪುರುಸೋತಿತ್ತಿನ ಚಪ್ಪಾಲಿ ಬಟ್ಲಿಗೆ ಫೈನಲ್ ಪ್ರವೇಶ ಮಲ್ದನ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ಮಹೇಶ್ ಪೂಜಾರ್ ಇಂಬೇರೆಗಳನ್ನು ತಾಟಿ ಬಟ್ಲಿ ಅಣ್ಣ ಪುತ್ತೂರ್ದಾಕುಲ್ಲ ಮಾನಿದಾಕುಲ್ಲ ಬಲೆ ದಾಯ ಕರೆ ಕಾಲಿತಿ ಓಡುಂದೋ ಆಸೆನ ನಂಗೆ ಬಲೆ ಮಾನಿ ಸಾಕದಾಕುಲ್ಲ ಪುತ್ತೂರ್ದಾಕುಲ್ಲ ಯಾಕಾಡ್ ಬಂತೇರಿಗೆ ಮಾನಿ ಸಾಕದಾಕುಲ್ಲ ಎಂಗುಲ್ ತಯಾರು ಲೆಪ್ಪುಲೆಂದು ಒಲ್ಲಾರು ಬಲೆ ಬತ್ತೇರು ಮಾನಿ ಸಾಕದಾಕುಲ್ ಬತ್ತೇರು
ಬಲೆಯಿಂದ ಮಂಡ ಪಾರ್ಪ ಒಂದೇ ಬಲೆಯಿಂದ ಹತ್ತು ಬಲೆ ಪುತ್ತೂರು ಸರೋವರದ ಕುಲ್ಲ ಬಲೆ ಕರೆಕ್ಟ್ ಬಲೆ ಬರ್ತಾರೆ ತೆನ್ನಾವರದ ಮಲ್ಲಾಗ್ಲಿ ಸುಧನ ಹಲೋ ನಾವರದ ಮಲ್ಲಾಗ್ಲಿ ಬರ್ತಾರೆ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ನಿರಲು ಚೆನ್ನೈ ಕರೆಕ್ಟ್ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ ದಿರಲು ಕೋಟಿ ಕರೆಕ್ಟ್ ನಾವೆಡ್ದ ಮಲ್ಲ ವಿಭಾಗದ ಭಾಗವಹಿಸಿನ 32 ಜೊತೆಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಡಿತಾರ ಒಂದು ಲೇರಿ ಪುತ್ತೂರು ಸರೋವರದಾಗಲ ಮಾಣಿಸಾಗುವ ಸಮನೆ ತಗಲ ಬೈಂದೂರು ವಿವೇಕ್ ಪೂಜಾರ್ರೆ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಅಂತೀರ್ನ ಇರ್ಲಿಂಗಿಡವೇರಿ ಪಟ್ಟೆ ಗುರುಚರಣ್ ರೇ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಇಂಗಿಡವೇರಿ ನನ್ನಿದ ಬೆರಿಕ ನಾರಾವಿದಾಗಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ 1ನೇ ನಂಬರ್ ದೊರ್ಲ 1 ನಿಮಿಷ ಪನ್ಪೈತೆ ಆಹಾ ಚೆನ್ನೈ ಕೆರಟ್ ಪುತ್ತೂರು ಸರೋವರ ಹರೀಶ್ ಅಂತೀರ್ನ ನಾವರ್ದ ಮಲ್ಲ ಇರಲಿಲ್ಲ ಕೋಟಿ ಕೆರಟ್ ಮಾನಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ ಚೆನ್ನೈ ಕೆಡ್ತಾರಪ್ಪನ ಪುತ್ತೂರು ಸರೋವರ ಹರೀಶ್ ಅಂತೀರ್ನ ನಾವರ್ದ ಮಲ್ಲ ಇರ್ಲಂಗಿಡವರಿ ಬೈಂದೂರು ವಿವೇಕ್ ಪೂಜಾರ್ ಕೋಟಿ ಕೆಡ್ತಾರಪ್ಪನ ಮಾನ್ಯ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಂಗಿಡವರಿ ಪಟ್ಟೆ ಗುರುಚರಣ್ ಅಣ್ಣ ಬೌಲರ್ದಾಗಲು ಬರೋಣ ಹಲೋ ನೆತ್ತ ಬೆರಿಕ ಅಡ್ಡ ಬಾಳ ಇದ್ದಾಗಲೇ ತೊಳ್ಳೆ ಆಯ್ತಾ ಬೆರಿಕ ಬಾಳದ ಮಲ್ಲ ಕೊಡೊಂದು ಸಾಲ್ ಸರಿ ಅಣ್ಣ ಬೌಲರ ತ್ರಿಶಾಲ್ ಕೆ ಪೂಜಾರ್ ನೀರ್ಲು ಬರೋಣ ನಾರು ಪಕರ್ಲಿ
ಪುತ್ತೂರು ಸರೋವರ ತಗಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಾಣಿ ಸಾಗುವ ಸಮಣ ತಗಿ. ಹಲೋ ಹೇಕಡೆ ಅಡ್ಡಪಾಳ್ಯದ ಸಮಯ ಬಂತು ಜಾನು. ಅಡ್ಡಪಾಳ್ಯದ ಸಮಯ 13:42 ಕೋಟಿ ಕರೆತ್ತ, 13:88 ಚೆನ್ನೈ ಕರೆತ್ತ. ಚೆನ್ನೈ ಗೇಟ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ಇರಲಿಲ್ಲ. ಕೋಟಿ ಕಿರೀಟ್ ಮಾನ್ಯ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ಉಜ್ಜಯ ನಂಬರ್ದ ನಾವರದ ಮಲ್ಲ ಇರಲಿಲ್ಲ. ಗಂತಕ್ಕೆ ಬರ್ತಾರೆ ಒಂಜಿ ನಾರ್ ಪಗರೊಂದುಲ್ಲೇರು ನಾರ್ ಪಗರ ದಾತಜ ಒಂಜಿ ಪಾಲ್ದಾಗಲ ಆತನ ಸಂದರ್ಭ ಬಿಡುತ್ತೀರಿದ ಮಟ ನೆತ್ತ ಬರೀ ಕಡ್ಡಬಲದ ಒಂಜಿ ಸಾಲು ಅಂದ್ ಆಯ್ತ ಬರೀ ಬಲದ ಮಲ್ಲ ಒಂಜಿ ಸಾಲು ಅಂದ್ ಬಲದ ಮಲ್ಲ ಸಾಲದ ಬರೀ ನಾವಿಡದಲ್ಲಿ 2 ಸಾಲು ಆಯ್ತ ಬರೀ ಕೊಡೊಂಜಿ ಬಲದ ಮಲ್ಲ ಸಾಲು ಆ ಕೇರಿದ ಸಾಲು ಅನ್ನಂದು ಅಣ್ಣ ಬೋಲಾಡ್ದಾಗಲು ಬರೋಡಣ್ಣ. ಬೈಂದೂರು ವಿವೇಕ್ ಪೂಜಾರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ತೆಂಗಿಡವೇರು ಪಟ್ಟೆ ಗುರುಚರಣರು ಮಾನಿ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರದ ಮಲ್ಲ ತೆಂಗಿಡಪ್ಪೇರಿ. ನನ್ನೊಂಜು ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪೆರೆ ಸ್ಪರ್ಧೆಡು ಕರಡು ತಾರೊಂದುಲೇರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ಇರಲಿಲ್ಲ. ಕೋಟೆ ಕಿರೀಟ್ ಮಾನಿ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರದ ಮಲ್ಲ ಇರಲಿಲ್ಲ. ಬಲೆ ಬಲೆ ಹೊರ ಒಂತೆಳೆ ತುಕ ಎರಡು ಬಲ್ದಾಗಲ ಹೊರ ಗಂಟು ಒಂತೆಳೆ ತುಕ ಬಲೆ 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 ಒಟ್ಟು ಬಲೆ ತುಕ ಬುಟ್ಟನೆ ಬುಟ್ಟನೆ ಬುಟ್ಟೆಗೆ ಬರೊಂದುಲ್ಲೇರು ಅಣ್ಣ ಪಿರಬಲ್ ರೆಡ್ ಬಾಲ್ ತಗಲ ಬುಟ್ಟನೆ ಬಲೆ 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 ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ ತುಕ ಲೆತ್ತೊಲ್ಲೆ ಪೊರ್ತೆಂತು ಮೀರೊಂದುಂಡು ನನ್ನ ಪೊರ್ತು ಮಲ್ ಪರಬಲಿ ಎಂತ ಸಹಕಾರ ಕೊರೋಡನ್ನ ಮಾತಾ ವಿಭಾಗದಲ್ಲಿ ಯಜಮಾನರಾಗಲಿ ಒಟ್ಟು ಬಲೆ ಪುತ್ತೂರು ಸರೋವರ ತಗಲಿ ಚೆನ್ನೈ ಕರೆಕ್ಟ್ ಮಾಣಿ ಸಾಗು ಹೊಸಮನೆ ತಗಲೆ ಕೋಟಿ ಕರೆಕ್ಟ್ ಬುಟ್ಟನೆ ರೆಡ್ ಬಾಲ್ ತಗಲ
ಗಂತ ಬನ್ನಗ ಚೂರು ಏರ್ಲೆ ಗಟ್ಟಿ ಮಲ್ತ ನೋಡು. ಹಲೋ ಓ ದಾನೆ ಮಾತಾಡ್ರಿ. ಹಲೋ ಶಶಿಯರ ಓ ಪರ್ಪಿನ ನೀರ್ದು ಒಂಜಿ ಜಾಸ್ತಿ ಈ ಕರೆ ಕಾವಡು ಏರೆಗ್ ನಮಕ್ ಇರೆಗ ಹಾ ಇತ್ತ ಪಿತಾಡಿ ತುಳಿ ಶೆಟ್ರು ಈರು ಪಂಡಿದ ಬಾಯಿ ಮುಚ್ಚೋಡ ಅನ್ನಗ ಪಿತಾರ್ದ ಕೈದು ಮೂಲ ಮಸ್ತ್ ಜನಕ್ಕೆ ಏನೊಂದು ಉಳ್ಳೇರಿ ಬಲೆ ಬಲೆ ಎರಡು ಬದಲು ಒಟ್ಟು ಬಲೆ ಬಿಟ್ರಿನಿ ತಾಯಿ ಪೊಡ್ತು ಮಲ್ಪೋರ್ ಅಣ್ಣ ಬೋಳೋಡದಾಗ ಬರೋಡಣ ಪುತ್ತೂರು ಸರೋವರ ಅವಿಶಾ ಹರೀಶ್ ಅಂತೀರ್ನರ್ಲು ಚೆನ್ನೈ ಕ್ರಿಕೆಟ್ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ಒಂಜನ ನಂಬರ್ ದರ್ಲು ಕೋಟಿ ಕ್ರಿಕೆಟ್ ಹಲೋ ಇತ್ತದ ಬಿಟ್ರೆ ಬರೊಂದುಲ್ಲೇರಿ ಸುತ್ತೂರು ಬುಡೋಡಿ ಚೂರ್ ಗಟ್ಟಿ ಮಲ್ತೊನ್ನಿ ಚೂರತ್ತು ಗಟ್ಟಿ ಅನ್ಬಿಡ ಅದೇ ಹಾ ತಿರ್ಗಾರಣ್ಣಿ ಬಿಡ್ರ ಅಲ್ಲಿ ಹಾ ರಥಕರ್ ಆರು ವ್ಯಾರ್ದ ಮಿತಿನೆಲ್ಲ ಇರತ್ತ ಅದು ವ್ಯಾರ್ದಾರ ಇರ್ನ ಅರ್ಕೆದ ಬುರು ಮೀನು ಒಯ್ತಿರ್ದ ಬಲೆ ಬಲೆ ಒಟ್ಟು ಬಲೆ ಲೆತ್ತು ನೀ ಹಲೋ ಬಿಟ್ರೆ ಬರೊಂದುಲ್ಲೇರಿ ಅಂದ ಅವರ ಬುರ್ಪೇರು ಅವರ ಬುಡಾಡು ಕೊಡ್ತಾರೆ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಅಂತೀರ್ನರ್ಲು ಚೆನ್ನೈ ಕ್ರಿಕೆಟ್ ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ಒಂಜನ ನಂಬರ್ ದರ್ಲು ಕೋಟಿ ಕ್ರಿಕೆಟ್ ಚೆನ್ನೈ ಎಕ್ಕರೆತ್ತ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ನರ್ಲು ಭಾಗವಹಿಸನ ನಾವರ್ಧಮಲ ವಿಭಾಗದ 32 ಜತೆರಲಿಡೆ ಇನಿತ್ತ ಕೊಟ್ಟಡು ಕುಡಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದಿರೆ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ನರ್ಲು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ನ ಎರಡನೇ ಗಿಡನಾರೆ ಬೈಂದೂರು ವಿವೇಕ್ ಪೂಜಾರ್ ನಿಗಲಿ ಮನೆ ಪಂದು ಊತೊಂದುಲ್ಲರ್ತವರ ತಾಟಿ ಒಟ್ಟುವಾರ ಅಗ್ಲೇ ಕೊಂಚ ಅಭಿನಂದನೆ ಕೊರೋಡು ನಿಗಲಿ ಪನ್ನೋಡ ಟೈಮಿಂಗ್ಸ್ 13:07 13:83 ತಾಟಿ ಬೊಟ್ಟು ನನ್ನ ಆರೋಗ್ಯ ದೃಷ್ಟಿ ಬಾರಿ ಅಡ್ಡೆ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ ದೂರಪ ಪನ್ಪಣವೇನು ಒಂಜಿ ವೈದ್ಯರು ತೆರಿಪಾದು ಕೊಡ್ತೇರು ಅಂಚ ತಾಟಿ ಬೊಟ್ಟು ನಮ್ಮ ಅಣ್ಣ ಬೋಳೋರದಾಗ್ಲು ಬರೋಡಣ್ಣ ಬೋಳೋರ ತ್ರಿಶಾಲ್ ಕೆ ಪೂಜಾ ಒಂಜಿ ನಂಬರ್ ದೇರ್ಲು ಅಣ್ಣ ಬರೋಡು ನಾವರ್ಧಮಲ ವಿಭಾಗದ ಫೈನಲ್ ಕರೆದಿರ್ತಾರೆ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರಲ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ಲ ಬರೋಣ ಮೊಗರುಗುತ್ತದಾಗಲ ಪುತ್ತೂರು ಸರೋವರದಾಗಲ ಫೈನಲ್ ಕರೆದ ಬರೋಡು
ಅಣ್ಣ ಕೊಳಚೂರು ಕೊಂಡೋಟದಾಗಲ್ಲ ಮಿಜಾರು ಪ್ರಸಾದ ನೀಡಿದಾಗಲ್ಲ ಬರೋಣ. ಹಲೋ ಹಲೋ ಅಡ್ಡಬಲದಾಗಲಿ ಬರ್ತಾರೆ. ಬರ್ತೀರಿ. ನಾರಾವಿ ಯುವರಾಜ್ ಜೈನ್ ನೆರಳು ಚೆನ್ನೈ ಕರೆಕ್ಟ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ವಜನ ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಅಡ್ಡಬಲದಿ ಭಾಗಡ ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟಾರ ಒಂದು ಲೇರೆ ನಾರಾವಿದಾಗಲ್ಲ ಬೋಳಾರದಾಗಲ್ಲ ಒಂದು ಗಿಡವನಾಗಲ್ಲ ಒಂದು ಪುದಾರ ಪನ್ನೋಡವೆ ಪಲ್ಲೆ ಬಡ್ಕಲ್ ಹರೀಶರು ನಾರಾವಿ ಯುವರಾಜ್ ಜೈನ್ ನೆರಳು ಗಿಡವಿರು ಅದೇ ಬೋಳಾರದ ಇರಲಿ ಸಾವ್ಯನಾ ಬೈಂದೂರು ಮಹೇಶ್ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಂಜನ ನಂಬರ್ದಲ್ಲಿ ಗಿಡವಿರು. ಚೆನ್ನೈ ಕಿರೀಟ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪ್ಪಳಾಯ್ತಿರ್ಲಿಲ್ಲ. ಕೋಟಿ ಕಿರೀಟ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಜನ ನಂಬರ್ದ ಅಡ್ಡಪ್ಪಳಾಯ್ತಿರ್ಲಿಲ್ಲ. ಚೆನ್ನೈ ಕಡತಪ್ಪ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪ್ಪಳಾಯ್ತಿರ್ಲಿನ ಪಲಾಯಿ ಮುಟ್ವೇರು ಬಡ್ಕಳ ಹರೀಶರು. ಕೋಟಿ ಕೆಡತರಪ್ಪನ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಜನ ನಂಬರ್ದ ಅಡ್ಡಪ್ಪಳಾಯ್ತಿರ್ಲಿನ ಪಲಾಯಿ ಮುಟ್ವೇರು ಬೈಂದೂರು ಮಹೇಶ್ ಪೂಜಾರ್. ಹಲೋ ಓ ಗಂತಕ್ಕೆ ಬರ್ತಾರೆ. ಬರ್ತೀರಿ ಈತ ಬಿಡ್ಪೇರೆ ಇಜ್ಜಿ ಸಂದರ್ಭ ಬಿಡಲಿ ಒಂಜಿ ಪಾಲ್ದಾಗಲ್ಲ. ಹಾ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂಜಿ ನಂಬರ್ದಿರಲ್ಲ ಬೋಡೋಣ ಬ್ರೇಕ್ ನಾವಿರದಲ್ಲಿ ಇರಲ್ಲ ಸಾಲ ಬೆಳ್ಳರೆ ಕುಂಟುಪಿನಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಉಜ ನಂಬರ್ದಿರಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ಲ ಪುತ್ತೂರು ಸರ್ವೆ ಒಟ್ಟಾಡಿ ಕಿಶೋರ್ ಭಂಡಾರ್ಲ ಪುನಚ್ಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಅಡ್ಡ ನಂಬರ್ದಿರಲ್ಲ. ಹಲೋ ನೆತ್ತಬೆರಿಕೆ ಬಲದ ಮಲ ವಿಭಾಗದಲ್ಲಿ ತಯಾರಾದ ಗೆರ್ದಡಿ ಬೋರ್ಡನ್ನ ಸಹಕಾರ ಕೊರಡು ಸೆಮಿಫೈನಲ್ ದ ಸಾಲ್ದರ್ಲು ತಯಾರವಡು ಕೊಳಚೂರು ಕೊಂಡೋಡು ತಗ್ಲ ಮಿಜಾರು ತಯಾರವಡು ಅಣ್ಣ ಪುತ್ತೂರು ಸರೋವರದ ಬರಡು ನಾವಿರದ ಮಲ ವಿಭಾಗದ ಫೈನಲ್ ದ ಕರೆದಿಪ್ಪಾರೆ. ತುಕ ಹೊರನಾಟ ಪಾಲ್ದಾಗಲ್ಲ ಗಂತ ಅಂತೇಳಿ ತುಕ ಬಲೆ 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 ಒಟ್ಟು ಬಲೆ
ಓ ಓ ನಾವರ್ಧಮಲ ವಿಭಾಗದ ಫೈನಲ್ ಕರೆದೆತ್ತರು ಎಂಚ ಕೋಟಿಕರ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಸಾಂತಿಯರ್ನರ್ಲೆಗ್ ಚೆನ್ನೈಕರ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನರ್ಲೆಗ್ ಪಲ್ಲೆಡುತ್ತು ಬಲ್ಲೆ ನಾರಾವಿ ಯುವರಾಜ್ ಜೈಂಡ್ರನರ್ಲು ಚೆನ್ನೈ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರನ ವಂಜನ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ನಾ ಅಡ್ಡಪಲದ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟ್ ತಯಾರಾವುದಿಲ್ಲ ಹಲೋ ಹಲೋ ಇತ್ತೆದ ಸುತ್ತು ಬುಡ್ರಾಪಿಲ ಕನೆ ಬರೋಡು ಬುಡೋಡಿ ಅವು ಬಳಿ ಬುಟ್ರೇನೆ ಲೆತ್ತನಿ ಆಪೋಸಿಟ್ ಅಡಿಗೆ ಪೆರಮಾಲ್ ಪ್ಲೇ ರೆಡ್ ಬಾಲ್ ತಗಲ್ಲ ಪೆರಮಾಲ್ ರೆಡ್ ಬಾಲ್ ತಗಲ್ಲ ಆಪಿನ ಕಡೆ ಬರೋಡು ಹಲೋ ಹಲೋ ಇತ್ತ ಬಂಡಾರಿ ಇತ್ತೊಂದು ಸುತ್ತು ಎಂಗ್ಳು ಬುಡ್ಪ ಅಂದ್ ಬಂಡಾರು ಇತ್ತೆ ಹೌದಾನೆ ಅಬುಜಿಗೆ ಗಂತರು ದುಂಬಿಕೊಂಡು ಆಪುನಿ ಬಾಕ ಗಂತರು ದುಂಬ ಬತ್ತದ ಬುಡ್ರ ಆಪುಂಡ ಬುಡ್ಪುಜೇರ ಬುಡ್ಪುಜೇರ ಎಂಚ ಬುಡ್ಪಿನಿ ಆಬುಜ ಅಂಚನದ ಯಾಕೆ ಗಂತರು ದುಂಬ ಬರ್ಬುನು ಗಂಟೆಡೆ ಒಂದು ತೋಡು ರೆಡ್ ಬಾಲ್ ತಗಲನ ಬಲಿ ಲೆತ್ತುನಿ ಬಲಿ ಅಣ್ಣ ಕೊಳಚೂರು ಕೊಂಡೋಟದಾಗಲ್ಲ ಮಿಜಾರು ಪ್ರಸಾದನೆ ದಾಖಲ ಬಾಡಣ್ಣ ಗಂಟೆಡೆ ಉಂಟಲೆ ದಾಯಿ ದುಂಪ ತುಂಬೋಪರ ಆಪುಜಿ ಅಡಿಗೆ ಪಿರ ಮಲ್ಪಲೆ ಉತ್ತುಕೊಂಡ ಆಪುಂಡ ರೆಡ್ ಬಾಲ್ ತಗಲ ಬುಟ್ಟನೆ ಪರೋಡನ ಹಲೋ ಹಲೋ ಪೊರ್ತಾಂಡು ರೆಡ್ ಬಾಲ್ ತಗಲ ಪೊರ್ತಾನ ಸಾಕಾರ ಕೊರಡು ಬಯ್ಯದ ಪೊರ್ತುಲ್ಲ ಅಂದ್ರೆ ಬೊಕ್ಕ ಮೊಗಲ ಬತ್ತದ ಪೊರ್ತಾನು ಅದೇ ನಿಗಳು ಉಂತವ್ರ ಅಡೆಗೆ ಉಂತವರ ನಿಗಳು ಬಲೆ ಲೆತ್ತನ್ ಮೆಲಾನೆ ಬಲೆ ಹಲೋ
ಹಲೋ ಒಂದೊಂದು ಸಾಲು ಬತ್ತನ ಬೊಕ್ಕಲ್ಲ 4 ಸಾಲು ಸೆಮಿಫೈನಲ್ ಸಾಲು ಉಂಡು ಅದೇ ಅಂದತೆ ಉಂಡು ಹಾಂ ನಾರವಿದಾಗಲಿ ಚೆನ್ನೈ ಕರೆಕ್ಟ್, ಬೋಳಾರದಾಗಲಿ ಕೋಟಿ ಕರೆಕ್ಟ್. ಎದಗಾಪುನ್ ಗೆದಾಲ ಚೂರು ಗಂಟು ಬಂದಾಗ ಚೂರು ಗಟ್ಟಿ ಮರ್ತದನೆ ಇರ್ಲಿನಿ ತಾಯಿ ಪತ್ತೋಂದಿ ಪೂಪಿನಿ ಒಂಜಿ ಪಚ್ಚ ಬಂಡ ಒಂಜೇ ಪಚ್ಚ ಬರೋಡು. ಬನ್ನಿ ಬನ್ನಿ ಈಗಲಂತವ್ರ ಪೆರುಮಲ್ಪಳೆ ಗಂಟೆ ಅಂತ ಹೇಳೋತಕ ಪೆರುಮಲ್ಪಳೆ ಗಂಟೆ ಅಂತೇಳಿ ನಡಪಾಲ್ದಾಗಲ ಪುರ್ತಾಂಡು ಬಲೆ ಬಲೆ ಬಿಡ್ರಿ ಲೆತ್ತೇನು ಹಲೋ ದಾತ ಸಮಸ್ಯೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಉದ್ಯಮಿ ಲೈನಂಚಿನ ಶ್ರೀಯುತ ಸುದರ್ಶನ್ ಶೆಟ್ಟಿ ಸಾಮೆದಳಕ ಮೇರೆ ಪಾಲ ಪಡೆದೇರೆ ಅವರಿಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದುಲ್ಲ. ರಟ್ಟಪಾಲ್ದಾಗಲ್ಲ ಪೊಡ್ತಾನೆ ರಟ್ಟಪಾಲ್ದಾಗಲ್ಲ ಸಾಕರ ಕೊಡೋಣ ಇದು ಬಿಟ್ಟನೆ ರಟ್ಟಪಾಲ್ದಾಗಲ್ಲ ಬಿಟ್ಟನೆ ಹಲೋ ಓ ಒಂದೊಂದು ಸಾಲಿಗೆ ಈತಿತ್ತು ಪೊರ್ತು ಮಲ್ತಂದ ಏತು ಪೊರ್ತುಗೆ ಮುಗ್ಗಿ ಅಡೆಗುಂತಲೆ ಉಂತವ್ರ ನಿಖಿಲ್ ಬಲ್ಲ ನಿಖಿಲ್ ಇರ್ತೀನಿ
ಆತ್ಮೀಯ ಕಂಬಲಾಭಿಮಾನಿಗಳೇ, 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟೋಡು ಉದ್ಯಮಿಲು ಶ್ರೀ ಸುರೇಂದ್ರ ರೈ ನೇಸರ ಪಾಲ್ಪಡುತ್ತೀರಿ. ಅವರಿಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ನಾರವಿದಾಗಲೂ ಚೆನ್ನೈ ಕರೆಕ್ಟ್, ಬೋಳಾರದಾಗಲೂ ಕೋಟಿ ಕರೆಕ್ಟ್. ನಾರಾವಿ ಇವರ ಜನರಲ್ಲೂ ಚೆನ್ನೈ ಕರೆಕ್ಟ್, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅಡ್ಡಬಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸಾಲೆ ಚೆನ್ನೈ ಕರೆತ್ತ ನಾರಾವಿ ಯುವರಾಜ್ ಚೈಂದ್ರನೆರ್ಲು ಭಾಗವಹಿಸಿನ ಅಡ್ಡಬಲ ವಿಭಾಗದ 7 ಜತೆಯಲ್ಲಿಡೆ ಕುಡಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದಿರೆ. ನಾರಾವಿ ಯುವರಾಜ್ ಚೈಂದ್ರನ್ ಅಡ್ಡಬಲ ವಿಭಾಗದರು ತಾಟಿ ಭಟ್ರ ಮನ್ಯ ಮದತ್ತೆ ಬೈನ ನಿಗ್ಲಿಗೆ ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜ್ ಚೈಂದ್ರನ ಅಡ್ಡಬಲದಲ್ಲಿ ಗಿಡನಾರೆ ಬಡ್ಕಳ ಹರೀಶರ್ ಬೇರೆಗಳನ್ನು ತಾಟಿ ಬಿಟ್ಲಿದ ಅಲ್ಲ. ಒಂದು 13:77 ಚೆನ್ನೈ ಕರೆತ, 14:44 ಕೋಟಿ ಕರೆತ. ಅಡ್ಡಬಲ ವಿಭಾಗದ ಫೈನಲ್ ಕರೆದಪ್ಪರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರಾವಿ ಯುವರಾಜ್ ಜೈನ್ರಲ್ಲ ಬರೋಣ ಅಣ್ಣ ಕೊಳಚೂರ್ಕೊಂಡು ನೋಡ್ದಾಗಲ್ಲ ಬಲೆ ಇತ್ತೇರು ಬತ್ತೀರಿ ವಿಚಾರದಾಗ್ಲೂ ಲೇರಿ ಕೊಳಚೂರ್ಕೊಂಡು ಬರೋಣ ಕೊಳಚೂರು ಕೊಂಡೋಡ್ದಾಗ್ಲಿ ಕೂಡಲೇ ಹೋಡೋಣ ಇಲ್ಲಿ. ಅಣ್ಣ ಕೊಳಚೂರ್ಕೊಂಡ್ಬಿಟ್ಟು ಸುಕುಮಾರ್ ಶೆಟ್ಟರ್ನೇ ಇರ್ಲು ಬರೋಡು. ಬರ್ತಾರೆ ಬರ್ತೀರಿ ಆತ್ಮೀಯ ಕಂಬಲಾಭಿಮಾನಿಗಳೇ, 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಶ್ರೀಯುತ ಜಬ್ಬಾರ್ ಮ್ಯಾಂಗ್ಳೂರ್ ಫರ್ನಿಚರ್ ಎನ್ನ ಮಾಲಕರು ಈ ಕಂಬಲ ಕೂಟಡು ಪಾಲು ಪಡೆದಿರಿ. ಅವರಿಗೆ ಕಂಬಲ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೊಂದಲ್ಲ.
कलर हो गया ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬಲದಮಲೆ ಭಾಗವಹಿಸಿನ 18 ಜೊತೆಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಹೊಂದಲೇರೆ ಕೊಳಚೂರು ಕೊಂಡಟ್ಟು ತಗಲ ಮಿಜಾರು ಪ್ರಸಾದ ನಿಲಯದಿರಲಿಲ್ಲ. ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ಎಂಗಡೆ ಅವನಾರು ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಚೆನ್ನೈ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲಿ ಎಂಗಡೆ ಅವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕೆರೆಟುಲ್ಲ. ಚೆನ್ನೈ ಕೆರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಿರಲಿಲ್ಲ. ಕೋಟಿ ಕೆರೆತ ತರಪುನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದ ಬಲದ ಮಲ್ಲರಂಗಿಡ ಬೇರೆ ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಚೆನ್ನೈ ಕೆರೆತ ತರಪುನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದ ಬಲದ ಮಲ್ಲರಂಗಿಡ ಬೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕೆರೆಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲಿರುವ ಚೆನ್ನೈ ಕೆರೆಟ್. ಕೋಟಿ ಕೆರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕೆರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲಿ ಸುರೂತ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳೇರು ಕೊಳಚೂರು ಕೊಂಡಟ್ಟು ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯ ದಕ್ಕಲ್ಲ ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಕೊಳಚೂರು ಕೊಂಡೊಡ್ದ ಸುಕುಮಾರ್ ಶೆಟ್ಟನ ಬಲದಮಲ 2 ನಂಬರ್ದಲ್ಲಿ ಗಿಡ ಬೇರೆ ಬಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಬಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದಮಲ್ಲ 1 ನಂಬರ್ದಲ್ಲಿ ಗಿಡ ಬೇರೆ. ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ನಾಯರ್ದಲ್ಲಿ ವಿಭಾಗದ ತಯಾರವರು ಬೆಲ್ಲಾರ ಕೊಂಟೆಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1 ನಂಬರ್ದಿರಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನಿರಲ್ಲ ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನಿರಲ್ಲ ಪುಣಚ ಬಯಲ ಗೊತ್ತು ಕಿಯಾರ ರಂಜಿತ್ ರೈಕುಲ 2 ನಂಬರ್ದಿರಲ್ಲ. ಲೇಟ್ ಕೇನಿರುಂಡದ ಈಗಲ ಮೋಕಿದ ತೀರ್ಪುಗಾರರು ಪ್ರಧಾನ ತೀರ್ಪುಗಾರರು ಶ್ರೀಯುತ ಸುಧಾಕರ ಶೆಟ್ಟಿ ಮೊಗೆರೋಡಿ ಬೇರೆ ಮಿತ್ತೆ ಚಾವಡ್ ಉಪಸ್ಥಿತರುಳ್ಳೇರು ಬಾರಿ ಪೊರ್ಲದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತು ನಂಗೆ ಮಾತ ಸರ್ವ ರೀತಿಯ ಸಹಕಾರ ಕೊರೋನ ಮಾನ್ಯ ಮೊಗೆರೋಡಿ ಸುಧಾಕರ್ ಶೆಟ್ಟಿಗೆ ಕಂಬಳದ ಅಧ್ಯಕ್ಷರಾದ ಎನ್ ಚಂದ್ರ ಶೆಟ್ಟಿ ಶಾಲದ ಮಾನಾದಿಗೆ ಮತ್ತೊಂದು ಬಲೆ ಪಿರ ಬಲೆ ಅವಳು ಅಂಚಿ ಸೈಡ್ ಫುಲ್ಲಿ ಅನ್ನ ಗೊತ್ತಿಜ್ಜಿ ಇರುವಂಡ ಬತ್ತುಂಡ ಒಟ್ಟಿದ್ದಾನೆ ಓಯ್ ನಾಯರ್ದ
ಎಲ್ಲಿ ವಿಭಾಗದ ಸಾಲ ದಾಖಲೆ ಸೆಮಿಫೈನಲ್ ಸಾಲ ದಾಖಲೆ ಬರೋಡು ಕರೆ ತೊಲೆ ಬಲೆ ರೆಡ್ ಬಾಲ್ ದಾಖಲೆ ಇಂಟೆಲ್ ಮಾಡ್ತೀರ ಕೊಳಚೂರು ಕೊಂಡೋಡ್ದಾಗಲೇ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗಲೇ ಚೆನ್ನೈ ಕರೆಕ್ಟ್ ವೀರಕಂಬ ಜಯಂತ ಶೆಟ್ಟಿ ಕೋಡಿಯಲ್ಲ ಇತ್ತ ಚಂದ್ರನ ಮಂಚೂರು ಪಾತೆ ನಾಡೋನು ಉಳ್ಳೇರಿ ಜಯಂತಣ್ಣ ಈ ಭಾಗೋಡಿತ್ತವರ ಮಿತ್ತ ಚಾವಡಿಗೆ ಬರಡು ವೀರಕಂಬ ಜಯಂತ ಶೆಟ್ಟಿ ಈ ಭಾಗೋಡಿತ್ತ ನಾಡ ஒரு எங்களை மோக்கேடு ஒரு மித்த சாவடி பரோட பந்து வினந்தி பந்தொந்துள்ளே ಬಲೆ ನಡ್ಡ ಬದಕಲ ಬಲೆ ಗಂತ ಬಲೆ ಅವರ ನಡ್ಡ ಬದಕಲ ಬುಡಬನ ಹಂತಕ್ಕೆ ಬರ್ತಾರೆ ಓ ಬುಡಬನ ಹಂತಕ್ಕೆ ಬರ್ತಾರೆ ರಡ್ಡ ಪಾದಕಲ ಬಲ್ಲ ಕೊಡ್ತಾದು ಅವರ ಗಂತೆ ಬತ್ತೇರಿ ಹಾ ಒಂಜ ಪಾದಕಲ ಸಂದರ್ಭ ಒಳ್ಳೆರಿ ಅಂದ ಕೂಡ್ಲೆ ಅವರ ಗಂತೆ ಬತ್ತ ಉಂತಾರ ಉಂಡು ಹಾ ಒಂದು ಕ್ರಮ ಉಂಡತೆ ಉಂತುನ ನಾಳೆ ಇರಲ್ಲ ಅಂದ್ರೆ ಇದು ಪಕ್ಕ ಬುಟ್ರನೆ ಬರೋಡು ಅಕಲ್ ಸಾಕಾರ ಕೊರಡು ರಡ್ಡ ಪಾದಕಲ್ಲ ಬುಟ್ರನೆ ಬರೋಡು ಅವರ ಬಲಿ ರಡ್ಡ ಪಾದಕಲ ಅವರ ಬಲಿ ಗಂತೆ ಬಲಿ ರಡ್ಡ ಪಾದಕ ಅಣ್ಣ ನಾಯದಲ್ಲಿ ಹೋಗ್ಬೇಕಾದ ಸಾಲ ದಾಖಲೆ ಸೆಮಿಫೈನಲ್ ಸಾಲ ದಾಖಲೆ ಬೆಲ್ಲಾರೆ ಕೊಂಟೆಪಣಿ ಗುತ್ತಿಗೆ ಸುರತ್ಕಲ್ ಪಾಂಚಜನ್ಯ ಪುತ್ತೂರು ಸರ್ವೆ ಬಟ್ಟಾಡಿ ಪುನಚ್ಚ ಬೈಲ ಗುತ್ತು ಬರ್ಬಾರೆ ಹಲೋ ಓ ಅಡ್ಡಪಲ್ಲದೆ ಭಾಗದ ಫೈನಲ್ ಕರೆದಿತ್ತೇರಿ ಎಂಚ ಕೋಟಿಕರ ಏರೆಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರ್ಲಿಗೆ ಚೆನ್ನೈಯ ಕರ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪಲ್ಲದೆ ಭಾಗದಲ್ಲಿ ಪ್ಲಾಸ್ಟಿಕ್ ಆರ್ಕೆ ಮೊಣಪಣ್ಣ ಒಂಜಿ ವೇದಿಕೆದ ಫ್ಯಾನ್ ಪಾಡ್ಲವ್ರ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ವಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸುರೂತ ಸೆಮಿಫೈನಲ್ದ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡು ಕೊಳಚೂರು ಕೊಂಡೋಟು ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯ ದಕ್ಕಲ್ಲ ಹಲೋ ಓ ಪೂರ ಲೈಟ್ ಪೋತಾಡ ಇದು ಬಿಡ್ಬಲ್ಲ ಹಾಂ
ಹಲೋ ಓ ಹಾಂ ನನ್ನ ಗುರುಪಲ್ಲಿ ಪುಟ್ರಾಣಿ ಬಲಿ ಬಲಿ ಕಟ್ಟು ಬದಕ ಬಲಿ ಹೊರಗಂತ ಉಂಟಲೆ ಬಲಿ ನಾಯರ್ದಲ್ಲಿ ವಿಭಾಗದ ಶಾಲದಾಖಲೆ ಬರಡು ಬೆಲ್ಲಾರೆ ಕೊಂಟೆ ಬುಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಚಟ್ನ ಒಂಜನ್ ನಂಬದಿರಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೇ ಇರಲ್ಲ ಪುತ್ತೂರು ಸರ್ವೆ ಬಟ್ಟೆ ಆಡಿ ಕಿಶೋರ್ ಭಂಡಾರಲ್ಲ ಪುನಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕೊಳ್ನ ರಡೇ ನಂಬರ್ ದೇರಲ್ಲ ಬಲೆ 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 ಕೊಳಚೂರು ಕೊಂಡೊಟ್ಟದಾಗಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗಲಿ ಚೆನ್ನಾಗಿರುತ್ತೆ ಈ ಒಂದು ಪ್ಲಾಸ್ಟಿಕ್ ದೇವರೇ ಗೊತ್ತಂಚ ನಮಗೆ ಗೊತ್ತುಂಡು ಅವು ಐಟೆ ದಕ್ಕದ ವಾರ್ದಿರ ಅಂಚೆ ಬೂರ್ದುಲು ಎಕಾಡ నుంచి పనుండు అవి దివన్ దక్కొచ్చు ಈ ಸಾಲ ಪಾಟ್ನಕ್ಲಿ ಬಾರಿ ಮಲ್ಲ ಬಂಗ ಅಡಲ ಆ ಒಂಜಿ ಕಂಬಳದ ಮಿತ್ತ ಪೆರ್ಮೇಡೆ ಕಂಬಳ ಕ್ಷೇತ್ರ ಒಂಜಿ ಬಾರಿ ಮಲ್ಲ ಸಾಧನೆ ಇರುಕೊಟ್ಟದ ಮೂಲಕಲ ಒಂಜಿ ಕಂಬಳ ಕಟ್ಟಪಾಡಿದ ಕಂಬಳ ಮುಖಾಂತರ ಒಂಜಿ ಸಾಧನೆ ಮಲ್ತನ ಆ ರೀತಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರನ್ನ ಇರ್ಮಾರ್ ಹೋಗ್ತಿದ್ದೇವೆ ದಾಯ ನೆನವರಿಕೆ ಮಲ್ತೊಂದುಲ್ಲೆ ಪಂಡ ಆರ್ನ ಒಂಜನ್ನ ನಂಬರ್ದಲ್ಲಿ ಪಾರ್ವತಿ ಇತ್ತಿನಾರು ನಮ್ಮ ಒಂಜಿ ವೀರ ಕಂಬದ ಕಲೆಗಳ ಈ ಪುತ್ತೂರು ಕಂಬಳ ಒಂಜಿ ಭಾರಿ ಮಲ್ಲ ಅವಿನಾಭಾವ ಸಂಬಂಧ ಅವು ವೀರಕಂಬ ಎಂಕಲ ಹಿರಿಯರ ನಿತ್ಯ ಫೋನ್ ಮಲ್ತೇವೆ ಸೀನನ್ನದ ದುಪ್ಪು ಅಥವಾ ತಿಮ್ಮಪ್ಪಣ್ಣೆ ದುಪ್ಪು ಮುಕ್ಕಳು ಮಾತ್ರ ವೀರಕಂಬದ ಆ ಒಂಜಿ ಕಂಬಳದ ಪರಂಪರೆದ ಇಲ್ಲವು ಅಲ್ಪ ಜನ್ಮ ಪಡೆಯಿನಾರು ಎಂಕಲ ವೀರಕಂಬ ಜಯಂತ ಶೆಟ್ಟಿ ಒಂಜಿ ಉದ್ಯಮಿಲ ಒಂದು ಅಪಗ ಎರತೊಟ್ಟಿಗೆ ಪಾರೋಣ ಒಂಜಿ ಮಲ್ಲ ದೇಕಿದ ಓಟಗಾರರ ಒಂದು ಇಂಕನೊಟ್ಟಿಗೆ ಪುತ್ತೂರು ಕೂಟಗಳು ಅನೇಕ ಸಹಕಾರ ಕೊಡ್ತಾರೆ ವೀರಕಂಬ ಜಯಂತ ಶೆಟ್ಟೇನು ಚಂದ್ರಾ ಶೆಟ್ಟಿ ಪ್ರೀತಿದೆ ಎರ್ಮಾಲ್ ರೋಹಿತ್ ತೆಗ್ದರಿನ ಇರ್ಲೆಗೆ 13 ವರ್ಷ ಗೆಳತದ ಬಾರಿ ಬಹುಮಾನ ಪಡೆದು ಕೊಡ್ತಾರೆ ಪಡೆಯರ ಒಂಜಿ ಓಟಗಾರರಾದ ನೇತೃತ್ವ ಮಲ್ತನಾರು ವೀರಕಂಬ ಜಯಂತ್ ಶೆಟ್ಟರ್ ಈ ಸಂದರ್ಭಡು ನೆನಪು ಮಲ್ತೊಂದುಲೆ ಅರೆಗೆ ಚಂದ್ರಸಣ್ಣೆ ಕಂಬಳದ ಅಧ್ಯಕ್ಷರೇ ಶಾಲ್ ಪಾರ್ದು ಪೊರ್ಲೋಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಮಾತೆರ ಪರವಾದ ವಿನಂತಿ ಮಲ್ತೊಂದು ತಾಯಿ ಪಂಡ ದುಂಬುದ ಆ ನೆನಪು ನನಾದು ವರ್ಷ ಈ ಪುತ್ತೂರದ ಕೂಟೋಡು ಒರಿದು ಬರೋಡು ಪರಂಪರ ದೃಷ್ಟಿಕೋನ ನೆನು ಮಲ್ತೊಂದುಲ್ಲ ಹಲೋ ಓ ಓ ಮತ್ತೆ ಒಂಥರ ಬಂದ್ರೆ ನಾನು ರೆಡ್ ಪಾಲ್ಕಲ್ಲ ಪೀರ ಬರ್ತದೆ ಪುಟ್ರಾಣಿಯೇ ಬರ್ರ ಬಲಿ ತಡ ಅಪ್ಪನಾತ ಆತಂದು ನನ್ನ ತಡ ಆಯರಜ್ಜಿ ರೆಡ್ ಪಾಲ್ದಕಲ್ಲ ಸಾಕಾರ ಕುರುಡು ಬಲಿ ಪುಟ್ರಾಣಿ ಜಾಗೃತ ಅಂತ ಗಡ್ಡಬಲ್ದಕ್ಕ ಪೆರಬಲಿ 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 ಗಡ್ಡಬಲ್ದಕ್ಕಲ್ಲ ಬುಟ್ಟಾಣ ಬರಡು ಗಡ್ಡಪಲ್ದಕ್ಕ ಬಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ರೆಡ್ಡ ನಂಬರ್ ದೇರ್ಲು ಕೋಟಿ ಕರೆಟ್ ನಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ ದೇರ್ಲು ಚೆನ್ನೈ ಕರೆಟ್ ಬಲದ ಮಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲ್
ಬಲಿ ತೆರಬಲಿ ತೆರಬಲಿ. ಹಲೋ ಓ ದಾರಿಯಲ್ಲಿ ಪುಟ್ರಾಣಿ ಬರೋದು ಒಳ್ಳೆಯರು. ಕೊಳಚೂರು ಕೊಂಡೋಟದಾಗಲಿ ಕೋಟಿ ಕ್ಯಾರೆಟ್, ಮಿಜಾರು ಪ್ರಸಾದ ನಿಲಯದಾಗಲಿ ಚೆನ್ನೈ ಕ್ಯಾರೆಟ್, ಬಳದಮಲೆ ಭಾಗದ ಸುರತ ಸೆಮಿಫೈನಲ್ ಸಾಲದರ್ಲು. ಹಲೋ ಗಂತಡೆ ಉಂಟಲೆ ಗಂತಡೆ ಸರಿ ಮಂತಲ್ನೆತ್ತ ದುಮ್ಮು ದುಮ್ಮು ಪೋಣಂಡ ಎರ್ಲೇನು ಲೆತ್ತೊಂಡ್ರ ಪಂಡ ರಡ್ಡ ಪಾಲ್ ದಕ್ಕಲ್ಲ ಗಂತಡೆ ಉಂಟಲೆ ತಡ ಮನ್ಪೋರ್ಚಿ ಎರ್ಲು ಉಂತುಬ ಉಂತಂದಾಲೇಜಿ ಅಡೆಗೆ ಸರಿ ಮಂತ ಉಂಟಲೆ ರಡ್ಡ ಪಾಲ್ ದಕ್ಕ ನಾಯದಲ್ಲಿ ಭಾಗ ದಕ್ಕಲೆ ಒಳ್ಳೆ ಬಲೆ ಸಾಲ್ ದಕ್ಕಲೆ ಬೆಲ್ಲಾರ ಕೊಂಟಿಪಣಿ ಗೊತ್ತು ಸುರತ್ ಕಾಲ ಪಾಂಚಜನ್ಯ ಆ ಜೋಕುಲು ಸರ್ವೆ ಬಟ್ಟೆ ಆಡಿ ಪುನಚ್ಚ ಬೈಲ ಬ್ಯಾರಿಗೇಟ್ ಉಲಾಯ್ ಬೈದನ ಜೋಕುಲು ಒಂತ ಪಿದಾಲಿ ಪುಲಿ ಓ ಆ ಜೋಕುಲು ಬ್ಯಾರಿಗೇಟ್ ಉಲಾಯ್ ಬೈದ ನಿಗೆ ಲಂಚ ಬೋಲೆ ಒಂತ ಪಿದ ಬೋಲೆ ಪಿರ ಬೋಲೆ ಐದು ಪಿದೆ ಉತ್ತಲೆ ಬ್ಯಾರಿಗೇಟ್ ಪಿದೆ ಉತ್ತಲೆ ಆ ರಡ್ಡು ಜೋಕುಲ ಕುಡಂಜಿ ಬಾಲೆ ಉಂಡು ಅಲ್ಪ ಉಲಾಯ್ ಪೋರ್ನ ಓ ಅಣ್ಣ ಆ ಬಾಲೆ ಕೊಂಚ ಪಲ್ಲೆ ಅಲ್ಪ ಇತ್ತನಾಗ್ಲಿ ಟಿ ಶರ್ಟ್ ಬಾರ್ದನ ಬಾಲೆ ಬುಟಾನೆ ರೆಡ್ ಬಂದಕಲ್ಲ ಬುಟಾನೆ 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 ಅಡಿಗೆ ಅಡಿಗೆ ಉಂಟು ಎರುಪತ್ರಗಳು ಮಾತ್ರ ಮಂಜುಟ್ಟು ಉಂಟೋಡಣ್ಣ ಅವ್ರು ಮಂಜುಟ್ಟು ಉಂಟುದು ಉಪ್ಪಳಗಳು ಒಂದು ವಿನಂತಿ ಮಾಡ್ತವಲ್ಲ ಬರ್ತೀರಿ ನಮ್ಮ ಒಂದು ಮುಂಡಾಸದ ಸ್ವಯಂ ಸೇವಕರು ದಯಮಂತ ಅವಳು ಅನಗತ್ಯವಾದ ಬೇಲೆ ಇಜ್ಜಂದೆ ಖಾಲಿ ಫೋಟೋ ತೆಪ್ಪಿಯರ್ನ ಪಾತಿರಿಯರ್ನ ಉಂಟುನಾಕಲು ಅಣ್ಣ ಮಂಜುಟ್ಟು ತಿಪ್ಪಿದೆ ಬಲೆ ನಿಕ್ಕಲು ಮಂಜುಟ್ಟು ತಿಪ್ಪಿದೆ ಬಲೆ ನಿಕ್ಕಲು ಬರ್ತಿರಲ್ಲ ಪಂಚೂರು ಪಿದೆ ಕಡೆ ಕೊಡ್ಲ ಎರು ಉಂಟಲತೆ ಎರು ಸರಿ ಪಂಪೇರಾರು ಹಲೋ ಓ ಗಂತಕ್ಕೆ ಬತ್ತಿನ ಬಕ್ಕ ಇರಲಿಲ್ಲ ಗಟ್ಟಿ ಮಲ್ತು ಉಂತವ್ರು ಉಂತವಡು ದಾದಂದು ಏತ್ ಕೊರ್ತಾತು ನಲ್ಲ ನಾನು ತಡ ಮನ್ಪನ ಸರಿಯತ್ತ ನಮ್ಮ ಸರಿ ಮತ್ತ ನಡಿ ಆತ್ಮೀಯ ಕಂಬಲಾಭಿಮಾನಿಗಳೇ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕುಟುಡು ಗೌರವಾನ್ವಿತ ಕೃಷ್ಣಪ್ಪ ನಿವೃತ್ತ ಅರಣ್ಯಾಧಿಕಾರಿ ಮೇರೆ ಪಾಲು ಪಡೆದಿರಿ ಅವರಿಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಣ್ಣ ಏರ್ಲ ಪ್ಲಾಸ್ಮನ್ ಪೊರ್ಚಿ ಫೋಟೋಗ್ರಾಫರ್ ಇತ್ತಾರ ಬರಿಕ್ ಬೋಲಿ ಫ್ಲಾಶ್ ಬೋರ್ಡ್ ಜೊತೆ ಫೆಡ್ ಲೈಟ್ ಮಾಡ್ದೆ ಅವು ಯಾವ ಆಯ್ತಾ ಲೈಟ್ ಯಾವ ವಿಡಿಯೋಗ್ರಾಫಿಂಗ್ ಮನ್ಪುಲಿ
ಆಂಡ ಪಟ ದೆಪ್ಪನ ಪ್ಲೇಸ್ ಪಾಡು ಚಾತಿ ಬಲಿ ಕೊಳಚೂರು ಕೊಂಡೊಟ್ಟದಾಗಲೇ ಕೋಟಿ ಕರೆಕ್ಟ್, ಮಿಜಾವರ ಪ್ರಸಾದ ನಿಲಯದಾಗಲೇ ಚೆನ್ನೈ ಕರೆಕ್ಟ್. ಹಲೋ ಈ ಸುತ್ತೂರು ಬಿಡ್ರಾನೆ ಬರೋಡು, ಈ ಸುತ್ತೂರಿತ ಬಿಡ್ರಾನೆ ಬಾ ಬಿಡ್ರಾನೆ ಬರೋಡು. ಆ ಜೋಕ್ಲೇನ್ ಒಂತೆ ಪಿರೇ ಉತ್ತಲೆ ಅಣ್ಣ, ಆ ಬ್ಯಾರಿಕೇಡ್ ಉಳ್ಳೆ ಬೈದಿನ ಜೋಕ್ಲೇನ್ ಮಾತು ಪಿದಲೆ ಪುಡು ಅಲ್ಪ ಏರ್ ಮಾತ ಪೋಷಕರನಾಗುಲ್ಲಾರ ಆ ಜೋಕ್ಲೇನ್ ಹಂಚಿಲೆ ಬಿಡ್ತಾರೆ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್, ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬಲುದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲೆ ಕೋಟಿ ಕರೆತ್ತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದಿರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕುಟ್ಟಡು ಭಾಗವಹಿಸಾಯನ ಬಲದಮಲಿ ಭಾಗದ 18 ಜತೆರ್ಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದಿರ್ಲು ನಿಖಿಲಿಗೆ ಹೊರಗೆ ಬಂದ ಹೊರನೇನ ಹೊರ ತಾಟಿ ಬೊಟ್ರಲೇನ ಹೊರ ಅಭಿನಂದನೆ ಕೊರಕಾಗ್ಲಿಗೆ ಫೈನಲ್ ಪ್ರವೇಶ ಮಲ್ದ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ನಿಗಡೇನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರಿ ಇಂಬೆರೆಗಳನ್ನು ತಾಟಿ ಬೊಟ್ಲಿ 13-26 14-26 ಬೆಲ್ಲಾರೆ ದಕ್ಕಲೋಲಾರು ಬೆಲ್ಲಾರೆ ಓಲಾರಿ ಬೆಲ್ಲಾರೆ ದಕ್ಕಲು ಭಲೆ ಅಣ್ಣ ಬೆಲ್ಲಾರಿ ದಕ್ಕಲು ಬಲೆ ದಾದಾ ಎಕಾಡ್ಲೆ ಎತ್ತವಂತನು ನತ್ತ ಬೆರಿಕ ಪುತ್ತೂರು ಸರ್ವೆ ದಕ್ಕಲ್ಲ ಪುಣಚ ಬೆಲೆ ಗೊತ್ತಾಕಲ್ಲ ಅಣ್ಣ ನಾವೆರ್ದಲ್ಲೇ ಸಾಲದಾಗಲಿ ನಿಖಿಲ ಸೆಮಿಫೈನಲ್ ದ ಸಾಲು ಎಕಡೆ ಪಂತಂಗಳು ಬಲ್ಲುದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವೆರ್ದಲ್ಲಿ ಭಾಗದ ಸೆಮಿಫೈನಲ್ ದ ಸಾಲು ತೆರಿಪಾದ ಅತ್ತೆ ಇರೇ ಗೊತ್ತೇ ಜೋಡ ಎಕಡೆ ಎರು ಲೆಪರಜ್ಜ ಬತ್ತರ ಬತ್ತಿಜರನ್ ತೂವರಜ್ಜ ಪ್ರಕಾಶರ ಇಂದೇ ಓ ಬೆಲ್ಲಾರದಾರ ಉಳ್ಳೇರು ಕರೆಕ್ಟ್ ಹಾ ನಮ್ಮ ಲೆಕ್ಕ ಬಾಡ್ನ ಏರು ಅಲ್ಲಿ ಗೇಟ್ ತಲ್ಪ ಉಂಡು ಒಂದು ಆಡ ಕೆಲ್ಲೆಗೆ ಇರ್ಲು ಅಲ್ಪ ಅಂದೆ ಅಲ್ಪ ಬತ್ತೇರು ಬಂಟ್ಪೇರು ಸುರತ್ ಕಲ್ಲಗುಲ್ಲಾರ ಸೋತ್ಕದಕ್ಕಲು ಉಳ್ಳೇರು ಅಣ್ಣ ಬಲೆ ಬೆಲ್ಲಾರಿ ದಕ್ಕಲು ಬಲೆ ಅಣ್ಣ ನಿಖಿಲ ಬೆಲ್ಲಾರಿ ದಕ್ಕಲು ಬರ್ಪಾರ ಹೊರ ಬಲೆ ಎತ್ತೆ ಬೆಲ್ಲಾರೆ ಕೊಂಟು ಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯಪೂಜಾರನೆಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯಪೂಜಾರನೆಲ್ಲಿಗೆ ಚೆನ್ನೈ ಕರೆ ಬೆಲ್ಲಾರೆ ಕೊಂಟು ಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1 ನಂಬರ್ದಲ್ಲಿ ಕಟ್ಪಾಡಿ ಶೇಖರ್ ಬರೋಡು. ಹಲೋ ಭಾಗವಹಿಸಾದನ 82 ಜೊತೆ ನಾಯರ್ದಲ್ಲಿ ಭಾಗಡು ಸುರೂತ ಸೆಮಿಫೈನಲ್ ಪ್ರವೇಶ ಮಂದಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ಬೆಲ್ಲಾರ ಕೊಂಟು ಪಣಿ ಗೊತ್ತು ದಾಖಲೆ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ದಾಖಲೆ ಪಲ್ಲೆ ಅವು ಸುರತ್ಕಲ್ ಪಾಂಚಜನ್ಯದ ಎಲ್ಲೇನು ಗಿಡವನಾರ್ನ ಅವು ಪೂರ್ತಿ ಪುದಾರ ಕೇಳನೆ ಕೆಲ್ಪ ನಕ್ರೆ ಗಿರೀಶ್ ಅಂತ ಕೊರಿ ರೆಕಡೆ ನೋಡಿ ಪಂಡಿರ ಅವ ಇಂಕ ಮದತ್ತು ಬೋಂಡು ನಕ್ರೆ ಪಾಂಡಿ ಬಿಟ್ಟು ಇನ್ನ ಪುದಾರ ಒಂಜಿ ಪಂಡೇರು
ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ ನಿರ್ಲೆಗೆ ಚೆನ್ನೈಕರ ಬೆಳ್ಳಾರಿ ಕುಂಟುಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ಬಾರಾಡಿ ಲತೇಶರ್ ಬೆಳ್ಳಾರಿ ಕುಂಟುಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ಗಿಡವರು ನಕ್ರ ನಡುಬಟ್ಟು ಗಿರೀಶರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ ನಿರ್ಲಿ ಗಿಡವರು ನಾವೇರ್ಪುರ ಪಕಡ ದಾಂಡೆ ಓ ನಾವೇರ್ಪುರ ಪಕಡ ದಾಂಡ ಒಂಜಿ ಪಾದ ದಾಖಲೆ ಪಗಾರ್ದೇರು ಹಾ ಪಿರೊಂಜಿ ಪಾದ ದಾಖಲೆ ಪಗಾರ ಒಳ್ಳೆರು ಪುರು ಸಂದರ್ಭ ಪುರ ಒಂದುಂಡು ಅಂದ ನೆತ್ತ ಬೇರೇಕ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ಇರ್ಲೆಗ್ಲ ಪುನಚ ಬಯಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕೊಂಡು 2 ನಂಬರ್ ಇರ್ಲೆಗ್ಲ ಹಾಗೆ ಬರ್ತಾರ ಅಕ್ಲ ಬರೋಡು ನಾಯರ್ ದೇಜ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲು ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆ ಬೆಲ್ಲಾರ ಕೊಂಟಿಪುಣಿ ಗುತ್ತು ದಕ್ಕಲು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಅಣ್ಣ ನಾವೇರ್ದಲ್ಲಿ ಭಾಗಡ ನಾನು ಒಂಜಿ ಸಾಲು ಮಾತ್ರ ಬಾಕಿ ಪುಣು ಐತ ಬೇರೆಕ್ಕೆ ಬಲದ ಮಲ್ಲ ಕೊಡೊಂಜಿ ಸೆಮಿಫೈನಲ್ದ ಸಾಲು ಸೆಮಿಫೈನಲ್ದ ಅಕೇರಿತ ಸಾಲ್ ತಿರಲ್ಲ ನನಗೆ ತಯಾರಾವಡು ಯರ್ಮಾಲ್ ರೋಹಿತ್ ಹೆಗ್ಡರ್ನ ವಜನ ನಂಬರ್ದಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲ ತಯಾರಾವಡು ಅಣ್ಣ ಬಲಿ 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 2 ಬಾಲ್ ದಕ್ಕಲ ಬಲಿ 2 ಬಾಲ್ ದಕ್ಕಲ ಬಿಡ್ರಣ್ಣ ಬಲಿ ಜಾಗ್ರತೆ ಗಂತಿಗೆ ಬಲಿ 2 ಬಾಲ್ ದಕ್ಕಲ ಅಣ್ಣ ನಿಖಲ್ ಬಲೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿದಕ್ಕೆಲ್ಲ ಪುನಚ ಬಯಲ ಗೊತ್ತದಕ್ಕೆಲ್ಲ ಬರಡು ಬರ್ತಾರಾ ಬಲೆ ಆಯ್ತಾ ಬೇರೆಕ್ ಯರ್ಮಾಲ್ ರೋಹಿತ್ ಹೆಗ್ಡರ್ 1 ನಂಬರ್ದಲ್ಲೆಗ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲೆಗ್ಲ ಯರ್ಮಾಲ್ ದಕ್ಕೆಲ್ಲ ಮಿಜಾರು ಪ್ರಸಾದ ನಿಲಯ ದಕ್ಕೆಲ್ಲ ಬರಡು ಅಡಿ ಉಂಟಲ್ಲಿ ಪಿರಬಲಿ ತಿರಬಲಿ ತಿರಬಲಿ ಬಿಡ್ರಾಣೆ ತಿರಬಲಿ ಕಲರ್ ಸರಿ ಉಂಟಾ ಓಕೆ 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 ಬ್ಯಾಟ್ರಿ ಜನಿಂಗಲ್ಲ ಡೈರೆಕ್ಟ್ ಇದು ಅವರು ಹೋಗ್ತೀನಿ ಆಡೆ ಉಂಟಲೆ ನಾಟ ತಿರ್ಗೋಚ್ಚು ಆಗ್ತಾಯಿ ಬೇಸ್ಟ್ ಹಾಂ ಅಣ್ಣ ಕ್ಯಾಮರಾ ತಗಲ ಇಂಚೂರು ನಿಪಿರ ಬಲ್ಲೆ ನಿಗಲಿ ಇಡೆ ಬಲ್ಲೆ ನಿಗಲಿ ಅವಳು ಬರ್ಜಿ ಮಂಜೆಟ್ಟು ಬಲ್ಲೆ ಕ್ಯಾಮರಾಮ್ಯಾನ್
दादा अण्णा दादा ಬನ್ನಿ ಕೋಟೆಗೆ ಇರ್ತಾಗಲಿ ದಾದಾ ಬಲಿ ರಟ್ಟಪತ್ತಕ್ಲ ಬಿಟ್ರೆ ಬರೋ ಜಾಗ್ರತ ಮಂತ್ರ ರಟ್ಟಪತ್ತಕ್ಲ ಜಾಗ್ರತ ಮಂತ್ರ ಬಿಟ್ರೆ ಬರೋಡು ಬೆಲ್ಲಾರೆ ಕೊಂಟೆಪುಣಿ ಗೊತ್ತು ದಾಖಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ದಾಖಲು ಅಡೆ ಉಂಟಲೆ ಬರ್ತಾರೆ ಬೆಳ್ಳಾರ ಕೊಟ್ಟಬಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಮುಂದಿನ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕಾರ್ಯ ಪೂಜಾರಿನಲ್ಲೂ ಕೋಟಿ ಕರೆಕ್ಟ್ ನಾವೆಡ್ದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲೆ ಚೆನ್ನಾಗಿ ಕರೆಕ್ಟ ಬೆಳ್ಳಾರ ಕೊಟ್ಟಬಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಮುಂದಿನ ನಂಬರ್ದಲ್ಲೂ ಭಾಗವಹಿಸನ್ನ ನಾವಡದಲ್ಲಿ ಭಾಗದ 82 ಜೊತೆರಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೆಳ್ಳಾರೆ ಕುಂಟೆಬೆನ್ನು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1ನೇ ನಂಬರ್ದಿರಲು 1268 1354 ಫೈನಲ್ ಪ್ರವೇಶ ಮಲ್ದರ ಬೆಳ್ಳಾರೆ ಕುಂಟೆಬೆನ್ನು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಏನಿಗಿಡಾರೆ ಬಾರಾಡಿ ನಟೇಶರ್ ಇಮೇರೆಗಳನ್ನು ತಾಟಿ ಬೊಟ್ಲೆ ಹಾ ఆయన పని ఉంది ఇప్పుడు ಕರೆಕ್ಟ್ ತಾರೊಂದುಳ್ಳರು ಭಾಗವಹಿಸಾದನ ನಾಯದಲ್ಲಿ ಭಾಗದ 82 ಜೊತೆ ಇರಲಡು ಪಿರಂಡಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಪುತ್ತೂರು ಸರ್ವೆ ಬಟ್ಟೆಯಾಡಿ ಕಿಶೋರ್ ಭಂಡಾರನೆಯಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಪುತ್ತೂರು ಸರ್ವೆ ಬಟ್ಟೆಯಾಡಿ ಕಿಶೋರ್ ಭಂಡಾರನ ನಾಯದಲ್ಲಿ ಇರಲಿಗೆ ಕೋಟಿ ಟಿಪ್ಪಣ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕುಲ 2 ನಂಬರ್ದ ಇರಲೇನ ನ್ಯಾಯದಲ್ಲಿ ಗಿಡವನಾರು ಬಡ್ಕಲ ಶಂಕರ್ ಚೆನ್ನೈ ಟಿಪ್ಪಣ ಪುತ್ತೂರು ಸರ್ವೆ ಬಟ್ಟೆ ಆಡಿ ಕಿಶೋರ್ ಭಂಡಾರನ ನಾಯರ್ದ ಇಲ್ಲಿ ಗಿಡವನಾರು ಕಕ್ಕೆಪದ ಉಪ್ಪೆಂಗಾಳು ಕೃತಿಕ್ ಗೌಡೇರು ನಿಗಲ ಬ್ಯಾರಿಗೇಟ್ ನೆಲ್ದು ತಿರ್ತಿವಿ ನಿಭಾರ ಜರ್ನೆ ಅವನ ಹೈನ ಬುರ್ದು ಅಂತಾರ ನಿಗ್ಲಿಗ ಬಜಡ ಎರ್ಮಾಲ್ ದಕ್ಕಲ ಮಿಜಾರ್ ದಕ್ಕಲ ಬರಡು ಬಲದಮಲ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ಸಾಲು ಎರ್ಮಾಲ್ ದಕ್ಕಲ ಮಿಜಾರ್ ದಕ್ಕಲ ಬರಡು ಅನೇಕ ಕೆಲಸ ಕಾರ್ಯನ ಮಲ್ತೊಂದು ಬೆದವೇತ ಮರ್ಗಿಲ್ಡಿ ಸಾಧನೆ ಮಲ್ತನ ವಕೀಲರ ಸಂಘದ ಅಧ್ಯಕ್ಷರು ಮನೋಹರನೇ ಪ್ರೀತಿಪೂರ್ವಕವಾದ 30ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ತೀತ ವಸಂತ್ ಕುಮಾರ್ ರೈಕಲ್ ವರೆಗೆ ಶಾಲ್ದ ಮಾನದಿಗೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಪುಣಚ ಬೈಲಗುತ್ತು ದಗ್ಲಿಗೆ ಚೆನ್ನೈ ಕರೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ದಗ್ಲಿಗೆ ಕಕ್ಕೆಬದ ಪೆರಂಗಾಳು ಕೃತಿಕ್ ಗೌಡ್ರು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳಿಂಗಿಡವರೆ ಬಡ್ಕಲ ಶಂಕರ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿ ಎಂಗಿಡವರೆ ನಾವೆಡದಲ್ಲಿ ಭಾಗವಹಿಸನೆ 82 ಜೊತೆಲಿಡು ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕ್ರೆಡಿಟ್ ತಯಾರ ಒಂದುಲೇರು ಹರಸಾಹಸ ಮಲ್ಪನಾಗಲಿ ನಾವೆಡದಲ್ಲಿ ಭಾಗಡೆ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಬಂದ ಸಾಹಸ ಮಲ್ತದ ಹರಸಾಹಸ ಮಲ್ತದ ಬರ್ಬನಾಗಲಿ 82 ಜೊತೆರ್ಲು 182 ಜೊತೆರ್ಲು ಸ್ವಲ್ಪ 105 ಮಿತ್ತು ಜೊತೆ ಭಾಗವಹಿಸವನಂಚಿನ ನಾವೆಡದಲ್ಲಿ ಭಾಗ ಅತೆ ಕಡಲ ಮಿಂದಿಲ ಕನ್ನಂ ಪನ್ಪ ಅಂದು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರನಲ್ಲೂ ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾಯರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಹಲೋ ಸರ್ವೆ ನೆತ್ತ ಬೆರೀತ ಸಾಲ್ದಾಗ್ಲಿ ಬರ್ತಾರಾ ನೆತ್ತ ಬೆರೀತಾಕಲ್ಲ ಎರ್ಮಾಲ್ ದಕ್ಕಲ ಮಿಜಾರ್ ದಕ್ಕಲ ಬರಡು ಮತ್ತಿಜೇರ ನಲ್ಲ ಮತ್ತಿಜೇರ ಅಣ್ಣ ಎರ್ಮಾಲ್ ದಗ್ಲ ಮಿಜಾರ್ ದಗ್ಲ ನೆತ್ತ ಬೆರೀಕೆ ನಿಗ್ಲಿಕ್ಕೆ ಸಾಲು ಸೆಮಿಫೈನಲ್ ಅಕೇರ್ದ ಸಾಲು ನಿಗ್ಲಾನೆ ಒರಿದಿನ ನಿಗ್ಲಿ ತಯಾರಾದ ಬರೋಣ ಸಾಕಾರ ಕೊರಡು
ಕಕ್ಕೆಪದ ಪೆರಂಗಾಳು ಕೃತಿಕ್ ಗೌಡಿಯರು ಪುತ್ತೂರು ಸರ್ವೆ ಬಟ್ಟೆ ಆಡಿ ಕಿಶೋರ್ ಭಂಡಾರ ನಿರ್ಲಿಂಗಡ ಬೇರು ಭಟ್ಕಳ ಶಂಕರ್ ಪುನಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕೊಳ 2 ನಂಬರ್ ನಿರ್ಲಿಂಗಡ ಬೇರು ರಡ್ಡಪದ್ದಕ್ಕಲ ಬುಡ್ರನಿ ಜಾಗ್ರತ ಮಂತ ವರ ಉಂತಾಲಿ ಪಿರಬಲೆ ರಡ್ಡಪದ್ದಕ್ಕಲ ಪಿರಬಲೆ ರಡ್ಡಪದ್ದಕ್ಕಲ ಬುಡ್ರನಿ ಬರೋಡು ಜಾಗ್ರತ ಮಂತ ನೋಡು ಅಣ್ಣ ಎರ್ಮಾಲ್ದಕ್ಕಲ್ಲ ಮಿಜಾರ್ದಕ್ಕಲ್ಲ ಬರೋಡು ಬತ್ತಾರನ ಅಂಡಾಡಿ ಸೆಮಿಫೈನಲ್ ಸಾಲ ಮುಗ್ಗಿಂಡು ಫೈನಲ್ ಪ್ರವೇಶ ಮಂತನಕ್ಲ ಮಾತೆಲ್ಲ ತಯಾರಾವಡು ರಡ್ಡಪಾಲ್ ದಾಖಲ ಜಾಗ್ರತ ಮಂತವಡು ರಡ್ಡಪಾಲ್ ದಾಖಲ ಬಿಟ್ರನೆ ಬರೋಡು ರಡ್ಡಪಾಲ್ ದಾಖಲ ಗಂತಡೆ ಉಂತಾಡು ಇರ್ಲೇನು ಗಂತಡೆ ಉಂತಾಡು ಸಹಕಾರ ಮಂತ ಕೊರೋಡು ನಿಖಲು ರಡ್ಡಪಾಲ್ ದಾಖಲ ಬಲೆ ರಡ್ಡಪಾಲ್ ದಾಖಲ ಬಲೆ ಹಲೋ ಓ ಈ ಸಾಲ ಮುಗಿ ಕೂಡಲೇ ಸೆಮಿಫೈನಲ್ ಒಂಜಿ ಸಾಲ ಮಾತ್ರ ಬಾಕಿ ಅಂದು ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ತಯಾರಾವಡು ಹೌದೌದು ಬಲ್ಲುದಿಲ್ಲಿ ವಿಭಾಗದಾಗಲಿ ನಾವಿರದ ಮಲ್ಲ ವಿಭಾಗದಾಗಲಿ ಅಡ್ಡಪಾಲ್ಯದ ವಿಭಾಗದಾಗಲಿ ತಯಾರಾವಡು ಉಂತಲೆ ಪನ್ನಗ ಉಂತಾವಡು ಬ್ಯಾಗ್ ತುಂಬೋಪಾರು ಎರುಂತು ಜಾ ಬಳಿ ಬಳಿ ರಡ್ಡ ಬದಕಲ ಬಳಿ ಪುತ್ತೂರು ಸರ್ವೆ ಪಟ್ಟಿ ಆಡಿ ಕಿಶೋರ್ ಭಂಡಾರ ನೆಲ್ಲು ಚೆನ್ನೈ ಕರೆಕ್ಟ್ ಪುನಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕೊಳ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾಯರ್ದಲ್ಲಿ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಉಂತಳೆ ಪನೆಗೆ ಉಂತಳೆ ದಾಯ ಪಾತೊಂದು ಹೋಪಾರು ಹೌದಾನೆ ಐಕ ಕನ್ನಡ ಬಂದ್ರವನಿ ನಿಲ್ಲಿಸಿ ನಿಲ್ಲಿಸಿ ಪಾಲ್ದಾಗಲೇ ಉಂತನಗ ಉಂತ ಮುಗುಳು ಬರ್ಪುಜಾರ ಈ ಕರೆ ತಗಲು ಅವು ಕೋಡೆದ ಬೊಕ್ಕ ಕೇಂದ್ರಕ್ಕೆ ಎಂದಿತ ಮದತ್ ಬೋತು ನಂದಾಗ್ಲಿ ಉಂತಲೆ ಪಂಡ ಏನನ ಏನದೇರು ಅಂಜಾದಿ ಪುನ ಗಿತ್ತ ಸೆಮಿಫೈನಲ್ ಬತ್ತಿ ಬೊಕ್ಕ ನಿಲ್ಲಿಸಿ ಕನ್ನಡ ಬರು ಈ ರೀರಿನಾತಿಗೆ ಪಾತಿರೊಂದುಲ್ಲರು ಪಾತಿರ್ಲಿ ಅಣ್ಣ ಎರ್ಮಾಲ್ ದಾಖಲೆ ಮಿಜಾರ್ ದಾಖಲೆ ಬಲೆ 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 ನಲ್ಲ ಬತ್ತಿಜಾರ ಬತ್ತಿಜೇರು ಬಲೆ ರಡ್ಡ ಬದಕಲ ಬಲಿ ಗಂತಡು ಉಂತಾಲೆ ಮನೆಗ ತುಂಬುಕೊಂಡು ದೋಪಾರು ಮಾರ ನಿಗ್ಲಿ
ಹಲೋ ಓ ಓ ಧನ್ಯ ಸಂದರ್ಭ ಬದುಕ್ತೀರಿ ಅಂದ ಇತ್ತೆ ಸಂದರ್ಭ ಮುಗಿನ ಸಂದರ್ಭ ಮುಗೀತ ಬಿಟ್ಟಣಿ. ದಾದೆ ದುಂಬು ಉಪ್ಪಿರ ದಾತ ಕತೆ ದಾತ ಒಂದು ರಡ್ಡು ಪಾದಗಳ ಒಟ್ಟಿಗೆ ಬತ್ತೆ ಗಂತು ಉಂತುಲತ್ತೆ ಇಜ ಒಂಜಿ ಪಾದದಲ್ಲಿ ಲೆತ್ತೋನ್ಗ ಒಂಜಿ ಪಾದಕಲ್ಲ ಉಂತುಲೆ ಗಂತುಡು ಉಂತುಲೆ ರಡ್ಡು ಪಾದಕಲ್ಲ ಹಲೋ ಓ ಇತ್ತೆ ದಾದ ಸಮಸ್ಯೆ ಉಳ್ಳೇರು ಸಮಸ್ಯೆ ದಾಲೆ ಜೆರ್ಲುಂತು ಬಾ ನಿಘಂಟು ಖಂಡಿತ ಉಂಟು ఒకదాయి ಬಿಡು ವಿಚಾರ ಪಂಡ ಇರುವುದು ನಿಖಿಲ್ ಬರಿ ಬರಿ ಪುತ್ತೂರು ಸರ್ವೆ ಬೊಟ್ಟೆ ಆಡಿದಾಗಲೇ ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲ ಗುತ್ತದಾಗಲೇ ಕೋಟಿ ಕರೆಕ್ಟ್ ನಾವರದಲ್ಲಿ ಭಾಗದ ಕೊಡಂಜಿ ಸೆಮಿಫೈನಲ್ ದ ಸಾಲ ಚೆನ್ನೈ ಕರೆತ್ತ ಯಾವ ಕೃತಿಕ ಚೆನ್ನೈ ಕರೆತ್ತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಭಾಗವಹಿಸನ ನಾವರದಲ್ಲಿ ಭಾಗದ 82 ಜತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳಿನ ಗಿಡನಾರೆ ಕಕ್ಕೆಬದ ಪರಿಂಗಾಳು ಕೃತಿಕ್ ಗೌಡ್ರು ಮದತ್ ನಿಖಿಲ್ ತಾಟಿಲ ಬರ್ತಿದ್ದಾರೆ ಚಪ್ಪಾಲೆ ಎಲ್ಲ ಹುಡುಗಿ ಎಲ್ಲ ಪ್ರಾಯದ ಜವನಿ 13.07 ಚೆನ್ನೈ ಕರೆತ 13.31 ಕೋಟಿ ಕರೆತ ಅಣ್ಣ ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಕರೆಕ್ ಬೈಜಾರ್ ಕತೆ ತಾನೆಂದು ಗೊತ್ತುಜ್ಜಿ ಸೆಮಿಫೈನಲ್ ಸಾಲು ಬರ್ಪಾರೆ ಹಲೋ ಓ ನಾವೆಡದಲ್ಲಿ ಭಾಗದ ಫೈನಲ್ ಕರೆದಪ್ಪರೆ ಬೆಳ್ಳಾರ ಕುಂಟೆಪ್ಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಲ್ಲ ಬರೋಡನ ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಬರ್ಪಾರೆ ಕರೆಗಾಲಿಯ ಓ ಕರೆಗಾಲಿ ಕರೆಕಾಲಿ ಓ ಅಣ್ಣ ಕರೆ ಅವಲ ಅಕೇರಿದ ಸೆಮಿಫೈನಲ್ ಸಾಲು ರಂಜನ್ರ ಮೊಗಲ್ ಬರೋಚ ಈತಿ ಕೊಟ್ಟು ಮುಟ್ಟ ಸೆಮಿಫೈನಲ್ ಪ್ರತಿಯೊಂದು ಸಾಲಲ್ಲ ಬರ್ತದೆ ಎರ್ಮಾಲ್ ತಗಲ ನಾ ಮಿಜಾರ್ ತಗಲ ಎರಡು ತಯಾರ ಒಂದಿಲ್ಲ ಅತನ ಎಲ್ಲಿ ಪತ್ತೊಂಬತ್ತು ಒಂದಿಲ್ಲ 1000 ಜನ ಕಂಬಳ ತಗೊಂಡು ಈತ ಟಿವಿಲಿ ಲೈವ್ ಬರೋದು ನಮ್ಮ ಒಂದು ಎಂಚಿನ ಒಂದು ಎಂಚಿನವಿ ಬರೋಡ ತಕಲು ಸೆಮಿಫೈನಲ್ ಪ್ರವೇಶ ಮಾಡಿದ ಬಲಗಮಲ ಭಾಗದಲ್ಲಿ ಎರ್ಮಾಲ್ ತಗಲ ಮಿಜಾರ್ ತಗಲ ನಡಿ ಕೂಡಲೇ ಕರೆಕ್ಟ್ ಬರೋ
ಎರ್ಮಾಂತಕಲ್ಲ ನಿಜಾರ್ ಪ್ರಸಾದ್ ನೇದಕಲ್ಲ ಹಲೋ ಓ ಪ್ರಕಾಶ್ ಓ ಕಮಲನ ವಿಶೇಷ ರೀತಿಯ ಅಭಿಮಾನಗಳಿಲ್ಲ ಕಮಲನ ಏನೇ ಉದ್ಯೋಗಗಳು ತೋಪೇರಿ ಪ್ರಾಯದಗಳು ತೋಪೇರಿ ಅಂದು ಮಲಮಲ್ಲ ಉದ್ಯೋಗಿನಗಳು ತೋಪೇರಿ ಉದ್ಯಮ ಮಂತ್ರಿಗಳು ತೋಪೇರಿ ವಿದ್ಯೆ ಉನ್ನತ ಮಟ್ಟದ ಏನಾಗಲು ತೋಪೇರಿ ವಿದ್ಯಾಭ್ಯಾಸ ಮಂತ್ರಿಗಳು ತೋಪೇರಿ ಕೃಷಿಕರನ್ನ ಕಮಲನ ತೋಪೇರಿ ಪ್ರೀತಿ ಮಾಡ್ಪೇರಿ ಮಾತವರ್ಗದ ಕಲತುಪ್ಪೆ ఒక కమలడి ఎరుట యజమానుల అభిమాని బలగదలు ఒక ఎర్రన అభిమాని బలగదలు ಅಂದು ఎర్రన గిడవనగల అభిమాని బలగదలు ಉಳ್ಳೇರು ఈ జన కమలలు తూవందులే అంజా చెప్పనగా అగల ఏమ తూపరికే ఉండ ఐకి భంగ మాల్తనండ అగలికి మస్తు ಬೇಜಾರ ఉంದ ನಿರಾಶಾ ಪೂಜಾ ಈಗ ಜನ ಮೂಲಬದ್ಧ ತೂವಂದುಲೇ ಪ್ರತ್ಯಕ್ಷವಾದ ಅಂದು ಅಗಲಿಗೆ ಬೇಜಾರ ಪೂಜಾ ಕರೆ ಕಾಲಿದೀನೆ ತೂವರಂಗೆ ಬರ್ತದೆ ನನಗೆ ಕರೆ ಕಾಲಿದಿ ಇದನ್ನ ಇಟ್ಟು ಬರ್ತದೆ ಅತ್ತತೆ ಇಂದು ಪೂರ್ಲ ಎಲ್ಲೂ ಪಾಪ ಪುರುಣ ತೂವರ ಬರ್ತನತ್ತ ಅತ್ತ ಐಕೆ ಅಗ್ಲಿಗಿಲ್ಲ ನಿರಾಶೆ ಅವರ ಮಲ್ಲಿ ಅಂದು ನಮ್ಮ ಪುರ್ತುಕು ಸರಿಯಾದ ಎಲ್ಲೆಲ್ಲಿ ಬರ್ತದೆ ಕರೆ ಬರೋದು ಮತ್ತೆ ಹಾ ಪುರ್ತುಗು ಸರಿಯಾದ ಸ್ಪರ್ಧೆಯನ್ನು ಪ್ರಾರಂಭ ಮಾಡ್ಕೊಡು ಎಲ್ಲ ಬತ್ತ ಬಂದಿರಿ ರಡ್ಡು ಸಾಲಿ ಎಲ್ಲಿ ಯಾಬೂಜಿ ಹಾ ಒತ್ತೊಂದ ಮತ್ತೆ ಆನ ರಡ್ಡು ಸಾಲ ಲೇಟ್ ಆದ ಬಿಡ್ತಾರೆ ಕಾಲ ಬೇಗ ಬಿಡ್ತಿದ್ದಾರೆ ಅಂದು ರಡ್ಡು ಸಾಲ ಸಮಯದ ಮಕ್ಕಳಿಗೆ ಮರ ಕಟ್ಟದಲ್ಲಿ ಕಟ್ಟದ ಪೂಜಾ ಕರೆಸುವುದಲ್ಲಿ ಖಂಡಿತ ತೂಪನಗಳಲ್ಲಿ ಕೊಡುತ್ತೆ ನಮ್ಮ ಇದೇ ದಾದ ಗೊತ್ತುಂಟೆ ಕಮಲಾಂತರ ವಿಶೇಷವಾಗಿ ನೆಚ್ಚಿನ ಗಿಡ ಅಂದು ಆರಾಧನೆಗಳು ಧಾರ್ಮಿಕತೆ ಮನೋರಂಜನೆಗಳು ಪ್ರತಿಯೊಂದು ಭಾಗದಲ್ಲಿ ಈ ಕಮಲಗಳು ಉಂಟು ಹಾ ಈ ಕಮಲದ ಜನಗಳು ಹೆಚ್ಚು ಅನ್ಕೊಂಡ ಹಾ ಎಲ್ಲೆಲ್ಲಿ ಪ್ರೀತಿ ಮಾಡ್ತದ ಎಲ್ಲೆಲ್ಲಿ ಸನ್ಮಾನ ಮಾಡ್ತದ ಕಮಲದ ಅಭಿಮಾನಿಗಳು ಹಾ ಇದೇ ವಿಶೇಷವಾದ ಸಾಧನೆ ಮಾಡ್ತದ ಎಲ್ಲೆಲ್ಲಿ ಸನ್ಮಾನ ಮಾಡ್ತದ ಕಮಲದ ಅಭಿಮಾನಿಗಳು ಮತ್ತೆ ಕೋಡದಿಂದ ತಾನೇ ಕೊಳಚೂರು ಕೊಂಡ ಕಮಲ ಸಾಮ್ರಾಟ್ ಅಂದು ಚೆನ್ನಾಗಿ ಸನ್ಮಾನ ಕಾರ್ಯಕ್ರಮ ಆಯ್ತದೆ ಇದು ಅವೇಟು ಎಲ್ಲರಿಗೆ ಮಾತ್ರ ಸನ್ಮಾನ ಕಾರ್ಯಕ್ರಮ ಆಗ್ತದೆ ಮತ್ತೆ ಎಲ್ಲರಿಗೆ ಸನ್ಮಾನ ನಮ್ಮ ಮಲ್ಪು ಅಂದ ನಮ್ಮ ಐಕ ಬುದ್ಧಿ ಕಲ್ಪದ ನಮ್ಮ ಸನ್ಮಾನ ಮಲ್ಪನತೆ ಅಂದ ಅಂದ ನಮ್ಮನ ಬುದ್ಧಿ ಒಡೆಬೋತುಂಡು ಒಂಜಿ ಸಾಧನೆ ಮಂತನಾಗ ಸನ್ಮಾನ ಆಪುಂಡು ಹಾ ಒಂಜಿ ಸಾಧನೆ ಮಂತನ ಇರುಕ್ಕು ಸನ್ಮಾನ ಆಪುಂಡು ಬೊಕ ಅತ್ತೆ ಮುರಣದ ಕಂಬ್ಲೋಡು ರಡ್ಡು ಎರ್ಲಿಗೆ ಸನ್ಮಾನ ಆತಂದು ಬೋಳದ ಗೊತ್ತದ ಬೊಲ್ಲಾಗ್ಲ ಹಾ ಚೆನ್ನಾಗ್ಲ ಸನ್ಮಾನ ಚೆನ್ನಾಗ್ಲ ಸನ್ಮಾನ ಆತಂದು ಚೆನ್ನಾಗಿ ಸನ್ಮಾನ ಮಲ್ಪರ ಅರೆಡ ಕೇನ್ನಗಾರ ಪನ್ಪೇರಿ ದಾದೊಂದು ಪಂಡ ಚೆನ್ನೆ ಬಂಜಿಗೆ ತಿನ್ಪುಜೆ ಚೆನ್ನಾಗಿತ್ತೆ ಒಂತೆ ಆರೋಗ್ಯದ ಸಮಸ್ಯೆಲು ಅತ್ತೆ ಹೆಂಗ್ಲು ಎಂಚ ಪತ್ತೊಂದು ಬರ್ಮು ಮನ್ಪನ ಬೇಜಾರನ್ನು ವ್ಯಕ್ತಪಡಿಸವೇರಿ ಅಂದ ಆಂಡಲ ಅಭಿಮಾನಿಗಳ ಕೋರಿಕೆದ ಮಿತ್ತ ಆ ಚೆನ್ನನ್ನು ಕಡಬಿಡುವೇರಿ ಖಂಡಿತ ಇನಿ ಮಾತ ಇರ್ಲಿಲ್ಲ ಒರೇರಿ ಅಭಿಮಾನಿಗಳು ಉಳ್ಳೇರಿ ಉಳ್ಳೇರು ಹಾ ಅಂಚಾದಿಪ್ಪಡಾಗ ನಮ್ಮ ಎರ್ಲೆಗ್ ಬುದ್ಧಿ ಕಲ್ಪವ ನಮ್ಮ ಬುದ್ಧಿವಂತೇರಿ ಅವಂದು ಓ ಅಣ್ಣ ಈತು ಪೊರ್ತ ನಮ್ಮ ಪಂತ ಇರಕ್ಲ ಬಣ್ಣ ದಾಳಿಯೇ ಬಡದ ಇಂಚಾಪುನಿ ಅವೇ ನಾವು ಮುರಾರಿ ಮೀಟಿಂಗ್ ಬಗ್ಗೆ ಆತಂಡು ಎಲ್ಲಕ್ಕ ದಾಯತಾಡ ಮಲ್ಪುನಿ ರಂಜನ್ರ ಓ ಎಕಡೆ ನಾವೇನಿದೆ ರಟ್ಟು ಸಾಲಿನಿಂದ ಇಲ್ಲಿ ತಯಾರು ಮಾಡಬಾರದು ಅಡ್ಡಬಲದ ಒಂದು ಸಾಲು ಮಲ್ಪುಲೆ ಬಂದಿದೆ ಅಂಡ್ ಅಡ್ಡಬಲದ ಸಾಲು ಮಲ್ಪರ ಅಡ್ಡಬಲದ ಸಾಲು ದುಮ್ಮೆ ಮಲ್ಪ ಬಂದಿದೆ ಅಡ್ಡಬಲದ ಸಾಲು ದುಮ್ಮ ಮಲ್ಪರ ಬೊಕ್ಕೊಂಜಿ ಬಾಲ್ದಾಗ್ಲಿ ತಯಾರಾದಿಜ್ಜಾಂಡು ಐಕೆ ಅಡ್ಡಬಲದ ಸಾಲು ಶುರು ಮಲ್ತದ ಇದಕ್ಕ ಮೊಗ್ಲೇನ್ ಬಲದ ಮಲ ಸಾಲು ಮಲ್ತೀನಿ ರಟ್ಟು ನಾವೇದಲ್ಲಿ ಸಾಲ ಬಾರಿ ಬೇಕಾದಲ್ಲ ಬುಡ್ತು ಜೇರು ಅಂದು ಅಗಲಿಗೆ ಮನಸ್ಸುಮ್ಮನ ಹತ್ತ ಹೊರತು ಆ ಸಾಲು ಹಿಡಿತೇನೆ ಅಂದು ಅಚ್ಚ ಅವತ್ತು ಈಗ ನಿರ್ಮಾಣಗಳ ಕಟ್ಟದಾನೆ ನಿರ್ಮಾಣಕ್ಕೆ ಬರ್ತಾರೆ ನಿರ್ಮಾಣಗಳ ಬತ್ತೀಜೇರು ಏತು ಪ್ರೀತಿ ಮಲ್ತನುವ ಏತು ಒಂಜಿ ಪೊರ್ಲುಡ ಅವಳದ ಆಲೋಚನೆ ಮಲ್ತನುವ ಬಲೆ ರಂಜನ್ರ ದಾದನಾಲ ಪರೋಡತ್ತ ಪರೋಡು ರಂಜನ್ರ ಕಂಬಳ ಮುಕ್ಕಟ ಎಲ್ಲ ಯಜಮಾನರು ಪಂಡ ಇರ್ಲಿಲ್ಲ ಮಸ್ತ್ ಪ್ರೀತಿ ಮಾಡಿ ಇನ್ನು ಕಂಬಳ ಒಂದು ಕಡೆ ಆವೊಂದು ನಂಡ ಇರ್ಲನಗ ಯಜಮಾನರನಗಳ ಪಾಲು ಮಲ್ಲ ಖಂಡಿತ ಆಗ್ಲಿ ಮಲ್ತೊಂದಿತ್ತನ ಉದ್ಯಮದ ಸಂಪಾದನದಾದ ಉಂಡ ಅವೇನು ಇರ್ಲೆ ಖರ್ಚು ಮಲ್ತದ ಆ ಇರ್ಲೇನ ಬಾರಿ ಪೊರ್ಲು ಮಾತ್ರ ತಾಂಕುವೇರು ಅತೆ ಹಾ ಇನ್ನು ಎರ್ಲೋ ಕಂಬಳ ಕೊಟ್ಟು ಭಾಗವಹಿಸವಣ್ಣ ಐತ ಪಿರೌಡು ಶ್ರಮ ಎರ್ಲೇನ ಯಜಮಾನರ ನಗಲ ಮುಂಡು ಖಂಡಿತ ಅಗ್ಲೊಂಜಿ ದಾದಾನಂಜಿ ಕೇಳನೆ ದಾದಾನಂಜಿ ಪನ್ನಡತ್ತ ಆಯ್ತು ಅವೇನು ಪನ್ನೋಡು ಆಂಡ ಕೇಳಲು ಉಪ್ಪುವೇರು ಇನಿ ಕಂಬಳದ ಬರ್ನಾಗ ಐತ ಒಟ್ಟು ಬತ್ತನಗ್ಲ ಏರುಲ್ಲೇರ ಅಗ್ಲಿ ಹೆಚ್ಚಿನ ಮುತುವರ್ಜಿ ವಹಿಸವಡು ಅತೆ ನಮ್ಮ ಲೆಪ್ಪರ ಲೆಪ್ಪಿಲೆಕ್ಕ ಮಲ್ಪರ ಬಲ್ಲಿ ಎರ್ಲೇನ ಪತ್ತೊಂದು ಪೋಡು ಅಗ್ಲ ಆಲೋಚನೆ ಮಲ್ತು ನೋಡು ಮಲ್ಪೋಡು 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 ಆಂಡ ಈ ಪೊರ್ತುಗಳ ಕರೆಕಾಲದ ಇಪ್ಪನ ಪರ್ಲಾತ್ತವು ಖಂಡಿತ ಪರ್ಲಾತ್ ದಾಯಿಗ್
ಅಣ್ಣ ಎರ್ಮಾಲ್ದಾಗ್ಲ ಬತ್ತಿಜಾರು ಮಿಜಾರ್ದಾಗ್ಲ ಬತ್ತಿಜಾರು ಮಿಜಾರ್ದಾಗ್ಲ ಕಣ್ಣ ಒಂಜಿ ಸಾಲು ಇತ್ತನು ಎರ್ಮಾಲ್ದಾಗ್ಲ ತಾನೆ ಅಗ್ಲು ಬತ್ತಿಜಾರಿಂದ ಮಗ್ಳು ಬತ್ತಿಜಾರು ಅಂದ ದಾಲ ಪನೋಡು ಹತ್ತಾಗ್ಲು ಬತ್ತದು ಬರೋಂಗಿಲ್ಲ ಅಂದ್ರೆ ಪನೋಡು ಅತ್ತಂದ ದಾದಾಲ ಒಂದು ವಿಷಯ ಪನೋಡೆ ಈತ ಜಂತ ಎದುರುಟು ಈ ನಮ್ಮನೆ ಕರೆ ಕಾಲಿದ್ದು ಪುನಃ ಸರಿಯಾ ಜನಕ್ಕಲು ಪುರ ಪಿತಾಡೊಂದುಳ್ಳೇರು ಮಿಜಾರ್ ದಾಖಲೆ ಬತ್ತೇರಿ ಬಲಿ ಸಸ್ಯರೇ ಎರ್ಮಲ್ದಾಗ್ಲ ಬರೋಂದಿಲ್ಲ ಉಲ್ಲೇರಾ ಅಣ್ಣ ಎರ್ಮಲ್ದಾಗ್ಲ ಕೂಡಲೇ ಹತ್ತರಕ್ಕೆ ಬೋಡು ಮಗಳು ಬರ್ತಾರ ಮಿಜಾರ್ದಾಗ್ಲೆ ಅಕ್ಕಳು ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಉಳ್ಳೇರತ್ತೆ ಹಾಂ ಎಂಗ್ಲಿಗೆ ಸಮಸ್ಯೆ ಉಂಟೊಂದು ಪನ್ಯಾಗ್ಲೇ ಬೇಗ ಬರ್ತೀರಿ ಎರ್ಮಲ್ದಾಗ್ಲ ಬರ್ತಾರೆ ಬತ್ತೀಜೇರು ಎಲ್ಲ ಕತ್ತೇನೆ ಬತ್ತೇರಾ ಮುಲ್ಪರ್ ದೇಕಾಡು ಬಿದ್ದಾರ್ದಿರ್ ಹಾಂ ಬತ್ತೇರಿಗೆ ಹಲೋ ಓ ಫೈನಲ್ ಪ್ರವೇಶ ಮಲ್ದನೆ ಇರಲೇನಾಗಲೇ ತಯಾರಾವಡು ತಯಾರಾವಡು ನಾವೆಡ್ದ ಮಲ್ಲಾಗಲೇ ಬಲದಲ್ಲಿ ಆಗಲಿ ಅಡ್ಡಬಳದಾಗಲಿ ನಾವೆಡ್ದಲ್ಲಿ ಭಾಗದಾಗಲಿ ಇತರ ನನ್ನ ಕನಪಲಯದಾಗಲೇ ತಯಾರಾದಿಪ್ಪಡು
ಗಂತಕ್ಕೆ ಬರ್ತಾರಾ? ಬತ್ತೇರಿ. ಗಂತ ಬತ್ತದೆ ಬೇಗ ಬಲುಗಿಚ್ಚದು ಕೊರಡು ಬಲ್ಲುಗಿಚ್ಚದು ಕೊರಡು ಪಟಕ್ಕ ಬಿಡೋಡು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿಕರೆ ಮಿಜಾರ್ದಾಗ್ಲಿಗೆ ಚೆನ್ನೈ ಕರೆಗೆ ಎರ್ಮಾಳ್ದಾಗ್ಲಿಗೆ. ಚೆನ್ನೈ ಕರೆಕ್ಟ್ ಪುನಃ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂದಿನ ನಂಬರ್ದಲ್ಲಿ ಎನ್ಗಿಡ ಅವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು. ಕೋಟಿಕರೆ ಟಿಪ್ಪಣ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಎನ್ಗಿಡ ಅವನಾರು ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರು. ಬಲ್ಲದ ಮಲ್ಲ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿಕರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ 1 ನಂಬರ್ದಲ್ಲಿಗೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ 1 ನಂಬರ್ದಲ್ಲಿ ಎಂಗಿಡಬೇರು. ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲ್ಲ ಎಂಗಿಡಬೇರು. ಬಲದ ಮಲ್ಲ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ದ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಎರ್ಮಾಲ್ ದಾಖಲೆಗಳ ಮಿಜಾರ್ ಪ್ರಸಾದ ನಿಲಯ ದಾಖಲೆಗಳ ನಿರಂಜನ್ ರೈಕ್ಲ ಈ ಸಾಲ ಬತ್ತಿ ಕೊಡ್ಲೆ ಅತ್ ಹಗಲಿ ಬತ್ತೇರಿ. ಈ ಸಾಲ ಬತ್ತಿ ಕೊಡ್ಲೆ ನಮ್ಮ ಕಮಲ ಸಮಿತಿದ ಪದಾಧಿಕಾರಿನಾಗಲಿ ಸರ್ವ ಸದಸ್ಯರನಾಗಲಿ ಮಾತ್ರ ತಯಾರಾದಿ ಪೋಡು. ಹಾ ರಂಪುಡು ಕರೆಕ್ಕೆ ಜಪುಡು ಅಂಚಿನ ಕಾರ್ಯಕ್ರಮ. ಹಾ ಹಾ ಜಾಸ್ತಿ ಪಲ್ಲೆ ಸಚ್ಚದೆ ಅಂಚ ಕರೆಗೆ ಪರಗಲ ತಯಾರಾದಿ ಪೋಡು. ಅತೆ ನಿಕ್ಲೇಲು ಒಂದು ವಿಶೇಷವಾಗಿ ಸ್ವರ ಮಾಧುರ್ಯ ಅಂದೆ ಬ್ಯಾಂಡ್ ಪದರ್ಬುಜಿಗೆ ಅಗಲ ಬ್ಯಾಂಡ್ ಸ್ವರ ಪರಡೆ ನಲಿಕೆದ ಸಂಭ್ರಮ ಅಂದೆ ಕೋಡಿಂದು ಆ ಕೋಡಿ ಮುಟ ಎತ್ತು ನಂಚಿನ ಒಂದು ಬಾರಿ ಪುರುದ ನೆರಳಿಗೆ ಏರ್ಪಾಡು BS ಬ್ಯಾಂಡ್ ದಕ್ಕಲೆ ಇಂಕಲ ಗಂಗಾಧರ ನೆಕ್ಲಾಡಿ ಮೇರ್ನ ನೇತೃತ್ವದ ಬ್ಯಾಂಡ್ ಅದೇ ಅಂದೆ 30 ವರ್ಷದ ಈ ಕಮಲೋತ್ಸವ ಅಂದೆ ಬಾರಿ ಪುರುಡು ಆಚರಣೆ ಆಗ್ತದೆ. ಅಂದು ಮಾಲಿಂಗೇಶ್ವರನ ದಯವಿಟ್ಟು ಬಾರಿ ಪೊರ್ಲೋಡು ನಡ್ತೊಂದು ಬರ್ತದೆ ಅಂದು ಸಾಮಾನ್ಯ ಮುತ್ತಪ್ಪ ರೈಕಲ್ನ ಸಾರಥ್ಯಡು ಆರಂಭ ಕಮಲೋತ್ಸವ ಜಯಂತ ರೈಕಲ್ನ ಸಾರಥ್ಯದ ಆರಂಭ ಕಮಲೋತ್ಸವ ಅದೇ ಅಂದು ಮುತ್ತಪ್ಪ ರೈಕಲ್ನ ಸಾರಥ್ಯಡು ನಾತ್ ರಂಗ್ ರಂಗಡ್ ಕೊರೊಂದು ಬರ್ತದೆ. ಜಯಂತ ರೈಕಲ್ನ ಸಾರಥ್ಯದ ಆಣಿದ ದಿನ ಆರಂಭ ಅದು ಮುತ್ತಪ್ಪ ರೈಕಲ್ನ ಮುತಾಲಿಕ್ಕಿಡಿದ ಮುಖಾಂತರ ಆ ಕಮಲ 5 ಬೊಕ್ಕ ರಂಗಿ ಏರ್ಕದು ಗೌರವ ಅಧ್ಯಕ್ಷತೆ ಇತ್ತೆ ಚಂದ್ರಶೇಖರನ ಅಧ್ಯಕ್ಷತೆ ಕಮಲೋತ್ಸವ 30ನೇ ವರ್ಷ ಪಾದಾರ್ಪಣೆ ಮಾಡುವುದು ಬಾರಿ ಅದ್ದೂರಿ ಪ್ರಾರಂಭ ಅಂದು ಪುತ್ತೂರುಡ ಈ ಜಾತ್ರೆದ ಒಂದು ಸಂಭ್ರಮದ ಲೆಕ್ಕನೆ ಮೂಡುವುದು ಕೋಣೆ ತೂದುಪ್ಪಾರಿ ಇದೆ ಖಂಡಿತ ಅಂದು ಸಿನಿಮಾ ನಟಿಯರನ್ನಾಗಲಿ ಲೆಕ್ಕದೆ ಕಮಲೋತ್ಸವ ಆಚರಣೆ ಮಾಡುವುದು ಬಗ್ಗೆ ಪುತ್ತೂರು ಕಮಲ ಅಂದು ವಿಶೇಷವಾಗಿ ಬಿಡಿ ಮಾಡ್ತಿದೆ. ಬಿಡಿ ಮಾಡ್ತದೆ ಪುತ್ತೂರದ ಕಮಲಗಳು ಒಂಜಿ ಬರಡು ಪುತ್ತೂರದ ಜಾತ್ರೆಗೆ ಬರಡು ಒಂಜಿ ತೂಡಣ್ಣ ಪುತ್ತೂರದ ಬಿಡಿ ತೋಡಣ್ಣ ಕಂಬಳ ತೂಡು ಅದೇ ಬಿಡಿ ಮಾಡ್ತಲ್ಲ ಅಂದು ರಂಗು ದೋಂಗುಲಿಡಿ ಮಿಟ್ಕೊಂಡು ಕಮಲ ಪುತ್ತೂರದ ಕಮಲ ಒಂದು ದಯಂದು ಪಣ್ಣನಾಡ ಸತೀಶರೇ ತುಳುನಾಡದ ಆ ಪರಂಪರೆ ಒರಿದು ಬರಡು ಒಂದು ವೈಭವ ಕೊಡದತ್ತೆ ಒಂದು ತುಳುನಾಡ ಸಂಸ್ಕೃತಿ ಇಂಚಿ ಇತ್ತನಿಗೆ ನನ್ನ ಜೋಕ್ಲೆ ತೆರೆದು ಬರಡು ಅಂತೆ ಪುತ್ತೂರದ ಕಮಲ ನಡಪಡುವ ಪ್ರಶ್ನಾ ಚಿಂತನದ ಪ್ರಕಾರವಲ್ಲ ಪುತ್ತೂರದ ಕಮಲ ನಡಪಡುವ ಚಿಂತನೆ ಮಾಡುವಂತೆ ಚಿಂತನೆ ಅವು ದೇವರನಪ್ಪನೆ ಅಂದು ಆ ದೇವರ ಅಭಯದ ಪ್ರಕಾರವಲ್ಲ ಈ ಕಮಲ ನಡೋದು ಅಂದು ಒಂದು ಮಾಲಿಂಗೇಶ್ವರನ ಮಣ್ಣೆ ಎತ್ತಿ ಅಂದು ಇಲ್ಲಿ ಅಂದು ಲಿಂಗಡು ಉದಿತ ಬಂದ ದೇವರ ಮಾಲಿಂಗೇಶ್ವರ ದೇವರು ಅಂದು
ಆ ಮಲ್ಲಿಕೇಶ್ವರ ದೇವನ ಪುಣ್ಯ ಸಾನ್ನಿಧ್ಯದಲ್ಲಿ ಭಾಗ್ಯದ ಕನ್ನಡರು ಈ ಕಮಲೋತ್ಸವ ನಡೆಸುವುದು. ದೇವರ ಮಾರುಕಂಡ ಕನ್ನಡರು ಈ ಕಮಲೋತ್ಸವ ನಡೆಸುವುದು. ಅಂಜು ಕಮಲ ತೂಗುವುದನ್ನು ನಮಗೆ ಏಕ ಬೋರ್ಡು, ಕಮಲ ಪಾಲ್ಗೊಳ್ಳುವುದನ್ನು ನಮಗೆ ಏಕ ಭಾಗ್ಯ ಬೋರ್ಡು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ ತೆರಳು ಚೆನ್ನೈ ಕರೆಕ್ಟ್. ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ತೆರಳು ಕೋಟಿ ಕರೆಕ್ಟ್. ಹಲೋ ಬಳ್ಳು ಕಿಚ್ಚಾದ ಕೊರತು ಗಂತಕ್ಕೆ ಬರ್ತೀರಾ? ಕಿಚ್ಚಾದ ಕೊರತು ಅವರ ಗಂತ ಬತ್ತಾತನ ನಾನು ಅವರ ಪಿರವರ ಒಂಥರ ಉಂಟು ಕುಡೋರು ಅಂತಾರ ಸಂದರ್ಭ ಬಡಿತಾರೆ. ಹಾ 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 ಸೆಮಿಫೈನಲ್ ಸ್ಪರ್ಧೆ ಬಲಿ ಬಲಿ ಪಿರಬಲಿ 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 ಎರ್ಮಾಳ್ ರೋಹಿತ್ ಹೆಗ್ಡೇರ 1ನೇ ನಂಬರ್ ತೆರಳು ಚೆನ್ನೈ ಕರೆಕ್ಟ್. ಮಿಜಾರು ಪ್ರಸಾದನ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ತೆರಳು ಕೋಟಿ ಕರೆಕ್ಟ್. ಬಲ್ಲದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಸಾಲು ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ. ಹಲೋ ಓ ಓ ಓ ಗಂತಕ್ಕೆ ಬತ್ತು ಉತ್ತೀರ ಕೊಡೋರ ಬರ ಉಂಟು ದಾಂಡ ಬೊಕ್ಕ ನಾನು ಬಿಟ್ರಾಣಿ ಇರ್ತಾನೆ ಆಯ್ತು ಮೇಲೋಡು ಸಂದರ್ಭ ಕುಡೋಣ ಅಂದ ಹಾ ಹಾ ಅಂಚ ಆ ಸಂದರ್ಭ ಅನ್ನಕ್ಕೆ ಪಾತಿರ ಬಲ್ಯತೆ ಸಂದರ್ಭ ನಗನವಾದ ಪಾತ್ರ ಅವಲಂಜ ಅಂದು ಅಂದು ಪನೋಡು ಸ್ವಾಭಾವಿಕ ಸಂದರ್ಭ ಅಂದು ಕೆಲವು ಸರಿ ಆಯ್ತಾತಿಗೆ ಆ ಒಂದು ಪುಂಡತೆ ಕೆಲವು ಸರಿ ಅಂಬಿ ಪನ್ನಕ ಪರ್ಕೆ ಆಯ್ಪನಕ ಪಾತಿರ ನನ್ನ ಮೇಮಿನಿ ಮುಟ್ಟು ನನ್ನ ವಡೆಗೆ ಉಂತವನು ಅಂಬಿ ಪನ್ನಾಲು ಉಂತವನು ಪರ್ಕೆ ಆಯ್ಪನಲ್ಲ ಉಂತವನು ತಾತೆ ಹೈಕ್ ಪಾತಿರ ಬಲ್ಲಿ ಮನಿ ಪಂದಿ ಪುಲ್ಲಿ ಬಲ್ಲಿ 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 ಅಣ್ಣ ಅಂತ ಪಿರಬಲೆ ಅಲ್ಪ ನೀ ಕೋಟಿ ಕಟ್ತಲ್ಪ ಬಾರ್ ತುಂಬ ತರತೆ ಪಿರಬಲೆ ಹೌದಾಯ್ ಆತದಾಯ್ ಪಿರಪ್ಪೋಲೆ ಹಾ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ 1ನೇ ನಂಬರ್ ತೆರಳು ಚೆನ್ನೈ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ತೆರಳು ಕೋಟಿ ಕರೆಕ್ಟ್. ಬದಕ ಬಲಿ ಬುಡ್ರನ್ ಬರೋದಿಲ್ಲ ಇರತ್ತೆ ಬುಡ್ರನ್ ಎರ್ಮಾಳ್ ದಗ್ಲಿ ಚೆನ್ನೈ ಕರೆಕ್ಟ್, ಮಿಜಾರ್ ದಗ್ಲಿ ಕೋಟಿ ಕರೆಕ್ಟ್.
ಬಲೆ ಪಿರ ಬಲೆ ರೆಡ್ ಪಾಲ್ ದಕ್ಕಲ ಪಿರ ಬಲೆ ರೆಡ್ ಪಾಲ್ ದಕ್ಕಲ ಪುಟ್ರನೆ ಬರೋಡು ರೆಡ್ ಪಾಲ್ ದಕ್ಕಲ ಪುಟ್ರನೆ ಬರೋಡು ಬಲಿ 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 ಹಲೋ ಓ ಓ ದಾದಾ ಗಂಟೆ ಬತ್ತು ಉಂಟಿ ಅಪ್ಪಣ್ಣ ದಾನೆ ಬನ್ನದುಲ್ಲೇರು ಅಪ್ಪಣ್ಣೆ ಹೊರ ಫನ್ ಪೂಜೆರು ಹೊರತ ಗಂಟೆ ಬತ್ತು ಸರಿ ಉಂತೊಡಗಲು 5 ಬಕ್ಕ ರೆಡ್ ಪಾಲ್ ದಾಖಲ ಅಂಚನೆ ಬತ್ತು ಉಂತೋಡು ಬಿಟ್ರಾನೆ ಅಂದ ಐತವರು ಉಂತಾರೆ ಮಾತ್ರ ಬನ್ನಿ ಹಾಂ ಐತವರು ಉಂತಲ್ಲಿ ಅಲ್ಲೇ ಅಂಚೆ ಉಂತೋಡು ಹಾಂ ಅಪ್ಪಣ್ಣ ಬಂಟು ನಿಂಚ ಗೊತ್ತುಂಡಿರಿ ಎಂಚ ಅಲ್ಲೇ ಅಂಚೆ ಉಂತೋಡು ಹ್ಞೂ ನನ್ನೊಂದು ಸತಿ ಬಂದಾಗ ಎಂಚು ಉಂಟು ನೀರೇ ಗೊತ್ತುಂಡು ಬಲಿ ಬಲಿ ಯರಮಾಳ್ ರೋಹಿತ್ ಹೆಗ್ಡೆ ಒಂದನೇ ನಂಬರ್ ದೇರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ಯರಮಾಳ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡವೇರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ನ ಗಿಡವೇರು ಹಲೋ ಓ ಈ ಕಂಬಳ ಏತು ತಡ ಅಣ್ಣ ಒಂದು 5 ಗಂಟೆಗೆ ಮುಗಿ ಹೊಡಿತೀನಿ ಅಂದು ತಡ ಆಯ್ರ ಕಾರಣದಾದ ನಮ್ಮ ಒಂಜಾನು ನೆನಪು ಮಲ್ಪಡ್ದಾಯ ಬಂಡ ಕಂಬಳ ತಡ ಆಪುನೇನು ಆ ಒಂದು ಲೆಕ್ಕ ಮಲ್ಪಡು ಒಂದು ಪಣಪನಕ್ಕೆ ಅಡ್ವಿ ನನಗೆ ಕೊರಡು ಜತಿ ಇರ್ಲಿಕ್ಕೆ ಚಾನ್ಸ್ ಕೊರ್ದು ಕಂಬಳನ್ನು ಬೇಗ ಮುಗಿಪೇರ ಒಂದು ಪ್ರಯತ್ನ ಬತ್ತ ಕರಿ ನಾವು ಕುಡ್ಲದ ಕಂಬಳಡ್ಲ ಅಂಚಿನ ಪ್ರಯತ್ನ ಆಂಡು ಆ ರಡ್ಡು ಕಂಬಳದ ಪ್ರಯತ್ನದ ವ್ಯವಸ್ಥೆ ಸುಮಾರು ಜನ ಇರಲಿ ಯಜಮಾನರು ಬಂದಿರು ಜತಿ ಸುತ್ತುದೇ ಚಾನ್ಸ್ ಕೊರಂಡ ಒಂತೆ ತೊಂದರೆ ಆಪುಂಡು ಬುಡುಪಿನ ಇರು ಗಿಡ ಆಪುಂಡು ವರ ರಡ್ನೇ ಸರ್ತಿ ಟೈಮಿಂಗ್ ಸರಿ ಆಪುಂಡು ಪಣಪನ ಅಭಿಪ್ರಾಯ ಬತ್ತನು ಅಪಗ ಕಂಬಳ ಅಂದ ಪಣಪುನ ಇರ್ಲಿನ ವ್ಯವಸ್ಥೆ ಇರ್ಲಿಕ್ಕೆ ಪೂರಕವಾದ ದಾನ ಮಲ್ಪಡು ಪಂಡಿನ ಪುತ್ತೂರದ ಕಂಬಳ ಅಂಚಿನ ಒಂದು ವ್ಯವಸ್ಥೆ ಇರಬಲ್ಲ ತೊಂದರೆ ಆತನತ್ತ ತೊಂದರೆ ಯಾರು ಬಲ್ಲಿ ಪಣಪುನಕ್ಕೆ ಚಾನ್ಸ್ ಮಾತ್ರ ರಡ್ನೇ ಸುತ್ತರೆ ಕೊರಿಯ ಕಂಬಳ ಬೇಗ ಮುಗಿ ಪರ್ಯಾಂಡ ಜೊತೆ ಅಪಗ ಸುಧಾರಣೆ ಏರ್ ಮಲ್ಪಡು ಅಕ್ಕಲೆ ಮಲ್ಪಡ್ಚ ಅತ್ತ ಅಂದು ಒಂದು 2ನೇ ದಿನ ಈತ ಮಾತ್ರ ಲೈಟ್ ಬತ್ತವನು ಅಗತ್ಯ ಇತ್ತದ ಖಂಡಿತ ಅಗತ್ಯ ಇಜ್ಜತೆ ಕಂಬಳ ಮಲ್ಪವನು ಈತ ಹೊರೆ ಅತ್ತ ಡಿಸೀಲ್ ಕೂಡ ಆರ್ಕೆ ಭಟ್ರು ಕೂಡ ಒಂದು ಹೆಚ್ಚನೆ ಕೇಳಿರ ಕೇಳಿನ ತಪ್ಪಾಗ್ತದೆ ಇಂದು ಮಾತ್ರ ಬೋಡ ಅಗತ್ಯ ಜಿ ಅಂಚ ಅತ್ತ ಉಡುಪಿಯರಿಂದ ಓಕೆ ಇಲ್ಲಿಂದ ಪಾತಿರ್ಲಿ ಬರ್ಪಿ ವರ್ಷದ ಬೊಕ್ಕ 14 ಜೊತೆ ಸೆಲೆಕ್ಷನ್ ಅವು ಭಾರಿ ಎಡ್ಡೆ ಸೆಲೆಕ್ಷನ್ ಕೂಟ ಮಲ್ಪನು ನೇಟು ಓಲ್ ತೊಂದರೆ ಆಪಣ್ ಬಂಡ ಕಂಬಳಗೆ ಸಂಪೂರ್ಣ ಸಾಕಾರ ಕೊರ್ಪಿನ ನಾವಿದ್ದು ಎಲ್ಲಿ ಇರ್ಲತ್ತ ಇನ್ನು ಸೀನಿಯರ್ ಇರ್ಲು ಬರ್ಪ ಅಂದ್ ಬಂಡ ಎಲ್ಲಿ ಹಿಡಿದು ಸೀನಿಯರ್ ಬರ್ಪಿನವು ಅಂದು ಆ ಎಲ್ಲಿ ಇರ್ಲಿಕ್ಕೆ ಸಮಸ್ಯೆ ಆಪಣ್ ವೈಟ್ ಫಾರ್ಮ ಎಡ್ಡೆ ಪ್ರತಿಭೆ ಇರ್ಲು ಇಪ್ಪ ಅವೇ ಅಕ್ಲೆಗೆ ತೊಂದರೆ ಆಪಣದ ಪಂಪಿನಕ್ಕೆ ಮಲ್ಪಡ ಬೊಡ್ಚ ಅಂದ್ಪಣ ಜಿಜ್ಞಾಸೆ ಎಲ್ಲ ಉಂಡು ಖಂಡಿತ ಉಂಡು ಅಂಚ ಒಂದು ವೇಳೆ ಅಂಚ ಆಪುಜಿನ್ ಪಂಡ ನಲ್ಲ ಐಕೆ ಕೂಡೊಂಜಿ ವ್ಯವಸ್ಥೆ ಉಂಡು ಎಂಚ ಒಂಜಿ ದಿನ ನಾಯರದ ಕೂಟ ನಾಯರದ ಎಲ್ಲಿ ನಾಯರದ ಮಲ್ಲ ಅಡ್ಡ ಪಲಾಯ್ ಆಯ್ತು ಮಲದಾನಿ ಕಾಂಡೆ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಕಣಪಲಾಯ್ 2 ದಿನ ಕಂಬಳ ಆಪಣ ನಿಗಂಟ ಆಯ್ಬೊಕ್ಕ ಅಂದು ಈ ಲೈಟಿಂಗ್ ಕೊರ್ಪಿನ ದುಡ್ಡಾಣ್ಲ ಒರಿವತ್ತ ಅಂದು ರಾತ್ರಿ ಬರೋ ಜಪ್ಪುಲೆತ್ತಿ ಬೊಕ್ಕ ರಾತ್ರಿ ಈ ಕೋಡೆ ಜೆತ್ತು ಜಾರ ಜೆತ್ತು ಬೊಕ್ಕ ಜಪ್ಪು ನಕುಲು ಜಪ್ಪುವೇರೆ ಅತೆ ಕಂಬಳ ಹಿತ್ತಿನಲ್ಲ ಜಪ್ಪುವೇರು ಇಜ್ಜಿನಲ್ಲ ಜಪ್ಪುವೇರು ಅಂದು ಅಂಡ ಕಂಬಳದ ಈ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ದಾದ ಮಲ್ಪಡು ಬಂಡ ಒಂಜ ಆ ವ್ಯವಸ್ಥೆಗೆ ನಮ್ಮ ಮರ್ಜಿ ಅವಳು ಅಂದು ಈಗಿನ ಈ ವ್ಯವಸ್ಥೆ ಸುಧಾರಣೆ ಅವಳು ಸುಧಾರಣೆ ಆಪುಜ ಬಂಡ ಅವು ಎಡ್ಡೆತ್ತ ಅಂದು ಸುಧಾರಣೆ ಆಪುಜ ಉದ್ದೇಶಕ್ಕೆ ನಮ್ಮ ಆವೇಣ ಮಾಡ್ಕೊಂಡು ಇನಿ ಕಂಬಳ ಪಂಡ ಖಾಲಿ ಕರಾವಳಿ ಜಿಲ್ಲೆದ ಕಂಬಳ ರಾಷ್ಟ್ರವ್ಯಾಪಿ ಪ್ರಪಂಚದ ಮೂಲೆ ಮೂಲೆಡು ಯುಕೆದಂಚಿನ ಊರುಡು ಕಂಬಳ ತೂದು ನಂಗೆ ಫೋನ್ ಮಾಡ್ಕೊಂಡು ಉಳ್ಳೇರು ಅಣ್ಣ ವಾಯ್ಸ್ ಕೇಳೋದು ಜೊಂಜಿ ಪಂಡ್ಲೇನು ಯುಕೆ ಓಲು
ESC ಓಲು 14 ಗಡದ ಲಂಚಿ ಬೋಡೆ ಆತು ದೂರೋಡಿ ಕಮಲ ತೂಪನ ವೀಕ್ಷಕರು ಉಳ್ಳೇರು ಅಕಲೆಗೆ ನಮ್ಮ ನ್ಯಾಯ ಕೊರೋಡ ಬೊಡ್ಚ ದೊಡ್ಡ ದಿನ ಓ ಹೌದಾಲೆ ಜವ ಆತಿಜಿಂದ ಫನ್ಫೇರ್ ನಂಗೆ ಗೊತ್ತಿತ್ತು ಅಂದ ರಡ್ಡು ದಿನ ನಿದ್ರೆ ಕಜ್ಜಿರ್ದು ರಜೆ ಪಾಡ್ದು ಆಫೀಸಿಗೆ ರಜೆ ಪಾಡ್ದು ಕಂಬಳ ತೂಪನ ಜವಣಿ ಉಳ್ಳೇರು ಇತ್ತ ರಡ್ಡು ಪಾದಕಲ ಪಿರ ಬರ್ತದೆ ಗಂತಲೆ ಉಂತವಡು ಬುಡ್ಡಣ ಬರಡು ನಮ್ಮ ಪಾತಾರಜ್ಜಿ ಏರ್ಲ ಬಲಿ ಬಲಿ ಪಿರಬೋಯ್ರ ಪಿರಬೋಯ್ರ ಪಿರಬೋದಿತ್ತ ಬುಡ್ಡಣ ರಾಜವಣ್ಣ ಫೋನ್ ಉಳ್ಳೇರ ಬೈಕ್ ಮೈಕ್ ಬಂದು ಮಲ್ಬಲಿ ಬಂದು ಪಾತಿರ್ ರಡ್ಡು ಪಾತಕಲ ಬಲಿ ಬಲಿ ಅಡೆಗೆ ಉಂಟಲಿ ఓహో ఇంజినండి పండు దాపది దానే అండి ఎరు రపక్క తిరుగునత్తు ఓ ಮೂಲ ಅಪ್ಪೇನಕ್ಕಳು ಸುಮಾರು ಜನ ಉಳ್ಳೇರು ಅಂದಿತ್ತ ಅಟ್ಟಲಿಗೆ ನಿಮಿತ್ತು ಇರು ಓಹೋ ಒಂದು ಪಣ್ಣಗ ಸುಮಾರು ಜನದ ನಾಳೆ ಆಮೇಕೆ ದಾನ್ನ ಒಂದು ಕತೆ ಆನಂದ ಬಣ್ಣ ಲೆಕ್ಕ ದಾಯಿ ಗೊತ್ತುಂಡೇ ರೇಗ ಒಂದು ಅಕ್ಲೇನ ಉದ್ದೇಶದ ಪಣ್ಣೊಂದು ಇಪ್ಪು ನತ್ತಿ ಆನ ಈ ಪೊರ್ತುಡ್ಲ ಆ ಪೊಂಜವನಕ್ಲು ಈ ಕಂಬಳದ ಮೋಕೆಡು ಆ ಕಂಬಳ ತೂವೊಂದು ಉಳ್ಳೇರತ್ತೆ ನಮ್ಮ ಕೆಲವು ಸರ್ತಿ ಬಾರಿ ಕಠೋರವಾದ ಕಠಿಣವಾದ ಪಾತಿರುವ ದಾಯಿ ಪಾತಿರುವ ಅಂತ ಬಂಡ ಎರ್ಲನಕ್ಲಿ ಇದೆಲ್ಲ ಬೇಜಾರು ಪಂಪಿನ ಹತ್ತವು ಈ ಪ್ರೇಕ್ಷಕ ವರ್ಗ ಅಂತ ಪಂಪನಕ್ಲು ಮಕ್ಕಳು ಇಜ್ಜೆರಡ ಎಲ್ಲ ಬೈಯಡ್ ಬಡಿ ಬಲೆ ಇರು ಒಂಜಿ ಮನುಷ್ಯ ಮೂಲಿ ಪೂಜಿ ಬಿಕೋ ಒಂದು ಬಣ್ಣ ಲೆಕ್ಕ ತೋಜುಂಡು ಒಂಜಿ ಗಮ್ಮತ್ತು ಮಲ್ತಿನ ಇಲ್ಲಲ್ಲಿ ಬಿನ್ನೇರು ಮತ್ತ ಬೋಯ್ಬಕ ಎಂಚೆ ಇಪ್ಪುಂಡ ಅಂಚಿನ ಪರಿಸ್ಥಿತಿ ಕರೆತ ಬರಿಟಿ ಇಪ್ಪುಂಡು ಇನಿ ತಡ ಅನ್ನಲ್ಲ ಸಂಭ್ರಮ ಲೆಕ್ಕ ಉಲ್ಲ ದಾಯಿ ಈತ ಜನ ಆ ಜೋಕಳಿ 19 ಗಮ್ಮತ್ತು ಮಲ್ಪಿರದೆ ಒಂದು ಕಂಬಳದ ಸಂಸ್ಕೃತಿ ಪಣ್ಯಾನ ಅಂಚಂದು ಕಂಬಳ 24 ಗಂಟೆ ಮುಗ್ಗಿಯೋಡು ಒಂದು ಪಣ್ಪಿನ ಅಭಿಲಾಷೆ ಮಾತಾಡಿಗೆ ಬೋರ್ಡು ಒಂದು ಪಣ್ಪನು నేను ఏం అర్థం అవుతాను బండ యాన కూడా పణొందిప్పును ಒಂದೇ ವಿಷಯ ಎರ್ಲ ಯಜಮಾನರನಕ್ಲಿ ಎರೆನ್ಲ ದೂರ ಜಾನ ಒಟ್ಟಿಗೆ ಇತ್ತಿನ ಪರಿಚಾರಕ ವರ್ಗ ಅತ್ತಂಡ ಇನ್ನು ಕಂಬಳ ಉಂತುಂಡ ಯಾನು ಬ್ಯಾಂಗ್ಳೂರು ಉದಯ ಟಿವಿಡ ಆ ಕಾಲೋಡು ಪಂಟೆ ಕಂಬಳ ನಿಷೇಧ ಆಯನಪ್ಪಗ ಕಂಬಳ ನಿಷೇಧ ಆಂಡ ಒಂದು 5,000 ಕುಟುಂಬದ ಕೆಳಗೆ ಆ ಇಲ್ಲದಕ್ಕೆ ನಿರ್ವಹಣೆ ಮಲ್ಪರೆ ಕಷ್ಟ ಆಪುಂಡು ಕಂಬಳನೇ ನಮ್ಮದು ಬದುಕುನಕ್ಲುಳ್ಳೇರು ಬಿಡ್ಬೇರ ಪಣೋಡ್ చేయడా ಬಿಡ್ಬೇರ ಅಂದ ಇತ್ತೆ ದೀಪದೀನ ಆಯ್ನಾತೇನ ಹಲೋ ನಾನೇ ಬುಟ್ಟರಿಗೆ ಬರೋದಿಲ್ಲ ಬಿಡ್ತಾರೆ ಎರ್ಮಾಳದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಬಿಜಾರ ಪ್ರಸಾದ್ ನಿಲಯದಕ್ಕಳು
ಚೆನ್ನೈ ಕರೆತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದ 12 ಜೊತೆ ಇರಲಿ ನನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ 13:30 13:64 ಫೈನಲ್ ಪ್ರವೇಶ ಮಲ್ದಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ ಗಿಡ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಚಪ್ಪಾಳೆ ಕೊರಡು ಮಾತಾರಲ್ಲ ಅವು ನಿಖಿಲಗೆಡ್ಡೆ ಎರ್ಲು ಪಾರ್ ಬೈದ ಹಲೋ ಓ ಬಲ್ಲದ ಮಲ್ಲ ಫೈನಲ್ ಕರೆದೆ ಪೆರೆ ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ರಲ್ಲ ಈ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಬರೋಡು ಹಲೋ ಭಾರಿ ವರ್ಷದ ಪೀರೋದ ಕತೆ ಎಂದು ಒಂಜಿ ಕಾಲೋಡು ನೆನಪು ಮಲ್ಪೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೇರು ಕಕ್ಕೆ ಪದ ಪುಣಿಕಿದ ಅಡಿತೆ ಇರಲಿ ಎತ್ತೊಂಡೇರು ಭಾರಿ ಪಾರೊಂದಿತ್ತು ನೇರ್ಲು ಅನೇಕ ಬಹುಮಾನ ಪಡೆ ನೇರ್ಲು ಅವೇ ಸಂದರ್ಭಡು ಕಕ್ಕೆ ಪದ ಪೆರ್ಗಾಲ್ದ ಇರ್ಲೇನು ಸುಕುಮಾರ್ ಶೆಟ್ರಿಗೆ ಎತ್ತೊಂಡೇರು ಆ ಪುರ್ತರು ಮಾತ್ರ ಫೈನಲ್ ಬರ್ಪಿನ ಒಂದು ಸಂಗತಿ ಎರ್ಮಾಳ್ ಕೊಂಡೊಟ್ಟು ಇಂಜನೆ ಇತ್ತು 30ನೇ ವರ್ಷದ ಕಂಬಳಡು ಇನ್ನು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಇರಲ್ಲ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರಲ್ಲ ಫೈನಲ್ ಬೈದಿರು ಒಂದು ದಾಯ ಕಂಬಳದ ಇತಿಹಾಸ ಪನ್ನೋಡು ಬಂಡ ಕಂಬಳ ಅಂದ್ ಬಂಡ ಕಂಬಳದ ಆಯ್ನೇ ಒಂದು ಸಂಗತಿ ಉಂಡು ಖಂಡಿತ ಈತ ಮಾತ ನಂಗೆ ನೆಂಟೇರು ಇಷ್ಟೇರು ದೋಸ್ತಿಲು ಮಾತ ತಿಕ್ಕದೇರು ಬಂಡ ಅವು ಕಂಬಳ ಕೊರ್ತನ ಕೊಡುಗೆ ದುಡ್ಡು ಸಂಪಾದನೆ ಮಲ್ಪನ ಸಂಗತಿಲು ಮಾತ ಬೇತೆ ಅಂಡ ಗೆಳೆತನ ಸ್ನೇಹತನ ಎಂದು ಮಾತ ಎಂಚು ಅಂದ್ ಪಂಡ ಗೊತ್ತಿಜ್ಜದೇನೆ ಕುಟುಂಬದಕ್ಲಾಪೇರು ಕುಟುಂಬದಾಂತರಕ್ಲು ಅದೇ ಆ ಇಲ್ಲದಕ್ಲು ಪೂರ ಅವು ದಾಯಗಾಪೇರು ಅಂದ್ ಪಂಡ ಈ ಕಂಬಳದ ಸೆಳೆತ ಕಂಬಳದ ಒಂಜಿ ಎಡ್ಡೆಪ್ಪು ಮನುಷ್ಯನ ಮಾತ ಇತ್ತೆ ಎಂಕಲೆ ಕಾಂತಾರ ಸಿನಿಮಾದ ಬಗ್ಗೆ ರಾಜೀವ್ ಶೆಟ್ಟರಿಗೆ ದಾಲ ಪಣೋಲಿ ಅಂಡ ಕಾಂತಾರ ಕಂಬಳಗೆ ಪೋಯರೆ ರಾಜೀವ್ ಶೆಟ್ಟರಿಗೆ ಬೇಸ್ಮೆಂಟ್ ಫೌಂಡೇಶನ್ ಪಂಡ ಕಂಬಳ ಅದೇ ಆ ಕಂಬಳದ ಮುಖಾಂತರದ ಅನ್ನೋ ಒಂದು ಅವಕಾಶ ಮತ್ತೆ ಬರ್ತಂದ್ರೆ ಆ ಸಿನಿಮಾದ ಅನ್ನ ನಮ್ಮ ಆಕ್ಟಿಂಗ್ ಮಲ್ತ ಆಯ್ನತ್ತು ಇಟ್ಟು ಸುಮಾರು ಜನ ಆಕ್ಟಿಂಗ್ ಮಲ್ತಾರೆ ಎಡ್ಡೆಡ್ ಆಕ್ಟರ್ ನಕ್ಲು ಮತ್ತೆ ಇತ್ತೇರು ಎಂಕಲಿಗೆ ಆ ಫಿಲ್ಮ್ ಒಂದು ಅವಕಾಶ ತಿಕ್ಕಣದ್ ಬಣ್ಣಕ್ಕೆ ಇನ್ನು ಸುಮಾರು ಜನ ಪಂಪಿರು ನಡತೊಂದು ಪೋನಾಗ ನಮಕ್ ಒಂದು ನಾಚಿಕೆ ಆಯ್ಲಿಕ್ಕೆ ಆಪಣು ಸಾವು ಅದು ಕಾಂತಾರಡಿತ್ತೇರು ಅಂದವು ಸತ್ಯನೇ ಬಾರಿ ಖುಷಿ ದಾಯಗ ಪಂಡ ನಮ್ಮ ಸಂಸ್ಕೃತಿನ ಬುಳೆಪವನು ಅಂಚಿತ ಒಂದು ಸಿನಿಮಾ ಕಂಬಳ ದೈವ ಬಹಳ ಪ್ರಾಮುಖ್ಯವಾದ ದೈವ ಆರಾಧನೆ ನಾನು ಸುಮಾರು ಸರ್ತಿ ಅವಕಾಶಗಳು ತಿಕ್ಕನಾಗ ನೇನು ಮಾತ ಪಣ್ಪೆ ದೇವರು ಒಂದು ಮಾತ ನಮ್ಮ ನಂಬಿಕೆದ ಸೊತ್ತುಲು ನಂಬಿಕೆ ಏನು ಪಣ್ಪನು ಇನಿ ಪುತ್ತೂರದ ಜಾತ್ರೆ ಏನು ಪಂಡ ಇಡೀ 7 ಹತ್ತೂರು ಸೀಮೆಯ ಒಡೆಯ ಪತ್ತೂರ್ಗೂ ಮಾಲಿಂಗೇಶ್ವರ ದೇವರು ಒಡೆ ಓ ಶ್ರೀ ಮಾಲಿಂಗೇಶ್ವರ ಗಾಡಿಯವು ದಯದೀದು 5 ಜಲ್ಪಡ್ದು ತೆರವುಗೊಳಿಸೋಡು ಆ ಗಾಡಿಗೆ ಬೋಯರ ಒಂದಿಜ್ಜಿ ದಯದೀರ್ದು ಸಹಕಾರ ಮಲ್ಕೊಡ ಪಡೆದ ವಿನಂತಿ 6271 ನಂಬರ್ದ ಕಾವೇರಿ ಪಿಕಪ್ ವಾಹನ ನೇಮಾಕ್ಷರೇ ಅವು ಉಂತುದಿನ ಕೊಣತು ಉಂತಾಯಿನಿ ಡ್ರೈವರ್ ಅಂದ ಇತ್ತೆ ಅರಿ ನೇಮಾಕ್ಷರಿ ಈತ ವರ್ಷದ ಕಂಬಳ ಮಾತ ಆನಗ ಆ ಕಾಲೋಡು ಮೈಕಡು ಜೀಪುಡುಕುಲೊಂದು ಪುತ್ತೂರದ ಕಂಬಳದ ಕತೆ ಪಾತಿರೊಂದಿತ್ತೇರು ಇನಿ ಮಾತ ಪೊಸತ್ತ ಆಯಾಮಲು ಬತ್ತ ಒಂದು ರೆಕಾರ್ಡಿಂಗ್ ಮಲ್ತದು ನೇಮಾಕ್ಷರನ ಎಕಡೆ ಅವರ ಪಂಡೆ ಕನ್ನಡ ಶಬ್ದಲು ಇಂಚವಣ ಪುಸ್ತಕಗಳು ಬರೆಯಲೆಕ್ಕ ನೇಮಾಕ್ಷರನ ನಿರಂಜನ್ ರೈಕ್ಲೆ ಯಾನ್ ದಾಯಿ ನೇನು ಪನೋಡು ಪಂಡ ಒಂಜಿ ಕಂಬಳದ ವ್ಯವಸ್ಥೆ ಇಡು ಎಲ್ಲೆಲ್ಲ ಕಿಂಚಿತ್ ಮಲ್ಲ ಬೇಲೆ ಮಲ್ಪೊಡುಂದತ್ತು ಸ್ವಾಮಿ ನಿಷ್ಠೆಡ್ ಮಲ್ಪುನ ಕೆಲಸಲಿಗೆ ದೇವರೊಂದು ಅನುಗ್ರಹ ಮಲ್ಪಿರೊಂದು ಲೆಕ್ಕ
ಮಲ್ತಿರತ್ತ ಆರು ದುಂಬು ಹಿಡಿದು ಬಾರಿ ಪೊರ್ಲು ಆತೀರು. ನಿರಂಜನ್ ರೈಕ್ಲೆ ದುಡ್ಡೇ ಮಲ್ಲ ಸಂಗತಿ ಅತ್ತು ದುಡ್ಡು ಸಂಗತಿ ನಿನ್ನ ಪೋಯೆ ದುಡ್ಡು ಸಂಗತಿ ಅತ್ತು ಆಂಡ ದುಡ್ಡು ಸಂಗತಿಲ್ಲ ದುಡ್ಡು ಸಂಗತಿ ಅತ್ತು ದುಡ್ಡು ಸಂಗತಿ ಬೋಡು ಅತ್ತತ್ತು ಆಂಡ ಅವು ಸಂಗತಿ ಏರೆಗೆ ಹತ್ತಂದು ಬಂಡ ಯಾನ್ ಎಕಡೋರ ಪಂಡೆ ದುಡ್ಡು ಏತಲ ಉಂಡು ನೆಮ್ಮದಿ ಇಜ್ಜಿನ ದುಡ್ಡುದಾಯಿ ಐದು ಒಂತೆ ದುಡ್ಡು ಇತ್ತೊಂದು ಹೊಸ ಇಲ್ಲು ಕಟ್ಟೊಂದು ಮತ್ತೆ ನನ್ನ ಇಲ್ಲು ಕೆಲ್ ಮತ್ತೆ ಆವಡು ಅಂಚಿನ ಬದುಕು ಎಡ್ಡೆತ್ತ ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನು ಅದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಅಂಚ ದಾಡಿ ಪುನಗ ಮಣ್ಣಿಜಿ ಮಣ್ಣಿ ಪುನಗ ದಾಡಿ ಜಿಂದ ಪಂಜದ ವ್ಯತಿಯನ್ನು ಪಂಡಿತಿ ನಾವು ಅಂತಂದು ಇಲ್ಲ ಈ ಗಾದೆ ಮಾತು ಗಾದೆ ಪಾತ್ರ ಸುಳ್ಳಾದರು ಗಾದೆ ಸುಳ್ಳಾಗದು ಗಾದೆ ಸುಳ್ಳಾಗದು ಅಂತ ಬಾರಿ ಪಿರಾಕದ ಪಿರೋ ಪೋಲೆ ನಿರಂಜನ್ ರೈಕ್ಲೆ ಆನಿ ವಾಸ್ತು ಮತ್ತೆ ಇಚ್ಚಾಡು ದುಮ್ಮು ವಾಸ್ತು ಏನಿಗಿತ್ತದೆ ಅಂತ ವಸ್ತು ಏನು ವಾಸ್ತು ಏಪ ಆಂಡಲಾನಿ ಸುತ್ತಮುತ್ತಲ ಇಲ್ಲು ಇತ್ತ ಅಂದು ಚಾವಡಿ ನಿಂತಿದೆ ಅಂದು ಅಡುಪಿಲ್ ನಿಂತಿದೆ ಅಂದು ಕೈಸಾಲೆ ಇತ್ತದೆ ಕೈಸಾಲೆ ಇತ್ತದೆ ಅಂದು ಒಂದು ಮಾತ ವಾಸ್ತು ಎದುರು ಜಾಲ ಎದುರು ಗೋಲಿ ಇತ್ತದೆ ಅಂದು ಒಂದು ಮಾತ ವಾಸ್ತು ಮಕಾನ ಇತ್ತದೆ ಅಂದಪ್ಪ ಈ ವಾಸ್ತುದ ಪಿರೋಡು ಹೋಯಿನ ಪ್ರಾಯಮಲ್ಲಿ ಕಾಂತಿರತ್ತೆ ಯಾರು ಪಡ್ತೀನಿ ವಾಸ್ತು ದೂರ ಹೊಂದಿದ್ದಾನೆ ನಾವು ದೂರ ರೆಂಜಿ ವಾಸ್ತು ನಮ್ಮ ಅಂದು ಪಲ್ಲೆಣ್ಣ ಅಣ್ಣ ಪೂರ ಕೆಂಪು ಮುಂಡಾಸದ ಮುರಣಿ ಮಾತು ಕೋಡೆ ಏರು ಮಾತು ಇರ್ತಾರೆ ಸ್ವಯಂ ಸೇವಕರು ನಮ್ಮ ತಯಾರದು ఇప్పుడు ಅಧ್ಯಕ್ಷರು ಪಣ್ಣೊಂದುಳ್ಳೇರು ಫೈನಾನ್ಸಿಯಲ್ ಕರೆಕ್ಟ್ ಅప్పుడు ಮಾವತ್ತು చెప్పారండు దయమాత నీకు తయారదు ఇప్పుడు ఉండాల్సి కట్టదు అన్న ఇంట్లో కోశాధికారి ఈశ్వర భట్రు ఈశ్వరಣ್ಣ ನಿಮ್ಮನ್ನು ಕರೀತಾರಣ್ಣ ಇಲ್ಲಿ ಬನ್ನಿ ಬನ್ನಿ ಓ ಓ ಪಲ್ಲೆಣ್ಣ ಪಲ್ಲೆ ಅಣ್ಣ ಫೈನಲ್ ಪ್ರವೇಶ ಮಾಡಿದ್ರು ಎಂಕೆಂಚ ಬಂಡ ಪುತ್ತೂರು ಮಂಡ ಒಂದು ಕುಟುಂಬದ ಇಲ್ಲೆಡೆ ಬತ್ತಲೆ ಕಾಪುಂಡು ಎಲ್ಲೆ ಪುಲ್ಯ ಮುಟ್ಟಾಡ್ಲಿ ಅಂದಾಲ ತರಬೇತಿ ಹೊಡಿಜಿ ಮುರಾಣಿ ಜಪ್ಪುದ ಕಂಬಳದ ಸುದ್ದಿ ಬರ್ತೇನೆ ಎಂಕ್ಲು ಮನಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರು ಇತ್ತೆ ಅವು ಪಾತಿರ್ನಾಗ ಇಂಚಿನ ಅಂದ್ಪಂಡ ರೈಕ್ಲೆ ಪುತ್ತೂರದ ಇನ್ವಿಟೇಷನ್ ಬಾರಿ ಸೋಕೊಂಡು ಬಂದಿರು ಆಮಂತ್ರಣ ಪತ್ರಿಕೆ ಬಾರಿ ಸೋಕೊಂಡು ಒಂದು ಐಕೆ ಏನ್ ಬಂಡೆ ನಮ್ಮ ಕಂಬಳತ್ತೆ ಪುತ್ತೂರದ ಸೋಕಿಪ್ಪಂದೆ ಆದ ಅನಿಲ್ ಶೆಟ್ಟರ ಪಂಡೆ ಏನು ಪುತ್ತೂರು ಕಂಬಳ ನಮ್ಮ ಸೋಕಿಪ್ಪಂದೆ ಆಯ್ತು ಬರೀಟಿನ ಏರೋ ಪಂಡೀರು ಎಲ್ಲಂಜಿ ನಮ್ಮ ಜಪ್ಪದ ಕಂಬಳದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಐಕೆ ಏನ್ ಬಂಡೆ
ಆ ಮಂತ್ರ ಪದ ಬಿಡೋರಿ ನಮ್ಮ ಕಂಬಳತ್ತೆ ಏನಡ ಪನ್ನಂದೆ ನಿಕ್ಲು ಏರಿಯಾ ಬಿಡುಗಡೆ ಮಾಡ್ಬಿಡು ಒಂಡೆ ಅಪ್ಪಗ ಅನ್ಲನ್ನೇ ಮಾಡ್ಬಿಡು ಇರು ಒಯ್ನು ಮಾತ ಕಂಬಳ ವಹಿಸೋಂದರು ವಹಿಸೋಣ ವಿಷಯ ಆಯ್ತು ಸುಧಣ್ಣ ನಮಕ್ ದಾದ ಅಂದ್ಪಂಡ ಕಂಬಳ ಅಂದ್ಪಂಡ ಗೊತ್ತಿಜ್ಜನ್ನೇ ಸ್ವರ್ಗೀಯ ದಿವಾಕರ್ ರೈಕಲ್ನ ಒಂಜಿ ಎನ್ನ ಕಂಬಳ ಕ್ಷೇತ್ರದ ಗುರುಕುಲು ಆರ್ನ ಮುಖಾಂತರ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಈ ಕಂಬಳದ ಪೀರಪಾಯರ್ ಸಾದಿ ತೋಜನ ಲೆಕ್ಕ ಒಂಜಿ ಪರಿಸ್ಥಿತಿ ಆತಂದು ನೆಕ್ ಕಾರಣ ಏರು ಮಂಡ ಸುಕುಮಾರ್ ಶೆಟ್ರು ಅರ್ನ ಪಾತೆರದ ಏನನ್ನು ಪೋಯರ ಬಲ್ಲಿಂದ ಪಂಪನತ್ತಾರೆ ಕಂಬಳದ ಕೆಸರು ರಟ್ಟಿ ಬೊಕ್ಕ ಪೀರ ಪೋಯರ ಆಪು ಹಿಂದೆ ಅನಿವಾರ್ಯತೆ ಉಂಡು ಆರು ಪಂಪನು ಅಂಚ ಓ ದಿವಾಕರ್ ರೈಕಲ್ ಬಗ್ಗೆ ಇತ್ತದ ಹೊಸಬೇರಿಗೆ ಹೊಸ ಜವಣಿಯರಿಗೆ ಹೊಸ ಪ್ರೇಕ್ಷಕರಿಗೆ ಗೊತ್ತಿಪ್ಪನ್ ಅಂಡ ದಿವಾಕರ್ ರೈಕಲ್ಲೇಕಂತ ಒಂಜಿ ಪ್ರತಿಭೆ ಅವು ಕಂಬಳ ಕ್ಷೇತ್ರಕ್ಕೆ ಬೋಡಿತ್ತನಂತ ಈ ಜನ ಒಂಜಿ ಇಜ್ಜಾಂದಿ ಬೊಕ್ಕ ಆಯ್ತ ಮಹತ್ವ ಗೊತ್ತಾಪಿನಿ ದಿವಾಕರ್ ರೈಕಲ್ ನಂಜಿ ಪಾತಿರದ ಪೊರ್ಲು ಆ ಸ್ವರ ಅವು ನಮ್ಮ 1% ಆಯ್ತ ಬೈಜಿ ಆ ಒಂಜಿ ಕಮಾಂಡಿಂಗ್ ವಾಯ್ಸ್ ಅವು ಇರೆಗೆ ಮೈಕ್ ದೆತ್ತಂದು ಹಲೋ ಒಂದು ಪಂಡಗ ಎದುರ್ದ ಇವರ ಎಲರ್ಟ್ ಆವಡು ಅಂಚಿತ್ತನ ಒಂಜಿ ಸ್ವರ ಇತ್ತನ ಅಂಚಿನ ದಿವಾಕರ್ ರೈಕುಲು ಭಾಗವತಿಗೆ ಮಲ್ಪಂಡ ಭಾಗವತಿಗೆ ಸೈ ಇದ್ದಿ ಸಿನಿಮಾದ ಮಧ್ಯೋಗಲ ತಯಾರು ಕ್ಷೇತ್ರ ಒರಿ ತೀರ್ಪುಗಾರ ಏನ್ ಪಂಪನಾಯಿ ಮಾತಾ ರಂಗೋಡ್ಲ ಯಾಗ ಅನುಭವ ಬೋಡು ಒಂದು ಎನ್ನ ಅಭಿಲಾಷೆ ಪುನು ಖಂಡಿತ ಸಿನಿಮಾ ರಂಗ ಪಂಪನ ಐತ ವಿಚಾರಲ ಅಂತೆ ಬೋಡು ನಾಟಕ ರಂಗ ಐತ ವಿಚಾರಲ ಅಂತೆ ಬೋಡು ಕಂಬಳದ ಗೊತ್ತುಂಡೆ ಅಗತ್ಯ ಪ್ರಪಂಚೋಡ್ ನಡಪುನ ಬೇತೆ ಬೇತೆ ಸ್ತರತ ಸಂಗತಿಲು ಮಾತ ಗೊತ್ತು ಬೋಡ ಹೇಗಂದ್ ಕಂಬಳದ ಪಂಪನ ಒಂದು ಮಾಧ್ಯಮ ಕ್ಷೇತ್ರ ಲೆಕ್ಕ ಈರಡ ನಮೂಜಿ ಕಂಬಳದ ಮುರಡಿ ಅಡ್ಡದ ಕಂಬಳ ಖರೀದು ಬಹುಮಾನ ವಿತರಣೆ ಆದ ತಿರ್ತು ಜಪ್ಪನಾಗ ಅವು ನಿಜವಾದ್ಲೇ ಏನು ಮುರಡಿ ಫುಲ್ಲದ ಕಂಬಳ ಪಂಡೆ ಸುಧಣ್ಣ ಇರ್ಲೈತಾರೆ ಅನ್ನೋ ಒಟ್ಟಿಗೂ ಆ ಹುಡುಗಿ ಇಲ್ಲಡಿ ಪೋತಿನ ಬತ್ತದು ಪಿರ ಬತ್ತದು ನಮ್ಮನ್ನು ಎಡ್ಡೆ ಅಭಿಮಾನಿ ಪಂಪನ ವಿಷಯ ಬೇತೆ ಎಂಕು ಖುಷಿಯಾಯಿನ ಸಂಗತಿ ದಾದ ಪಂಡ ಈರ್ನ ಪಾತೆರಕ್ಕೆ ಒಂದು 2 ಜನ ಪರ್ಪುನೇ ಬಿಡ್ತೇನೆ ಪಂಡೀರು ನೇರದ ಮಲ್ಲ ಸೌಭಾಗ್ಯ ನಂಗೆ ದಾದ ಬೋಡ್ ಪಂಡ್ಲಿ 2 ಕುಟುಂಬನ ಎಡ್ಡೆ ಮಲ್ತೇನೆ ಒಂದು ಸೌಭಾಗ್ಯ ಒಂಜಿ ಎಡ್ಡೆ ಪುನಂಕ್ ಬತ್ತನ ಇಜ್ಜ ಮನಪೂರ್ವಕವಾದ ಅತ್ತ ಸತ್ಯ ಮಾತೇನೆ ಓಲು ಅಡ್ಡವೆ ನಂದಿಕೂರು ಅವಳು ಒಂಜಿ ನಂಗೆ ಮಾತ ಈ ಜನಕ್ಕಳು ಮಾತ ನಮ್ಮೊಟ್ಟಿಗೆ ಸ್ಪಂದನ ಆಪಿರೋದು ಬಂಡ ಅವು ಮಾತ ಈ ಕಂಬಳ ಕೊಡ್ತೀನೋ ಕೊಡುಗೆ ನಂಗೆ ಆ ವ್ಯಕ್ತಿ ಈ ಲೈವ್ ಇತ್ತ ಮಾತೇನು ಇಲ್ಲ ಕೇಳುದಿಪ್ಪೇನು ಖಂಡಿತ ಅರೆ ಚೋಡ ಯಾರು ಹಿಂದಿ ಹೊಲ ಹೇಗೆ ಏನೋ ಇರು ತುಳುತ್ತಾರ ಉಬಾರು ತುಳು ಬರ್ಪುಣ ತುಳು ಬರ್ಪುಲೆಗೆ ಇದ್ದಾರೆ ಇದು ಬರ್ಪುಣ ಏತಲ್ಲ ಕೈ ಕೊರ್ಪುಣದೆ ತುಳು ಬತ್ತಂಡು ಅಂಚ ಕಂಬಳ ಕ್ಷೇತ್ರ ಪರಿಚಯ ಆವಪ್ಪನಂಚಿನ ಕ್ಷೇತ್ರ ಒಂಜಿ ಸರ್ತಿ ಕಾಸರಗೋಡು ಉಲೈ ಒಡೆಗೆ ಕೊಂಚ ಇಲ್ಲೋ ಕೆಲ್ ಪೋಯಿರೈತಂದು ಯಾನು ಸಾದಿ ಗೊತ್ತು ಪೋಂದುಲ್ಲೆ ಒಂಜಿ ಬಸ್ ಸ್ಟ್ಯಾಂಡ್ ಏರೋ ಕುಲೊಂದಿತ್ತೀರು ಅಲ್ಪ ಒಂದು ಸಾದಿಕೆ ಗಂದು ಉಂತಾಯಿ ಅಪ್ಪಗ ಒರಿ ಬತ್ತು ಬಂಡಿ ಅಣ್ಣ ಇನ್ನ ಗುರ್ತಜೀರಿ ಇಜ್ಜಣ್ಣ ಯಾ ಎಂಕಿನ್ನ ಗುರ್ತ ಉಂಡು ಅಂದ ಇತ್ತೆ ದೂರ ಹೋಗು ನೀರು ಯಾನು ಇಂಚಿ ಬೋಡು ಬರ್ಪೇನು ಗಾಡಿ ಇಲ್ಲಿ ಮತ್ತು ಸಾಧ್ಯದು ಒಂದಿನ ಕಾರ್ಯಕ್ರಮ ಅಂಡು ನಮ್ಮಕ್ಕೆ ಏತು ಖುಷಿ ಆಪಣ ಪಂಡ ಓಲೋ ಒಂಜಿ ಕುಲೊಂದು ನಮ್ಮನ್ನು ತೂದು ನಂಗೆ ಈತ ಮಾತ ವ್ಯವಸ್ಥೆ ಮಲ್ಪ ಪಂಡ ಕಂಬಳ ಕ್ಷೇತ್ರ ಕೊರನ ಕೊಡುಗೆ ಏನ್ ಪಂಪನು ಕಂಬಳ ಈನಗೆ ಈನ ಮಿತ್ತ ಏತು ಜನಕ್ಕೆ ಅಭಿಮಾನ ಉಂಡು ಈನ ಗೊತ್ತಿದ್ದ ಈನ ಗೊತ್ತಿತ್ತದು ಪುತ್ತೂರುಡು ಈತ ಜನನು ಈನಗ ಜೋಸ್ತಿ ಕತೆ ಅವಳದಿತ್ತನ ಖಂಡಿತಲ್ಲ ಅವು ಐಕೆ ಮೂಲ ಕಾರಣನೇ ಕಂಬಳ ಅವು ಎನ್ನ ಆಸ್ತಿ ಅವು ಈಗಲೇ ಪೂರ ಈನೊಟ್ಟಿಗೆ ಮಸ್ತ್ ಜನನು
ಈತೆಯರು ಯಜಮಾನಿಯರು ಈತೆಯರು ಮಾದಾದ ಮುಡ್ಬಿಡಕ್ಲು ಈತೆಯರು ಗಿಡಪಡಕ್ಲು ಯಾಕಂದ್ರೆ ಪೂರ ಪರಿಚಯ ಮಾಡುದಿತ್ರ ಈ ಪುತ್ತೂರು ನಾಯಿನ ಕಂಪ್ಲಾಡ್ದವರು ಆತ ಸುಧಣ್ಣ ಓ ಫೈನಲ್ ಪ್ರವೇಶ ಮೊದಲ ಬಲಿ ಕೊಳಕು ಸುಕುಮಾರ್ ಶೆಟ್ಟಿ ಚೆನ್ನೈ ಕೋಟಿಕೆರೆ ಎರಮಾಲ್ ನಂಬರ್ಗಳು ಬಲ್ಲದಲ್ಲಿಯ ನೂದಿಪ್ಪಾಡಿ ಅಮರದಲ್ಲೇ ಪ್ರಣಾಮ್ ಕುಮಾರ್ಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ಅಡ್ಡಪಲ ಇದೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ ಇರಲ್ಲ ನಾರಾಯ್ ಯುವರಾಜ್ ಅಂದ್ರಲ್ಲ ನಾವಿರ್ದಮಲ್ಲ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತಿ ಇರಲ್ಲ ಮೊಗರ್ಗುತ್ತು ರಿಷಿ ರಿಯಾನ್ ಶೆಟ್ರು 2 ನಂಬರ್ ಇರಲ್ಲ ನಾಗರದಲ್ಲಿ ಬೆಳ್ಳಾರೆ ಕುಂಟುಬಿಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರು 1 ನಂಬರ್ ಇರಲ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರಲ್ಲ ಬಲಿ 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 ತಡಮಲ್ ಬಡ್ಜಿ ಬೋಡ್ತನಾ ತಡಾತನು ಫೈನಲ್ ಪ್ರವೇಶ ಮಂತ್ರ ಬಲಿ ಅಂಚನೆ ಕಮಲ ಸಮಿತಿ ಅಧ್ಯಕ್ಷರು ಚಂದ್ರಾಸಣ್ಣಿ ಒಟ್ಟಿಗೆ ಈ ಕಮಲ ಕ್ಷೇತ್ರ ಬಲಿ ಮಾತಿರ್ಲ ಬಲಿ ಮಾತಿರ್ಲ ಬಲಿ ಭಾರಿ ಪೊರ್ಲುಡೆ ಫೈನಲ್ ಮತ್ತೆ ಎಲ್ಲರೂ ಕರೆಕ್ಕೆ ಜಪ್ಪಡಾದ ಕೊರಡು ಈಶ್ವರ ಮಟ್ಲೆ ಮುಂಡಾಸ ಕಟ್ಟೋದುಳ್ಳೇರಿ ಹೋದುಲೇರಾ ಓ ಶಿವರಾಮಾಲೇರೆ ಪಿಜರೊಂದುಳ್ಳೇರಿ ವಿಕ್ರಮ್ ಶೆಟ್ರೆ ಮಂಜುಳ ನಿರ್ವಹಣೆದಾರಲ್ಲ ಪೂರ ಜವಾಬ್ದಾರಿ ಬೆಳಾಳಿ ಪಂಚರ ಪದ್ಧತಿ ಇದು ಬರೋದುಳ್ಳೇರಿ ಪೂರೆಲ್ಲ ಒರಿ ಧೀರಾಜಿ ಗೌಡ್ರು ತುಡಿತೋಡುಳ್ಳೇರಿ ಗಣೇಶ್ ರಾಜರು ಮುಪ್ಪರೆ ಮುಂಡಾಸ ಕಟ್ಟೋದುಳ್ಳೇರಿ ಅನ್ನ ಪೂರ ಪೂರ ಪೊಲೆಯನ್ನ ಇಂಚ ಬೋಡು ಇಂಚ ಬೋದು ಮಂಜೂರು ಜೊಲೆ ಹೋಗೋಡು ನಿಕ್ಲಿ ಮಂಜೂರು ಜೊಲೆ ಹೋಗೋಡು ಬ್ಯಾಡ್ದಾಗ ಬರುವೇರಿ ಎಕ್ಲೋಲ ಹೋಗೋರಿ ರಾಜನ ಬ್ಯಾಡ್ದಾಗ ಏಕೆ ಅವರು ಉಳ್ಳೇರು ಉಳ್ಳೇರು ಹೊರ ಸುರ್ಮಲ್ ಪ್ಲೇ ಅಂದ ಅವು ಮತ್ತೆ ಕ್ರಮ ಇಂಚೊಂಡು ಬಂಡ ಇತ್ತೆ ದಿನೇಶ್ ಪಿ ಅವರು ಬರ್ತಾರೆ ಬ್ಯಾಂಡ್ ಬಿಡ್ಚಿ ಬೊಕ ಮೂಲ್ ತೂಲೆ ನಕ್ಷತ್ರ ಬ್ಯಾಂಡ್ ಪಂಡ್ಪುಣ ಎಂಚ ಗೊತ್ತುಂಡಿರೇಗ ಚಾಲನೆಗಿತ್ತೆ ಒಂದು ಸ್ಪೋರ್ಟ್ಸ್ ರೆಡಿ ಸೆಟ್ ಉಯ್ಪುಡು ಮಂಜುಟಿಡೆ ಫೋಟೋ ಸೆಷನ್ ಆವೊಂದುಂಡು ಅಧ್ಯಕ್ಷರೊಟ್ಟಿಗೆ ಪುಲ ಸೆಲೆಬ್ರಿಟಿಲೆಗೆ ಮಾತ ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನೇ ದಾಯ ಸಾತ್ ಕೊಡ್ದು ಮಾಡ ಓರಿಯೇ ಪುನಾಯ್ಕು ಒಲವಿನ ಹೂಹಾಸುವೆ ಕಂತ ಆಕಾಶವು ಬೀಳಲಿ ಮೇಲೆ ಈ ಮಾತಿಗೆ ದೇವರೇ ಸಾಕ್ಷಿ ಎಂದೇ ನಿನ್ನ ಆಕಾಶದ ಬೀಳಲು ಮೇಲೆ ನಾನೆಂದು ನಿನ್ನವನೇ ಅಣ್ಣ ಎರ್ಲು ಬರಡು ಅಂದು ಎರ್ಲು ಬರಡು ಅಣ್ಣ ಫೈನಲ್ ಪ್ರವೇಶ ಮಾತ್ರ ಎರ್ಲು ಬಲೆ ಇನ್ನು ಪುತ್ತೂರು ಕಂಬಳ ಹೊರ ಚಪ್ಪಾಳೆ ಕೊಡಲೆ ಮಾತಿರಲ್ಲ ಇನ್ನು ಪುತ್ತೂರು ಕಂಬಳ
ಈಲ ಒಂಜಿ ಕೆಂಪದ ಮುಂಡಾಸ ಕಟ್ಟುನು ಕೆಂಪದ ಮುಂಡಾಸ ಕಟ್ಟುನು అన్నా ఎర్ర నొక్కలు బలే దాదా మలుతుందన్నారు నీకులు ఈరోజు ముండసు కట్టలే ಅಣ್ಣ ಫೈನಲ್ ಪ್ರವೇಶ ಮಂದಿರಗಳು ಕೊಳಚೂರು ಕೊಂಡೋಡದಕ್ಕಲು ಬಲೆ ಯರ್ಮಳದಕ್ಕಲು ಬಲೆ ನೂಜಿಪಾಡಿ ಅಂಬರ ನಿಲಯ ನಿಟ್ಟೆಪರಪಾಡಿ ಬೋಳಾರ ನಾರಾವಿ ಪುತ್ತೂರು ಸರೋವರ ಮೊಗರಗುತ್ತು ಬೆಳ್ಳಾರೆ ಕುಂಡುಪುಡಿ ಗೊತ್ತು ಪುತ್ತೂರು ಸರ್ವೆ ಬಲೆ ಅಣ್ಣ ಬಲೆ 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 ಗಂಗಣ್ಣ ಸ್ವಾಗತಿಸ್ತೇನೆ. ಸಚಿನ್ ಸರೋಳಿ ಸುದರ್ಶನ್ ನಾಯ್ಕ್ ಕಂಪ ಪ್ರೇಮಾನಂದ ನಾಯ್ಕರು ಆ ತರೇಟಿ ಏರ್ ಮಾತ ಆ ಒಂದು ಗೇಟ್ ವ್ಯವಸ್ಥೆ ಬಂತು ಧೀರಜ್ ನಾಯ್ಕರು ಗೌಡ್ರು ಬಲೆ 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 ಒಂದು ಮಾತು ಹೇಳ್ತೀನಿ ಅಂತ ಕೆಂಡ ಯಾನ್ ಏಪಲ ನೇನು ಪಂಪೆ ನನ್ನಲ ಪಂಪೆ ನನ್ನ 100 ದಿನ ಅಣ್ಣ ಪಂಪೆ ಪುತ್ತೂರು ಕಂಬಳ ಇಂಚ ಅಂತ ಪಂಡ ಕಂಬಳ ಶುರುವಾನಾಗ 8 ಜನ ವಾಲಂಟಿಯರ್ಸ್ ಇತ್ತಾರ ಸ್ವಯಂ ಸೇ ಕೆಂಪು ಮುಂಡಾಸ್ ತಗಲು ಇತ್ತಾರ ಎಂಗಳ ಚೆರೆ ಮಾಡೋದು ಬತ್ತು ಮಾತೇರ್ಲ ಕಂಬಳ ಮುಗಿನ ಎಟ್ಲ ಇಪ್ಪಿರಾಕಲು ಚೆರೆ ಮಣ್ಣು ಉಲ್ಲ ಉಲ್ಲ ಆಯ್ ಒಣಸ್ಕೊಡ್ತೀವಿ ಅಂಚ ಪುದಾರ್ ಚೇಂಜ್ ಮಲ್ಪಡತ್ತಿ ಅಂಚ ಅವು ಚೆರೆ ಮಣ್ಣು ಪಂಡ ರೈಕ್ಲೆ ಚೆರೆ ಮಣ್ಣು ಪಂಡ ಸುಮಾರು ಜನಕ್ಕೆ ವಿಷಯ ಗೊತ್ತುಜ್ಜಿ ಆಹಾ అయిన పనేరవల్లి అండ్ ఎర్లు బత్తు జరగతాయి నన్నల అన్నా ఫైనల్ ప్రవేశ మందిరకులు దమ్మయ్య వర ಬರ್ಪರ ಯಾನ್ ಇನಿ ಮುಟ್ಟ ಕಂಬಳ ದಮ್ಮಯ್ಯ ಪಾಡ್ತೀಜಿ ಬಲೆ ಬಲೆ ದಾಯಗನ್ ಬಂಡ ಈತ ಜನ ಈತ ಮೋಕೆಡ್ ಫೈನಲ್ ಇರ್ಲೇನು ಜಪಡಾಯರೆ ಎಲ್ಲೆಲ್ಲ ಜೋಕ್ಲು ಹಿಡಿದು ಬತ್ತು ಮಲ್ಲ ಮಲ್ಲ ಹಿರಿಯೋಕ್ಲು ಮಾತ್ರ ಉಳ್ಳೇರು ಅದು ಬೀಳಲಿಲ್ಲ ಬಿದ್ದರೆ ನಾವು ಇಲ್ಲ ವೆಂಗಣ್ಣ ನಾನೊಂದು ಪದ್ಯ ಇರಕ್ಕೆ ಸುಲಭ ಪಾಪನ ರೂಪಲೆ ಗಡಿಬಿಡ ಲೇಲೇಗಾ
ದೇವಿದಾಸ್ ಕಾಪಿ ಕಟ್ಟರ್ ಪಣ್ಲೇಕ ಎಂಚೆಂಚಿನ ಪ್ರತಿಭೆಲು ಅವಕಾಶ ಕೊರಿಯರು ಪೋಡಿಗೆ ಹಾಪುಂಡು ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನಕ್ಲು ಬಲೆ ಈ ನಮ್ಮನೆ ಬಂಜು ಪರಿಸ್ಥಿತಿ ಇದು ಉಮೇದ್ರ ಉಳ್ಳೇರು ನಿಕುಲ್ ದಾಯ ತಡ ಮಲ್ತೊಂಡು ಗೊತ್ತುಜ್ಜಿ ಹೊರ ಬರ್ಪರ ಸೂಪರ್ ಡ್ಯಾನ್ಸ್ ಮಗ ನಿನ್ನ ಪುದರ್ ಎಂಚಿನ ఆయన పుదర్ పని లేరా అందులో ఆయన పుదర పని లేప ఎట్టే పుదర్ 123 ಜತೆಯರು ಕೂಡಿದ ಸೇರಿದ ಕೂಟ ನಮ್ಮ ಈ ಫೈನಲ್ ಪ್ರವೇಶ ಬಂದ್ರಣ್ಣ ಬಲೆ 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 ಬಲ್ಲ ಬಲ್ಲ ಸ್ವರೂಪ ಇದು ಬರ್ತಿದೆ ತಯಾರಿಲ್ಲ ಕೊಳಚೂರು ಕೊರಟು ಸುಮಾರು ಶೆಟ್ಟರು ಅದೇ ನಂಬರ್ ಎರ್ಮಾಳ್ ರೋಹಿತ್ ಒಂದೇ ನಂಬರ್ ನೋಜಿಪಾಡೆ ಅಂಬರ್ನೆಲ್ಲ ಪ್ರಭಾತ್ ಕುಮಾರ್ ನಿತ್ಯಪದ ಸುರೇಶ್ ಕೋಟ್ಯಾನ್ ಅಡ್ಡಪದ ಗೋಡಾರ್ ತ್ರಿಶಾಲ್ ಕೆ ಪೂಜಾರ್ ಯುವರಾಜ್ ಜೈನ್ ನಾಯಕಮಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ಮೊದಲು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರು ಅಡ್ಡೇ ನಂಬರ್ ನಾಗರದಲ್ಲ ಬೆಳ್ಳಾರೆ ಕುಂಡಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರು ಒಂದೇ ನಂಬರ್ ಪುತ್ತೂರು ಸರೋವರ ಗುಟ್ಟಾಡಿ ಕಿಶೋರ್ ಭಂಡಾರ್ ಬಲೆ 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 ಮಾತ ಗಮ್ಮತ್ತು ಬೊಕ್ಕೊಂಜಿ ಕೊಡೊಂದು ಮಾತಲ್ಲ ಉಂಡು ಒಂಜಿ ತೂಲೆ ಒಂಜಿ ಕೊಣ್ಣು ಜೋಕುಲು ಎಲ್ಲೆಲ್ಲೇ ಬಾಲಿಗೆ ಮಾತ ಕರೆಕ್ಟ್ ಸಂಬಳ ಮಾತಾಡೋಣ ಈ ಪರಿಸ್ಥಿತಿ ನಮ್ಮ ಒಂದು ಸಹಕಾರ ಕೊಡೋಣ ಬಲೆ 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 ಅಲ್ಲ ನಮಗೆ ಬಾರಿ ನಲ್ಕೆದ ಪದ್ಯ ಅವಳು ಇತ್ತೆ ಪೂರ ನೈಪುಣ ಪೆಟ್ಟಿ ಹೆಂಚೆ ಕೊಡಮಂಡ ಇರೇನು ಸಾಧ್ಯ ಅನ್ಕೊಳ್ಪೆ बता दे
Thank you.
ಮಂಗಣ್ಣ ಇತ್ತೆ ಒಂಜಿ ಈ ನಲಿಪುರಗಳು ಸುಮಾರು ಜನ ಉಳ್ಳಿರಿ ಖಾಲಿ ಕ್ವಾರ್ಟರ್ ಬಾಟ್ಲಿ ಹಂಗೆ ಲೈಫು ಆಚೆಗೆ ಹಾಕ ಒಳ್ಳೆ ವೈಫು ಆಪಣ ಒಲ್ಬಿ ಭಾರಿ ಸೋಕು ನಲಿಪಿರ ಓ ಅಣ್ಣ
ಈ ಜೋಕುಲು ಮಾತ್ರ ಬಾರಿ ಬಾರಿ ಪುರದ ನಿನ್ನ ಪುದರಂಜ ಮಗ ಪೊಣೈ ಮಂಜಲ್ ಪಡ್ಪು ನಗರದ ಒಂದು ಹುಡುಗಿ ಬಾರಿ ಪೊರ್ಲದ ಪಿಲಿ ಡ್ಯಾನ್ಸ್ ಮಲ್ತದೆ ವಾವಾ ನಮ್ಮನೆ ನೋಟು ಮಾತದ ಎತ್ತೀರಿ ಏತಾನ ಮಗ ಒಟ್ಟಿಗೆ ಏತಾನ ದುಡ್ಡು ಲೆಕ್ಕ ಮಲ್ತಾನ 540 ಆ ಬೊಕ್ಕ ಚಂದ್ರಣ್ಣೆ ಮಾತ್ರ 500 ದಿನ ಬೊಕ್ಕ 20 ದಿನ ಓ ಕತೆ ಆಂಡ್ಲ ಮಲೇಜ್ ಆಂಡಲ ಆ ಬಾಲ್ಯದೆ ಈತ ಪೊರ್ಲದು ಡ್ಯಾನ್ಸ್ ಮಲ್ತಿ ಈತ ಪೊರ್ತು ಎರಲು ಬತ್ತು ಜಿನ್ಲ ನಂಗೆ ದಾಲ ಬೇಜಾರಾತಜಿ ಈ ಪ್ರತಿಭೆ ಮಾತ್ರ ಬುಳೆಯೋಳು ಪಿಲಿ ನಲ್ಕೆ ಬಂಡ ಎಲ್ಲಿ ವಿಷಯ ಎತ್ತವು ಆ ಬಾಲೆಗೆ ಒಂದು ಜೋರದ ಚಪ್ಪಾಳೆ ಕೊರ್ಲೆ ಮಾಲಿಂಗೇಶ್ವರ ದೇವರು ఆయన నల్లాత ఆయన ప్రతిభ ಬೆಳಗುಲೆಕ್ಕ ಆಶೀರ್ವಾದ ಮಲ್ಪಡು ನಲ್ಲಾದ ಮಗ ಖಾಲಿ ದುಡ್ಡು ತೆಪ್ಪನ ವಿಷಯ ಮಾತ್ರ ಪಿಲಿ ನಲ್ಕೆಡಿ ಬಾರಿ ಮಲ್ಲ ಸಂಗತಿ ಅವಡು ನಾನೊಂಜಿ ಕಾಲೋಡು ಪಿಲಿ ರಂಗ್ ಪುತ್ತೂಡು ನಡ್ತಂದೇ ಇಪ್ಪುಂಡು ಈ ಒಂಜಿ ದಿನ ಬೊಕ್ಕದಗಲೆ ಪಿಲಿ ನಲ್ಕೆ ಏನ್ ಚಂದ ಪಂಡು ಕೊರ್ಪುನ ಪ್ರಣಯ ಆವುಡಿ ಅವಂದ ಅವು ಮಗ ಪಂಕ ಈ ಸ್ಟೇಜಿಗೆ ಬಲ ಬೊಕ್ಕ ಬಹುಮಾನ ವಿತರಣೆ ಅನಗ ಸ್ಟೇಜಿಗೆ ಬಲ ನಿನ್ನ ಮೂಜಿ ಟೀಮುದಲ್ಲ ಪುದರ್ ಪಂಕ ಈ ಬಾರಿ ಮಲ್ಲ ಸಂಗತಿ ಯಾನ್ ನಿನ್ನ ಎದುರು ಬಾರಿ ಎಲ್ಲಿ ಅಂದ ಈ ಪೊಂಜವು ತುಲ ಈ ಈತ ಮಲ್ಲ ಪೊಂಜವು ನಿನ್ನ ಡ್ಯಾನ್ಸ್ ತೂ ಒಂದಿತ್ತು ಪ್ರತೀಕ್ಷಾ ಅಂತೇಳಿ ಒಬ್ಬ ಬಾಲೆ ಇಲ್ಲಿ ಆ ಡ್ಯಾನ್ಸ್ ಅನ್ನು ನೋಡ್ತಾ ಇದ್ಲು ತುಂಬಾ ನಾನು ಹೆಂಗ್ಸು ಅಂತ ಹೇಳಿದೆ ತಮಾಷೆಗೆ ಹೇಳಿದೆ ಬಿಟ್ರೆ ಈ ಮಗು ಅದನ್ನ ನೋಡ್ತಾ ಇದೆ ಇದೆಲ್ಲ ದೇವರ ತರ ನಾವು ನೋಡುವಂತ ಮಗು ಇದು ದೇವರ ಇಲ್ಲಿ ಮಾಲಿಂಗೇಶ್ವರ ದೇವರ ಇಲ್ಲಿ ಬಂದು ನಿಂತಾಗಿ ನೋಡಿದ ಆಗಿದೆ ನಮಗೆ ನಿಜವಾಗ್ಲೂ ಇದು ದೇವರ ಕಂಬಳ ಅನ್ನೋದಕ್ಕೆ ಬಾಬಾ ದೇವರು ಚೆನ್ನಾಗಿಟ್ಟಿರ್ಲಿ ಎರಲು ಬತ್ತು ಜೀರಕ್ಲು ಮೂಲು ಪಿಲ್ಲಿನಲ್ಲಿ ಕೆಡುವ ಹಾಕ್ಲೆ ಕುಸಿಟ್ಟು ಕೊಳಚೂರ್ದಾಗ್ಲು ಬತ್ತಾರಾ 30ನೇ ವರ್ಷದ ಪುತ್ತೂರದ ಕೋಟಿ ಜನ ಜೋಡುಕರೆ ಕಮಲಕೂಟಗೂ ಫೈನಲ್ ಪ್ರವೇಶ ಮಲ್ತನೆಯಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲ ಅನ್ನ ವಾಲಂಟಿಯರ್ಸ್ ಪೂರ ತೀರ್ಥ ಬಲೆ ಕೆಂಪು ಮುಂಡಾಸಕ್ಲು ಮಾತ್ರ ತೀರ್ಥ ಬಲೆ ಕರೆಕ್ಟ್ ಬಲೆ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲೂ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಎರಲೇಟ್ ಎದುರ್ಪೋಲಿ ಪೂರ ಕೆಂಪು ಮುಂಡಾಸ ಎರಲೇಟ್ ಎದುರ್ಪೋಲಿ ಬಲ್ಲದಲ್ಲಿಯ ನೂರಿಪ್ಪಾಡಿ ಅಂಬರ್ನೆಲೆ ಪ್ರಣಾಮ್ ಕುಮಾರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿತ್ಯಪುರಪಾಡಿ ಸುರೇಶ್ ಕೋಟಿ ಅಂದ್ರೇರು ಕೆಂಪು ಮುಂಡಾಸಕ್ಲು ಮಾತ್ರ ಕರೆಕ್ಟ್ ಜಪ್ಪಡು ಅಣ್ಣ ಅಲ್ಪ ಉಂಟು ನಾವು ಮಾತಿರಲ್ಲ ಕೆಂಪು ಮುಂಡಾಸಕ್ಲು ಇಜಿನ ಮುಂಡಾಸ್ ಗಿಚ್ಚಾವಡು ಇಜಿನ ಕರೆಕ್ಟ್ ಜಪ್ಪಡು ಬಲೆ ಪೂರ ತೀರ್ಥ ಬಲೆ ಕರೆಕ್ಟ್ ಜಪ್ಪಲೆ ಮಿತ್ರ ದಂಡೆಡ ಪಾರಿ ಜೇರ್ಲ ದಂಡೆಡ ಏರಲ್ಲ ಪೋಯರ್ಲ ಈ ಪೊರ್ತುಡು ನೆನಪು ಮಲ್ಪಡು ನಮ್ಮ ಮಾತ ಕಂಬಳಗೆ ಬತ್ತನ ಸಂದರ್ಭ ನೂಜಿಪಾಡಿ ಕೇಚಪ್ಪಯ್ಯರ್ನ ಎರಲು ಕರೆಕ್ಟ್ ಇತ್ತ ಇನಿ ನೂಜಿಪಾಡಿ ಅದ ಎರಲು ಇನಿ ಉಲ್ಲ ಅಂದ ಪಂಡ ಇಡೀ ಕುಟುಂಬದಕ್ಕಲು ಮಾತ ಒಟ್ಟುಗಾದು ಈ ಕಂಬಳಗ ಪಾಲ್ಪಡೆ ಹೊಂದಿಪ್ಪನ ಒಂಜಿ ವಿಶೇಷವಾದ ಸಂದರ್ಭ ನೂಜಿಪಾಡಿ ಅಂಬರ್ನೆಲೆ ಪ್ರಣಾಮ್ ಕುಮಾರ್ನೆಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿತ್ಯಪುರಪಾಡಿ ಸುರೇಶ್ ಕೋಟಿ ಅಂದ್ರೆಲ್ಲು ಒಂತ ಎದುರ್ಲೆತ್ತೊಂಡ್ಲೆ ಇರ್ಲೇನು ಬಾಕಿ ತಗ್ಲಿ ಪೂರ ಜಪ್ಪಾಡು ಒಂಚೂರು ಸುರೇಶ್ ಒಂಚೂರು ಎದುರ್ಲೆತ್ತೊಂಡ್ರೆ ಬರಲಿ ಇರ್ಲಿ ಅಡುಗೆ ಮೈತು ಉಂಡ ಇಜ್ಜತ್ತ ಒಂತ ಎದುರ್ಲೆತ್ತೊಂದು ಇರ್ಲಿಕ್ಕೆ ನೀರು ಪಾಡ್ಲಿ ಬಕ್ಕದಾಗಲ್ಲ ಜಪ್ಪಾಡತ್ತ
ಅಡ್ಡಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2ನೇ ನಂಬರ್ ಇರಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ನಾನಾಬಿ ಯುವರಾಜ್ ಜೈನರ ಇರಲು ಉಂತಲೇನು ಒಂಚೂರು ಎದುರು ಪಾಡಕು ದೇಸು ಡ್ಯಾನ್ಸ್ ಏಜಿ ಒಂತ ಎದುರು ಉಂತಲೆ ನಾವರದ ಮಲ್ಲ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತಿರ್ನರ್ಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ ಇರಲು ಗಮ್ಮತ್ ಮಲ್ಪಲೆ ಖುಷಿ ಮಲ್ಪಲೆ ಕಂಬಳ ಫೈನಲ್ ಪ್ರವೇಶ ಮಲ್ಪನ ಬಂಡ ಮಲ್ಲ ಸ್ಪರ್ಧೆ ಆ ಪೊರ್ತದ ಅವಿಸ್ಮರಣೀಯ ಕ್ಷಣಕ್ಕೂ ಮಾತ ನಮ್ಮ ಏನು ಅನುಭವಿಪಡು ಖುಷಿ ಪಡೆಯೋಡು ಇತ್ತೆ ಅಣ್ಣೊಣ್ಣೆ ತುಂಡು ದಾನೆ ಮಾಡುವಿರ ಈಗ ಅಣ್ಣೊಣ್ಣೆ ಟಿವಿ ತಗೊಂಡಿಪ್ಪಿರು ದೆಪ್ಪ ಇನ್ನು ನಿನ್ನನ್ನು ಪತ್ತೊಂದು ಅಂದ ನಾಗರದಲ್ಲಿಯ ಬೆಳ್ಳಾರೆ ಕುಂಟುಪುಡಿ ಮತ್ತು ಪ್ರಮೋದ್ ಶೆಟ್ಟರ್ ಸುರೇಶ್ ಶೆಟ್ಟರ್ 1ನೇ ನಂಬರ್ನಲ್ಲಿ ಚೆನ್ನೈ ಕರಡಿ ಕೋಟಿ ಕರಡಿ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಬಲೇಣ ನಾಯರ್ ಎಲ್ಲಿ ಇರೋ ಬಲೆ ಒಂದು ಒಂತೆ ಬರಿಯ ಪೋವಂದ ಅಯ್ಯ ಶ್ರೀಕಾಂತ್ ಆಯ್ನತ್ ಬರಿಯ ಪೋಂದು ಮೆಲ್ಲ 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 ಅಣ್ಣ ಮಂಜೋಟಿ ಹಿಡಿತನಕ್ಲು ಮಾತ ಇರ್ಲು ಜೊತೆ ಕರೆಕ್ ನಿಕುಲು ಯಾಕಡೆ ಓಲ್ ಮಾತ ಇತ್ತಾರ ಅಡೆಗೆ ಪಿರಪೋಡು ಕರೆ ರಿಪೇರಿ ದಕ್ಲು ಉಮೇಶ್ ಕರ್ಕೆರ್ರೆ ಕರೆ ರಿಪೇರಿ ಉಂಜಾವಡು ಮುಲ್ಪ ಮಾತ ಇತ್ತನಕ್ಲು ಇತನೇಟ ಮುಲ್ಪ ಮಾತ ಇತ್ತರ ಬಾರಿ ಪೊರ್ಲುಡು ಸಂಭ್ರಮ ಆಚರಣೆ ಮಲ್ದ ಮುಳ್ಳು ಇತ್ತನಕ್ಲು ಒಂದೇ ಹೆಚ್ಚಿಗೆ ಇತ್ತನಕ್ಲು ಮಂಜೋಟಿದಾಗ್ಲು ಮಾತಿರ್ಲಿ ಪಿರಪೋಡು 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 ನನ್ನ ಕಂಬಳ ಯಥಾಸ್ಥಿತಿ ಫೈನಲ್ ಇರು ಜಪ್ಪನಾಗ ಮಾತ ಖುಷಿ ಪಡೆಪುನಂಚಿನ ಒಂದು ನಲಿಕೆಯಲ್ಲಿ ಮಾತ ಕರೆಕ್ಟ್ ಆಂಡ್ ಇರ್ಲಿನ ಯಜಮಾನರ ಕಲೆಗೆ ಫೈನಲ್ ಪ್ರವೇಶ ಮಲ್ತಿನ ಸಂಭ್ರಮ ಕಂಬಳದ ವ್ಯವಸ್ಥೆದ ಕಲೆಗೆ ಕಂಬಳ ತಡಾಂಡಲ ಕಂಬಳ ಪೊರ್ಲುಡು ಆಂಡ್ ಪಂಪನ ಒಂಜಿ ವಿಶೇಷವಾಯಿನ ಆತ್ಮತೃಪ್ತಿ ನಿನ್ನ ಮಾತ ನಮ್ಮ ಅನ್ಬಯಿತದಾಂಡ್ ಅಂಚ ಮಂಜೋಟಿ ಹಿಡಿತನಕ್ಲು ಮಾತ ನಿಂಗ ಪುಚ್ಚೇರಿ ರಂಗ ಇಲ್ಲ ಪುಚ್ಚೇರಿ ರಂಗ ಎಲ್ಲ ಪೆರಗ್ ಬೋಣು ರಾಜೋಣ ಓ ಕರೆಕ್ಟ್ ಬರ್ಪಣೆ ನೀರನ್ನು ಬಂದ್ ಮಲ್ಪಡು ಜಾಸ್ತಿ ಉಂಟು ಕರೆಕ್ಟ್ ನೀರು ರಾಜೋಣ ಹಲೋ ಓ ಪನ್ಲೆ ಕರೆಕ್ಟ್ ಬರ್ಪಣೆ ನೀರನ್ನು ಬಂದ್ ಮಲ್ಪಡು ಅಲ್ಪ ಕರೆಕ್ಟ್ ಬಲ್ಪನ ನೀರನ್ನು ಬಂದು ಮಲ್ಪನ ವಿಷಯ ಹತ್ತು
ಅವು ಬಂದ ಆತಂಡು ಎರ್ಲು ಆಮೇಲೆ ಬಂದಾಗ ನೀರು ಜಾಸ್ತಿ ಹಾಕೊಂಡು ಕೂಡ ಲೆವೆಲ್ಗೆ ಬರ್ಪುಡು ಎರ್ಲೂರ ಬಂದಾಗ ನೀರ್ದ ಹೊರೆ ತಂಚ ಮೂಲು ಮಂಜುಟಿ ನನೊಂಜಿ ಪುತ್ತೂರದ ಕಂಬಳದ ವಿಶೇಷದಾದ ಪಡ್ಡ ಕಂಬಳದ ಕರೆ ಫೈನಲ್ ಗಾನಗ ಮಂಜುಟಿನ ಮೈ ಏರೊಂದು ಬರ್ಪೇನ ಒಂಜಿ ಪ್ರತೀತಿ ಒಂದು ಮಾಲಿಂಗೇಶ್ವರ ದೇವನ ಪ್ರಸಾದ ಅಂಚಾದು ನೀರು ಇರಗೆ ಸರಿ ಹಾಪುಂಡು ಅವಿತ ಎರ್ಲು ಬಂದಾಗ ಹೊರ ನೀರು ಆಮೇಲೆ ಹೋಗ್ಕೊಂಡು ಮಂಜುಟಿ ಮೂಲು ಮಂಜುಟಿ ತಲ್ಪ ನೀರು ಇಜ್ಜಿ ಅಂದ ಎರ್ಲು ಅಡಿ ಎತ್ತಿ ಕೂಡಲೇ ಪೂರ ಸಮಾಪುಡು ಅಣ್ಣ ಮಂಜುಟಿ ರೀತಿ ನಕ್ಲು ಪಿರಪಾಯರ ಬಣ್ಣತಿ ನಿಕ್ಲು ಅವಲೇ ಉಂಟೊಂದಾರು ಮಾತಿರ್ಲ ಪಕ್ಕಳೆ ಪೂರ ಪಿರಗಾಡ್ಬಿಡ್ಲಿ ಮುಲ್ಪಾಜಿ ಅಡೆಮುಟ್ಟ ಮಾತ್ರ ಇಂಚಿಗೆ ಜಾವ ಹಲೋ ಓ ಮೂಲು ಹಲೋ ಪಿಲ್ಲಿ ನಲ್ಕೆ ಮಲ್ತೈತೆ ಹುಡುಗಿ ಆಯನ ಬಗ್ಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಕಾರ್ಕಳದಕ್ಕಲು ವಿಡಿಯೋ ತೂವೊಂದುಲ್ಲರಿಗೆ ಟಿವಿಡು ತೂವೊಂದುಲ್ಲರಿಗೆ ಅಕ್ಕಲು ಪೂನದಕ್ಕಲಿಗೆ ಎನ್ನ ಅಣ್ಣನ ಮಗಲು ಪೂರ್ಣ ಡಿಪ್ಪು ಅಕ್ಕಲಿಗೆ ಫೋನ್ ಮಲ್ತದ್ದು ಎಂಕುಲೊಂದು ಅಭಿನಂದನೆ ಪಂಡ್ರೆ ಪಂಡೇರಿಗೆ ಅಂಚ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಕ್ಕಲು ಕಮಲಡು ಪಾಲು ಪಡೆ ಪೋನಕ್ಕಲು ಅಕ್ಕಲು ಪೂರ ತೂದು ನೇನು ವಿಶೇಷವಾದ ಒಂದು ಆಚರಣೆ ಮಲ್ದೇರಿ ಮಾತೆರೆಗಳೊಂದು ಅಭಿನಂದನೆ ಪಣ್ಲಿ ಲೆಪ್ಲಿ ಬಲ ಬಲಮಾ ಬಲ ಬಲ ಬಲಮಾ ಬಲ ಬಲ ನನ್ನ ಮೆಲ್ಲ ಬಲ ಬಾಯಿ ಬಿಡ್ತುಡು ಕೊರ್ಲಿ ಆಕೆರೆಜ್ಜಿ ಓ ಅಲ್ಪ ಪಿರಬಹುದು ಆಜನ ನೊಂಜಿ ಗಿಡಲಿ ಮೂಲೊಂಜಿ ಹುಡುಗನ ಸಮಸ್ಯೆ ಮುಂಡಾಸು ಕಟ್ಲೆ ಉಂಡ ತರೆ ಸಮಾಜಿ ಕಟ್ಟು ನೋಡಿ ಹಲೋ ಹಲೋ ಸುರು ಕೇರ್ ಬಿಡ್ಪೇರಿಗೆ ಬಲ್ಲದ ಮಲ್ಲ ಇರಲಿನಕ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕೆರೆಟುಲ್ಲ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ವಿಜಯ ನಂಬರ್ ದಿರ್ಲಲ್ಲ ಬೆರಿಕ್ ನಾವದ ಮಲ್ಲ ಇರಲಿನ ಸಾಲ್ ಕರೆ ರಿಪೇರಿಡುಲ್ಲ ಅಮಸನ ಒಲ್ಲ ಮಲ್ತರಡಿ ಅವು
ಚೆನ್ನೈ ಕೆಡದರ್ಪಣ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಡವರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್. ಕೋಟೆ ಕೆಡತರಪ್ಪನ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಡವರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ. ಬಲ್ಲದ ಮಲ್ಲ ಇಬ್ಬರು 12 ಜೊತೆಯರ್ಲು ಕೂಟೋಡು ಭಾಗವಹಿಸಾದ 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದು. 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟಾರ ಒಂದುಳಿರು ಚೆನ್ನೈ ಕೆರೆಟ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ಕೋಟೆ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ಬಾರಿ ಪೊರ್ಲು ಎಂಜಿನ ಕೆಂಡ ಕರೆ ರಿಪೇರಿ ಮಲ್ಪನ ಉರುಂಬಿ ಇದ ಜವಣೀರು ರಡ್ಡು ಕರೆಕ್ಟ್ ಬರೀಟ್ಲ ರಡ್ಡು ಸರ್ತಿ ಇತ್ತಿನ ಪ್ಲಾಸ್ಟಿಕ್ಲಿನ ಮಾತ ಪೆಜ್ಜಿದು ಸ್ವಚ್ಛತೆದ ಬಗ್ಗೆಲ್ಲ ಕರೆ ರಿಪೇರಿದ ಬಗ್ಗೆಲ್ಲ ಬಾರಿ ಪೊರ್ಲುಡು ಕೆಲಸ ಮಲ್ತಿನಕ್ಲು ಪುತ್ತೂರದ ಕಂಬಳ ಇಂಚ ಅಂತ ಪಂಡ ಒಂದು ಜವಾಬ್ದಾರಿ ಕೊರೋಣ ಇನ್ನು ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿನ ಲೆಕ್ಕಾಚಾರ ಪಡೊಂದು ಕೆಲಸ ಮಲ್ಪನಕ್ಲು ಆಮೇಲೆ ಗಂತಡಿತ್ತಿನ ಒಂದು ವರ್ಗ ಉಂಡು ಆ ತಂಡಲ ಅಂಚನೆ ಗಂತ ಬಿಡುದು ಈ ಮೇಕ್ ಬರ ಇರು ಇನಿ ಮುಲ್ಪ ಮಂಜೊಟ್ಟಿ ರಿಪೇರಿದ ಒಂದು ತಂಡ ಉಂಡು ಅಕಲು ಬೇತೆ ವ್ಯವಸ್ಥೆಗೆ ಪೋರೆ ಎಂಚ ಮಾತ ಜವಾಬ್ದಾರಿ ಕೊರ್ತುನ ಐನ್ ಬಾರಿ ಪೊರ್ಲುಡು ಮಲ್ಪುನ ಅಂಚಿತ್ತನ ಒಂದು ಕಟ್ಟಾಳು ಜವಣೇರು ಪುತ್ತೂರದ ಕಂಬಳ ಉಳ್ಳೇರು ಪುತ್ತೂರದ ಕಂಬಳದ ಯಶಸ್ಸಿಗೆ ಇನ್ನು ಈತ ಜನ ಜವಣೇರ್ಲ ಕೆಲಸ ಮಲ್ತನಕ್ಲು ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲು ಅಕಲೆಗೆ ದೇವರು ಸದ್ಬುದ್ಧಿ ಕೊರಡು ಆರೋಗ್ಯ ಕೊರಡು ದುಡ್ಡು ಅದೊಟ್ಟು ಕೊರಡು ಅದೊಟ್ಟು ಇದನ್ನ ಲೋಕದಿವಾಯರು ನೀವು ದೇವರ ದುಡ್ಡು ಕೇಂದ್ರ ಬಲ್ಲಿಗೆ ಆರೋಗ್ಯ ಕೊರಲಿ ಚೈತನ್ಯ ಕೊರಲಿ ಬೆಂದು ತಿನ್ಪ ಆರೋಗ್ಯ ದೇವರ ಕೇಂದ್ರಕ್ಕೆ ದುಡ್ಡು ಕೇಂದ್ರ ಬಲ್ಲಿ ಅವು ಕೇಂದ್ರಗಳು ಮಾತ್ರ ದಾನಕ್ಕೆ ಆತೀರಿ ಪಣ್ಪಣ್ ಬಿಡ್ಜಿ ಅಣ್ಣ ಅಲ್ಪ ಚೂರು ದಂಡ ಎತ್ತಿನಾಗ್ಲು ಒಂಚೂರು ಪಿರಂತಲೇನ ದಂಡದ ಮಿತಿ ಎತ್ತಿನಾಗ್ಲು ದುಡ್ಡು ಕೊರ್ಪುಂಡ ಬಾಕಿದ ಮಾತ ಇತ್ತದ ದುಡ್ಡು ಕೊರ್ಪುಂಡ ಕೊರಡು ದೇವರು ಆತ ಬುದ್ಧಿ ಜಾರಿಗೆ ಮೊಗ ನಮ್ಮುಣಿದೆ ದೇವರಂದು ಹಲೋ ಹಲೋ ನಮ್ಮ ತಾಯರಾಯ ಬುಡ್ಪೌಂಡ ಈ ಸನೋಟ್ ಇತ್ತೇನೆ ಬುಡ್ಪವಲಿ ರತ್ನಾಕರ್ ಎಸ್ ಅಣ್ಣ ಜೋಕುಲು ಅಣ್ಣ ಯವ್ ಅಣ್ಣ ಮುಲ್ಪ ಒಂಚೂರು ಆ ಕೊಂಬುದಾರನ ಪಿರ ಉಂಟು ನಕ್ಲು ಮಾತ್ರ ಒಂಚೂರು ಪಿರಪಲ್ಲಿ ಮುಲ್ಪ ಸೆನ್ಸಾರ್ ಉಂಡು ಒಂಚೂರು ರಗಳೆ ಹಾಕೊಂಡು ದಯದಿದೆ ಮಾತೇರು ನಿಖಲ್ ಮಾತ ಪ್ರೇಕ್ಷಕರು ದಾದ ಉಲ್ಲರ ನಿಖಲ್ ಮಾತ ಕಂಬಳದ ಆಸ್ತಿ ಅಂಡ ಕಂಬಳದ ವ್ಯವಸ್ಥೆಗೋಸ್ಕರ ನಿಖಲ್ ಪಿರಪೋಯರ ಪಂಪ ತಪ್ಪು ಎನ್ನರೆ ಬಲ್ಲಿ ನಿಖಲ್ ಮಾತ ಇತ್ತಿನೇಟು ಈ ಕಂಬಳ ಕೊಂಚ ಶೋಭೆ ಬತ್ತಂಡು ಈ ಕಂಬಳಗ ಐಸಿರ ಜಾಸ್ತಿ ಆಂಡು ನಿಖಲ್ ಮಾತ ನಮ್ಮಕ್ಕಳು ಅಂಡ ಪಿರ ಉಂತೆರೆ ಬಣ್ಣಗ ಮರ್ಯಾದಿರಿ ಪಿರ ಉಂತೆರನ ನಿಖಲೆಗಳ ಗೌರವ ಪಂಪಿನ ಎಂಕ್ಲೆಗಳ ಗೌರವ ಉಂಡು ಒಂದು ತೆರಿಯನು ಆತಿ ಕುರ್ಜರ್ನ ಎಂಗುಲ್ದಾರ ಮಲ್ಪೆರೆ ಅಪ್ಪಜಿ ಕಂಬಳ ಸುಸೂತ್ರವಾದ ನಡಪು ಒಂಜಿ ದೃಷ್ಟಿಕೋನ ಇತ್ತಂಡ ಕಂಬಳಡು ಈ ಪೊರ್ತುಡ್ಲ ಪುತ್ತೂರು ಇತ್ತು ಜನ ಉಲ್ಲಾರನ್ ಪಂಡ ಒಂದು ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ ಮಹಿಮೆ ಇನಿ ಒಂದೇ ಕಂಬಳದ ಕರೆಕ್ಟ್ ಪುತ್ತೂರದ ಬಿಡಿ ಹಾಪುಂಡು ಅಂಡ ಕರೆಕ್ಟ್ ದಾಲ ತೊಂದರೆ ಆತುಜಿ ಇನಿ ಎಕಡೆ ಎಂಕಲ ಸುದರ್ಶನ್ ನಾಯಕ್ ಕಂಪ ಬಂಡೇರು ಪುತ್ತೂರದ ಕರೆ ಫೈನಲ್ಗೆ ಬಂದಾಗ ಎದುರದ ಮೈ ಏರೊಂದು ಬರ್ಪುಣಿಗೆ ಒಂದು ಉನ್ನತಿದ ಲಕ್ಷಣ ಅಂದು ಮನುಷ್ಯ ಜೀವನಡು ಎಂಚ ಎತ್ತರಿಗೆ ಏರೊಂದು ಪೋಡು ಆಸೆ ಮಲ್ಪೇನ ಪುತ್ತೂರದ ಒಂದು ಕಂಬಳದ ಬಹುಮಾನ ಅಂದು ಪಂಡಲ ಅವು ಜೀವನದ ಉನ್ನತಿಯಿಂದ ಲೆಕ್ಕ ಅಂಚಾದ ಕರೆ ಮಾತ ಏರೊಂದು ಬರ್ಪುಣು ಮಾಲಿಂಗೇಶ್ವರನ ಎದುರುಗೆ ಇರಲು ಪಾರು ಬರ್ಪನ ಒಂದು ಕಾಲೋಡು ಅಡ್ಡ ಕರೆ ಎತ್ತಿನ ಚಿಂತನೆ ಮಾತ ಗೊತ್ತಾಯಿ ಬೊಕ್ಕ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆತನು ತೆನ್ಕಾಯಿ ಬಡಕಾಯಿ ಕರೆ ಎತ್ತನ ಕಾಲೋಡ್ಲ ನಮ್ಮ ಬೈದ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆಪನ ಈ ಕಾಲೋಡ್ಲ ನಮ್ಮ ಉಲ್ಲ ತಾಯ ಎಂದು ಪಂಡ ಒಂದು ದೇವರನ ಸೇವೆ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಪಂಡದು ಈತ ಮಾತ ಜವಣಿರ ಮೂಲು ಈತ ಮಾತ ಪ್ರಾಯದ ಕುಳು ಜವಣಿರ ಬಂಡ ಅಪ್ಪಗೆ ಏನ್ಲ ಜವಣಿ ಇತ್ತು ಎಂಕ್ಲ ಪ್ರಾಯ ಆಯ್ತು ನನ್ನ ಪಂಡ್ರೆ ಮನಸ್ಸು ಪೂಜಾತಿ ಅಂಚ ಇತ್ತೆಲ್ಲ ಬಾರಿ ಎಡ್ಡೆ ಮನಸ್ಸು ಕೆಲಸ ಮಲ್ಪನ ಜವಣಿರ ಮೂಲು ಉಳ್ಳೇರು ಒಂದು ಪೂರ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಮಲ್ಪನ ಕುಲಿಪುನ ಮೂಲು ಅಂಚ ಅದು ಪುತ್ತೂರು ಕಂಬಳ ಇಡೀ ಜಿಲ್ಲೆ ಬೇತೆ ಬೇತೆ ಜಾಗೆಟ್ ನಡಪನ ಕಂಬಳಗ ತುಲನೆ ಮಲ್ಪನಗ ಪುತ್ತೂರದ ಕಂಬಳ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಉಂಡು ದಾಯಗೊಂದು ಬಂಡ ಮೂಲು ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಅವತ್ತು ಮಾಲಿಂಗೇಶ್ವರ ದೇವರು ಮೂಲ ಮಾತೆತ್ತಲ ಅಧ್ಯಕ್ಷರು ಆರು ಕೊರ್ತಿನ ದಾದ ಪ್ರಸಾದ ಉಂಡ ಐನ್ ನಮ್ಮ ಮುಲ್ಪಡದು ಪತ್ತೊಂದು ಪೋಪ ಅಂಚ ಅದು ಈ ಜಾಗೆಡ್ ಮಾತ ಎಡ್ಡೆ ಬೇಲೆ ಮಲ್ಪಡೊಂದು ಇಪ್ಪುನು ಯಾನು ಎಕಡೆ ಪಣೊಂದಿತ್ತೆ ಆರಾಧನೆ ಪಣ್ಪುನು ಎಂಜಾಯ್ ಪಡೊಂದು ಬಂಡ ಕಂಬಳಲ್ಲ ಒಂದು ಆರಾಧನೆ ಕಂಬಳ ಕ್ಷೇತ್ರಡು ಗೊತ್ತುದಾಂತೆ ತಪ್ಪುಲಾದಿ ಪೋದಿಪ್ಪ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪೆರೆ ಬಲ್ಲಿ
ಮಲ್ತನಾಗಿ ಉಳಿಗಾಲಲ್ಲ ಇಜ್ಜಿ ಭವಿಷ್ಯ ಇಜ್ಜಿ ಪಣ್ಪುನ ಪ್ರತೀತಿ ಮಾತ ಕಂಬಳದ ಕರೆಟ್ಲ ಉಂಡು. ಕಂಬಳದ ಕರೆ ಎಂಚ ಅಂದ ಪಂಡ ದೇವರನ ನಡೆ ಇತ್ತು ಲೆಕ್ಕವು ಅವಳು ಏರು ಪೊರ್ಲುಡು ಇಪ್ಪೇನ ఆయన ಭವಿಷ್ಯ ಎಡ್ಡೆ ಹಾಪಂಡು ಬಲೆ ರಡ್ಬಾಲ್ ತಗಲ ಉಂತಲೆ ತುಗ ಕಂತಡು ಉಂತಲೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಮುಂಬೈದ ಉದ್ಯಮಿಲು ಶ್ರೀಯುತ ಗಂಗಾಧರ್ ಪೂಜಾರಿ ಪೊಳಲಿ ಬೇರೆ ಪಾಲು ಪಡಿತೀರಿ ಅವರಿಗೆ ಪುತ್ತೂರು ಕಂಬಲ ಕೂಟದ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಎರ್ಮಾಲ್ ರೋಹಿತ್ ತೆಗ್ಡರ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ಹಲೋ ಓ ಕರಿ ವರ್ಷ ಬಲ್ಲಮಲ್ಲು ವಿಭಾಗದ 1ನೇ 2ನೇ ಬಹುಮಾನ ಪಡೆಯಿನ ಇರ್ಲಿನ ಕಲೆಗೆ ಮಾಣಿ ಸಂಜೀವ್ ಶೆಟ್ಟರ್ನ ಒಂದು ನೆನೆಪಡು ಆರನ ಸುಪುತ್ರೆ ಮಾಣಿ ನಾಗಣ್ಣೆ ನಮ್ಮ ಮಾತ ಮಾಣಿ ನಾಗುಂದ್ ಬಂಡನೆ ಬಾರಿ ಪುದರ್ದಾರ ಮಾಣಿ ನಾಗು ಸ್ವರ್ಗೀಯ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ ಮಾಣಿ ನಾಗಣ್ಣೆ 10,000 5,000 ವಿಶೇಷವಾದ ಬಹುಮಾನ ಕರಿಸರ್ತಿ ಕೊಡ್ತೀರಿ ಅವು ದಾಯ ನೆನಪು ಮಲ್ಪಡೋದು ಪಂಡ ಅಂದಂದು ಮಾತಾ ವಿಭಾಗದ ಕಲೆಗೆಲ್ಲ 10,000 5,000 ಕೊಡ್ತೀರಿ. ಆಜಿ ವಿಭಾಗದ ಸ್ಪರ್ಧೆ ಉಂಡು ದುಡ್ಡು ಏತಾಂಡು 20,000 ಬೊಕ್ಕ 30,000 ಕೈತಲ್ 1 ಲಕ್ಷ ಸ್ವಲ್ಪ ₹1,000 ವಿಶೇಷವಾಯಿನ ಕೊಡುಗೆನು ನಾಗಣ್ಣೆ ಕೊಡ್ತೀರ ಅರಗೊರು ಜೋರದ ಚಪ್ಪಾಳೆ ಕೊರ್ಕ ಟಿವಿ ತಗೊಂಡಿತ್ತೀರನ್ನ ಖುಷಿ ಆವಡು ದಾಯನ್ ಬಂಡ ಮಾಣಿ ಸಂಜೀವಣ್ಣೆ ಕಮಲಕ್ಷೇತ್ರಗಳು ಬಾರಿ ಆತ ಪುದರ್ ಮಲ್ದಿನಾರು ಆರನ ನೆನಪಗು ಆ ಒಂದು ವಿಶೇಷವಾಯಿನ ಕೊಡುಗೆ ಕೊಡ್ತೀರಿ ಬಂಡ ಅವು ದುಡ್ಡದ ಅಹಂಕಾರ ಹತ್ತವು ದುಡ್ಡು ಎಕಡೆ ಬಣ್ಣ ಲೆಕ್ಕ ದುಡ್ಡು ಬೋಡು ಅಂಡ ದುಡ್ಡು ಇತ್ತಿನಿಂದ ಸದ್ವಿನಿಯೋಗ ಮಲ್ಪೋಡು ಇಪ್ಪನು ದುಡ್ಡು ಹಾಳು ಮಲ್ಪರೆ ಬಲ್ಲಿ ಐನು ಎಡ್ಡೆ ವಿನಿಯೋಗ ಮಲ್ಪೋಡು ಪಂಪನೆಕ್ ನಮ್ಮ ಮಾಡಿದ ನಾಗಣ್ಣೆ ಐನು ಮಾತ ವ್ಯವಸ್ಥೆ ಮಲ್ದೇರು ಕೂಡವರ ದೇವರಡ ಪ್ರಾರ್ಥನೆ ಮಲ್ದವನ್ಗ ಅಂಚಿತ್ತಿನ ಸೌಭಾಗ್ಯ ಕುಡಲಾತ ಕೊರಡು ಈ ಕಂಬಳ ಕ್ಷೇತ್ರ ಕೊರ್ಪನ ಕೊಡುಗೆಲು ನನ್ನಲಾತ ಆಮೆ ಹಿಡಿದು ಬರಡನ್ನು ಪಂಪನ ಪ್ರಾರ್ಥನೆ ಮಾಲಿಂಗೇಶ್ವರ ದೇವರ ಮಲ್ತವನ್ಗ ಕಂಬಳ ಕ್ಷೇತ್ರ ಒಂದು ಉಂತಿನ ನೀರಾಯ ಬಲ್ಲಿ ಚಲನ ನಿಪುಣ ನೀರಾವಡು ಹರಿಯುವ ನೀರಾಗಿರಬೇಕು ನಿಂತ ನೀರಾಗಬಾರದು ಒಂದು ಪಂಪಿನ ಉಲ್ಲೇಖದ ಒಟ್ಟುಗು ಕಂಬಳಿಗೆ ಏರ್ ಮಾತ ಸಾಕಾರ ಮಲ್ದಿರ ಈ ಕಂಬಳದ ಯಶಸ್ಸಿಗೆ ಏರ್ ಮಾತ ಪೊರ್ಬುದಿರ ಮಕ್ಕಳಿಗೆ ಮಾತಿರಲ್ಲ ದೇವರ ಎಡ್ಡೆ ಮಲ್ಪಡು ಪಂಪನ ಒಂದು ಆಶಯದ ಒಟ್ಟುಗು ಹಲೋ ಹಲೋ ದಾನೆ ಕತೆ ಇದು ಬಿಟ್ಟನೆ ಬಲ್ಲಿ ರಡ್ಡ ಬಲ್ದಾಗ ಒಟ್ಟು ಬಲ್ಲಿ ತಕ ಬಿಟ್ಟನೆ ಲೆತ್ತನ್ ಅಣ್ಣ ಮೊಬೈಲ್ ಫ್ಲಾಶ್ ಅಣ್ಣ ಮೊಬೈಲ್ದ ಫ್ಲಾಶ್ ಪಾರ್ಟ್ನರ್ ಇರ್ನ ಮೊಬೈಲ್ ತುಲೆ ಬಲೆ ಬುಟ್ಟೆ 2 ಬಾಲ್ದಾಗಲ್ಲ ಉಂತಲೆ ಪ್ರೇಮಲ್ಪ್ಲೆ ತೋ ಗಂಟೆ ಅಂತೇಳಿ ತಕ ಹಲೋ ಹಲೋ ಮೂಲು ಎಂಕಲ್ನ ಹುಡುಗಿ ಒಂಜಿ ಪಂದು ದಾದಾ ಗೊತ್ತುಂಡ ದಾದಾ ಪೊಂಜೋನಕಲ್ನ ಸಬ್ಬಿಟ್ಟ ಆಂಜನಕಲ್ಲೇರು ಒಂಚೂರು ಪಂಡ್ಲೆ ಐಕೆ ಏನ್ ಪಂಡೆ ನನ್ನ ಒಂತೆ ಪುರ್ತತ್ತ ಇಪ್ಪಡ ಅಕಲೆಗಳು ಒಂದು ತೊಡು ಉಂಡತ್ತ ಅಣ್ಣ ಅಲ್ಪ ಆಂಜನಕಲ್ಲಾರು ಪೊಂಜೋನಕಲಿ ಮಲ್ತಿನ ವಿಶೇಷ ಗ್ಯಾಲರಿ ಆಂಜನಕಲ್ ಇತ್ತಿನ ಪೂರ ತಿರ್ತು ಬರಡು ನಿಕ್ಲ ಇಲ್ಲದ ಪೊಂಜೋನಕಲ ಇತ್ತಿಲ್ಲ ಇಂತ ಮಟ್ಟಗ ಕಂಬಳ ಮುಗಿನೇಟ ನಿಕ್ಲೆ ಅವಕಾಶ ಹೆಜ್ಜೆ ಅವ್ರು ಉಂತೇರೆ ಲೈದಿ ತಿರ್ತಬಲೆ ನಿಕ್ಲು ಗೊತ್ತಿಜ್ಜಂದೆ ಬೋದು ಉಂತಿ ಇಪ್ಪರು ನಿಕ್ಲು ಎಡ್ಡೆಂತ ನಕಲೆ ದೇವರ ಲೆಕ್ಕಂತ ನರ್ಮಣೀರು ತಿರ್ತಬಲೆ ಅಲ್ಲಿ ಮೊಟ್ಟುಡ್ಲು ಉಂತೇರೆ ಅಜ್ಜಿ
ಹಾ ಅವಲ್ಲಿ ಈತ ಪಂಡಿ ನಡುದಂಡ ಇಡ್ತೇನೆ ಒಂಚೂರು ಪೇರು ಅಂತಲೇನ ಕಂಬಳ ಕ್ಷೇತ್ರಡು ಕಂಬಳ ಸುಧಾರಣೆ ಮಲ್ಪರೆ ವಿಶೇಷವಾದ ಗೋಡೆ ಎಂಗಲ ಹಿರಿಯ ತೀರ್ಪುಗಾರರು ಕಡಿಮೆ ronji ಪಾತೆರ ಪಂಡೇರು ದುಂಬುದ ಕಾಲಡು ಒಂದೇನೊಕ್ಕಲ ಕಂಬಳ ತೂಂಡ ಜೋಡು ರಂಗ ಪೂಜೆ ಮಲ್ಪ ಒಡಿಜಿನ ತೂವಡು ಒಂದಿತ್ತನಿಗೆ ಇನಿ 2023 ಇಸವಿಡು ದೇವರೆಡ್ಲ ಒಂದು ಎಲ್ಲಿ ಒಪ್ಪಂದ ಮಲ್ತೊಂದು ದೇವರೇ ಎಂಕುಲ್ಲ ಕಂಬಳ ತೂಪ ಅಂತ ಬಂದು ಪೊಂಜನೊಕ್ಕಲು ಮಸ್ತ್ ಜನ ದೇವರೆಡ ಪ್ರಾರ್ಥನೆ ಮಲ್ತದ ಕಂಬಳ ತೂ ಒಂದುಲ್ಲೇರು ದೇವರಿಂದ ಪಂಡ ನಮ್ಮ ಎಂಚ ಪ್ರಾರ್ಥನೆ ಮಲ್ಪೋನ ಯದ್ಭಾವಂ ತದ್ಭವತೆ ಎಂದಿಪ್ಪುನು ದೇವರೆಡ ಎಂಚ ಪ್ರಾರ್ಥನೆ ಮಲ್ಪೋನ ಐಕಾರ ಕೊರ್ಪುನ ಪಡಿ ಎಂಚ ಅಂದ್ ನಿಗಂಟು ಪುಂಡು ಮಲ್ಪನ ಮನಸ್ಸು ಪ್ರಾರ್ಥನೆ ಮಲ್ಪನ ಮನಸ್ಸು ಮಾತ್ರ ಸ್ವಚ್ಛ ಇಪ್ಪೋಡು ಈ ಬಟನಕ್ಲು ಮಾತ ಪಂಪೇರು ನಿಕಲು ಎಲ್ಲ ಪೂಜೆ ಉಂಡು ಮಧುಮಾಂಸ ಮಾತ ಬಿಡೋಡು ಒಂದು ದಾಯಿ ಮಾಂಸ ಅಂತ ಪಂಡ ರಾಕ್ಷಸೀಯ ಗುಣ ಇಟ್ಟು ಉಂಡು ಒಂದು ಪಂಪುನಕ್ಕೆ ಮಾಂಸ ಬಿಡ್ಲೆ ಅಂತ ಪಣ್ತೀನಿ ಅಕುಲ್ದಾರ್ ನಮ್ಮ ಗರ್ವಡ್ ಹಾಕು ಕೆಲವು ಜನ ಪಂಡ್ರೆ ಉಂಡು ಅಕುಲ್ ತಿನ್ಪೂಜಾರು ನಮ್ಮಲ್ಲ ತಿಂದ್ರೆ ಬಲ್ಲಿ ಪಂಪೇರು ಅಕುಲ್ ತಿನ್ಪೂಜಾರು ನಮ್ಮನ್ ತಿಂದ್ರೆ ಬಲ್ಲಿ ದಾಯ ಪಣ್ತೀನಿ ಪಂಡ ಆ ರಾಕ್ಷಸೀಯ ಗುಣಕುಲು ಬರ್ಪನ್ ಬುಡ್ಚಿ ಆಯ್ನಾತ್ ಒಂಜಿ ಸಾತ್ ಅವೋ ಇಜ್ಜಪ್ಪ ಅಪ್ಪಜಿ ಬಲಿ ಬಲಿ ಲೆತ್ತು ನೀ ಸಾತ್ವಿಕ ಗುಣ ಇಪ್ಪಡು ಪಣ್ಪನಕ್ಕೆ ವೃತ್ತಟ್ಟು ಕುಲ್ಲು ಏನ್ ಪಣ್ತೀನಿ ಮಗ ಅಂಚ ಇಲ್ಲಡು ಪೂಜೆ ಇತ್ತಿನ ಮಾತ ಎಂಕ ಮೀನೇ ಆವಡು ಕೋರಿ ಆವಡು ಪಂಡ್ರೆ ಬಲ್ಲಿ ಪೂಜೆ ಆನೇಟ ಊರ್ಲೆ ಬಲ್ಲಿ ಅವೇ ಬಿಡ್ಬೇರಾ ಬಿಟ್ರಿಗೆ ಬರೋದಿಲ್ಲ ರೀ ಕುಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ ದೇರು ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ ದೇರ್ಲುಲ್ಲ ಬಲೆ ಬಲೆ ಲೆತ್ತು ಒಟ್ಟು ಬಲೆ ಬಿಟ್ರೆ ಬಜೆಗೋಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ ದೇರ್ಲ ಗಿಡವಿರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ ದೇರ್ಲ ಗಿಡವಿರು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ ಒಡಕ್ಕೆ ಎಲ್ಲಿಗೆ ಈ ಜನ ಬಾರಿ ಬೆಚ್ಚರುಂಡು ಜೋಕ್ಲಗೀತೆ ಹಾಕೊಂಡು ಅಂದ್ಬೋದು ಎರ್ಮಳದ ಕುಲ್ಲ ಕೂಡ ಚುರ್ಕೊಂಡಿರೋದ ಕುಲ್ಲ ಸಾಮಾಜಿಕ ಜಾಲತಾಣ ಮಾತ ತೂತನಮ್ಮ ಎಲ್ಲೆಲ್ಲಿ ಬಾಲ್ಯಲಿಗೆ ಮಾತ ಓ ನಮ್ಮ ಮಣಿ ಪೂಜಾ ಉಡ್ಪೇರ ಓ ಆಪಜಿಗೇತ ఒకదాయి దమ్ము కట్టుకుల్ని ಬರ್ಪುನ ಶನಿವಾರ 4ನೇ ತಾರೀಕು ದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ವಿಶೇಷವಾದ ದೈವದ ಆರಾಧನೆದ ಒಟ್ಟಿಗೂ ಆಧುನಿಕ ಸ್ಪರ್ಶಕೂರ್ನ ಐಕಳ ಉತ್ಸವ ಬರ್ಪುನ 4ನೇ ತಾರೀಕು ದಾನಿ ಆಯ್ಕಳದ ಕಂಬಳ ಐತ ಮಿತ್ತ ಶನಿವಾರ 11ನೇ ತಾರೀಕು ದಾನಿ ವಾಮಂಜೂರು ತಿರುವಲ್ ಗುತ್ತದ ಸಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಐತ ಮಿತ್ತ ಶನಿವಾರ 18ನೇ ತಾರೀಕು ದಾನಿ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟ ಐತ ಮಿತ್ತ ಶನಿವಾರ 25ನೇ ತಾರೀಕು ದಾನಿ ಕಟ್ಪಾಡಿ ಬುಡದ ಮೂಡುಪಡು ಜೋಡುಕರೆ ಕಂಬಳ ಆತ ಕಂಬಳಕ್ಕೆ ಬಲಿ ಐದು ಬೊಕ್ಕದ ಕಂಬಳ ಏಪ ಅಂದ ಪಣ್ಪ ಇತ್ತೆಲ್ಲ ಗೊತ್ತುಂಡು ಅಣ್ಣ ಪಣ್ಪುಜಿ ಒಲ್ಲ ಬತ್ತು ಜಾರಡ ಜನಕುಲಿಗೆ ಮರಪು ಜಾಸ್ತಿ ಇತ್ತೆ ಪರಿಸ್ಥಿತಿ ಒಡೆ ಮುಟ್ಟಕೊಂಡ ಲ್ಯಾಂಡ್ ಲೈನ್ ಮತ್ತೆ ಇಪ್ಪನಾಗ ನಂಬರ್ ನೆನಪಿತ್ತನು ಅಣ್ಣ ಅಲ್ಪ ದಂಡದ ಬಡ್ಡಿ ಬರ್ಪಿನಾಗ ಒಂಚೂರು ಬರೀ ಉಂಟೋಡಣ ಸಾಕ್ಷರತೆ ಏನ್ ಪಣ್ಪನೇನು ಕೇರಳ ಸಂಪೂರ್ಣವಾದ ಸಾಕ್ಷರತೆ ಅನಗ ಈಗಲಾಡಿಗೆ ಉಂಟೋಡಿ ಜನ ಕರ್ನಾಟಕದ ಸಾಕ್ಷರತೆ ಆವಡು ಒಂದು ಪಣ್ಪನೇಕ್ ಬಾರಿ ಮಲ್ಲ ಸರ್ಕಾರ ಮತ್ತೆ ಕೆಲಸ ಮಲ್ದ ನಿಗಲಿಗೆ ಸಾಕ್ಷರತೆ ಆವಡು ಬರೀ ಉಂಟಿಲ್ಲ ಇನಿ ನಮ್ಮ ಪರಿಸ್ಥಿತಿ ಎಂಚಿನ ಉಂಡು ಮೊಬೈಲ್ ಮಲ್ಲ ಪತ್ತೊಂದು ಹೆಬ್ಬೆಟ್ಟಿದೇವುಲ್ಲ ನಮ್ಮ ಕೈಟೇಗೀಸು ನಿಗಲ ಉಂಟು ನಗಲ ಬರ್ಪಿನಾಗಲ ಅದಾನ ಓ ಮುಲ್ಪ ದಂಡದ ಬರಿಟ್ಟು ದಂಡದ ಬರಿತಕ್ಕೂ ಬರಿಕ್ ಹೋಗ್ಬೇಕು ಬಿಟ್ರೆ ಬಣ್ಲಿ ದಂಡದ ಬರಿಟ್ಟು ಬರ್ಬೇಕು ಇರ್ಲಿಕ್ಕೆ ತೊಂದರೆ ಮಲ್ಪೀರು ಇರ್ಲಿ ಬುಣ್ಣಾಗ ಬರಿಕ್ ಹೋಗ್ತೀರಿ ಇರ್ದುರ ಕೂಡ ಓ
ಲೈವ್ ದಾರ ಇರ್ಬೋದು ಇದೇ ಗೊತ್ತುಂಟು ವಿಷಯ. ಹಲೋ ಓ ದಾನೆ ಬಿಟ್ರೆ ಬಲೆ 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 ಯಾಕಂದ್ರೆ ಬಣ್ಣದ್ದ ಒಟ್ಟು ಬಲೆ ಒಟ್ಟು ಬಲೆ ಇತ್ತೆ ಬಿಟ್ರಿನಿ ಇತ್ತೆ ಬಿಟ್ರಿನಿ ಇತ್ತೆ ಬಿಟ್ರಿನಿ ಅಕಲು ಬಿಡು ಪೂಜೇರು ಬಲೆ ಲೆತ್ತು ಲೆತ್ತು ನೀ ಏತು ತಡ ಅಂಡಲ ಒಂದು 5 ಗಂಟೆಗೆ ಮುಗ್ಗನ್ನು ಕಂಬಳ ಒಂದು 1 ಗಂಟೆ ಕರೆಂಡು ನಾವು ಮಾತ ಮುಲ್ತು ಅಗಪ್ಪನ ಪೂರ್ತಿ ಏತಾವು ನಮ್ಮ ಪ್ರಶ್ನೆ ಒಂದು ಬರೀಕ ದೀಕ ಎರಲಿನ ಪರಿಸ್ಥಿತಿ ಎಂಜೆ ನಾವು ಬರ್ಪಿ ಕಂಬಳ ಕೂಡ ಎರಲು ತಯಾರಾವಡು ಮಾತ ಪನ್ನಾಗ ಪಂಪೇರು ಎರಲಿನ ಮೋಕೇಡ್ ತಾಂಕುವೇರು ಜೋಕುಲ್ಲೇಕ ತಾಂಕುವೇರು ಆ ಜೋಕುಲ್ಲೇಕ ತಾಂಕನ ಎರಲು ಮೇಬೇನ ಕರೀದು ನಾನೊಂದು ಕಂಬಳಕ್ಕೆ ತಯಾರು ಮಲ್ಪೋಡಾಂಡ ಆ ಎರಲಿನ ಯಜಮಾನಕ್ಲ ಶ್ರಮ ಆಯ್ತ ಪಿರೌಡು ಏತುಂಡು నేను మాత ಒಟ್ಟುಗಿತ್ತಿನಕ್ಲು ಆ ತಂಡೊಡಿತ್ತಿನಕ್ಲು ಎರಲಿನ ಯಜಮಾನರನಕ್ಲ ಒಟ್ಟುಗಿತ್ತಿನ ತಂಡೊಡಿತ್ತಿನಕ್ಲು ಆಲೋಚನೆ ಮಲ್ಪುಡ್ నేను ಕಂಬಳ ಪ್ರೇಕ್ಷಕರಿರ್ಲತ್ತು ತೀರ್ಪುಗಾರಿರ್ಲತ್ತು ಕಂಬಳ ವ್ಯವಸ್ಥಾಪಕರಿರ್ಲತ್ತು ತಂಡಡ ಏರು ಮಾತ ಉಲ್ಲರ ನನ್ನೊಂದು ಕಂಬಳಗೆ ನಮ್ಮ ಇರ್ಲು ಸೋಕೊಡು ಪಾರೋಡ ಇರ್ಲಿನ ಆರೈಕೆ ಸೋಕೊಡು ಬೋಡು ಪಂಡ ಆಲೋಚನೆ ಮಲ್ಪನ ನಿಕಲು ಕಂಬಳ 24 ಗಂಟೆ ಮುಗ್ಗೇಡು ಪಂಡ ಪ್ರಯತ್ನ ಬರೋಡು ಓ ಬಲೆ ಇದು ಬಿಡ್ಪೇರು ರಾಜನ ಕೂಡಲೇ ಬ್ಯಾರಿಕೇಡ್ ಪಿರವು ಬರೋಡು ಪಂಡ ನಿಗ್ಲ ವಿನಂತಿ ಮಲ್ತೊಂದುಲ್ಲ ನಿಗ್ಲ ಒಂಜಿ ಸಹಕಾರ ಮಾತ್ರ ಕೇಳನೆ ಧೈರ್ಯದ ನಿಗ್ಲಂತೈತೆ ಬಲೆ ಒಟ್ಟು ಒಟ್ಟು ಬಲೆ ಆಗ್ಲ ಬರೋದಿಲ್ಲ ಬಲೆ ಬಲೆ ಫೈನಲ್ ಹಂತದ ಸ್ಪರ್ಧೆ ಆಗುತ್ತುಂಟು ಧೈರ್ಯದ ಒಂಜಿ ಸಹಕಾರ ಕೊರಲೆ ಪಡೆದ ವಿನಂತಿ ಇರ್ಲಿನ 10 ನಕಲು 11 ನಕಲು ಇರ್ಲಿನ 10 ನಕಲು ಮಂಜೋಟ್ ಹಿಡಿದು ಪೋಯರಾಪಜಿ ಬೊಕ್ಕದಕ್ಲು ಮಾತ ಏನು ಮಾತ ಪ್ರೇಕ್ಷಕರೇನು ಉಲ್ಲರ ಲೆತ್ತನು ಲೆತ್ತನು ನಿಕಲು ಮಾತ ಮಂಜೋಟ್ ಹಿಡಿದು ಪಿದೈಪೋಡು ಬಿಟ್ರೇನೆ ನಲ್ಲ ಒಂದು ಜನಕ್ಕೆ ಡೌಟ್ ಉಂಡು ಪ್ರೇಕ್ಷಕರ ಅಂದ ಅತ್ತ ಅಂದು ಒಂದೇ ಜನ ಅಡಿಗೆ ಕುಲ್ಲಿನಿ ಆಯ್ಲೆ ಕಾಂಡು ಕುಲ್ಲುಂಡ ಇರ್ಲದಲ್ಲ ಪಂಡ್ರೆ ಇಜ್ಜೆ ಎಡ್ಡೆ ಗುಣ ಅವು ಮಾತ ಹಲೋ ಅವು ಆಪಜಿ డాడీకి పిర మల్పలే ఉతోండ ఆపండా ಹಲೋ ಹಲೋ ಫೈನಲ್ ಸ್ಪರ್ಧೆ ಅಂದು ಅದೇ ಮಾತಾಡಲು ಗೊತ್ತುಂಡತ್ತವು ಫೈನಲ್ ಸ್ಪರ್ಧೆ ಅಂದು ಈತ ತಡ ಮಲ್ ಪೆರಿಜ್ಜಿ ಅಣ್ಣ ಕೊಂಡೊಡ್ದಕ್ಕಲ್ಲ ಇರ್ಮಾಳದಕ್ಕಲ್ಲ ಯಾನ್ ಎಕಡೆ ನೆನಪು ಮಲ್ತೆ ಒಂದು 15 ವರ್ಷ ಪಿರ ಪೋಂಡ ಕಂಬಳ ಕ್ಷೇತ್ರ ಫೈನಲ್ ಬರುವಂತನೇ ಇರ್ಲು ಕೊಳಚೂರು ಕೊಂಡೊಟ್ಟಲ ಎರ್ಮಾಳ್ಲ ಮುಪ್ಪನೇ ವರ್ಷದ ಪುತ್ತೂರದ ಕಂಬಳಡು ನುಪ್ನಾರ್ತನೆ ಆಂಡು ಪಿರಾವುದ ಒಂದು ಸಂಗತಿ ನೆನಪು ಮಲ್ಪನ ಆಡಿ ಮುಟ್ಟ ವ್ಯವಸ್ಥೆ ಆಯ ಕಂಬಳ ಕ್ಷೇತ್ರ ಅಂತ ಪನ್ಪುನಂಚ ಒಂತೆ ಸಮಯ ಮಣಿಪಂದೆ ಕುಲ್ದು ಕೊಡೋರ ಲಕ್ಕೊಂದು ಬರ್ಪಿನ ಫಿನಿಕ್ಸ್ ಎಂದು ಪನ್ಪ ಫಿನಿಕ್ಸ್ ಲೆಕ್ಕ ಲಕ್ಕೊಂದು ಬರ್ಪಿನ ಸಂಗತಿ ಮತ್ತೆ ಕಂಬಳಡಪ್ಪ ಬಿಡ್ರನ್ನ ಅವ್ವ ಮಣಿಪು ಜನಮ್ಮ ಉಡುಪರ್ನ ನಮ್ಮ ಪಾತಿ ಇರ್ತದೆ ಆಯ್ತು ತೊಂದರೆ ಅವಳು ಕೊಂಬುದಾರು ಅಣ್ಣ ರೆಡಿ ಬರತ್ತೀರಿ ಎರ್ಮಾಳದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟದಕ್ಕಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದಿರು ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪಂಡ ಇತ್ತೆ ಕುಡಲ ಆಯ್ಜಿನ ಬಂಡ್ಯಾರ ಅಂದು ಬೊಕ ಎಕಾಡದಿಂಜಿ ಪಣ ಅಂತಾರೆ ಬುಡ್ಪೇರು ತು ಗಂಟೆ ಅಂತಲದ ಕರೆಕ್ಟ್ ಬಂದಾಗ ಗಂಟೆ ಅಂತಲದಕ ಯಶವಂತರೇ ಓ ಓ ರಡ್ಡು ಜೊತೆ ಇರಲು ಫೈನಲ್ ಬೈದಿನ ಅಂದತ ಅಂದ ಮೂಲ ಪರಾಕದಾದ ಒಂಜನೇ ಬಹುಮಾನ ತತ್ತನ 2ನೇ ಬಹುಮಾನ ಅದೇ ಬಹುಮಾನ ಉಂಡತಿ ಉಂಡು ಉಂಡು ಬೊಕ್ಕ ಅಣ್ಣ ಫ್ಲಾಶ್ ಲೈಟ್ ಆಜಾರ ಕೊಡಲ್ದ ನಿಶಾಂತ್ ಅಲ್ಪ ಬಂದ್ ಫ್ಲಾಶ್ ಮಾಡೋದು
ಅಣ್ಣ ಮೊಬೈಲ್ ಇಪ್ಪಡು కెమెరా ఇప్పడు ఫ్లాష్ పాడు ఉడిచి ఇర్లు పారబన్నగా ఇర్లకి తొందర అప్పుడు నీకుల ఉమ్మేది నీకుల ఫోటోగ్రఫీ నీకు సంపూర్ణమైన సహకారం ఉండు అన్న ఫ్లాష్ ఉంచి పాడు ఉడిచి ಹಲೋ ಓ ಬುಡ್ರನೆ ಬರೋಂದುಲ್ಲಿರಾ ಬಿಟ್ರೆ ಬರೋಂದುಲ್ಲೇರಿ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಯರಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ನಿಖಿಲ್ ಬಂದ ಇಸುಲ್ ಬಂಡಿದೆ ದಾಯಿ ಇಸುಲ್ ಬಂಡಿ ಸಮ 13:50 13.50 ಸಮ ಕುಡೋರು ಚಪ್ಪಾಳೆ ಕೊರ್ಲಿಕ್ಕೆ ತುಕ ಕಂಬಳ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ತಡ ಹಾಪುಡು ಆಂಡಲ ಒಂಜಿ ಖುಷಿದಾದ ಪಂಡ ಇರ್ಲು ಪಾರ್ನು ಇಂಚ ಪಾರೋಡು ಮೆಡ್ಲದ ವಿಷಯ ಬೊಕ್ಕ ಇರ್ಲು ಸಮದಂಡಿಲಾದ ಪಾರೋಡು ಅವು ಕಂಬಳ ಕ್ಷೇತ್ರ ಕೊರ್ಪುನಂಚನ ಮಲ್ಲಕ 4 ಇರ್ಲುಲ ಬುಡುಪುಜಿಂದ ಪಾರಿಯತ ಅವು ಕಂಬಳದ ತಾಕತ್ತು ಅವು ಕಂಬಳದ ಇರ್ಲು ನಾಡ್ದ ಮಲ್ಲ ಮಲ್ಲನ ಮೆಮೊರಿ ಕಾರ್ಡ್ ಸರಿ ಇನ್ಸರ್ಟ್ ಮೆಮೊರಿ ಕಾರ್ಡ್ ಬರ್ಬೇಕು ಮೆಮೊರಿ ಕಾರ್ಡ್ ಪಾಡ್ನಲ್ಲ ಮೆಮೊರಿ ಕಾರ್ಡ್ ಆಗಲ ಮರ ಕಟ್ಟದಿರಿ ಮರ ಸುಂದಿದೆ ರೆಕಾರ್ಡ್ ಬಲದಲ್ಲಿ ಮಲ್ಪಕನಾ ಹಲೋ ಓ ಕಂಬಳಂದು ಬಣ್ಣಂದು ನಮ್ಮ ಏಪಲ ಪರೊಂದು ಇಪ್ಪ ಎರಲು ಕರೆಕ್ಟ್ ಬಂದಂಗ ಬಲೆ ಕರೆಕ್ಟ್ ಬದ್ದೆ ಹೋಗದ ಕತೆ ಬೇತೆ ಇತ್ತೆ ಸಮಾಸ ಬತ್ತನ ಬಣ್ಣ ನಾನು 1 ಗಂಟೆ ತಕ್ಕ ಕಂಬಳ ತಡ ಉಂಡು ಕಂಬಳದ ತಡಾಪುನಕ್ಕೆ ಒಂಜೊಂಜಿ ಕಾರಣಗಳು ಒಂದುಲ್ಲ ಇನಿ ಕನಿಷ್ಠ ಒಂಜಿ 3-4 ಜೊತೆ ಇರ್ಲು ಸಮಾಸ ಬತ್ತ ಬಹಳ ಖುಷಿದಾದ ಕೆಂಡ ನಾಯರ್ದ ಎಲ್ಲೇ ವಿಭಾಗಗಳು ಭಾರಿ ವರ್ಷದ ಬೊಕ್ಕ ಈ ವರ್ಷ ಭಾರಿ ಮಲ್ಲ ಸ್ಪರ್ಧೆಲು ನಾವಿರ್ದು ಎಲ್ಲೇ ಇರಲೇನ ಮಾತ ಕಂಜಿಲ್ಲು ಭಾರಿ ಪೊರ್ಲುಡು ಪಾರ್ನ ಕಂಜಿಲು ಭವಿಷ್ಯಡು ಮಲ್ಲೆ ಕಾಪುನ ಇರ್ಲು ಬಲ್ದ ಮಲ್ಲನ ನಾಯರ್ದ ಮಲ್ಲನ ಇಂಚ ಆಪುನ ಇರ್ಲು ಕಂಬಳ ದಾಯ ತಡಾನಂದ ಪಣಪುನಕ್ಕೆ ಯಾನ್ ಏಪಲ ಪಡೊಂದಿಪ್ಪೆ ಕಂಬಳಗೆ ತಡ ಆಪುನಕ್ಕೆ ಸುಮಾರು ಎಡ್ಡೆ ಕಾರಣಗಳು ಮಾತ ಉಲ್ಲ ಇನ್ನು ಮಾತ ಎಡ್ಡೆ ಕಾರಣಗಳು ನೆಟ್ಟು ತಡಾಂಡ ಏರ್ಲ ಬೇಜಾರು ಮಲ್ಪೆರೆ ಉದ್ದೇಶಪೂರ್ವಕ ತಡ ನನಗೆ ಬೇಜಾರು ಹಾಕೊಂಡು ಮಾತಿರಲಿಲ್ಲ ನೂಜುಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನೇರ್ಲು ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರ ನೇರ್ಲುಲ್ಲ ಚೆನ್ನೈ ಕಟ್ಟದಾರ್ಪುರ ನೂಜುಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರನ ಬಲದಲ್ಲಿ ಇರಲಂಗಿಡವರೇ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಬಲದ ಎಲ್ಲೇ ಉಡುಪವರ ಓ ಬಲದ ಎಲ್ಲೇ ಉಡುಪವರ ನೂಜುಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನೇರು ಚೆನ್ನೈ ಕರೆಟುಲ್ಲ
ಕೋಟಿ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ಇರಲಿಲ್ಲ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಉಳ್ಳೇರು ನೂಜಿಪಾಡಿದ ಕುಲ್ಲ ನಿಟ್ಟೆ ಪರಪಾಡಿದ ಕುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜಿಪಾಡಿ ಅಂಬರ್ನಿಲಯ ಪ್ರಣಾಮ್ ಕುಮಾರ್ನ ಎರಲನ್ ಗಿಡವಿರು ಮಿಜಾರ ಶುತಪುರ ಶ್ರೀನಿವಾಸ ಗೌಡರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ಎರಲನ್ ಗಿಡವಿರು ಹಲೋ ಓ ಭಾರಿ ಖುಷಿದಾದಕೆಂಡ ಎಂಚ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ನ ಎರಲಿನ ಗಿಡವನ್ನರಲ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತ ಸುರೇಶ್ ಎಂ ಶೆಟ್ರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರನ ಎರಲಿನ ಗಿಡವನ್ನರಲ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತಿರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಇನ್ನೇ ಕಂಬಳ ಕ್ಷೇತ್ರಗೂ ಒಂಜಿ ಸಂಚಲನ ಬತ್ತನ ಸಂದರ್ಭಡು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಕಂಬಳ ಕ್ಷೇತ್ರಡು ಒಂಜಿ ಇಂಟರ್ನ್ಯಾಷನಲ್ ಫಿಗರ್ ಆಯ್ಲೆಕ್ಕ ಆಂಡು ಓ ಪನ್ನೆ ಪನ್ನೆ ಪಂಡ್ಲೆ ಬಂಡ ಇರು ಉಂಗುಟೋಡು ಇರು ಪೊಕ್ಕಡೆ ಬಂಡ್ರೆ ಇರು ಮಣಿ ಪಂದಗಳು ಉಂಡೆ ಏನು ಬನ್ಪುಣಿ ಎರಡ ಮುಲ್ಪ ಪಾತ್ರೆ ಹೊಂದಿತ್ತೆ ರಾಜವನ್ನ ಪಾತ್ರೆ ನಾಲ್ಕಲ್ಲ ಪೊಕ್ಕ ಬಾತಿರ್ಲಿ ಕಂಬಳ ಕ್ಷೇತ್ರಗೂ ಇನ್ನು ಕ್ರೀಡಾರತ್ನ ಪ್ರಶಸ್ತಿಲು ಮತ್ತೆ ಬರ್ರೆ ಕಾರಣೀಕರ್ತಿರು ಆನಿದ ಕಾಲದ ಸಚಿವರು ಸನ್ಮಾನ್ಯ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರು ಕಂಬಳ ಕ್ಷೇತ್ರಕ್ಕೂ ಒಂದು ವಿಶೇಷವಾದ ಕೊಡುಗೆ ಕೊರ್ನಾರು ಕ್ರೀಡಾರತ್ನ ಪ್ರಶಸ್ತಿನ ಕೊರ್ಪುನ ಲೆಕ್ಕ ಸರ್ಕಾರದ ಗಮನ ಹೋಯ್ತದು ಕಂಬಳ ಕ್ಷೇತ್ರ ಕೊಡುಗೆ ಕೊರ್ನಲ್ಪ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರನ್ನೆಲ್ಲ ಮಲ್ಲ ಕೊಡುಗೆ ಈ ಕಂಬಳ ಕ್ಷೇತ್ರಗೊಂಡು ಇನ್ನು ಮೋಡೆಲ್ ದಾದ ಪಣ್ಪನ ನಮ್ಮ ಅಂಚಿತನ ಮೋಡೆಲ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರಲ್ಲ ಆಯರು ಕುಡ್ಲದಂಚಿನ ಊರುಡು ಈ ಮೋಡೆಲ್ ಎರು ಗಿಡವನ ಏನವ್ರು ಈ ಮೋಡೆಲ್ ಒಂಜಾತ ಬಂಗಾರ ಪಾಡ್ದು ಬಾರಿ ಪೊರ್ಲು ತೋಜಂತಿನಾರು ಒಂಚೂರು ಕಲರ್ ಏನ ಲೆಕ್ಕನೆ ಕಪ್ಪು ಆ ಬಂಗಾರ ಪಾಡ್ನಾಗ ಮಿರ ಮಿರ ಮಿಂಚು ಲೆಕ್ಕ ಇತ್ತನ್ರಿ ಆ ಎರುಕುಲ ಬಂಗಾರ ಪಾಡ್ದಿತ್ತೀರಿ ಬಂಗಾರದ ಒಂದು ಅಡ್ವರ್ಟೈಸ್ಮೆಂಟ್ ಒಂಜಿ ಮೋಡೆಲ್ ಆದ ಕಂಬಳ ಕ್ಷೇತ್ರದವ್ರು ಶ್ರೀನಿವಾಸ ಗೌಡ್ರು ಆತರಿಂದ ಪಣ್ಪನಕ್ಕೆ ನಂಗೆ ಬಾರಿ ಖುಷಿ ಉಂಡು ಏರೆಗಂಡ್ಲ ಖುಷಿ ಆಟ ಚಪ್ಪಳೆ ಬಿಟ್ಲಿ ಏನದಲ್ಲ ಉಮೇದಿಜ್ಜಿ ಒಂದು ಶ್ರೀನಿವಾಸ ಗೌಡ್ರಿಗೆ ಒರಿಯಾಗ ಬತ್ತಿನ ಪ್ರಶಸ್ತಿ ಅತ್ತು ಇಡೀ ಕಂಬಳ ಕ್ಷೇತ್ರಡು ಎರ್ಲಿನ ಗಿಡವನ ಕುಳಿಪರೆ ಯಾರು ಮಾತೆರೆಗಳ ಕಂಬಳ ಕ್ಷೇತ್ರಕ್ಕೆ ಬತ್ತಿನ ಮಲ್ಲ ಗೌರವ ಅಂದು ನಮ್ಮ ಎನ್ನೋಡು ಪೆರುಮಾಳ್ ಪ್ಲೇ ಪೆರುಮಾಳ್ ತರಪಾಲ್ದಗಳ ಬಿಟ್ಟನೆ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜಿಪಾಡಿ ಅಂಬರ ನಿಲಯ ಪ್ರಣವ್ ಕುಮಾರ್ನ ಬಲದಲ್ಲಿ ಇರಂಗಿಡವಿರು ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲದಲ್ಲಿ ಇರಂಗಿಡವಿರು ಹಲೋ ಓ ಯಾನ ಎಕಡೆ ಪಂಡೆ ಒಂದು ಕಂಬಳದ ವ್ಯವಸ್ಥೆ ಇಡು ಸುಮಾರು ಕಡಿಟ್ಟು ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಟಾಂಕಿಟ್ ನೀರಿಜ್ಜಿ ಕರೆಕ್ಟ್ ನೀರು ಕಮ್ಮಿ ಉಂಡು ನಿನ್ನ ಮಾತ್ರ ನಮ್ಮ ಮೈಕೊಡು ಪಣೊಂದಿತ್ತ ಮೂಲ ಒಂದೊಂದು ವ್ಯವಸ್ಥೆ ಎಲ್ಲ ಒರಿಯರಿಗೆ ವಯಸ್ಸು ಅದು ಕೊಡ್ತೀರಿ ಜವಾಬ್ದಾರಿ ಕೊಡ್ತೀರಿ ಆ ಜವಾಬ್ದಾರಿನ ಪುರುಳು ಮಲ್ತಿನಕ್ಲು ಇನ್ನು ಕರೆತ ನೀರದ ವ್ಯವಸ್ಥೆ ಇಪ್ಪರೆ ಅವರು ಅಲ್ಪ ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಇಪ್ಪರೆ ಅವರು ಕಂಬಳ ಶುರುವಾದ ಇದು ಬರ್ತಾನೆ ಇದು ಮುಟ್ಲ ನೀರದ ಬಗ್ಗೆ ಕಂಪ್ಲೇಂಟ್ ಬೈಜು ನಂಗೆ ಸುದೇಶ್ ನಾಯ್ಕರ್ ಬೊಕ್ಕ ತಂಡ ಅಕಲ್ಲ ಮಾತಿರಲ್ಲ ಪುದರ್ ಗೊತ್ತು ಜಂಕ್ ಬಾರಿ ಪೊರ್ಲುದ ಒಂದು ನೀರದ ನಿರ್ವಹಣೆ ಮಲ್ತಾರಣ್ಣ ನನ್ನ ಮಿತ್ತುಗಳ ಈ ಕಂಬಳಗ ನಿಕಲ್ನ ಸೇವೆ ಬೋರ್ಡು ಒಂದು ಪುತ್ತೂರು ಕಂಬಳದ ಸೇವೆ ಇತ್ತು ಯಾನ ಎಕಡೆ ಪಣ್ಣಲೆಕ್ಕ ಮಾಲಿಂಗೇಶ್ವರ ದೇವರನ ಸೇವೆ ಅಂತ ಮಲ್ದಾರು ನಿಕಲ ನನ್ನಾಥ ದೇವರು ಚೈತನ್ಯ ಕೊರಡು ಆರೋಗ್ಯ ಕೊರಡು ಇಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ ಪಾಲು ಪಡೆಕ ಕಾರ್ಯಕ್ರಮದ ಯಶಸ್ಸು ಒಂದು ಕಂಬಳ ಸಂಘಟನೆ ಮಲ್ಪನಾಗ ಕಂಬಳದ ಅಧ್ಯಕ್ಷರು ಚಂದ್ರಾಜ್ ಶೆಟ್ಟಿ ಇತ್ತಂಡಲ್ಲ ಆಯ್ತು ಒಟ್ಟಿಗೆ ಜೊತೆ ಆದ ಕೆಲಸ ಮಲ್ಪನಕ್ಳು ಇನ್ನು ಕೋಶಾಧಿಕಾರಿಗಳು ಭಟ್ರು ಟಿ ವಿ ದಿನೇಶ್ವರ ಕಾರ್ಯದರ್ಶಿಗಳು ಉಪಾಧ್ಯಕ್ಷರು ನಿರಂಜನ್ ರೈಕ್ಲು ಒಂದು ಮಾತ ಕಾಕಜಿರು ಪ್ರಿಂಟ್ ಮಲ್ಪೆರೆ ಪುದರ್ ಹೊರತದು ಆಯ್ತು ಒಟ್ಟಿಗೆ ಬೆನ್ಪನಕ್ಲು ನಿಕುಲು ಮಾತಿರ್ಲ ಈ ಕಂಬಳದ ಅಧ್ಯಕ್ಷರು ನಿಕುಲು ಮಾತಿರ್ಲ ಈ ಕಂಬಳದ ಕಾರ್ಯದರ್ಶಿಗಳು ನಿಕುಲು ಮಾತಿರ್ಲ ಈ ಕಂಬಳದ ಕೋಶಾಧಿಕಾರಿನಕ್ಲು ಅದು ಕೆಲಸ ಮಲ್ದಾರು ಸಂತೃಪ್ತಿ ಒಂಜಿ ಪೊರ್ಲುಡು ಸುಖ ಅಂತ ಅನಗ ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲೆ ಬಾರಿ ಆತ್ಮಸಂತೃಪ್ತಿಯಿಂದ ಆಪುಂಡು ಒಂದು ಇಲ್ಲಡ ಕಾರ್ಯಕ್ರಮ ಮಲ್ಪನಗಲ ಬತ್ತನ ಒಂಜಿ ಬಿನ್ನೆರೆಗೆ ನಮ್ಮ ಪೊರ್ಲುಡು ಒಂಜಿ ಉಪಚಾರ ಮಲ್ತ ಕಡಪುಡಿ ಅಂತ ಪಂಡ
ಮಾನಸಿಕವಾಯಿನ ಸಂತೃಪ್ತಿ ನಂಗೆ ಎಂಚ ಬರ್ಪುಂಡ ಸಾರ್ವಜನಿಕ ಸಂಸ್ಥೆ ಇಡ್ಲ ಅಂಚನೆ ಕೆಲಸ ಮಲ್ತದು ಈತು ಜನ ಒಟ್ಟಿಗೆ ಸೇರ್ನು ಇಪ್ಪುನ ಈ ಕೂಟೋಡು ದಾಲ ಒಂಜಿ ತೊಂದರೆ ದಾಂತೆ ಮಲ್ಪುನ ಜವಾಬ್ದಾರಿದ ಕೆಲಸಲುಲ್ಲತ್ತ ಐನ್ ಬಾರಿ ಪುರ್ಲೋಡು ಮಲ್ತಾರೆ ನಿಕ್ಲಿಗೆ ಮಾತೆರೆಗಲ ಅಧ್ಯಕ್ಷರ ಆದಿಯಾದ ಮಾತೆರೆಗಲ ಆ ದೇವರನ ಪ್ರಸಾದ ಖಂಡಿತ ವರಪ್ರಸಾದ ನಿಕ್ಲಿಗೆ ಉಂಡು ಒಂದು ಪಂಪನ ಹಾರೈಕೆ ಮಲ್ತೊಂದುಲ್ಲ ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಬಲೆ ಬಲೆ ಬಿಟ್ರೆ ಬರೋದಿಲ್ಲ ರೀ ಬಲಿ ಒಟ್ಟು ಬಲಿ ಲೆತ್ತು ನೀ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ನಿಟ್ಟಿ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರವುಲ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳಿನ ಗಿಡವೇರು ಮಿಜಾರ ಶೋಧಪುರ ಶ್ರೀನಿವಾಸ ಗೌಡರು ನಿಟ್ಟಿ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರಳಿನ ಗಿಡವೇರು ಹಲೋ ಸರ್ ಮಲ್ಪಡ್ಜಿ ಅವು ನಿಗಂಟ ಆಡ್ತೀನಿ 12 ಗಂಟೆ ಎತ್ತಂದೆ ಮುಗಿ ಜೀವನ ಬಣ್ಣಲೆ ಕುಂಡು ಪರಿಸ್ಥಿತಿ ದುಮ್ಮು ಮಾತ ಪುತ್ತೂರದ ಕಂಬಳ ಐತಾರದಾನಿ ಶುರುವಾದ ಸೋಮವಾರ ಮುಗಿದ್ರು ಪುತ್ತೂರು ಸೋಮವಾರ ಸಂತೆ ಅದೇ ಅಂಚ ಹಳ್ಳಿ ಹಿಡಿದು ಮಾತ ಸಂತೆಗೆ ಬರ್ಪನಕುಲು ಕಂಬಳಗಳ ಬರಡು ರೈತಾಪಿ ವರ್ಗದ ಒಂದೊಂದು ಕ್ರೀಡೆ ಅಕುಲ್ಲ ತೂವಡನ್ ಪಂಪನ ದೃಷ್ಟಿ ಆ ಕಾಲೋಡು ನಡತೊಂದಿತ್ತೇನ್ರಿ ಅದೇ ಆಂಡ ಇನಿ ಕಂಬಳದ ವ್ಯವಸ್ಥೆ ಎಂಚ ಬದಲಾತನ ಪಂಡ ಒಟ್ಟು ಬಲೆ ಬಿಟ್ರೆ ರೈತಾಪಿ ವರ್ಗದ ಜನಕುಲ್ನ ಒಟ್ಟುಗು ಇನ್ನು ಬೇತೆ ಬೇತೆ ಡಾಕ್ಟರ್ನ ಕುಲಿಪಡು ಇಂಜಿನಿಯರ್ನ ಕುಲಿಪಡು ಬೇತೆ ಬೇತೆ ವೃತ್ತಿ ಮಲ್ತೊಂದು ಇಪ್ಪು ನಕುಲ್ಲ ಕಂಬಳ ಆಕರ್ಷಣೆ ಬರ್ಪನ ಒಂದು ಪರಿಸ್ಥಿತಿ ಕಂಬಳಕ್ಕೆ ಬೈದಂಡು ಓ ಅಂದ ಯಾಪ ಇತ್ತೇನೇನೋ ಒಂಚೂರು ತೈರದ ಓ ಉಂತಲೆ ಅಡೆಗೆ ಉಂತಲೆ ಅಂದ ನಲ್ಲ ಉಂದಾಜಿಯಾ ಉಂತೋಡತ್ತೆ ಏರು ಪಣ್ಣಗ ಬುಡುಪುನ ಪರಿಸ್ಥಿತಿ ಉಳ್ಳೇ ಅಂದೇನಿ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಪಕ್ಕದ ಇರುದು ರೇ ಕಂಜ ಪತ್ತೊಂದು ಪೌಂಡ್ ಆಪಣ ಪಕ್ಕ ಕೋಡ್ ಹಿಡ್ದು ಈತನೇಟಲ್ಲ ಆ ತರೇಕ್ ಈ ಬರೀಕ್ ಚಾ ಕಾಫಿ ನೀರು ಏರ್ಲ ಕೇಂದ್ರಜಿ ಆತ ವ್ಯವಸ್ಥೆ ಮಲ್ತನ ಚಂದ್ರಶೇಖರ್ ಶೆಟ್ರ್ ಪಾಲ್ತಾಡ ಎಂಕೆ ಸುದರ್ಶನ ನಾಯಕರ ಎರಡು ದಿನಕ್ಕೆ ತುಂಬ ಫೋನ್ ಮಲ್ಪನಾಗಲ್ಲ ಮೂಲೆ ಉಳ್ಳೇರಾರು ಕಂಬಳದ ಮಲ್ಲ ಜವಾಬ್ದಾರಿ ವಹಿಸೊಂದು ಕೆಲಸ ಮಲ್ತಿನಾರು ಪಾಲ್ತಾಡು ಚಂದ್ರಶೇಖರ್ ಶೆಟ್ರ್ ಬಿಡ್ಪರೈತೆ ಬಿಟ್ರೆ ಬರೋದಿಲ್ಲ ರೀ ಬಲೆ ಲೆತ್ತು ನೀ ಉಡುಪು ಜನ ಸುಮಾರು ಬೇಲೆ ಉಂಟು ನಮಕ್ ಬಲೆ ಲೆತ್ತು ನೀ ಹಲೋ ಪೊಲೀಸ್ ಇಲಾಖೆದ ಗಮನ ಹೋಗೋಣ ಕಂಬಳಾಡು ಪೊಲೀಸ್ ಬೋರ್ಚಿಂದ ಪಣ್ಣೊಂದಿತ್ತ ಅಂಡ ಕೆಲವು ಗಾಡಿಲಿ ಮಾತ್ರ ಅಲ್ಪ ಓಪನ್ ಮಲ್ತು ಕಲ್ವೇರ್ನ ಜಾಲತಾಣ ಮುಲ್ ನಡತೊಂದುಂಡು ಪೊಲೀಸ್ ಇಲಾಖೆ ಅಲರ್ಟ್ ಆವಡು ಗಾಡಿದ ಅಲ್ಪ ಒಂಚೂರು ನಿಗಾ ವಹಿಸೋಡು ಕೆಲವು ಗಾಡಿಲಿ ಮತ್ತೆ ಗ್ಲಾಸ್ ಬಿಡತ್ತದ ಅನ್ನ ಮತ್ತೆ ಮಲ್ದರಿಗೆ ಧೈರ್ಯ ಲಾಕರ್ ಪೊಲ್ತದ ಕಾಸಲ ಕೊನೆಯವರಿಗೆ ರಿಕ್ಷಾದನ ಅಂದಾಕ್ಲೆ ಪೊಲಿಪಿನಕ್ಲೆ ರಿಕ್ಷಾ ಅಂಡದಾನೆ ಕಾರ್ ಅಂಡದಾನೆ ಆಜಿ ರಿಕ್ಷಾದ ಲಾಕರ್ ಮಾತ ಪೊಲ್ತಿದರಿಗೆ ದಯದೀದು ಪೊಲೀಸ್ ಇಲಾಖೆ ದಕ್ಕಲು ಅಲರ್ಟ್ ಆವಡು ಗಾಡಿ ಅಲ್ಪ ಒಂಚೂರು ವಿಶೇಷವಾದ ಗಮನ ಕೊರಡು ಕರೆತ ಬರಿಟಿ ಅಂಚಿನ ತನ್ನಲೆ ಎಂಗುಲ್ ತಗೋನು ಗಾಡಿ ಪಾರ್ಕ್ ಮಲ್ತನಕಲು ಪಾಪ ಅವಳು ಪಾರ್ಕ್ ಮಲ್ತೆ ಅವಳು ಕಂಬಳ ತಗೊಂಡಿರು ದಯವಿಟ್ಟು ಪೊಲೀಸ್ ಇಲಾಖೆಯ ಲೆತ್ತು ಲೈವ್ ನೋಡ್ತಾ ಇದ್ದೀರಾ ಗೊತ್ತಿಲ್ಲ ನಮಗೆ ಪೊಲೀಸ್ ಇಲಾಖೆಯ
ಸಿಬ್ಬಂದಿಗಳು ವರಿಷ್ಠರು ದಯವಿಟ್ಟು ಗಮನಿಸಬೇಕು. ಗಾಡಿಗಳನ್ನ 6 ರಿಕ್ಷಾದ ಲಾಕರ್ಗಳನ್ನ ಹೊಡೆದು ಆಂಡಿಯೇ ಮೂಲು ಗಾಡಿದ ಮತ ಐನ್ಲ ಪಂಡ್ರೆ ಇಜ್ಜ ಬುಡಪ ಅವ್ರನ್ನ ಬಂಡ ಮೂಲು ಇರ್ಫೋನ್ ಗಾಡಿ ಇಜ್ಜಿನ ಇರ್ದಾನೆ ಹೇಳ್ಬೋದು. ದಯವಿಟ್ಟು ಪೊಲೀಸ್ ಇಲಾಖೆಯವರು ಗಮನ ಹರಿಸಬೇಕು ವಿನಂತಿ ಮಾಡ್ತಾ ಇದ್ದೇವೆ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಎಕ್ಕಾರ್ದಿಂಚಲ ಅವೇತ ಮಲ್ಪನಿಗಿಲ್ಲ ಕಂಬಳದ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಟ ಅಂಡ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಡ ಈ ಕಂಬಳದ ಸುತ್ತಮುತ್ತ ಇಜ್ಜಿ ಗಾಡಿ ಪಾರ್ಕ್ ಮಲ್ತನಲ್ಪ ಅಂದ ಮಾಲಿಂಗೇಶ್ವರನ ಜಾಗ ಮೂಲ ವಿಕೃತಿ ಮಲ್ತನ ಕಲೆಗೆ ಏಳಿಗೆ ಖಂಡಿತಲ ಇಪ್ಪಂದು ಅವು ಬೇತಿ ವಿಷಯ ಅಂಡ ಬೈದು ನಕಲು ಗಾಡಿ ಮೂಲೋ ಪಾರ್ಕ್ ಮಲ್ತು ಬೈದಿರು ಅಕಲಿಗೆ ಇಲ್ಲರಿಗೆ ಪೀರ ಎತ್ತೋಡು ಐಟ್ ದುಡ್ಡು ಉಂಡ ಬಕ್ಕೊಂಜಿ ಉಂಡ ಪ್ರಶ್ನೆ ಎತ್ತು ಪೊಲೀಸ್ ಇಲಾಖೆಯವರಿಗೆ ಈ ತಮ್ಮ ಗಮನಕ್ಕೆ ಬಂದಿದೆ ಅಂತ ನಾವು ಅಂದುಕೊಳ್ತಾ ಇದ್ದೇವೆ. ದಯವಿಟ್ಟು ಮೊಬೈಲ್ ಗಾಡಿ ಪಾರ್ಕಿಂಗ್ ಮಾಡಿದ ಸ್ಥಳದಲ್ಲಿ ವಿಶೇಷವಾದ ಒಂದು ಬಂದೋಬಸ್ತ್ ಮಾಡಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ. ಫ್ಲಾಶ್ ಲೈಟ್ ಪಾಡ್ರಜ್ಜಿ ಬರೀ ಕುಂತಲೇನ ಕ್ಯಾಮರಾದಾರ ಬಿಡ್ತೀರಿ ನೂಜಿಪ್ಪಾಡಿ ಅಂಬರ್ನಿಲ್ಲ ಪ್ರಣಾಮ್ ಕುಮಾರ್ ರೈಲು ಚೆನ್ನೈ ಕರೆಟ್ ಕೋಟೆ ಕರೆಟ್ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರ ರೈಲು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 13:38 14:38 ಚೆನ್ನೈ ಕರೆಟ್ ಬತ್ತನ ನೂಜಿಪಾಡಿ ಅಂಬರ್ನಿಲಯ ಪ್ರಣಾಮ್ ಕುಮಾರ್ ರಲ್ಲಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯನ್ನು ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದಲ್ಲಿ ಗಿಡನಾರೆ ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು. 2ನೇ ಬಹುಮಾನದ ತೀರ್ಪು ಪಡೆಯನ ನೂಜಿಪ್ಪಾಡಿ ಅಂಬರನಿಲಯ ಪ್ರಣಾಮ್ ಕುಮಾರ್ನ ಬಲ್ಲದಲ್ಲಿ ಗಿಡನಾರೆ ಹೊಕ್ಕಾಳಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ. ಅಣ್ಣ ನಾವ್ರದ ಮಲ್ಲ ಸಾಲನ ನಾವ್ರದ ಮಲ್ಲನ